ಕಿರೀಟ ಕಂಬಳದ ಅತಿಥಿ ಸತ್ಕಾರ ಅತಿಥಿ ದೇವೋಭವ ಬತ್ತನ ಅತಿಥಿ ನಕಲೇನೆ ಅಕಲ್ನ ಭಾವನೆಗೆ ಒಂಚೂರು ಚ್ಯುತಿ ಬರಲೆಕ್ಕ ಅತಿಥಿ ಸತ್ಕಾರ ಮಾಡ್ಕೊಂಡು ಬಂದು ಪ್ರಜ್ವಲ್ ಶೆಟ್ಟಿ, ಶುಭಕರ ಶೆಟ್ಟಿ, ರವಿ ಕುರುಡಾರಿ, ರಾಕೇಶ್ ಶೆಟ್ಟಿ ತಿರುಮಲಕೋಡಿ, ಸತೀಶ್ ಶೆಟ್ಟಿ, ಸೀತಾರಾಮ್ ಅಂಗರಕುಮೇರು, ಮಧುಸೂದನ್ ಕಲಾಯಿ, ಲೋಕೇಶ್ ಚಂದ್ರಾಸ ಕೊಡಂಗೆ, ಯಶ್ವಂತ್ ಶೆಟ್ಟಿ ಕಡ್ತಲ್ಬೆಟ್ಟು, ಸುಧೀರ್ ದೇವಾಡಿಗ ಮಾಳ ಮಗಳು ಅತಿಥಿ ಸತ್ಕಾರದ ಅಲ್ಪ ಭಾಗವಹಿಸಿನಾಗಲೇ ನಿಖಲ್ನ ಬೇಲೆನೆ ಅಚ್ಚುಕಟ್ಟಾದ ಮಲ್ಪೊಂಡು ನಿಖಲ್ನ ಗಮನಕ್ಕೆ ಕಣವಂದಿದೆ. ಅಂಚನೆ ಕರೆಕ್ ನೀರ್ದ ವ್ಯವಸ್ಥೆ ಇಲ್ಲ, ಅಂಚನೆ ತಲ್ಪ ಟಾಂಕಿದ ನೀರ್ದ ವ್ಯವಸ್ಥೆ ಇಲ್ಲ. ಉಮೇಶ್ ಶೆಟ್ಟಿ ಕೊನರಬೆಟ್ಟು, ಅಜಿತ್ ಜೈನ್ ಪನಬೆಟ್ಟು, ಭಾಸ್ಕರ್ ರೈ ಪೈರಾಜ ಮಗು 3 ಜನ ಸದಸ್ಯರ ನಕಲು ನೀರ್ದ ವ್ಯವಸ್ಥೆಯನ್ನು ಕಟ್ಟುನಿಟ್ಟಾದ ಮಲ್ಪೆ ಬಂದು ಕೋಡೆ ಬಂದಿರ ಅಂಜದಿಪ್ಪನಾಗ ಆ ವ್ಯವಸ್ಥೆನೆ ಕಟ್ಟುನಿಟ್ಟಾದ ಮಲ್ಪೊಂಡು ಬಂದು ನಿಖಲ್ನ ಗಮನ ಕಾಣೋದಿಲ್ಲ. ಅನ್ನ ಶಾಮ್ಯಾನದಾರ ಬೊಕ್ಕ ಒಂಜಿ ಬ್ಯಾರಿಕೇಡ್ ಇದಾಗಲ 2 ಜನ ಇಡೆ ಕೌಂಟರ್ ದಾಟಿ ಬರಡು ಅನ್ನ ರೆಫ್ರಿನ ಕೌಂಟರ್ ದಾಟಿ ಬರಡು ಬ್ಯಾರಿಕೇಡ್ ದಾರಲ ಒಂಜಿ ಶಾಮ್ಯಾನದಾರಲ ರೆಫ್ರಿ ಕೌಂಟರ್ ದಾಟಿ ಬತ್ತನಾಡು ವಿಕ್ರಮ ಕರೆತ ರೆಫ್ರಿ ಕೌಂಟರ್ ದಾಟಿ ಇರ್ಲೆ ನಕಲು ದಯದಿದ್ದು ಗಮನಿಸೋಡನ್ನ ಅಲ್ಪ ಇರ್ಲೆ ಕಟ್ಟರೆ ವ್ಯವಸ್ಥೆ ಉಂಡು ಅಂಡ್ಲ ಕೆಲವು ಕಡೆ ಒಂಚೂರು ಇಟ್ಟಿಡೆ ಉಂಡು ಅಂಡ್ಲ ಬರ್ಪಿ ಸತ್ತಿಗೆ ನಮ್ಮ ಪೂರ ಆ ವ್ಯವಸ್ಥೆಯನ್ನು ಸರಿ ಮಲ್ಪುವ ಈ ಸತ್ತಿ ನಿಕಲು ಒಂಜಿ ಸಹಕಾರ ಕೊರಡು ಇರ್ಲೇನು ಕನಪುನಲ್ಪ ಪತ್ತುನಲ್ಪ ಪೂರ ಒಂತೆ ಕರೆತ ಬಲತಮೇಟ್ ತೀರ್ಥಮೇಟ್ ಇರ್ಲೆ ಕಟ್ಟರೆ ಅವಕಾಶ ಉಂಡು ಅಲ್ಪ ಇರ್ಲೇನು ಕಟ್ಟದ ನಿಕಲು ಸಹಕಾರ ಕೊರಡು ಅಂಚನೆ ಮಾರ್ಗದ ಆಪದ ಮೇಟ್ಲ ಇರ್ಲೇನು ಕಟ್ಟರೆ ವ್ಯವಸ್ಥೆ ಉಂಡು ಅಲ್ಪ ನೀರಿಗೆಲ್ಲ ವ್ಯವಸ್ಥೆ ಮಲ್ದುಂಡಿ ಈ ಸರ್ತಿ ಸುರುತ್ತ ವರ್ಷ ನಿರ್ಧಾರ ಚೂರು ಹೆಚ್ಚು ಕಮ್ಮಿ ಆನಂದಂಡ ನಿಕಲು ದಯದಿದೆ ಸುಧಾರ್ತು ನೋಡು ಬರ್ಪಿ ವರ್ಷಕ್ಕೆ ಈ ವ್ಯವಸ್ಥೆನೆ ಪೊರ್ಲ ಕಂಟಿಡು ಮಲ್ಪರೆ ಸಮಿತಿ ದಕ್ಕಲು ಪ್ರಯತ್ನ ಮಲ್ಪೇರು ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ಬೆಳಪು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ರು ಈ ಕಾರ್ಯಕ್ರಮಕ್ಕೆ ಬರುಂದುಲ್ಲೇರು ಸಮಿತಿದ ಮಾತ ಪದಾಧಿಕಾರಿಗಳು ಅರೇನು ಸ್ವಾಗತ ಮಲ್ಪೊಂಡು ವಿನಂತಿ ಮಲ್ತೊಂದುಲ್ಲ ಅಣ್ಣ K03 MJ 2714 ಕೊಂಚ ಬೊಲೆರೋ ಗಾಡಿ ಅವಳು ಅಡ್ಡದೀತಾರಿಗೆ ಐನು ಆ ಗಾಡಿನ ದೇತದು ಎಂಕಲೆಗೆ ವ್ಯವಸ್ಥೆಗೆ ಅವಕಾಶ ಮಲ್ತುಕೊಡೋದನ್ನೆಲ್ಲ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೆ
ಕಾರ್ಯಕಾರಿ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಪದಾಧಿಕಾರುలు ಮಾತ ಕರೆತಡೆ ಪೋಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಯಕಲ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಒಂಜಿ ಸದಸ್ಯರಾದ ಬೆಳಪು ಗ್ರಾಮ ಪಂಚಾಯತದ ಬಾರಿ ವರ್ಷದ ಅಧ್ಯಕ್ಷರಾದ ಇತ್ತ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಇನಿ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡು ಕರೆ ಕಂಬಳಗು ಎಂಗಲ ಈ ಕರೆ ಉದ್ಘಾಟನದ ಕಾರ್ಯಕ್ರಮಗೂ ಬೈದೇರು ಪದಾಧಿಕಾರುలు ಮಾತ ಅರೆನು ಆದರಪೂರ್ವಕ ಸ್ವಾಗತ ಮಾಡ್ತದ ವೇದಿಕೆಯಲ್ಲಿ ತಂದು ಬಾಡೊಂದು ವಿನಂತಿ ಮಾಡ್ತೊಂದಲ್ಲ. KA03 MJ 2714 ಬೊಲೆರೋ ಗಾಡಿ ಅವಳು ನಿಖಲ ಗಾಡಿನ ತೆರವು ಮಾಡ್ತದ ಅವಕಾಶ ತಗೊಂಡು ನಿಖಲ ವಿನಂತಿ ಮಾಡ್ತೊಂದಲ್ಲ. ಆಯ್ತು ಒಟ್ಟಿಗೆ ಎಂಗಲ್ಲ ಹಿರಿಯ ಕಂಬಳದ ಸಾಧಕಿರ ಪಣಲಿ ವಿಜಯ್ ಕಂಗಿನ ಮನೆ ಬರೊಂದುಲ್ಲೇರು ಅರೆಲ್ಲ ಬ್ಯಾಂಡ್ ಮತ್ತ ಕುರಿಪಡು ಸಮಿತಿಯ ಮಾತ ಸದಸ್ಯರು ಅರೆನ್ ಎದಕ್ಕೂ ನೋಡಿದನಿಗೆಲ್ಲ ವಿನಂತಿ ಮಲ್ತೊಂದಲ್ಲ. ಲೋಕೇಶ್ ಶೆಟ್ರು ಮೊಚ್ಚೂರು ಕಲ್ಕುಡೆ ಆರ್ಲ ಬರೊಂದುಲ್ಲೇರು ಅರೆಲ್ಲ ಆಧಾರಪೂರ್ವಕವಾದ ಸ್ವೀಕಾರ ಮಲ್ಪೊಂದಿಗೆಲ್ಲ ವಿನಂತಿ ಮಲ್ತೊಂದಲ್ಲ. ಬ್ಯಾಂಡ್ ಜಿಲ್ಲಾ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಲೈನ ಲೋಕೇಶ್ ಶೆಟ್ರು ಮೊಚ್ಚೂರು ಕಲ್ಕುಡ ಶಾಮ್ಯಾನ ಅಂಗಡಿದ ಮಾಲಕರನಕಲ್ನ ಗಮನಕ್ಕೆ ಅಲ್ಪ ನಲ್ಲಿದ ವ್ಯವಸ್ಥೆ ಮಲ್ದ್ರೆ ಅಣ್ಣ ನಿಕ್ಲಿಗೆ ನೀರ್ದ ಬೇತಿನ ನಲ್ಲಿದ ವ್ಯವಸ್ಥೆ ಮಲ್ದ್ರೆ ಅಲ್ಪಡ್ದುಕೊಂಡ್ರೆ ಟಾಂಕಿ ಹಿಡ್ಕೊಂಡು ನೋಡ್ಚಿ ನಿಕ್ಲು ದೂರ ಬತ್ತ ದಾಯ್ಕೊಂಡು ನೋಡು ಕೈತಲ್ಲ ನಲ್ಲಿದ ವ್ಯವಸ್ಥೆ ಮಲ್ದ್ರೆ ಅಲ್ಪಡ್ದೆ ನೀರು ಪತ್ತೊಂದು ಪೋಲೆ ಪಾರ್ಕಿಂಗ್ ಎದುರು ನೀರು ಕೊಂಡೊಪ್ಪನಕ್ಲೆ ಅಲ್ಪ ನಲ್ಲಿದ ವ್ಯವಸ್ಥೆ ಉಂಟು ಅಲ್ಪಡ್ದೆ ನೀರು ಕೊಂಡು ಬಂದ್ರೆ ನಿಕ್ಲ ಗಮನ ಕಾಣೋದಿಲ್ಲ. ಶಾಮ್ಯಾನದ ಕಲು ವೇದಿಕೆ ದಡಿ ಬರೋಡನ್ನ ಬೊಕ್ಕ ಲೈಟಿಂಗ್ ದಾರ್ಲ ಅವರ ವೇದಿಕೆ ದಡಿ ಬರೋಡು ಲೈಟಿಂಗ್ ಬೊಕ್ಕ ಶಾಮ್ಯಾನದ ಕಲು ದಯಮಲ್ತದು ವೇದಿಕೆ ದಡಿ ಬರೋಡು ನಿಕಲು
ಒರ್ಮರೆಕ್ಕೆ ಸರಿಯಾದ ಕಂಬಳದ ಕರೆ ಉದ್ಘಾಟನೆ ಅದು ವೈದಿಕ ಕೆಲಸಲು ಮಾತಾದು ಐತ ಬೆರಿಕು ಒರ್ಮರೆ ಗಂಟೆಗೆ ಇರುತ್ತ ಯಜಮಾಂಟ್ರನಗಳು ಗಮನಿಸವಡು ಬಲ್ಲದ ಎಲ್ಲ ವಿಭಾಗದ ಎತ್ತ ಯಜಮಾಂಟ್ರನಗಳು ನಾಯರ್ದ ಎಲ್ಲ ವಿಭಾಗದ ಇರ್ಲೆನ ಯಜಮಾಂಟ್ರನಗಳು ಪರುಪಾಡಂದಿನ ಇರುತ್ತ ಯಜಮಾಂಟ್ರನಗಳು ಕರೆಕ್ ಜಪ್ಪರೆ ತಯಾರಾದ ಪೋಡು ನಾಯರ್ದ ಎಲ್ಲ ವಿಭಾಗಡು ಪರುಪಾಡಂದಿನ ಇರ್ಲೆನ ಯಜಮಾಂಟ್ರನಗಳು ಗಮನಿಸವಡು ಒರ್ಮರೆ ಗಂಟೆಗೆ ಸರಿಯಾದ ಕರೆಕ್ ಜಪ್ಪರೆ ತಯಾರಾದ ಪೊಡನಿಗಳ ಕಂಬಳ ಸಮಿತಿದ ಪರವಾದ ವಿನಯಪೂರ್ವಕವಾದ ವಿನಂತಿ ಮಾಡ್ತೊಂದಿಲ್ಲ. ಶ್ರೀ ಪ್ರಕಾಶಾಚಾರ್ಯರು ಪೂಂಜಾ ಪಂಚದುರ್ಗ ಭುವನೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಬರೊಂದುಲ್ಲೆರು ಸಮಿತಿದ ಮಾತ ಪದಾಧಿಕಾರಿಗಳು ಅರೆನು ಎದುರು ಪೋದು ವೇದಿಕೆಗೆ ಸ್ವಾಗತ ಮಲ್ಪೊಂದುಗಳ ವಿನಂತಿ ಮಲ್ತೊಂದಿಲ್ಲ. ಏನಿತ ಕಂಬಳನು ಉದ್ಘಾಟನೆ ಮಲ್ಪೊಂದಿನ ಶ್ರೀ ಕ್ಷೇತ್ರ ಪೂಂಜದ ಪ್ರಧಾನ ಅರ್ಚಕರಾಯನ ಸಮಿತಿದ ಮಾತ ಅಧ್ಯಕ್ಷರ ಪದಾಧಿಕಾರಿಗಳ ಮಾತ ಆಧಾರಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ವೇದಿಕೆಗೆ ತಂದು ಪಡೋದಿಲ್ಲ ವಿನಂತಿ ಮಲ್ತೊಂದಿಲ್ಲ. ತೀರ್ಪುಗಾರರಾಯನ ವಿದ್ಯಾಧರ್ ಜೈನ್ ರಂಜಾಳ ಮೇರೆ ಆಗಮಿಸಿದರು ಅವರೆಲ್ಲ ಕಂಬಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಬೊಕ್ಕರಿ ತೀರ್ಪುಗಾರರಾಯನ ಸುದೀಪ್ ಹೆಗ್ಡೆ ಶಿರ್ಲಾಲ್ ಮೇರ್ಲ ಆಗಮಿಸಿದರು ಅವರೆಲ್ಲ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಬೊಕ್ಕರಿ ತೀರ್ಪುಗಾರರಾಯನ ಅಶ್ವಥ್ ಕೆಲ್ಲಬುತ್ತಿಗೆ ಬೈದರು ಅವರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಒಂಜಿ ಕ್ರೀಡಾಕೂಟ ಯಶಸ್ವಿಯರ ಬಾರಿ ಮುಖ್ಯ ಕಾರಣ ಬಂಡ ಇರುತ್ತ ಯಜಮಾಂಟ್ರನಗಳು ಎಂಗುಲು ಸುರುಮಲ್ಪನ ಕಂಬಳಂದು ಇರುತ್ತ ಯಜಮಾಂಟ್ರನಗಳ ಸಹಕಾರತನ ಮಾತ್ರ ಕಂಬಳ ಯಶಸ್ವಿ ಆಪಡು. ಏನೇ ಸಂಪತ್ತು ಮುಖ್ಯ ಕೂಟ ಮುಖ್ಯ ಬೈದಿನ ಮಾತ ಇರುತ್ತ ಯಜಮಾಂಟ್ರನಗಳಿಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತೊಂದಿಲ್ಲ. ಕಾರ್ಯಕ್ರಮ ಒರ್ಮರೆ ಗಂಟೆಗೆ ಸರಿಯಾದ ಪ್ರಾರಂಭ ಮಲ್ಪುವ ಇನ್ನಿತ ಅಧ್ಯಕ್ಷತೆಯನ್ನು ವಹಿಸಿರಲಿರು ಶ್ರೀ ಕೃಷ್ಣ ಪ್ರಸಾದ್ ಆಚಾರ್ಯ ಅಸರಣ್ಯರು ಶ್ರೀ ಕ್ಷೇತ್ರ ಪೂಂಜಾ ಹೊಸ ಕರಿನ ಉದ್ಘಾಟನೆ ಮಲ್ಪರಲ್ಲಿರು ಡಾಕ್ಟರ್ ದೇವ್ ಪ್ರಸಾದ್ ಶೆಟ್ಟಿ ಬೆಳಪು ಐಕಳ ಭಾವ ಅಧ್ಯಕ್ಷರು ಜಿಲ್ಲಾ ಕಂಬಳ ಸಮಿತಿ ಕಂಬಳದ ಉದ್ಘಾಟನೆ ಮಲ್ಪರಲ್ಲಿರು
ಶ್ರೀ ಪ್ರಕಾಶ್ ಆಚಾರ್ಯ ಪ್ರಧಾನ ಅರ್ಚಕರು ಶ್ರೀ ಕ್ಷೇತ್ರ ಪೂಂಜ ಗೌರವಾನ್ವಿತ ಅತಿಥಿಲಾದ ಇತ್ತ ವೇದಿಕೆಯಲ್ಲಿರು PR ಶೆಟ್ಟಿ ಕೋಲೂರು ಪೊಯ್ಯಳು ಮಾಜಿ ಅಧ್ಯಕ್ಷರು ಜಿಲ್ಲಾ ಕಂಬಳ ಸಮಿತಿ, ಶ್ರೀ ಲೋಕೇಶ್ ಶೆಟ್ಟಿ ಮೊಚ್ಚೂರು ಕಲ್ಕುಡೆ ಪ್ರಧಾನ ಕಾರ್ಯದರ್ಶಿ ಜಿಲ್ಲಾ ಕಂಬಳ ಸಮಿತಿ, ಅಂಜನೆ ಕಂಬಳದಂಜಿ ಎರುತ ಯಜಮಾನ್ರು ರಾಯ್ ಶೀತಲ್ ರಾಜೇಶ್ ಶೆಟ್ರು, ಬೊಕ್ಕರಿ ಬಿನ್ನೆ ವಿಜಯ್ ಕಂಗಿನಮನೆ, ತೀರ್ಪುಗಾರರಾಯನ ವಿದ್ಯಾಧರ್ ಜೈನ್, ಐದು ಬೊಕ್ಕ ಸುದೀಪ್ ಹೆಗ್ಡೆ ಶಿರ್ಲಾಲು ಮೊಕಲ ಮಾತ ಉಪಸ್ಥಿತಿని ಗೌರವಿಸೊಂದು ಪರುಪಾಡಂದಿನ ಎರುತ್ತ ಯಜಮಾನ್ರು ನಕಲು ಕರೆಕ್ ಜಪ್ಪರೆ ತಯಾರಾದ ಬರುಡಿರಿ ಪೂಜೆ ಆಯ್ಪೆಟ್ಟಿಗೆ ಇರ್ಲಿನೊಂಜಿ ಕರೆಕ್ ಜಪ್ಪಡವನ ಕಾರ್ಯಕ್ರಮ ಉಂಡು ಗಮನಿಸೋಡು ನಿಕಲು ದಯಮಲ್ತದು ನಿಕಲ್ಡ ಕೈ ಮುಗಿದು ವಿನಂತಿ ಮಲ್ತೊಂದುಲ್ಲ ಸಮಯ ಪಾಲನೆಗೆ ನಿಕಲೊಂದು ಅವಕಾಶ ಕೊರ್ದು ಎಂಕಲ ಈ ಹೊಸ ಕಂಬಳನು ಯಶಸ್ವಿ ಮಲ್ಪೆರೆ ನಿಕಲು ಸಹಕಾರ ಮಲ್ತುಕೊಡು ನಿಕಲ್ಡ ವಿನಂತಿ ಮಲ್ತೊಂದುಲ್ಲ. ದೇವರನ ಅನುಗ್ರಹ ಬೋಡುಗೆ ದೈವದ ಅನುಗ್ರಹ ಬೋಡು ಹಿರಿಯಕಲ್ನ ಆಶೀರ್ವಾದ ಬೋಡು ಅವು ಮಾತಾಯ್ತಂಡ ಒಂಜಿ ಕಾರ್ಯ ಸಿದ್ಧಿ ಆಪಡು ಅವು ಒಂಜಿ ಫಲ ಕೊರುಪುನ ಪನ್ಪಿನ ಶಾಸ್ತ್ರ ನಿಯಮ ಈ ನಿಟ್ಟಿಡು ಎರುತ್ತ ಯಜಮಾನ್ರನಕಲು ಗಮನಿಸೋಡು ಮಧ್ಯಾಹ್ನದ ಒಂಜಿ ಒಣಸ ವ್ಯವಸ್ಥೆ ಮಾತ ಇರುತ್ತಕಲಿಗಲ ಕಂಬಳ ಸಮಿತಿ ದಕಲು ಮಲ್ತಿದೇರು ಮಧ್ಯಾಹ್ನದ ಒಂಜಿ ಒಣಸ ವ್ಯವಸ್ಥೆ ನಿಕಲು ಮಲ್ಪನ ಬುರ್ಚಿಂದು ವಿನಂತಿ ಮಲ್ತೊಂದುಲ್ಲ. ಅಪ್ಪೆ ಪಂಚದುರ್ಗಾ ಪರಮೇಶ್ವರಿ ಆಶೀರ್ವಾದ ಮಲ್ತೇರು ಅನುಗ್ರಹ ಮಲ್ತೇರು ಧರ್ಮ ದೈವಲು ಅನುಗ್ರಹ ಮಲ್ತ ಈ ಜಾಗಡಿತ್ತಿನ ಚಾಮುಂಡಿಗುಳಿಗನ ಅನುಗ್ರಹಡು ಏನೇ ಒಕ್ಕಾಡಿ ಗೋಳಿ ಕೊಡಂಗೆ ಪನ್ಪಿನಲ್ಪ ನೂತನ ಕರೆ ನಿರ್ಮಾಣ ಮಲ್ತದು ಶುರೋತ್ತ ಕಂಬಳ ಈ ಸರ್ತಿ ಒಂಚೂರು ಎಂಕಲೆ ಕಂಬಳಡು ಜನ ಕಮ್ಮಿ ಅಲ್ಲ ಬರ್ಪಿ ವರ್ಷ ಎಂಕಲಿಗೆ ಪೂರ್ಣ ರೀತಿಯ ಸಹಕಾರ ಕಂಬಳ ಸಮಿತಿ ತಗಲು ಕೊರ್ಪಿರು ಪನ್ಪಿನ ಒಂದು ಆಶಾಭಾವನೆ ಎಂಕಲ್ಡುಂಡು. ಸಂದೀಪ್ ಶೆಟ್ರೇನು ಎಲ್ಲಿಯ ಪ್ರಯಾಣ ಒಂಜಿ ಮಲ್ಲ ಜವಾಬ್ದಾರಿ ಕೊರ್ದು ಐಕೆ ಮಾತ ಸಮಿತಿದ ಸದಸ್ಯರನಕ್ಲೇನು ಪತೊಂದು ನಿರಂತರವಾದ ಮೂಜಿ ತಿಂಗಳುಂಚ ಈ ಕರೆ ನಿರ್ಮಾಣ ಮಲ್ತದೆ ಕಂಬಳಗು ಅವಕಾಶ ಮಲ್ತೇರು ಎರುತ್ತ ಯಜಮಾನ್ರಾಯನ ಮರೋಡಿ ಕೃಷ್ಣ ಶೆಟ್ರು ಬೈದರು ಅವ್ರನ್ನ ಉಪಸ್ಥಿತಿಯನ್ನು ಗೌರವಿಸೊಂದು ಅವರಿಗೆ ಸ್ವಾಗತ ಮಲ್ತೊಂದುಲ್ಲ. ಒಂಜಿ ಕ್ಷಮಿಸೋಡು ಮರೋಡಿ ಕೃಷ್ಣ ಪೂಜಾರ್ಲಗೆ ಅಂಚಾದಪ್ಪನ ಆರ್ಲ ಎಂಕಲಿ ಕ್ಷಮೆ ಕೊರ್ದು ಒಂಜಿ ಚೂರು ತತ್ತಂಡ ಎಂಕಲಿ ಸಹಕಾರ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಸಂದೀಪ್ ಶೆಟ್ರನ ಒಂಜಿ ಜವಾಬ್ದಾರಿನ ಕೊರಿಯರ್ ನಿಗಲು ಆ ಜವಾಬ್ದಾರಿನ ಸಮರ್ಥವಾದ ನಿಭಾಯಿಸದು ಈ ಕಾರ್ಯಕ್ರಮನು ಇನಿ ಕಂಬಳ ಸಮಿತಿದ ಅನುಮೋದಿತೊಂದು ಹೊಸ ಕರೆಟ್ ಕಂಬಳ ಮಲ್ಪರೆ ಅವಕಾಶ ಮಲ್ತು ಕೊರಿಯರು ನಿಜವಾದ ಪಿದೈರ್ದು ಬಾರಿ ಜನ ಬೇಲೆ ಮಲ್ತದೇರು ಈ ಕರೆಕ್ಟ್ ಬಾರಿ ಜನ ಬೇಲೆ ಮಲ್ತದೇರು ಯಾನೊಂಜಿ 2-3 ಸರ್ತಿ ಬನ್ನಗ ನಿಜವಾದ ಬಾರಿ ಬಂಗೆಂಜಿನಾಂಡ ಒಂಜಿ ಮಾತ ಪಿದೈಪೋದು ಜನಕ್ಕುಲೆ ಲೆಪ್ಪುಣ ಐತ ಒಟ್ಟಿಗೆ ಈ ಕರೆ ನಿರ್ಮಾಣದ ಜವಾಬ್ದಾರಿ ಐತಾತ ಮಲ್ಲ ಜವಾಬ್ದಾರಿದ ಬೇಲೆ ಓಲಜ್ಜಿ ಇನ್ನು ಮಾತೆಂಗುಲು ಶಾಮಿಯಾನ ಪಾಡ್ದ ಮುರಂದ ದೂಲುಲ ದುಂಬುಲ ತೂನಗ ಮುಲ್ತ ಕಂಬಳದ ವ್ಯವಸ್ಥೆ ಇಂಚಂದಿತ್ತು ಆಂಡ ಬಾರಿ ಪೊರ್ಲುದ ವ್ಯವಸ್ಥೆ ಮಲ್ತದಿರು ನೆಕ್ ಕಾರಣ ಇರು ಬಂಡ
ಅಪ್ಪೆ ಪಂಚದುರ್ಗಾ ಪರಮೇಶ್ವರ್ಲ ಧರ್ಮದಯ್ಯಲ್ಲ ವಿಶೇಷತವಾದ ಆ ಅಪ್ಪೆಗೆ ಪೂಜೆ ಮಲ್ಪುಣ ಪ್ರಧಾನ ಅರ್ಚಕರಿ ವೇದಿಕೆಡುಲ್ಲೇರು ಖಂಡಿತವಾದಲ ಆರ್ನ ಎಂಕಲು ಒಂಜಿ ಆಶೀರ್ವಾದ ಅತ್ಯಂಡ ನನ್ನ ದುಂಬುಗು ಈ ಕಂಬಳ ಕೂಟ ಯಶಸ್ವಿಯಾದ ನಡಪುನ ಪನ್ಪೆನಕ್ಕೆ ಖಂಡಿತ ತೊಂದರೆ ಒಂದು ಪನ್ಪಿನ ವಿಚಾರ ಆರ್ನ ಆಶೀರ್ವಾದ ಎಂಕಲಿಗೆ ನನ್ನ ದುಂಬುಗುಲ ಬೋಡು ಎಂಕಲ ಓಯೆ ಕಾರ್ಯಗೂ ಪ್ರಕಾಶ್ ಆಚಾರ್ಯರನ್ನ ಆಶೀರ್ವಾದ ಐತದ ಮಲ್ಪುಣ ತೀರ್ಮಾನ ಮಲ್ತಿದ್ರೆ ಆ ಪ್ರಕಾರ ನನ್ನ ಕೆಲವೇ ಪರ್ತರು ಕರೆತ ಉದ್ಘಾಟನಾ ಕಾರ್ಯಕ್ರಮ ಆಪುಡು ಪರುಪಾಡಂದಿನ ನಾಯರ್ದ ಎಲ್ಲ ಇರುತ್ತೆ ಯಜಮಾಂಟ್ರನಕಲು ಕರೆಕ್ ಜಪ್ಪರೆ ತಯಾರಾದ ಬರೋದಕ್ಕೆಲ್ಲ ರಡ್ನೇ ಸರ್ತಿ ವಿನಂತಿ ಮಲ್ತೊಂದಲ್ಲ ಮೈಕ್ ತಗಲು ಅವಳು ರೋಡದ ಆಮೇಟ್ ಒಂಜಿ ಮೈಕ್ ಕಟ್ಟೋಡಿಗೆ ದಯಬಂಡ ಇರುತ್ತ ಯಜಮಾಂಟ್ರನಕಲೆ ಕೇನುಜಿಗೆ ರೋಡದ ಆಮೇಟ್ ಒಂಜಿ ಮೈಕ್ ಕಟ್ಟದು ಅಗಲೆ ಕೇನ್ನಿಂಗ್ ಒಂಜಿ ವ್ಯವಸ್ಥೆ ಮಲ್ಪಡ್ನಿಕ್ಕಿಲ್ಲ ಸಮಿತಿದ ಪರವಾದ ವಿನಂತಿ ಮಲ್ತೊಂದಲ್ಲ ಬೊಕ್ಕ ಪಡ್ಡಾಯಿ ಮೇಟ್ ಅಡೆಗಲ ಒಂಜಿ ಮೈಕ್ ಕಟ್ಟೋಡು ದಯಬಂಡ ಅವು ದೂರ ಕೇನುಜಿ ಒಂಜಿ ಬೇಗ ಐನಾತ ಬೇಗ ನಿಕ್ಕಲು ವ್ಯವಸ್ಥೆ ಮಲ್ಪಡ್ನಿಕ್ಕಿಲ್ಲ ವಿನಂತಿ ಮಲ್ತೊಂದಲ್ಲ ಎಂಗಲ್ನ ಸೌಭಾಗ್ಯ ಅಂದ ಪನೋಲಿ ರಾಜಕೀಯ ಕ್ಷೇತ್ರೋಡ್ಲ ಬೆಂದದು ತನ್ನ ಪುದರ್ನ ಒರ್ತಿನಾರು ಸಹಕಾರ ಕ್ಷೇತ್ರಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಸದಸ್ಯರಾದ ಮುಂಚೂಣಿ ಆದೀತದು ಆ ಬ್ಯಾಂಕ್ನ ಉನ್ನತ ಮಟ್ಟಗೂ ಕೊನೆಯ ರಾಜೇಂದ್ರ ಕುಮಾರ್ಗೆ ಸಹಕಾರ ಕೊರ್ನಾರು ಐಕಳ ಭಾವ ಕಂಬಳ ಒಂಜಿ ಎಲ್ಲೆ ಮಟ್ಟಡವಂತಡು ಆ ಕಂಬಳದ ಜವಾಬ್ದಾರಿನಿದೆ ತಂದು ಇನ್ನು ಐಕಳ ಭಾವ ಕಂಬಳನು ಬಾರಿ ಪುರ್ಲುಡೊಂಜಿ ವ್ಯವಸ್ಥೆ ಮಲ್ತದು ಐಕಳ ಸಹಕಾರ ಮಲ್ತಿನಾರು ದೇವಿ ಪ್ರಸಾದ್ ಶೆಟ್ರು ಮಾತಾ ಕ್ಷೇತ್ರದೈತದು ಈತ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದುಲ್ಲೇರು ಆರೊಂಜಿ ಮನಸ್ಸದ ಆಶೆ ಉಂಡು ಎರುಬುಡುಪಿನಲ್ಪ ಪೊರ್ತಾಯರ ಬಲ್ಲಿ ಐಕಲ ಕುದುರೆ ರೇಸ್ತಲೆ ಕೊಂಚ ಗೇಟ್ ವ್ಯವಸ್ಥೆ ಮಲ್ಪಡ್ದು ನನ್ನ ಚಿಂತನೆ ಉಂಡು ಅಧ್ಯಕ್ಷರನಕ್ಲು ಭಾರಿ ಜನ ಎತ್ತೇರು ಅಂಡ ದೇವಿ ಪ್ರಸಾದ್ ಶೆಟ್ರನ ಒಂಜಿ ಸಮಯಡ ಆವಡುಂದು ಮಾತಾ ಕಂಬಳಾಭಿಮಾನಿಲ್ ಒಂಜಿ ಇರಾದೆಲ ಉಂಡು ದಯಬಂಡ ಪೊರ್ತು ಕಡೆಸೆರೆ ಬಲ್ಲಿ ಕಾಣೆ ಸುರು ಮಲ್ತದು ಮನದಾನಿ ಕಾಣೆಗಾಲ ಮುಗಿಪುಡು ಪನ್ಪಿನ ಒಂಜಿ ಆಶೆ ಹರಡುಂಡು ಆ ಕೆಲಸನು ದೇವೇರು ನಡಪಾದ ಕೊರಡು ಏನೇ ಕಂಬಳ ಸಮಿತಿಡು ಎಂಕಲ್ನ ಈ ಕೂಟಗು ಭಾರಿಯಾತ ಸಹಕಾರ ಮಲ್ತಿನಾರು ದೇವಿ ಪ್ರಸಾದ್ ಶೆಟ್ರು ಏನೇ ನೂತನ ಕರೆತ್ತ ಉದ್ಘಾಟನೆ ಬೈದೇರು ಲೇಸರ್ಡ್ ಅವಳು ಜಡ್ಜಿಮೆಂಟ್ ಅವಂತನು ಏನೇ ವೀರ ವಿಕ್ರಮ ಒಕ್ಕಾಡಿಗೋಳಿ ಕೊಡಂಗೆದ ಈ ಕಂಬಳೋಡು ಫೋಟೋ ಫಿನಿಶ್ ಇದಲ್ಲ ಒಂಜಿ ಚಾಲನೆ ಕೊರ್ರಲ್ಲೇರು ದೇವಪ್ರಸಾದ್ ಶೆಟ್ರು ಆರ ಬತ್ತಿ ಬಕ್ಕ ಬಾರಿ ಬದಲಾವಣೆ ಮಲ್ತದು ಕ್ಲಪ್ತ ಸಮಯ ಬರ್ತದೆ ಎಂಗಲ್ನ ಕೂಟಡು ವೇದಿಕೆಡು ಕುಲ್ದೇರು ನನ್ನ ಕೆಲವೇ ಪರ್ತರು ಈ ಕಾರ್ಯಕ್ರಮ ಎಂಗಲ್ ಪ್ರಾರಂಭ ಮಲ್ಪ ದೇವಿಪ್ರಸಾದ್ ಶೆಟ್ರನ ಏಪಲ ಎಂಕ್ಲೆ ಸಹಕಾರ ಬೋಡು ಆರ್ನ ಆಶೀರ್ವಾದ ಬೋಡು ಆರ್ನ ಏಪಲ ಎಂಕ್ಲೆಗೆ ಬೆನ್ನೆಲುಬಾದಾರು ಎಂಕ್ಲೆ ಸಹಕಾರ ಮಲ್ಪಡೊಂದು ಆರಡ ಕೈ ಮುಗಿದ ನಟದು ವಿನಂತಿ ಮಲ್ತೊಂದುಲ್ಲೆ
ಅತಿಥಿ ಸತ್ಕಾರದ ಅಲ್ಪದ ಜವನಿಯರು ಸದಸ್ಯರನ್ನ ರೆಡಿ ಅವರು ಅತಿಥಿ ಸತ್ಕಾರ. ಗಂತಡು ಎರುಬುಡುಪಿನಲ್ಪ ಮೂಲು ಫಿನಿಶಿಂಗ್ ದಲ್ಪ ಲೇಸರ್ ತೀರ್ಪು ಮಲ್ತೊಂದುಲ್ಲೆರು ಶ್ರೀ ರತ್ನಾಕರ್ ಕೈಯು ಕಾರ್ಕಳ ಆರ್ಲ ಉಪಸ್ಥಿತರುಲ್ಲೆರು ಆರ್ನ ತಂಡದ ಕೊಲ್ಲೊಲ್ಲೆರು ಅಕ್ಲಿನ ಮಾತೆರೆಲ್ಲ ವೀರವಿಕ್ರಮ ಒಕ್ಕಾಡಿ ಗೌಳಿ ಕೊಡಂಗೆ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ದೃಶ್ಯ ಮಾಧ್ಯಮದ ನಮ್ಮ ಕುಡ್ಲ ಚಾನಲ್ ದಕ್ಲೆಲ್ಲ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಈ ಜಾಗದ ನೆಲೆ ಆದಿತ್ತನೆ ದೇವ ಸನ್ನಿಧಿ ದೇವಿ ಸನ್ನಿಧಿ ನಾಗ ಸನ್ನಿಧಿ ಮಾತ ಸಾನ್ನಿಧ್ಯಲೆಗೆ ತಗ್ಗಾದ ನಡು ಬಗ್ಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಹೊಸತಾದ ನಿರ್ಮಾಣವಾಣಿ ಕರೆಕ್ಟ್ ಕಂಬಳದ ಬೇತೆ ಬೇತೆ ಚಟುವಟಿಕೆಗಳು ನಿರಂತರವಾದ ನನಾತ್ ಭಾರ್ಯಾತ್ ವರ್ಷ ನಡಪಡ ಪರಮ ಅನುಗ್ರಹವನ್ನು ದೈವ ದೇವರಡೆ ನಟ್ಟೊಂದು ಕಮಲಾಭಿಮಾನಿನ ಹಾರೈಕೆ ಹೀಗೆ ವೀರವಿಕ್ರಮ ಜೋಡ್ಕರೆ ಕಮಲ ಕೂಟಾಗಿ ಇಪ್ಪಡೆ ಬಂದ್ಮಣ ಪಾತ್ರ ದೊಟ್ಟು
ನಗರ ಜಿಲ್ಲೆಯ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನರಾಗಲಿಗೆ ಕೊಡಂಗಿದ ವೀರ ವಿಕ್ರಮ ಜೋಡ್ಕರೆ ಕಮ್ಮಕೂಟಕ್ಕೆ ಅತ್ಯಂತ ಆಧಾರಪೂರ್ವಕ ನಿಗಲಿನ ಸ್ವಾಗತ ಮಲ್ತೊಂದು 1 ಗಂಟೆದ ಸಮಯ ಕೊರ್ತ 1 ಗಂಟೆ ಅಂಡಲ 1:45 ಗಂಟೆಗೆ ಸರಿಯಾದ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನರಾಗಲಿ ಕರೆಕ್ಟ್ ಚಪ್ಪರ್ ಎಲ್ಲಿನ ಕಡೆ ತಯಾರಾಡು ಬಂದು ಈಗ ಸುರುತಲೆ ಪೋಲನ್ನು ಕೊರೊಂದಲ್ಲ ದಯವಿಟ್ಟು ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನರಾಗಲಿ ಗಮನಿಸಲಿ 9:45ಗೂ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನರಾಗಲಿ ಕರೆಕ್ಟ್ ಚಪ್ಪರ್ ಎಲ್ಲಿನ ಕಡೆ ತಯಾರಾಡು ಬರಡು ಆಂಡೆ ಪಲ್ಲೆ ಕರೆ ಉದ್ಘಾಟನೆ ಮಲ್ತದು ಸಭಾ ಕಾರ್ಯಕ್ರಮನು ದಿವಂಗತ ಕೊಡಂಗೆ ರುಕ್ಮೇ ಪೂಜಾರಿ ಸಭಾ ವೇದಿಕೆ ಇಲ್ಲಿಯ ನಡುಗೋಡು ನೆಟ್ಟು ಸಭಾ ಕಾರ್ಯಕ್ರಮನು ಮಲ್ತೊಂದುಲ್ಲ ವಿಶೇಷತವಾದ ಈ ಕಂಬಳಗು ಜಾಗ ಕೊರ್ನಾಕುಲು ರಡ್ಡು ಜನ ಶ್ರೀ ಓಬಯ್ಯ ಪೂಜಾರಿ ಬೊಕ್ಕ ಜೋಕುಲು ಕೊಡಂಗೆ ಶ್ರೀ ಕೊರಗಪ್ಪ ಪೂಜಾರಿ ಬೊಕ್ಕ ಜೋಕುಲು ಕೊಡಂಗೆ ಅಕಲ್ನ ಸಂಪೂರ್ಣ ಜಾಗನ ಎಂಕಲಿಗೆ ಕಂಬಳ ಮಲ್ಪೆರೆ ಕರೆ ಮಲ್ಪೆರೆ ಮಾತ ಕೂಟಗಳ ವ್ಯವಸ್ಥೆ ಮಲ್ತು ಕೊಡ್ತೀರಿ ಅಕಲಿಗೆ ನನ್ನ ದುಂಬುಗು ದೇವರು ಕಷ್ಟನು ಮಾತ ದೂರ ಮಲ್ತದು ಸುಖತ ಸಾಧಿನ ಕೊರಡು ಅಕಲ್ನ ಇಷ್ಟಾರ್ಥನ ಮಾತ ದೇವರು ಈಡೇರಿಸಾದು ಆರೋಗ್ಯನು ಕೊರಡು ಸಂಪತ್ತನ್ನು ಕೊರಡು ಸಮೃದ್ಧಿನು ಕೊರಡು ದೇವರ ಪ್ರಾರ್ಥನೆ ಮಲ್ತೊಂದು ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಒಕ್ಕಾಡಿಗೋಳಿ ಕೊಡಂಗೆ ನೆತ್ತ ಗೌರವಾಧ್ಯಕ್ಷರನಗಲ ಪರವಾದಲ ಅಧ್ಯಕ್ಷರ ಬೊಕ್ಕ ಸರ್ವ ಸದಸ್ಯರನ ಪರವಾದ ಅಗಲಿಗೆ ತುಂಬು ಹೃದಯದ ನಮ್ಮನಲ್ಲಿ ಸಲ್ಲಿಸುವ ಒಂದು ಬೆಳವಾಯಿ ಶೇಖರ್ ಕೋಟೆ ಅಂದ್ರೆ ಕಾರ್ಯಕ್ರಮ ಬೈದೇರು ಅರೇನು ವೀರ ವಿಕ್ರಮ ಜೋಡುಕರೆ ಕಂಬಳದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಬೊಕ್ಕರಿ ರಾಜ ಮೂಡಬಿದ್ರೆ ಎಂಗಲ್ನ ಅಧ್ಯಕ್ಷರಾಯನ ಸಂದೀಪ್ ಶೆಟ್ಟರ್ನ ಬಾರಿ ಆತ್ಮೀಯರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಬ್ಯಾಂಡ್ ದಕಲು ಸುರುಮಲ್ಪೋಡು ಕೆಲವೇ ಕ್ಷಣಟ್ಟು ಎಂಗಲ್ನ ವೈದಿಕ ಕಾರ್ಯಕ್ರಮದ ಮುಖಾಂತರ ಕಂಬಳದ ಕರೆನ ಉದ್ಘಾಟನೆಲ ಕಂಬಳಲ ಉದ್ಘಾಟನೆ ಮಲ್ಪೆರಂಡು ಮಾತೆರ್ಲ ಅವಳು ಮಂಜೊಟ್ಟಿದಲ್ಪಬೋದು ಅಂತೋಡು ನಿಕಲ್ದ ವಿನಂತಿ ಮಲ್ತೊಂದುಲ್ಲ ಸಮಿತಿದ ಮಾತ ಸದಸ್ಯರನ್ನ ಅವಳು ಉಪಸ್ಥಿತಿ ಇರ್ಪಡು
ಕಂಬಳ ಸಮಿತಿದ ಮಾತ ಸದಸ್ಯರಲ್ಲಿ ವೇದಿಕೆ ದಡೆ ಬರುಡು ದಯಮಾಲ್ತದು ಅಣ್ಣ ಕಂಬಳ ಸಮಿತಿದ ಮಾತ ಸದಸ್ಯರನ್ನೆಲ್ಲ ವೇದಿಕೆಗೆ ಬರುಡು ಬೇಗ ಬಾರಿ ಶೋಕುಡು ಗುರ್ತ ದಿಕ್ಕುಂಡು ಅಂಡ ಆ ಮುಂಡಾಸದ ಕಲ್ಲ ರಾತ ಪೊರ್ಲುಂಡು ಕಂಬಳ ಸಮಿತಿದ ಮಾತಾ ಪದಾಧಿಕಾರುల ವೇದಿಕೆ ದಡೆ ಬರುಡು ಅವಳು ಕರೆ ಉದ್ಘಾಟನೆ ಆಯ್ಪೇಟಿಗೆ ರಡ್ಡು ಮೀಟ್ಲ ಒಂಜಂಜಿ ಸಾಲು ಚೇರ್ ಪಾರ್ದು ಜನಕುಲಿಗೆ ಕುಲ್ಲೇರ ಅವಕಾಶ ಮಲ್ತುಕೊಳ್ಳೋದಕ್ಕೆಲ್ಲ ವಿನಂತಿ ಮಲ್ತೊಂದಿಲ್ಲ ಪರುಪಾಡಂದಿನ ನಾಯರ್ದ ಎಲ್ಲ ವಿಭಾಗದ ಯಜಮಾಂಟ್ರನಗಳು ಆಯ್ನಾತ ಬೇಗ ಕರೆಕ್ಟ್ ಜಪ್ಪರ ತಯಾರಾದ ಬರಡು ಅಣ್ಣ ಆಮೇಟ್ಲ ಬನ್ಲೀರು ಅಣ್ಣ ನಾವೇರ್ದ ಸಬ್ ಜೂನಿಯರ್ ವಿಭಾಗದ ಯಜಮಾನರಾಗಲೇ ದಯವಿಟ್ಟು ಸಹಕಾರ ಕೊರಣಿಗಲೇ 1:45 ಗಂಟೆಗೆ ಸರಿಯಾದ ನಾವೇರ್ದ ಸಬ್ ಜೂನಿಯರ್ ವಿಭಾಗದ ಯಜಮಾನರಾಗಲೇ ಕರೆಕ್ಟ್ ಜಪ್ಪರ ಎರಡೇನು ಕಡೆ ತಯಾರಾದ ಬರಡು ನನ್ನ ಕೆಲವೇ ಕ್ಷಣ ಇಟ್ಟು ಪರಿಪೂರ್ಣದ ವೀರ ವಿಕ್ರಮ ಜೋಡ್ಕರೆ ನಡಪರುಂಡು ವಿಶೇಷವಾದ ಮಾತ ಅತಿಥಿಗಳು ಅಂಚನೆ ವೈದಿಕ ವ್ಯವಸ್ಥೆದಾಗ ಪೂರ ಬತ್ತದ ಹಾಜರುಳ್ಳರಿ ದಯದಿದೆ ಎಲ್ಲ ಯಜಮಾನರಾಗಲೇ ಕರೆತ ಉದ್ಘಾಟನೆ ಆಯ್ನೆ ಬೆರೀಕ್ ಸಬ್ ಜೂನಿಯರ್ ವಿಭಾಗದ ಕರೆಕ್ಟ್ ಜಪ್ಪರ ಕಡೆ ತಯಾರಾದ ನಿಗಲಿಪಡಣ ನನ್ನ ಬ್ಯಾಂಡ್ ದಕ್ಕಲು ವೇದಿಕೆದ ಮುಂಭಾಗ ಬರುಡು ಬನ್ನಿ. ಕರಿ ವರ್ಷ ಕೊಡಂಗಿದ ಇಲ್ಲಲು ನೇಮಾನಾಗ ದೈವಂಜಿ ಪಾತೆರ ಬಂತನಿಗೆ ಕೊಡಂಗಿದ ಮಣ್ಣನು ಯಾನು ಪೊರ್ಲು ಮಲ್ತು ಕೊರ್ಪೆ ಆ ಮಣ್ಣದ ಪುದರ್ನು ಅಂತಾರಾಷ್ಟ್ರೀಯ ಮಟ್ಟದ ಬರ್ಪಿನಿಗೆ ಮಲ್ಪೆ ಅಂದು ಅಭಯ ಕೊರ್ತನಿಗೆ ಆ ಅಭಯ ಇನಿ ಫಲ ಬತ್ತನು ದಯಪಂಡ ಆ ಕೊಡಂಗಿದ ಎಲ್ಲದಕ್ಕಲು ಎಂಕಲೆ ಜಾ ಕೊರ್ದು ಈ ಕರೆ ಮಲ್ತದ ಹೊಸ ಕಂಬಳ ಪ್ರಾರಂಭ ಮಲ್ಪರ ಅನು ಮಲ್ತು ಕೊರ್ದು ದೇಶ ವಿದೇಶಡು ಕೊಡಂಗಿದ ಮಣ್ಣದ ಪರಿಮಳ ಬರೊಂದುಂಡು ಬಾರಿ ಸಂತೋಷದ ವಿಚಾರ ಒಂಜಿ ವಿನಂತಿ ಏರ್ಲ ಬೇಜಾರು ಮಲ್ಪೆರವಲ್ಲಿ ಸಮಿತಿ ದಕಲು ಕರೆತಡೆ ಪೋನಾಗ ಜೋಡುನು ಮಾತ ಮೂಲ್ದಿದು ಪೊಂಡೆಡ್ಡೆ ಒಂಜಿ ನಿಕಲ್ ಒಂಜಿ ವಿನಂತಿ ದೇವರನ ಬೇಲೆ ಮಾತ ಸರ್ವ ಸದಸ್ಯರನಾಗೆಲ್ಲ ಒಂಜಿ ಕೈ ಮುಗಿದ ವಿನಂತಿ ಮಲ್ತೊಂಡು ಕರೆತಡೆ ಪೋನಾಗ ಚಪ್ಪಲ್ ಒಂಜಿ ಮೂಲೆ ದೀದು ಬೋಡು ವಿಶೇಷವಾದ ವೀರ ವಿಕ್ರಮ ಜೋಡ್ಕರೆ ಕಂಬಳಗುಟ್ಟಗೆ ನಮ್ಮ ತೀರ್ಪುಗಾರರು ಈ ವರ್ಷದ ನಮ್ಮನೊಟ್ಟಿಗೂ ಸೇರೊಂದುಲ್ಲೇರಿ ಕಟಪಾಡಿ ಕಲ್ಲಪ್ಪ ಜಗನ್ನಾಥ್ ಭಟ್ರು ಈ ಪುರ್ತು ಭಟ್ ನಮ್ಮನೊಟ್ಟು ಸೇರೊಂದುಲ್ಲೇರಿ ಮೊರೆಗಳ ಆತ್ಮೀಯವಾಗಿ ಸ್ವಾಗತವನ್ನು ಬಯಸೊಂದು ಅಣ್ಣ ಹೊರಪಾಡದ ವಿಭಾಗದಲ್ಲಿ ಯಜಮಾನರಾಗಲೇ ಒಂಜಿ ಪಾಲ್ದಾಗಲೇ ನಿಗಲು ಕಟ ತಯಾರಾದ ಬರಂದು ಜೇರ ಅಣ್ಣ ಚೂರು ಜಲ್ದಿ ಮಲ್ಪಡು ಸಹಕಾರ ಕೊರಡು ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನರಾಗಲಿ ಮೈಕದ ಜನ ಒಂಜಿ ಸ್ಟೇಜ್ ಅಲ್ಪ ಬೋಡನ್ನ ಅವು ಮುಡಾಯಿ ಮೈಕ ಕೇನೊಂದಜಿ ಏರುತ್ತ ಯಜಮಾನ್ರ ನಕಲಿಗೆ ಅನ್ನ ರಾಜಯೋಗ ರೇಂಜರ್ಸ್ ನಿಗಲ್ನ ಬರಿ ಒಂಜಿ ವ್ಯವಸ್ಥೆ ಪೂರ ಒಂಜಿ ಹಂತೋಗ ಬನ್ನೆಟ ಒರಿ ನೆಟ ಇಪ್ಪೋಡು ಪೂರ ಆಯ್ ಬಕ್ಕ ನಿಗಲೆಗೆ ಹೆಚ್ಚು ಬರ್ತು ಲೆಪ್ಪಜಂಗ್ ರಾಜಯೋಗ ರೇಂಜರ್ಸ್ ಒರಿ ಬಲೆಣ್ಣ ಆ ಸರಿ ಉಂಡುಗೆ ವೀರ ಕರೆತ ಬರಿತ ಕೌಂಟರ್ ಓಪನ್ ಆಂಡ ಮೈಕ ಕೇಣುಗೆ ಅಣ್ಣ ಕರೆತ ಬರಿಟ್ ಗಾಡಿಲಿನ ಮಾತ ಏರ್ಲದಿ ಎರೆಬಲ್ಲಿ ನಿಕಲ್ಲೊಂಜಿ ಕೈ ಮುಗಿದ ವಿನಂತಿ ಮಲ್ತೊಣ್ಣು ಅವಲೊಂಜಿ 407 ಗಾಡಿಲ ಬೊಕ್ಕೊಂಜಿ ಎಟ್ರಿಗ ಗಾಡಿಲ ಉಂತುದುಂಡು ಮೈ ಕ್ಲಾರಿಟಿ ಒಂಚೂರು ಅವಕಾಶ ಕೈ ಮುಗಿದು
ವಿನಂತಿ ಮಲ್ತೊಂದುಲ್ಲ. ಇರುತ್ತಕ್ಕಲೆ ಲಿಪ್ಪಲಿ ಬ್ಯಾಂಡ್ ಉದ್ಘಾಟನೆ ಕಾರ್ಯಕ್ರಮಕ್ಕೆ ಅನುವಂದುಂಡು ವೇದಿಕೆಡಿತ್ತಿನ ಗೌರವಾನ್ವಿತ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರೇನು ಕಂಬಳ ಉದ್ಘಾಟನೆ ಮಲ್ಪನ ಪ್ರಕಾಶಾಚಾರ್ಯರನು ಅಂಚನೆ ಲೋಕೇಶ್ ಶೆಟ್ರು ಮುಚ್ಚೂರು ಕಲ್ಕೊಡೆ PR ಶೆಟ್ರು ಪೊಯ್ಯಲು ಅಂಚನೆ ರಾಯ್ ಶೀತಲ್ ರಾಜೇಶ್ ಶೆಟ್ರು ವಿಜಯನ್ನೆ ಕಂಗಿನ ಮನೆ ಮೊಗಲೇನು ಮಾತ ಅಡೆ ಕರೆತಡೆಯಲ್ಲಿ ತಂದು ಪೋಡನೆಗಳ ವಿನಂತಿ ಮಲ್ತೊಂದಳು. ಅಂಚಬಲಿ ಮಾತಿರ್ಲ ವೇದಿಕೆದ ಮುಡಾಯಿ ಬಾಗೋಡು ಜತ್ತದ ಕರೆತಡೆ ಪಡುವನಿಗೆಲ್ಲ ವಿನಂತಿ ಮಲ್ತೊಂದಲ್ಲ ಚಪ್ಪಲ್ ಮಾತದೀತದ ಆ ಕಾರ್ಯಕ್ರಮದ ಪೊಂತೋರ್ನಿಗೆಲ್ಲ ಕೈ ಮುಗಿದ ವಿನಂತಿ ಮಲ್ತೊಂದಲ್ಲ. ಅಪ್ಪೆ ಪೂಂಜಾ ಪಂಚದುರ್ಗಾ ಪರಮೇಶ್ವರ ದೇವರೇ ಕೈ ಮುಗಿಯೋನು. ಜಾಗ ಕೊರನಗಳು ದಯಮಲ್ತ ಕರೆತಡೆ ಪೋಡು ಓಬಾಯ್ ಪೂಜಾರ್ಲೆನ ಜೋಕುಲ್ಲ ಕೊರಗಪ್ಪ ಪೂಜಾರ್ಲೆನ ಜೋಕುಲ್ಲ ದಯಮಲ್ತದ ಕರೆತಡೆ ಪೋಡುನಿಗೆಲ್ಲ ವಿನಂತಿ ಮಲ್ತೊಂದುಲ್ಲ. ಹೊಸ ಕರೆನ ಪ್ರಕಾಶಾಚಾರ್ಯರ ಪ್ರಾರ್ಥನೆದ ಮೂಲಕ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾಯನ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರು ಉದ್ಘಾಟನೆ ಮಲ್ಪರೆಲ್ಲರು ಕಂಬಳ ಉದ್ಘಾಟನೆ ಮಲ್ಪರೆಲ್ಲರು ಶ್ರೀ ಪ್ರಕಾಶಾಚಾರ್ಯ ಪ್ರಧಾನ ಅರ್ಚಕರು ಶ್ರೀ ಕ್ಷೇತ್ರ ಪೂಂಜ ಅಪ್ಪೆ ಪಂಚದುರ್ಗ ಪರಮೇಶ್ವರ ದೇವರೇ ಕೈ ಮುಗಿಯೊಂದು ಗ್ರಾಮದ ದೈವಲಿಗೆ ತರದಗ್ಗಾದ ಅಡ್ಡ ಬೋರೊಂದು ಈ ಸಾನ್ನಿಧ್ಯತ್ತಿನ ಚಾಮುಂಡೇಶ್ವರಿಗಳಿಗ ಕೈ ಮುಗಿಯೊಂದು ಎಂಕುಲು ವಿಧಿವತ್ತಾದ ಮಾತ ದೇವರಿನ ದೈವಲಿನ ಮನಸ್ಸಿದ ಪ್ರಾರ್ಥನೆ ಮಲ್ತೊಂದು ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ತೊಂದಲ್ಲ. ಕೇದಗೆ ವಸಂತ್ ಶೆಟ್ರು ದಯಮಲ್ತ ಪೋಡುಗೆ ಕೇದಗೆ ವಸಂತ್ ಶೆಟ್ರು ದಯಮಲ್ತದ ಕರೆತಡೆ ಪೋಡು.
ಕರೆಕ್ ಜಪ್ಪಲೆ ಮಾತಿರಲ್ಲ ಪೊರ್ಲುಲ ಮಾತಿರಲ್ಲ ಕರೆಕ್ ಜಪ್ಪೊಡೊಂದು ವಿನಂತಿ ಮತ್ತೊಂದು ಆ ಕಂಬಳ ಕ್ರೀಡೆಯನ್ನು ಪ್ರಾರಂಭ ಮಾಡ್ತದೆ ಅಂತ ನಮ್ಮ ಸಂಕಲ್ಪ ಮಾಡ್ತದೆ. ಬೇರೆ ಬೇರೆ ರೀತಿಯ ವಿಘ್ನೋಪೂರ ನಂಗೆ ಬರ್ತದುಂಟು. ಆ ವಿಘ್ನೋದೇನು ಪೂರ ದೇವರನ್ನ ಒಂದು ಅನುಗ್ರಹ ಇರ್ತಂದ ಅವು ಕ್ಷಣ ಮಾಡ್ತಿದ್ದವರ ಆ ವಿಘ್ನೋಪೂರ ನಿವೃತ್ತಿ ಆಯದ ಸಾಧ್ಯ ಉಂಟು. ಅಂಚಿನ ಆ ದೇವಿನ ಕೃಪಾ ಕಟಾಕ್ಷ ಸನಾತನಂತ ಪ್ರಾಪ್ತಿ ಆಗುತ್ತೆ. ಪೂರ ರೀತಿಯ ಸಮಸ್ಯೆಗಳು ಪರಿಹಾರ ಆಗ್ಬೇಕಲ್ಲ ಮನ ತುಂಬು ಈ ಮುಲ್ಪ ಆಪ್ನಕ್ಕನೆ ಈ ಕಂಬಳ ಕ್ರೀಡೆ ಎಷ್ಟೇ ರೀತಿಯ ಆಪ್ಲೆಕ್ಕ ದೇವಿ ಅನುಗ್ರಹ ಮಾಡ್ಕೊಡು. ಒರೇ ರೀತಿಯ ಸಮಸ್ಯೆಗಳು ಭವಿಷ್ಯತ್ತಡು ಬರಂದೆ ಮಾತೆಲ್ಲ ಒಂದು ಐಕ್ಯ ಮಕ್ಕಳು ಮುಲ್ಪ ಸೇರಂದು ದೇವಿಯನ್ನ ಒಂದು ಪ್ರಸಾದ ರೂಪವಾದ ಅದೇ ರೀತಿಯಾದ ದೈವನ ಅನುಗ್ರಹ ರೂಪವಾದ ಈ ಕಂಬಳ ಕೂಟದ ಯಶಸ್ವಿಯಾದ ಮಕ್ಕಳ ಶಕ್ತಿಯಿಂದ ಅನುಗ್ರಹ ಮಕ್ಕಳು ನಡಪಾದ ಕೊರಡು ದೇವರ ಭಕ್ತಿಯ ಪ್ರಾರ್ಥನೆ. ಮಾತೆರ್ಲ ಕರೆ ಉದ್ಘಾಟನೆ ಬೊಕ್ಕ ವೀರ ಕರೆಟ್ಟು ಪೋದು ಆ ಕರೆ ಮುಟ್ಟ ಪೋದು ವಿಕ್ರಮ ಕರೆಟ್ಟು ಪಿರಬರೊಂದು ಮಾತ ಸಮಿತಿದ ಸದಸ್ಯರುಗಳ ಪ್ರೀತಿಪೂರ್ವಕವಾದ ವಿನಂತಿ ಮತ್ತೊಂದುಲ್ಲ ಮಾತೆರ್ಲ ವೀರ ಕರೆಟ್ಟು ಆ ಕರೆಕ್ಕೆ ಪೋದು ವಿಕ್ರಮ ಕರೆಟ್ಟು ಪಿರಬರೊಂದು ನಿಗಳ ವಿನಂತಿ ಮತ್ತೊಂದುಲ್ಲ ಮುಂದೊಂದು ಮಿತ್ತು ಕಟ್ಟದು ಕರೆಕ್ಟ್ ಪೋಲೆ ಬೇರೆ ಕರೆಕ್ಟ್ ಪೋಲೆ ಒಪ್ಪಾಡಿಗಳು ಕೋಳಂಗೆದ ವೀರ ವಿಕ್ರಮ ಜೋಡ್ಕರೆ ಕಂಬಳಕೂಟ ವಿದ್ಯುಕ್ತವಾದ ಉದ್ಘಾಟನೆ ಆಯ್ತದೆ. ಸಬ್ ಜೂನಿಯರ್ ವಿಭಾಗದ ಎಲ್ಲ ಯಜಮಾನಗಲಿ ಈ ಬೊಟ್ಟು ಬರಡಿತ್ತಿನ ನೆಗಲೆ ಅಲ್ಲ ಬಲ್ಲೇನ ಬರುಪಾಡ ವಿಭಾಗದ ಎಲ್ಲ ಯಜಮಾನಗಲಿ ಐನ ಆದ ಭಾಗ ಎಲ್ಲೇನು ಕಟ್ಟಿದೆ ಕರೆಕ್ಟ್ ಜಪ್ಪರ ಮಂಜೋಟೆ ಬಲೆ
ಪವನ್ ರಾಜಯೋಗ ವರಬಲನ ಪವನ್ ರಾಜಯೋಗ. మాతెర్ల జప్పుడు దయపండ లైవుడు దేశ విదేశుడు ఈ కరెక్ట్ ఎన్నికలు నడతుండు పొప్పిన తోజుండు దయమల్తది ಸದಸ್ಯರು ನಕಲು ಮಾತೆರ್ಲ ಸದಸ್ಯರು ಹತ್ತನ್ನೇ ನಕಲೆಗಲ ಕರೆಕ್ಟ್ ಜತ್ತೆ ಪೋಲಿ ಪರಪಾಡಂದಿನ ನಾಯರ್ದ ಎಲ್ಲ ವಿಭಾಗದ ಯಜಮಾನರು ನಕಲು ಗಮನಿಸೋಡು ఆయనాత ಬೇಗ ಕರೆಕ್ಟ್ చెప్తారే తయారాದ బరుడు నికల వినంతి మల్తందుల్ల అన్న ఈర్ల పనిలే మీటు ಬ್ಯಾಂಡ್ ಅಣ್ಣ ಕರೆಕ್ಟ್ ಉದ್ಘಾಟನೆ ಆತಂದೆ ಎರಡನೇ ಯಜಮಾನರಾಗಲಿ ಚೂರು ಸಹ ಕರಕರುಡು ಪರಪಾಡ ವಿಭಾಗದ ಎರಡನೇ ಯಜಮಾನರಾಗಲಿ ಅಣ್ಣ ಬಲೆ 9:45 ಬಂತ 10 ಗಂಟೆಗೆ ಅಣ್ಣಲ್ಲ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕರೆಕ್ಟ್ ಜಪ್ಪ ಬರೋಡೆ ಅಣ್ಣ ದಯವಿಟ್ಟು ಗಮನಿಸಲೆ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನರಾಗಲಿ 10 ಗಂಟೆಗೆ ಸರಿಯಾದ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕರೆಕ್ಟ್ ಜಪ್ಪ ಕಟ್ಟುತ್ತಾರೆ ಬರೋಡಣ್ಣ. ಭಾರಿ ಪೊರ್ಲು ದೋಜುನು ಹೊಸ ಕರೆಕ್ಟ್ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ಡಾಕ್ಟರ್ ದೇವ್ ಪ್ರಸಾದ್ ಶೆಟ್ರು, ಪೂಂಜ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನ ಪ್ರಕಾಶಾಚಾರ್ಯರು, ಜಿಲ್ಲಾ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಲಾಯನ ಲೋಕೇಶ್ ಶೆಟ್ರು ಮುಚ್ಚೂರು ಕಲ್ಕುಡೆ, ಜಿಲ್ಲಾ ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರಾಯನ PR ಶೆಟ್ಟಿ ಕೋಳೂರು ಪೊಯ್ಯಲು ಅಂಚನೆ ವಿಜಯನ್ನೇ ಕಂಗಿನ ಮನೆ ಅನುಭವದಕ್ಕೂ ಮಾತ ಕರೆಕ್ಟ್ ಜತದು ಈ ಕರೆಕ್ಟ್ ಕೊಂಚ ಪೊರ್ಲು ಕೊರಿಯರು ಲೈವ್ ತಿರ್ಗಾರ ಅಣ್ಣ
ಫೋಟೋಗ್ರಾಫರ್ ನಕಲು ಗಮನಿಸ ಉಣ್ಣೆಗಳು ಒಂಜಿ ಬರಿಯ ಬರ ಉಣ್ಣೆಗಳು ಎದುರುಲ್ಲಾರು ಒಂಜಿ ಸೈಡ್ ಬಲೆ ಮುಜ್ಜನ್ಲ ನಡುಟತ್ ಸಂದೀಪ್ ಶೆಟ್ರನ ಒಂಜಿ ಯಜಮಾನಿ ಕೇಡು ಮಾತೆರ್ನಲ ಸಹಕಾರಡು ಏನೇ ಕಂಬಳ ಕೂಟನು ವಿಧಿವತ್ತಾದ ಮಲ್ತಲು ಕರೆನ್ಲ ಬಾರಿ ಪೊರ್ಲು ಉದ್ಘಾಟನೆ ಮಲ್ತಲು ದೇವೇಡ ಪ್ರಾರ್ಥನೆ ಎಂಚಿನ ಮಲ್ಪನ ಬಂಡ ಎಂಗಲ್ನ ಕಂಬಳ ಬಾರಿ ಪೊರ್ಲುಡು ಯಶಸ್ವಿ ಅವಡು ಐಕೆ ಮಾತ ದೇವರನ ಅನುಗ್ರಹ ಬೋಡು ಗ್ರಾಮ ದೇವರು ಗ್ರಾಮ ದೈವ ಈ ಸ್ಥಳದ ಸಾನ್ನಿಧ್ಯಲಿನ ಅನುಗ್ರಹ ಅಂಚನೆ ಎಂಗುಲ ಮಾತ ನಮ್ಮೊಂದು ಬೈದಿನ ದೈವ ದೇವರನ್ನ ಅನುಗ್ರಹ ಪಡ ಬಣ್ಣದ ಪ್ರಾರ್ಥನೆ ಮಲ್ತೊಂದು ನನ್ನ ದೊಂಬುಗು ವೇದಿಕೆಡು ಸಭಾ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ಪ ದಿವಂಗತ ಕೊಡಂಗೆ ರುಕ್ಮೇ ಪೂಜಾರಿ ಸಭಾ ವೇದಿಕೆ ಎಲಿಯ ನಡುಗೋಡು ನೆಟ್ಟು ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪ ನಿತ್ಯ ಬನ್ನೆ ತೋರಿಪದು ಬ್ಯಾಂಡ್ ವೇದಿಕೆ ಬನ್ನೆ ಹಲೋ ಹಲೋ ಚೆಕ್ ಹಲೋ ಅಣ್ಣ ನಾವೇರ್ ಜಿಲ್ಲೆ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನರಾಗಲಿ ಒಂಚೂರು ಸಹಕಾರ ಕೊರಣಿಗಲ್ ಬಲ್ಲೆ ಅಣ್ಣ ಬಲ್ಲೆ ಕಡದಾರತ್ನಾಗಲ್ ಬಲ್ಲೆ ಉಂತಾಲೆ ಚಿರು ಎಲ್ಗುತ್ತದಾಕಲು ಉಂತಾವಡಣ್ಣ ವೇದಿಕೆದ ಗೌರವಾನ್ವಿತ ವ್ಯಕ್ತಿಗಳು ಆಸೀನರವಡೊಂದು ವಿನಂತಿ ಮಲ್ತೊಂದೊಲ್ಲೆ ಕಂಬಳ ಉದ್ಘಾಟನೆ ಮಲ್ತಿನ ಶ್ರೀ ಪ್ರಕಾಶಾಚಾರ್ಯ ಪ್ರಧಾನ ಅರ್ಚಕರು ಶ್ರೀ ಕ್ಷೇತ್ರ ಪೂಂಜ ಹೊಸ ಕರೆನ ಉದ್ಘಾಟನೆ ಮಲ್ತಿನ ಡಾಕ್ಟರ್ ರತ್ನಾಕರ್ ಭವ ರತ್ನಾಕರ್ ಜಿಲ್ಲಾ ಕಂಬಳ ಸಮಿತಿ ಹಲೋ ಜಿಲ್ಲಾ ಕಂಬಳ ಪ್ರಧಾನ ಕಾರ್ಯದರ್ಶಿಗಳಾಯನ ಲೋಕೇಶ್ ಶೆಟ್ಟಿ ಮೊಚ್ಚೂರು ಕಲ್ಕುಡೆ ಜಿಲ್ಲಾ ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರಾಯನ PR ಶೆಟ್ಟಿ ಕೋಳೂರು ಪೈಯಲು ಅಂಜನೆ ರಾಯಿ ಶೀತಲ ರಾಜೇಶ್ ಶೆಟ್ರು ವಿಜಯ್ ಕಂಗಿನಮ್ಮನೆ ಗೌರವಾನ್ವಿತ ವ್ಯಕ್ತಿಗಳು ಬಾಕಿದಕಲ್ಲ ವೇದಿಕೆ ಎದುರು ಬರ್ತದೆ ಆಸೀನರವರೊಂದಿಗೆಲ್ಲ ಕಂಬಳ ಸಮಿತಿಯ ಪರವಾದ ವಿನಂತಿ ಸಹಕಾರ 10 ಗಂಟೆಗಿಂದ ಬಂತ 10 ಗಂಟೆಗೆ ಸರಿಯಾದ ಹೊರಪಾಡು ವಿಭಾಗದಲ್ಲಿ ಯಜಮಾನರಾಗಲಿಕ್ಕೆ ಕರೆಗೆ ಜಬರ ಕಡುತ್ತಾ ಇರೋದು ಬೈದೇರು ಅಣ್ಣ ಅವಳು ಎರುತ್ತಾಗಲಿಕ್ಕೆ ಶಾಲ್ ಬಾಡ್ನ ಕ್ರಮ ಇತ್ತನ್ನ ಇನ್ನೊಂದು ವ್ಯವಸ್ಥೆ ಮಲ್ಪನೆಡ್ಡೆ ಆತನ ಅಣ್ಣ ಹೊರಪಾಡು ವಿಭಾಗದಲ್ಲಿ ಯಜಮಾನರಾಗಲ್ದ ಇದು ಗಮನಿಸಾಲೆ ಕಡುತ್ತಾ ಇರತ್ತಾಗಲಿ ಮಂಜಟ್ಟಿಗೆ ಬರಂದುಲ್ಲೇರಿ ನಾನು ಏರ್ ಕಡುತ್ತಾ ಇರತ್ತಾರ ಕೂಡ್ಲೆ ಮಂಜಟ್ಟೆ ಬರೋಣಿಗೆ ಲೆತ್ತ ಬನ್ಲೆ ಬಕ್ಕೊಂಜಿ 20 ನಿಮಿಷ ಅವಕಾಶ ಕೊರೋಡು ಇಂಕಲಿಗವೇ ವೇದಿಕೆಗೂ ಅಣ್ಣ ಓ ಒಂಜಿ 25 ನಿಮಿಷ 20 ನಿಮಿಷದ ಸಭಾ ಕಾರ್ಯಕ್ರಮ ಎಂಕಲ್ ಮುಗಿಪುವ ಆವು ಒಂಜಿ ಅವಕಾಶ ಮಲ್ತು ಕೊಡಿ 10 ಗಂಟೆ ಹಿಡಿದು 10 ಗಂಟೆ 20 ನಿಮಿಷ ಮುಟ್ಟ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನರಾಗಲಿಕ್ಕೆ ನಿಗಲೆ ಮಂಜಟ್ಟೆ ಪರ ಅವಕಾಶ 10-20 ಮುಟ್ಟ ಮಾತ್ರ ಐದು ಬಕ್ಕ ನಿಗಲಿಗೆ ಮಂಜಟ್ಟೆ ಪರ ಅವಕಾಶ ಹೆಚ್ಚಿ ದಯದಿದೆ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನರಾಗಲಿ ಗಮನಿಸಲೆ ಸಬ್ ಜೂನಿಯರ್ ವಿಭಾಗ ನಿಗಲ್ ಪಾಲ್ಪಡೆಯವರು ಇತ್ನಾಗಲು ಎರಡನೇ ಕಡುತ್ತಾ ಇರತ್ನಾಗಲು ಕೂಡಲೇ ಮಂಜಟ್ಟೆ ಬರಡು ಅಪ್ಪಣ್ಣ ಏರು ವೇದಿಕೆ ಬರೋಡು PR ಶೆಟ್ರಲ್ಲ ವೇದಿಕೆ ಬರೋಡು
ಬಲೆ ಬಲೆ ಬನ್ನಿ 5 ನಿಮಿಷ. ಹಾಂ ರತ್ನಾಕರ್ ಅವಳು ಅರ್ಜೆನ್ಸ್ ಇರ್ಲೇನು ಜಪಡವನಲ್ಪ ವಿಜಯ್ ಕುಮಾರ್ ಕಂಗಿನಮನೆ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ದೇವಿಪ್ರಸಾದ್ ಶೆಟ್ರು PR ಶೆಟ್ರು ಉಪಸ್ಥಿತರಿಲ್ಲೇರು ದಯಮಲ್ತದು ನಿಖಲು ವೇದಿಕೆ ಬರಲು ನಿಖಲ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದಲ್ಲ ಅಪ್ಪಣ್ಣ ಬಲಿ ಟೊಮೆಟೊ ಫಲಗೋಪದಿಂದ ಬಂಡವಾಳ ಭಾರತೀಯರು ಗೋಪಾಲ್ ಶೆಟ್ಟರು ಹೋದರೆ ಪಶ್ಚಿಮ ವಿಭಾಗದ ಕಾರ್ಯಕ್ರಮ ಮೈಕ್ ದೇವರ ಈಗ ಬರೋಡು ಆ ಥರ ಮೈಕ ఎక్కువ ಹಾಕೊಂಡು ವೇದಿಕೆ ದೀಪ ಪ್ರಜ್ವಲನ ಕಾರ್ಯಕ್ರಮ ಸುರುಕು ಮಲ್ತದ 5 ಪಕ್ಕ ಎಂಗಲು ಇರ್ಲಿನ ಕರೆಕೆ ಜಪಡವನ ಬೇಲೆ ಮಲ್ಪುವ PR ಶೆಟ್ರು ಸೂರ್ಯ ಶ್ರೀದ ಸುರೇಶ್ ಶೆಟ್ರ್ ದಯಮಲ್ತ ವೇದಿಕೆ ಬರೋಳು ಸುರೇಶ್ ಅಣ್ಣ ಬಲೆ ತಿರ್ತು ಪೋಚೆ ಇಂಚನೆ ಮಿತ್ತಿರ್ದೆ ಅಲ್ಲಿ PR ಶೆಟ್ರಿ ವಿಶೇಷವಾದ ತೀರ್ಪುಗಾರಿಕೆದ ವಿಭಾಗದಲ್ಪ ಫಿನಿಶಿಂಗ್ ಪಾಯಿಂಟೆಡ್ ಫೋಟೋ ಫಿನಿಶ್ದ ವ್ಯವಸ್ಥೆ ಉಂಡು LED ಸ್ಕ್ರೀನ್ಡ್ ಈ ಫೋಟೋ ಫಿನಿಶ್ದ ವ್ಯವಸ್ಥೆಲ ಉಂಡು ಎರಡನೇ ಯಜಮಾನ್ನಾಗಲೆ ಟ್ರಯಲ್ ಬೇಸ್ಡ್ ಇನ್ನಿತ ಪ್ರಥಮ ವರ್ಷದ ಕೋಡಂಗೆದ ವೀರ ವಿಕ್ರಮ ಜೋಡ್ ಕಾರ್ಯಕ್ಕೆ ಕಮಲಗುಟ್ಟಣ್ಣಮ ಇಂಪ್ಲಿಮೆಂಟ್ ಮಲ್ತೊಂದುಲ್ಲ ಅಣ್ಣ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನ್ನಾಗಲಿ ಬಲ್ಲೆ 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 ವೇದಿಕೆ ವಿಶೇಷವಾದ ದೀಪ ಪ್ರಜ್ವಲನ ಮಲ್ಪನ ಮುಖಾಂತರ ಇನ್ನಿತ ಈ ಕಾರ್ಯಕ್ರಮನು ಬೊಕ್ಕವರ ಮಿತ್ತ ಚಾವಡಿ ಮಲ್ಪರ ಉಲ್ಲೇರಿ ಇನ್ನು ಬೆರಿಕ ಸಬ್ ಜೂನಿಯರ್ ವಿಭಾಗದ ಎರಲು ಕಾರ್ಯಕ್ಕೆ ಚಪ್ಪರ ತಯಾರಿಪೋಳು ಈ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತಂದಲ್ಲ ಪ್ರಾರ್ಥನೆ ಇತ್ತೆ ಕುಮಾರಿ ಶಿಪಾಲಿ ಮೆರೆದು ಎಂಗಳ ಸಭಾ ಕಾರ್ಯಕ್ರಮದ ಪ್ರಾರ್ಥನೆದ ಮೂಲಕ ಪ್ರಾರಂಭ ಮಲ್ತಂದಲ್ಲ
ಹೂವಲ್ಲಿ ಜೇನೋ ಗುಡಿ ಕಟ್ಟದೇನೋ, ನೀರಲ್ಲಿ ಮೀನು ಅಡಿ ಮುಟ್ಟದೇನೋ, ಆ ದೈವದಾಜ್ಞೇನೆ ಎಲ್ಲಾನು. ಹೇ ಶಾರದೆ ದಯ ಪಾಲಿಸು, ಈ ಬಾಲನು ಬೆಳಕಾಗಿಸು. ಹೇ ಶಾರದೆ ದಯ ಪಾಲಿಸು, ಈ ಬಾಲನು ಬೆಳಕಾಗಿಸು. ನಾಳೆಗಳ ದಾರಿಯಲ್ಲಿ ನಂಬಿಕೆಯ ನೆಲೆಯಾಗಿರಿಸು, ಮುನ್ನಡೆಸು. ಕೈ ಹಿಡಿದು ನಾ ಹಾಡೋ ಪದ ಪದದಲ್ಲೂ ಸಂಚರಿಸು. ಹೂವಲ್ಲಿ ಜೇನು ಗುಡಿ ಕಟ್ಟದೇನು, ನೀರಲ್ಲಿ ಮೀನು ಅಡಿ ಮುಟ್ಟದೇನು, ಆ ದೈವದಾಜ್ಞೇನೆ ಎಲ್ಲಾನು. ಹೇ ಶಾರದೆ ದಯ ಪಾಲಿಸು, ಈ ಬಾಲನು ಬೆಳಕಾಗಿಸು. ಹೇ ಶಾರದೆ. ಸೊಲ್ಮೆಲು ಶಿಪಾಲಿ ಇತ್ತ ವೇದಿಕೆ ಇತ್ತಿನ ಮಾತ ಗೌರವಾನ್ವಿತರನ್ನು ಕಂಬಳ ಸಮಿತಿಯ ಅಧ್ಯಕ್ಷರನ್ನ ಸಂದೀಪ್ ಶೆಟ್ರು ಸ್ವಾಗತ ಮಲ್ಪಡು ವಿನಂತಿ ಮಲ್ತೊಂದು. ನಮ್ಮ ನೂತನ ಕರೆ ಉದ್ಘಾಟನೆ ಮಾಡ್ತಿನ ಶ್ರೀ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಲುಪು ಐಕಲಭವ ಅಧ್ಯಕ್ಷರು ಜಿಲ್ಲಾ ಕಮಲ ಸಮಿತಿ ಮೇರನ್ನು ಸ್ವಾಗತ ಮಲ್ತೊಂದು. ಅರೆಗ್ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ದೇವಿಪ್ರಸಾದ್ ಶೆಟ್ರು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪಡು ವಿನಂತಿ ಮಲ್ತೊಂದು. ಸಂದೀಪ್ ಶೆಟ್ರು ದೇವಿಪ್ರಸಾದ್ ಶೆಟ್ರಿಗೆ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪು. ಚಪ್ಪಾಳೆ ಮಾತೇರ್ನಲ್ಲ. ಕಮಲ ಉದ್ಘಾಟನೆ ಮಲ್ತಿನಂಚಿನ ಶ್ರೀ ಪ್ರಕಾಶ್ ಆಚಾರ್ಯ ಪ್ರಧಾನ ಅರ್ಚಕರು ಶ್ರೀ ಕ್ಷೇತ್ರ ಪೂಂಜ. ಬೇರೆನೆ ರಾಘವೇಂದ್ರ ಭಟ್ರು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪಡು ವಿನಂತಿ ಮಲ್ತೊಂದು. ಶ್ರೀ ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಕಲ್ಕುಡೆ ಪ್ರಧಾನ ಕಾರ್ಯದರ್ಶಿ ಜಿಲ್ಲಾ ಕಮಲ ಸಮಿತಿ. ಮೇರನ್ನು ಸ್ವಾಗತ ಮಲ್ತೊಂದು. ಉಮೇಶ್ ಶೆಟ್ರು ಕೊನೆರೊಟ್ಟು ಶಾಲ್ ಪಾರ್ದು ಗೌರವಿಸೋದು ವಿನಂತಿ ಮಲ್ತೊಂದಲ್ಲ. ಶ್ರೀ ಪಿ ಆರ್ ಶೆಟ್ಟಿ ಕೂಲೂರು ಪಯ್ಯಲು ಮಾಜಿ ಅಧ್ಯಕ್ಷರು ಜಿಲ್ಲಾ ಕಮಲ ಸಮಿತಿ ಮೇರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಸುರೇಶ್ ಶೆಟ್ರು ಕುತ್ಲೋಡಿ ಮೇರು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪಡು. ವಿಜಯ್ ಕುಮಾರ್ ಶ್ರೀ ವಿಜಯ್ ಕುಮಾರ್ ಕಂಗಿನಮನೆ ತೀರ್ಪುಗಾರ ಸಂಚಾಲಕರು ಜಿಲ್ಲಾ ಕಮಲ ಸಮಿತಿ ಮೇರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಕಿರಣ್ ಕುಮಾರ್ ಮಂಜುಳಾ ಮೇರು ಶಾಲ್ ಪಾರ್ದು ಗೌರವಿಸೋದು ವಿನಂತಿ ಮಲ್ತೊಂದಿಲ್ಲ. ರಾಯ್ ಶೀತಲ ರಾಜೇಶ್ ಶೆಟ್ರು ಮೇರೆಲ್ಲ ಕಮಲ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ. ಸುಧಾಕರ್ ಚೌಟರು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪಡು. ಸುಧಾಕರ್ ಚೌಟೇರು. ಒಸ್ಮಾರ್ ಸೂರಿಸಿ ಸುರೇಶ್ ಶೆಟ್ರನ್ನು ನಮ್ಮ ಕಮಲಗೂ ಸ್ವಾಗತ ಮಲ್ತೊಂದಿಲ್ಲ. ಜನಾರ್ದನ್ ಬಂಗೇರು ಶಾಲ್ ಪಾರ್ದು ಗೌರವಿಸೋಳು. ಯಜನ ಸಮಿತಿಯ ಸದಸ್ಯ ಉಳ್ಳೇರ ಬಲೆ
ಭದ್ರ ಉದ್ಘಾಟನೆ ಕಂಬಳದ ಸ್ಥಳದಾನಿಗ ಓಬಾಯ್ ಪೂಜಾರಿ ಮೇರೆಲ್ಲ ಸ್ವಾಗತ ಮಲ್ತುದಿಲ್ಲ ಮೇರೆಗೆ ಓಬಾಯ್ ಪೂಜಾರಿ ಸುರೇಶ್ ಶೆಟ್ರು ಶಾಲ ಪಾರ್ದು ಗೌರವಿಸುವುದು. ಹಿರಿಯಾರು ಅಂಚನೆ ನಮ್ಮ ಕುಡೋರಿ ಕಂಬಳ ಸ್ಥಳದ ದಾನಿಯಾಯಿನ ಕೊರಗಪ್ಪ ಪೂಜಾರಿ ಮೇರೆಲ್ಲ ಕಂಬಳ ಕೂಟಗೂ ಸ್ವಾಗತ ಮಲ್ತುದು. ಹರೀಶ್ ಹಿಂಗಾನಿ ಮೇರು ಶಾಲ ಪಾರ್ದು ಮಾನಾದಿಗೆ ಮಲ್ಪುದು. ಕುಂಜಾಡಿ ಕೊಂಡೆಟ್ಟು ಮಾಬಲ ಪೂಜಾರಿಲ್ಲ ನಮ್ಮ ಕಮಲ ಕೂಟಕ್ಕೂ ಸ್ವಾಗತ ಮಲ್ತುದಿಲ್ಲ. ಸುಧೀಂದರ್ ಶೆಟ್ರ್ ಕಲಾಯಿದಡ್ಡ ಮೇರು ಶಾಲ ಪಾರ್ದು ಮಾನಾದಿಗೆ ಮಲ್ಪುದು. ಸುಧೀಂದರ್ ಶೆಟ್ಟಿ ಪನ್ಲೆ ಇருந்து ಅಂಡ್ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಯಜಮಾನಗಳು ಕಡುತ್ತಾ ಇರ್ತಾರೆ ನನ್ನ ಮಂಜೆಟ್ಟಿ ತಡಬಲೆ ವೇದಿಕೆ ಇಡಂಜರಿ 5 ನಿಮಿಷದ ಕಾರ್ಯಕ್ರಮ ಉಂಡು ಇನ್ನು ಬೆರಿಕೆ ಕಾರ್ಯಕ್ರಮ ಪೂರ ತಯಾರಾದಿಪ್ಪ ನಿಗೆ ನಿರೇಲಿ ಉರ್ತದಾರ ಮಲ್ಲ ಸ್ಕೈವಿದ ರತ್ನಾಕರ್ ಓಲಿತ್ತಿನ ಇಡೇ ಬದ್ದು ನಮ್ಮ ಕೂಟಕ್ಕೂ ಸೇರಿ ಸ್ಟೇಜ್ ಬರೋಣ ಕೇಳೋದಿಲ್ಲ ನಮ್ಮ ಸ್ಕೈವಿ ರತ್ನಾಕರ್ ಈತು ಶೋಕದ ನಮ್ಮ ಕಮಲದ ಕರೆ ನಮಕ್ಕೆ ಮಲ್ತುಕೊಂಡು ನಂಚಿನ ಸರಪಾಡಿದ ಅಪ್ಪಣ್ಣಿ ಅರೆಲ್ಲ ನಮ್ಮ ಸ್ವಾಗತ ಮಲ್ತುದಿಲ್ಲ. ಕಂಬಳ ಸಮಿತಿಯ ಸದಸ್ಯರು ಅಪ್ಪಣ್ಣನೊಂಜಿ ಗೌರವಿಸುವರು ದಯಪಂಡ ಬೆಂಗಳೂರ್ಲ ಕಂಬಳಗೊಂಜಿ ಪುಗರ್ತೆ ಕಂತಿನಾರು ಅಪ್ಪಣ್ಣೆ. ನಮ್ಮ 10 ಗಂಟೆ 20 ನಿಮಿಷ ಅಂತ ಬಂತ 10 ಕಾಲಾಂಡ್ ಬಾಲೆ ಕಂಜಿಲ್ ದೊಂಬುಡುಲ್ಲ 10 ಗಂಟೆ 20 ನಿಮಿಷಕ್ಕೆ ಚಪ್ಪಡ ಪೂಜಾರಿ ವೇದಿಕೆ ಬದ ಚಂದ್ರಶೇಖರ್ ಪೂಜಾರ್ಲು ವೇದಿಕೆ ಬತ್ತದು ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪು. ಬಾರಿನಲ್ಲ ಒಂಜಿ ಪುಣ್ಯ ಎಂಚಿನ ಬಂಡ ಕಂಬಳದ ಹಿರಿಯ ತೀರ್ಪುಗಾರರು ಏನೇ ಬಾರಿ ತೀರ್ಪುಗಾರ ಸತೀಶ್ ಒಶ್ಮಾರ್ ಮೇರೆಲ್ಲ ಬರೋದಿಲ್ಲ ಅರೆಲ್ಲ ನಮ್ಮ ಸ್ವಾಗತ ಮಲ್ತುದಿಲ್ಲ. ಸಮಿತಿಯ ಸದಸ್ಯರು ದಯ ಮಲ್ತದು ಶಾಲ್ ಪಾರ್ದ ಮಾನದಿಗೆ ಉಮೇಶ್ ಅಣ್ಣ ಅಂಚೆ ರೆಫ್ರಿ ಅಂಚಿನ ಸುದೇಶ್ ಕುಮಾರ್ ಆರಿಕೆರ್ಲ ಅರೆಲ್ಲ ನಮ್ಮ ಸ್ವಾಗತ ಮಲ್ತುದಿಲ್ಲ. ಅರೆಗಳ ಮಾನಾದಿಗೆ ಮಲ್ಪಡು ವಿನಂತಿ ಮಲ್ತಂದ ಪ್ರಕಾಶ್ ಕಾಜೇಕರ್ ಅರೆಲ್ಲ ನಮ್ಮ ಕಮಲ ಕೂಟಕ್ಕೂ ಸ್ವಾಗತ ಮಲ್ತುದಿಲ್ಲ. ಅಂಚೆ ರೆಫ್ರಿ ಅಂಚಿನ ಜನರ ನಾಯಕ ಕರ್ಪೆ ಒಳ್ಳೆರು ಅರೆಗಳ ನಮ್ಮ ಸ್ವಾಗತ ಮಲ್ತುದಿಲ್ಲ. ಕೊನೆರೊಟ್ಟು ಆನಂದ ಶೆಟ್ರು ಅರೆಲ್ಲ ನಮ್ಮ ಕಮ್ಮಲ ಕೂಟಕ್ಕೂ ಸ್ವಾಗತ ಮಲ್ತುದಿಲ್ಲ. ಹಿರಿಯರಾಯನ ಕಂಬಲ ಕ್ಷೇತ್ರದ ಹಿರಿಯ ಸಾಧಕರು ಮಂಜನರೈ ಮಂಜೇರಿ ಹಿರಿಯ ತೀರ್ಪುಗಾರರು ಮಂಜಯ ರೈಕುಲು ಅವರು ನಮ್ಮ ಸಿದ್ಧಾಟದಾರಿ ಮಸ್ತ್ ಅನುಭವ ಪಡೆದಂಚಿನ ಹಿರಿಯ ತೀರ್ಪುಗಾರರು ಆರ್ಲ ಬೈದರೆ ನಮ್ಮ ಕಮಲ ಕೂಟಕ್ಕೂ ಅರೆಲ್ಲ ತುಂಬ ಪ್ರೀತಿಯಿಂದ ಸ್ವಾಗತ ಮಾಡ್ತದಲ್ಲ. ಅರೆಗೆ ಅಧ್ಯಕ್ಷರೇ ಗೌರವ ಮಲ್ಪಡು ವಿನಂತಿ ಬಲಿ ದಯಪಂಡ ಎಲ್ಲೇ ಪ್ರಯೋಗ ಜವಾಬ್ದಾರಿ ಇದೆ ತಂದು ಒಂಜಿ ಹಿರಿಯರಿಗೆ ಸಾಲು ಪಣ್ಣ ಯೋಗ ಮಾತೇರೆಲ್ಲ ತಿಕ್ಕೋಜಿ ಅವು ಇಂಥ ಅಧ್ಯಕ್ಷರೇ ತೆಗೆದನು ಮಾತೇರೆಲ್ಲ ಚಪ್ಪಾಳದ ಮೂಲಕ ನಿಖಲ್ನ ಖುಷಿನೂ ವ್ಯಕ್ತಪಡಿಸಬಹುದು. ಅಂಚನೆ ಹಿರಿಯರಾಯಿನ ಅಂಚಿನ ಜಯರಾಮ್ ಮಾಡಪ್ಪ ಕಣಿಯೂರು ಮೇರ್ಲ ಉಳ್ಳೇರು ಅರೆಲ್ಲ ನಮ್ಮ ಕಮ್ಮಲ ಕೂಟಕ್ಕೂ ಸ್ವಾಗತ ಮಾಡ್ತದಿಲ್ಲ.
ಸಮಿತಿದ ಸದಸ್ಯರು ಹೊರಿ ಬತ್ತದು ಶಾಲ್ ಪಾರ್ದು ಮಾನಾದಿಕೆ ಮಲ್ಪಡು. ಅಂಚನೆ ಪೈರಾಜೆ ಸೀನರೈಕುಲ್ಲ ಒಳ್ಳೆರು ಅರೆಲ್ಲ ನಮ್ಮ ಕಂಬಳಕೂಟಗೂ ಸ್ವಾಗತ ಮಂತದಿಲ್ಲ. ಬಲೆ ಈ ತರ ಅಂಚನೆ ಶೇಖರ್ ಶೆಟ್ರು ಕುತ್ಲೋಡಿ ಮೇರ್ಲ ನಮ್ಮ ಕಂಬಳಕೂಟ ಬೈದರು ಅರೆಲ್ಲ ಸ್ವಾಗತ ಮಂತದಿಲ್ಲ. ಸಮಿತಿದ ಸದಸ್ಯರು ಅರೇನು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪಡು ವಿನಂತಿ ಮಲ್ತೊಂದುಲ್ಲ. ಆನಂದ ಶೆಟ್ಟಿ ಕೊಡೆಗಟ್ಟು ಮೆರೆಲ್ಲ ನಮ್ಮ ಕಂಬಳಕೂಟಗೂ ಸ್ವಾಗತ ಮಂತದಿಲ್ಲ. ಸಮಿತಿದ ಸದಸ್ಯರ್ನಕ್ಲು ಎರಲ್ವರಿ ಬದದು ಶಾಲ್ ಪಾರ್ದು ಮಾನಾದಿಕೆ ಮಲ್ಪಡು. ಅಂಚನೆ ಕಮಲದ ಕೋಣದ ಯಜಮಾನಿಯರು ತಿರುವಲ್ಲಿಗುತ್ತು ನವೀನ್ ಚಂದ್ರ ಅಭಿಯನ್ನರು ನಮ್ಮ ಮೋಕೆದಾರು ಬರೋಡು ಆರಲ ನಮ್ಮ ವೇದಿಕೆ ಬರ್ತದೆ ಮೂಲ ಉಪಸ್ಥಿತಿ ಪಡೆಯೋಡು ಅಭಿಯನ್ನ ಅಭಿಯನ್ನೇ ದಯ ಮಲ್ತದ ವೇದಿಕೆ ಬರೋಡು ವಿನಂತಿ ಮಲ್ತೊಂದಿಲ್ಲ ಅಣ್ಣ. ಹಲೋ ಓ ವೇದಿಕೆ ದೀಪ ಪ್ರಜ್ವಲನ ಮಲ್ತಂಡ ಅಂಚನೆ ಎನ್ನ ಆತ್ಮೀಯ ಮಿತ್ರೆ ಅತೆ ರಾಜ ಮೂಡಬಿದ್ರೆ ಮೆರೆಲ್ಲ ನಮ್ಮ ಕಮ್ಮಲಕುಟ್ಟಗೂ ಆತ್ಮೀಯವಾದ ಸ್ವಾಗತ ಮಂತದಿದೆ. ಅರೆಗೆ ಸಮಿತಿಯ ಸದಸ್ಯರು ಬದದು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪಡು ವಿನಂತಿ ಮತ್ತೊಂದು. ಅಂಚನೆ ನಮ್ಮ ಕಮ್ಮಲಕೂಟ ಬೈದಂಚಿನ ಮಾತ ಹಿರಿಯ ಕಿರಿಯ ಕೋಣದ ಯಜಮಾನರಿಗೆ ನಮ್ಮ ಕಮ್ಮಲಕೂಟಗೂ ಆತ್ಮೀಯವಾದ ಸ್ವಾಗತ ಮಂತದಿಲ್ಲ. ಅಂಚನೆ ಬೈದ ತೀರ್ಪುಗಾರರು ರೆಫ್ರಿ ನಕ್ಲಿಗೆ ಮಾತ್ರ ನಮ್ಮ ಧನ್ಯವಾದ ಮಲ್ತದಿಲ್ಲ. ಅಂಚನೆ ಬೈದಂಚ ಮಾತ ಮಾಧ್ಯಮ ಮಿತ್ರರಿಗಳ ನಮ್ಮ ಸ್ವಾಗತ ಮಂತದಿಲ್ಲ. ಪಾರಿ ಪೊರ್ಲುಡು ಸ್ವಾಗತ ಮಲ್ತಿನ ಸಂದೀಪ್ ಶೆಟ್ರಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಇತ್ತ ದೀಪ ಪತ್ತಾದ ಕಾರ್ಯಕ್ರಮಗೂ ಚಾಲನೆ ಕೊಡೊಂದು ವಿನಂತಿ ಮಲ್ತೊಂದುಲ್ಲ. ದೀಪ ಎಂಚ ಬೆಳಗುಣ ಅಂಚನೆ ಎಂಕಲ್ನ ಕಾರ್ಯಕ್ರಮ ಯಶಸ್ವಿಯೋಡು ಎಂಚಿ ನಡತಡೆತ್ತಿಂದಲ ಬಾರಿ ಪೊರ್ಲು ನಡಪಡಂದು ದೀಪ ಪ್ರಜ್ವಲನದ ಬೆರಿಕೆ ಸಬ್ ಜೂನಿಯರ್ ವಿಭಾಗದ ಕರೆಕಿಜ ಪರ ಕಾಟ ತಯಾರಾದ ಬೋದ್ನಾಗಲ್ ಪೂರ ಮಂಜಟ್ಟಿಗೆ ಬರಡನ್ನ ಬಲ್ಲ ನಿಗಲ್ಲ ಈ ಪಾಲಕ್ ಬಲ್ಲೆ ಪೂರ ಒಕ್ಕಾಡಿಗೋಳಿ ಕೋಡಂಗಿದ ವೀರ ವಿಕ್ರಮ ಜೋಡ್ ಕಾರ್ಯಕ್ರಮ ಕೂಟದ ಕರೆ ಉದ್ಘಾಟನೆ ಅದು ಇತ್ತ ವೇದಿಕೆ ದೀಪ ಪ್ರಜ್ವಲನ ಮಲ್ಪನ ಮುಖಾಂತರ ಪ್ರಥಮ ವರ್ಷದ ಈ ಒಕ್ಕಾಡಿಗೋಳಿ ಕೋಡಂಗೆ ವೀರ ವಿಕ್ರಮ ಜೋಡ್ ಕಾರ್ಯ ಕಮಲಕೂಟ ಬತ್ತನ ಮಾತ ಬಿನ್ನೇರ್ನ ಸಮ್ಮುಕೊಡು ಮಿತ್ತ ಚಾವಡಿಡು ದೀಪ ಪ್ರಜ್ವಲನ ಮಲ್ತೊಂದು ಉದ್ಘಾಟನೆ ಆವೊಂದು ಬೊಕ್ಕವರ ಬತ್ತನ ಮಾತ ಎರಡನೇ ಯಜಮಾನನಾಗಲಿಗೆ ಕಮಲದ ಅಭಿಮಾನಿನಾಗಲಿಗೆ ಪರಿಚಾರಕ ವರ್ಗದಾಗಲಿ ಬೊಕ್ಕವರ ಸ್ವಲ್ಪ ಸಂದಾಯಿತ ಮಲ್ತದ ನಿಗಲಿ ನೀ ಕೂಟಗೂ ಆತ್ಮೀಯವಾದಿ ಎದ್ಕೊನೊಂದು ಪೂಂಜ ಪಂಚದುರ್ಗ ಬ್ರಹ್ಮೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರಗಳು ಹಿರಿಯರ ಉಪಸ್ಥಿತರು ದೀಪ ಪ್ರಜ್ವಲನ ಮಲ್ತದ ಸಭಾ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ತ ಇತ್ತ ಹಲೋ
ಈ ಕಾರ್ಯಕ್ರಮದ ಪೂರ್ವ ವರ್ಷದ ಹಾ. ಒಕ್ಕಾಡಿಗೋಳಿ ಕೋಳಂಗೆದ ಹ್ಮ್. ವೀರ ವಿಕ್ರಮ ಜೋಡ್ಕರ ಕಂಬಳ ಉದ್ಘಾಟನೆ ಮಾಡ್ತೀನಿ ಅಂಜನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕರೆಕಿದ್ದಲ್ಲ ಹಾ. ಶ್ರೀ ಕ್ಷೇತ್ರ ಪೂಜಾ ಯುವ ಬಾಂಧವರನ್ನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕರೆಕಿದ್ದಲ್ಲ ವಿನಂತಿ ಮಾಡ್ತಂದಲ್ಲ ಈ ಭಾಗದ ನಿರಂತರವಾದ ಕಂಬಳದ ಚಟುವಟಿಕೆಗಳ ನಡಪಳೆ ಬಾರಿ ಪೊರ್ಲದ ಕರೆ ಉದ್ಘಾಟನೆ ಆದ ಸುರುತ ವರ್ಷದ ಕೂಟಗ ಒಕ್ಕಾಡಿಗೋಳೆ ವಾಮಂಜೂರು ತಿರುವಲ್ಲಿ ಗೊತ್ತು ಯುವ ಬಾಂಧವರನ್ನೆಲ್ಲೂ ಕರೆಕಿದ ತಂದಲ್ಲ ರಾಜೆ ಪವನ್ ಬಲ್ಲಣ್ಣ ಸರ್ಪಾಡಿ ಎಲ್ಲಿಯ ಗಿರಿಯಪ್ಪ ಮೇಗಿನ ಮನೆ ಪಕ್ಕ ಬಂತೆ ಕಂಜಿಲು ಕರೆಕೆ ಜತ್ತೊಂದಿಲ್ಲ ಬೊಕ್ಕ ನಿಗಲ ಪುದಾರಣ ಬಾರಿ ಪೊರ್ಲುಡು ಆ ಚಾನ್ಸ್ ಗಿಟ್ ಪುನಃ ಬರ್ತಗೋ ಬಾರಿ ಪೊರ್ಲುಡು ಬನ್ಕ ಇತ್ತ ಅಲ್ಪ ಪೂರ ನಿಗಲ್ನ ಪುದಾರಣ ಅಲ್ಪ ಕೊರ್ಲೆ ಸಿದ್ದಕಟ್ಟೆ ನರ್ಲೊಟ್ಟು ರಾಕೇಶ್ ಪೂಜಾರನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಕರೆಕೆ ಜೊತ್ತೊಂದಲ್ಲ ಬಂಗಾಡಿ ಸುದೀಶ್ ಕುಮಾರ್ ಆರಿಗೇರ್ ಈ ಪೊರ್ತು ಬತ್ತದ ಒಕ್ಕಾಡಿಗೋಳಿ ಕೋಡಂಗೆದ ವೀರ ವಿಕ್ರಮ ಜೋಡ್ ಕರೆ ಕಂಬಳ ಗುಟ್ಟಾಡ್ ಪಾಲ್ಪಡೆ ಎಂದಲ್ಲಿರಿ ಮೇರೆಗೆ ಆತ್ಮೀಯವಾಹಿನಿ ಸ್ವಾಗತ ಬಯಸೊಂದಲ್ಲ ಸುದೀಶ್ ಕುಮಾರ್ ಆರಿಗೇರ್ ಮರಡಿ ಮಜಲು ಅನುಗ್ರಹ ನಿವಾಸ ಧರ್ಣಪ್ಪ ಪೂಜಾರನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಕರೆಕೆ ಜೊತ್ತೊಂದಲ್ಲ ಲೊರೆಟೋನಾ ಲೊರೆಟೋ ಮಾಲ್ತೋಟನಾ ಲೊರೆಟೋ ತನಿಯ ಗೊತ್ತು ಆಗಲ್ಲ ಇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಕಕ್ಕೆ ಬದವು ಕಿನ್ಯಾಲು ಶಾಂಭಾವಿ ಸಂಜೀವ ಶೆಟ್ರನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ ಕಕ್ಕೆ ಬದವು ಕಿನ್ಯಾಲ್ ಮಂಗಳೂರು ಮರಕಡ ಬಾರಿಯಾಡಿ ಸಂಜಯ್ ಕುಮಾರನ ಮಂಗಳೂರು ಮರಕಡ ಬಲೆ ಬಲೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯ್ ಕುಮಾರನ ಸಬ್ ಜೂನಿಯರ್ ವಿಭಾಗದ ಏರ್ಲು ಕರೆಕೆ ಜತ್ತೊಂದಲ್ಲ ಪುಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಜಿನ್ನಪ್ಪ ಪೂಜಾರನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕರೆಕೆ ಜತ್ತೊಂದಲ್ಲ ಪುಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಜಿನ್ನಪ್ಪ ಪೂಜಾರನ್ ನಲ್ಲೂರು ಸುನೀತಾ ನಿವಾಸ ಜಗತ್ ಶೆಟ್ಟರನ ಏರ್ಲು ತಯಾರಾವಂದಿಲ್ಲ ನಲ್ಲೂರು ಸುನೀತಾ ನಿವಾಸ ಜಗತ್ ಶೆಟ್ಟರಿನ ಶ್ರೀ ಸ್ಕಂದ ಉಳ್ಳೂರು ಶ್ರೀ ಸ್ಕಂದ ಉಳ್ಳೂರ್ದಾಗಲ್ಲ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಅಣ್ಣ ಪತಿ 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 ಅಣ್ಣ ನಾವೆರ್ದ ಎಲ್ಲರನ್ನೇ ಯಜಮಾನಾಗಲಿ ಗಮನಿಸಾಲೆ ಪ್ರಥಮ ವರ್ಷದ ಒಕ್ಕಾಡಿಗೋಳೆ ಕೋಡಂಗೆದ ವೀರ ವಿಕ್ರಮ ಜೋಡ್ಕರೆ ಕಂಬಳ ಕೊಟ್ಟಾಗ ನಿಗಲಿನ ಅತ್ಯಂತ ಆತ್ಮೀಯವಾದ ಸ್ವಾಗತವನ್ನು ಮೈತೊಂದು ಸಬ್ ಜೂನಿಯರ್ ವಿಭಾಗದಲ್ಲಿನ ಚಾನ್ಸ್ ದ ಬೆರಿಕ್ ನಾವೆರ್ದ ಎಲ್ಲೆಲ್ಲ ಯಜಮಾನಾಗಲಿ ಕರೆಕಿ ಜಪರ ಕಟ್ಟು ತಯಾರಾದ ಬರೋಡನ್ನ
ಮಾಂಗಾಜೆ ಶ್ರೀ ಸತ್ಯದೇವತಾ ಮಾಂಗಾಜೆ ಮನೆ ಗಣೇಶ್ ಸಾಲಿಯಾಂಡ್ರಿನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಕರೆಗೆ ತೊಂದಲ್ಲ ಮಾಂಗಾಜೆ. ವಾಮಂಜೂರು ಯುವ ಬಾಂಧವರನ್ನ ಸಬ್ ಜೂನಿಯರ್ ವಿಭಾಗದ ಜೊತೆಯರ್ಲು ಹಾ ವಾಮಂಜೂರು ತಿರುವಲ್ ಗುತ್ತು ಯುವ ಬಾಂಧವರನ್ನ ವಿಕ್ರಮ ಕರೆಡ್ ಬರಂದಲ್ಲ ಸುರುತ ವರ್ಷದ ಹೊಕ್ಕಾಡಿಗೋಳಿ ಕೋಡಂಗೆದ ಸುರುಕು ಜತ್ತದ ಸುರುಕು ಗಿಡ್ತಂದ್ ಬರಂದಲ್ಲ ವಾಮಂಜೂರು ತಿರುವಲ್ ಗುತ್ತು ಯುವ ಬಾಂಧವರನ್ನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಬನ್ನಿ. ಕೋಟಾ ಸನ್ನಿಧಿ ಸುಧಾಕರ್ ಬಂಗೇರನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕೋಟಾ ಸನ್ನಿಧಿ ಸುಧಾಕರ್ ಬಂಗೇರನ್. ಎಳೆಯ ಮೇಘನಾಲಯ ಕಿರಿಯ ಪೂಜಾರಪ್ಪ ಪೂಜಾರಣ ಸಬ್ ಜೂನಿಯರ್ ವಿಭಾಗದ ಜೊತೆಯರ್ಲು ಎಳೆಯ ಮೇಘನಾಲಯ. ವಾಮದ ಪದ ಮಾವಿನಕಟ್ಟೆ ಎಸ್ಟನ್ ಸಲ್ದಾನೇರ್ನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಕರೆಕೆ ಜತ್ತಂದಲ್ಲ ವಾಮದ ಪದ ಮಾವಿನಕಟ್ಟೆ ಎಸ್ಟನ್ ಸಲ್ದಾನೇರ್. ಶ್ರೀ ಸ್ವಾಮಿಧಾಮ ಒಳೆಕಟ್ಟು ಕುಂಬಾಶಿ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕರೆಕೆ ಜತ್ತೊಂದಲ್ಲ ಶ್ರೀ ಸ್ವಾಮಿಧಾಮ ಒಳೆಕಟ್ಟು ಕುಂಬಾಶಿ. ಸಿದ್ದಕಟ್ಟೆ ನರಲೊಟ್ಟು ರಾಕೇಶ್ ಪೂಜಾರನ ಸಬ್ ಜೂನಿಯರ್ ವಿಭಾಗದ ಜೊತೆಯರ್ಲು ಹಾ ಸಿದ್ದಕಟ್ಟೆ ನರಲೊಟ್ಟು ಅಣ್ಣ ಬಲೆ ಬಲೆ ನಾರ್ ಪಕಡ್ ಬಲೆ. ಬಲೆ ಬಲೆ ನಿಂಜೂರು ಪಡಮನೆದಾಗ್ಲೆ ಬಲೆ ನಿಂಜೂರು ಪಡಮನೆ ಅಮ್ಮಾಯಿ ಆದ್ಯ ಶೆಟ್ಟನ ಸಬ್ ಜೂನಿಯರ್ ವಿಭಾಗದ ಒಂದನೇ ನಂಬರ್ದ ನಿಂಜೂರು ಪಡಮನೆ ಅಮ್ಮಾಯಿ ಆದ್ಯ ಶೆಟ್ಟನ ಸಬ್ ಜೂನಿಯರ್ ವಿಭಾಗದ 2ನೇ ನಂಬರ್ದಲ್ಲೂ ಕರೆಕೆ ಜತ್ತೊಂದಲ್ಲ ನಿಂಜೂರು ಪಡಮನೆ ನಿಂಜೂರು ಪಡಮನೆ ಬಿ. ಮಿಜಾರು ನಂದಗೋಕಲ ರಾಮಗೌಡರ್ನೇರ್ಲು ಕರೆಕ್ಟ್ ಜಪ್ಪರ ತಯಾರಂದುಲ್ಲ ಏರಣ್ಣ ಮಿಜಾರ್ ನಂದಗೋಕಲ ರಾಮದೇವಡಿಗರ್ನ ಅಣ್ಣ ಸಬ್ ಜೂನಿಯರ್ ವಿಭಾಗಡೆ ನನ್ನ ಎಲ್ಲ ಎರಲಿನ ಕಟ್ಟದ ಕರೆಕ್ಟ್ ಜಪ್ಪರ ತಯಾರಿತ್ತಾರೆ ನಂಡ ಕೂಡ್ಲೆ ಮಂಜೆಟ್ಟೆಗೆ ಬರಡು ಅಣ್ಣ ಆ ಇನೋವಾ ಗಾಡಿಲ ಆ ರಡ್ಡು ಪಿಕಪ್ ಅಲ್ತದೆ ಪೋಡಣ್ಣ ದಯಮಲ್ತದು ಅಣ್ಣ ಮಧ್ಯಾಹ್ನ ಅಲ್ಪ ಒಣಸುಗೊರ್ರೆ ಅಂಡು ಕಂಬಳದ ಇರ್ತಕಲೆಗ್ ಮಾತೇರಿಗಲ ಇನೋವಾ ಗಾಡಿಲ ಆ ರಡ್ಡು ಪಿಕಪ್ ಅಲ್ತದೆ ಪೋಡು ಅಣ್ಣ ಅಂಚನೆ ಅಲ್ಪ 407 ಗಾಡಿ ಅಣ್ಣ ಇರ ಡ್ರೈವರ್ ಅಲ್ಪ ಬಾಕಿಲ್ ಅವಕಾಶ ಮಲ್ತುಕೊಡು ಅಣ್ಣ 407 ಗಾಡಿದಾರ್ ಈರ ಆ ಗಾಡಿನ ಅಲ್ಪಡ ದೆಪ್ಪಡಿಗೆ ಅಣ್ಣ ಪಲ್ನೆ ಅವೇ 407 ಕಕ್ಕಪದವು ಕಿಂಜಾಲು ಪ್ರದೀಪ್ ಶೆಟ್ಟರ್ನ ನಾವರದ ಸಬ್ ಜೂನಿಯರ್ ವಿಭಾಗದ ಜೊತೆಯರ್ಲು ಸೂರ್ಯಶ್ರೀ ಲಾರಿ ಕಿಂಜಾಲು ಪ್ರದೀಪ್ ಅಲ್ಪಂಜಿ ಬೊಲೆರೋ ಶೆಟ್ಟರ್ ಐದೊಕ್ಕ ಪಿಕಪ್ ಈ ಮೀಟರ್ ಅಡ್ಡ ಪಿಕಪ್ ಒಂಜಿ ಇನೋವಾ ದಯಮಲ್ತದನ್ನ ನಿಗಳೊಂಜಿ ಕೈ ಮುಗಿದು ವಿನಂತಿ ಮಲ್ತನು ಮಂಗಳೂರು ಮರಕಡ ಬಯಾಡಿ ಮನೆ ಹಾ ಸಬ್ ಜೂನಿಯರ್ ವಿಭಾಗದ ಜೊತೆಯರ್ಲು ಅಂಚನೆ ಸಬ್ ಜೂನಿಯರ್ ವಿಭಾಗದಲ್ಲೇ ಚಾನ್ಸ್ ದ ಬೆರಿಕ್ ನಾವಿರ್ದೆ ಎಲ್ಲೆಲ್ಲ ಯಜಮಾನಗಲ ಕರೆಕಿದ ಪರ ಎಲ್ಲೇನು ಕಡಿತಾ ಇರೋದು ಬರಡನ ದಯದಿದ್ದು ನಾವಿರ್ದೆ ಎಲ್ಲೆಲ್ಲ ಯಜಮಾನಗಲು ಗಮನಿಸಾಲೆ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಪೂಂಜ ಕುഞ്ഞാಡಿ ಗಾಡಿ ಮನೆ ಮಾಬಲ ಚಿನ್ನಮ್ಮ ಪೂಜಾರಣ ನಾವರದಲ್ಲಿಯ ಸಬ್ ಜೂನಿಯರ್ ವಿಭಾಗದ ಜೊತೆಯರ್ಲು ಪೂಂಜ ಕುഞ്ഞാಡಿ ಗಾಡಿ ಮನೆ ಬಲೆ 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 ಪರಂಗಿಪೇಟೆ ನಮ್ಮ ಜವನೇರ್ನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಪರಂಗಿಪೇಟೆ ನಮ್ಮ ಜವನೇರ್ನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಕರೆಗೆ ಜೊತ್ತೊಂದಲ್ಲ ಪ್ರಥಮ ವರ್ಷದ ಹೊಕ್ಕಾಡಿಗೋಳಿ ಕೋಡಂಗೆ ವೀರ ವಿಕ್ರಮ ಜೋಡ್ ಕರೆ ಕಂಬಳ ಗುಟ್ಟಾಗೆ ಸಬ್ ಜೂನಿಯರ್ ವಿಭಾಗ ಇದು ಮುಟ್ಟ ಸಾಧಾರಣ ಒಂದು 25 ಜೊತೆ
ಇರ್ಲು ಮುಟ್ಟ ಕರೆಕ್ಟ್ ಚತ್ತದಾಂಡ್ ಅಂಚನೆ ಪರು ಪಾಡ್ದನ ನಾಗರದಲ್ಲಿ ಯಜಮಾನನಾಗಲು ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಚಾನ್ಸ್ ತಬರಿಕೆ ನಿಗಲು ಕರೆಕ್ಟ್ ಚಪ್ಪರ ತಯಾರಾದಿಪ್ಪಡನ್ ಮರಡು ಮಜಲು ಮನೆ ಧರ್ನಪ್ಪ ಪೂಜಾರನ ನಾವರದಲ್ಲಿ ಮರಡು ಮಜಲು ಮನೆ ಬಲೆ ಮಂಜಟ್ಟು ಹಿಡಿತಾಗ ಬಲೆ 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 ಸತ್ಯದೇವತ್ತ ಓ ದಾದೇವ್ದು ಕಕ್ಕೆ ಪದವು ಕಂಬಳ ಸಮಿತಿದ ಶಿವಾನಂದ ಮೈರ ಮೇರು ಉಪಸ್ಥಿತರಿದ್ದರು ಅರೇನು ವೀರ ವಿಕ್ರಮ ಒಕ್ಕಾಡಿ ಗೋಳಿ ಕೊಡಂಗೆ ಜೋಡುಕರೆ ಕಂಬಳ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ರಡ್ಡ್ ಪಿಕಪ್ ಕೂಡ ಇಮೇಟ್ ರಡ್ಡ್ ಪಿಕಪ್ ಒಂಜಿ ಇನ್ನೋವಾ ಬೊಕ್ಕೊಂಜಿ ಸೂರ್ಯಶ್ರೀತಕಲ ಲಾರಿ ಬೊಲೆರು ದಯಪಂಡ ಅಲ್ಪ ಬೊಕ್ಕ ಒಣಸ್ತ ವ್ಯವಸ್ಥೆ ಉಂಡು ಎಂಕಲೊಂದು ಚೂರು ಬಂಗಾಪುಡು ಐಕೆ ನಿಕುಲೊಂಜಿ ಅವಕಾಶ ಮಲ್ತು ಕೊಡುದು ನಿಕಲ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದು ಕಂಬಳ ಉದ್ಘಾಟನೆ ಮಲ್ತಿನ ಶ್ರೀ ಕ್ಷೇತ್ರ ಪೂಂಜದ ಪ್ರಧಾನ ಅರ್ಚಕರೈನ ಪ್ರಕಾಶ್ ಆಚಾರ್ಯ ಆಶೀರ್ವಾದದ ರಡ್ಡು ಪಾತ್ರ ಪಾತ್ರೊಂದು ವಿನಂತಿ ಮೂಲೆ ಕಟ್ಟದ ಶಾಮಿಯಾನ ಮಲ್ತಿನ ವ್ಯವಸ್ಥೆ ಗಳಿಗೆ ಬರಡನ್ನ ಶಾಮಿಯಾನ ಮೈರಾಶ್ರೀ ಚಿರಾಗ್ ಅಕ್ಷತಾ ಅಕ್ಷರ ಶಿವಾನಂದ ಸಾಲ್ಯಾಂಡ್ರಿನ ಎಲ್ಲೂ ಕರೆಗೆ ಜೊತ್ತೊಂದಲ್ಲ ಕಕ್ಕೆ ಬದವು ಸತ್ಯ ಧರ್ಮ ಜೋಡು ಕರೆ ಕಮಲಗುಡ್ಡದ ವ್ಯವಸ್ಥಾಪಕರನ್ನ ಪರಮೇಶ್ವರ ದೇವರಿಗೆ ನಮಸ್ಕಾರ ಭೇಟಿಪ್ಪು ನಂಚಿನ ವೇದಿಕೆ ನಂಚಿನ ಮಾತುಕತೆ ವಂದನೆ ಮಲ್ತೊಂದು ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರನ ನಾಮದಲ್ಲಿ ಸಬ್ ಜೂನಿಯರ್ ವಿಭಾಗದ ಕೊಡಂಗೆ ಕೋಟ ಸನ್ನಿಧಿ ಪ್ರಥಮ ವರ್ಷದ ಅಂತೆನೆಗೆ ಗಿಡ್ತೊಂದು ಬತ್ನಾಗಲಿ ಚಾನ್ಸ್ ಗಿಟ್ ಬರ ಪ್ರಥಮ ಬೋರ್ಡು ಐಕೆ ದೇವರನ ಅನುಗ್ರಹ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಚಾನ್ಸ್ ಬೇರಿಕೆ ನಾವೆಲ್ಲಿ ಕಂಬಳ ಕೂಟ ಬೇತೆ ಬೇತೆ ಕಡೆ ದೇವರನ ಚೆಂಡದ ಕಂಡೊಡೆ ಒಂಜಿ ಕಾಲೋಡು ಆತಂಡು ಎಂದು ಬಂತ ನಂಚಿನ ಹಿರಿಯಾಕುಲ್ಪುರ ಬಂತನ ಪಾತ್ರ ಆ ರೀತಿ ಅವತ್ತಂದು ಬೇತೆ ಕಡೆ ಇಟ್ಲ ಈ ಕಂಬಳ ಕೂಟ ಆವೊಂದಿತ್ತು ಈ ಕಾಲದ ಅದನ ಒಂಜಿ ನಂಕ್ ಯೋಗ ದೇವರನ ಒಂಜಿ ಅನುಗ್ರಹ ಮುಲ್ಪ ಒಂಜಿ ಹೊಸ ಕರೆ ನಿರ್ಮಾಣ ಮಲ್ತದೆ ಕಂಬಳ ಕೂಟ ಮಲ್ಪ ನಂಚಿನ ಅವಕಾಶನ ದೇವರ ಅನುಗ್ರಹ ಮಲ್ತದೆ ಅಂಚನೆ ಈ ಕೂಟ ಯಶಸ್ವಿ ಆವಡ್ ನನ್ನಲ ವರ್ಷದ ವರ್ಷ ಈ ಕೂಟ ಯಶಸ್ವಿ ಆಪ್ಲೇಕ ಐಕ ಮಾತಿರ್ನಲ ಸಹಕಾರ ಲಭ್ಯ ಆಪ್ಲೇಕ ಎಡ್ಡೆ ರೀತಿಡು ಒವೇ ತೊಂದರೆಲು ಬರಂದೆ ಈ ಕೂಟ ಆಪ್ಲೇಕ ದುರ್ಗಾ ಪರಮೇಶ್ವರ ದೇವರ ಅನುಗ್ರಹ ಮಲ್ಪಡು ಎಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಎನ್ನ ರೆಡ್ಡು ಪಾತ್ರನ ಭಗವದರ್ಪಣ ಮಲ್ಪಡು ಅಭಿನಂದನೆಗಳು ಶ್ರೀ ಪ್ರಕಾಶಾಚಾರ್ಯ ಮೇರೆಗೆ ಮೂಡೂರು ಪಡೂರು ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷರು ಮಾಜಿ ಸಚಿವರಾಯನ ರಮನಾಥ್ ರೈಕುಲು ಎಂಕಲ್ನ ಈ ಕಾರ್ಯಕ್ರಮಕ್ಕೂ ಆಗಮಿಸುವಂದಲ್ಲರು ಅರೆನ ಕಂಬಳ ಸಮಿತಿದ ಮಾತೆರ್ಲ ವೇದಿಕೆಗೆ ವಿನಂತಿ ಮಾಡ್ತೊಂದಲ್ಲ ಪ್ರಥಮ ವರ್ಷದ ಒಕ್ಕಾಡಿಗೋಡಿ ಕೋಡಂಗೆದ ವೀರ ವಿಕ್ರಮ ಜೋಡ್ಕರೆ ಕಮಲಗುಟ್ಟಾಗ ಕಕ್ಕೆ ಬದಾವು ಸತ್ಯಧರ್ಮ ಜೋಡ್ಕರೆ ಕಮಲಗುಟ್ಟದ ವ್ಯವಸ್ಥಾಪಕರು ಶ್ರೀಯುತ ಮೈರ ಶಿವಾನಂದ ಅಲ್ಲಿ ಅಂಡ್ರು ಎರ್ಲೆಲ್ಲ ಪಾತ್ರ ಬರ್ತದೆ ಈ ಕೂಟೋಡು ಪಾಲ್ಪಡೆಯೊಂದಿಲ್ಲರಿ ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಬಯಸುಂದರು ದಯವಿಟ್ಟು ಸಬ್ ಜೂನಿಯರ್ ವಿಭಾಗದ ಎಲ್ಲ ಯಜಮಾನಗಳು ಗಮನಿಸಾಲೆ ಬಾಲೆ ಕಂಜುಲು ಕರೆಕ್ಟ್ ಬಲ್ತದ ಮಸ್ತ್ ಅಭ್ಯಾಸ ಇಜ್ಜಿ ಪನ್ಮನ ದೃಷ್ಟಿ ಇದೆ ನಿಗಲಿಗೆ ವಿಶೇಷವಾದ ಒಂದು ಅವಕಾಶ ಉಂಟು ಇತ್ತ ನಿಗಲಿಗೆ ಡೈರೆಕ್ಟ್ ಚಾನ್ಸ್ ಹತ್ತು ನಿಗಲಿಗೆ ಕೂಡ ಹೊರಗೆ ಇಡ್ಪರ ಅವಕಾಶ ಉಂಟು 5 ಪಕ್ಕ ಚಾನ್ಸ್ ಒಂದು ಈ ವಿಭಾಗ ಮಾತ್ರ ಪಾರ್ಕಿಂಗ್ ವ್ಯವಸ್ಥೆ ಪ್ರವೀಣರು ವಿಕ್ರಮ ಕಣಿತ ಸೈಡ್ ವೆಹಿಕಲ್ ಬರೋದಿಲ್ಲ ಅಣ್ಣ ವಾಹನಗಳು ಉಳಾಯಿ ಬಿಡೋಚಿ ದಯದಿ ಇದೆ ಮೂಲ ಬಾರಿ ಅಡಚಣೆ ಒಂದುಂಡು ಕರೆತ ಸೈಡ್ ವಾಹನಗಳು ಬರೋದಿಲ್ಲ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಸಬ್ ಜೂನಿಯರ್ ವಿಭಾಗದ ಜತಿಯರ್ಲು ಮಿಜಾರ್ ಅಶ್ವತ್ರ ಸಬ್ ಜೂನಿಯರ್ ವಿಭಾಗದ ನನ್ನ ಕಟ್ಟದ ಎರ್ಲೇನ ತಯಾರಾದಿತ್ತೆರಡ ಕಡೆಯಾತ 2 ನಿಮಿಷದ ಅವಕಾಶ ಆಗಲಿ ಮಂಜಟ್ಟೆಡೆ ದಪ್ಪರ ಆಗಲೇ ಮಂಜಟ್ಟೆಡೆ ದಪ್ಪರ ಅವಕಾಶ ಐತಿ ವಿದ್ಯಾರೆ
ಪಲ್ಲೆ ಅಕಲಿತ್ತ ಗಿಡ ಒಂದು ಪರ ಬರ್ಪಿರತ್ತ ಕೊಡೋರ ಹಾ. ರಡ್ಡು ಕರೆಟ್ಲ ಗಿಡ ಹೊಡಕಲು ಅಗಲು ರಡ್ಡು ಕರೆಟ್ಲಿಗೆ ಇಟ್ಪೋಡು ಹಾ. ಅಗಲಿ ವಿಶೇಷವಾದ ಒಂದು ಕೊರ್ನಂಚಿನ ಅವಕಾಶ ಆನಂದ್ ಐದು ಬೇಕಾಗಲು ಚಾನ್ಸ್ ಬರೋದು ಅಲ್ಪ ಆಗಲ್ ಬತ್ತಿ ಕೊಡ್ಲಿ ಆಗಲ್ ಪುದಾರ್ಡ್ ಒಂಜಿ ಟಿಕ್ ಮಲ್ತ ನೋಡ ದಯ ಗೊತ್ತದೆ ಅನ್ನಂದು. ಏರ್ ಚಾನ್ಸ್ ಬತ್ತೇರಿ ಏರ್ ಕೂಡ ಇಂಚರಿ ಗಿಡ ಬರ ಬತ್ತೇರಿ ಗೊತ್ತಾಡತಾ ಅನ್ನಂದ್ ಅಣ್ಣ ಬಲೆನ ಸಬ್ ಜೂನಿಯರ್ ವಿಭಾಗದಾಗ ಬಲೆ ಕಡಿದಾರದಾಗ ಕೂಡ್ಲೆ ಬಲೆ ರಡ್ಡೇ ನಿಮಿಷ ನಿಗ್ಲೆ ಬಕ್ಕ ಮೂಡೂರು ಪಡೂರು ಕಂಬಳದ ಗೌರವಾಧ್ಯಕ್ಷರು ಮಾಜಿ ಸಚಿವರಾಯನ ಪರಂಗಿಪೇಟೆ ಗರಡಿ ಮನೆ ನಮ್ಮ ಜವಳಿಯ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕಾಡಿಗೋಳಿ ಕೊಡಂಗೆಡು ನಡಪನಂಚಿನ ವೀರವಿಕ್ರಮ ಪರಂಗಿಪೇಟೆ ಗರಡಿ ಜೋಡುಕರೆ ಮನೆ ಕಂಬಳಗು ನಮ್ಮ ಜವಳಿಯರ್ನ ಬೈದೇರು ಅಣ್ಣ, ಬಲೆ, ಬಲೆ. ಕಂಬಳ ಸಮಿತಿದ ರೆಂಜಾಳ ಡ್ರೀಮ್ ಹೌಸ್ ಮಾತಾ ವಾಲರಿಯನ್ ಸಂತ್ ಮೇಯರ್ನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಕರೆಕ್ಟ್ ತಂದಲ್ಲ ರೆಂಜಾಳ ಡ್ರೀಮ್ ಹೌಸ್ ಸ್ವಾಗತ ಮಲ್ತಂದಲ್ಲ ಅರೆಗೆ ಸಂದೀಪ್ ಶೆಟ್ರು ಶಾಲ್ ಪಾಡ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತಂದಲ್ಲ ಬಾರಿ ತಡಮಲ್ ತೊಂದಲ್ಲ ಬಲೆ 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 ಸಬ್ ಜೂನಿಯರ್ ವಿಭಾಗದಾಗಲಿ ದೇವ್ ಪ್ರಸಾದ್ ಶೆಟ್ರು ಮಿಜಾರು ನಂದಗೋಕುಲದ ಸಬ್ ಜೂನಿಯರ್ ವಿಭಾಗ ಜತಿಯರು ಮಿಜಾರ್ ನಂದಗೋಕುಲ ಪುದರ್ ಬಲ್ಲೆ ಬಲೆ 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 ಬಲೆನ ಬಂಗಾಡಿ ಯುವ ಸಹೋದರನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ತಂದಲ್ಲ ಬಂಗಾಡಿ ಯುವ ಸಹೋದರನ ಎ ಬಂಗಾಡಿ ಯುವ ಸಹೋದರನ ಬಿ ಒಕ್ಕಾಡಿಗೋಳಿ ಕೊಡಂಗೆ ಬಂಟ್ವಾಳ ನೆತ್ತ ಈ ಒಂಜಿ ಬಾರಿ ಪೊರ್ಲುದ ಸಿದ್ದಕಟ್ಟೆ ಎನ್ನೂರು ಪದದ ಸಬ್ ಜೂನಿಯರ್ ವಿಭಾಗ ಜತಿಯರ್ಲು ಬಾರಿ ಪರಿಸರದ ಮಧ್ಯೋಡು ಈ ಒಂಜಿ ಬೆಚ್ಚದ ಪೊರ್ತುಡು ಆಕರ್ಷಣೀಯವಾದ ಈ ಕಂಬಳಕೂಟ ಮಲ್ತದು ಇದೇ ಕಂಬಳನು ಕಂದವರ ಉದ್ಘಾಟನೆ ಮಲ್ದಿದಂಚಿನ ಸಬ್ ಜೂನಿಯರ್ ವಿಭಾಗ ಕೊಲ್ತ ಜತಿಯರು ಪ್ರಧಾನ ಅರ್ಚಕರು ಅಂಚನೆ ಮಾತಿರ್ನಲ್ಲ ಮಾರ್ಗದರ್ಶಕರ ಅಂಚಿನ ಪ್ರಕಾಶ್ ಆಚಾರ್ಯ ಪೂಂಜ ಮೇರ್ನ ಅನುಗ್ರಹ ತಂದು ವೇದಿಕೆ ಉಪ್ಪುನಂಚಿನ ಎಂಗಲ ಕಂಬಳಕೂಟದ ಒಂಜಿ ಪ್ರೇರಣಾ ಶಕ್ತಿ ಈ ಭಾಗದ ಅದ್ಭುತವಾದಂಚಿನ ಅಭಿವೃದ್ಧಿದ ರೂವಾರಿ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಬಂಟ್ವಾಳ ಕ್ಷೇತ್ರದ ಮಾಜಿ ಶಾಸಕರು ಕುಂದಬಾರಂದಾಡಿದ ಸಬ್ ನಮ್ಮ ಜೂನಿಯರ್ ವಿಭಾಗ ಜತಿಯರ್ಲು ಮಾತಿರ್ನಲ್ಲ ಹಿರಿಯಣ್ಣೆ ಅದು ನಂಗೆ ಮಾರ್ಗದರ್ಶಕರ ಅದು ಪುನಂಚಿನ ಬಲೆ ಎದುರ್ಲೆತ್ತಲ್ಲೇ ಒರಿ ಪಾರದರ್ಶಕ ಪ್ರಾಮಾಣಿಕ ರಾಜಕಾರಣಿ ಏರಂದಿಲ್ಲ ಇತ್ತಂಡ ಈ ರಾಜ್ಯಡು ನಾಡಿನ ಒರಿ ತಿಕ್ಕಂಡ ಅವು ಸನ್ಮಾನ್ಯ ರಮನಾಥ್ ರಾಯ್ಕೊಲ್ ಇದ್ಯಾರ ಖಾಲಿ ಸಚಿವರಾದ ಮಾತ್ರ ಕೆಲಸ ಮಾಡ್ಬಾರ್ದು ಕಂಬಳ ಸ್ವತಃ ಅರೆ ಕಂಬಳ ಮಲ್ತದೆ ಕಂಬಳ ಕೂಟ ಕೊಂಜಿ ಪ್ರೇರಣೆ ಕೊಡ್ತು ಕಂಬಳ ಉಂಟುಣೆ ಪಂಪಿದಂಚಿನ ಸಂದರ್ಭಡು ನಮ್ಮೊಟ್ಟಿಗೂ ಸೇರ್ದು ಹೋರಾಟ ಮಾಡ್ತದೆ ಮುಖ್ಯಮಂತ್ರಿ ವಿಶೇಷವಾದ ಐಕೆ ಆದ್ಯಾದೇಶವನ್ನು ಹೊರಡಿಸಾದ ಕಂಬಳ ಉಂತರ ಸಾಧ್ಯನೇ ಇಜ್ಜಿ ಪಂಪಿದ್ದೇನೆ ನಂಗೆ ತೋಜಾದ ಕೊಡ್ತಿನಂಚಿನಾರು ಸನ್ಮಾನ್ಯ ರಮನಾಥ್ ರಾಯ್ಕೊಲ್ಲು ಇದು ಯಾರು ನಮ್ಮ ವೇದಿಕೆ ಉಳ್ಳೇರಿ ಐತೊಟ್ಟಿಗೂ ನಮ್ಮ ಕಂಬಳದ ಮಾಜಿ ಅಧ್ಯಕ್ಷರಾಯನಂಚಿನ ಹಿರಿಯರಾಯನಂಚಿನ ಪಿ ಆರ್ ಶೆಟ್ರು ಉಳ್ಳೇರಿ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಲೋಕೇಶ್ ಶೆಟ್ಟಿ ಉಳ್ಳೇರಿ ಕಂಬಳದ ಒಂಜಿ ಹಿರಿಯ ತೀರ್ಪುಗಾರರು ಒಂಜಿ ಆಕರ್ಷಣೀಯವಾದಂಚಿನ ತೀರ್ಪುಗಾರರಾದ ವ್ಯಕ್ತಿತ್ವವನ್ನು ಹೊಂದಿದಂಚಿನ ಆನಂದ್ ಶೆಟ್ರು ಮಂಜಯ್ ರೈಗಳು ವೇದಿಕೆ ಉಳ್ಳೇರಿ ಅಂಚನೆ ನಮ್ಮ ರಾಜೇಶ್ ಬಲೆ ಗಂತು ಬಲೆ ವೇದಿಕೆ ಉಳ್ಳೇರಿ ನಮ್ಮ ತೀರ್ಪುಗಾರನ ಸಂಚಾಲಕರಾಯನಂಚಿನ ವಿಜಯ್ ಕುಮಾರ್ ಕಂಗಿದಮನೆ ಉಳ್ಳೇರಿ ನಮ್ಮ ಮಾತಾ ಹಿರಿಯ ಕಂಬಳದ ಎರುಕುಲ್ನ ಯಜಮಾನನಗಳು ಉಳ್ಳೇರಿ ಮಲ್ಲ ತೀರ್ಪುಗಾರನಗಳು ಮಾತಾ ಈ ಕೂಟೋಡು ಭಾಗವಹಿಸಿದರೆ ವಿಶೇಷವಾದ ಎರುಕುಲ್ನ ಚಾಕ್ರಿ ಮಲ್ಪನಂಚಿನ ವರ್ಗದ ಕುಲ್ ಉಳ್ಳೇರಿ ಇದೇ ನಮ್ಮ ಈ ಒಂಜಿ ಕಂಬಳೋಡು ಇತಿಹಾಸಡೆ ಪ್ರಪ್ರಥಮವಾದ ನಮ್ಮ ಸ್ಕೈವಾಕ್ ನಮ್ಮ ರತ್ನಾಕರ್ನ ನೇತೃತ್ವಡು ಕಂಬಳ ಸಮಿತಿದ ಸಹಕಾರಡು ಅದಾನಿ ಸಂಸ್ಥೆದ ಸಹಕಾರಡು ಇನಿ
ಫೋಟೋ ಫಿನಿಶಿಗ್ಲ ಚಾಲನೆ ಕೊರೊಂದುಲ್ಲ ಒಂಜಿ ಕಂಬಳ ಸಮಿತಿ ಆ ಒಂಜಿ ರೀತಿದ ಕೇವಲ ಕಂಬಳ ಸಮಿತಿ ಕಂಬಳಗು ದಾದಾಂಡಲ ಮಲ್ಪೋಡು ಪನ್ಪಿದ ಉದ್ದೇಶಡು ಮುರಣಿ ಗೇಟ್ ಮಲ್ತದು ಐಟ್ ಚಾಲನೆ ಕೊಡ್ತಿತ್ತ ಆಯ್ಕಳ ಕಂಬಳೋಡು ಇನಿ ಕೆಲವೊಂಜಿ ಬದಲಾವಣೆ ಆವಡು ಪಂಡೇರಿ ಐಕೆ ಇನಿ ಮಲ್ಲ ತಂತ್ರಜ್ಞಾನದೊಟ್ಟಿಗೂ ಅವನು ಬದಲಾವಣೆ ಮಲ್ತದು ಆಟೋ ಚಾಲಿತ ಗೇಟ್ ಮಲ್ಪವನ ನುಗೋಕು ನುಗೋ ಸಮ ಬತ್ತದು ಐಟ್ ಬೋಡಾಯಿ ಲೆಕ್ಕ ಎರು ಬುಡುಪಿನಂಚಿನ ಸನ್ನಿವೇಶದೊಟ್ಟಿಗೂ ಆ ಗೇಟ್ ಒಂಜಿ ಓಪನ್ ಆಪಿನಂಚ ಎರುತ ಯಜಮಾನರುಗಳಿಗೆ ಎರು ಗಿಡಪ್ಪನಗಳೆಲ್ಲ ತೊಂದರೆ ಆವಂದಿ ಲೆಕ್ಕ ಆ ಒಂಜಿ ಗೇಟ್ ಮಲ್ಪನಂಚಿನ ಕಾರ್ಯಕ್ರಮ ಇತ್ತನೆ ಚಾಲನೆ ಕೊಡ್ತಾ ಅವನು ವಿಶೇಷ ಅಧ್ಯಯನ ತಂಡದಗಳು ಇತ್ತ ರಡುಮೂಜಿ ಟ್ರಯಲ್ ಕೊರೊಂದುಲ್ಲೇರು ಮೂಡುಬಿದಿರಿಡು ನನ್ನ ಬರ್ಪಿನ ಕಂಬ್ಳುಗ ಅವಲ ತಯಾರಾಪುಂಡು ಇನಿ ಫೋಟೋ ಫಿನಿಶನ್ ಇನಿ ರಮನಾಥ್ ರೈ ಮಾಜಿ ಸಚಿವರ ಮುಖಾಂತರ ಐತೆ ಎಂಗಳು ಉದ್ಘಾಟನೆ ಮಲ್ಪೊಂದುಲ್ಲ ಫೋಟೋ ಫಿನಿಶ್ ಆ ರೀತಿ ಬರ್ಪುಂಡು ಬಂದಾಗ ನನ್ನ ಒವ್ವೇ ರೀತಿ ಇಡ್ಲ ಗೊಂದಲದ ತೀರ್ಪು ಬರ್ರೆ ಸಾಧ್ಯಜ್ಜಿ ಅದಕ್ಕೋಸ್ಕರ ಒಂಜಿ ಎಕ್ಸ್ಟ್ರಾ ಕ್ಯಾಮರಾ ಮುರಣಿ ಒಂಜಿ ಆಯ್ಕಾಡು ಗೊಂದಲಾಂಡು ಕೆಲವು ಬೇತೆ ಬೇತೆ ಕರೆಕ್ಟ್ ಗೊಂದಲಾಂಡು ಕೆಲವು ಸಾರಿ ಅವಳು ಆಫ್ ಆಪುಂಡು ಆ ಉದ್ದೇಶ ಅವರೇ ಬಲ್ಲಿ ಪನ್ಪಿನಿಡ್ದು ಎಕ್ಸ್ಟ್ರಾ ಕ್ಯಾಮರಾಲ ಪಾಡು ಬಂತ ಐತೊಟ್ಟಿಗೂ ನಮ್ಮ ಕುದುರೆದ ರೇಸು ಆ ರೀತಿ ಉಂಡ ಮೂಗುದ ದಾರುಡು ನೆಕ್ ಫಲಿತಾಂಶ ಕಾರು ಎದುರು ಬಂದಾಗ ಕಾರು ಮೋನೆ ಮೂಗು ಬರ್ಬೋದು ಅಂಚಾದ ಮೂಗುದ ದಾರುಡು ಫಲಿತಾಂಶ ಬರ್ಪಿನಂಚಿನ ಕಂಬಳದ ಇತಿಹಾಸೋಡೆ ಪ್ರಪ್ರಥಮ ಬಾರಿಗೆ ಫೋಟೋ ಫಿನಿಶ್ ಮಲ್ಪಾಯನಂಚಿನ ಒಂಜಿ ಕಂಬಳ ಸಮಿತಿ ಇನಿ ಆ ನಿರ್ಧಾರ ಮಲ್ತದ ರತ್ನಾಕರನ ನೇತೃತ್ವಡು ಅವನು ಮಲ್ಪಾದ ಅದಕ್ಕೆ ಬೋಡಿತ್ತಿನಂಚಿನ ಧನ ಸಹಾಯಲ್ಲ ಮಲ್ಪವನಂಚಿನ ಕೆಲಸನು ಅದಾನಿ ಸಮೂಹ ಸಂಸ್ಥದ ಮೂಲಕ ಕಂಬಳ ಸಮಿತಿ ಮಲ್ದಂಡು ಇದೇ ಒಕ್ಕಾಡಿಗೋಳಿ ಕಂಬಳದ ಇನಿ ಸುಮಾರು 14 ಕಂಬಳ ನಡುತ್ತುಂಡು ಈ ಕಂಬಳಲು ಭಾರಿ ಯಶಸ್ವಿಯಾದ ಭಾರಿ ಅರ್ಥಪೂರ್ಣವಾದ ವಿಜೃಂಭಣೆ ಒವೇ ರೀತಿಯ ಗೊಂದಲದಂತ ನಡೆದು ಅಂಡ ಈ ಒಕ್ಕಾಡಿಗೋಳಿ ಕಂಬಳೋಡು ಒಂಜೀತ್ ಗೊಂದಲ ನಡೆದೋಸ್ಕರ ಇದು ಒಂದೇ ದಿನ ರಡ್ಡು ಕಂಬಳ ಆಪಿನಂಚಿನ ಸನ್ನಿವೇಶ ಒಂದು ಭಾರಿ ಬೇಜಾರದ ಸಂಗತಿ ಕಂಬಳ ಸಮಿತಿ ಈ ಬಗ್ಗೆ ಅನೇಕ ಮಾತ ನಮ್ಮ ಕಂಬಳದ ಹಿರಿಯರ ನಗಲೇನು ಅವು ಕೊಳಚೂರು ಕೊಂಡೇಡು ಸುಕುಮಾರ್ ಶೆಟ್ರ್ ಆದು ಪರ್ಯಾವು ನಮ್ಮ PR ಶೆಟ್ರ್ ಆದು ಪರ್ಯಾವು ಬಾರ್ಕೂರ್ ಶಾಂತರಾಮ್ ಶೆಟ್ರು ಭಾಸ್ಕರ್ ಕೋಟೆ ಸಮಿತಿದ ಅಧ್ಯಕ್ಷರು ಅಂಚ ಮಾತ ಹಿರಿ ಯರ್ಮಾಳ್ ನಮ್ಮ ಗೌರವಾಧ್ಯಕ್ಷರ ಯರ್ಮಾಳ್ ರೋಹಿತ್ ಗಡ್ರು ಅನಿಲ್ ಶೆಟ್ರು ನಮ್ಮ ನವೀನಣ್ಣೆ ಮಾತೆರನ್ನ ಸೇರಾದ ಅನೇಕ ಚರ್ಚೆಯನ್ನು ಮಲ್ತ ಅನೇಕ ಸಭೆಯನ್ನು ಮಲ್ತ ಓಳ ರೀತಿಯ ವಿವಾದದಂತೆ ಕಂಬಳ ಅವಡೊಂದು ಬಾರಿ ಕಂಬಳ ಸಮಿತಿ ಪ್ರಯತ್ನ ಮಲ್ತಂಡೆ ಒಂಜಿ ಸಡೆ ಕರೆತ ಸಮಸ್ಯೆ ಅಂಡ್ ಬೊಕ್ಕೊಂಜಿ ಕಡೆ ಸಮಿತಿದ ಸಮಸ್ಯೆ ಅಂಡ್ ಈ ಸಮಸ್ಯೆలు ಅವರ ಬಲ್ಲಿ ಒಂಜಿ ಊರುಡು ಒಗ್ಗಟ್ಟು ಕೊಡು ಕಂಬಳೋಸ್ಕರ ಒಗ್ಗಟ್ಟದ ಕೊರತೆ ಅವರ ಬಲ್ಲಿ ಬಂದ ಉದ್ದೇಶಡು ಬಾರಿ ಪ್ರಯತ್ನ ಮಲ್ತಂಡಲ್ಲ ಆ ಪ್ರಯತ್ನಗೂ ಸರಿಯಾದ ಫಲ ತೆಗೆದಜಿ ಅಂಡ ದೇವರನ ಇಚ್ಛೆ ಅದುಪ್ಪು ಇದು ರಡ್ಡು ಕಂಬಳ ನಡತೊಂದುಂಡು ಅಂಡ ಜಿಲ್ಲಾ ಕಂಬಳ ಸಮಿತಿ ಹಿರಿಯರ್ನ ಮಾರ್ಗದರ್ಶಕರು ಹಿರಿಯರ್ನ ನಿರ್ಧಾರದಂಚ ತಿರುವಾಯಿಲ್ ಗುತ್ತದ ಕಂಬಳೋಡು ಒಂಜಿ ನಿರ್ಧಾರ ಮಲ್ದ ಈ 14 ತಾರೀಕಿದ ಕಂಬಳನು ನಮ್ಮ ವೀರ ವಿಕ್ರಮ ಜೋಡುಕರ ಕಂಬಳ ನಮ್ಮ ಕೊಡಂಗೆಗೆ ಸಂದೀಪ್ ಶೆಟ್ಟರ್ನ ನೇತೃತ್ವದ ಕಂಬಳಗೆ ಕೊರ್ಪಿನ ಪಂಪಿನ ನಿರ್ಧಾರ ಮಲ್ದ ಆ ನಿರ್ಧಾರಕ್ಕೂ ಬದ್ಧ ಅದು ಯಾನ ಒರಿ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷ ಅದು ಏನ ಹಿರಿಯರ ಮಲ್ದಿನ ನಿರ್ಧಾರ ಉಂಡ ಆ ನಿರ್ಧಾರಕ್ಕೂ ಬದ್ಧ ಅದು ಇನ್ನು ಎರ್ಕುಲ್ನ ಯಜಮಾನರು ತೀರ್ಪುಗಾರ ನಕಲು ಅಂಚನೆ ಮಾತ ಕಂಬಳಾಭಿಮಾನಿ ಇಲ್ಲ ಒಂದು ರೀತಿಯ ಮಾತು ಏತ್ ಚರ್ಚೆ ಮಲ್ಪರ ಸಾಧ್ಯ ಉಂಡ ಸಾರ್ವಜನಿಕವಾದ ಚರ್ಚೆ ಮಲ್ಪಾದ ಒಂದು ತೀರ್ಮಾನ ಮಲ್ದ ಆ ತೀರ್ಮಾನ ಎಲ್ಲ ಚಾವಡಿಡು ಮಲ್ದ ತಿರುವಾಯಿಲ್ ಗುತ್ತದ ಚಾವಡಿಡು ಆ ಚಾವಡಿಡು ಮಲ್ದಿನ ತೀರ್ಮಾನ ಓಲ ಕಳಂಕ ಬರ್ರೆ ಬಂದ ಉದ್ದೇಶಡು ನಮ್ಮ ಇದು ಈ ಕಂಬಳಗು ಸಾಕಾರ ಮಲ್ದ ಅಂಚ ಬೇತೆ ಕಂಬಳಗದಲ್ಲ ವಿರೋಧ ಇಜ್ಜಿ ಇದು ಅಕಲ್ದ ಒವೇ ವೈರತ್ವಲ ಇಜ್ಜಿ ದುಮ್ಮದ ವರ್ಷೋಡು ಪೂರ ಪೊರ್ಲ ಗಂಟೆಡು ನಡಪುನಂಚಿನ ವ್ಯವಸ್ಥೆಯನ್ನು ಮಲ್ಪುವ ಅಂಡ ಒಂದು ಅತಿರೇಕ ಆತಂಡು ಇಂಚಿನ ವ್ಯವಸ್ಥೆ ಅವರ ಬಲ್ಲಿ ಪ್ರತಿ ಒಂಜಕ್ಲ ಶಿಸ್ತು ಪನ್ಪಿನ ಉಂಡು ಸಂಯಮ ಪನ್ಪಿನ ಉಂಡು ಅವೇನು ಮಾತೆರ್ಲ ಪರಿಪಾಲನೆ ಮಲ್ಪೋಡು ಇದು ನಮ್ಮ ಶೇಡಿಯು ವಿಷು ಮಲ್ಪನಂಚಿನ ಬರ್ಪಿನ ಕಂಬಳೋಡು ನಮ್ಮ ಎಲ್ಲಂಜಿ ವೇಣೂರು ಕಂಬಳ ಉಂಡು ಐಕ್ ನಮ್ಮ
ಉದೇ ಕಂಬಳದ ಅವೇನು ನಮ್ಮ ಅವೇನು ಗೋಚಾರ ಮಲ್ಪೋಡುದಿಲ್ಲ ಎಂಗುಲು ವಿಜಯಣ್ಣಗ ತೀರ್ಪುಗಾರನ ಸಂಚಾಲಕರಿಗೆ ಇತ್ತೇನೆ ತೀರ್ಮಾನ ಮಲ್ದ ಒವೇ ಸಂದರ್ಭ ಐಟದಾಲ ಅವಕಾಶ ಇಜ್ಜಿ ಜಿಲ್ಲಾ ಕಂಬಳ ಸಮಿತಿದ ಒಂದು ನಿರ್ಣಯನು ಮಾತೆರ್ಲ ನಮ್ಮ ಒಗ್ಗಟ್ಟು ಒವೇ ರೀತಿದ ತೀರ್ಮಾನ ಇತ್ತನಲ್ಲ ಅವೇನು ಒಗ್ಗಟ್ಟು ದೆತ್ತ ನೋಡು ಎರೆಗಲ ನಮ್ಮ ಬೊಕ್ಕೊಂಜಿ ರಡ್ಡು ಡೇಟ್ ಕೊರಿಯ ಕುಡಂಜಿ ಡೇಟ್ ನಿಗುಲು ಮಲ್ಪುಲೆ ಅದರ ಸಂದೀಪ್ ಶೆಟ್ಟಿ ಪಂಡ ಇದು ಶನಿವಾರ ಐತಾರ ಮಲ್ಪುಲೆ ರಡ್ಡು ದಿನ ಓ ಏಪ ಬೋಡ ಆನಿಗೆ ಎಂಕಲ್ ರಾತ್ರಿ ಪಗೆಲು ಉಂತುದು ರಡ್ಡು ಕಂಬಳನ್ನ ನಡಪಾದ ಕೊರ್ಪ ಪನ್ಪಿನ ಭಿನ್ನವನ್ನ ಮಲ್ದ ರಡ್ಡು ಕಂಬಳದ ಚೀಟು ದೆಪ್ಪುಗ ಪನ್ಪಿನ ನಿಗುಲು ಚೀಟು ದೆಪ್ಪುಲೆ ಎರಡು ವಾಜಿನ ಬೋಡು ಚೀಟು ದೆಪ್ಪುಲೆ ದೇವರ ಅಂಚಾವಡನ್ ಅಂಚಾದ ಈ ಅನೇಕ ರೀತಿಯ ಪ್ರಯತ್ನ ಮಲ್ತನಲ್ಲ ಇಟ್ಟು ಅನೇಕ ರೀತಿಯ ಗೊಂದಲ ಇತ್ತಿನದೋಸ್ಕರ ಇದು ಜಿಲ್ಲಾ ಸಮಿತಿ ಹಿರಿಯ ರೀತಿಯ ನಿರ್ಧಾರ ಮಲ್ದಿರ ಆ ನಿರ್ಧಾರಕ್ಕೂ ಬದ್ಧ ಅದು ನಮ್ಮ ಮೂಲ ಸೇರ್ದ ಒವೇ ರೀತಿ ದುಂಬದ ದಿನೋಟ್ಲ ಎಂಗ್ಲೆ ಕಂಬಳ ಸಮಿತಿದ ಮುಖಾಂತರ ಕಂಬಳಗೆ ಎಂಚಿನಾಂಡಲ ಎಡ್ಡ ವಿಚಾರ ಕೊರಡು ಕಂಬಳಗೂ ಪ್ರೇರಣೆ ಕೊರಡು ಕಂಬಳದ ಎರೋಗಿ ಜಪ್ಪನಂಚಿನ ಅನೇಕ ಯುವಕರುಳ್ಳಿರಿ ಅಕಲೆಗೆ ಒಂಜಿ ಶಕ್ತಿ ಆದ ಸರ್ಕಾರದ ತಿಕ್ಕುನಂಚಿನ ಸವಲತ್ತು ತೆಪ್ಪಾದ ಕೊರಡು ಯೋಚನೆ ಇಡುಲ್ಲ ಇದಮುಟ್ಟ ಕಂಬಳಗೂ 5 ಲಕ್ಷ ತಿಕ್ಕೊಂಡಿರ್ತೇನೆ ಈ ಬಾರಿ ಕ್ರೀಡಾ ಸಚಿವರ ಪಾತ್ರದ್ದು ಎಲ್ಲಂಜಿ ರಮನಾಥ್ ರೈಕಲ್ ಒಂದು ಮುಖ್ಯಮಂತ್ರಿ ನಡೆಯಬಹುದು ಪ್ರತಿ ಕಂಬಳಗಳ 10 ಲಕ್ಷ ರೂಪಾಯಿ ದಿಕ್ಕುನಂಚಿನ ಕೆಲಸ ಮಲ್ಪವಡು ಪಂಪಿನ ತೀರ್ಮಾನ ಎಂಕುಲು ಮಲ್ದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಬಾರಿ ಎಡ್ಡ ರೀತಿಯ ಸ್ಪಂದನ ಕೊಡ್ತಾರೆ ನಮ್ಮ ಮಂಗಳೂರದ ಪಿಲಿಕುಳೋಡು 2 ಎಕರೆ ಜಾಗನ ಕಂಬಳ ಸಮಿತಿಗೆ ತಂದು ಸರ್ಕಾರದ ಕಂಬಳನು ಅಧಿಕೃತವಾದ ಒಂದು ಕಂಬಳನು ನಮ್ಮ ಮಲ್ಪಾವಡು ಪಂಪಿನ ಉದ್ದೇಶ ನಮ್ಮ ರಮಾನಾಥ್ ರೈ ಸಹಿತ ಮಾತ ಜನಪ್ರತಿನಿಧಿಗಳು ಹೋದು ಸಿಎಂಗೂ ಮನವಿ ಇದನ್ನೇ ಕೊಡ್ತಾ ಹಾಗೆ ನಮ್ಮ ಇಲಾಖೆಗೆ ಪ್ರವಾಸೋದ್ಯಮ ಇಲಾಖೆಗಳ ಪಿಲಿಕುಲದ ಇಲಾಖೆಗಳ ಪತ್ರ ಬರುತ್ತೇರಿ ಐತೊಟ್ಟಿಗೆ ಐಟೊಂದು ಕಂಬಳ ಭವನ ನಮ್ಮ ಕಂಬಳದ ಕಲೆಗೆ ಗಿಡಪ್ಪನ ಕಲೆಗೆ ಟ್ರೈನಿಂಗ್ ಸೆಂಟರ್ ಅಂಜನೆ ಕಂಬಳದ ಒಂದು ವಸ್ತು ಪ್ರದರ್ಶನ ಅಂಜನೆ ನಮ್ಮ ಕಂಬಳದ ರೂಮ್ ಕಂಬಳ ಭವನ ನಿರ್ಮಾಣ ಮಲ್ಪನಂಚಿನ ತೀರ್ಮಾನ ನಮ್ಮ ಪಿಲಿಕುಳೋಡು ಮಲ್ಪೊಂದು ವಿಶೇಷವಾದ ನಮ್ಮ ಈ ಸಂದೀಪ್ ಶೆಟ್ನ ನೇತೃತ್ವ ನಡಪನ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಶಿಸ್ತುಬದ್ಧವಾದ ನಡಪಡೆ ಸಮಯ ಪಾಲನೆ ನಡಪಡೆ ಒವೇ ರೀತಿಯ ಗೊಂದಲ ಅವಕಾಶ ದೇವರಿಗೆ ಸರಿಯಾದ ಕಂಬಳನು ನಡಪನಂಚಿನ ವ್ಯವಸ್ಥೆಯನ್ನು ಮಲ್ಪುಲೆ ತುಂಬದ ವರ್ಷ ನಮ್ಮ ವ್ಯವಸ್ಥಿತವಾದ ಮಲ್ಪವನಂಚಿನ ತೀರ್ಮಾನ ಮಲ್ಪುಗ ಈ ವರ್ಷ ಈ ಕಂಬಳ ಆತಿನಂಚಿನ ವ್ಯವಸ್ಥೆ ತುನಗ ಮನಸ್ಸಿಗೆ ಭಾರಿ ಬೇಜಾರಾಪುಂಡು ಆಂಡರ ನಮ್ಮ ರಮನಾಥ್ ರೈಕುಲ್ಲ ಮಲ್ಲ ಮಾತ ಅಧಿಕಾರಿ ಅವರ ಬಲ್ಲಿ ಕಂಬಳ ಅವು ನಮ್ಮತ್ ಹಿರಿಯರು ಮಲ್ದಿನ ಯಾನ ಹತ್ರ ಕುಡೋರಿ ಮಲ್ಪನಂಚಿನ ಕಂಬಳತ್ ಏರ್ಲ ಯಾನನ್ನು ಪನ್ಪಿನ ಬುರ್ದು ಈ ಕಂಬಳ ನಮ್ಮ ಹಿರಿಯರು ವಾರೀತಿ ಬಂಗೋಡು ಮಲ್ದರ ಅವೇನು ದೆರ್ತು ತೋಜಾದ ಆಯ್ಕೆ ಗೌರವ ಕೊರ್ಪಿನಂಚಿನ ಮಾತೆರ್ಲ ಮಲ್ಪೋಡು ಈ ಸಂದರ್ಭ ಪನೊಂದು ಮಾತೆರೆಗಳ ವಂದಿಸಾದ ನಮ್ಮ ಕಂಬಳ ಸಮಿತಿದ ಪ್ರತಿವರೆಗಳ ಸಾಕಾರ ವಂದಿಸಾದ ಕಂಬಳ ಸಮಿತಿ ನಿಖಲೊಟ್ಟಿಗೂ ಸದಾ ಉಣ್ಣೊಂದು ಪನೊಂದು ಎರಡು ಪಾತ್ರನು ಮುಕ್ತಾಯ ಮಲ್ಪೆ ಜೈ ಕಂಬಳ ಅಣ್ಣ ಜತನಗಳ ಐನ ಬೇರೆಲ್ಲ ಒಂಜೇ ಲೆಕ್ಕ ಪೂಜೆ ಶೆಟ್ರೆ ನಿಖಲು ಬಾರಿ ಎಂಕಲೆಗೆ ಸಹಕಾರ ಮಲ್ತದಾರು ಅಂಡ ಇನಿ ಮಂಗಳೂರು ಏನಂದಿನ ಪರಿಸ್ಥಿತಿ ಬರ್ಪುಂಡು ಈತ ಪುರ್ಲಾಯರ ಕಾರಣ ಇಂಜಿನ ಪಂಚದುರ್ಗ ಪರಮೇಶ್ವರಿನ ಕೃಪೆ ಗ್ರಾಮದ ದೈವ ಕಾರ್ಯಕ್ರಮ ಪೊರ್ಲಾತನು ಎಂಕ್ಲೆ ದಾಲ ಮನಸ್ಸಿಗೆ ಬೇಜಾರಜ್ಜಿ ನಿಖಲ್ ತುಂಬದ ದಿನೊಟ್ಟು ವೀರ ವಿಕ್ರಮ ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಪುದರ್ ಬರ್ಪಿನಂಗೆ ಆಪಣ ಪನ್ಪಿನ ಆತ್ಮವಿಶ್ವಾಸ ಎಂಕ್ಲೆಗೊಂಡು ಈರ್ನ ಎಡ್ಡ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಈತೆ ಪೂಜ್ಯ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಪ್ರಕಾಶಾಚಾರ್ಯರು ವಿನಂತಿ ಮಲ್ತೊಂದು ಎಂಕ್ಲೆ ಬಾರಿಯಾತ್ ಆಶೀರ್ವಾದ ಮುಖಾಂತರ
ವೀರ ವಿಕ್ರಮ ಜೋಡಕರೆ ಕಂಬಳ ಕೂಟ ಆ ಹೊರಪಾಡನ ವಿಭಾಗದ ಇತಿನೆಟ್ಟ 30 ಜಾತಿಯರು ಕೂಟ ಭಾಗವಹಿಸ್ತಾರೆ ದಯಮಾಲ್ತ ವೇದಿಕೆ ಬರೋಡು ಎತ್ತ ರಮನಾಥ್ ರೈಕಲ್ ರೆಡ್ಡ ಪಾತ್ರ ವಿನಂತಿ ಮಾಡ್ತಂದು ವಾಮಂಜುರ್ತದ ಗೊತ್ತು ಯುವ ಬಾಂಧವರನ ಆ. ಎಲಿಯ ಮೇಗಿನ ಓಯ್ ಗಿರಿಯಪ್ಪ ಜಾರಪ್ಪ ಪೂಜಾರ್ಲೆನ ಸಿದ್ದಗಟ್ಟೆ ನರಲೊಟ್ಟು ರಾಕೇಶ್ ಪೂಜಾರಿನ ಮರೋಡಿ ಮಜಲು ಅನುಗ್ರಹ ನಿವಾಸ ಧರ್ನಪ್ಪ ಪೂಜಾರಿನ ಲೋರೆಟ್ಟು ಸಬ್ಸ್ಟಿನ್ ಬರ್ಬೋಜೇರ್ನ ಕಕ್ಕೆಪದ ಕಿಂಜಾಲು ಸಾಂಬವಿ ಸಂಜು ಶೆಟ್ಟನ ಮಂಗಳೂರು ಮರಕಡ ಬಾಯಾಡಿ ಸಂಜಯರನ ಕುಂಜಾಡಿ ರಾಡಿಮನೆ ಮಾಬಲ್ ಚಿನ್ನಪ್ಪ ಪೂಜಾರಿನ ನಲ್ಲೂರು ಸುನೀತಾ ನಿವಾಸ ಜೋಗಪ್ಪ ಶೆಟ್ಟನ ಉಳ್ಳೂರು ಕಂದವರ ಶ್ರೀಕಂದ ಪ್ರದೀಪರನ ಶ್ರೀ ಸತ್ಯದೇವತ ಮಾಂಗಾಜ ಮನೆ ಗಣೇಶ್ ಸಾಲೆಂಡ್ರನ ಕಕ್ಕಪದ ಮೇರ ಶ್ರೀ ಚಿರಾಗ್ ಶಿವಾನಂದ ಸಾಲೆಂಡ್ರನ ವಾಮದ ಪದ ಮಾಮಿನ ಕಟ್ಟೆ ಲೆಸ್ಟೋನ್ ಸಲ್ದಾಲ್ರನ ಶ್ರೀ ಸ್ವಾಮಿಧಾಮ ಒಲೆಕಟ್ಟು ಕುಂಬಾಸಿದಕಲ್ನ ನಿಂಜೂರು ಪಡಮನೆ ಎ ನಿಂಜೂರು ಪಡಮನೆ ಬಿ ಮಿಜಾರು ನೊಂದಗುಕುಲ ರಮಗೌಡರನ ಮಿಜಾರು ಅರಿಮಿನಾಕ್ಸ್ ತೋಟ ಅರಿಯಪ್ಪ ಶೆಟ್ಟನ ಪರಂಗಿಬಡಕಾಡಿ ಮನೆ ನಮ್ಮ ಜವಣರನ ಯುಹಾನ್ರನ ಕರ್ಪೆಗೌಡ ಸುರೇಂದ್ರ ಎಸ್ ಪೂಜಾರಿನ ಕಕ್ಕೆಪದ ಮೈರ ಶ್ರೀ ಚಿರಾಗ್ ಶಿವಾನಂದ ಸಾಲೆಂಡ್ರನ ಪಾವೂರು ನೆಕ್ಕಲ ಮೊಣಪ್ ಪೂಜಾರಿನ ಶ್ರೀ ಮಾಸ್ತಿ ಕೆಮ್ಮ ಮಾಸ್ತಿಕಟ್ಟೆ ಹುಂದಬಾರಂದರ್ದಕಲ್ನ ಯುನೈಟೆಡ್ ಫ್ರೆಂಡ್ಸ್ ಪುದುವೆಟ್ಟು ರಂಜಾಲ ಡ್ರೀಮ್ ಹೌಸ್ ವಿಲರೆನ್ಸ್ ಅಂತ ಮೇರನ ಬಂಗಾಡಿ ಯುವ ಸಹೋದರನ ಎ ಬಂಗೋಡಿ ಯುವ ಸಹೋದರನ ಬಿ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಎ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಬಿ 30 ಜೊತೆಯರ್ಲು ಪರಪಾಡದ ವಿಭಾಗಡು ಇತನೆಟ ಕಾರ್ಯಕ್ಕೆ ಜೊತೆ ಬೆಳ್ಳಿಪ್ಪಾಡಿ ಅಣ್ಣ ಮಾತ ಒಂಜೆಕರಕಂದು ಮಾತ ಒಂಜೆಕರಕ್ಕೆ ಬರ್ಪನಾ ಅಣ್ಣ ನಿಗಳು ಮಾತ ಒಂಜೆಕರಕ್ಕೆ ಬತ್ತ ನಾಪಿಜುಂದು ರಡ್ಡು ಕರಟ್ಲ ಗಿಡ ನಿಗಳು ಒಂಜೆಕರಕ್ಕೆ ಬರ್ಪನ ಮಾತ ನಾ ಆ ಕರಗಳ ಬಲೆ ನಿಗಳು ಬಲೆ ಕೇರಿ ಕಕ್ಕಪದವು ಕಿಂಜಾಲು ಶಾಂಭವಿ ಸಂಜೀವ ಶೆಟ್ಟರ್ನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಕರೆಕ್ಟ್ ಬರೋದು ಕಕ್ಕಪದವು ಕಿಂಜಾಲು ನಂಬರ್ ಸಂದರ್ಭ ಎಳೆಯ ಮೇಗಿನ ಹಳಾಯಿ ಗಿರಿಯಪ್ಪ ಜಾರಪ್ಪ ಪೂಜಾರನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಅಂಚನೆ ನಿಗುಲ್ ಚಾನ್ಸ್ ಗಿಡವರ ಏರ್ಲೈನ್ ಗೇಟ್ದಾಡೆ ಕೂಡಲೇ ಪರಜಿ ಕಂಬಳ ಸಮಿತಿದ ಪೂಂಜ ಕುಂಜ ಪ್ರಮುಖರು ಮುಖ್ಯವಾದ ರಂಗಪೇಟೆ ಗರಡಿ ಮನೆ ನಮ್ಮ ಜವಣರ್ನ ಸಂದೀಪ್ ಶೆಟ್ಟರ್ ಸಬ್ ಜೂನಿಯರ್ ವಿಭಾಗ ಜೊತೆಯರು ಮಾತ ಪರಂಗಿಪೇಟೆ ಗಡಿ ಮನೆ ನಮ್ಮ ಜವಣರ್ನ ಪರಪಾಡದ ವಿಭಾಗದವರು ಅಡ ಬಲೆ ಗಿಡವರ ಬಾಗಿತ್ತು ಬಲೆ ಕಳತಲ ಬಲೆ ತಡ ಮಲ್ಪರಗಿಜ್ಜಿ ತೀರ್ಪುಗಾರ ಪೂಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಚಿನ್ನಮ್ಮ ಪೂಜಾರಿನ ಸಬ್ ಜೂನಿಯರ್ ವಿಭಾಗದವರು ಹಲೋ ಓ ನಕಲಿ ಮಾತ ವೇದಿಕೆ ಸಭಾ ಕಾರ್ಯಕ್ರಮ ಆವೊಂದುಂಡು ಬೇತೆ ಬೇತೆ ಜನಕುಲು ಮಾತ ಉಳ್ಳೆ ಅಕ್ಲೆಕ್ ಮಾತ ಜಾಯ್ ಬಂಡ ಯಜಮಾನಕ್ಲಿದ್ದ ನನ್ನ ಕಂಬಳ ನಮ್ಮ ಜಿಲ್ಲೆದ ಮುಖ್ಯ ಆತು ಇನ್ನು ಸೀತಲ್ದಾರ್ ವೇದಿಕೆ ಉಳ್ಳರು ಅಕ್ಲೆ ಮಾತ ಏರು ಕಟ್ಟುಪಾಡು ನಡೆದ PR ಸೆಟ್ರ್ ಉಳ್ಳರು ಏರುತ್ತ ಯಜಮಾನ್ರನಕ್ಲಿ ಮಾತ ಯಜಮಾನ್ರನಕ್ಲಿ ಮಾತ ಉಳ್ಳರು ಅಕ್ಲೆ ಏರು ಕಟ್ಟಿಡ್ದು ಸಾಂಕದ ಈ ಕಂಬಳ ಕೂಟ ಕೊಳದ ಬತ್ತನ ಮಾತ್ರ ಕಂಬಳದ ಕೂಟ ತಡ ಮಲ್ಪರಜ್ಜಿ ನಿಖಿಲ ಆನುವಂಶಿಕವಾದ ಪರಂಪರಾಗತವಾದ ಗಿಡವರ ಅವಕಾಶ ಕೊಡ್ತಡು ನಮ್ಮ ಹಿರಿಯಕ್ಕಲಿ ನಿಖಿಲ್ ಕರೆಕ್ಟ್ ಬರ ತಡ ಮಲ್ಪರಜ್ಜಿ ಒಂದು ದೈವಿಕ ಗಮನಿಸಲ್ಲ ಸಬ್ ಜೂನಿಯರ್ ವಿಭಾಗದಾಗಲೇ ಆಚಾರದ ಮೂಲಕ ಈ ಕಂಬಳಗಳು ಶುರು ಆತ ನಾವು ನಮ್ಮ ತುಳುನಾಡ್ದ ದೈವಾರಾಧನೆ ಪ್ರಮುಖವಾದ ಇಪ್ಪಣಂಚಿನ ದೈವಾರಾಧನೆ ಇಪ್ಪಣಂಚಿನ ಒಂಜಿ ಮಣ್ಣು ನಾಗನ ಒಂದು ಸಾನ್ನಿಧ್ಯ ದೈವದ ಸಾನ್ನಿಧ್ಯ ಈ ಜಾಗಡೆ ಎಂಕೆ ವಕೀಲರ ಪಂಡೇರು ಸುರೇಶ್ ಶೆಟ್ಟರ್ ಮೂಲ ದೈವದ ಸಾನ್ನಿಧ್ಯ ಎಲ್ಲ ಉಂಡು ನಾಗನ ಸಾನ್ನಿಧ್ಯ ಎಲ್ಲ ಉಂಡು ಬರಿಟ್ಟೆ ಉಂಡು ಅಂಚ ದೈವದ ಸಾನ್ನಿಧ್ಯ ನಾಗನ ಸಾಧ್ಯ ಒಟ್ಟಿಗೆ ಒಂದು ವಿಶಾಲವಾದ ಕೆರೆತ ಅವಕಾಶ ಎಲ್ಲ ಈ ಜಾಗ ಉಂಡು ಒಂದು ಕಂಬಳಗೂ ಪೂರಕವಾಯಿನ ಮಾತ ವ್ಯವಸ್ಥೆ ನಂಚಿನ ಒಂದು ಕಂಬಳ ಅನ್ಪಂಡ ತಪ್ಪತ್ತು ಇನ್ನು ಹೊಸತ್ತಾದ ಒಂದು ರೂಪ ಬತ್ತಂದಲ್ಲ ಒಕ್ಕಾಡಿಗೋಳಿದ ಕಂಬಳದ ಒಂದು ಇತಿಹಾಸ ಇಪ್ಪನಂಚಿನ ಈ ಸಂದರ್ಭಡು ಬಹುಶಃ ಮೂಲು ಪೊರ್ಲ ಕಂಟದ ಒಂದು ಕರೆ ಆತನು ಮೂಲು ವಿಶೇಷತೆ ಒಂಜಿ ಅಂತೂ ನಿಸಾಂತ ನೀರು ನಟ್ಟು ನಿನಕ್ಕೆ ಕುಂಬಳದ ಸ್ಟೇಜ್ ಕುಳು ತೂಪು ನಂಚಿನ ಅವಕಾಶ ಬಹುಶಃ ಹೂ ಕಂಬಳ ಕಂಬಳ ಬಂದ ಅವು ವೀರ ವಿಕ್ರಮ ಜೋಡು ಕರೆ ಕಂಬಳ ಇನಿ ನಿಸಾಂತ ಮಿತ್ತು ನಮೋಲ್ಲ ನಿಸಾಂತ ಮಿತ್ತು ಜಾಗಡೆ ಕುಲದ ನಮ ಅವೊಂದು ವಿಶೇಷ ಭಟ್ರೆ ಅಲ್ವಾ ವಿಶೇಷ ಯಾವ ಕಂಬಳದಲ್ಲಿ ಹೋದ್ರು ಕೂಡ ನಾವು ನಿಶಾನಿಯಿಂದ ಕೆಳಗಿದ್ದೇವೆ ಆದ್ರೆ ಇವತ್ತು ನಿಶಾನಿಗೆ ನೀರು ಹಾಕುವುದನ್ನು ಕೂಡ ನಾವು ಬರೀ ಪೊರ್ಲ ಕಂಟಿಡು ತೂಪಿನ ಅವಕಾಶ ಎಪ್ಪನಂಚಿನ ಕಂಬಳ ಅನ್ಪಂಡು ಅಂಚದು ಒಂದು ವ್ಯವಸ್ಥಿತವಾದ ಪೊರ್ಲ ಕಂಟದ ಜಾಗ ಈ
ಆತನ ಪನ್ಪನ ಪಾತೆರ್ನು ಕೂಡ ಮೆಜಾರು ನಂದಗೋಕುಲ ರಾಮಗೌಡರ್ನ ಈ ಸಂದರ್ಭ ಪಂಡ್ರೆ ಇಚ್ಛೆ ಮೆಜಾರು ನಂದ ಒಂದು ಹೊಸತಾದ ಆಪನ ಕಂಬಳ ಜಿಲ್ಲಾ ಕಂಬಳ ಸಮಿತಿ ಈ ಕಂಬಳಗೆ ತಮ್ಮ ಸಹಕಾರನು ಘೋಷಣೆ ಮಾಡ್ತೇವೆ. ಬಹುಶಃ ಮೂಲು ಜಿಜ್ಞಾಸೆಪ್ಪು ಬೇತನ ಮಾಡಿದ ಚರ್ಚೆ ಕುಡಂಜಿಪ್ಪು ಆಂಡ ಎಂಕ್ಲೆಗೆ ಮಾತು ದಾನೆ ಮಂಡ ಅಧಿಕೃತ ಕಂಬಳ ಹೋಗುವುದು ಪಂಡ ಕಂಬಳ ಸಮಿತಿ ಇದ ಮೂಲಕ ಒಲು ಕಂಬಳ ಅಪ್ಪಣ ಅವು ಎಂಕ್ಲೆಗೆ ಕಂಬಳ ಎಂಕ್ಲೆ ಲೆಕ್ಕಾಚಾರ ಮಾಡು ಅಂಚಾದಿಪ್ಪನಾಗ ಬಹುಶಃ ಎಂಕ್ಲೆ ಬೇತೆ ಕಂಬಳ ಏತಿ ಹೆಚ್ಚಿಗೆ ಕಂಬಳ ಆಡು ಮೆಜಾರು ಹರಿಮೀನ ಹೊಸ ಹೊಸ ಕಂಬಳ ಆವಡು ಇನ್ನು ಗುರುಪುರ ಕಂಬಳ ಹೊಸತಾದ ಆಪಣಿ ಸರ್ ಅಂಚನೆ ಮಲ್ಕುಂಜಡಂಜಿ ಹೊಸ ಕಂಬಳ ಆಪಣು ಒಂದು ಮುಲ್ಪ ಮೂಜಿನ ಕಂಬಳ ಒಂಜಿ ಹೊಸತಾದ ಆಪಣಂಜಿ ದೃಷ್ಟಿನ ನಮ್ಮ ತೋಂದುಲ್ಲ ಗುರುಪುರಡ್ಲ ಕರೆ ಅಂತ ಉದ್ಘಾಟನೆ ಮಲ್ಪ ಸಂದರ್ಭ ಕಾಂಡೆ ಪೋದಿತ್ತೆ ಸ್ವಲ್ಪ ಬೇಗ ರಾತ್ರಿ ಪೋದಿತ್ತೆ ಬಹುಶಃ ಅಲ್ಪಲ ಒಂಜಿ ಎಡ್ಡೆ ಜಾಗಡೆ ಪ್ರಸಕ್ತವಾಯಿನ ಒಂಜಿ ವಾತಾವರಣ ಬಹುಶಃ ಕಂಬಳ ಮಲ್ಪನಕ್ಕೆ ಆಗಲೇ ಪೂರ್ತಿ ಸಿದ್ಧರಾತಿರ ಪಾತ್ರೆಯನ್ನು ಕೂಡ ಈ ಸಂದರ್ಭ ಅನ್ಕೊಂಡು ನೆಂಜೂರು ಪಡಮನೆ ಈ ಒಂದು ಕಂಬಳದ ದೃಷ್ಟಿ ನಮ್ಮ ತುಪ್ಪುಂಡ ಇನಿ ಹೆಚ್ಚಿಗೆ ಕಂಬಳದ ಯಜಮಾನರಾಗ್ಲಿ ಕಂಬಳಗೆ ಬರುವ ಬರ್ಪಣಂಚಿನ ನಿರೀಕ್ಷೆ ನಿಖಿಲ ಮಾತು ಉಳ್ಳರು ದಾನ್ಲಾವಡಿ ಈ ಕಂಬಳ ಈ ವರ್ಷ ಪ್ರಾರಂಭ ಮಾಡ ದುಂಬುದ ವರ್ಷಗೂ ವ್ಯವಸ್ಥಿತವಾಗಿ ಬರ್ಪಿ ಸಂದರ್ಭಗಳು ಕಂಬಳ ಸಮಿತಿಗಳು ಸರಿಯಾದ ನಿರ್ಧಾರವನ್ನು ತೆತ್ತೊಂಡು ದಯಪಂಡ ಕೆಲವು ಅವು ಕಂಬಳದ ಹಿತದ ದೃಷ್ಟಿ ಅವು ಸರಿಯತ್ತು ಮಾತ್ರ ಒಪ್ಪಿಸುವ ಕೆಲಸ ನಮ್ಮ ಮಲ್ಪಡು ಅವು ಬಹುಶಃ ಕಂಬಳ ಸಮಿತಿಗೆ ಜವಾಬ್ದಾರಿ ಉಂಡು ಆಯ್ತ ಬಗ್ಗೆ ಆಕ್ಲಿಗೆ ಖಂಡಿತವಾದ ಇಚ್ಛೆ ಉಂಡು ಉಲ್ಲಾಸ ಉಂಡು ಅಪೇಕ್ಷೆ ಉಂಡು ಸರಿಯಾದ ಆವುಡು ಬಂದಂಚ ಆಶೆಲ್ಲ ಉಂಡು ದಯಪಂಡ ಕಂಬಳದ ಉಲೈ ಒಗ್ಗಟ್ಟು ಇಜ್ಜಿನ ಬಂದು ಬಹಿರಂಗ ಬರ್ಪಲೆಕ್ಕ ಆಯರ ಬಲ್ಲಿ ಎಂಕೆಲ್ಲ ಒಂಜಿ ಕಂಬಳದ ಕೂಟ ನಡೆದು ಬರ್ಪಣಕಿ ಕಂಬಳದ ಸಮಸ್ಯೆ ಬಂದಾಗ ಎಂಕೆಲ್ಲ ಕಿಂಚಿತ್ ಸಹಕಾರ ಎಂಕೆಲ್ಲ ದೇವಿ ಪ್ರಸಾದ್ ಸೆಟ್ರ್ ಪಂಡ್ಲೆಕ್ಕನೆ ಪಿಲಿಕುಲದ ಕಂಬಳನ ಬಹಳ ಎಡ್ಡ ರೀತಿ ಮಲ್ಪೋಡು ಮಾಡಿದ್ರೆ ಎಂಕ್ಲ ಒಂಜಿ ಮೀಟಿಂಗ್ ಮಲ್ತಿತ್ತ ಮಲ್ಲ ಮೀಟಿಂಗ್ ಯಾನು ಉಸ್ತುವಾರಿ ಮಂತ್ರಿ ಆದಿತ್ತೆ ಜಿಲ್ಲದ ಮಾತ ಇರುತ್ತೆ ಯಜಮಾನ್ರೆ ಮಲ್ಲ ಮಲ್ಲ ಕಂಬಳದ ಕೂಟದಾಗ ಮಾತು ಮತ್ತಿತ್ತೆ ನಾನು ಆಂಡ ಕಾರಣಾಂತರಡು ಐಕೊಂದು ತೊಂದರೆ ಆನಾಗ ಅವು ಅಡೆನೆ ಉಂತು ಪೋಯಿನ ಅಡೆ ಉಂತು ಪೋತದ್ದು ಅಯ್ನ ಪುನರುತ್ಥಾನ ಮಲ್ಪದ ಕೆಲಸವೂ ಕೂಡ ನಿಖಿಲ್ ಐತ ಬಗ್ಗೆ ಗಮನ ಹರಿಸೋರು ಬನ್ನ ಪಾತ್ರನ್ನು ಕೂಡ ಬಂಗಾಡಿ ಯುವ ಬಾಂಧವರ ಈ ಸಂದರ್ಭ ಯುವ ಸಹೋದರನ ಮುಂಜಿನ ಬಹುಶಃ ಅಂಚ ಕಂಬಲಗು ನಾವು ಹೊಸ ದೇಕಿನ ಕೊರ್ಪನಂಚಿನ ಹೊಸ ರೂಪನ್ನು ಕೊರ್ಪನಂಚಿನ ಕೆಲಸ ನಮ್ಮ ಮಾತ ಮಲ್ಪಗ ಕಂಬಲಡು ಹೊಸ ಹೊಸ ಆವಿಷ್ಕಾರಗಳು ಬರ್ಪಣಂಚ ಸನ್ನಿವೇಶ ನಮ್ಮ ತಗೊಂದಿಲ್ಲ ದುಂಬು ಕಂಬಳ ಬಂಡ ಸಂಪ್ರದಾಯ ಕಂಬಳ ಹಿರಿಯಾಕಲೆ ಕಾಡು ಗುತ್ತು ಬರಿಕೆ ದಕ್ಲೆ ಪಾವರ್ನಕಲ ಮೊನಪ್ಪ ಪೂಚಾರಣೆಗಳು ಕೂಕರದ ಕಂಬಳ ಮಾತ ಇತಿಹಾಸ ಹಿನ್ನೆಲೆ ಇಟ್ಟಿತ್ತು ಮಲ್ತ ಕಂಬಳ ಇತ್ತು ಆಣ ಪಾವರ್ನಕಲ ಒಂದು ಪೋಷ ಆಕರ್ಷದ ಒಂದು ಕಂಬಳ ಇನಿ ಜಿಲ್ಲೆಡ ಒಂಜಿ ಜನಪ್ರಿಯ ಒಂದು ಕಂಬಳಗೆ ಒಂದು ಅಭಿಮಾನ ನಕ್ಲನ ಕೂಟ ಉಂಡು ಕಂಬಳದ ಎರುತ್ತ ಅಭಿಮಾನ ನಕ್ಲ ಒಂದು ಕೂಟಲ ಉಂಡು ಅಂಚದೆಪ್ಪನಕ್ಕೆ ಇನ್ನು ಅಭಿಮಾನ ನಕ್ಲನ ಒಂಜಿ ಕೂಟ ಕಂಬಳದ ಕೂಟ ಒಂದು ವಾಕಾಲೋಡು ಉತ್ತರ ಸಾಧ್ಯ ಸುರೇಂದ್ರನ್ ಪೂಜಾರ ಸಮಸ್ಯೆ ಇತ್ತಲ್ಲ ಈ ಕೂಟ ನಿರಂತರವಾದ ನೆಕ್ ಅವಕಾಶ ಉಂಡು ಪನ್ನುವ ಪಾತ್ರನು ಕರ್ಪೆಕೋಡು ಸುರೇಂದ್ರ ಈ ಸಂದರ್ಭ ಪಂಡೊಂದು ಹೆಚ್ಚಿಗೆ ಅನ್ನ ಪಾತ್ರ ಕಾಂಡದ ಪೊರ್ತುಗು ಒಂಚೂರು ಬೇಗ ಅನ್ನ ಬರೋಡಿತ್ತು ನನ್ನ ಸಮಯ ರಾಜ್ಯಕ್ಕೆ ಸಮಯ ಭಾರಿ ಒತ್ತಡದ ಮಧ್ಯೆ ಈ ಸಂದರ್ಭ ಬೈದೆ ಎಂಕ ಅಗತ್ಯವಾದ ಪಿರ ಪೋಯರ ಅವಕಾಶ ನಿಕ್ಲು ಕೊರ್ಪಾರ ಪಂಡು ಬಯ್ಯದ ಪೊರ್ತು ಕೂಡ ಈ ಕಂಬಲಾಗ ಬರ್ಪೇಪನ್ನ ಪಾತ್ರ ಪಂಡದು ರೆಡ್ ಪಾತ್ರ ಮುಕ್ತ ಮಲ್ಪೆ ಜೈನ್ ಜೈ ರಮನಾಥ ರೈಕಲು ಎಂಗಳಿಗೆ ಭಾರಿ ರೀತಿಯ ಸಹಕಾರ ಮಲ್ತಿನಾರು ಭಾರಿ ಪೊರ್ಲುಡು ಕಂಬಳದ ವಿಚಾರದ ಬಗ್ಗೆ ಪಾತಿಯರು ಅವರಿಗೆ ಅಭಿನಂದನೆ ಸಲ್ಲಿಸುವ ಒಂದು ಅನಿವಾರ್ಯ ಕಾರಣ
ಅಗತ್ಯ ಕೆಲಸ ಎತ್ತಿನದವರ ಎಂಗಳು ನಿರ್ಗಮಿಸರ ಅವಕಾಶ ಮಲ್ತೊಂದಿಲ್ಲ ಮುಗ್ಗುಂಡು 11 ಗಂಟೆ ಕರೆಕ್ಟ್ ಸರಿಯಾದ ನಿಗಲು ಕಟ್ಟು ವೇದಿಕೆಡು ಡಾಕ್ಟರ್ ಶ್ರೀಧರ್ ಶೆಟ್ಟುಳ್ಳರು ಅರೆಗೆ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತಂದು ಅರೆಗೆ ಸುರೇಶ್ ಶೆಟ್ರು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪಡು ವಿನಂತಿ ಮಲ್ತಂದಲ್ಲ ಕಂಬಳಗೆ ಒಂಜಿ ಹೊಸ ಆಯಾಮವನ್ನು ಕೊರಡು ಕಂಬಳಗೆ ಒಂಜಿ ಫೋಟೋ ಫಿನಿಶ್ ವ್ಯವಸ್ಥೆಯನ್ನು ಮಲ್ಪೊಡು ಪನ್ನಂಚಿನ ಅಪೇಕ್ಷದ ಮಿತ್ತು ಜಿಲ್ಲಾ ಕಂಬಳ ಸಮಿತಿ ಒಂಜಿ ಪ್ರಯತ್ನ ಒಂಜಿ ಫೋಟೋ ಫಿನಿಶ್ ಉದ್ಘಾಟನೆ ಇದು ನಡಪರು ರತ್ನಾಕರ್ ರೆಡಿಯಾ ಗಿಡವರ ಬಾಕಿ ಸನ್ಮಾನ್ಯ ರಮಾನಾಥ್ ರೈಕಲ್ ಐಕ್ ಒಂಜಿ ವಿದ್ಯುಕ್ತವಾದ ಚಾಲನೆ ಕೊರೊಳ್ಳರು ಕುದುರೆ ರೇಸ್ ಪುಣಂಚಿನ ಫೋಟೋ ಫಿನಿಶ್ ವ್ಯವಸ್ಥೆ ಕಂಬಳಗೆಲ್ಲ ಬರ್ತದೆ ವಾ ಜಡ್ಜ್ಮೆಂಟ್ ಏತು ನೂಲು ಅಂತರ ಉಂಡುಲ್ಲ ಅವು ಲೈವ್ ಉಡ್ಲ ತೂಪುರಂಚಿನ ಹಂತಗು ನಮ್ಮ ಬರ್ತದ ಕೊಂಚ ಚಾಲನೆ ಕೊರಡು ಪನ್ನಂಚಿನ ಉದ್ದೇಶದಿ ಈ ವ್ಯವಸ್ಥೆನ ಜಿಲ್ಲಾ ಕಂಬಳ ಸಮಿತಿ ಅದಾನಿ ಸಂಸ್ಥೆದ ಮುಖಾಂತರ ಮಲ್ತದೆ ಈ ಒಂದು ವಿದ್ಯುಕ್ತವಾಹಿನ ಉದ್ಘಾಟನೆಗೆ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ದೇವಿಪ್ರಸಾದ್ ಶೆಟ್ಟಿ ಸನ್ಮಾನ್ಯ ಮಾಜಿ ಸಚಿವರಾಯಿನ ರಮಾನಾಥ್ ರೈಕಲು ಪ್ರಧಾನ ಕಾರ್ಯದರ್ಶಿಲು ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ಟರ್ ಅಂಚೇನಿ ಮಾತ ವೇದಿಕೆ ಇಡ್ತಿನ ಗಣ್ಯಾತಿ ಗಣ್ಯರ ಜೊತೆ ಅವರು ಈ ಒಂದು ಉದ್ಘಾಟನೆಗೆ ಪಾಲ್ಪಡುವುದು ಕಂಬಳ ಒಂಜಿ ಹೊಸ ಆಯಾಮ ಕೊರುಡು ನನ್ನ ಪ್ರಯತ್ನಗೆ ನಿಗಲ್ಲ ಆ ಉದ್ಘಾಟನಾ ಸಮಾರಂಭ ನಿಗಲಿ ಇಪ್ಪಡು ನಿಗಲ ವಿನಂತಿ ಮಾಡ್ತಾರ ಅಂಚನೆ ವಿಜಯ್ ಕುಮಾರ್ ಕಂಗಿನಮನ ಇರ್ಲ ಉಪಸ್ಥಿತಿ ಈ ಕಾರ್ಯಕ್ರಮನು ಪೊರ್ಲುಡು ಉದ್ಘಾಟನೆ ಮಲ್ತದೆ ಗೋಳಿ ಕೊಡಂಗೆ ವೀರ ವಿಕ್ರಮ ಜೋಡು ಕಂಬಳಡು ಫೋಟೋ ಫಿನಿಶ್ ಪ್ರಥಮತವಾದ ಪ್ರಾರಂಭ ಆಯ್ನಿ ನೆಕ್ ಬಾರಿಯಾತ್ ಸಹಕಾರ ಮಲ್ತಿನಾಗ್ಲು ಜಿಲ್ಲಾ ಕಂಬಳ ಸಮಿತಿದಾಗ್ಲು ಅಕಲಿಗೆ ಅಭಿನಂದನೆ ಎಂಗಳ ಕಂಬಳ ಸಮಿತಿಯ ಪರವಾದ ಸಲ್ಲಿಸುವಂದಿಲ್ಲ ಹಳೆಯವರು ಬಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಸಬ್ ಜೂನಿಯರ್ ವಿಭಾಗದಲ್ಲೋ ಸೀತಾರಾಮ ಆನಂದ ಶೆಟ್ಟರ್ನ ಪರಪಾಡದ ವಿಭಾಗದಲ್ಲೂ ಅಳಿಯೂರು ಮಿತ್ತೊಟ್ಟು ಎ ಚಾನ್ಸ್ ಬಲ್ ಹಲೋ ವೀರಕ್ಕ ರೆಡ್ಡಿ ಚಾನ್ಸ್ ತರಲು 15 ನಂಬರ್ ಆವಾವ್ 15 ನಂಬರ್ ನೆಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತರಲು ವೀರಕ್ಕ ರೆಟುಲ ನಂಬರ್ 15 ಆ ಕಡೆ ಹಾ ಅಣ್ಣ ಚಾನ್ಸ್ ಬ್ಯಾಂಡ್ ದಾಖಲು ಬ್ಯಾಂಡ್ ದಾಖಲು ಬಲೆ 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 ಕರೆತಲ ಬಲೆ ತಡ ಕೂಡ್ಲೆ ಬರಡು ಅಣ್ಣ ಬ್ಯಾಂಡ್ ಬ್ಯಾಂಡ್ ದಾಖಲು ಫೋಟೋ ಫಿನಿಶ್ ಉದ್ಘಾಟನಾ ಕಾರ್ಯಕ್ರಮ ರಮನಾಥ್ ರೈಕಲ್ ಮಲ್ತೊಂದುಲ್ಲೇರು ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ದೇವಿಪ್ರಸಾದ್ ಶೆಟ್ಟಿ ಅಂಚನೆ ಮಾಜಿ ಜಿಲ್ಲಾ ಕಂಬಳ ಸಮಿತಿಯ PR ಶೆಟ್ಟಿ ಲೋಕೇಶ್ ಶೆಟ್ಟಿ ವಿಜಯ್ ಕುಮಾರ್ ಕಂಗಿನ ಮನೆ ಮೊಕಲ್ನ ಮಾತ ಉಪಸ್ಥಿತರು ಈ ಫೋಟೋ ಫಿನಿಶ್ ಕಾರ್ಯಕ್ರಮ ಚಾಲನೆ ಮಾಡ್ತೊಂದಿಲ್ಲ ಬೆಲಪು ದೇವಿಪ್ರಸಾದ್ ಶೆಟ್ಟರ್ನ ಕೈಟ್ ಅಕಲ ಮಾತ ಕುಡಿವಿಕೆಡಿ ಫೋಟೋ ಫಿನಿಶ್ ಉದ್ಘಾಟನೆ ಒಂದುಂಟು ಹಲೋ ಓ ಸೆನ್ಸಾರ್ ರೆಡಿಯಾ ಫೋನ್ ಹಾ ಅಣ್ಣ ಬಿಡ್ಬಲೆ ಬಿಡ್ಬೋಣ ನಂಬರ್ 15 ನೆಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವಡದಲ್ಲಿ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತರಲು ವೀರ ಕಡೆಕ್ಟ್ ಅಣ್ಣ ಚಾನ್ಸ್ ಗಿಡವರ ಬಲೆ ಕರೆತಲ ಬಲೆ ಬಿಡ್ತಾರೆ ನಂಬರ್ 15 ನೆಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ಟರ್ನ ಒಂಜಿನ ನಂಬರ್ದ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತರಲು ವೀರ ಕಟ್ಟು ಬರ್ಲಿಪ್ಪಣ ನಿಂಜೂರು ಪಡಮನೆ ಹಮಾಯ್ ಆದ್ಯ ಶೆಟ್ಟನ ಒಂಜಿನ ನಂಬರ್ದ ಪರಬಾಡದ ವಿಭಾಗದಿರಲು ಬರಡ ಈಗ ಬರೋರ ಪೋಲವೇ ಅಣ್ಣ ಚಾನ್ಸ್ ತಗೊಳ್ ಬನ್ನ ಬಲ್ಲೆ ಹಲೋ ವಿಕ್ರಮ್ ಕರೆಕ್ಟ್ ಒಂಜಿ ಮಿನಿಟ್ ಚೆಕ್ ಮಾಡ್ತಾರೆ ವೇದಿಕೆ ಬರೋದೊಂದು ವಿನಂತಿ ಮತ್ತೊಂದಿಲ್ಲ ಅಣ್ಣ ಚಾನ್ಸ್ ತಗೊಳ್ ಬನ್ನ ರಮನಾಥ್ ರೈಕಲೇನು ಕಡಪುರದು ಗೌರವಾನ್ವಿತ ಅತಿಥಿಲು ಅಂಚನೆ ಕಂಬಳ ಸಮಿತಿಯ ಅಧ್ಯಕ್ಷರು ದೇವಿಪ್ರಸಾದ್ ಶೆಟ್ಟಿ PR ಶೆಟ್ಟಿ ಲೋಕೇಶ್ ಶೆಟ್ಟಿ ಅಂಚನೆ ಸಮಿತಿದ ಮಾತ ಪದಾಧಿಕಾರುలు ವೇದಿಕೆ ಬರೋದೊಂದು ನಿಗಲ ವಿನಂತಿ ಮಲ್ತೊಂದಿಲ್ಲ ಸರಿ ಆಧುನಿಕ ಸ್ಪರ್ಶ ಪಡೆಯಿನ
ಸೆನ್ಸಾರ್ ಚೆಕ್ ಮಾಡ್ತಾರ ರತ್ನಾಕರ್ ನಂಬರ್ 4 ಒಂದು ಮಿನಿಟ್ ಮರವಾಡಿ ಮೆಜಲು ಅನುಗ್ರಹ ನಿವಾಸ ಧರ್ಮಪ್ಪ ಪೂಜಾರನರ್ಲು ಒಂದು ಮಿನಿಟ್ ಚಾನ್ಸರ್ ಬುಣ್ಣ ಪವೇ ಹಾವು ಚಾನ್ಸರ್ಲು ಹೊಸ ಅಧಿಕಾರ ನಿರ್ಮಾಣ ಬಂತದ್ದು ಪೂಂಜ ಮಹಿಷಮರ್ದಿನ ದೇವರನ್ನ ಆಶೀರ್ವಾದಡು ಸ್ಥಳೀಯ ದೈವಲ್ನ ಅನುಗ್ರಹ ಸೇರಿದ್ರ ಮಾತ ಎರಲ ನೈಷಮಾರನಗಳ ಪ್ರೋತ್ಸಾಹ ಒಂದು ಯಶಸ್ವಿ ಕಂಬಳ ಕೂಟ ಮಲ್ಪುಡು ನನ್ನ ಅಪೇಕ್ಷೆ ಮಿತ್ತು ಜಿಲ್ಲಾ ಕಂಬಳ ಸಮಿತಿ ಪ್ರಾಯೋಜನ ಮಲ್ತರಂಚಿನ ಅದಾನಿ ಗ್ರೂಪದಾಗಿನ ಸಹಕಾರದ ಎತ್ತೊಂದು ಮಲ್ತರಂಚಿನ ಫೋಟೋ ಫಿನಿಶ್ದ ವ್ಯವಸ್ಥೆ ಎಲ್ಲ ಈ ಹೊಸ ಕರೆಟಿನ ವಿದ್ಯುಕ್ತವಾದ ಉದ್ಘಾಟನೆ ಮಾಡ್ತದ ನೇರವಾದ ಲೈವ್ ತೂಬ್ನಾಗ್ಲಿಗೆ ಸಮೇತ ಆ ನೂಲುದ ಲೈನ್ ಸಮೇತ ಬರ್ಬುಣ್ಣೆತ್ತ ಜಜ್ಮೆಂಟ್ ಇಲ್ಲ ಕುಲೊಂದು ಇತ್ನಾಗ್ಲಿಗೆಲ್ಲ ನೆತ್ತ ಜಜ್ಮೆಂಟ್ ಕೊರಳಿ ಅಂಚಿನಂಜಿ ಪಾರದರ್ಶಕವಾಯಿನ ವ್ಯವಸ್ಥೆಗೆ ಈ ಸತಿ ನಮ್ಮ ನಾಂದ್ಯ ಒಂದು ಪ್ರಥಮ ಪ್ರಯೋಗ ಒಂದು ನಿಮಿಷ ಮಾತರ್ನ ಪೊರ್ಲುದ ಸಹಕಾರಕ್ಕೇನುವ ಎಲೆಕ್ಟ್ರಾನಿಕ್ಸ್ ಸುತ್ತಲದ ಈ ಪ್ರಥಮ ಪ್ರಯೋಗಗಳು ಉಳು ಅಂಜಿ ತೊಂದರೆ ಅವರ ಬಲ್ಲಿ ಪೂಂಜ ಮಹಿಷಮರ್ದಿನ ದೇವರನ ಅನುಗ್ರಹ ಆಶೀರ್ವಾದ ಇಪ್ಪಡು ಎರ್ಲನ ಇಷಮರ್ನಗಳ ಭಾರಿ ಪೊರ್ಲುದ ಸಹಕಾರ ಇಪ್ಪಡು ತೂಪುನಗಳಿಗೆ ಕಣ್ಣಾಳತ್ತೇಡು ತೂಪುನ ಜಡ್ಜ್ಮೆಂಟ್ಗಳ ಆ ಮಾರ್ಕ್ ಬೂರ್ದು ವಾ ದುಂಬು ಆವಿರ ಪಿರಾನ್ ಪನ್ನೈನು ಒಂಜಿ ಸೆನ್ಸಾರ್ದ ಇದ್ದ ಪಂಡ ಒಂಜಿ ನೂಲದಾತ್ ಡಿಸ್ಟೆನ್ಸ್ ಎಲ್ಲ ಕೊರ್ಪುನಂಚಿನ ವ್ಯವಸ್ಥೆಗೆ ನಮ್ಮ ಬತ್ತದ ಒಂದು ಜಿಲ್ಲಾ ಕಂಬಳ ಸಮಿತಿ ಈ ವರ್ಷದ ಒಂದು ಪ್ರಯತ್ನ ಆತಂದ ಅದಾನಿ ಗ್ರೂಪದಾಗಲ ಸಹಕಾರ ಆತಂದು ಸೇರಿದ ಮಾತಾ ಬಂದಲ್ನಾಗಿಲ್ಲ ಒಂಜಿ ಚಪ್ಪಾಳೆ ತಟ್ಟದನೆ ಕೊಂಚ ಅಭಿನಂದನೆ ಕೊರ್ಲೇನ ಯಶಸ್ವಿ ಆಡು ನಮ್ಮ ತರಬಗೋಡ ಇನ್ನು ಭಗವಂತಗೆ ಮಾತ್ರ ಪೂಂಜ ಮಹಿಷಮರ್ದಿನಿ ದೇವರನ ಒಂಜಿ ಆಶೀರ್ವಾದ ನಮ್ಮನ ಮಿತಿ ಇಪ್ಪಡು ದೇವಪ್ರಸಾದ್ ಶೆಟ್ರು ನಿನ್ನೆ ವಿದ್ಯುಕ್ತವಾದ ಚಾಲನೆ ಕೊರೊಂದು ಕೊಡೋರ ಅಣ್ಣ ರತ್ನಾಕರ್ ರೆಡಿಯಾ ಹಲೋ ಟೈಮರ್ಸ್ आता ಚಾನ್ಸ್ ಹತ್ತು ಪನ್ನಡೆ ಬಂಗಡೆ ಆತ ಪಲ್ಲೆ ಪಲ್ಲೆ ನಿಕುಲ್ ಪಲ್ಲೆ ಚಾನ್ಸ್ ತಗಲು ಅಂತಲೆ ಅಣ್ಣ ಚಾನ್ಸ್ ಗಿಡವ್ರ ಬಲೆ ಕರೆತಲ್ಲ ಬಲೆ ಸಬ್ ಜೂನಿಯರ್ ರೂಪಾಯಿ ತಗಲು ಹಲೋ ಅಣ್ಣ ಪನ್ನು ನಿಕುಲ್ ಪನ್ನಡು ಪಲ್ಲೆ ಅಡೆಗೆ ಸರಿ ಮತ್ತೆ ಪಲ್ಲೆ ಬಂಗಾಡಿ ಯುವ ಸಹೋದರನ 2 ನಂಬರ್ದ ಸಬ್ ಜೂನಿಯರ್ ವಿಭಾಗದವರು ಚಾನ್ಸರ್ಲಾ ಆತ ಸರಿ ಹಲೋ ಓ ನನ್ನ ಚಾನ್ಸರ್ ಬಿಡು ಒಂದು ನಿಮಿಷ ಆಯ್ತು ಟೈಮ್ ಆಗ್ತುಕ ಕರೆಕ್ಟ್ ಇಪ್ಪತ್ತು ಕರೆಕ್ಟ್ ಲೊಂಜಿ ಗಿಡಲೆ ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ ವಿಕ್ರಮ ಕರೆಕ್ಟಾ ನಂಬರ್ ಬರೋಣ ಸರಿ ಒಂದು ಮಿನಿಟ್ 13 ನಂಬರ್ 13 ವಿಕ್ರಮ ಕರೆಕ್ಟ್ ವಾಮತ ಪದವು ಮಾವಿನ ಕಟ್ಟೆ ಲೆಸ್ಟನ್ ಸಲ್ದಾನರ್ನ ನಾವರದಲ್ಲಿ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬಿಡ್ಬಾಲೆ ಒಂದು ನಿಮಿಷ ಬಿಡಲ್ಯಾ ಬಿಡೋಣ ವಿಕ್ರಮ ಕರೆಕ್ಟ್ ನಂಬರ್ 13 ವೀರ ಕರೆಕ್ಟ್ ನಂಬರ್ 14 ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶದ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ನಂಬರ್ 14 ಪನ್ನಡು ಅಡೆಗೆ ಸರಿ ಮತ್ತೆ ಪನ್ನಡು ನಂಬರ್ 13 ವಾಮದ ಪದವು ಮಾವಿನ ಕಟ್ಟೆ ಲೆಸ್ಟನ್ ಸಲ್ದಾನರ್ನ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಬರಂದುಪ್ಪನ ವಾಮದ ಪದವು ಮಾವಿನ ಕಟ್ಟೆ ಲೆಸ್ಟನ್ ಸಲ್ದಾನರ್ನ ಪರಮರದ ವಿಭಾಗದ ಚಾನ್ಸ್ ತೇರ್ಲು ವಾಮದ ಪದವು ಹಲೋ ಹಲೋ ಪ್ರಕಾಶ್ ಅವರೇ ಒಂದು ಮಿನಿಟ್ 1562 ನಂಬರ್ 14 ವೀರ ಕರೆಕ್ಟ್ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶದ ನಾವು ನೋಡ್ತಾರೆ ನಂಬರ್ 14 ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶದ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬರಂದಿಪ್ಪನ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶದ ಕಲ್ನ ಪರಬಾರ್ದ ವಿಭಾಗದ ಇರಲು 1283 82 ಆ ವೈರ್ ತೆಪ್ಪಲೆ ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಬಲೆ ಚಾನ್ಸ್ ಗಿಡವರ ಬಲೆ ಕರೆತಲ ಬಲೆ ಅಣ್ಣ ಗೇಡದ ಜವಾಬ್ದಾರ ತಕಲು ಕರೆತ ಚೀಟ್ ದತ್ತೆ ಬಿಡ್ಲೇವೆ ಕರೆತ ಚೀಟ್ ಹಿಡಿದು ಜತ್ತದ ಬರಡೆ ಅಣ್ಣ ಬಲೆ ಸಬ್ ಜೂನಿಯರ್ ವಿಭಾಗದ ತಕಲು ಬಲೆ ಚಾನ್ಸ್ ಗಿಡವರ ಬಲೆ ಕರೆತಲ ಬಲೆ ಓ
ಪರುಪಾರಾಧನೆ ವಿಭಾಗದ ಚಾನ್ಸ್ ಮುಗಿ ಕೊಡ್ಲಿ ನಾಯರ್ದ ಎಲ್ಲಿ ವಿಭಾಗದ ಕಟ್ಟು ತಯಾರಾದ ಬರೋಡು ಕಟ್ಟು ತಯಾರಾದ ಬರೋಡು ಯಾಕಲು ಅಂದು ಎಕಾಡೆ ಪಂತಂಡು 15 ಗಂಟೆಗೆ ಸರಿಯಾದ ಬಾರಿ ಪಡ್ತದ ಸಮಯ ಅವಕಾಶ ಇತ್ತು ನಾಕಲಿಗೆ ಇನಿ ಅಣ್ಣ ಬಲೆ ಚಾನ್ಸ್ ತಗೊಳ್ಳು ಬಲೆ ಕರೆತೋಲ ಬಲೆ ಅಣ್ಣ ಬಲೆ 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 ಚಾನ್ಸ್ ಗಿಡವ್ರು ಬಲೆ ಕರೆತೋಲ ಬಲೆ ತಡಮಲ್ ಪರಜ್ಜಿ ಅಣ್ಣ ಬಲೆ ಚಾನ್ಸ್ ತಗೊಳ್ಳು ಬಲೆ ಕರೆತೋಲ ಬಲೆ ಈ ಸಮಾರಂಭದ ಅಧ್ಯಕ್ಷತೆ ವಹಿಸುವಂಚಿನ ಶ್ರೀ ಕೃಷ್ಣ ಆಸರಣ್ಯರು ಪೂಂಜ ವೇದಿಕೆ ಬರಲಿರು ಅರೇನು ಗೌರವಪೂರ್ವಕವಾದ ಸಮಿತಿ ದಕ್ಕಲು ಸ್ವಾಗತ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ ಅರೇನು ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡುಕರ ಕಂಬಳದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಸಂದೀಪ್ ಶೆಟ್ರು ಸಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ ಅಂಜನೆ ಬೊಕ್ಕೊರಿ ಡಾಕ್ಟರ್ ಶ್ರೀಧರ್ ಶೆಟ್ರು ವೇದಿಕೆ ಉಪಸ್ಥಿತರಲ್ಲಿ ಹಲೋ ಅರೆಗೆ ಸಂದೇಶ ಶಾಲು ಪಾಡ್ದು ನಂಬರ್ 14 ವೀರಕರೆಟ್ ನೆಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ರನ ರಡ ನಂಬರ್ದ ನಾವರ್ದ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತೆರಲು ವೀರಕರೆಟ್ ನಂಬರ್ 14 ಅಣ್ಣ ಚಾನ್ಸ್ ಗಿಡವರ ಬಾಕಿ ಬಲೆ ಕರೆತಲ ಬಲೆ ಡಾಕ್ಟರ್ ಉಪಸ್ಥಿತಿಯನ್ನು ಗೌರವಿಸುವಂದು ಅರೆಗೆ ಸಂದೇಶ ಶೆಟ್ರು ಶಾಲ್ ಪಾಡದು ಗೌರವಿಸೋಡು ಹಿರಿಯರಾಯನ ಚಾನ್ಸ್ ತೆರಲೆ ತಡಮಲ್ ಪರಕ್ಕೆ ಕಂಬಳಾಭಿಮಾನಿ ಹಲೋ ಚಾನ್ಸ್ ತೆರಲೆ ತಡಮಲ್ ಪರಕ್ಕೆ ಚಾನ್ಸ್ ಗಿಡ ಆಯ್ನ ಬೇಗ ಬರೋಡು ಅನ್ನಂದೆ ಹಾ ಅಣ್ಣ ಪರೋಣ ಕ್ಲಾಡೆಗೆ ಸರ್ ಬಂತಾರೆ ಅರೆಗೆ ಸುದೀಪ್ ಶೆಟ್ರು ಶಾಲ್ ಪಾಡ್ದು ಅಣ್ಣ ನಾವರ್ದಲ್ಲಿ ವಿಭಾಗದಾಗಲು ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತಬರಕ್ಕೆ ನಾಯರ್ದಲ್ಲಿ ಯಜಮಾನ ಗಮನಿಸಲಿಕ್ಕೆ ಬಿರೋಲ ಸ್ವಾಗತ ಮಂತೊಂದು ಪರುಪಾರಾಧನೆ ವಿಭಾಗದ ಆನಂದ್ ಶೆಟ್ರು ಚಾನ್ಸ್ ತಬರಕ್ಕೆ ನಾಯರ್ದಲ್ಲಿ ವಿಭಾಗದ ಕಟ್ಟು ತಯಾರಾದ ಬರೋಡನ್ನ ಸಾಕಾರ ಕೊರಡೆ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ನಂಬರ್ 14 ನೆಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ರನ ರಡ ನಂಬರ್ದ ನಾವರ್ದಲ್ಲಿ ಚಾನ್ಸ್ ನೆಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ರನ ರಡ್ನೇ ನಂಬರ್ ದೇರ್ಲು ವಿಕ್ರಮ ವೀರಕರೆಟ್ ಬರ್ದಿಪ್ಪುನ ನಿಂಜೂರು ಪಡುಮನೆ ಬಿ 1640 ವಿಜಯಣ್ಣ ಮಲ್ಪಲ್ಯ ಟಿ ಆರ್ ಶೆಟ್ರಲ್ಲ ನಂಬರ್ 24 ವೀರಕರೆಟ್ ಪುದರ್ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟೆ ಕುಂದಬಾರಂದಾಡಿದ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತರಲು ವೀರಕರೆಟ್ ನಂಬರ್ 24 ವಿಕ್ರಮ ಕರಡು ನಂಬರ್ 17 ಮಿಜಾರು ನಂದಗೋಕುಲ ರಾಮಗೌಡರ್ನ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತೆರಲು ವಿಕ್ರಮ ಕರಡು ನಂಬರ್ 17 ವೀರಕರೆಟ್ ನಂಬರ್ 24 ವಂದಿಸಾ ಒಂದು ನಮ್ಮ ದೈವ ದೇವರೆಲ್ಲ ವಂದಿಸಾ ಒಂದು ಇನ್ನಿತ ನಮ್ಮ ಸಿದ್ದಗಟ್ಟೆ ಹೊಕ್ಕಾಡಿಗೋಳಿ ಈ ಸಮಾಜದ ಒಂಜಿ ಹೊಸ ಉದಯ ಆತನಿಂದ ಪಣೋಲಿ ದಯಪಂಡ ನಮ್ಮ ವೀರ ವಿಕ್ರಮ ಜೋಡುಕರ ಕಂಬಳ ಹೊಕ್ಕಾಡಿಗೋಳಿ ಅನಿವಾರ್ಯ ಕಾರಣ ನಮ್ಮ ಹೊಕ್ಕಾಡಿಗೋಳಿ ಕೊಡಂಗೇಟ ಒಂಜಿ ಹೊಸ ವೀರ ವಿಕ್ರಮ ಜೋಡುಕರ ಕಂಬಳ ಮಲ್ಪನಂಚಿನ ಒಂಜಿ ಸಂದರ್ಭ ನಂಗೆ ಒದಗದು ಬರ್ತದೆ
ಒಂದು ಆಕ್ಚುಲಿ ದೇವರನ ದಯನ ಅತನ ದೇವರನ ಇಚ್ಛೆನ ಎಂಚಿನ ಗೊತ್ತುಜ್ಜಿ ನಮ್ಮ ಹೂ ಆಪನ ಇತ್ತಂಡಲ್ಲ ದೇವರನ ಇಚ್ಛಾನುಸಾರ ಅಂತ ಅಂಚಾದಿ ನಮ್ಮ ಸಿದ್ದಗಟ್ಟೆ ಸಮಾಜಕ್ಕೆ ಒಂಜಿ ವೀರ ವಿಕ್ರಮ ಜೋಡುಕರ ಕಂಬಳ ಮಲ್ಪಂಚಿತ್ತ ಭಾಗ್ಯ ಒದಗಿದು ಬರ್ತದೆ ಖಂಡಿತವಾದ್ಲ ಭಾರಿ ಪೊರ್ಲುದ ರೀತಿಡ್ ಉದ್ಯುಕ್ತನ ಆತಂಡು ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುದ ರೀತಿಯಲ್ಲಿ ನಡಪಡುವುದು ಪಂಡಿದ ಆಶಯ ಮಲ್ತೊಂದು ನಮ್ಮ ಈ ವೀರ ವಿಕ್ರಮ ಜೋಡುಕರ ಕಂಬಳದ ನೂತನ ಅಧ್ಯಕ್ಷರಾದ ನಮ್ಮ ಸಂದೀಪ್ ಶೆಟ್ರ್ ಅಂಚನೆ ಆರ್ನ ಮಹಾತ ಸಮಿತಿದ ಪದಾಧಿಕಾರಿಗಳು ಇನ್ನಿತ ಈ ಕಂಬಳ ಪೊರ್ಲುಡೆ ಯಶಸ್ವಿಯಾದ ನೆರವೇರುಡು ಈ ಒಂಜಿ ವರ್ಷ ನಂಗೆ ಅನಿವಾರ್ಯ ಕಾರಣ ಒಂಜೇ ದಿನ ರಡ್ಡ್ ಕಂಬಳ ಆಪಣಂಚಿನ ಯೋಗ ಬರ್ತಂಡೆ ಆಂಡ ಖಂಡಿತವಾದ ನಂತ ದುಂಬುದ ವರ್ಷ ಬೇತೆ ಬೇತೆ ದಿನ ಕಂಬಳ ಆಪ್ಲೆ ಕಾವಡು ಮಾತೆಲ್ಲ ಊರ್ದ ಮಾತ ಸಮಾಜದ ಕುಲ್ಲ ಆ ಕಂಬಳ ಈ ಕಂಬಳ ತೂಪಣಂಚಿನ ಭಾಗ್ಯ ದೊರೆಯುಡು ಪಂಡಿದ ಒಂಜಿ ಕಂಬಳ ಸುರೂಪ ಪ್ರಾರಂಭ ಮಾಡ್ಕೊಂಡು ಭಾರಿ ಬಂದ ಉಂಟು ಏನು ಸುರೂತ ರಡ್ಡ್ ಮೂಜಿ ತಿಂಗಳು ದುಂಬು ಗುದ್ದಲಿ ಪೂಜೆಗೆ ಬಂದಾಗ ಈ ಪ್ರದೇಶ ಹೂದು ಎಂಕೆ ಆದಿತ್ತಿನ ಒಂದು ಮಲ್ಪರ ಸಾಧ್ಯ ಉಂಡಾಯ್ಜ ಅಂದ್ರೆ ಆಂಡ ನಮ್ಮ ಮಾತ ಮಿತ್ರರ ನಕಲು ಮಾತ ಜವನ್ಯರು ಸೇರೊಂದು ಈ ಒಂಜಿ ಪ್ರದೇಶದ ಒಂಜಿ ಚಿತ್ರಣನೇ ಬದಲಾವಣೆ ಮಲ್ತದೆ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಜೋಡುಕರ ಕಂಬಳದ ಒಂಜಿ ವ್ಯವಸ್ಥೆ ಅಂಚಾದಿ ನಮ್ಮ ವೀರ ವಿಕ್ರಮ ಜೋಡುಕರ ಕಂಬಳ ಹೊಕ್ಕಾಡಿಗೋಳಿ ಕೊಡಗೆ ಈ ಸಮಿತಿಯ ಮಾತ ಪದಾಧಿಕಾರಿಗಳ ಅಧ್ಯಕ್ಷರಿಗೆ ಸಂದೀಪರಿಗೆ ಒಂದಿಸ ಒಂದು ಇನ್ನಿತ ಈ ಕಾರ್ಯಕ್ರಮ ಈ ಜೋಡುಕರ ಕಂಬಳ 20 ಬಾರಿ ಯಶಸ್ವಿಯಾದ ನೆರವೇರಿದೆ ಅಂಚನೆ ಯಶಸ್ವಿಯಾದ ಸಂಪನ್ನ ವರ್ಷ ಈ ಕಂಬಳ ಬಾರಿ ನಡಪಡೆಂದು ಪಂಡಿದ ಆಶಯ ಮಲ್ತೊಂದು ಅವಕಾಶ ಒಂದಿಸಾದ ಎನ್ನ ರಡ್ಡೆ ಪಾತ್ರ ಥ್ಯಾಂಕ್ ಯು ಸಿದ್ದಕಟ್ಟೆ 14 60 67 ಡಾಕ್ಟ್ರಿನ ಬಾರಿ ಶೋಕದೊಂಜಿ ಪಾತೇರ ದಯಪಂಡ ಕಂಬಳ ಕ್ರೀಡೆದ ಒಂಚೂರು ಅನುಭವ ಉಂಡು ಪನ್ಪುನೆಕ್ ಆರ್ನ ಪಾತೆರಡು ಗೊತ್ತಾಂಡು ನಂಬರ್ 7 ವೀರ ಕರೆಕ್ಟ್ ದಯಪಂಡ ಈ ವರ್ಷ ಒಂಚೂರು ಬಂಗಾಳ ಡಾಕ್ಟ್ರೆ ಬರ್ಪಿ ವರ್ಷ ನಂಗೆ ದಾಲ ಬಂಗಾಪುಜಿ ದೇವರ ನಂಗೆ ಅನುಗ್ರಹ ಮಲ್ತದಿರು ದಯಪಂಡ ಈ ವ್ಯವಸ್ಥೆಗೆ ನಮ್ಮ ಏಪಾಲ ತರ ತಗ್ಗಾವಡೆ ಈರ್ನ ಪೊರ್ಲುದ ರಡ್ಡ ಪಾತೆರೋಗಿರಿಗೆ ಅಭಿನಂದನೆ ಸಂಜಯ್ ಕುಮಾರ್ ಇತ್ತ ವೇದಿಕೆಡು ಎಲ್ಲರೂ ಒಡಿಪರಗುತ್ತು ಮನೆತನ ಅನಿಲ್ ಶೆಟ್ರುಲ್ಲೇರು ಅರೇನು ಕಂಬಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಸುರೇಶ್ ಶೆಟ್ರು ಕುತ್ಲೋಡಿ ಶಾಲಪಾದ ಮಾಲಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ ವಿಕ್ರಮ ಕರೆಕ್ಟ್ ನಂಬರ್ 10 ಉಳ್ಳೂರು ಕಂದವರ ಶ್ರೇಷ್ಠ ಕಂದ ಪ್ರದೀಪರ್ನ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ಲರ್ಲು ವಿಕ್ರಮ ಕರೆಕ್ಟ್ ನಂಬರ್ ಸುಧಾಕರ್ ಶೆಟ್ರಿ ಬೆಜಕಲಲ್ಲೇರು ಅರೆಲ್ಲ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಸಮಿತಿದ ಸದಸ್ಯರು ನಂಬರ್ 18 ಮಿಜಾರು ಉಮೇಶ್ ಶೆಟ್ರು ಶಾಲಪಾದ ಮಾಲಾದಿಗೆ ಮಲ್ಪೊಡು ವೇದಿಕೆಡು ಗೌರವ ಉಪಸ್ಥಿತಿ ಪುನಃ ವಿಕ್ರಮ ಕರೆಕ್ಟ್ ನಂಬರ್ 17 ಶ್ರೀ ಕೃಷ್ಣ ಪ್ರಸಾದ್ ಆಚಾರ್ಯ ಅಸರಣ್ಯರು ಶ್ರೀ ಕ್ಷೇತ್ರ ಪೂಂಜ ಆಶೀರ್ವಾದ ಕೈಮಗಿದು ವಿನಂತಿ ವಿಭಾಗದ ಚಾನ್ಸಲ್ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ನ 1589 15.89 ಶ್ರೀ ಗುರುಭ್ಯೋ ನಮಃ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ನಂಬರ್ 10 ಉಳ್ಳೂರು ಕಂದವರ ಶ್ರೇಷ್ಠ ಕಂದ ಪ್ರದೀಪರ್ನ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ಲರ್ಲು ಉಳ್ಳೂರು ಕಂದವರ ನಮಸ್ಕಾರ ಕಂದ ಪ್ರದೀಪೇರ್ನ ಅವೇ ಪ್ರಕಾರವಾದ ಗ್ರಾಮ ದೈವ ಕೊಡಮಣಿತ ಮೋಜೆಲ್ಲ ಎಡ ಪ್ರಾರ್ಥನೆ ಮಲ್ತೊಂದು ಉಳ್ಳೂರು ಕಂದವರ 14 ವೇದಿಕೆಡೆ ಆಸೀನರಾದಿಪುಣ ಗಣ್ಯರೇ ಅಂಜನೆ ಮುಲ್ಪ ಸೇರ್ನ ನಂಬರ್ 1 ವಾಮಂಜೂರು ಯುವ ಬಾಂಧವರನ್ನ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ಲರ್ಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಂಬರ್ ಬಲ್ಲೆ ನಂಬರ್ 19 ಹೊಕ್ಕಾಡಿಗೋಳಿ ವಿಕ್ರಮ ಕರೆಕ್ಟ್ ನಂಬರ್ 19 ಅವಲ್ಲ ಒಂಜಿ ಒಂದು ದಯಂದು ಬಣ್ಣಗ ಪರಂಗಿಪಟ್ಟೆ ಗರಡೆ ಮನೆ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ಲರ್ಲು ವಿಕ್ರಮ ಕರೆಕ್ಟ್ ನಂಬರ್ 19 ಮತ್ತೊಂದಿತ್ತ ಮಾತೆರ್ಲ ಮುಲ್ಪ ದಾಕುಲ್ ಮಾತ ಒಟ್ಟೆ ಸೇರೊಂದು ಇತ್ತೆ ಮುಲ್ಪ ಕೆಲವೇರು ಬೈದೇರು ಹೆಚ್ಚಿನ ಕುಲ್ ಮುಲ್ಪ ಉಳ್ಳೇರಿ ಅಕುಲ್ ಅಲ್ಪಲ ಒಟ್ಟಿಗೆ ತಂದು ಕಂಬಳನ ಮಾತ ಯಶಸ್ವಿಯಾದ ನಡಪ ಹೊಂದಿತ್ತೇರಿ ಅಂಡ ಈ ಸರ್ತಿ ಒಂತ ಬೇಜಾರದ ವಿಚಾರ ಪ್ರತಿ ವರ್ಷಲ ಕಂಬಳಾಗ ಬೋನಾಗ ನಮ್ಮ ಕಂಬಳ ಏಪ ಬರ್ಪುಂಡು ದಿನಗಣನೆ ಮಲ್ತೊಂದಿತ್ತ ಆ ದಿನ ಬತ್ತನೆ ತಾನಿ ಭಾರಿ ಖುಷಿ ಕಂಬಳ ಹಾಪುಂಡು ನಮ್ಮ ಊರ್ದ ಕಂಬಳ ಹಾಪುಂಡು ಅಂಡ ಈ ಸರ್ತಿ
ಮನಸ್ಸಿಡುವಂತೆ ಬೇಜಾರುಂಡು ಲೀಲಾಕ್ಷ ಕಂಬಳ ಆಣೆಗೆ చాలా ಬೇಜಾರತ್ತೆ ಅಂಡ ಈ ಕಂಬಳ ಒಂದೇ ದಿನ ನಮ್ಮ ಜವನ ಕಂಬಳ ಒಂದೇ ಕಡೆಟ್ ಒಟ್ಟಿಗಿದ್ದದು ಮಾತನ್ನು ಒಟ್ಟಿಗಿದ್ದದು ಪೊರ್ಲೋಡು ಆತಂಡ ಭಾರಿ ಖುಷಿ ಇತ್ತಂಡ ಅಂಡ ಅವು ಕಾರಣಾಂತರಡು ದೈವೇಚ್ಛೆ ಇತ್ತಂಡ ಗೊತ್ತಜ್ಜಿ ಅವ ರಡ್ಡು ಕರ ನಿರ್ಮಾಣ ಅಂಡ್ ಆ ಕರ ನಿರ್ಮಾಣ ಇವಕ್ಕಲ ರಡ್ಡು ಕಡೆಟ್ ವಾಮಂಜೂರು ತಿರುವಲ್ ಗೊತ್ತು ಈ ವರ್ಷ ಕಂಬಳಲ ರಡ್ಡು ಕಡೆತ ಕಂಬಳಲ ಒಂಜೇ ದಿನ ಒಂದುಂಡು ಅಂಡ ದನ ಮಿತ್ತಿಗೆ ಇಂಚಾವರ ಬಲ್ಲಿ ನೆಕ್ ವಾಮಂಜೂರು ತಿರುವಲ್ ಗೊತ್ತು ಯುವ ಬಾಂಧವರ 14-26 ಕಂಬಳ ಸಮಿತಿ 14.26 ತಂದು ಐಕ ಸರಿಯಾದ ಬೇತೆ ಬೇತೆ ಕಂಬಳ ಆಪಣಂಚ ಆವಡು ನಾವೆರ್ತ ಎಲ್ಲೇನೆ ಯಜಮಾನರು ಗಮನಿಸಾಲೆ ದೈವಳಿಗೆ ಮಾತ್ರ ಜೂನಿಯರ್ ವಿಭಾಗ ನನ್ನ ಖಾಲಿ ಎಡಮ ಜೊತೆಯಲ್ಲಿ ಚಾನ್ಸ್ ಮಾತ್ರ ಬಾಕಿ ಹೋಗಿದೆ ಇನ್ನು ಬೆರಿಕ ನಾವೆರ್ತ ಎಲ್ಲೆಲ್ಲೂ ಕರಗಿದ ಪ್ರಕಾರ ತಯಾರಾದ ಬರೋಡು ನಂಬರ್ 25 ವಿಕ್ರಮ ಕರೆ 25 ಕರ ನಿರ್ಮಾಣ ಮಾಡ್ತದೆ ಇಂಚಿನ ಒಂಜಿ ನಂಬರ್ 5 ಈ ಕಂಬಳನ ಆಯೋಜನೆಯನ್ನು ಮಾತ ಮಲ್ತೊಂದುಲ್ಲೇರಿ ಐಕೆ ನಿಜವಾದ ಈ ಸಂದರ್ಭ ಅಭಿನಂದಿಸಾವೆ ಚಾನ್ಸ್ ತರಲು ಊರ್ದ ಉಳ್ಳ ಅನುಗ್ರಹ ಯಶಸ್ವಿ ನಡಪಾಡಿ ಅಂಡ ಒಂದೇ ದಿನ ಒಕ್ಕಾಡಿ ತೊಳೆದ ಕಂಬಳಲ ಮುಲ್ತ ದಿನಲ ಬೇತೆ ಬೇತೆ ಮುಲ್ತ ಕಂಬಳಲ ಬೇತೆ ಬೇತೆ ಯುನೈಟೆಡ್ ಫ್ರೆಂಡ್ಸ್ ಮಾತರೆಗ್ಲ ದೇವರನ ಅನುಗ್ರಹ ಪ್ರಾಪ್ತಿ ಅವಡು ಯಶಸ್ವಿ ಕಂಬಳ ನಡಪಡಂದು ಪಣಂದು ಪುದುಬೆಟ್ಟು ಯುನೈಟೆಡ್ ಫ್ರೆಂಡ್ಸ್ ದಾಗಲ ಚಾನ್ಸರ್ ನಂಬರ್ 5 ವಿಕ್ರಮ ಕರೆಟ್ ವೀರ ಕರೆಟ್ ಕಂಬಳ ರಡ್ಡಾರ ಬಲ್ಲಿತ್ತು ಆಂಡ ವಿಕ್ರಮ ಕರೆಟ್ ಬತ್ತನ 15 ರಡ್ಡು ಕಂಬಳಲ ಯಶಸ್ವಿ 14-3 ಎಂಗಳಿಗೆ ಆಶೀರ್ವಾದ ಮಲ್ತಿನ ಕೃಷ್ಣ ಪ್ರಸಾದ ಆಚಾರ್ಯ ಅಸ್ರಣ್ಯರು ಶ್ರೀ ಕ್ಷೇತ್ರ ಪೂಂಜ ಮೇರೆಗೆ ವಂದನಾರ್ಪಣೆ ಮಲ್ತೊಂದು ವೇದಿಕೆಡು ಎನ್ನ ಬಾರಿ ಆತ್ಮೀಯ ಮಿತ್ರರು ಮಾತಾ ವಿಭಾಗೋಡ್ಲ ಒಂಜಿ ಪಳಗಿನ ವ್ಯಕ್ತಿ ಕದ್ರಿ ನವನೀಶ್ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅರೆಗೆ ರವಿಚಂದ್ರ ಶೆಟ್ರು ಶಾಲಪಾರದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ 26 ವಿಕ್ರಮ ಕರೆಟ್ ನಂಬರ್ 3 ಅಂಚನೆ ರಂಜಾಳದಾಗಲ್ಲ ಕಂಬಳ ದೇಶ ವಿದೇಶಡು ಪ್ರಸಾರ ಮಲ್ಪಣಂಚನ ನಮ್ಮ ಕುಡ್ಲ ಚಾನಲ್ ನೀಲಾಕ್ಷ ಕರ್ಕೇರ್ ರಾಕೇಶ್ ಪೂಜಾರನ್ ಆರ ಜನಕಡ ಪುಣ್ಣತ್ ಮಾತ ಕಾರ್ಯಕ್ರಮಗಳ ಬತದ ಒಂಜಿ ಭಾಗವಹಿಸಿದ ಪೋಪಿನಂಚಿನ ವ್ಯಕ್ತಿ ಇನಿ ವೇದಿಕೆ ಉಪಸ್ಥಿತರಿಲ್ಲರು ಅರೆನ ಒಕ್ಕಾಡಿಗೋಡಿ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರ ಕಂಬಳ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತದ್ದು ವಿಜಯ್ ಶೆಟ್ರು ಮಾನಾದಿಗೆ ರಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತ ಮೈರನ್ ಚಾನ್ಸ್ ರಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತ ಮೈರನ್ ವೀರ ಕರೆಟ್ ಬಾತಿಪ್ಪನ 14-91 14.91 ಅಣ್ಣ ನಾವೆಲ್ಲ ಎಲ್ಲೇನೆ ಯಜಮಾನಗಳ ಇದು ಗಮನಿಸಾಲೆ ನನಗೆ ಆಜಿಪಾಲ್ದ ಎರಡನೇ ಚಾನ್ಸ್ ಮಾತ್ರ ಬಾಕಿ ಇರ್ಬೋದು ಇನ್ನು ಬೇರೆ ನಾವೆಲ್ಲ ಎಲ್ಲೆಲ್ಲೂ ಕಡುತ್ತಾ ಇರೋದು ಕರೆಕ್ಟ್ ಪರಬಾರ್ದಣ್ಣ ಇದು ಗಮನಿಸಾಲೆ ನಾವೆಲ್ಲ ಎಲ್ಲೇನೆ ಯಜಮಾನರಾಗಲೇ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬರ್ತಂಡೆ ನಾವರದಲ್ಲಿ ವಿಭಾಗದಲ್ಲೂ ಕಟ್ಟುತ್ತಾ ಇರೋದು ಬರೋಡೆ ಬರ್ಡು ವೀರ ಕರೆಟ್ ನಂಬರ್ 11 ಬಿಡ್ತಾರೆ ಶ್ರೀ ಸತ್ಯದೇವತಾ ಮಾಂಗಾಜ ಮನೆ ಗಣೇಶ್ ಸಾಲ್ಯಾಂಡ್ರನ ಈ ಸತ್ಯದೇವತ ಮಾಂಗಾಜ ಮನೆ ಕದ್ರಿ ಈ ಕಂಬಳದ ಬಗ್ಗೆ ಶುಭ ನಂಬರ್ 16 ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರನ ಚಾನ್ಸ್ ತರಲು ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರನ ನಂಬರ್ 16 ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರನ ವಿಕ್ರಮ ಕರೆಟ್ ಬರೀಪನ ಕೋಟ ಸನ್ನಿಧಿ 14-37 ನಂಬರ್ 27 ವೀರ ಕರೆಟ್ ಬಂಗಾಡಿ ಯುವ ಸಹೋದರನ ಒಂಜಿನ ನಂಬರ್ದ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತರಲು ವೀರ ಕರೆಟ್ ಬಂಗಾಡಿ ಯುವ ಸಹೋದರನ ಒಂಜಿನ ನಂಬರ್ದ 22 ಜೊತೆ 30 ಜೊತೆ ಇರಲು ಸಬ್ ಜೂನಿಯರ್ ವಿಭಾಗದಿಂದ ಸುರುತ ಹೊಕ್ಕಾಡಿಗೋಳಿ ಕೋಡಂಗೆದ ವೀರ ವಿಕ್ರಮ ಜೋಡ್ಕರೆ ಕಮಲ ಕುಟ್ಟಾಡು ಸಬ್ ಜೂನಿಯರ್ ವಿಭಾಗದ 30 ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದ ಅತ್ತೆ ಹಲೋ ನಾವರದಲ್ಲಿ ವಿಭಾಗದಲ್ಲಿ ಇತ್ತು ಹೊರತು ಮಂಜೋಟಿ ಬರೋಡಿತ್ತು ನಾವೆಲ್ಲ ಯಜಮಾನನಾಗಿ ತನ್ನ ಮಲ್ಪರಬಲ್ಲಿ ನಂಬರ್ 27 ಬಂಗಾಡಿ ಯುವ ಸಹೋದರನ ಒಂಜಿನ ನಂಬರ್ದ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ತರಲು ಬಂಗಾಡಿ ಯುವ ಸಹೋದರನ
ನಾವೆದಲ್ಲಿ ಒಂದಿನ ಮರದ ಬಂಗಾಡಿ ಯುವ ಸಹೋದರರನ್ನ 14:38 14.38 ಅಣ್ಣ ಬಲೆ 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 ಚಾನ್ಸ್ ಗಿಡ ಬಾಕಿದ್ದಾಗಲು ಬಲೆ. ಆತ್ಮೀಯ ಕಲಾಭಿಮಾನಿಲೆ, ಪೂಂಜದ ಶ್ರೀ ಪಂಚದುರ್ಗಾ ಪರಮೇಶ್ವರಿ ಅಪ್ಪೆನೆ ಸುಗಿತೊಂದು ಹೊಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳಾಭಿಮಾನಿನ ಎದುರು ರಡ್ಡು ಪಾತೆರ ವೀರವಿಕ್ರಮ ಕಂಬಳ ಎಂಕಲೆ ಕುಡ್ಲರ್ದು ಬನ್ನಾಗ ರಡ್ಡು ಸ್ವಾಗತ ದ್ವಾರಲು ಎಂಕೆಲ್ನೆ ಸ್ವಾಗತ ಮಲ್ಪುಂಡೈತೆ ಬಲಕ್ಕೆ ಬತ್ತಂಡ ಕೊಡಂಗೆ ದುಂಪುಂಡ ಹೊಕ್ಕಾಡಿಗೋಳಿ ಕಂಬಳ ಹೊಕ್ಕಾಡಿಗೋಳಿ ಕೊಡಂಗೆ ಕಂಬಳ ಬೊಕ್ಕೊಂಜಿ ಹೊಕ್ಕಾಡಿಗೋಳಿ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಕಂಬಳ. ನಂಬರ್ 29 ವೀರ ಕರೆಕ್ಟ್ ಅಳಿಯೂರು ಮೆತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನ ಬಂಜಿನ ನಂಬರ್ದ ಫ್ರೆಡ್ ನಂಬರ್ದ ಚಾನ್ಸ್ ತೆರಲು ಏನಂಬಿಯ ನಂಬರ್ 29 ಎ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ್ ಆನಂದ್ ಶೆಟ್ಟರ್ನ ಕಂಬಳಗೆ ಬರ್ಪಿನ ಕೊಲ್ಲು ಒಂಜನೇ ನಂಬರ್ದ ಆ ರಡ್ಡು ಮಾರ್ಗ ಸೇರ್ನಲ್ಪ ಹೊರ ಉಂತುದು ಅಂಚಿಪೋಡ ಇಂಚಿಪೋಡ ಅಂದ್ ಯೋಚನೆ ಮಲ್ಪುನಂಚಿನ ಸಮಯ. ನಂಬರ್ ಆಜಿ ವಿಕ್ರಮ ಕರೆಕ್ಟ್ ರಡ್ಡು ಮೇಕ್ಲ ಪೋಯರೆ ಮನಸ್ಸುಂಡು ಏಕಕಾಲಕ್ಕೆ ಪೋಯರೆ ಆಪು ಶಾಂಭವಿ ಸಂಜೀವ ಶೆಟ್ಟರ್ನ ಚಾನ್ಸ್ ತೆರಲು ನಂಬರ್ ಆಜಿ ವಿಕ್ರಮ ಕರೆಕ್ಟ್ ಅಶ್ವತ್ರೆ ಚೂರು ಸಭಾ ಕಾರ್ಯಕ್ರಮ ಚೂರು ಅದು ಹೊಕ್ಕಾಡಿಗೋಳಿ ಕಂಬಳದ ಸಭೆಟ್ ಪಾತೆರ್ದು ಇಡಬೈದ ಯಾಲ್ನ ಲೀಲಾಕ್ಷ ಕರ್ಕೇರಲ್ಲ ಆ ಸಭೆಟ್ಲ ಆ ಸಣ್ಣ ಇತ್ತೇರು ಎಂಕೆಲ್ಲ ಮಾತೆರ್ನಲ ಆಶಯ ಒಂಜೆ ಒಂಜಿ ಊರುಡು ಕಂಬಳರ್ದಾತ್ರ ವೈಯಕ್ತಿಕವಾಯಿನ ನಿಷ್ಠುರಲ ಆಯರಬಲ್ಲಿ ಒಟ್ಟೊಟ್ಟಿಗೆ ಉಪ್ಪೋಡು ಒಂದು ಕೊಡ್ತಾರೆ. ನಂಬರ್ 29 ಅಳಿಯೂರು ಮೆತ್ತೊಟ್ಟು ಎ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಚಾನ್ಸ್ ಪಲ್ಲೆ ಸಾರಿ ಸಬ್ ಜೂನಿಯರ್ ವಿಭಾಗಗೆ ಒಂಜಿ ಪ್ರವೇಶ ಕೊರ್ನೆರ್ದಾತ್ರ ಪೊಸಬೇರೆಗೆ ಒಂಜಿ ತಯಾರಾಯರೆ ಕಂಬಳ ವೇದಿಕೆ 14.66 ಒಂಜಿ ಪೊಸ ಕರೆಟ್ ಪೊಸ ಎರ್ಲೇನ ಗಿಡಪುನಂಚಿನ ಉಮೇದಿಲ ಪೊಸತಾದ ಎರುಕಟ್ಟು ನಕ್ಲೆಗ್ಲ ಉಪ್ಪುಂಡು ಬಹುಶಃ ಈ ಕೂಟಡ್ಲ ವೀರ ಕರೆಕ್ಟ್ ನಂಬರ್ 2 ಪೊಸತಾದ ಎರುಕಟ್ಟು ನಂಚಿನ ಎರ್ಲಿನ ಯಜಮಾನರಲ ಉಪ್ಪೇರ ಅಕ್ಲೆಗ್ಲ ಸ್ವಾಗತ ಕೊರೊಂದುಲ್ಲ ಒಂಜಿ ಊರುಡು ರಡ್ಡು ಕಂಬಳ ಉಪ್ಪುನ ತಪ್ಪತ್ತು ಆಂಡ ರಡ್ಡು ಕಂಬಳ ಒಂಜೇ ದಿನ ಆಯಿನ ಅವು ಸಮ ಅತ್ತು ಪನ್ಪಿನ ಮಾತೆರ್ಲ ಪನ್ಪಿನಂಚಿನ ಪಾತೆರ ಪರತ್ತು ಪೋಯಿನ ನೀರಿಗೆ ಕಟ್ಟ ಇಜ್ಜಿ ಒರಿದಿನ ನೀರಿಗೆ ಕಟ್ಟ ಕಟ್ಟೋಲಿ ಪನ್ಪಿನಂಚಿನ ಒಂಜಿ ಗಾದೆ ಉಂಡು ಆಂಡ ಆಯಿನ ಪೂರ ಆಂಡ್ ನನ ಎಂಚ ಪನ್ಪಿನ ಒಂಜಿ ಚಿಂತನೆ ಮಲ್ಪುನ ಕಾಲಗಟ್ಟಡ್ ನಮ್ಮ ಉಲ್ಲ ನಮ್ಮ ಕುಡ್ಲಡ್ ರಡ್ಡು ಕಂಬಳದಲ ಪ್ರಮುಖೇರು ಬತ್ತದ ಕಂಬಳದ ಬಗ್ಗೆ ಪಾತೆರ ಕತೆ ನಡಪಾದೇರು ಆಂಡ ಸತ್ಯ ಪನ್ಪೆ ರಡ್ಡು ಕೂಟದ ಯಜಮಾನರ ಸಂಜೀಪ್ ರಾವಡ್ ಲಕ್ಷ್ಮೀ ರಾವಡ್ ಬೊಕ್ಕೊಂಜಿ ಕಂಬಳ ಆಯರ ಬಲ್ಲಿ ಪಂಪಿನ ಒಂಜೇ ಒಂಜಿ ಪಾತೆರ ನಕುಲ್ ಪಂತಿಜೆ ಇರುವೆರ್ಲ ಪಂತಿಜೇರು ಬೊಕ್ಕೊಂಜಿ ಕಂಬಳ ಆಯರ ಬಲ್ಲಿ ಪಂಡದು ವೀರ ಕರೆತ ಹೊಸ ಕರೆ ಆತಂಡೆ ಬಾರಿ ಪೊರ್ಲುದ ಕರೆ ಮೂಲಿತ ವೇದಿಕೆ ತೂನಾಗ 14:33 ನಾಲ್ ಮೇಟ್ಲ ಒಂಜಿ ಪ್ರಕೃತಿ ರಮಣೀಯವಾದ ಕಂಬಳ ಕರೆ ಕಾತ್ರನೇ ಒಂಜಿ ರಿಸರ್ವ್ ಆದ ದೀತಿನಂಚಿನ ಒಂಜಿ ಜಾಗೇಡ್ ಕಂಬಳ ಒಂದು ಪುಂಡು ಪನ್ಪಿನ ರೀತಿ ನಂಬರ್ 9 ಈ ಕಂಬಳದ ಒಂಜಿ ಕರೆ ನಂಗೆ ತೋಜೊಂದುಂಡು ಗಂತ್ ಆ ಗಂತದ ಪಿರವಡು ಮಾರ್ಗ ಉಂಡು ಐಟೆ ವೆಹಿಕಲ್ಡ್ ಬನ್ನಗನೆ ಆ ಗಂತದ ಪೊರ್ಲುನು ಮಿತ್ತಡ್ ತೂನಗ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಗಂತದ ಅನುಭವ ಪುಣ್ಣಂಕ್ ನಂಬರ್ 9 ನಲ್ಲೂರು ಸುನಿತಾ ನಿವಾಸ ಜೋಗಪ್ ಶೆಟ್ನ ಚಾನ್ಸ್ ತೆರಲು ಸಬ್ ಜೂನಿಯರ್ ದ ನಂಬರ್ 30 ವೀರ ಕರೆಕ್ಟ್ ಎರ್ಲು ಅಳಿಯೂರು ಮೆತ್ತೊಟ್ಟು ಸೀತಾರಾಮ ಬಾರಿ ಉಮೇದಡೆ ಕಂಬಳದ ಯಜಮಾನರ ನಕಲು ನಂಬರ್ 30 ಕಂಬಳದ ಪಾಲ್ ಪಡೆಯೊಂದುಲ್ಲೇರು ಅಂಡ ಈ ಸರದ ಹೊಕ್ಕಾಡಿಗೋಳಿ ಕಂಬಳಗೆ ತಿಕ್ಕಿನಾತ್ ಪ್ರಚಾರ ಬಹುಶಃ ನಿರ್ದುಮ್ಮು ನಡತಿನ ವಾ ಕಂಬಳಗ್ಲ ತಿಕ್ಕಿದುಪ್ಪ ನಂಬರ್ 30 ಈ ಕೆಲವು ಸಲ ಶಾಪಲ ವರ ಆಪುಣಿಗೆ ಹೊಕ್ಕಾಡಿಗೋಳಿ ಪಂಪಿನ ಆ ಪುದರ್ ಯಕ್ಷಗ ನಮ್ಮ ಕಂಬಳರ್ದಾತ್ರ ವಿಶ್ವ ಪ್ರಸಿದ್ಧಿನ ಪಡೆಯಿನಂಚಿನ ಇತಿಹಾಸ ಊರ್ದಕಲೆಗೆ
ತೆರಿದಿನ ಕೆಲೆಗೆ ಒಕ್ಕಾಡಿ ಗೋಳಿ ಪಂಡ ಗೊತ್ತುಂಡು. ಆಂಡ ಐದು ಪಿದೈದ ಕೆಲೆಗೆ, ಪರ ಊರ್ದ ಕೆಲೆಗೆ, ಪರದೇಶದ ಕೆಲೆಗೆ ಒಕ್ಕಾಡಿ ಗೋಳಿ ಪನ್ಪಿನಂಚಿನ ಒಂಜಿ ಜಾಗೆ ಅವು ನಮ್ಮ ತುಳುನಾಡು ಉಂಡು ಪನ್ಪಿನವು ರಿಜಿಸ್ಟರ್ ಆತಿನಿ ಕಂಬಳರ್ದಾತ್ರ. ಈ ಸಲ ರಡ್ಡು ಕಂಬಳ ಉಪ್ಪುನೇರ್ದಾತ್ರ ಹೊಕ್ಕಾಡಿ ಗೋಳಿ ಕಂಬಳದ ಪುದರ್ ಅವು ಪ್ರತಿಧ್ವನಿಯ ಒಂದುಂಡು, ರಿಬೌಂಡ್ ಒಂದುಂಡು. ಕಂಬಳಗೆ ಸಂಬಂಧಪಟ್ಟ ವಾ ವ್ಯಕ್ತಿದ ಕೇಂಡಲ ಹೊಕ್ಕಾಡಿ ಗೋಳಿ ಕಂಬಳದ ವಿಷಯ ಪಾತೆರಂದೆ ಬೇತ ಕಂಬಳದ ವಿಷಯಕ್ಕೂ ಪಾತಿರ್ಜೇರು. ಯೂಟ್ಯೂಬ್ಡು ಈ ಕಾರ್ಯಕ್ರಮನ ವಿಶ್ವದ ಮೂಲೆ ಮೂಲೆ ಇಡುಕೊಳ್ಳುದು ಈ ಕಾರ್ಯಕ್ರಮದ ವೀಕ್ಷಣೆ ಮಲ್ತೊಂದುಲ್ಲೇರು. ವಾ ಕಂಬಳಗೆ ಏತ್ ಜೊತೆ ಎರ್ಲು ಬರು, ಏರೇರ್ನ ಎರ್ಲು ಬರ್ಪುಂಡು, ಕಂಬಳ ಎಂಚಾಪುಂಡು, ಈ ನಿರೀಕ್ಷೆಡೆ ಮಾತೆರ್ಲ ಉಲ್ಲೇರು. ಐದಲೆ ಹೆಚ್ಚಾದ 24 ಗಂಟೆದ ಉಳ್ಳ ಕಂಬಳ ಮುಗಿಯೋಡು ಪಂಡದು ಮಾತೆರ್ನಲ್ಲ ಅಪೇಕ್ಷೆ ಇತ್ತಂಡು. ಈ ಸಲ ರಡ್ಡು ಕಂಬಳ ಏಕಕಾಲಡ ಆವೊಂದುಂಡು, ಏತ್ ಗಂಟೆಗೆ ಈ ಕಂಬಳ ಮುಗಿಯು, ಈ ನಿರೀಕ್ಷೆಡ್ಲ ಕಂಬಳಾಭಿಮಾನಿಲು ಉಲ್ಲೇರು. ಆ ನಿರೀಕ್ಷೆದ ನಡುಟ್ಟು ಈ ಕಂಬಳ ಕರೆ ಒಂದು ದೇವರ್ನೈಟೆ ಪ್ರಾರ್ಥನೆ ಮಲ್ತದ್ದು, ದೇವರನ್ನ ಒಪ್ಪಿಗೆ ಪಡೆದು ಈ ಕಂಬಳಗೆ ಕರೆ ಮುಹೂರ್ತ ಆತಿನಿ ಪಂಪಿನ ವಿಚಾರ ಮಾತೆರೆಗಳ ಗೊತ್ತುಂಡು. ಬಹುಶಃ ಆ ಸಂದರ್ಭಡ್ ಒಂಜೇ ದಿನ ಒಂಜೇ ಊರುಡು ನಮ್ಮನೆ ಊರುಡು ರಡ್ಡು ಕಂಬಳ ಆಪುನಿಕ ದೇವರು ಒಪ್ಪಿಗೆ ಕೊಡ್ತೀರಿ ನಮ್ಮ ಖಂಡಿತ ಎನ್ನೆರೆ ಬಲ್ಲಿ. ನನೊಂಜಿ ಕರೆ ಆಪಿನೆಕ್ಕೆ ಕಂಬಳ ಮಲ್ಪುನೆಕ್ಕೆ ದೇವರನ್ನ ಒಪ್ಪಿಗೆ ತಿಕ್ಕಿದಿಂಡು. ಕಾರಣಾಂತರದ್ದು ಈ ಸರ್ತಿ ರಡ್ಡು ಕಂಬಳ ಒಂಜೇ ದಿನ ಆಂಡು ಮೇಲ್ಕಾಲಡು ಎಂಕೆಲ ನಿರೀಕ್ಷೆ. ಸಂದೀಪ ಶೆಟ್ಟರ್ನ ಪುದರ್ ಹೊಕ್ಕಾಡಿ ಗೋಳಿ ಕಂಬಳದ ಆಮಂತ್ರಿತರ್ನ ಸಾಲಿಡ್ ಪ್ರಧಾನವಾದ ಉಪ್ಪೋಡು, ಲಕ್ಷ್ಮಿತರ್ನ ಪುದರ್ ವೀರವಿಕ್ರಮ ಕಂಬಳ, ಕೊಡಂಗೆದ ಕಂಬಳ ಉಪ್ಪೋಡು, ರಡ್ಡೆ ಕಡೆತ ಪ್ರಧಾನರ್ನಕುಲು ರಡ್ಡೆಟ್ಲ ಸಕ್ರಿಯರಾದ ಪಾಲು ಪಡೆಯೋಡು, ಊರ್ದಕುಲು ಮಾತೆರ್ಲ ರಡ್ಡೆ ಕಂಬಳಟ್ಲ ಪೂರ್ಣ ಪ್ರಮಾಣದ ಇತ್ತದು. ಕ್ಷೇತ್ರದ ಆಶ್ರಣ್ಯರ್ನ ಕೆಲೆಗೆ ಇಡೀ ಅರ್ಚಕ ವರ್ಗದಕುಲು ರಡ್ಡು ಕಂಬಳಲ್ಲ ಒಂದು ಎಂಕೆಲ್ನ ಕಂಬಳ ಪಂಡದು ಬಾರಿ ಪ್ರೀತಿಡ್ ಆಶೀರ್ವಾದ ಕೊಡ್ದು ನಡಪಾವಡು. ಈ ಕಂಬಳ ಮುಗಿಬೊಕ್ಕಲ ಆ ನವುಲ್ಲ ಒಂಜಿ ಗಾದೆ ಪಂಡೆ, ಕೋಲು ಕಡ್ತನ ರಡ್ಡಾಪುಡು ನೀರು ಕಡ್ತನ ರಡ್ಡಾಪುಜಿಂದ ನಮ್ಮ ಸಂಬಂಧ ಒರಿಯೋಡು. ನಂಬರ್ 7 ಮಂಗಳೂರು ಮರಕಡ ಬಾಯಾಡಿ ಸಂಜಯರ್ನ ಸಬ್ ಜೂನಿಯರ್ ಬಗ್ಗೆ ಮಂಗಳೂರು ಮರಕಡ ಬಾಯಾಡಿ ಸಂಜಯರ್ನ 1589 15.89 ಒಂಜಿ ಪ್ರಶಾಂತವಾಯಿನ ಒಂಜಿ ಗ್ರಾಮೀಣ ಪ್ರದೇಶದಾಪಿನ ಕಂಬಳ ಇತ್ತ ಎರುಗಿಡ ಪಿನಾರ್ ಅರ್ನ ಉದ್ಗಾರ ತುಲೆ ಅಡೆಮುಟಕ್ಕೆ ಉಂಡು. ಇಂಚಿನ ಒಂಜಿ ಪ್ರಶಾಂತವಾಯಿನ ಜಾಗೇಡು ಒಂಜಿ ನಮ್ಮ ಕಂಬಳ ಪನ್ಪಿನಂಚಿನ ಒಂಜಿ ಗ್ರಾಮೀಣ ಕ್ರೀಡೆ ಆ ಪೊರ್ಲುನು ಆಸ್ವಾದನೆ ಮಲ್ಪರೆ ಜನಕ್ಲೆಗೆ ಉಂತುದು ಕಂಬಳ ತುಯ್ಯರೆ ಒಂಜಿ ಗ್ಯಾಲರಿದ ವ್ಯವಸ್ಥೆ ಮಲ್ಪರೆ ಸಾಧ್ಯತೆ ಉಪ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಉಂಡು. ಮೂಲು ನಂಬರ್ 23 ವಿಕ್ರಮ ಕರೆಕ್ಟ್, 4 ಮೀಟ್ಲ 15 ವೀರ ಕರೆಕ್ಟ್ ಕಂಬಳ ವೀಕ್ಷಣೆಗೆ ಅವಕಾಶ ಉಪ್ಪುನಂಚಿನ ಬೋರ್ಟರ್ ನಂಬರ್ 23 ಕಕ್ಕಪದ ಪಾವೂರ್ ನೆಕ್ಕಲ ಮೊನಪ ಪೂಜಾರನ ಚಾನ್ಸ್ಟರ್ಲು ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಂಬರ್ 15 ನಿಂಜೂರು ಪಡಮನೆ ಅಮೈ ಆದ್ಯ ಶಟರ್ನ ವಂಜಿನ ನಂಬರ್ ನಿಂಜೂರು ಪಡಮನೆ ಎ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಪಾವೂರ್ದಾಗಲು. ವಿಕ್ರಮ ಕರೆಕ್ಟ್ 1390 1798 ವೀರ ಕರೆತ್ತ 1443. ಅಣ್ಣ ನಾವಿರದೆಲ್ಲ ಯಜಮಾನರಾಗಲೇ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಚಾನ್ಸ್ ಮುಖ್ಯ ಬತ್ತಂಡ ನಾವಿರದ ಎಲ್ಲ ಯಜಮಾನರಾಗಲಿ ಇದ್ರೊಟ್ಟು ಮಂಜಟ್ಟೆ ಬಹುದೊಂಡಿಗಲೆ ಒಂದೇ ಒಂಜಿ ಬಾಲ್ದಾಗಲು ತೋಜೆ ಹೊಂದಿದ್ದಾರೆ. ಅಣ್ಣ ಸಹಕಾರ ಕೊಲ್ಲೆಣ್ಣ ಬಲೆ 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 ನಾಯರ್ದ ಸಬ್ ಜೂನಿಯರ್ದ ವಿಭಾಗ ವಿಕ್ರಮ ಕರೆಕ್ಟ್ ನಂಬರ್ 28 ಬಂಗಾಡಿ ಯುವ ಸಹೋದರನ ರಡ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ನಂಬರ್ 28 ಬಂಗಾಡಿ ಬಿ ಅಣ್ಣ ನಿಗುಲ್ ಬಲೆ 4 ನಂಬರ ನಂಬರ್ 4 ವೀರ ಕರೆಕ್ಟ್ ಮರೋಡಿ ಮಜಲು ಅನುಗ್ರಹ ನಿವಾಸ ಧರ್ಣಪ್ಪ ಪೂಜಾರನ ಚಾನ್ಸ್ ತರಲು ನಂಬರ್ 4 ವೀರ ಕರೆಕ್ಟ್ ಮರೋಡಿ ನವರದಲ್ಲಿ ವಿಭಾಗದಲ್ಲಿ ಬರ್ತಾರೆ. ಎರ್ಲಿನ ಯಜಮಾನರ ಕೆಳಗೆ ಏರು ಕಟ್ಟರೆ ಒಂಜಿ ಆರಂಭಿಕ ಹೆಜ್ಜೆ ಸಬ್ ಜೂನಿಯರ್ದ ಎರ್ಲಿನ ಕಟ್ಟದು ಅನುಭವದ ತಂದು ಬೊಕ್ಕ ಹಂತ ಹಂತವಾದ ಸಬ್ ಜೂನಿಯರ್ದ 28 ಜೂನಿಯರ್ ವಿಭಾಗಗೆ ಬಂಗಾಡಿ ಬಿ ಆ ಎರ್ಲಿನ ತಯಾರು ಮಲ್ಪುನಂಚಿನ ಯೋಜನೆಲೆಗೆ ಪೂರಕವಾದ ಹೊಕ್ಕಾಡಿಗೋಳಿದ ರಡ್ಡು ಕಂಬಡಟ್ಲ
ಬಂಗಾಡಿ ಸಬ್ ಜೂನಿಯರ್ ವಿಭಾಗ ಇತ್ತಿನವು 15, 44 ರಡ್ಡೆ ಕಡತ ಕಂಬಳ ಸಂಘಟಕರನ್ನ ಯಾನ್ ಒಂಜಿ ಕಂಬಳ ಪ್ರೇಮಿಯಾದ ಅಭಿನಂದನೆ ಮಲ್ತೊಂದುಲ್ಲೆ ಎರ್ಲೆನ ಯಜಮಾನರಾದ ಅನುಭವ ಇತ್ತಿನಾರು ಸಂದೀವ ಶೆಟ್ಟಿ ಪೋಡುಂಬ ಒಂಜಿ ಕಂಬಳದ ಎರ್ಲೆನ ಯಜಮಾನೆಯಾದ ಅರ್ನ ಪೊಪ್ಪ ಕಂಬಳದ ಓಟಗಾರೆಯಾದ ಪುಗಾರ್ತೆ ಪಡೆಯಿನಾರು ಎಕಡೆ ಕಡಂಬೇರು ಪಂಡೇರು ಆ ಕುಟುಂಬದ ಪುದರ್ ಒಂಜಿ ಓಟಗಾರನ ಪುದರ್ ಒರಿಯೋಡು ಪನ್ಪಿನ ಅಂಗಲಾಪುಡು ಅರ್ನ ಶ್ರೀಮತಿ ತನ್ನ ಜೋಕ್ಲಿನ ಮೂಲಕ ಆ ಮನೆತನದ ಒಂಜಿ ಗೌರವನ ಎರುಕಟ್ಟುನ ಮೂಲಕ ಒಂಜಿ ತೋಜಾದು ಕೊರೊಂದುಲ್ಲೇರು ಈ ಸಲ ಎರುಕಟ್ಟುನು ಮಾತ್ರ ಒಂಜಿ ಹೊಸ ಕಂಬಳ ಕುಟುಂಬದ ಸಂದೀಪ ಶೆಟ್ಟಿ ಅರ್ನ ಅಧ್ಯಕ್ಷತೆ ಒಂಜಿ ಹೊಸ ಕರೆ ನಿರ್ಮಾಣ 1593 ಕರೆ ನಿರ್ಮಾಣ ಆಪಿನಲ ಒಂಜಿ ಇತಿಹಾಸನೆ ಕಂಬಳದ ಇತಿಹಾಸದ ಏರಣಲ ಚರಿತ್ರೆ ಪುಸ್ತಕ ಬರೆಪಿನಿಂದ ಆ ಕಂಬಳದ ಚರಿತ್ರೆಡು ಈ ವಿಷಯ ಕರ್ಪೆಕೊಡು ಸುರೇಂದ್ರ ಕುಮಾರ್ ಕೋಡೆ ಎಡ್ತು ರಾಜವಣ್ಣೆ ಪಂಡೇರು ಎಂಕುಲು ತೀರ್ಪುಗಾರರ ನಕುಲು ರಡ್ಡು ಕಂಬಳಗ್ಲ ಎಂಕುಲು ಪಟ್ಟದು ಪೋಪ ರಡ್ಡು ಕಂಬಳಡ್ಲ ಎಂಕುಲು ಪಾಲು ಪಡೆಪ ಅಂದ್ ಆ ತೀರ್ಪುಗಾರರ ನಕುಲು ನನ್ನ ಬೇತೆ ಕಂಬಳಡ್ ಬೇತೆ ಕಂಬಳದ ಇತಿಹಾಸ ಪನ್ನಾಗ ಖಂಡಿತವಾದಲ ಹೊಕ್ಕಾಡಿಗೋಳಿ ಕಂಬಳದ ಇತಿಹಾಸ ಬರ್ಪುಣು ಒಂಜಿ ಇತಿಹಾಸ ಆ ಇತಿಹಾಸ ಎಂಚ ಉಪ್ಪೊಡು ಒಂದು ಕೆಂಡ ಈ ರಡ್ಡು ಕಂಬಳಲ ಒಂಜಿ ಸುಖಾಂತ್ಯಾದ ಬಾರಿ ಪೊರ್ಲುಡು ರಡ್ಡು ಕಂಬಳಲ ನಡತದು ಬಾರಿ ಪೊರ್ಲುಡು ಕಂಬಳ ಆತನಿಗೆ ಪನ್ಪಿನ ರೀತಿಡ್ ನನ ಅಕುಲು ಉದ್ಘೋಷಕರ ನಕುಲು ಮಾತಾ ಕಂಬಳಡ್ಲ ಒಂದೇನು ಉಲ್ಲೇಖ ಮಲ್ತದು ಒಂಜಿ ದಿನ ಆವಂದೇ ಇತ್ತಿಂದ ಒಂಜೊಂಜಿ ದಿನ ಪ್ರತ್ಯೇಕವಾದ ಈ ಕಂಬಳ ಮೀನಿ ಆದಿತ್ತಂಡ ಚರಿತ್ರೆ ನಿರ್ಮಾಣ ಮಲ್ಪುನ ಕಂಬಳ ಆತುದು ಪನ್ಪಿನಂಚಿನ ಪಾತೆರ ಆ ಉದ್ಘೋಷಕರ್ನ ಕೆಲ್ನ ಬಾಯಿಡ್ ಬರ್ಪಿಲೆಕ್ಕ ಆ ಅಪ್ಪೆ ಅನುಗ್ರಹ ಮಲ್ಪಡೆಂದು ಪಂಡೊಂದು ಬೊಕ್ಕೊರ ಈ ಕಾರ್ಯಕ್ರಮ ಕಡೀರ್ದ ತುಳು ವಾರ್ತಾ ವಾಹಿನಿ ನಮ್ಮ ಕುಡ್ಲಡ್ ರಡ್ಡು ವಾಹಿನಿಡ್ ಏಕಕಾಲಡ್ ಪ್ರಸಾರ ಆವೊಂದುಂಡು ಇಲ್ಲಡ್ ಟಿವಿಡ್ ರಡ್ಡು ಚಾನೆಲ್ಡ್ ಈ ಕಾರ್ಯಕ್ರಮನ ಏಕಕಾಲಡ್ ವೀಕ್ಷಣೆ ಮಲ್ಪೊಲಿ ರಡ್ಡು ಚಾನೆಲ್ದ ಯೂಟ್ಯೂಬ್ದ ವ್ಯೂವರ್ಸ್ ಒಂಜೇ ಲೆಕ್ಕ ಉಂಡು ಪಂಡ ರಡ್ಡು ಮೇಟ್ಲಾಕುಲು ತೂವೊಂದುಲ್ಲೇರು ಕಂಬಳಾಭಿಮಾನಿಲೆಡ್ ಕರೆ ರಡ್ಡಾದುಪ್ಪು ಕಂಬಳ ರಡ್ಡಾದುಪ್ಪು ಅಂಡ ಅಭಿಮಾನಿಲು ಸ್ಪಿಟ್ಟಾತಿಜೇರು ಅಕುಲು ಒಟ್ಟಾರೆ ಕಂಬಳ ಅಭಿಮಾನಿಲು ಮಾತ ಎರ್ಲೆನ ಅಭಿಮಾನಿಲ್ಲ ಅಂದ್ ಅಂಚಾದ ಏರು ಪೂರ ಈ ಕಂಬಳಗೆ ಬೈದೇರು ಅಕುಲು ಬೊಕ್ಕೊಂಜಿ ಕಂಬಳದ ಅಡೆ ಪೋಯರ ಬಲ್ಲಿ ಪನ್ಪಿನ ಉದ್ದೇಶಡ್ ಅಡೆ ಪೋವಂದೆ ಇಡೆ ಬೈದಿನತ್ ಅಂಚೆನೆ ಇಡೆ ಬರಂದಿನಕುಲು ಇಡೆ ಬರಿಯರೆ ಬಲ್ಲಿ ಪನ್ಪಿನ ಉದ್ದೇಶಡ್ ಅಡೆ ಪೋತಿನತ್ ಒಂಜೇ ದಿನ ಆಯ್ನೆರ್ದಾತ್ರ ಅನಿವಾರ್ಯವಾದ ಪೋವಡಾಂಡ್ ದುಮ್ಮೊಂಜಿ ಪಾತ್ರೆ ಎತ್ತಿನಿಗೆ ಕೋಟಿ ಚೆನ್ನೇರು ಬಂತೀನಿ 4 ಏರು ಇತ್ತಿನಕುಲು ರಡ್ಡು ಏರ್ಲಿನ ಬುದ್ಧಿ ಅಂತೇಳಿ ಕಡಪುಡ್ಲೆ ರಡ್ಡು ಏರ್ಲು ಇತ್ತಿನಕುಲು ಅಕಲ್ನ ಕುಸಿವಾಸಿ ಪೋವಾಡು ಅಂಚಿನ ಪಾತ್ರೆ ನಮ್ಮ ಪಾರ್ದನಡು ಕೇಂದಿನಂಚಿನ ಆ ಒಂಜಿ ಘಟನೆ ಒಂಜೇ ದಿನ ಒಂಜಿ ಉರುಡು ಕಂಬಳ ಅನಗ ಕೇಂದಿನಂಚಿನ ಪಾರ್ದನದ ಸಂಧಿಪಾರ್ದನದ ಆ ಕತೆ ಅವು ಬೊಕ್ಕೊರ ಆಪಿಲೆಕ್ಕ ಆತಂಡು ಅಂಚ ಆಯ್ರೆ ಬಲ್ಲಿ ಇತ್ತಂಡು ನನ್ನ ಇನಿತ ಕಂಬಳಗೆ ನಮ್ಮ ಹೊಕ್ಕಾಡಿಗೋಳಿ ಕೊಡಂಗೆಗೆ ಪೋಪ ನನೊಂಜಿ ಕಂಬಳ ಹೊಕ್ಕಾಡಿಗೋಳಿ ಕಂಬಳ ಈ ಹೊಕ್ಕಾಡಿಗೋಳಿದ ರಡ್ಡು ಕಂಬಳಗ್ಲ ನಮ್ಮ ಜಿಲ್ಲೆಡಿತ್ತಿನ ಮಾತಾ ಎರುತ ಯಜಮಾನರನಕುಲ್ಲ ಬರ್ಪಿ ಲೆಕ್ಕ ಬರ್ಪಿ ವರ್ಷ ಒಂಜಿ ಐತಿಹಾಸಿಕ ಕಂಬಳ ಈ ಊರುಡು ಹೊಕ್ಕಾಡಿಗೋಳಿದ ಈ ಪ್ರದೇಶಡ್ ನಡಪಡು ಶುಭ ಹಾರೈಕೆ ನಾವೆರ್ದಲ್ಲಿ ಯಜಮಾನರಾಗಲಿ ದಾದ ಕಥೆನಿಗಿಲ್ಲ ಈ ಪೊರ್ತುಗು ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಚಾನ್ಸ್ ಬಿರಿಕ ನಾವೆರ್ತಿ ಕರಗಿ ಚಪ್ಪರ ಕಟ್ಟದಾರ ಬಂತ ಒಂಜಿ ಪಾಲ್ದಾಗಲಿ ಬೊಯ್ತಾರ ಬಣ್ಣಕ್ಕೆ ದಾದ ಕತೆ ಅನ್ನ ಕರ್ಪೆ ಕಟ್ಟದಾಗಲ ಆ ತಾರೀಕು ಬೋಟ್ನಿಗಳು ಕೂಡ ನಾವೆರ್ದಲ್ಲಿ ಯಜಮಾನರಾಗಲಿ ಬಲ್ಲೆ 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 ಬೇಕ ಬಲ್ಲೆ ಆಡಣ್ಣ ಪಲ್ಲೆ ಪಲ್ಲೆ ಒಂದು ನಿಮಿಷ ಪಲ್ಲೆ ಪಲ್ಲೆ ಬಾರಿ ಆತ ಎಂಕುಲ್ ಪ್ರಯತ್ನ ಬತ್ತ ಅವನು ಶೆಟ್ರೆ ಪೊರ್ತು ಕಂತದಾತಂಡು ನನ್ನ ದುಂಬುಗು నేను ಒಟ್ಟು ಮಲ್ಪೆರ ಸಾಧ್ಯಜಿ ದಯಪಂಡ ಕರ ನಿರ್ಮಾಣ ಮಲ್ತದು ಈ ಕಂಬಳ ನನ್ನ ನಿರಂತರವಾದ ಯಶಸ್ವಿದಾಪಡು ದಯಪಂಡ ಎಲ್ಲೆ ಪ್ರಾಯಡು ಬಾರಿ ಮಲ್ಲ ಜವಾಬ್ದಾರಿನ ಎಂಕುಲು ಕೊಡ್ತ ಸಂದೀಪ್ ಶೆಟ್ರಿಗೆ ಅರೇನು ಬೆರಿಬೋಟುದು ನನ್ನ ದುಂಬುಗು ಈ ಕಂಬಳ ಯಶಸ್ವಿಯಾರೆ ಕಂಬಳ ಸಮಿತಿ ದಾಖಲ ಸಹಕಾರೋಡು ಮಲ್ಪವನ್ಪಿನ ಪಾತ್ರೆಡು ಪನೊಂದು ಈರ್ನ ರಡ್ಡ ಪಾತ್ರೆಗೂ ಅಭಿನಂದನೆ ಸಲ್ಲಿಸೋಂದಲ್ಲೇ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ಕಂಬಳ ವೀರವಿಕ್ರಮ ಒಕ್ಕಾಡಿಗೋಳಿ ಕೊಡಂಗೆ ನೆತ್ತ ಸಮಿತಿದ ಪರವಾದ ಒಂಜಿ ಗೌರವ ಸಮರ್ಪಣೆ ಮರ್ಪರಂಡು ಬೆತ್ತ ಕೊರ್ದು ಸಮಿತಿದ ಪದಾಧಿಕಾರರು ಅರೆ ಗೌರವನು ಕೊರೊಂದುಲ್ಲೇರು
ಕರ್ಪೆಗೋಡು ಸುರೇಂದ್ರಯ್ಯನ್ ಪೂಜಾರ್ ಅಣ್ಣ ಇರು ಸಬ್ ಜೂನಿಯರ್ ಇರ್ಲಿನ ಚಾನ್ಸ್ ಗಿಡಾರ ಊರ್ಲೆ ಆ ತರಕ್ಕೆ ಬೋಡು ಕರ್ಪೆಗೋಡು ಜಪ್ಪು ಗುಡ್ಡೆ ಗೊತ್ತು ಹೊಸಮನೆ ರಾಜೇಶ್ ಶೆಟ್ರು ವೇದಿಕೆಡುಲ್ಲೇರು ಅರೇನು ಸ್ವಾಗತ ಮಲ್ಪನೆಕ್ಕು ದೊಂಬು ಎಂಕಲ್ನ ಸಮಿತದ ಮಿತ್ತ ಪ್ರೀತಿಡು ಒಂಜಿ ಪವನ್ ಬಂಗಾರನ ಕೊಡ್ತೀರು ಮಾತಿರ್ಲ ಚಪ್ಪಾಳೆದ ಮೂಲಕ ಅರೇನು ಗೌರವಿಸುವ ದಯಪಂಡ ಏರು ಕೇಂದಾತ್ ಆರ್ನ ಸ್ವಂತ ಇಚ್ಚೆಡು ಕೊಡ್ತೀನಿ ಅಂಚಿನ ಒಂಜಿ ಪವನ್ ನಿರಂತರ ಆರ್ನ ಸಹಕಾರ ಎಪ್ಪಲ ಎಂಕ್ಲೆ ಬೋರ್ಡು ಪಂಡು ಬಲ್ದು ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸೊಂದಲ್ಲೇ ಅರೆಗೆ ಸಂದೀಪ್ ಶೆಟ್ರು ಶಾಲ್ಪಾರ್ದ ಮಾನಾದಿಗೆ ಮಲ್ಪೋಡು ಉದಾರವಾಗಿ ಕೊಡುಗೆ ಅಂಜನೆ ಸುರೇಶ್ ಕೋಟ್ಯಾನ್ ಮಂಗಳೂರು ಮೇರ್ಲು ಅಲ್ಲೇರು ಅರೆಲ್ಲ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲ್ಪಾರ್ದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲ್ಲ ಏತೆ ಕಂಬಳ ಜಿಲ್ಲಾ ಸಮಿತಿದ ಮಾಜಿ ಅಧ್ಯಕ್ಷರಾಯನ PR ಶೆಟ್ರು ಪೊಯ್ಯಲು ರಡ್ಡು ಪಾತೆರ ಬಾತಿರು ಅಣ್ಣ ಅಲ್ಲಿ ಬರ್ತಾರೆ ಕರ್ಪೆಗೌಡ ಬರ್ತಾರೆ ಸರಿ ಪೂಂಜಾ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೇನೆ ಮನಪೂರ್ವಕ ವಂದಿಸೊಂದು ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಧರ್ಮದೈವಗಳೇನೆ ಮನಸಾರೆ ವಂದಿಸೊಂದು ವೇದಿಕೆಡು ಆಸೀನರಾಯನ ಎಂಗಳ ಜಿಲ್ಲಾ ಕಂಬಳ ಕಮಿಟಿದ ಅಧ್ಯಕ್ಷರಾಯನ ದೇವಿ ಶೆಟ್ರೆ ಅಂಚೆನೆ ಈ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳದ ಅಧ್ಯಕ್ಷರು ಸಂದೀಪ್ ಶೆಟ್ರೆ ಅಂಚೆನೆ ಮಾತಾ ಪದಾಧಿಕಾರಿಗಳು ಹೊಂದಿಸೊಂದು ವೇದಿಕೆಡು ಆಸೀನರಾಯನ ಮಾತಾ ಅತಿಥಿ ಅಭ್ಯಾಗತರಿಗೆ ಹೊಂದಿಸೊಂದು ಅಂಚೆನೆ ಮುಂಭಾಗಡೆ ಮಾತಾ ಎರ್ಲನ ಯಜಮಾನರಿಗೆ ಐತ ಪರಿಚಾರಕರಿಗೆ ಅಂಚೆನೆ ನಮ್ಮ ಕಂಬಳದ ರೆಫ್ರಿನಾಕ್ಳಿಗೆ ಮಾತಾರಿಗಳ ಹೊಂದಿಸೊಂದು ಈ ಒಂಜಿ ಶುಭ ಮುಹೂರ್ತಡಿನಿ ಕಂಬಳ ಮುಲ್ಪ ಉದ್ಘಾಟನೆ ಆತನೆ ಅವು 1959 ಎಂಕಲೆಗಳ ಜಿಲ್ಲಾ ಕಂಬಳ ಕಮಿಟಿಗಳ ಬಾರಿ ಒಂಜಿ ಬೇಸರ ಅಂದು ಒಂಜಿ ದಿನಟ್ಟು ರಡ್ಡಾಪಣ ಬಣ್ಣ ಎಂಕಲೆ ಅಕಡೆ ದೇವಿ ಎಣ್ಣೆ ಪಂಡ್ಲೆಕನೆ ಮಾತಾ ವಿಷಯಡ್ಲ ಎಂಕಲು ಎಣ್ಮ 10 ಸಾರಿ ಸೇರಿದು ಅಯ್ನ ಮಲ್ಪೊಡ್ದು ಅಡ ಇಚ್ಚನೆ ನಮ್ಮ ಇಂಚಿನ ಪಣ್ಪುಡ್ನಲ್ಲ ನಮ್ಮ ಮನಸ್ಸಿಡಿ ಏತ ಇಪ್ಪು ಆಡ ಮಣ್ಣು ಪಣ್ಪುಣ ಒಂಜಿ ಐಕ್ ಬೇತೇನೆ ಒಂಜಿ ಇದು ಉಂಡು ಐಕ್ ನಮ್ಮ ಯಾಪಲ ತರೆ ತಗ್ಗಾದ ಬೋಡು ಪಣ್ಪುಣ ಒಂಜಿ ನೆಟ್ ನಮ್ಮ ದೈವ ದೇವರೇ ನಂಬುಣ ಒಂಜಿನ ಬಂಡ ಏತೇ ನಮ್ಮ ಒಂದು ಇತ್ತನ್ನಲ್ಲ ನಂಗೆ ಒಂಜಿ ಭಕ್ತಿ ಪಣ್ಪುಣವು ಆ ಮಣ್ಣಗಿತ್ತನವು ಅಂಚಾದ ಇನಿ ಆತಂಡು ಅಂಚನೆ ಈ ಕೊಡಂಗೆದ ಒಂಜಿ ಮುಲ್ಪದ ಒಂಜಿ ಕರೆ ಬಾರಿ ಒಂಜಿ ನೆನಪಂದನಂಚಿನ ವಿಶೇಷವಾದ ಇನಿ ಮಾತಾ ವಿಷಯ ಎಡ್ಡೆ ಎಂದು ಆತನು ಎಡ್ಡೆ ಎರ್ಲುಲ ಈ ಸೇರಿದ ಈ ಒಂಜಿ ಕರೆಲ ಬಾರಿ ಮಾತಂದಿಡ್ದಲೆ ಕಡೆ ಬೇಬೆಣ್ಣೆ ಪಂಡ್ಲೆಗನೆ ಈ ಒಂಜಿ ಸ್ಟೇಜ್ ಇಡು ತೂದು ನಮ್ಮ ನಿಶಾನಿದ ನೀರು ತುಯ್ಯರ ಆಯ್ತಿಲ್ಲ ಎತ್ತರಡು ನಮ್ಮ ಕುಳ್ಳು ಪ್ರಾಂತಿನ ವ್ಯವಸ್ಥೆ ಮುಲ್ಪ ಕೊಡಂಗಿಡಾದನು ಮುಕ್ಕಳು ಮಲ್ತನ ಶ್ರಮಕ್ಕೂ ಇನಿ ನಮ್ಮ ಈ ಯಾನ್ ಪಂಡ್ಲೆಗಣಿ ದೈವ ದೇವೇರಿ ಮುಲ್ಪ ಅನುಗ್ರಹ ಮಲ್ತೀರ್ ದಯಪಂಡ ಇಂದೆಡ್ದಲ್ಲ ವಿಜೃಂಭಣೆನ ಆಪುಣ ಪಣ್ಪುಣ ಒಂಜಿ ಧೈರ್ಯ ಈ ಒಂಜಿ ಕೊಡಂಗೆದ ಈ ಕರೆಟ್ ತೋಜೋಣು ಅವೇ ಪ್ರಕಾರ ನನ್ನ ದುಂಬುಗಳ ಮಕ್ಕಳಿಗೆ ಈ ಒಂಜಿ ಸಂಸ್ಥೆಗೆ ಈ ಕೊಡಂಗೆದ ಈ ಜಿಲ್ಲಾ ಈ ಕಂಬಳದಕ್ಕೆ ಎಂಕಲ ಜಿಲ್ಲಾ ಕಂಬಳ ಕಮಿಟಿಲ ಪೂರ್ಣ ಸಹಕಾರ ಕೋರ್ದು ನನ್ನ ದುಂಬುಗಳ ಎಂಕಲಿ ಯಾಪಳು ಇಲ್ಲ ಸಂದೀಪನೊಟ್ಟಿಗೆ ಉಳ್ಳಾಪಂದು ಪಣೊಂದು ಅವೇ ನನ್ನ ದುಂಬುಗಳ ಈ ಒಂಜಿ ಕಂಬಳ ಯಶಸ್ವಿಯಾದ ಅವಡು ಮಾತಾ ಕಂಬಳದಲ್ಲಿ ಒಂಜಿ ಯಶಸ್ವಿಯಾದ ಆಪುಣು ಪಣ್ಪುಣ ಈ ದೈವ ದೇವರನ್ನ ಸಾಕ್ಷಿ ಮುಖಾಂತರ ನಾನು ಪಣೊಂದು ಎನ್ನ ಪಾತ್ರ ಹೊಂದಿಸು ಜೈ ಹಿಂದ್ ಜೈ ಕರ್ ದೈವ ದೇವರು ನಿಕಲ್ನಂಚಿನ ಹಿರಿಯಾಕಲ್ನ ಆಶೀರ್ವಾದ ತಂಡ ಖಂಡಿತ ಈ ಕಂಬಳ ಯಶಸ್ವಿ ಆಪುಣ ಪನ್ಪಿನ ಪಾತೆರ ಎಂಕಲೆಗೆ ಖಂಡಿತ ಉಂಡು ಪನ್ಪಿನ ಪಾತೆರ ಪಣೊಂದು ಈರ್ನ ಎಡ್ಡೆರಡ್ಡ ಪಾತೆರಗೂ ಅಭಿನಂದನೆ ಸಲ್ಲಿಸ ಒಂದು ದಯಮಲ್ತು ಸ್ವಯಂ ಸೇವಕರ ಒಂಜಿ ವಿನಂತಿ ಅವಳು ರಡ್ಡು ಮೈಟ್ಲ ಕುಲ್ಯರ ಒಂಜಿ ವ್ಯವಸ್ಥೆ ಮಲ್ತುಕೋಡು ಕಂಬಳ ಸಮಿತಿದ ಸ್ವಯಂ ಸೇವಕರ ಜವಣಿರು ದಯಮಲ್ತು ನಿಕಲ್ ಒಂಜಿ ಕೈ ಮುಗಿದ ವಿನಂತಿ ಮಲ್ತೊಣ್ಣು ಪತ್ರಿಕಾ ಮಾಧ್ಯಮದ ರತ್ನದೇವ್ ಪುಂಜಾಲ್ಗಟ್ಟೆ ಬಕ್ಕ ಸಂದೀಪ್ ಸಾಲಿಯನ್ನು ಉಪಸ್ಥಿತರಿಲ್ಲರು ಅರಣ ಅಕಡೆ ರಡ್ಡು ಜನ ಅಲ್ಲ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಕೇರಿಗಾದ ಲೋಕೇಶ್ ಶೆಟ್ರು ರಡ್ಡು ಪಾತೆರ ಪಾತಿರು ಅಣ್ಣ ನಾವೇರ್ದೆಲ್ಲರ್ಲು 5 ನಿಮಿಷದಲ್ಲಿ ಇಂಗ್ಲಿ ಬತ್ತಾವಡು 14 ಗಂಟೆದೊಳಗೆ ನಿಗ್ಲಿ ಕರೆಕ್ಕೆ ಜಪ್ಪನಾಗ ಪೂರ ಜತ್ತಾವಡು ಮುಚ್ಚೋಡದ ದುರ್ಗಾ ಪರಮೇಶ್ವರಿ ದೇವರೇ ನೆನತಂದು ಅಂಚನೆ ಗ್ರಾಮ ದೇವತೆ ಪೂಂಜ ಪಂಚದುರ್ಗಿಯರ್ನ ಕಾರಿಗೆ ನಮಸ್ಕಾರ ಮಲ್ತಂದು ವೀರವಿಕ್ರಮ ಜೋಡುಕರೆ ಕಂಬಳ ಒಕ್ಕಾಡಿಗೋಳಿ ಕೊಡಂಗೆ
ನೆತ್ತೈನಿ ಶುಭ ಸಂದರ್ಭ ಭಾರಿ ಸಂತೋಷ ಒಂದುಂಡು ಈ ಕರೆ ಬೊಕ್ಕೆ ಈ ವ್ಯವಸ್ಥೆ ಎಂತುದು ದೇಪನ್ನಗ ಇನಿ ಮಸ್ತು ಕೂಟಲು ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ನಡಪುವ ಈ ನಡಪೆರೆ ದಾದ ವಿಷಯ ಪಂಡ ಒಂದೊಂಜಿ ಸಂತೋಷ ಕೊರ್ಪಿನಂಚಿನ ಒಂಜಿ ಕ್ರೀಡೆ ಒಂದೊಂಜಿ ಮನಸ್ಸಿಗೆ ಉಲ್ಲಾಸನ ಕೊರ್ಪಿನಂಚಿನ ಒಂಜಿ ಕ್ರೀಡೆ ಅಂಚಾದ ನಮ್ಮ ಜಾತಿ ಭೇದ ಧರ್ಮ ಅಂಚನೆ ಓಲ ಒಂಜಿ ಶತ್ರುತ್ವನು ಮದತ್ತಿತ್ತಿನಿಂದಾಂಡ ಒಂದಿನಿ ಕಂಬಳೋಡು ಇನಿ ಮಸ್ತ್ ಜನ ಮಸ್ತ್ ವಿಧತ ವಿದ್ಯಮಿಲು ಅಂಚನೆ ಅಕಲ್ನ ಮಲ್ಲ ಒಂಜಿ ಪುದರ್ದ ಒಂಜಿ ಪತ್ತೊಂದು ಈ ಕಂಬಳು ಬರ್ಪೇರಿ ದೇಪಂಡ ಐರ್ದಲ ಮಲ್ಲ ಒಂಜಿ ಪುದರ್ ಇಂಕಲಿಗೆ ಈ ಕಂಬಳೋಡು ಉಂಡು ಪನ್ಪಿನ ಅಂಚಿನ ಅಕಲ್ನ ಒಂಜಿ ಹಿರಿಮೆ ಅಕಲ್ನ ಒಂಜಿ ಎಡ್ಡೆತನ ಈ ಒಂಜಿ ಕೂಟ ಕೆಲವು ವ್ಯವಸ್ಥಿತವಾದ ನಡತೊಂದುಪ್ಪುಂಡು ಈ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚನೆ ಉಡುಪಿ ಕಾಸರಗೋಡು ನಡಪೆರೆ ಮೂಲ ವಂಜನಕ್ಕೆ ಮಾತೃ ಸಂಸ್ಥೆ ಪಂಡ ಒಂದು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲಾ ಕಂಬಳ ಸಮಿತಿ ಇನಿ ವೇದಿಕೆಡೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಬೆಳಪು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಐಕಳ ಬಾವಲ್ಯರೇ ಅಂಚನೆ ಎಂಕಲ್ನ ಕಂಬಳದ ಉಪಾಧ್ಯಕ್ಷರಾದಿತ್ತದೆ ಕಂಬಳದ ಮಲ್ಲ ಹೋರಾಟಡು ಭಾಗ್ಯಾದಿನ ಇನಿ ಇನಿ ಈ ಕಂಬಳದ ಅಧ್ಯಕ್ಷರೇ ಕುಟುಂಬ ಸಂದೀಪ್ ಶೆಟ್ರುಲ್ಲೇರೆ ಒಂದು ಇಂಕಲೆ ಪೂರ ಈ ಕಂಬಳದ ಮಲ್ಲ ಸಂಬಂಧುಲ್ಲ ದೇಪಂಡ ಸಂದೀಪ್ ಶೆಟ್ಟರ್ಲ ಎನ್ಮ ವರ್ಷೋಡ್ದಿಚ್ಚಿ ತನ್ನ ಪೊಪ್ಪಮ್ಮನ ಪುದರ್ಡ ಎರ್ಲೇನ್ ಗಿಡದೆ 6ನೇ ಆಯ್ನ ಒಂಜಿ ಮಲ್ಲ ಪುದರ್ನಾರೆ ಕಂಬಳ ಕ್ಷೇತ್ರಡು ಮಲ್ದೇರೆ ಅಂಚನೆ ಮಲ್ಲ ಸಾಧನೆಲ್ಲ ಮಲ್ದೇರೆ ಇನಿ ಒಂಜಿ ಯಾರನ ಸಾಧನೆಡೆ ಒಂಜಿ ಸಾಧನೆಲ್ಲರ ಕೂಡ್ದು ಬರ್ತದೆ ಇನ್ನಿಲ್ಲ ಇನಿ ಕರೆಯನ್ನು ಕರ್ತದೆ ಇನಿ ಲೋಕಾರ್ಪಣೆ ಮಲ್ತೇರೆ ಈ ಕಂಬಳ ಸಮಿತಿ ಒಂಜಿ ಓಮಂಜೂರು ನಿರ್ಧಾರ ಮಲ್ತದೆ ಈ ಕಂಬಳ ನಡಪರುಳಿ ಬಂದದೆ ಅಧಿಕೃತವಾದ ಘೋಷಣೆ ಮಲ್ತದೆ ಇನಿ ದೇವೇರ್ನ ದಯತುಲೆ ಕಾಕತಾಳಿ ಅನ್ನದನ್ನ ಆ ಮನ್ನದ ಇನಿ ಎರ್ಲು ತಿರುವೇಲಿ ಗುತ್ತದ ಎರ್ಲು ಪ್ರಥಮ ಸುತ್ತದ ಓಟನು ಮೂಲ ಮಲ್ತ ಒಂದು ಕಾಕತಾಳಿ ಆದುಪ್ಪು ಆಂಡಲ ಆ ತೀರ್ಮಾನ ಸರಿಯಿಂದ ನಿಂಕಲೆಗೆ ಈ ಒಂದು ನಿದರ್ಶನಡು ಆ ದೈವ ದೇವೇರು ತೋಜಾದೇರೆ ಇನಿ ತಿರುವೇಲಿ ಗುತ್ತದ ಜವನರೆಗೆಲ್ಲ ಗೊತ್ತು ಪಂದು ಇಂಕುಲು ಇನಿ ಫಸ್ಟ್ ಏರುಣು ಗಿಡದ ಬಂಡದು ಯಾನಿನಿ ಮೂರು ಒಬ್ಸರ್ವ್ ಮಲ್ತೆ ಇನಿ ಫಸ್ಟ್ ಜತದ ಈ ಸ್ಪರ್ಧೆನ ಆರಂಭ ಮಲ್ತೀನಿ ತಿರುವೇಲಿ ಗುತ್ತದ ನಮ್ಮ ಜವನೇರ್ನ ಎರ್ಲು ಇನಿ ಬಾರಿ ಎಮ್ಮೆಡ್ ಪನ್ಪೆ ಇಂಕಲ್ನ ಜಿಲ್ಲಾ ಸಮಿತಿದ ತೀರ್ಪು ಒಂದು ದೇವರಿಗೆ ಸಮಾನವಾಯಿನ ತೀರ್ಪು ಒಂದು ಏರ್ನಲ್ಲ ಪ್ರತಿಷ್ಠೆಗೋಸ್ಕರ ಇಂಕುಲಿ ತೀರ್ಪು ಮಲ್ದಿನತ್ ಜಿಲ್ಲಾ ಸಮಿತಿ ದಾದ ಮಲ್ದಜಿಂದ ಈ ಪೂಂಜದ ಉಲ್ಲಾಲ್ದಿ ಗೊತ್ತುಪ್ಪು ಇನಿ ಮನುಷ್ಯರಿಗೆ ಅವು ಗೊತ್ತುಪ್ಪಂದು ಜಿಲ್ಲಾ ಸಮಿತಿದ ಅಧ್ಯಕ್ಷರೇ ನಿಂಗೆ ತೂನಾಗಿ ನೀ ಬೇಜಾರಾಪುಂಡು ದೇಪಂಡ ಪಾಪಾರೆ ರಡ್ಡು ತಿಂಗಳು ಆರ್ನ ಜೀವಮಾನೋಡು ಮಲ್ಪಂದಿನ ಫೋನು ಮಾತೆರೆಗೆಲ್ಲ ಮಲ್ತದೆ ಈ ಮಾತ ಇನಿ ಭಾಸ್ಕರ್ ಕೋಟೆ ಉಳ್ಳೇರೆ ಸುಕುಮಾರ್ ಶೆಟ್ಟರ್ ಉಳ್ಳೇರೆ ಯರ್ಮಲ್ ರೋಹಿತ್ ಹೆಗ್ಡೆರ್ ಉಳ್ಳೇರೆ PS ಶೆಟ್ರುಲ್ಲೇರೆ ನವೀನ್ ಚಂದ್ರ ಉಳ್ಳೇರೆ ಅರುಣ್ ಶೆಟ್ರುಲ್ಲೇರೆ ಅಂಚನೆಯಾನು ಶಾಂತರಾಮ್ ಶೆಟ್ರುಲ್ಲೇರೆ ಅಂಚನೆಯಾನು ಶ್ರೀಕಾಂತ್ ಭಟ್ರುಲ್ಲೇರೆ ಮೊಕಲ್ನ ಪೂರ ದಿನೋಲ ಅಂಗಳಾಚಿದೇರಾರೆ ಅನ್ನ ಒಂದೇನು ಒಂಜಿ ಸರಿ ಮಲ್ಪುಲೆ ಒಂದೇನು ಆಳ್ ಮಲ್ಪರೆ ಬಿಡೊಚ್ಚಿ ಒಂಜಿ ವೀರವಿಕ್ರಮ ಜೋಡ್ಕರೆ ಕಂಬಳ ಒಂದು ಒಂಜೇ ಕಂಬಳ ಅವಡು ಒಂಜಿ ದಿನೊಟ್ಟು ರಡ್ಡು ಕಂಬಳ ಒಂಜಿ ಊರು ಡಾಯರೆ ಬಲ್ಲಿಂದು ಇಂಕುಲು ಸಾಕ್ಷ್ಯವಾದ ಪರೋಕ್ಷವಾದ ಏತ್ ಬಂಗ ಬೈದಂದು ಒಂದೇ ನಿಂಕುಲು ಬಾಯಿಡ್ ಪಂಡ್ರೆ ಪೋಪುಜ ಒಂದು ನೆಕ್ಕಿ ಸಾಕ್ಷಿ ಪೂಂಜದ ಉಲ್ಲಾಲ್ ದಿಲ್ಲೇರೆ ನೆಡ್ದಿಮಿತ್ ಇಂಕುಲು ದಾಲ ಐತ ವಿಷಯ ಇಂಕುಲು ಪಾತೆರುಜ ಆಂಡಲ ದಾದನ ಇನಿ ಮನುಷ್ಯರ್ನ ಪಾಲಿ ನಮ್ಮ ಪಾತೆರೊಳಿ ಮಾತ್ರ ದಾಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಮನುಷ್ಯ ಒಂಜಿ ಶ್ವಾಸ ಮಾತ್ರ ಎಡಪ್ಪುನು ಇನಿ ದೇವರಿಗೆ ಇಚ್ಛೆತ್ತಿನ ತೋಜೋಡು ಪೂಂಜದ ಉಲ್ಲಾಲ್ದಿ ಪಂಚದುರ್ಗಗೆ ಈ ಮನ್ನಡು ಎನ್ನ ಗ್ರಾಮಡು ರಡ್ ನವನಿತನ್ನೆ ಕಡೆ ಪಂಡೇರೆ ರಡ್ ಕರೆ ಆವಡಿತ್ತಂದ್ರೆ ಈ ರಡ್ ಕಂಬಳ ಇಲ್ಲ ಇನಿ ಆದು ಪೋಂಡು ಎಲ್ಲ ಕಾಂಡನಾಗೆ ನಮ್ಮ ಪೂರ ನಮ್ಮ ಇಲ್ಲಡುಲ್ಲ ನಾಂಡಲ ನೆತ್ತ ಪಿರವುದ ಬಂಗ ಬೇನೆ ಇಂಕುಲು ಇನಿ ಇಂಕಲ ಮಿತ್ತ ಅಪವಾದ ಮಸ್ತುಂಡು ಮಲ್ಲೆಜ್ಜಿ ಇಂಕುಲು ಅಪವಾದ ಇತ್ತಿನಾತ್ ಇಂಕಲಿಗೆ ಸಂತೋಷ ಆಪುಂಡು ದೇಪಂಡ ರಡ್ ಕರೆತ್ತಲ ಕಂಬಳಲು ಅತಿ ಪೊರ್ಲುಡು ನಡಪಡೆ ಬೊಕ್ಕೊಂಜಿ ಇಂಕಲ ಕಮಲ ಸಮಿತಿದ ಮಿತ್ತು ಮಲ್ಲ ಇನ್ನೊಂಜಿ ಪ್ರಚಾರ ಉಂಡು ಇಂಕುಲು ನ್ಯಾಯಾಲಯಕ್ಕೆ ಪೋಯ ಪಂಡದು ಇನಿ ನಮ್ಮ ಏರೇನು ನಂಬುನು ನಮ್ಮ ನಂಬುನು ಮನುಷ್ಯನು ಐದು ಪಕ್ಕ ದೇವರೇನು ಐದು ಪಕ್ಕ ನ್ಯಾಯಾಲಯನೇನು ನಮ್ಮ ನಂಬೋಡು ಐಟಾಂಡಲ ನೆಕ್ಕೊಂಜಿ ತೀರ್ಪು ತಿಕ್ಕು ಐಟಾಂಡಲ ಒಂಜಿ ಸುಖಾಂತ್ಯ ಒಂದು ಪೋಯ ಜಡ್ಜಿನ ಪಾತೆರಕ್ಕೆ ಏನಾಗಿ ಇಂಕೆಲೆ ಇಂಕುಲ್ ತಪ್ಪು ಮಲ್ತನ ಅತ್ತ ಅಕುಲ್ ತಪ್ಪು ಮಲ್ತಾರ ಅವು ಸೆಕೆಂಡರಿ ಆಂಡಲ ಪೊರ್ಲುಡು ರಡ್ಡು ಕಂಬಳಲ ಪೊರ್ಲುಡು ನಡಪುಂಡು ನಡತೊಂದುಂಡು ಖಂಡಿತವಾಗದಿಲ್ಲ ಇಂಕೆಲೆಗೆ ವೈಯಕ್ತಿಕವಾದ ಓ ಕಂಬಳೋಲ್ನ ಇಂಕಲು ಉಂತಾರೆ ಪೋತಿನತ್ತೆ ಒಂಜೇ ದಿನೊಟ್ಟು ನಿಂಕಲು ರಡ್ಡು ಕಂಬಳ ಮಲ್ಪೊಚ್ಚಿ ಪನ್ಪುನ ನಿವೇದನೆಗೆ ಇಂಕಲು ಪೋತಿನ ಬರತ್ತದು ಇಂಕೆಲೆಗೆ ಒಂಜಿ ದಿನೊಟ್ಟು ರಡ್ಡು ಕಂಬಳ ಅಂಡ ಇಂಕೆಲೆ ಇಲ್ಲ ಬದುಕದಲ್ಲ ಮಾಡುದು ಪೋಪುಜಿ ಆಂಡಲ ಪೊರ್ಲುದ ಗ್ರಾಮ ಈತ್ ಪೊರ್ಲುದ ಕ್ಷೇತ್ರ ಈತ್ ಪೊರ್ಲುದ ಸಮ
ಸಮಾನ ಮನಸ್ಕೇರ್ನ ಮನಸ್ಸು ಅರಿವು ಪನ್ಪುನ ಬೇನೆಡ್ ಯಾಲ್ನ ದೇವಿ ಪ್ರಸಾದ್ ಶೆಟ್ರು, ಪಿ ಎಸ್ ಶೆಟ್ರು, ನವೀನ್ ಚಂದ್ರ ಆಳ್ವೇರು, ಸುಕುಮಾರ್ ಶೆಟ್ರು, ಭಾಸ್ಕರ್ ಕೋಟ್ಯಾನ್ರು, ಶಾಂತರಾಮ್ ಶೆಟ್ರು, ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಮಾತೆಲ್ಲ ಸೇರ್ದು ದಾಸರಿ ಮಲ್ಪೆರೆ ಬತ್ತ ಪನ್ನಗ ಇಂಕಲ್ನ ಉದ್ಯೋಗನು ಇಂಕಲ್ಲ ಧನವ್ಯಯ ಇಂಕಲ್ನ ಮಾತಬುಡಿ ಇಂಕಲ್ಲ ಶ್ರಮನು ವ್ಯಯ ಮಲ್ದ ನೆಕ್ಕೆ ಬೆಲೆ ಕಟ್ಟರೆ ಏರೆಗಿಲ್ಲ ಸಾಧ್ಯ ಅಜ್ಜಿ ಇನಿ ಪನ್ನಗ ಪನ್ಪೇರೆ ಊರೆಲ್ಲ ಪಾತಿರೋಳಿ ಮಲ್ಲೆತ್ ಒಂದು ದೇವರಿಗೆ ಸಮವಾದಿ ಯಾನಿ ಈ ವೇದಿಕೆ ಪಾತಿರೊಂದಿಲ್ಲ ಇನಿ ಸಂದೀಪ್ ಶೆಟ್ಟನ ಸೈಡ್ ಯಾನ್ ದಯ ಉಂತದೆ ಪಂಡ ಯಾನ್ ಜಿಲ್ಲಾ ಸಮಿತಿಯ ಕಾರ್ಯದರ್ಶಿಯಾದ ಸಂದೀಪ್ ಶೆಟ್ಟನ ಸೈಡ್ ಯಾನ್ ಏಪಲ ಉಂತದ್ವಿ ಜಿಲ್ಲಾ ಸಮಿತಿಯ ಎಂಚಿನ ನಿರ್ಣಯ ಉಂಡ ಐಕ್ ಬದ್ಧವಾದ ಲೋಕೇಶ್ ಶೆಟ್ಟಿತ್ತೆ ಆಂಡಲ ವೈಯಕ್ತಿಕವಾದ ಸಂದೀಪ್ ಶೆಟ್ಟರೆಯನ್ನ ಮಿತ್ರೋಗ ಇಂಚ ದ್ರೋಹ ಮಲ್ಪೆರೆಜ್ಜಿ ಅಂಚಾದುಪ್ನಾಗ ಮಿತ್ರನೊಟ್ಟಿಗೆ ಆರ ತಿಗಲೆ ಕೊಡ್ದು ಉಂತ್ಯಂದು ಇದೇ ಕೇಡೆ ಯಾನ್ ಗೌರವಡ ಪನ್ಪೆ ಅವತ್ತಂದೆ ಜಿಲ್ಲಾ ಸಮಿತಿಯ ಕಾರ್ಯದರ್ಶಿಯಾದ ಯಾನ್ ಏರೆಗಲ ಸಮಾನವಾದ ಮಕ್ಕಳೇನು ತೂತ ರಶ್ಮಿ ಶೆಟ್ರನ್ನ ಸಂದೀಪ್ ಶೆಟ್ರನ್ನ ಆಂಡ ಹಿರಿಯರ್ ನಕಲ್ನ ತೀರ್ಮಾನಗಳನ್ನು ತರ ಬಗ್ಗಿದೆ ಇನಿ ತರ ಬಗ್ಗದೆ ಇನಿ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿ ಮಲ್ದಿನ ತೀರ್ಪು ಈ ಕಂಬಳಗ್ಯಾನ ಎನ್ನ ಮಾತ ಎನ್ನ ಸಮಯ ನೀ ಕಂಬಳ ಕೊರ್ಪೆ ಅಂಚೆನೆ ಪೂರ ಜಿಲ್ಲಾ ಸಮಿತಿದ ಪ್ರಮುಖರು ಪೂರೇರ್ಲಿಡೆ ಬೈದೇರು ಅಂಚೆದುಪ್ಪನಾಗ ಮನುಷ್ಯ ದಾದೆ ಕಾಯಕ ಮಾತ್ರ ಅವೇನು ಆವಡೊಂದಂಡ ದೇವೇರ್ನ ಇಚ್ಛೆ ಒಂದು ಇನಿ ಇತಿಹಾಸ ಪಂಡ ಆತನ ನಡೆದ ದುಂಬಲ 35 ವರ್ಷದ ದುಂಬಲ ಒಂಜಿ ದಿನೋಟ್ ರಡ್ಡೆ ಕಂಬಳ ಆತ ಆಂಡಲ ಒಂಜೇ ಗ್ರಾಮಡತ್ತೆ ಒಂದು ಕಂಬಳದ ಇತಿಹಾಸೋಡೆ ಪ್ರಥಮ ಅಂದ್ ಪಂಡ್ರೆ ಇಂಕ್ ಬೇಜಾರಾಪುಂಡು ಒಂದು ನಮಕ್ಕೊಂಜಿ ಇಡೀ ಕಂಬಳದ ಕ್ಷೇತ್ರಕ್ಕೆ ಒಂದು ಕಪ್ಪು ಚುಕ್ಕ ಇನಿ ಗ್ರಾಣ ಅಂದ್ ಪನ್ಪೆ ಒಂದು ಶುಭ ದಿನ ಹತ್ತು ನಮಕ್ ಈಚೆ ಏಪಲಾಯರ ಬಲ್ಲಿ ಇಂಕಲೆಡ್ದಾಲ ತಪ್ಪಿತ್ತಂಡ ನಿಕುಲ್ ಇಂಕಲಿ ಕ್ಷಮಿಪ್ಲೆ ಒಂದು ನೆಟ್ಟು ನಮ್ಮ ಸಂಭ್ರಮಾಚರಣೆ ಮಲ್ಪೆರೆಜ್ಜಿ ದೇಪಂಡ ಒಂದು ಒಂಜಿ ಗ್ರಾಮೋಡು ರಡ್ಡು ಕಂಬಳ ಆಪಿನ ಒಂದು ಕಪ್ಪು ಚುಕ್ಕೆ ಒಂದು ನಮಕ್ ಗ್ರಾಣ ಒಂದೇನು ಆಲೋಚನೆ ಮಲ್ಪಲೆ ಹಿರಿಯರ್ ನಕಲು ಸ್ವಚ್ಛವಾದ ಪರೋಕ್ಷವಾದ ಒಂದೇನು ಏರು ಈ ವ್ಯವಸ್ಥೆಗೆ ಕಾರಣ ಆತರ ಹತ್ತು ಏರೆಗೆ ಒಂದು ಅಪಕೀರ್ತಿ ಬೈದಿನ ಏರೆಗೆ ಒಂದು ಅಪಕೀರ್ತಿ ಬೈಜಾವು ಸೆಕೆಂಡರಿ ಆಂಡಲ ತೀರ್ಪು ಒಂಜಿ ಉಂಡು ಈ ಕ್ಷೇತ್ರದ ಆ ಪಂಚದುರ್ಗೆ ದೇವೇರು ನೆಕ್ಕೆ ತೀರ್ಪು ಕೊರಡು ಇಂಕಲ್ನ ತಪ್ಪಿತ್ತಂಡ ಇಂಕಲು ಮಾತೆರಡಲ ರಡ್ಡು ಕಂಬಳದ ವ್ಯವಸ್ಥಾಪಕರಲ್ಲ ತರ ತಗ್ಗಾದು ಅಕಲ್ನ ಪಾದಂದಿ ಎನ್ನದು ಈ ವೇದಿಕೆ ಇಂಕುಲು ಅಕಲಿಡ ಶ್ರಮಕ್ಕೇನುವ ಅವತ್ತಂದೆ ಇಂಕುಲು ತಪ್ಪು ಮಲ್ದಿಜ ಇನಿ ಈ ಸ್ಥಾನಮಾನ ಇತ್ತದೆ ನಾನ ಇಚ್ಚಿನ ಈ ವ್ಯವಸ್ಥೆಗೆ ದಯಮಲ್ತದೆ ಕಂಬಳ ಕ್ಷೇತ್ರಕ್ಕೆ ಕಪ್ಪು ಚುಕ್ಕ್ಯಾರ ಬಲ್ಲೆ ಒಂದು ಎಡ್ಡೆಡೆ ನಡಪಡು ಅಂಚೆನೆ ಪೂರ ರಡ್ಡು ಕಂಬಳಲ್ಲ ಬಾರಿ ಪೊರ್ಲು ನಡಪಡು ಅಕುಲ್ ಅಲ್ತಾಕುಲ್ ಇಡೆ ಬರಡು ಮುಲ್ತಾಕುಲ್ ಅಡೆಪಾಡು ಮಾತ ಓರ್ಲ ತುಲೆ ಮಾತೆರ್ಲ ಒಂದೊಂಜಿ ಪಾತೆರೆ ಕೊಡ್ದುಪ್ಪೇರು ಅವೇನು ನಿಭಾಯಿಸಿದಾರೆ ಎಂದೇನು ಅಡೆಪೋತಿನಕುಲು ಇಡೆ ಬೈದಿನಕುಲು ಅಂಚೆ ಇಂಕಲಿಗೆ ಪಾತೆರೆ ಕೊಡ್ತಾರೆ ಇಂಕಲ್ನ ವಿಶ್ವಾಸದೀತೆಯರು ಬೈದೇರೆ ಆಂಡಲ ಕಂಬಳ ಜಿಲ್ಲಾ ಸಮಿತಿ ಒಂದು ಎನ್ನತ್ತು ಕುಡೋರೆಯನಲ್ಲತ್ತು ಜಿಲ್ಲಾ ಸಮಿತಿ ಇಡೀ ಕಂಬಳನು ಒರ್ಪೆರೆ ಐತ ಬೆಗರನ್ನು ನೆತ್ತೆರಿ ಆದಿ ಬಂಗ ಬೈದಿಂಡೆ ಇನಿ ಈ ಕಂಬಳ ಉಂತುಂಡು ಪನ್ನಗ ಏತು ಮಲ್ಲ ಓರೋಟನು ಮಲ್ತದೆ ಎಂಚಿನೆಂಚಿನೇನು ಮಲ್ತದೆ ಈ ಕಂಬಳನು ವರ್ಪಾದಿರೆ ಇಂಕಲೆಗೆ ನಿಕುಲು ಮರ್ಯಾದೆ ಕೊರಡೊಂದು ಇಂಕುಲು ನಿಕಲ್ಡ ಕೇನೊಂದಿಜ್ಜ ಇಂಕಲೆಗೆ ಮರ್ಯಾದೆ ಬೊಡ್ಚಿ ನಿಕುಲು ಕೊರ್ಪು ಜರಡ ಖಂಡಿತವಾದ್ಲ ಇಂಕಲೆಗೆ ಏರ್ಲ ಒಂಜಿ 4 ಜನ ಎಡ್ಡೆಂಚಿನಕುಲು ಪಾಪದಕುಲು ಕೊರುವೇರೆ ಎನ್ನಲೆಕ್ಕಂತಿನಕುಲು ಮರ್ಯಾದೆ ಆಂಡಲ ಈ ಜಿಲ್ಲಾ ಸಮಿತಿನ ದಂಟದ ಪೋಡೆ ಈ ಜಿಲ್ಲಾ ಸಮಿತಿದ ಬಗ್ಗೆ ಪಾತೆರಡೆ ಅವು ಪಾತೆರ್ನ ಅಧಿಕಾರ ಆಡು ಅರ್ಹತೆ ಅಡಿ ಏರೆಗ್ಲೆಜ್ಜಿ ಜಿಲ್ಲಾ ಸಮಿತಿ ಒಂದು ಪೂಜಾ ಕಾವಂದೇರ್ನ ಒಂಜಿ ಆಶೀರ್ವಾದಡು ಏಪನ ಒಂಜಿ ನಡತೊಂದು ಬೈದಿಂಡೆ ಇನಿ ಈ ಸಮಿತಿ ಮಸ್ತ್ ಜನ ಇನಿ ಪೂಂಜೆ ರುಪ್ಪೇರೆ ಡಾಕ್ಟರ್ ಜೀವಂದರ್ ಬಲ್ಲಾಳ್ ರುಪ್ಪೇರೆ ಐದು ಪಕ್ಕ ಭಾಸ್ಕರ್ ಸದನಾ ಶೆಟ್ ರುಪ್ಪೇರೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ರುಪ್ಪೇರೆ ಪಿ ಆರ್ ಶೆಟ್ ರುಪ್ಪೇರೆ ಶಾಂತರಾಮ್ ಶೆಟ್ ರುಪ್ಪೇರೆ ಇನಿ ದೇವಿ ಪ್ರಸಾದ್ ಶೆಟ್ ಉಡರಿಯರ ಅಧ್ಯಕ್ಷ ಆದ ಬರ್ಪೆ ಕಂಬಳ ಸಮಿತಿ ಕಂಬಳ ಸಮಿತಿ ಎಮ್ಮೆ ಒಂದುಂಟು ಪನ್ನಗ ಒಂಜಿ ದುಂಬದಕಲ್ನ ಗಾದೆ ಉಂಟಿಗೆ ಮೂಜಿ ತಿಂಗೊಳ್ಡು ಎಡ್ಡೆ ಒಂಜಿ ಫಸಲು ಬರೋಡುಂದಂಡೆ ಎಡ್ಡೆ ಬಿತ್ತಿನ ಬಿತ್ತೊಡಿಗೆ ನಮ ಅಂಚೆನೆ ಮೂಜಿ ವರ್ಷೋಡೆ ಎಡ್ಡೆ ಫಲ ಬರೋಡು ಎಡ್ಡೆ ತೈನ್ ನಡೋಡಿಗೆ ನಮ ಅಂಚೆನೆ ಒಂಜಿ ಸಂಘ ಸಂಸ್ಥೆ ಅಭಿವೃದ್ಧಿ ಎಡ್ಡೆ ಅಧ್ಯಕ್ಷ ನಮ್ಮ ಮಲ್ಪೊಡಿಗೆ ಇನಿ ನಮ್ಮ ಅಂಚಿನ ಅಧ್ಯಕ್ಷರು ಎಂಕಂಡುಲ್ಲೇರೆ ಸಾಕರಿ ಕ್ಷೇತ್ರೋಡಾಡು ರಾಜಕೀಯ ಕ್ಷೇತ್ರೋಡಾಡು ಇನಿ ಆರು ಸೋತಿನ ಇಚ್ಚಿ ಸಂಸ್ಥೆಗೆ ದೇವಿ ಪ್ರಸಾದ್ ಶೆಟ್ಟಿ ಪೋತೆರ ಅವು ಸಂಸ್ಥೆ ಉತ್ತರವಾದ ಅಭಿವೃದ್ಧಿ ಆಗ್ತದೆ ಒಂದೇನು ಪಣ್ಣೊಂಡ್ರೆ ನಮ್ಮ ಸಂತೋಷ ದೇಪಂಡ ಬೊಳಪು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟನ ಅಡಿಟ್ ಈ ಕಾರ್ಯದರ್ಶಿ ಆದ ಬೇಲೆ ಮಲ್ಪರೆಂಗೆ ಅವಕಾಶ ತಿಕ್ಕಿದಿನ ಎನ್ನ ಪೂರ್ವ ಜನ್ಮದ ಪುಣ್ಯ ಅಂದೇನೆ ಎನ್ನುವೆ ಮುಂದೇನು ಇಂಕಲ್ನ ಪಿರಿಯಡ್ ಇಂಕುಲು ಮಲ್ತು ತೋಜವ ದೇವಿ ಪ್ರಸಾದ್ ಶೆಟ್ಟನ ಯೋಜನೆ ಜಾರಿ ಆನಂದಂಡ ದಕ್ಷಿಣ ಕನ್ನಡ ಕಂಬಳ ಇನಿ ಅಂತಾರಾಜ್ಯ ಮಟ್ಟಗತ್ತು ಆಲ್ ಓವರ್ ಯೂನಿವರ್ಸಿಗೆ ಪೋನಪೆರಾರು ಪನ್ಪುನಂಚಿನ ಒಂಜಿ ಇಂಕ್ ಧೈರ್ಯ ಉಂಡು
ನಿಕುಲ್ಲ ಧೈರ್ಯ ಮಲ್ಪಲೆ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟರಿಗೆ ಸಹಕಾರ ಕೊರ್ಲೆ ಆರ್ನಲ ಮನಸ್ಸದ ಆಸೆನು ನಮ್ಮ ಈಡೇರಿ ಸೇವೆನ ಎಲ್ಲಿ ಅಳಿಲು ಸೇವೆಯನ್ನು ನಮ್ಮ ಮಲ್ಪುಗ ಕಂಬಳದಕ್ಕಲು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟರೆ ಕಂಬಳದ ಆವಡೊಂದಿಜ್ಜಿ ಆರು ಎಂಚಿನ ಘಟಾನುಘಟಿ ನಾಯಕರನಕಲಿ ನಿಲ್ಲಡುಕುಲ್ದು ಪಾತೆರ್ಪವನಂಚಿನ ವ್ಯಕ್ತಿ ಅರೆಗೆ ನಮ್ಮ ಕಂಬಳೋಡ ಬತ್ತದ ಈ ಸಮಯನು ಗಯ ಮಲ್ಪಡೊಂದಿಜ್ಜರೆಗೆ ಆಂಡಲ ಆರ ಕಂಬಳೋ ಮಿತ್ತಿನ ಪ್ರೀತಿ ಆರೆ ಕಂಬಳೋ ಬತ್ತು ಒಂತೆ ವರ್ಷ ಏನಿ ಆರ್ನ ಇಲ್ಲಿ ಮನೆತ ನೋಡು ಮಸ್ತ್ ಎರ್ಲು ಕಟ್ಟದುಪ್ಪೇರಿ ಕಂಬಳ ದುಪ್ಪು ಆಂಡಲ ಆರ ಐಕ್ಕಳ ಭಾವ ಬತ್ತಿ ಬೊಕ್ಕ ಇನಿ ಐಕ್ಕಳ ಭಾವದ ವಿಜೃಂಭಣೆ ನಮ್ಮ ತೂಪ ಇನಿ ಸಾಕ್ಷಿ ಉಂಡು ನಮಕ್ ನಮ್ಮ ಪರೋಕ್ಷವಾದ ಪಾತ್ಯರ್ನತ್ತು ಸಾಕ್ಷಿ ತೂಪ ಅಲ್ತ ವ್ಯವಸ್ಥೆ ತೂಪ ಇಡೀ ಐಕ್ಕಳ ಗ್ರಾಮನೆ ಇನಿ ಅಭಿವೃದ್ಧಿ ಮಲ್ತೊಂದುಪ್ಪು ನಂಚಿನ ಒಂಜಿ ಮಾನ್ ನಾಯಕ ನಮಕಿನಿ ಕಂಬಳದ ಅಧ್ಯಕ್ಷ ಆನಗನೆ ನೂತ ಸತ್ತಿ ಬಂಡೇರೆ ಇಂಕ್ ಬುರ್ಚಿ ಆಪುಜಿನ್ ಆಂಡಲ ಭಾಸ್ಕರ್ ಕೋಟ್ಯಾನೆ ಸುಕುಮಾರ್ ಶೆಟ್ರೆ ರೋಹಿತ್ ಹೆಗ್ಡೆ ಪಿಆರ್ ಶೆಟ್ರೆ ನವೀನ್ ಚಂದ್ರ ಅಳ್ವೇರೆ ಜವಾಬ್ದಾರಿ ಸ್ಥಾನ ಆ ಪೊರ್ಲದ ಪುದರಿಗೆ ಆರ್ನ ಬಿರುದುಗೆ ನಮ್ಮ ಕಳಂಕೈ ಕಂಬಳದ ಹತ್ರ ಬತ್ತನ ಪನ್ಪಿನ ನಮ್ಮ ಅರೆಗೆ ಪನ್ಪವನ್ನು ಬುಡ್ಚಿ ಆರ್ನ ಪುದರ ನನಾತ್ ಬೆಳಗಾದ ಕಂಬಳ ಸಮಿತಿ ಆರ್ನ ಬೆರೀಟೆ ಪೋದು ಈ ಕಂಬಳನು ಅತಿ ಮಲ್ಲ ಮಟ್ಟದ ಬುಲೆಪವನ ಅಂಚಿನ ಒಂಜಿ ವ್ಯವಸ್ಥೆ ನಾರಡ ನಮ್ಮ ಮಲ್ಪಾಗ ಇನ್ನಿತುಲೆ 5 ಲಕ್ಷ ರೂಪಾಯಿ ನಮಗೆ ತಿಕ್ಕೊಂಡು ದೇವಿಪ್ರಸಾದ್ ಶೆಟ್ಟಿ ಇಲ್ಲಾಡಿ ಕುಲ್ಲರೆ ಬಿಡು ಮುರನೆ ಸಿದ್ದರಾಮಯ್ಯ ಮೀಟಿಂಗ್ ಮಾಡ್ತದೆ ಪ್ರತಿ ಒಂಜಿ ಕಂಬಳೋಗಲ 10 ಲಕ್ಷ ರೂಪಾಯಿ ಕೊರಡು ಅಂಚನೆ ಪ್ರತಿ ಒಂಜಿ ಎರ್ಲೇನ ಕಲೆಗಳ ಆ ಎರ್ಲೇನ ತಾಂಕುನಂಚಿನ ವ್ಯವಸ್ಥೆಗೆ ಸಹಾಯಧನ ಘೋಷಣೆ ಅವಡು ಅಂಚನೆ ನನಾತ್ ಮಲಮಲ್ಲ ವ್ಯವಸ್ಥೆಯನ್ನು ಮಲ್ತೊಂದು ಪೋಪೆರೆ ಎರುಗಿಡಪ್ಪನ ಕಲೆಗೆ ಇನ್ಸೂರೆನ್ಸ್ ಅಂಚನೆ ಈ ಕಂಬಳಗು ಸಾಕ್ಷ್ಯವಾದ ಪರೋಕ್ಷವಾದ ಏರುಪುರ ಸಹಕಾರ ಮಲ್ದೇರ ಅಕಲೆಗೆ ಈ ಪೂಂಜೆ ದಪ್ಪೆ ಅರಸಡೆ ಅಕಲ್ನ ಕಂಬಳ ಕ್ಷೇತ್ರಡು ನನಾತ್ ಅಭಿವೃದ್ಧಿ ಆಡು ಈ ಕಂಬಳೋಡು ಬೈದಿನ ಪೂರ ಏರ್ಲು ತನ್ನ ಯಜಮಾನನ ನಿರೀಕ್ಷೆ ಮೀರ್ದು ಪಾರಡೆ ಆ ಕೀರ್ತಿ ಈ ಕೊಡಂಗದ ಮಣ್ಣಿಗೆ ಬರಡೆಂದು ಎನ್ನರಡ್ಡ ಪಾತ್ರ ನಾನು ಮುಗಿತೊಂದಿಲ್ಲ. ಜೈ ಕಂಬಳ. ಮಾವಿನ ಕಟ್ಟೆ ಎಂತಲೇ ಬಾರಿ ಮಲ್ಲ ಅನುಭವದ ಪಾತ್ರ ಮಾವಿನ ಕಟ್ಟೆ ಮಾತಾ ಸಮಿತಿ ಮನಸ್ಸು ಒಂಜಿ ಬೇಜಾರುಂಡು ಆಂಡ ಸ್ಪಷ್ಟವಾದ ಮೂಲ ಎಂಚಿನ ಪಂಡಡು ಅಂಡ ಲೋಕೇಶ್ ಶೆಟ್ರೆ ಬರ್ಪಿ ವರ್ಷ ಹೋಗಿ ಬೇಜಾರಿಜ್ಜಿ ನಿಕುಲು ಪ್ರಯತ್ನ ಬರ್ಪಿನಾಥ ಪ್ರಯತ್ನ ಬೈದಾರು ಆಂಡ ನರಮಾನಿ ಒತ್ತೊಂಜಿನ ದಾಲ ಮಲ್ಪೆರ ಅಪ್ಪಜಿ ಸಂದೀಪ್ ಶೆಟ್ರನ ತಂಡದಗಳು ಮಾತಾ ನಿಖಿಲೆಗೆ ಗೌರವ ಕೊರ್ದು ಮರ್ಯಾದೆ ಕೊರ್ದು ಆಯ್ನಾತ ತರದಗ್ಗಾಯರು ಆಂಡ ಎಂಕಲ್ನ ಪೂಂಜಾದ ದೇವೇರು ಎಂಕಲೇನು ಕೈ ಬುಡ್ಜೇರು ಧರ್ಮ ದೈವಲು ಕೈ ಬುಡ್ಜ ಈ ಸ್ಥಳದ ಸಾನ್ನಿಧ್ಯ ದೈವಲು ಕೈ ಬುಡ್ಜ ಪನ್ಪಿನಕ್ಕೆ ಸಾಕ್ಷಿ ಎಂಜಿನವಂಡ ಗೌರವಾನ್ವಿತರಾದ ನಿಖಲ್ನ ಮಾತ ಒಂಜಿ ಉಪಸ್ಥಿತಿ ದೇವಿಪ್ರಸಾದ್ ಶೆಟ್ಟುಲ್ಲೇರು ಹಿರಿಯಾಕುಲು ಮಾತ ಬಂಡ ಅಂದು ನಿಖಲು ಪ್ರೀತಿದ ಮಿತ್ತ ಬೈದಾರು ಅಡೆಪಾಯರ ಬಲ್ಲಿ ಇಡೆಪಾಯರ ಬಲ್ಲಿಂದತ್ತು ಸಂದೀಪ್ ಶೆಟ್ರೇನ ಏಪಲ್ ಎಂಗ್ಲು ಬುಡ್ದು ಬಾಡ್ರ ಬಲ್ಲಿ ಪನ್ಪಿನ ಪಾತೆರದೊಟ್ಟಿಗೆ ಬಾರಿ ಪೊರ್ಲುಡು ಎಂಕಲೆಗೆ ವಿಷಯನು ಪಾತೆರ್ನ ಲೋಕೇಶ್ ಶೆಟ್ರು ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಗಳಿಗೆ ಸೊಲ್ಮ ಸಂದಾಯಿತ ಮಲ್ತೊಂದು ಇನ್ನು ಕಾಂಡದ ಒಂಜಿ ಅತಿಥಿ ಆದಿತ್ಯನ ಪೂಂಜಾ ದೇವಸ್ಥಾನದ ಆಡಳಿತ ಮುಕ್ತೇಸರೇನ ರತ್ನಕುಮಾರ್ ಚೌಟ್ರು ವೇದಿಕೆಗೆ ಉಪಸ್ಥಿತರಿಲ್ಲರು ಅರೇನ ವೀರವಿಕ್ರಮ ಜೋಡುಕ್ರ ಕಂಬಳ ಕಾಡಿಗೋಳಿ ಕೊಡಂಗೆ ನೆತ್ತ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದು ಮೆರೆಗೆ ರಾಜೇಶ್ ಕೊನೆರಟ್ಟು ಸಾಲ್ಪಾಡ್ದ ಗೌರವ ಮಲ್ಪೋಡು ಅಂಚನೆ ವಿಜಯ ಬ್ಯಾಂಕ್ದ ಉದ್ಯೋಗಿ ಸಂತೋಷ್ ಚೌಟ್ರುಲ್ಲರು ಅರೆಗೆ ಕಿರಣ್ ಕುಮಾರ್ ಮಂಜುಲ ಶಾಲ್ಪಾಡ್ದು ಗೌರವಿಸೊಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಬೊಕ್ಕರಿ ಚಂದ್ರಶೇಖರ್ ಅರೆಗೆ ಪ್ರಶಾಂತ್ ಶೆಟ್ಟಿ ದೇವಸ ಮೇರೆ ಶಾಲ್ಪಾಡ್ದು ಗೌರವಿಸೊಂದು ವಿನಂತಿ ಮಲ್ತೊಂದಿಲ್ಲ. ಬೊಕ್ಕರಿ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಸತೀಶ್ ಪೂಜಾರಿ ಅಲಕೆಲ್ಲರು ಅರೆಗೆ ಸಮಿತಿಯ ಸದಸ್ಯರು ಶಾಲ್ ಪಾಡ್ದು ಗೌರವಿಸೋಡು. ಬಲೆ ಬಲೆ ಬಲೆಣ್ಣ ಬಲೆ ಈಗ ಒಂಚೂರು ದುಂಬಲನೆ ಇರಲಂದೆ ಮಿತ್ರ ಪೊಯ್ಯದ ಒಂಚೂರು ಬೆಚ್ಚ ಜಾಸ್ತಿ ಉಂಟು ಬಲೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ಅಣ್ಣ ನಾರ್ಪಗರ್ಲೆ ಕೊಪ್ಪಟ್ಟು ಅಡ್ಕ ಸೌಂದರ್ಯ ಪುರುಷೋತ್ತಮ ಗುಣಶೆಟ್ರ್ ಕುರುಡಾಡಿ ಈ ವೇದಿಕೆದ ಹಸಿನರಾದಲ್ಲರು ಅರೆನ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದು ಅರೆನ ಶಾಲ್ ಪಾಡ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಚಂದ್ರಶೇಖರ ಗೌಡ ಮೇರೆಗೆ ಪ್ರಶಾಂತ್ ಶೆಟ್ಟಿ ದೇವಸ ಮೇರೆ ಶಾಲ್ ಪಾಡ್ದು ಗೌರವಿಸೋಡು. ಏತೆ ಕಾರ್ಯಕ್ರಮಡು ಜಿಂಜ ಭಾಷಣ ಅಜ್ಜಿ ಅಕೇರಿದ ಭಾಷಣ
ಪೂಂಜಾ ದೇವಸ್ಥಾನದ ಆಡಳಿತ ಮುಕ್ತೇಸರೈನ ರತ್ನಕುಮಾರ್ ಚೌಟೇರು ರಡ್ಡು ಶುಭ ನುಡಿನ ಹಾರೈಸೋಳ್ನವ್ರಿಗ ವಿನಂತಿ ಮಾಡ್ತಂದ್ರು. ಒಂದೇ ದುಂಪದುತ್ತಲೇವೆ ಒಂದೇ ದುಂಪಲೆ ಹಾ ಬಲೆ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆಯರ್ನ ಒಂಜಿನ ನಂಬರ್ದ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆಯರ್ನ 2ನೇ ನಂಬರ್ದ ನಾಬರ್ದ ಎಲ್ಲೆಲ್ಲೂ ಕರೆಕ್ಟ್ ಗೊತ್ತಿಲ್ಲ ಈ ವರ್ಷದ ಕೆಲವು ಕಂಬಳಡೆ ಒಂಜನೇ ಎರಡನೇ ಬಹುಮಾನದ ತೀರ್ಪಡೆ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆಯರ್ನ ಎ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆಯರ್ನ ಬಿ ಎಲ್ಲೂ ಕರೆಕ್ಟ್ ಗೊತ್ತಿಲ್ಲ ಅಧ್ಯಕ್ಷರಾಯ ನಂಚಿನ ಸಂದೀಪ್ ಶೆಟ್ರೆ ಅಂಚನೆ ಈ ಒಂಜಿ ಹೊಕ್ಕಾಡಿಗೋಳಿ ಕಂಬಳ ಸಮಿತಿದ ಮಾತ ಭಕ್ತಾಭಿಮಾನಿಲೆ ಅಭಿಮಾನಿಲೆ ಕಂಬಳ ಅಭಿಮಾನಿಲೆ ಮಾತ ನಿಟ್ಟೆ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ನಮ್ಮ ವೀರ ವಿಕ್ರಮ ಈ ಜೋಡುಕರ ಕಂಬಳ ಹೊಕ್ಕಾಡಿಗೋಳಿಡು ನಿರಂತರ ಸುಮಾರು 100 ವರ್ಷದಿಂಚೆ ನಡತೊಂದು ಬತ್ತಂಡು ಆ ಕಾರಣಾಂತರದ್ದು ಆ ಒಂಜಿ ಹೊಕ್ಕಾಡಿಗೋಳಿ ಜಾಗದ ಸಮಸ್ಯೆಲು ಮತ ಉದ್ಭವನಾಗ ನಮ್ಮ ಈ ನಿರ್ಣಯ ಮಾಡ್ತಿರೋ ಪ್ರಕಾರ ಮುಲ್ಪ ಪ್ರಶ್ನೆ ಮುಖಾಂತರ ಆಲದ ಪದವು ಪಾಲದಡಿ ಋಷಿಕಾ ಸಂಪತ್ತ ಪೂಜಾರನ ಎ ಆಲದ ಪದವು ಪಾಲದಡಿ ಋಷಿಕಾ ಸಂಪತ್ತ ಪೂಜಾರನ ಬಿ ಒಟ್ಟಿಗೆನೆ ಹೊಕ್ಕಾಡಿಗೋಳಿ ಕಂಬಳದ ಆ ಜಾಗದ ಧನಿಕಲ್ನಗಳು ಮಾತ ಒಟ್ಟು ಸೇರೊಂದು ಹೊಕ್ಕಾಡಿಗೋಳಿ ಕಂಬಳದ ಒಂದು ಮಲ್ತದೆ ನಮ್ಮನೊಲಾಯಿ ಒಂಜಿ ಈ ಗ್ರಾಮದ ಒಲಾಯಿ ಅಂದ್ರೆ ಎಲ್ಲಿಯ ಮಾಗಡದ ಒಲಾಯಿ ಇಂಚಿನಾತ ಪ್ರಸ್ತಾಪಲು ಬಂದಾಗ ನಮಕ್ ಅನಿವಾರ್ಯತೆ ಈ ಒಂಜಿ ಸಂದೀಪ್ ಶೆಟ್ಟಿನ ನೇತೃತ್ವದ ದಯನ್ ಬಂಡ ಶೆಟ್ಟಿನ ಅಮ್ಮೇರು ಕಂಬಳನು ಲಾಯಕ ಒಡ್ಡೆ ರೀತಿಯ ನಡಪೊಂದು ಬತ್ತಿನಕಲು ಅಂಚೆನೆ ಕಂಬಳದ ಎರುಲ ಅಕಲು ಬರ್ತೊಂದು ಬತ್ತಿನಕಲು ಅಂಚಾದಪ್ಪನಾಗ ಆ ಒಂಜಿ ಕಂಬಳದ ವ್ಯವಸ್ಥೆಯನ್ನು ಎಡ್ಡೆ ರೀತಿ ನಮ್ಮ ಸಂದೀಪ್ ಶೆಟ್ಟಿಲ್ಲ ಅರ್ನ ಬಳಗದಕ್ಕಲು ಮಾತ ಎಡ್ಡೆ ರೀತಿ ಮಲ್ತೊಂದಿಲ್ಲೇರು ಈ ಒಂಜಿ ಕಂಬಳ ಏನಿಡಿದು ಎಲ್ಲ ಮುಟ್ಟ ಊಲ ಒಂಜಿ ದಾಲ ತೊಂದರೆ ಬರಂದ ನಿರ್ವಿಘ್ನವಾದ ಆ ಒಂಜಿ ಪಂಚದುರ್ಗಾ ಪರಮೇಶ್ವರಿ ದೇವರನ ಆಶೀರ್ವಾದ ಉಪ್ಪಾಡೊಂದು ಪನೊಂದು ಎಂಕ್ ಅವಕಾಶ ಮಲ್ತುಕೊಡ್ನಕ್ಕೆ ನಿಕ್ಲೆ ಮಾತ್ರ ಈ ಕಂಬಳ ಸಮಿತಿದ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ಮಾತ್ರ ಎನ್ನ ಸೊಲ್ಮೇಲೆ ಸಂತು ಎನ್ನ ರೆಡ್ಡು ಪಾತ್ರ ಜೈ ಕಂಬಳ. ಧನ್ಯವಾದಗಳು ರತ್ನಕುಮಾರ್ ಚೌಟರಿಗೆ. ನಮ್ಮೊಟ್ಟಿಗೆ ಈ ಕಂಬಳ ಕೂಟಡು ಸ್ವಾಗತ ಶರತ್ ಶೆಟ್ಟನ ಬಿ ಇರಲು ಕರೆಕ್ಟ್ ಪೂವಾಳ ಜೋಕಿಂ ಸಿಕ್ವೇರ್ಗೆ ಶಾಲೆ ಪಾಡ್ದಾರನೆ ಮೊಕೆಡು ಎದುಕೊಂಡೊಂದು ಕೇನೊಂದುಲ್ಲೆ ವೇಣೂರು ಪಾದೆ ಮನೆ ರೂಪಾಲ್ ಅವನಿ ಅವಿತಾ ಪಾಯಸ ಜೋಕಿಂ ಸಿಕ್ವೇರ್ ಎಂಗಲ ಈ ಕರೆತ ಬೆಲೆಗೆ ಮಾಮಲ್ಲ ಸಹಕಾರದ ಭರವಸೆ ಎಲ್ಲ ಕೊಡ್ತೇರಿ. ವಿಜಾರ ಹರಿಮೀನಾಕ್ಷಿ ತೋಟ ಪತ್ರಿಕಾ ಮಾಧ್ಯಮದ ರತ್ನದೇವ್ ಪೂಂಜಾಲಗಟ್ಟೆನ ಮೆರನ ಉಪಸ್ಥಿತಿನ ಗೌರವಿಸೊಂದು ಕಂಬಳ ಸಮಿತಿದ ಸದಸ್ಯರು ಶಾಲಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ ಬೊಕ್ಕೊರಿ ಸಂದೀಪ್ ಸಾಲಿಯನ್ಲ ಈ ವೇದಿಕೆ ಉಪಸ್ಥಿತರಿಲ್ಲರು ಅರನ ಉಪಸ್ಥಿತಿನ ಗೌರವಿಸೊಂದು ಅರನ್ನು ಸ್ವಾಗತ ಮಲ್ತೊಂದು ಅರೆಗೆ ಕಂಬಳ ಸಮಿತಿದ ಸದಸ್ಯರು ಶಾಲಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದು ಬಂದುಲೆ ಉದ್ಘಾಟನಾ ಕಾರ್ಯಕ್ರಮ ಮಲ್ತಿನಂಚಿನ ಕಂಬಳದ ಅಧ್ಯಕ್ಷ ಈ ಉದ್ಘಾಟನಾ ಕೃಷ್ಣ ಪ್ರಸಾದ್ ಆಚಾರ್ಯ ದೇವಪ್ರಸಾದ್ ಶೆಟ್ಟಿ ಅಧ್ಯಕ್ಷರು ಜಿಲ್ಲಾ ಕಂಬಳ ಉದ್ಘಾಟನೆ ಮಲ್ತಿನ ಪ್ರಕಾಶಾಚಾರ್ಯ ಪ್ರಧಾನ ಅರ್ಚಕರು ಶ್ರೀ ಕ್ಷೇತ್ರ ಪೂಂಜ ಬೊಕ್ಕರಿ ಮುಖ್ಯ ಅತಿಥಿ ಶ್ರೀ ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಕಲ್ಪಡೆ ಪ್ರಧಾನ ಕಾರ್ಯದರ್ಶಿ ಜಿಲ್ಲಾ ಕಂಬಳ ಸಮಿತಿ ಮಾಜಿ ಅಧ್ಯಕ್ಷರು ಜಿಲ್ಲಾ ಕಂಬಳ ಸಮಿತಿಯ PR ಶೆಟ್ರು ಕೂಳೂರು ಪೈಯಳು ಅಂಚನೆ ಪೂಂಜಾ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಯನ ರತ್ನಕುಮಾರ್ ಚೌಟೇರು
ಡಾಕ್ಟರ್ ಸುಧೀರ್ ಕುಮಾರ್, ಡಾಕ್ಟರ್ ಶ್ರೀಧರ್ ಶೆಟ್ರು ಅಂಚನೆ ಮಾತ ಗೌರವಾನ್ವಿತ ವ್ಯಕ್ತಿಗಳಿಗೆ ಒಂದೇ ಪಾತೆರಡು ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಬಯಲು ಕಂಬಲ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾದ ಕೃತಜ್ಞತೆಯನ್ನು ಸಲ್ಲಿಸುವುದು ಕಾಣಿದ ಸಭಾ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡ್ತೊಂದು. ಪ್ರವೀಣ್ ಡಿಕೋಸ್ಟರ್ನ ಮಾವಿನ ಕಟ್ಟಕ್ಕಿಂತಲ ಪ್ರವೀಣ್ ಡಿಕೋಸ್ಟರ್ ನಾವರದಲ್ಲಿ ವಿಭಾಗದ ಜತಿಯರು ಅಣ್ಣ ಬಲೆ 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 ನಾವ್ರ ಪಕ್ಕದ ಬಲೆ ಜತಿಯರ್ಲಂತ ತಡಮಲ್ಪರಜ್ಜಿ ಅಣ್ಣ ಜತಿಯರ್ನ ಗಿಡ ಒಂದು ಪೈನಕಲ ಚಾನ್ಸ್ ಗಿಡವರ ಗೇಟ್ ದಡೆ ಎಲ್ಲ ಪತ್ತೊಂಬರಡು ಬಾಕಿ ಕಾರ್ಯಕ್ರಮ ಕಮ್ಮಲು ಫಸ್ಟ್ ಅದೇ ಸರಪಾಡಿ ಮೀಯಾರು ಸುರೇಶ್ ಶೆಟ್ರನ ನವರದಲ್ಲಿ ವಿಭಾಗ ಜಾತಿಯರ್ಲು ಕುಕ್ಕಿಪ್ಪಾಡಿದ ನವರದಲ್ಲಿ ವಿಭಾಗ ಜಾತಿಯರು ಪೂಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಮಲ ಜಿನ್ನಮ್ಮ ಪೂಜಾರ್ಯನ ಪರಡು ಪರಡು ಉಡುಪಿ ಕೊರಂಗಪಾಡಿ ವೀರ್ ಕರ್ಣಪ್ರಭಾಕರ್ ರೆಡ್ಡರ್ನ ವಂಜನ ನಂಬರದ ನಾವರದಲ್ಲಿ ವಿಭಾಗದ ಜಾತಿಯರ್ಲು ಉಡುಪಿ ಕೊರಂಗಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ರೆಡ್ಡರ್ನ ಎ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ನಾವೆರ್ದಲ್ಲಿ ಬಾಂಧವರನ್ನ ಕಲ್ಲಬಾಗಿಲು ಇದ್ದಿನ ಎಂಕಲ ಈ ಕಾರ್ಯಕ್ರಮ ವೇದಿಕೆ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡು ಕರೆಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾದ ಸ್ವಾಗತ ಮತ್ತೊಂದು ಅರೆಗೆ ಜನ ಸೇರ್ದು
ಉಡುಪಿ ಕೊರಂಗಪ್ಪಾಡಿ ಸುರೇಶ್ ಶೆಟ್ರು ದೇಜನ್ ಶೆಟ್ರು ಹಿರಿಯಾರು ಪಾರ್ದಾಣ ಉಡುಪಿ ಕೊರಂಗಪ್ಪಾಡಿ ವೀರ್ ಕರ್ನಾಟಕ ಅರೆಗಳ ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪರ್ನೆಗಳ ವಿನಂತಿ ಮಲ್ತೊಂದು ಕಂಬಳ ಕ್ಷೇತ್ರದಲ್ಲಿ ನೀವು ಸರಣಿ ಶ್ರೇಷ್ಠ ಬಹುಮಾನ ಪ್ರಾರಂಭ ಮಾಡಿದಾಗಲೇ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರೇ ಕಾಂಟ್ರಾಕ್ಟರ್ನಾಗ್ಲಿ ಶಿಕ್ಷಕರ್ನಾಗ್ಲಿ ಇಂಜಿನಿಯರ್ನಾಗ್ಲಿ ಬೇರೆ ಬೇರೆ ಉದ್ಯೋಗ ಹಿಡಿತನ 10 ಜನ ಸೇರ್ದೆ ಬಸ್ ಉದ್ದಿಮೆದಾರರು ಅವುಗಳು ಮಾತ್ರ ಸೇರ್ದು ಒಂಜಿ ಯುವ ಬಾಂಧವರನ್ನು ಮಲ್ತದಂಜಿ ಕಂಬಳ ಕೂಟೋಡು ಪಾಲ್ಪಡಬನ ಅಪರೂಪದ ಒಂಜಿ ಸಂಘಟನೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ನಾಬರ್ದ ಎಲ್ಲರೂ ಕರೆಕ್ಟ್ ತಂದಲ್ಲ ಬಾರಿ ಎರ್ತೂರು ಕಲ್ಲಬಾಗಿಲು ಇದಿನ ಬೇರು ಎಂಗಲ ಮಿತ್ತ ಪ್ರೀತಿ ಒಂಜಿ ಹಿರಿಯಾರು ಮಾರ್ಗದರ್ಶನ ಕೊರ್ಪಿನಾರು ಆರ್ನ ಉಪಸ್ಥಿತಿಗೆ ಎಂಕಲು ಬಾರಿ ಗೌರವ ಕೊರೊಂದಲ್ಲ ಅರೆಗೆ ಸುರೇಶ್ ಶೆಟ್ರು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ತೇರು ನಿಟ್ಟ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಅಂಟನ ರಡ ನಂಬರ್ದ ನಾವರದಲ್ಲಿ ವಿಭಾಗ ಜೊತೆಯರ್ಲು ಬಾರಿ ಒಂಜಿ ಸಂತೋಷದ ವಿಚಾರ ಕುಮಾರಿ ತ್ರಿಷಾ ಎಲ್ಲರೂ ಉಡಿಪರಗುತ್ತು ಮನೆತನದ ಅನಿಲ್ ಶೆಟ್ರು ಈ ಕಂಬಳ ಪ್ರಾರಂಭ ಮಲ್ಪಣನೆ 1 ಲಕ್ಷ ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರು ನಿಗಲು ಮಾತೆರ್ಲ ಚಪ್ಪಾಳೆದ ಮೂಲಕ ಒಂಜಿ ಗೌರವ ಸೂಚಿಸೋಳು ದಯಪಂಡ ಎಲ್ಲೂರು ಓಲು ಒಕ್ಕಾಡಿಗೆ ಓಳಿಯೋಳು ದಯಪಂಡ ಮನುಷ್ಯಗ್ ಅಂತರಾತ್ಮಡು ಒಂಜಿ ಪ್ರೀತಿ ಇತ್ತಂಡ ಒಂಜಿ ಗೌರವದ ವ್ಯಕ್ತಿಯಿಂದ ಒಂಜಿ ಸಮಾಜಡು ಹಿರಿಯ ವ್ಯಕ್ತಿಯಿಂದ ಆಗಲ ಮನಸ್ಸು ಪರಿಶುದ್ಧ ಆಯ್ತದ ಕೊರ್ನ ದೇನಿಗೆ ಎಂಗ್ಲಿವು ಬಾರಿ ಸಂಪನ್ನ ಆತನು ಅರೆಗೆ ದೇವೇರು ನನ್ನ ದುಂಬುಗು ಮಾತ ಕಾರ್ಯಲೆಲ್ಲ ನಡಪಾದ ಕೊರಡು ಕಷ್ಟನು ದೂರ ಮಲ್ಪಡಂದು ಅಪ್ಪೆ ಪೂಂಜ ದುರ್ಗಾ ಪರಮೇಶ್ವರ ಗ್ರಾಮದೇವಿಗಳ ವಿನಂತಿ ಮಲ್ತಂದು ಅರೆಗೆ ಶುಭವನ್ನು ಹಾರೈಸುವುದು ಒಂಜಿನ ನಂಬರ್ದ ಜೊತೆಯರ್ಲು ಆಳದ ಪಾಲಿದಡಿ ಮಂಜೇಟಿ ಎಂಜಿರು ಬೆಚ್ಚ ಅವನೊಂದು ಋಷಿಕ ಸಂಪತ್ ಪೂಜಾರನ ಒಂಜಿನ ನಂಬರ್ದಿರ್ಲು ಅಣ್ಣ ಬಲೆ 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 ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂಜನೇ ನಂಬರ್ದ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ 2ನೇ ನಂಬರ್ದ ನಾಬಿರ್ದ ಇಲ್ಲಿ ಕರೆಕ್ಟ್ ಆಗ್ತಂದಿಲ್ಲ ಅನಂತಾಡಿలో 4 ವರ್ಷ ಕಂಬಳ ಆತನೆ ಅನಂತರ ನಾರಾಯಣಾಚಾರ್ಯ ನಿರಂತರ ಕಂಬಳ ಕುಟ್ಟೋಡು ಪಾಲ್ಪಡೆಯನ್ನು ಇರಲಿನ ಯಜಮಾನರಾದ ಕಂಬಳದ ಭಾಗವಹಿಸಿದ್ನಾರು ಇಂಥ ದಿನ ನಾಬಿರ್ದ ಇಲ್ಲೇ ವಿಭಾಗದ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 1ನೇ ನಂಬರ್ದ ನಾಬಿರ್ದ ಇಲ್ಲಿರಲು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ 2ನೇ ನಂಬರ್ದ ನಾಬಿರ್ದ ಇಲ್ಲಿರಲು ಕರೆಕ್ಟ್ ಆಗ್ತಂದಿಲ್ಲ ಮಾಳಕಲ್ಲೇರಿ ಶರತ್ ಶೆಟ್ರನ 1ನೇ ನಂಬರ್ದ ನಾವರದಲ್ಲಿ ವಿಭಾಗದಿರಲು ಮಾಳಕಲ್ಲೇರಿ ಶರತ್ ಶೆಟ್ರನ 1ನೇ ನಂಬರ್ದ ನಾವರದಲ್ಲಿ ಇರಲು ನಮ್ಮ ಸ್ವಯಂ ಸೇವಕರ ಒಂದು ವಿನಂತಿ ನಮ್ಮ ಕಂಬಳ ಪ್ರೇಕ್ಷಕರಿಗೆ ಅಲ್ಪ ಕುಲ್ಲರಿಗೆ ಚಾರ್ದ ಒಂಜಿ ಇಂದುಮಲ್ದ ನಮ್ಮ ಐನೊಂಚೂರು ಆಮೆ ಇಟಿಮೇಟ್ ರಡ್ಡು ಮೇಟ್ಲ ಕರೆತ ಆಮೆ ಇಟಿಮೇಟ್ ಚಾರ್ಲೆನ್ ಬಿಡ್ಪವಡು ಒಂದು ವಿನಂತಿ ಮಲ್ತಂದಲ್ಲ ಓಡಿ ಚಾರ್ ತೋಜಿ ಎರಡು ಸೈಡ್ ಒಂದು ಚಾರ್ ದಿನ ವ್ಯವಸ್ಥೆ ಮಾಡೋಣ ಹಿರಿಯರು ಎಂಕಲ ಮಾತ ಮಾರ್ಗದರ್ಶಕರು ಕರಿಯನ್ ಶೆಟ್ಟಿ ಅಕ್ಕೇರಿ ವೇದಿಕೆ ಉಪಸ್ಥಿತರು ಅರೇನು ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತಂದು ರಾಜೇಶ್ ಶೆಟ್ರು ಕೊನೆರೊಟ್ಟು ಶಾಲ ಪಾರ್ದು ಮಾನದಿಗೆ ಅನ್ಕೊಂಡು ಕೊನೆರವೆಟ್ಟು ರಾಜೇಶ್ ಶೆಟ್ರು ಶರತ್ ಶೆಟ್ರನ 2ನೇ ನಂಬರ್ದ ನಾವರದಲ್ಲಿ ಕರಿಯನ್ನ ಶೆಟ್ರಿಗೆ ಶಾಲ ಪಾಡ್ದಾರೇನೆ ಕಂಬಳಗೆ ಮೋಕೆಡ್ ಎದುಕೋನೊಂದು ಕೇನೊಂದುಲ್ಲೆ ಕರಿಯನ್ನ ಶೆಟ್ರಿ ಪ್ರಗತಿಪರ ಕೃಷಿಕೇರಿ ಆರೆ ನಮ್ಮ ಕಂಬಳಗೆ ಬಾರಿಯಾತ್ ಒಂಜಿ ಸಹಕಾರ ಮಲ್ಪುನಾರು ಅರ್ನ ಸುಪುತ್ರೆ ಹಕ್ಕೇರಿ ನಮ್ಮೊಟ್ಟಿಗೆ ಈ ಸಂದರ್ಭದಲ್ಲಿ ಕರೆಕ್ಟ್ ಆಗ್ತಂದಿಲ್ಲ ನಮ್ಮ ಇನ್ನಿತ ಕೂಟುಡು ಎರ್ತೂರು ಪಾಂಗ್ಲಪಾಡಿ ನಮ್ಮ ಜವಣ ಲೋಕನಾಥ್ ಶೆಟ್ರು ವೇದಿಕೆ ಅರೆನ್ಲ
ನಮ್ಮ ಈ ಕೂಟದ ಪರವಾದ ಮೋಕೇಡು ಎದುಕೊಂಡೊಂದು ಅರೆಗೆ ಸಂದೇಶ್ ಶೆಟ್ಟಿ ಶಾಲೆ ಪಾಡ್ದಾರೇನೆ ಮೋಕೇಡು ಎದುಕೊಂಡು ನೋಡೋದು ಕೇನೊಂದೊಲ್ಲೆ ಲೋಕನಾಥ್ ಶೆಟ್ರೇನೆ ಶಾಲೆ ಪಾಡ್ದು ಈ ಕೂಟೋಗು ಮೋಕೇಡು ಎದುಕೊಂಡು ನೋಡೋದು ಕೇನೊಂದೊಲ್ಲೆ ಮಿಜಾರು ಹೊರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ ನಾಮದಲ್ಲಿ ವಿಭಾಗದಲ್ಲೋ ಆಕೆರಜ್ಜಿ ಮಂಜುಟಿ ಎರ್ತೂರು ಪಾಂಗಲಪಾಡಿ ನಮ್ಮ ಜವಾನೇರ್ನ ಬಲೆ ಎರ್ತೂರು ಪಾಂಗಲಪಾಡಿ ನಮ್ಮ ಜವಾನೇರ್ನ ನಾವಿರ್ದ ಎಲ್ಲರೂ ಕರೆಕ್ಟ್ ಆತನಲ್ಲ ಯೋ ಬಾಂಧವರೇ ನಮ್ಮ ಜವಾನರೇ ಯೋ ಸಹೋದರರೇ ಸಂಘ ಸಂಸ್ಥೆಲು ಆಳದ ಪದವು ಪಾಲೆದಡಿ ಕೃಷಿಕ ಸಂಪತ್ ಕುಮಾರನ ರಡ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಜತಿಯರ್ಲು ಯೋ ಬಾಂಧವರೇ ಬೆಳ್ಮಂಡ್ ತಗಲು ಫ್ರೆಂಡ್ಸ್ ತಗಲಿನ ಇರು ಇಡಬನ ಇಲ್ಲ ನಮ್ಮ ತೂತ ಫ್ರೆಂಡ್ಸ್ ಸಹೋದರರೇ ಯೋ ಬಾಂಧವರೇ ಪುದರುವುದು ಇಂಡಲ್ಲ ನಮ್ಮ ಜೊತೆ ಆದಿಪ್ಪೋಡು ನಮ್ಮ ಊರ್ದ ಮಾತ ಜವನೇರ್ಲ ಸೇರ್ದು ಇರ್ಲೇನು ಕಟ್ಟುನಂಚಿನ ವ್ಯವಸ್ಥೆಗೆ ಬತ್ತನಂಚಿನ ದಿನಕ್ಲೆ ನಮ್ಮಲ್ಲ ದುಮ್ಮದ ದಿನ ಒಂಜಿ ಇಲ್ಲದೆ ಒಂಜಿ ಗುರುಕರ್ನಾಗ್ಲಿ ಕಂಬಳ ಮಲ್ತೊಂದಿತ್ತೇರೆ ಇನಿ ಹಲವಾರು ಸಂಘ ಸಂಸ್ಥೆಲು ಸೇರ್ದು ಕಂಬಳ ಮಲ್ತೊಂದಿಲ್ಲ ಇನ್ನಿವರಿಗೆ ಕಂಬಳ ಬರಲದ ಮಲ್ಪ ಸರಪಾಡಿ ಅಪ್ಪಣೆ ಬರೋಣ ಇಡೆ ಸರಪಾಡಿ ಅಪ್ಪಣೆ ಸರಪಾಡಿ ಅಪ್ಪಣ್ಣ ಒಂಜಿ ಇರುತ್ತೊಂಚೂರು ಪರುತುವರ ಇರ್ಬೋಡಿಗೆ ಮೊಲೊಳ್ಳೆರು ದಾದಾಡ್ರ ಬರೋಡಾ ದೂರ ಬಿಜಾ ಬರೋಡಾ ಕಡೇತ ಕೂಲಿ ಇತ್ತನ್ನ ಗೊತ್ತಾಗ್ಬೋದು ಇಜ್ಜ ಕಡೇಟ ಒಂಜಿ ಕೂಲಿ ಇಪ್ಪೋಡು ಕೂಲಿ ಇತ್ತನ್ನ ಮಾತ್ರ ಅವ ಕಡೆ ಉಣ್ಣದ ಲೆಕ್ಕ ಕಡೇತ ಕೂಲಿ ಅಗೇಲ ಇತ್ತಂಡ ಅವು ಪರು ಸರ್ಕೆ ಬತ್ತನದ ಲೆಕ್ಕ ನಮ್ಮ ಇನ್ನಿತ ಕೂಟೋಡು ವೇನೂರು ಆಲಡ್ಕ ಅಪ್ಪಣ್ಣ ಅವ್ರ ಇಡಬಲೆಗೆ ಸರಪಾಡಿ ಅಪ್ಪಣ್ಣ ಪ್ರಗತಿಪರ ಕೃಷಿಕೆ ರಂಚನೆ ಉದ್ಯಮಿಲು ಪಾಲ್ಪಡೊಂದುಲ್ಲೆ ಅರಣೆ ಈ ಕೂಟಗ ರಾಯ್ ಕೈತ್ರೋಡಿ ಯತೀಶ್ ಗೌಡ್ರನ ರಾಯ್ ಕೈತ್ರೋಡಿ ಯತೀಶ್ ಗೌಡ್ರನ ನಾಬರ್ದ ಇಲ್ಲಿ ಕರೆಕ್ಟ್ ಆತನಲ್ಲ ವೇನೂರು ಆಲಡ್ಕ ನಾರಾಯಣ ಪೂಜಾರ್ಲಿ ನಾವರ್ದಲ್ಲಿ ವಿಭಾಗ ಜತಿಯರ್ಲು ಬೊಮ್ಮರ ಬೆಟ್ಟು ಯೋ ಬಾಂಧವರ್ನ ಬೊಮ್ಮರ ಬೆಟ್ಟು ಯೋ ಬಾಂಧವರ್ನ ಜತಿಯರ್ಲು ಬಾರಿ ಆತ ಉಗಾರ್ತೆ ಪಡೆಯಿನ ನಮ್ಮ ಊರ್ದಾರೆ ಮನೀಶ್ ಶೆಟ್ರಿ ಉಪ್ಪಿರ ನಮ್ಮೊಟ್ಟಿಗೆ ವೇದಿಕೆ ಅರೇನೆ ನಮ್ಮ ಸಮಿತಿದ ಪದಾಧಿಕಾರಿಗಳು ದೇವರಾಜ್ ಸಾಲ್ಯಾನ್ ಅರೇನೆ ಶಾಲು ಪಾಡ್ದು ಮೋಕೇಡು ಎದುಕೊಂಡು ನೋಡುದು ಕೇನೊಂದಲ್ಲೇ ಶಿರ್ತಾಡಿ ಬಂಗಾರ ಬೆಟ್ಟು ಹರೀಶ್ ಶೆಟ್ರನ ನಾಮದಲ್ಲಿ ವಿಭಾಗದ ಜಾತಿಯರ್ಲು ಶಿರ್ತಾಡಿ ಬಂಗಾರ ಬೆಟ್ಟು ಹರೀಶ್ ಶೆಟ್ರನ ಅಪ್ಪಣೆ ಬರ್ತಾರ ಅಪ್ಪಣೆ ಬರ್ತಾರ ಸರಪಡಪ್ಪಣ ಅಪ್ಪಣೆ ಬರ್ತಾರತಿ ಬರೋದಿಲ್ಲ ರೀ ಆ ತಾರೀಕು ಈ ಪುರ್ತುಡ್ ನಮ್ಮಡಪ್ಪ ವೇಣೂರು ಮೂಡ್ಕೋಡಿ ಗಣೇಶ್ ಪಂಡಿತರು ಜೊತೆ ಅವನ್ನಲ್ಲೇರು ಪತ್ನಿ ನಿನ್ನ ದುಂಬು ವಿವಾಹಿತರಾದ ಸಂಸಾರ ಜೀವನಗೂ ಕಾಲ್ದೀನಿ ಅಂಚಿನ ವೇಣೂರು ಮೂಡ್ಕೋಡಿ ಗಣೇಶ್ ಪಂಡಿತರು ತನ್ನ ಪತ್ನಿ ಸಮೇತ ಆಗಮಿಸವನ್ನಲ್ಲೇರು ಕಂಬಳದ ಬಣ್ಣ ಇಂಚ ಕಂಬಳಕ್ಕೆ ಬರ್ನಾಗ ಜೊತೆ ಅವಡು ಕಂಬಳಡೆ ನಮ್ಮ ಸಂಸಾರಸ್ಥರೆಲ್ಲ ಕಂಬಳ ತೂಪುನಂಚಿನ ವ್ಯವಸ್ಥೆಗೆ ನಂಬತ್ತಿದ ಮನೋಡಿ ಕೆಳಗಿನ ಮನೆ ಕೃತೇಶ್ ಶಾನ್ಯ ಪೂಜಾರನ ಭಜನೆ ನಂಬರ್ದ ನಾ ಬರ್ದ ಇಲ್ಲಿರ್ಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶಾನ್ಯ ಪೂಜಾರನ 2ನೇ ನಂಬರ್ದ ನಾ ಬರ್ದ ಎಲ್ಲಿರ್ಲು ಕರೆಕ್ಟ್ ಆತಂದಿಲ್ಲ ಕಂಬಳ ಕ್ಷೇತ್ರದ ಸರಿ ಸುಮಾರು 3 ದಶಕದ ಮಿತಿ ಇರ್ಲೇನು ಕಟ್ಟದನಾರೆ ಎಲ್ಲಿ ವಿಭಾಗ ಮಲ್ಲ ವಿಭಾಗ ನಾಬರ್ದ ಮಲ್ಲ ವಿಭಾಗ ಎಲ್ಲ ಬಹುಮಾನ ಪಡೆಯನ್ಯಾರೆ ನಾಬರ್ದ ಇಲ್ಲಿ ವಿಭಾಗ ಎಲ್ಲ ಬಹುಮಾನ ಪಡೆಯನ್ಯಾರೆ ಬಲ್ಲದ ಇಲ್ಲಿ ವಿಭಾಗ ಎಲ್ಲ ಬಹುಮಾನ ಪಡೆಯನ್ಯಾರೆ ಬಹುಮಾನ ಮುಖ್ಯ ನಾನು ಕೆಂಡತ್ತೆ ಅಡ ಕಂಬಳಡಿ ಕೂಟೋಡು ಪಾಲ್ ಪಡೆವನ ಉಮೇದು ಮುಖ್ಯ ನಿರಂತರ ಒಂಜಿರಡ್ಡು ಎ ಬಿ ಇರ್ಲಿನ ಪತ್ತನು ಕಂಬಳ ಕೂಟೋಡು ನಿರಂತರ ಪಾಲ್ ಪಡೆವನ ಮರೋಡಿ ಕೆಳಗಿನ ಮನೆ
ಕೃತೇಶ್ ಅಣ್ಣಿ ಪೂಜಾರನ 1ನೇ ನಂಬರ್ದ ನಾಬೆರ್ದ ಎಲ್ಲಿರ್ಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 2ನೇ ನಂಬರ್ದ ನಾಬೆರ್ದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದುಲ್ಲೇರು ಹಳೆ ಅಂಗಡಿ ಕೊಪ್ಪಳ ಕೃತಿ ಕೃಷ್ಣಪ್ಪ ಪೂಜಾರನ ನಾಮರದಲ್ಲಿ ವಿಭಾಗ ಜಾತಿ ಇರ್ಲು ಹಳೆ ಅಂಗಡಿ ಕೊಪ್ಪಳ ಲೆಪ್ಪಣ ಆಯ್ತು ಒಂಜಿ ಪರದುಲಿ ಗ್ಯಾಪದಾಯ್ತಾ ಕಂಬಳ ಕ್ಷೇತ್ರ ಅಂಚ ಒಂಜಿ ಉಳುಮೆ ಮಲ್ತೊಂದು ಆದಿನತ್ತ ದಪ್ಪಿ ಕಂಡೊಡ್ಲ ಅಣ್ಯನ್ನೇ ಇರ್ಲಿನ ಗಿಡದ ಸಂತೋಷ ಪಡೆಯಿನ್ಯಾರು ಬಹುಶಃ ಕಂಬಳ ಕೂಟೋಡು ನಿರಂತರ ಪಾಲ್ಪಡೆಯೋಡು ನಮ್ಮನ ಇರ್ಲಲು ಅಡ್ಡು ಪುರ್ಲುದ ಕಂಜಿಲಿಪ್ಪೋಡು ಐತ ಜೊತೆ ನಮ್ಮ ಮೆಗ್ಗಿಪಲೆ ಮಾಂತರ್ಲ ಒಟ್ಟಿಗಿಪ್ಪೋಡು ಪನ್ನಂಚಿನ ಒಂಜಿ ಅವಿನಾಭಾವ ಸಂಬಂಧನು ಕೋರ್ಪುನ ಇತ್ತು ನಾವು ಕಂಬಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 1ನೇ ನಂಬರ್ ದೇರ್ಲು ಅಂಚೆರಿ 2ನೇ ನಂಬರ್ ದೇರ್ಲು ಪುಣ್ಯ ಕುಂಜಾಡಿ ಗಾಡಿ ಮನೆ ಮಾಬಲ ಚಿನ್ನಮ್ಮ ಪೂಜಾರನ ನಾಮರದಲ್ಲಿ ವಿಭಾಗದಲ್ಲಿ ಕಂಬಳ ಒಕ್ಕಾಡಿಗೋಳಿ ಕೊಡಂಗೆ ಇದರ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸಿದ್ದೇನೆ. ಶ್ರೀಯುತ ಏನಣ್ಣ ಸಂದೀಪ್ ಶೆಟ್ರು ವೇಣೂರು ಪೆರುಮಣ ಪಾದಮನೆ ಶಾಲಾಕಿ ಗೌರವ ರೂಪ ಕವಿಟಪ್ಪ ಸೇರ್ನರ್ಲು ಹಲೋ ಓ ನಾವರ್ದ ಇಲ್ಲಿ ವಿಭಾಗದ ಚಾನ್ಸ್ ಆಯ್ಬಕ್ಕ ದಾದಗೆ ನಾಬೆರ್ದ ಸಬ್ ಜೂನಿಯರ್ದ ಸಾಲ್ ನಾವರ್ದ ಇಲ್ಲಿಯ ಸಬ್ ಜೂನಿಯರ್ ವಿಭಾಗದ ಸಾಲತೆ ಸಾಲ್ ಐನ ಬೆರಿಕ್ ನಾವೆರ್ದ ಮಲ್ಲರ್ಲನಾಗ್ಲಿ ಒಕ್ಕಾಡಿಗಳು ಕೊಡಂಗೆ ಕಂಬಳ ಕೂಟೋಡು ಪಾಲ್ಪಡೆಯವರು ಆಗಮಿಸ ಇನ್ನು ನಾವೆರ್ದ ಮಲ್ಲರನ ಯಶಮಾರನಾಗ್ಲಿಗೆ ಪೂಂಜ ಮಹಿಷ ಮರ್ದಿನ ದೇವರನ ಆಶೀರ್ವಾದವನ್ನು ಕೇರೊಂದು ನಾವೆರ್ದ ಸಬ್ ಜೂನಿಯರ್ದ ಸಾಲದ ಬೆರಿಕೆ ನಾವೆರ್ದ ಮಲ್ಲರ್ಲನಾಗ್ಲಿ ಕಟ್ಟದ ಕರೆಕ್ಟ್ ಪರತಾರ ಬರೋಣ ಬರೋಡು ಅಣ್ಣ ಕರೆಕ್ಟ್ ಬರ್ಪನಗಳು ಒಂದು ದಂಡ ಬಿಡುದು ಬಲಣ್ಣ ಅಣ್ಣ ಕರೆಕ್ಟ್ ಜೊತೆ ಬರ್ಪನಗಳು ದಂಡ ಅಂತ ಬಿಡುದು ಬರೆಯ ಬಲೆ ಒಂಚೂರಿ ಕನ್ನಡ ಬಲೆ ಹಾ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರನ ನಾವರ ವಿಭಾಗ ಜಾತಿಯರ್ಲು ಸ್ನೇಹ ಗ್ಲಾಸ್ ಪ್ಲೈವುಡ್ ಉದಯ ಪೂಜಾರನ 1ನೇ ನಂಬರ್ದ ನಾವೆರ್ದ ಇಲ್ಲ ಸ್ನೇಹ ಗ್ಲಾಸ್ ಅಂಡ್ ಪ್ಲೈವುಡ್ ಉದಯ ಪೂಜಾರನ 2ನೇ ನಂಬರ್ದ ನಾವೆರ್ದ ಎಲ್ಲಿರ್ಲು ಕರೆಕ್ಟ್ ಜಾತನಲ್ಲಿ ಏತ್ ಜಾತ ಅಣ್ಣ ನಮ್ಮ ನಡಿ ಜತೆ 30 ಹೊಸ ಮದಿಮೆಯರು ವೇಣೂರು ಮೂಡುಪಡುಕೋಡಿ ಗಣೇಶ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 1ನೇ ನಂಬರ್ದ ನಾಮರದಲ್ಲಿ ವಿಭಾಗ ಜಾತಿಯರ್ಲು ಅಲ್ಲ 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 ಸಂದೀಪ್ ಶೆಟ್ರು ಶಾಲಪಾಡ್ದು ಮಾನಾದಿಗೆ ಮಲ್ಪೋಡು ನವ ದಂಪತಿಲಿಗೆ ಶುಭ ಹಾರೈಕೆ ಹೊಸ ಕಂಬಳಾಡು ಹೊಸ ದಂಪತಿಲು ವೇದಿಕೆಡೆ ಶಾಲ್ ಪಾಡ್ದು ಗೌರವ ಸ್ವೀಕಾರ ಮಾಡ್ತಂದ್ರೆ ವೇಣೂರು ಮುಡ್ಕೋಡಿ ಗಣೇಶ್ ಪಂಡಿತರು ಶ್ರೀಮತಿ ಸುರಕ್ಷಾ ಗಣೇಶ್ ನಾರಾಯಣ್ ಪಂಡಿತ್ ಮೇರೆಗಳ ಶಾಲಪಾಡ್ದು ಮಾನಾದಿಗೆ ಮಲ್ಪೋಡು ಅಪ್ಪಣ ಸರಿ ಉಂಡಾ ಅಣ್ಣ ನಾವರದಲ್ಲಿ ವಿಭಾಗದ ಜತ್ತಿ ಎರ್ಲಿಂಗ್ ಗಿಡ ಒಂದು ಬೈನಕಲು ಚಾನ್ಸ್ ಗಿಡವರ ಗೇಟ್ ತಡೆ ಬರೋಡ್ ನಿಕಲ ಎರ್ಲಿಂಗ್ ಪತ್ತ ಬರೋಡು ಲೊರೊಟ್ಟ ಮಾಲ್ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ ಸರ್ನ ನಾಬರ್ದ ಇಲ್ಲಿ ಕರೆಕ್ಟ್ ಜತ್ತೊಂದಿಲ್ಲ ಲೊರೊಟ್ಟೋ ಮಹಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ ಸರ್ನ ಶಿರ್ಲಾಲು ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಸೇರಗಾರನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು ಶಿರ್ಲಾಲು ಕುಕ್ಕುಜೆ ಸರಿ ಅವಿಲ್ ಮ್ಯಾನೇಜರ್ ಸರಿ ನಾಬರ್ದ ಇಲ್ಲಿ ವಿಭಾಗದ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆದು ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆ ಇನ್ನ ಯಜಮಾನ್ರು ಇನ್ನು ಯಾರನ್ನ ಸುಪುತ್ರಿ ಅನಿಯ ಅವಿಲ್ ಮ್ಯಾನೇಜರ್ಸ್ನ ಪುದಾಡಿಯರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಶ್ರೀಮತಿ ವಿದ್ಯಾ ಕೊಡಂಗೆ ಮೂಲ ಉಪಸ್ಥಿತರಲ್ಲಿರು ಅರೆಗೆ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಬರೋ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲಪಾಡ್ದು ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲ್ಲ ಹಲೋ ಓ ನಾಬರ್ದ ಎಲ್ಲೆರ್ಲು ಚಾನ್ಸ್ ಗಿಡ ಕೇಳ್ತಾರೆ ಬೋಡಣ್ಣ ಅದಂದು ನಾಬರ್ದ ಎಲ್ಲೆರ್ಲು ಕೇಳ್ತಾರೆ ಅಣ್ಣ ನಾವರದಲ್ಲಿ ವಿಭಾಗದಗಳು ಜತ್ತಿ ಗಿಡ ಒಂದು ಬೈನಕಲು 34 ಜೊತೆ ನಾಯರ್ದಲ್ಲಿ ವಿಭಾಗಡ್ 30 ಜೊತೆ ಸಬ್ ಜೂನಿಯರ್ದ ವಿಭಾಗಡ್ 24 ಜೊತೆ ಇರ್ಲು ನಾಬರ್ದ ಎಲ್ಲಿ ವಿಭಾಗಡ್ ಇನಿತ ಕೂತು ನಮ್ಮ ಕಂಬಳೋತ್ಸವ ಪಾಲ್ಪಡೆ ಒಂದಿಲ್ಲ ಎರ್ತೂರು ಪಂಗಲ್ಪಾಡಿ ನಮ್ಮ ಜವಣರ್ನ ನಾವರದಲ್ಲಿ ವಿಭಾಗದರ್ಲು
ಅಣ್ಣ ನಾವಡದಲ್ಲಿ ವಿಭಾಗದ ಜತಿಯಲ್ಲಿ ಗಿಡ ಒಂದು ಪೈನಕಲು ಅಣ್ಣ ಚಾನ್ಸ್ ಗಿಡವರ ಬಲೆ ತಡ ಮಲ್ಪನ ಗೇಟ್ ತಡೆ ತಯಾರಿಪ್ಪಡು ಆರ್ಯಾತಿ ಎಂಕಲು ವಿನಂತಿ ಮಲ್ತ ಎಂಗಳ ಕಂಬಳ ಸಮಿತಿದ ಸದಸ್ಯರಿಗೆ ಅವ್ರು ರಡ್ಡು ಮೀಟ್ಲ ಕುಲ್ಯರ ಚೇರ್ ಪಾರ್ದ ವ್ಯವಸ್ಥೆ ಮಲ್ತುಕೊಡೋನಿಗೆಲ್ಲ ಕುಡೋರ ವಿನಂತಿ ಮಲ್ತೊಂದಿಲ್ಲ ದಯಪಂಡ ಮಾತ ಉಂದೊಂದಿರು ನಾನೊಂಜಿಲ್ಲ ಇನ್ ಚೇರ್ ಪಾಡ್ಲಿ ರಡ್ಡು ಮೇಕೆಲ್ಲ ರಡ್ಡರ್ ಸಾಲ ಪಾಡ್ಲಿ ಅನ್ನ ದಯ ಮಲ್ತದೆ ಅಣ್ಣ ನಾವಡದಲ್ಲಿ ವಿಭಾಗದ ಬಲೆ ಚಾನ್ಸ್ ಗಿಡವರ ಬಲೆ ಕಡತಲ ಬಲೆ ಗೇಟ್ ತಡೆ ತಯಾರಿಪ್ಪಡು ముప్పత్తనాలు జతేర్లు నావెర్ద పరుపాడదన విభాగడు 30 ಜತೆರ್ಲು ಪರಪಾಡನ ವಿಭಾಗಡು 24 ಜತೆರ್ಲು ಈ ವರ್ಷದ ಸುರುತ ವರ್ಷದ ಈ ಕಂಬಳ ಕೂಟಡೆ ನಾವೆರ್ದ ಎಲ್ಲಿ ವಿಭಾಗಡು ಪಾಲ್ಪಡೆ ಒಂದಿಲ್ಲ ಯಾವ ಹಲೋ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ ನಂಬರ್ದ ನಾವರದಲ್ಲಿ ವಿಭಾಗ ಜತಿಯರ್ಲು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವರದಲ್ಲಿ ಇರಲು ಸುರೋತ ವರ್ಷದ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಮಲ ಕೂಟಾಡ ಸಬ್ ಜೂನಿಯರ್ ವಿಭಾಗದ 30 ಜತೆರ್ಲು ಪಾಲ್ಪಡೆ ಒಂದಿಲ್ಲರಣ ಸುರುತು ಸರ್ತಿದ ಸಾಲ ಎರಡು ಜತೆರ್ಲಿಗೆ ಒತ್ತೆ 22 ಜತೆರ್ಲಿ 14 ಸಾಲ ಒತ್ತೆ ಏರಗೆ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಾಗ್ಲಿ ಲೋಟೋ ಸೆಬಸ್ಟಿಯನ್ ಬರ್ಬೋಜಾ ತನಿಯ ಗುತ್ತದಾಗ್ಲಿ ಸಾಲ ಎಂಚ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಗಟ್ಟೆ ಕುಂದಬಾರಂದಾಡಿದಾಗಲೆಲ್ಲ ಕರ್ಪೆಗೌಡು ಸುರೇಂದ್ರಯ್ಯನ್ ಪೂಜಾರ್ರೆಗ್ಲ ಕಕ್ಕೆಪದವ ಮೈರ ಶ್ರೀ ಚಿರಾಗ್ ಶಿವಾನಂದ ಸಾಲಿ ಅನ್ರೆಗ್ಲ ಪಾವೂರು ನೆಕ್ಕಳ ಮೋನಪ್ಪ ಪೂಜಾರ್ರೆಗ್ಲ ವಾಮಂಜೂರ್ ತಿರುವಲ್ ಗುತ್ತು ಯೋಬಂದ ಬೆರೆಗ್ಲ ಎಲಿಯ ಮೇಗಿನ ಹಲ ಗಿರಿಯಪ್ಪ ಜಾರಪ್ಪ ಪೂಜಾರ್ರೆಗ್ಲ ಕಕ್ಕೆಪದವ ಕೀಂಜಾಲು ಸಾಂಬವಿ ಸಂಜೀವ್ ಶೆಟ್ರೆಗ್ಲ ಸಿದ್ದಕಟ್ಟೆ ನರಲೊಟ್ಟು ರಾಕೇಶ್ ಪೂಜಾರ್ರೆಗ್ಲ ನಲ್ಲೂರು ಸುನೀತಾ ನಿವಾಸ ಜೋಗಪ್ಪ ಶೆಟ್ರೆಗ್ಲ ಪರಂಗಿಪೇಟೆ ಗರಡಿ ಮನೆ ನಮ್ಮ ಜವಣೆರೆಗ್ಲ ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರೆಗ್ಲ ನಿಂಜೂರು ಪಡಮನೆ ಅಮಯ ಆದ್ಯ ಶೆಟ್ರ ರಡ್ಡೆ ನಂಬರ್ದಿರ್ಲಿಗ್ಲ ಬಂಗಾಡಿ ಯುವ ಸಹೋದರನ ಉಜಿನ ನಂಬರ್ದಿರ್ಲಿಗ್ಲ ಶ್ರೀ ಸತ್ಯದೇವತೆ ಮಾಂಗಾಜ ಮನೆ ಗಣೇಶ್ ಸಾಲಿ ಅನ್ರೆಗ್ಲ ನಿಂಜೂರು ಪಡಮನೆ ಆಮಯ ಆದ್ಯ ಶೆಟ್ರನ ಉಜಿನ ನಂಬರ್ದಿರ್ಲಿಗ್ಲ ಮರೋಡಿ ಮಜಲು ಅನುಗ್ರಹ ನಿವಾಸ ಧರ್ಣಪ್ಪ ಪೂಚಾರ್ರೆಗ್ಲ ಉಲ್ಲೂರು ಕಂದಬರ ಶ್ರೀ ಸ್ಕಂದ ಪ್ರದೀಪರೆಗ್ಲ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರೆಗ್ಲ ಅಳಿಯೂರು ಮಿತ್ತಟ್ಟು ಸೀತಾರಾಮಾನಂದ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲಿಗ್ಲ ಮಂಗಳೂರು ಮರಕಡ ಬಾಯಾಡಿ ಸಂಜೆ ಇರಗಿಲ್ಲ ಒಂದು ನಿಮಿಷ ನಮ್ಮನ್ನು ಉದ್ದೇಶಿಸಿ ಎರಡು ಮಾತುಗಳನ್ನು ಆಡಬೇಕಂತ ವಿನಯಪೂರ್ವಕವಾಗಿ ನಿಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಸಿದ್ದಗಟ್ಟೆ ಎನ್ನೂರು ಪದವು ಲ್ಯಾನ್ಸಿ ವಿಹಾನ್ ರೆಗ್ಲ ಅಳಿಯೂರು ಮಿತ್ತಟ್ಟು ಸೀತಾರಾಮಾನಂದ ಶೆಟ್ಟರ್ ಎರಡನೇ ನಂಬರ್ದಿರ್ಲಿಲ್ಲ ರಿಂಜಾಲ ಡ್ರೀಮ್ ಹೌಸ್ ಒಲೇರಿಯನ್ ಶಾಂತಮೇರೆಗ್ಲ ಯುನೈಟೆಡ್ ಫ್ರೆಂಡ್ಸ್ ಬುದ್ಧಿವೆಟ್ಟದಾಗ್ಲಿಲ್ಲ ವಿಜಯಾನಂದ ವಾಮದಗೌಡರೆಗ್ಲ ವಾಮದ ಪದವು ಮಾಯನ್ಕಟ್ಟೆ ಲೆಸ್ಟನ್ ಸಲ್ದಾನ್ ರೆಗ್ಲ ಬಂಗಾಡಿ ಯುವ ಸಹೋದರನ ಎರಡನೇ ನಂಬರ್ದಿರ್ಲಿಲ್ಲ ಪೂಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಜಿನ್ನಮ್ಮ ಪೂಜಾರೆಗ್ಲ ಮರೋಡಿ ಕೆಳಗೆ ನಮ್ಮನೆ ಕೃತೀಶ್ ಅನ್ಯ ಪೂಜಾರನ ಒಂಜಿನ ನಂಬರದ ನಾವರದಲ್ಲಿ ಇರಲು ಮರೋಡಿ ಕೆಳಗೆ ನಮ್ಮನೆ ಗೆ ಸರಿ ವೇದಿಕೆ ಭಾಷೆ ಬಹಳ ಖುಷಿ ಆಯ್ತು. ಈ ಅವರು ಒಂದು ಈ ಆಟ ಆಡ್ಲಿಕ್ಕೆ ಮತ್ತೆ ಇದ್ಲಿಕ್ಕೆ ಕ್ರಿಯೇಟ್ ಮಾಡಿರುವ ಒಂದು ವ್ಯವಸ್ಥೆಗಳು ನೋಡಿ ನಿಜವಾಗ್ಲೂ ತುಂಬಾ ಖುಷಿ ಆಯ್ತು. ನಾನೊಂದು 3-4 ಕಂಬಳ ನೋಡಿದ್ದೀನಿ. ಇದರಲ್ಲಿ ಇವರು ಎಷ್ಟು ನೀಟಾಗಿ ಎಷ್ಟು ಜನ ಬಂದ್ರೂ ಅಕೊಮಡೇಟ್ ಮಾಡ್ಬೋದು, ಪಾರ್ಕಿಂಗು ಇದೆಲ್ಲ ತುಂಬ ಸುಸ್ಥಿತ ಮಾಡೋದು ನೋಡಿ ಒಂದು ತುಂಬ ಖುಷಿಯಾಗಿದೆ. ಇದು ಕಂಬಳ ಅಂತದ್ದು, ಇದು ಕಂಪಕಲಾ ಅಂತ ಒಂದು ಹಳೆಯ ವರ್ಡ್ ಇಂದ ಬಂದಿರೋಂಥದ್ದು. ಇದು ಕಂಪಕಲಾ ಅಂದ್ರೆ ಕುಮಾರಿ ತ್ರಿಷಾ ಸಂಜೀವ ಕೆಸರಿನಲ್ಲಿ ಕೆಸರದ್ದು ಜಾಗ ಅಂತ ಕಂಪಕಲಾ, ಅದು ಹೋಗಿ ಕಂಬಳ ಆಗಿರೋಂಥದ್ದು. ಈ ಕಂಪಕಲಾದಲ್ಲಿ ಆಗಂತ ಒಂದು ಈ ಕ್ರೀಡೆ, ಇದೊಂದು ಸಾಂಸ್ಕೃತಿಕ ಕ್ರೀಡೆ ತಲತಲಾಂತರಿಂದ ಇದೊಂದು ಇಡೀ ಪ್ರಪಂಚದಲ್ಲಿ ಎಲ್ಲೂ ಆಗದೆ ಇರೋಂಥ ನಮ್ಮ ಕರಾವಳಿಯಲ್ಲಿ ಆಗ್ತಾ ಇರೋಂಥ ಒಂದು ವಿಶೇಷ ಒಂದು ಕ್ರೀಡಾ ಒಂದು ಇದು ಅಂತ ಹೇಳ್ಬೋದು. ಇದನ್ನ ನಮ್ಮ ಇದೊಂದು ಒಂದು ಮನೋರಂಜನೆ ಒಂದು ಕೂಟ ಅಥವಾ ಮನೋರಂಜನೆ ಒಂದು ಕ್ರೀಡೆ ಅಂತ ಒಂದು ನಾವು ಮಾಡಿಕೊಂಡ್ರು ಸಹ ಇದು ಒಂದು ಸಾಂಸ್ಕೃತಿಕವಾಗಿರೋಂಥ ಒಂದು ಸಾಂಸ್ಕೃತಿಕವಾಗಿರೋಂಥ ಒಂದು ಮನೋರಂಜನೆ ಕ್ರೀಡಾಕೂಟ. ಇದು ಎಲ್ಲಾ ಜಾತಿ ಎಲ್ಲಾ ಧರ್ಮ ಎಲ್ಲ ಒಟ್ಟಿಗೆ ಬರೋಂಥದ್ದು, ಮತ್ತೆ ಎಲ್ಲರೂ ಒಂದು ನಿಮ್ಮ ವೇಷಭೂಷಣಗಳು ಸಾಂಸ್ಕೃತಿಕವಾಗಿ ಒಂದು ನಾವು ಎಲ್ಲ ಎಂಜಾಯ್ ಮಾಡುವಂಥ ಒಂದು ಕ್ರೀಡಾಕೂಟವಾಗಿರ್ತದೆ. ಅದಲ್ಲದೆ ಇದು ಧಾರ್ಮಿಕವಾಗಿ ಹಿಂದೆ ಏನಕ್ಕೆ ಬಂದಿದೆ ಅಂದರೆ, ಇದು ಧಾರ್ಮಿಕ ನಾವು ಇಲ್ಲಿ ನಾವು ಯಾವುದು ಪ್ರಾಣಿ ಪಕ್ಷಿಗಳು ಇದು ಎಲ್ಲ ನಾವು ದೈವಿಕವಾಗಿ ನಾವು ಹಿಂದಿನ ರೈತರುಗಳು ಈ ಒಂದು ಧನ್ಯ ಒಂದು
ಧನ್ಯತಾ ಮನೋಭಾವದಿಂದ ರಾಯ್ ಕೈತ್ರೋಡಿ ಅರ್ಪಿಸುವ ಒಂದು ಮನೋಭಾವದಿಂದ ಆಚರಣೆ ಮಾಡುವಂಥದ್ದು. ಇದು ಯಾವುದೇ ಸ್ಪರ್ಧೆ ಅಲ್ಲ, ಇದರಲ್ಲಿ ಯಾವುದು ಬಹುಮಾನಗಳು ಅಂತ ಇಟ್ಟಿದಾರಷ್ಟೇ. ಹಿಂದೆ ಎಲ್ಲರಿಗೂ ಬಾಳೆಹಣ್ಣು ಮತ್ತೆ ತೆಂಗಿನಕಾಯಿ ಕೊಡ್ತಾ ಇದ್ರಂತೆ. ಈಗ ಏನೋ ಕೆಲವು ಸ್ಪರ್ಧೆ ಅಂತ ಇಟ್ಟಿದ್ದಾರೆ. ಸ್ಪರ್ಧೆ ಅಂದ್ರೆ ಒಂದೊಂದು ಸ್ಪರ್ಧೆಯಲ್ಲಿ ಒಬ್ಬೊಬ್ರಿಗೆ ಬರ್ತಿರುತ್ತೆ, ಅದು ಇದ್ರ ಮೂಡ್ ಮೇಲೆ ಡಿಪೆಂಡ್ ಆಗುತ್ತೆ. ಒಂದು ಪಾಪ ಕಷ್ಟಪಟ್ಟಿರ್ತಾರಲ್ಲ ಅಂತ ಒಂದು ಗುರುತಿಸ್ಲಾಕೆ ಮಾಡಿರ್ತಾರೆ ಅಷ್ಟೇ ಹೊರತು ಇದು ಯಾವುದೇ ಸ್ಪರ್ಧೆನೂ ಅಲ್ಲ. ಸೊ ಹಾಗಾಗಿ ಎಲ್ಲರೂ ಸ್ಪರ್ಧಾಳಿಗಳು, ಎಲ್ಲರೂ ವಿಜೇತರೆ. ಯಾಕೆಂದ್ರೆ ಇಡೀ ವರ್ಷ ಕಷ್ಟಪಟ್ಟಿರ್ತಾರೆ. ಹಾಗಾಗಿ ಎಲ್ಲರೂ ಎಂಜಾಯ್ ಮಾಡಿ ಎಲ್ಲ ಖುಷಿಯಾಗಿರಿ ಅನ್ನೋ ಒಂದು ಹೇಳ್ತಾ ನನ್ನ ಈ ರೀತಿ ಇವತ್ತು ಕರೆದಿರುವಂಥ ನಮ್ಮ ಅಧ್ಯಕ್ಷರಾದಂಥ ಸಂದೀಪ್ ಶೆಟ್ಟಿ ಅವರು ಬಹಳ ಇದು ಅಷ್ಟು ಸುಲಭ ಅಲ್ಲ ಈ ಥರ ಫಂಕ್ಷನ್ ಆರ್ಗನೈಸ್ ಮಾಡೋದು. ಇದೊಂದು ವೆರಿ ರಿಸ್ಕಿ. ಆಮೇಲೆ ಒಂದ್ಸತಿ ಶುರು ಮಾಡಿದ್ರೆ ಪ್ರತಿ ವರ್ಷನೂ ಮಾಡಬೇಕು, ಆಮೇಲೆ ಎಲ್ಲರೂ ಆರ್ಗನೈಸ್ ಮಾಡಬೇಕು. ಓನ್ಲಿ ಲೀಡರ್ಶಿಪ್ ಕೆಪಾಸಿಟಿ ಇರೋಂಥವ್ರು ಮಾತ್ರ ಮಾಡಕ್ ಸಾಧ್ಯ. ಹಣ ಇದ್ರು ಹಣ ಇದ್ದ ತಕ್ಷಣ ಲೀಡರ್ಶಿಪ್ ಬರುತ್ತೆ ಅಂತಲ್ಲ. ಹಣದ ಜೊತೆಗೆ ಅವರು ಮನೋಭಾವ ಒಂದು ಈ ರೀತಿ ಎಲ್ಲಾನು ಸೇರಿಸಬೇಕು ಅನ್ನೋಂತ ಒಂದು ಒಳ್ಳೆ ಮಾಡಿದ್ದಾರೆ. ಎಲ್ಲರಿಗೂ ಒಳ್ಳೇದಾಗ್ಲಿ, ಇನ್ನೂ ಹೆಚ್ಚಿನ ರೀತಿಯಲ್ಲಿ ಹೆಚ್ಚಿನ ಕಾರ್ಯಕ್ರಮಗಳನ್ನು ಆಯೋಜಿಸ್ಲಿ ಅನ್ಬಿಟ್ಟು ಅಂತ ನಾನು ಇಲ್ಲಿ ಇರುವಂತ ಸುರೇಶ್ ಶೆಟ್ಟಿ ಆಗ್ಲಿ ಪ್ಲಸ್ ಅವ್ರ ಜೊತೆ ಇರೋಂಥವ್ರು ಎಲ್ಲರಿಗೂ ನಾನು ಒಂದು ಧನ್ಯವಾದ ಮತ್ತು ಬೆಸ್ಟ್ ವಿಶಸ್ನ ಹೇಳಕ್ಕೆ ಇಷ್ಟಪಡ್ತೀನಿ ನಾನು. ಥ್ಯಾಂಕ್ ಯು. ಕಂಬಳ ಅನ್ನೋದು ಶ್ರೀಯುತ ಗಿರಿಯವರು ಏನು ನಮ್ಮ ಕರಾವಳಿಯ ಒಂದು ಸಾಂಸ್ಕೃತಿಕ ಕ್ರೀಡೆ ಕಂಬಳ, ಇದರ ಬಗ್ಗೆ ಸಾಕಷ್ಟು ತಿಳ್ಕೊಂಡು ಕಂಬಳ ಆಯೋಜನೆ ಮಾಡಬೇಕಾದ್ರೆ ಎಷ್ಟೆಲ್ಲ ಕಷ್ಟ ಉಂಟು ಅದನ್ನು ಕೂಡ ತಿಳ್ಕೊಂಡು ಈ ಕಂಬಳ ಅಂತ ಹೇಳುವಂತ ಶಬ್ದ ಹೇಗೆ ಬಂದಿದೆ ಅಂತ ಹೇಳಿ ಅವರು ಸಾಕಷ್ಟು ಅದರ ಬಗ್ಗೆ ಏನು ಸ್ಟಡಿ ಮಾಡಿ ಹೇಳಿದ್ದಾರೆ. ತುಂಬಾ ಧನ್ಯವಾದಗಳು ಶ್ರೀಯುತ ಗಿರಿ ಅವರಿಗೆ. ನೀವು ಇನ್ನಷ್ಟು ಇನ್ನೂ ಕೂಡ ಮುಂದಿನ ವರ್ಷದಲ್ಲಿ ಕೂಡ ನಮ್ಮ ಕಂಬಳದಲ್ಲಿ ಪಾಲ್ಗೊಂಡು ನಮಗೆ ಶುಭ ಹಾರೈಸಬೇಕು ಅಂತೇಳಿ ನಿಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಧನ್ಯವಾದಗಳು ಇನ್ನೊಂದ್ಸಲ ನಿಮಗೆ ಈ ನಮ್ಮ ಕಾರ್ಯಕ್ರಮದಲ್ಲಿ ನಮ್ಮ ಕ್ರೀಡಾ ಈ ಕಂಬಳ ಕೂಟದಲ್ಲಿ ಭಾಗವಹಿಸಿ ನಮಗೆ ಬೆಂಬಲ ಸೂಚಿಸಿದ್ದಕ್ಕೆ ಧನ್ಯವಾದಗಳನ್ನ ರತ್ನಾಕರ್. ಕಂಬಳ ಅನ್ನೋದು ಒಂದು ಅವಿಭಕ್ತ ಕುಟುಂಬದ ಅವಿನಾಭಾವ ಸಂಬಂಧ. ಪ್ರತಿಯೊಬ್ಬರ ಮನೆಯಲ್ಲೂ ಕೂಡ ಅಣ್ಣ ತಮ್ಮ ತಂದೆ ತಾಯಿಯನ್ನು ಒಟ್ಟಾಗಿ ಜೀವಿಸುವಂಥ ಕುಟುಂಬದವರು ಮಾತ್ರ ಈ ಕೋಣಗಳನ್ನು ಸಾಕ್ಲಿಕ್ಕೆ ಸಾಧ್ಯ. ಅಂತ ಒಂದು ಅವಿನಾಭಾವ ಸಂಬಂಧವನ್ನು ಹೊಂದಿರತಕ್ಕಂಥ ಕಂಬಳ ಕೂಟ ನಮ್ಮ ಜಿಲ್ಲೆಯಲ್ಲಿ 23 ಕಂಬಳ ಈ ಸಲ ಆಯೋಜನೆ ಆಗ್ತಾ ಇದೆ. ಪ್ರತಿ ವಾರಕ್ಕೊಂದು ಕಂಬಳ ನಡೆದ್ರೆ 6 ತಿಂಗಳ ಕಂಬಳ ಆಗ್ತಾ. ಬಹುಶಃ ವಾಮದ ಪದವು ಶಮೀರ್ನ ಒಂಜಿನೇ ನಂಬರದ ನಾವಡದಲ್ಲಿ ಜತಿಯರು ವಾಮದ ಪದವು ಸುಮ್ಮನೆ ಸಮೀರ್ನ ನಾಬಿರ್ದ ಇಲ್ಲಿಯರು ಇದು ಬೆರಿಕೆ ನಿಗಲೇ ಸಾಲಣ್ಣ ಸಬ್ ಜೂನಿಯರ್ದ ವಿಭಾಗದ ಸುರೂತ ಒಂಜಿ ಸಾಲ್ ಮಲ್ಪೋಯ್ತೆ ಇನ್ನು ಬೆರಿಕೆ ನಾಬಿರ್ದ ಮಲ್ಲೆರ್ಲನಗಲಿ ಸಬ್ ಜೂನಿಯರ್ದ ಸಾಲದ ಬೆರಿಕೆ ನಾಬಿರ್ದ ಮಲ್ಲೆರ್ಲನಗಲಿ ಕಟ್ಟದ ಕರೆಗೆ ಬರ್ತಾರದ ಬರೋಡಣ್ಣ. ಮುಪ್ಪತ್ತು ಜೊತೆ ಇರಲು ಜೂನಿಯರ್ದ ವಿಭಾಗಡೆ 30 ಜೊತೆ ಇರಲು ಸಬ್ ಜೂನಿಯರ್ದ ವಿಭಾಗಡೆ 25 ಜೊತೆ ಇರಲು ಸುರುತ ವರ್ಷದ ಒಕ್ಕಾಡಿಗೋಳಿ ಕೊಡಂಗೆ ನಡಪರಂಚಿನ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡೆ ಪಾಲ್ಪಡೆ ಒಂದಲ್ಲೇರೆ. ಕಂಬಳ ಕೇವಲ ಕ್ರೀಡೆಗಾಗಿ ಬೆಳೆದಿಲ್ಲ, ಕಂಬಳ ಒಂದು ನಮ್ಮನ್ನ ಸಂಬಂಧ ಬೆಳೆಸುವಂತ ಕ್ರೀಡೆಯಾಗಿ ಬೆಳೆದಿದೆ. ಇನ್ನು ಅಂತಾರಾಷ್ಟ್ರೀಯ ಮಟ್ಟವನ್ನ ತಲುಪಿರುವಂತ ಈ ಕ್ರೀಡೆ ಎಲ್ಲರ ಹೇಳಿಕೆ ನಾವು ಸಂತೋಷ. ಅವಿಲ್ ಮ್ಯಾನೇಜರ್ ಸರ್ ನಾವಡದಲ್ಲಿ ಇರಲು ಒಟ್ಟ ಮಾಲ್ ತೋಟ ಅನಿಯಾ ಅವಿಲ್ ಮ್ಯಾನೇಜರ್ ಸರ್ ಬಲೆ ಬಲೆ ಈ ಪುರ್ತುಣ್ಣ ಬಡಪ್ಪ ಬೋಳದ ಗುತ್ತು ಸತೀಶ್ ಶೆಟ್ರ ಜೊತೆ ಒಂದೊಳ್ಳೆ ಕಂಬಳ ಕ್ಷೇತ್ರ ಬೋಳದ ಗುತ್ತು ಒಂದು ಬಂಡ
ತುಳುನಾಡ మన ಜಾನಪದ ಆಚರಣದ ಸಿರಿ ತುಳುನಾಡ ಸಿರಿ ಪುಟದನ ಊರು ಬೋಳದ ಗೊತ್ತು ಈ ದಶಕಡೆ ಪರ್ಯಾತ್ ಕಂಬಳ ಬಹುಮಾನ ಪಡೆದೆ ಈ ಕಂಬಳ ಕೂಟಲ ಪಾಲ್ಪಡೆಯವರು ಆಗಮಿಸಿದ್ರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಮ್ಮಡಪ್ಪ ಜೊತೆಯ ಒಂದು ಒಳ್ಳೆರೆ ಸಬ್ ಜೂನಿಯರ್ ದಿರ್ಲಿನಾಗಲಿ ನಾಬಿರ್ದ ಇಲ್ಲಿ ತಯಾರವಡ ನನಗೆ ಕೂಟೋಗು ಈ ಕಂಬಳ ಕೂಟೋಗು ನಮ್ಮ ಸಬ್ ಜೂನಿಯರ್ ಕರೆದ ಕೆಲವು ಪ್ರಗತಿಪರ ಕೃಷಿಕರು ಜಾರಪ್ ಶೆಟ್ರಿ ಪುವಾಳ ಪಾಲ್ಪಡೊಂದುಲೆ ಸಬ್ ಜೂನಿಯರ್ ರಾಜೇಶ್ ಶೆಟ್ರಿ ಶಾಲೆ ಪಾಡ್ದು ಮೊಕೇಡು ಎದುಕೊಂಡು ನೋಡುದು ಕೇನೊಂದುಲ್ಲೆ ಪುವಾಳ ಜಾರಪ್ ಶೆಟ್ರು ಒಂಜರ ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲರನಾಗ್ಲಿ ಕರೆಕ್ಟ್ ಜಪರ ತಯಾರಾದ ಬರೋಣ ಉಣಸ್ ಮತ ಆದ ಆರಾಮ ಬರ್ತದೆ ಮರವಾಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ರಡ ನಂಬರದ ನಾವರದಲ್ಲಿ ವಿಭಾಗದಿರ್ಲು ಕರೆಕ್ಟ್ ಬರೋದು ಪುನರ್ಲು ಮರವಾಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಹೊಸ ತಂತ್ರಜ್ಞಾನದ ಅಳವಡಿಕೆ ಆತಂದ್ರೆ ಹೊಸ ಟೈಮಿಂಗ್ಸ್ ಜೊತೆ ನೇರವಾದ ಐತ ಗ್ಯಾಪ್ ಸಮೇತ ತೋರ್ಪಡಿಸುವ ವ್ಯವಸ್ಥೆ ಉಂಡು ಟಿವಿ ತಗೊಂಡ ಒಂಜಿ ಸೆಕೆಂಡ್ ಜಡ್ಜ್ಮೆಂಟ್ ತಿಕ್ಕುನಂಚಿನ ಒಂಜಿ ನೂಲ್ದಾತ ಗೆರೆಟ್ ದುಂಪಿ ರೈತನಲ್ಲ ಅವು ಗೆರೆ ಪಾಡ್ದು ತೋಜ್ಕೊಂಡು ಅಂತಾರಾಷ್ಟ್ರೀಯ ಮಟ್ಟದ ಕುದುರೆ ರೇಸ್ ಇಪ್ಪರಂಚಿನ ಫೋಟೋ ಫಿನಿಶಿಂಗ್ ಕಂಬಳಗಳ ಪ್ರಪ್ರಥಮಾದ ಇನ್ನು ಅಳವಡಿಸೋದಿಲ್ಲ ಉಡನೆ ಆಯ್ಕಳದ ಕಂಬಳ ಗೇಟ್ದ ವ್ಯವಸ್ಥೆನ ಉದ್ಘಾಟನೆ ಮಲ್ತದ ಬರ್ಪಿನ ವರ್ಷ ಗೇಟ್ದ ವ್ಯವಸ್ಥೆ ಎಲ್ಲ ಕಂಬಳ ಕೂಟೋಗಿ ಬರು ಮುನಿಯಲ್ಲ ಮುನಿಯಲ್ಲ ಅತ್ತ ಕಂಬಳ ಪುರ್ಲ ಅವರು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟರಿನ ನೇತೃತ್ವದ ಈ ವರ್ಷದ ಕಂಬಳ ಸಮಿತಿ ಪ್ರಾಮಾಣಿಕವೈನ ಪ್ರಯತ್ನ ಮಂತೊಂದುಂಡು ಪೂರ ಕೈಗೂಡುಂಡ ಕಂಬಳ ಏತ್ ಪನ್ಯ ಪೊರ್ತುಗು ಕಂಬಳ ಮುಗಿಪೊಲಿ ಏತ್ ಪೊರ್ತುಗು ಪ್ರಾರಂಭ ಆದ ಏತ್ ಪೊರ್ತುಗು ಮುಗಿಣುದು ಪನ್ನ ಇನ್ನು ದುಮ್ಮನಾಣಿ 4 ಗಂಟೆಗೆ ನಂಗೆ ಗೊತ್ತಾಗ್ಬಿಡು ಬಹುಶಃ ಸಮಯದ ಒಂಜಿ ಪಾಲನೆ ಅಂಡ ಕಂಬಳದಾತ ಪುರ್ಲುದ ಕ್ರೀಡೆ ಇಜ್ಜಿನ ಪನ್ನ ಇನ್ನು ವಿಶ್ವಗೂ ನಮ್ಮ ತೋಜಿಪವಲಿ ಒಂದು ಕಂಬಳಗೆ ಪಾಲ್ಪಡೆ ನಂಗೆ ಮಾತೆರೆಗಳ ತಿಕ್ಕುನ ಸಂತೋಷ ಅಂದ ಎನ್ನೋದು ನೆಕ್ಕ ಹೊಸ ಪ್ರಯೋಗ ನಮ್ಮ ಜತದ ಈ ಕಂಬಳ ಕೂಟ ಯಶಸ್ವಿ ಆವಡು ಪಾಲ್ಪಡೆ ಮಾತ ಅಣ್ಣ ಚಾನ್ಸ್ ಗಿಡವ್ರ ಬಲೆ ಅಣ್ಣ ನಾವರದಲ್ಲಿ ವಿಭಾಗದಗಳು ಬಲೆ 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 ಹಲೋ ಚಾನ್ಸ್ ಗಿಡವ್ರ ಬಲೆ ಓ ಈ ಕಂಬಳದ ವಿಶೇಷವಾದ ಉಜಂಜಿ ವಿಭಾಗದ ಅತ್ಯಂತ ಕನಿಷ್ಠ ಅಭಿಮಾನಿಗಳ ಮೊಡಂತ್ಯಾರ್ದಗಳ ಕೊಡುಗೆ ವಾ ವಿಭಾಗಡ್ಲ ಅವು ಕನಿಷ್ಠ ಸಮಯ ದಾಖಲೆ ಮಲ್ತನಂಚಿನ ಒಂಜಿ ಜೊತೆ ಇರ್ಲಿಕ್ಕೆ 5 ಕಿಲ ಕುಡುಲ ಗಿಡತನಾಗ 5,000 ಬಹುಮಾನ ದೀತಾರೆ ಬಹುಮಾನದ ಮೊತ್ತ ಮುಖ್ಯತೆ ಕೊಡುಗೆ ಮುಖ್ಯತೆ ಬಾರ್ನೆ ಎರ್ಲೆಗಲಿ ಕುಡು ಗಿಡತನ ಜವಣಿಯಾಗ ನಗದು ಮೊಡಂತ್ಯಾರ ಬಳಗದಾಗ ದೀತನಂಚಿನ ಒಂಜಿ ಬಹುಮಾನ 2 ದಾಪನಾಗ ಪ್ರಯತ್ನ ಮಲ್ಪಲೆ ಇರ್ಲೆಗಲ ಒಂಜಿ ಬಹುಮಾನ ತಿಕ್ಕೋದು ಬಾರ್ನೆ ಇರ್ಲು ಇರಡ್ ಬಾರ್ನ ಜವಣೆ ಖಂಡಿತ ಅಗಲ ದೀತನಂಚಿನ ಮೊಡಂತ್ಯಾರ ಬಳಗದಗಳಿಗೆ ಅಭಿನಂದನೆಲು ಕಂಬಳಡನಿಗಿಲೆ ಇಂಚಿನ ಬಹುಮಾನ ಕೊರನಂಚಿನ ಹಲವಾರು ಯುವಕರು ಗುಂಬರುವುದು ನಮ್ಮ ವಿಜ್ಞಾನ ಮಲ್ವಣಿಗಿಲೆಗೆ ಅಭಿನಂದನೆ ಅತ್ತೆ ಕೊಡಂಗೆ ಕಂಬಳಕೂಟಕ್ಕೆ ರಾಯ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರನ್ನ ಸಂತೋಷ್ ಕುಮಾರ್ ರಾಯ್ ಬಿಟ್ಟು ಇಮೇರು ಬೈದಿರಿ ಇಮೇರನ ಸಮಿತಿದ ಮಾತಾ ಸದಸ್ಯನ ಪರವಾದ ಆತ್ಮೀಯವಾದ ಬೇರೆ ಕರೆಕ್ಟ್ ಚಾನ್ಸ್ ತರಲು ಅಧ್ಯಕ್ಷರನ್ನ ನಂಬರ್ 18 ವಿಚಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಬೇರೆ ಕರೆಕ್ಟ್ ಸುರುತ ವರ್ಷದ ಒಕ್ಕಾಡಿಗೋಳಿ ಕೋಡಂಗೆದ ವೀರವಿಕ್ರಮ ಜೋಡ್ಕರೆ ಕಂಬಳ ಕೂಟೋಡ್ ನಾವಿರದ ಎಲ್ಲಿ ಬಾಡು 30 ಆದ್ಯತೆ ಕೂಟೋಡ್ ಪಾಲ್ಪಡೆ ಎಂದುಲೇರೆ ಚಾನ್ಸ್ ತೇರ್ಲು ಕರೆಕ್ಟ್ ಇಲ್ಲ ಮಿಜಾರ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ನಾವಿರದಿಲ್ಲ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್ ತಯಾರ ಒಂದು ಲತೆ ಅದೊಂದು ವಿಕ್ರಮ ಕರೆಕ್ಟ್ ಪುಣ್ಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ಮಂಜಿನ ನಂಬರ್ದ ನಾವಿರದಲ್ಲಿ ಜತಿ ಇರಲು ವಿಕ್ರಮ ಕರೆಕ್ಟ್ ಇಲ್ಲ ನಾವಿರದ ಎಲ್ಲಿ 30 ಜತೆ ಇರಲಿನ ಚಾನ್ಸ್ ಬೆರಿಕೆ
ನಾವೆತ್ತ ಸಬ್ ಜೂನಿಯರ್ ವಿಭಾಗದ 14 ಸಾಲದ 22 ಜೊತೆಯನ್ನು ಯಜಮಾನಾಗಿಲ್ಲ ಅನ್ನ ಕರಣಿನ ಮಲ್ತದ ಬೋರೆ ಸಾಲ್ಗೆ ತಯಾರಾದ ಇಪ್ಪಡು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ ವಂಜನ ನಂಬರ್ದ ನಾವರದಲ್ಲಿ ವಿಭಾಗದ ಜೊತೆಯರ್ಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ ನಾವರದಲ್ಲಿ ವಂಜಿ ನಂಬರ್ದ ಮುನಿಯಾಲು ಏ ಚಾನ್ಸ್ ಇರ್ಲೇನ್ ಬಿಡ್ಪಲೆ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ನ ನಾವರದಲ್ಲಿ ಚಾನ್ಸ್ ಎಲ್ಲ ವೀರ ಕರೆಕ್ಟ್ ತಯಾರೊಂದಲ್ಲ ಅಣ್ಣ ಚಾನ್ಸ್ ತಗೊಳ್ಳ ಬಲೆ ಕರೆತೊಲ ಬಲೆ ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಗಿಡವ್ರ ಬಲಣ್ಣ ಬಲೆ ಬಲೆ ಕರೆತೊಲ ಬಲೆ ತಡ ಮಲ್ಪರಜಿ ಸ್ನೇಹ ಗ್ಲಾಸ್ ಅಂಡ್ ಫ್ಲವರ್ ದಕ್ಕಲ್ನ 2ನೇ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು ಸ್ನೇಹ ಗ್ಲಾಸ್ ಅಂಡ್ ಫ್ಲೈವುಡ್ ದಕ್ಕಲ್ನ ನಾವರದಲ್ಲಿ 2ನೇ ನಂಬರ್ದ ಜತಿಯರ್ಲು ಸ್ನೇಹ ಗ್ಲಾಸ್ ಫ್ಲೈವುಡ್ ಸತೆ ಚಾನ್ಸ್ ಏನಂತ ಜಲ್ದಿ ಮಲ್ತೋ ನೋಡು ಅಶ್ವತ್ರೆ ನಾವೆಲ್ಲ ಎಲ್ಲ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಸಾಲು ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರ ನಾವರದಲ್ಲಿ ಚಾನ್ಸ್ ತೇರ್ಲು ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರ ನಾವರದಲ್ಲಿ ಚಾನ್ಸ್ ತೇರ್ಲು ವೀರಗಾರಡಿ ಬರಂದಿಪ್ಪನ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರನ 1266 12.66 ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನಾಪರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ನಂಬರ್ 21 ಅಣ್ಣ ಬಂಗಾಡಿ ನಂಬರ ಹಲೋ ಓ ಬಂಗಾಡಿ ಸಹೋದರರೆಲ್ಲ ಪುಂಜ ಕುಂಜಾಡಿ ಗಾಡಿ ಮನೆ ತಗಲ್ಲ ಕರಣಿನ ಮಲ್ಪರ ಈ ತಾರೀಕು ಬರಡು 1 ನಿಮಿಷ ಮತ್ತೆ ದೆಪ್ಪ ವಿಕ್ರಮ ಕರೆಕ್ಟ್ ನಂಬರ್ 5 ಮಾವಿನಕಟ್ಟೆ ಕೆಂತಲೆ ಪ್ರವೀಣ್ ಡಿಕೋಸ್ಟರ್ ನಾಪರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ನಂಬರ್ 21 ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನಾಪರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಜತ್ತಿರ ಚಾನ್ಸ್ ಅತೆ ಹೋ ಮುನಿಯಲ್ಲ ಜತ್ತಿರು ಬಿಡ್ಪಲ್ಲ ಪ್ರವೀಣ್ ಟಿಗೋಸ್ಕರ್ನಲ್ಲೂ ವಿಕ್ರಮ ಕರೆಕ್ಟ್ ಜತ್ತಿಯರು 21 ವೀರ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಇಲ್ಲ ಹಲೋ ಓ ಇತ್ತೆ ಗಿಡ್ಪನ ಅಗಲೆಗೆ ವಿಶೇಷ ಒಂಜಿ ಸೂಚನೆ ಮಾತ ಕೊಟ್ಟಿಡ್ಲೆ ಒಂಜಿ ಅಭ್ಯಾಸ ಬಲ ಆಡ್ಬೋದು ಅಂದ್ರೆ ಟಾಂಕಿಗೆ ಮುರ್ಕುದು ಮೀನುದು ಬರ್ಬೋಣ ಮಿತ್ತು ದಯವಿಟ್ಟು ಅಂಚಿನ ಬೇರೆ ಮಾಲ್ಪರ್ಚಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ 2 ನಂಬರ್ದ ನಾವರದಲ್ಲಿ ಜತಿಯರ್ಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ ನಾವರದಿಲ್ಲ 2ನೇ ನಂಬರ್ದ ಅಯ್ನಾತ್ ಗಿಡ್ಪನ ಅಗಲೆ ನೀರಿನ ಬಾಲ್ದಿ ಹಿಡಿದಿರ್ತದೆ ಮೇಕೆ ನೀರು ಪಾಡೋನ್ಲೆ ಟಾಂಕಿಗೆ ಮುರ್ಕುದು ಬರೋಡಿಸಿ ದಯವಿಟ್ಟು ಚೂರು ಸಹಕಾರ ಕೊಲ್ಲೆ ಅಂದೆ ಹಲೋ ಪಲ್ಲೆ ಅಣ್ಣ ಚಾನ್ಸ್ ತಗೊಳ ಕಂಬಳದ ಪ್ರಥಮ ವರ್ಷದ ಸಲವಾದ ಚಾನ್ಸ್ 5 ನಂಬರ್ ಸಾರ್ವಜನಿಕರಿಗೆ ನಂಬರ್ 5 ವಿಕ್ರಮ ಕರೆಕ್ಟ್ ಮಾವಿನಕಟ್ಟೆಕಂತಲೆ ಪ್ರವೀಣ್ ಡಿಕೋಸ್ಟರ್ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ನಂಬರ್ 21 ವೀರ ಕರೆಕ್ಟ್ ವೀರ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯುವ ಬಾಂಧವರು ವಿಕ್ರಮ ಕರೆಕ್ಟ್ ಮಾವಿನಕಟ್ಟೆಕಂತಲೆ ಪ್ರವೀಣ್ ಡಿಕೋಸ್ಟರ್ ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಗಿಡವರ ಬಲೆ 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 ಹೋಟೆಲ್ ತಡೆಬಹುದು ವನಸದ ವ್ಯವಸ್ಥೆ ಮಾಡ್ಕೊಂಡು ಬಂದ್ರೆ ನಿಖಿಲ ಗಮನ ಕಾಣುವುದಿಲ್ಲ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಬೇರೆ ನಾವರದ ಸಬ್ ಜೂನಿಯರ್ ವಿಭಾಗದ ಸಾಲದ ಕಲ 14 ಸಾಲದ 22 ಜೊತೆ ಯಜಮಾನರಾಗಲು ಸಾಲ್ಗೆ ತಯಾರಾವಡು ಪುಣಾಸ್ಮಣಿ ಮಲ್ಪುಣಿತನ ಮಲ್ತದೆ 14 ಸಾಲಿಗೆ 22 ಜೊತೆ ಏನಾಗಲು ತಯಾರಿಪಡು ನೋಡ್ತಾರೆ ನಂಬರ್ 5 ಮಾವಿನಕಟ್ಟೆಕಂತಲೆ ಪ್ರವೀಣ್ ಡಿಕೋಸ್ಟರ್ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಮಾವಿನಕಟ್ಟೆಕಂತಲೆ ಪ್ರವೀಣ್ ಡಿಕೋಸ್ಟರ್ ನಾವರದಲ್ಲಿ ಚಾನ್ಸ್ ತರಲು ಮಾವಿನಕಟ್ಟೆಕಂತಲೆ ಪ್ರವೀಣ್ ಡಿಕೋಸ್ಟರ್ 15 15 ಬೊಮ್ಮರವಟ್ಟಿ ಯುವ ಬಂದವರ ವೀರ ಕರೆಕ್ಟ್ ತಯಾರೊಂದಲ್ಲ ಅಂಚನೆ ನಾವೆರದ ಮಲ್ಲಲ್ಲಿ ಯಜಮಾನರಾಗಲಿ ನಾವೆರದ ಸಬ್ ಜೂನಿಯರ್ ವಿಭಾಗದ 14 ಸಾಲದ ಬೇರಿಕೆ ಸರಿ ಸುಮಾರು 2 ಗಂಟೆ ಅಂತ ಬತ್ತಲ್ಲಿ 1-2 ಗಂಟೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನಾವರದಲ್ಲಿ ಚಾನ್ಸ್ ತರಲು ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನಾವರದಲ್ಲಿ ಬೊಮ್ಮರಬೆಟ್ಟು
ಯುವ ಬಾಂಧವರನ್ನ 13-70 ನಂಬರ್ 12 ಒಂದು ಜೊತೆ ಅಲ್ಲ ವಿಕ್ರಮ ಕರೆಕ್ಟ್ ಚಾನ್ಸ್ ಇರ್ಲು ಓವು ನಂಬರ್ 4 14-92 ಬನ್ನೂರು ಗುತ್ತು ಕಾವು ಹೇಮನಾಥ್ ಶೆಟ್ನ 14-92 ಚಾನ್ಸ್ ಚೂರು ಪನ್ನಡು ಆ ಚಾನ್ಸ್ ಇರ್ಲು ಪಂಡ್ರ ಇರು ಪಾತ್ರ ಹೊಂದಿದ್ದಾರೆ ಒಂದು ಆಗ್ಲಿ ವೇಣೂರು ನರ್ತಿಕಲ್ ನಂಬರ್ 16 ಪ್ರಗತಿ ವೀರಕರೆಕ್ಟ್ ನಂಬರ್ ಆಲದ ಪದವು ಪಾಲದಲ್ಲಿ ಸಮಿತಿದ ಸಂಪತ್ ಪೂಜಾರಿ ನಂಬರ್ 16 ಆಲದ ಪದವು ಪಾಲದಡಿ ಋಷಿಕಾ ಸಂಪತ್ ಪೂಜಾರನ ವಂಜನೆ ನಂಬರ್ ಆಲದ ಪದವು ಪಾಲದಡಿ ಋಷಿಕಾ ಸಂಪತ್ ಪೂಜಾರನ ವಂಜನೆ ನಂಬರ್ ವೇದಿಕೆಗೆ ಸ್ವಾಗತ ಕೊಡ್ಬಾರ್ದು ಅಡಕ್ಕೇನೊಂದಲ್ಲ ಆಲದ ಪದವು ಪಾಲದಡಿ ಋಷಿಕಾ ಸಂಪತ್ ಪೂಜಾರನ ವಂಜನೆ ನಂಬರ್ದ 12-83 13-83 ನಂಬರ್ 10 ವೀರ ಕರೆಕ್ಟ್ ನಂಬರ್ 15 ವಿಕ್ರಮ ಕರೆಕ್ಟ್ ಬರ್ತಾರೆ ನಂಬರ್ 15 ಮಾಳಕಲ್ಲೇರಿ ಶರತ್ ಶೆಟ್ನ ವಂಜನ ನಂಬರ್ದ 17 ನಂಬರ್ 17 ವೇಣೂರು ಪೆರಮಡ ಪಾದಮನೆ ರೂಪರ್ಟ್ ಅವಿಟ ಪಾಯಸರ ನಾವರದಲ್ಲಿ ಚಾನ್ಸ್ ತೆರಲು ವೇಣೂರು ನಮ್ಮ ಇನ್ನಿತ ಈ ವೇಣೂರು ಪೆರಮಡ ಪಾದಮನೆ 13-95 ಪ್ರಗತಿಪರ ಕೃಷಿಕರಾದ ಅಂಚನೆ ನಂಬರ್ 10 ವಿಕ್ರಮ ಕರೆಕ್ಟ್ ಉದ್ಯಮಿಲ ಉಡುಪಿ ಕೊರಗವಾಡಿ ವೀರ ಕರೆಕ್ಟ್ ನಂಬರ್ 10 ವಿಕ್ರಮ ಕರೆಕ್ಟ್ ಬಲೆ ಅಂಚನೆ ಕೊಯ್ಲಾ ಮಹಾಗಣಪತಿ ವಿಕ್ರಮ ಕರೆಕ್ಟ್ ಇರಲತ್ತಲ್ಲಿ ಬಲೆ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸಿದ ರೋಟೇರಿಯನ್ ಪದ್ಮರಾಜ್ ಬಳ್ಳಾಲ್ ಉಡುಪಿ ಕೊರಂಗರಪ್ಪಾಡಿ ವೀರ್ ಕರ್ನಾಟಕ ಕರೆಕ್ಟ್ ವಂಜನೆ ನಂಬರ್ ಮಾಜಿ ಅಧ್ಯಕ್ಷರಾದ ನಮ್ಮ ಇನ್ನಿತ ಉಡುಪಿ ಕೊರಂಗರಪ್ಪಾಡಿ ವೀರ್ ಕರ್ನಾಟಕ ಕರೆಕ್ಟ್ ನಂಬರ್ ನಮ್ಮ ಕಂಬಳ ಸಮಿತಿಯ ಪದಾಧಿಕಾರುಲಾಯಿನ ಗೌರವ ಸಲಹೆಗಾರರಾಯಿನ ಕೆದೆಗೆ ವಸಂತ್ ಶೆಟ್ಟರನೆ ಶಾಲೆ ಪಾಡ್ದು ಮೊಕೇಡು ಎದುಕೊಂಡು ನೋಡೊಂದು ಕೇನೊಂದುಲ್ಲ ಅಂಚೆನೆ ಇನ್ನಿತ ಈ ಕಂಬಳ ಕೊಟ್ಟಡು ಬರ್ತಾರೆ ನಂಬರ್ 10 ಉಡುಪಿ ಕೊರಂಗರಪ್ಪಾಡಿ ಪಡುಮನೆ ವೀರ್ ಕರ್ನಾಟಕ ಕರೆಕ್ಟ್ ವಂಜನೆ ನಂಬರ್ ನಾವರದಲ್ಲಿ ಚಾನ್ಸ್ ತೆರಲು ಉಡುಪಿ ಕೊರಂಗರಪ್ಪಾಡಿ ಪಡುಮನೆ ನಮ್ಮೊಟ್ಟಿಗೆ ಪಾಲ್ಪಡುವಂದುಲ್ಲ ರರಣೆ ಕರ್ನಾಟಕ ಕೂಟದ ಪರವಾದ ಮೊಕೇಡು ಎದುಕೊಂಡೊಂದುಲ್ಲ ಅರೆಗೆ ನಂಬರ್ದ 12 ಉಮೇಶ್ ಹಿಂಗಾರಿ 61 ಬೇರೆ ಶಾಲೆ ಪಾಡ್ದಾರೇನೆ ಮೊಕೇಡು ಎದುಕೊಂಡು ನೋಡೊಂದು ಕೇನೊಂದುಲ್ಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪ್ರಥಮತವಾದ ರಾಷ್ಟ್ರ ಪ್ರಶಸ್ತಿ ಪಡೆಯಿನ ಶಿಕ್ಷಕರೇ 28 ರಮೇಶ್ ನಾಯ್ಕ ಪಂಗಲ್ಪಾಡಿ ನಮ್ಮ ಜವಣೆ ನಿವೃತ್ತ ಜೀವನೋಡ್ಲ ಒಂಜಿ ಟೀಚರ್ಸ್ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರಾದ ಕೆಲಸ ಮಲ್ತೊಂದು ಅಂಚನೆ ರೋಟರಿ ಕ್ಲಬ್ ಸದಸ್ಯರಾದ ಬರ್ಯಾತ್ ಸಮಾಜ ಸೇವೆ ಮಲ್ತೊಂದಿಪ್ಪನ ರೋಟರಿ ರಮೇಶ್ ನಾಯ್ಕ ವಿಕ್ರಮ ಕರೆಕ್ಟ್ ನಂಬರ್ 9 ನಂಬರ್ 28 ವೀರ ಕರೆಕ್ಟ್ ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಗಿಡವರ ಬಲಣ ಬಲೆ ಬಲೆ ಕರೆತೋಳ ಬಲೆ ತಡ ಮಲ್ಪರಚಿ ಹಲೋ ಓಬೋ ಮಾತ ಕಮಲಾಡಿ ಇಪ್ಪಲೇಕನೆ ಬತ್ತನ ಏರ್ ಬತ್ತೆ ನಂಬರ್ 9 ತೊಕ್ಕೊಟ್ಟು ಸೌಂದರ್ಯ ಪುರುಷೋತ್ತಮರ ನಾವದೆಲ್ಲ ತೊಕ್ಕೊಟ್ಟು ಆಡ್ಕ ಸೌಂದರ್ಯ ಪುರುಷೋತ್ತಮರ ನಾವರ್ದೆಲ್ಲ ಚಾನ್ಸ್ ತೆರಲು 14-63 ಕಮಲದಲ್ಪ ವ್ಯವಸ್ಥೆ ಅಂತ ಬಂದಾಗ ಮೂಲಭೂತ ಸೌಕರ್ಯ ಬಂದಾಗ ಬಾರಿ ಪೊಲ್ಲದ ನೀರ್ದ ವ್ಯವಸ್ಥೆ ಬಾರಿ ಪೊಲ್ಲದ ನೆರಳದ ವ್ಯವಸ್ಥೆ ಅಂಚೆನೆ ಬತ್ತನಗಲೆಗೆ ಬಂಜಿಗೆ ಬಡಗು ಬೋಡಾದ ಬಾರಿ ಶೋಕದ ಕ್ಯಾಂಟೀನ್ ವ್ಯವಸ್ಥೆ ಇಂದು ಪೂರ ಬೋಡೈನ ಮೂಲಭೂತ ಸೌಕರ್ಯ ಅಂಚೆನೆ ಇತ್ತ ಸದ್ಯದ ಕಮಲ ಮಾತ ಕಮಲೆಲ್ಲ ಬಾರಿ ಪೊರ್ಲದ ಕ್ಯಾಂಟೀನ್ ವ್ಯವಸ್ಥೆ ಮಲ್ತೊಂದು ಜೈನ್ ರೆಸ್ಟೋರೆಂಟ್ ಮುಲ್ಲ ಬಾರಿ ಪೊರ್ಲದ ಕ್ಯಾಂಟೀನ್ ಮಲ್ತು ಸಹಕಾರ ಮಲ್ತೊಂದರೆ ಗುಣಸ್ಥ ವ್ಯವಸ್ಥೆ ಉಂಡು ಕಮಲದ ಸಮಿತಿ ಹಿಡಿದ ಬತ್ತಿಡ್ದು ಫ್ರೀ ಉಣಸ್ ಮಾತ ಬತ್ತನ ಕಮಲಾಭಿಮಾನಿ ಬಂಧುಗಳಿಗೆ ಎರಲಿನ ಯಜಮಾನದಾಗಲಿಗೆ ಪರಿಚಾರಕ ವರ್ಗದಾಗಲಿಗೆ ಪೊಲ್ಪುಗೆ ಬಂತದ್ದು ಮಧ್ಯಾಹ್ನದ ಒಂಜಿ ಉಣಾಸ್ತೆ ವ್ಯವಸ್ಥೆ ನಿಗಿಲ್ ಮಲ್ತನ್ನು ಬಡ್ಚಿ ಮೂಲ ಬೌದ್ನಾಗಲೇ ಮಾತ ವ್ಯವಸ್ಥೆ ಉಣ್ಣದು ಬಂತದೆ ಅಂಚೆನೆ ಉಣಾಸ್ತೆ ವ್ಯವಸ್ಥೆ ನಿಗಿಲ್ ಮಾತೆಲ್ಲ ಪಾಲ್ಪಡೆ ಉಡು ನಂಬರ್ 28 ಎಡ್ತೂರು ಮಂಗಲ್ಪಾಡಿ ನಮ್ಮ ಜವಣೇರ್ನ ಎಡ್ತೂರು ಮಂಗಲ್ಪಾಡಿ 13-10 ನಂಬರ್ 20 ವೀರ ಕರೆಕ್ಟ್
ಪೂಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಚಿನ್ನಮ್ಮ ಪೂಜಾರನ ನಾವಡದಲ್ಲಿ ಚಾನ್ಸ್ಲರ್ಲು ವೀರ ಕರೆಕ್ಟ್ ನಂಬರ್ 20. ಅನ್ಯಾತ್ ಬೇಗ ಮಾತಾಡಿ ಉಣಾಸ್ ಮಲ್ಪರ್ ಬಾಕಿ ತಗದು ಉಣಾಸ್ ಮಲ್ತದೆ ಬೊಕ್ಕ ಸ್ಪರ್ಧೆ ಸುರಾಣಂದಾನೆ ಬೊಕ್ಕ ಉಣಾಸ್ ಮಲ್ಪಲ್ಲ ಪುರ್ ಸೊತ್ತಿಚ್ಚಿ ಆತ ಬಿಡ್ತಾರೆ ನಂಬರ್ 20 ಪೂಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಜಿನ್ನಮ್ಮ ಪೂಜಾರೇನ ಪುಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಜಿನ್ನಮ್ಮ ಪೂಜಾರನ ನಾವಿರದ ಎಲ್ಲಿಯ ಪುಂಜ ಕುಂಜಾಡಿ ಗಾಡಿ ಮನೆ 1406 14.06 ನಂಬರ್ 22 ವೀರ ಕರೆಕ್ಟ್ ವಾಮದ ಪದ ಹೊಸ ಮನೆ ಶಮೀರನ ನಾವಡದಲ್ಲಿ ಚಾನ್ಸ್ಲರ್ಲು ನಂಬರ್ 27 ಅದೇ ನಂಬರ್ 27 ಬಿಡ್ತಾರೆ ನಂಬರ್ 27 ವಾಮದ ಪದ ಹೊಸ ಮನೆ ಶಮೀರನ 2ನೇ ನಂಬರ್ದ ವಾಮದ ಪದ ಹೊಸ ಮನೆ ಶಮೀರನ ನಾವಿರದ ಎಲ್ಲಿ 2ನೇ ನಂಬರ್ದ 1251 12.57 ಚೂರು ಶೇಡಿಂಗ್ ಕೊಡ್ತಾನ ಕೊಂಚ ಕೋಲು ಮೀನಿ ಕೊತ್ತಾಡ ಒಂಜಿ ಕೋಲು ನಂಬರ್ 31 ವಿಕ್ರಮ ಕರೆಕ್ಟ್ ಮರಡಿ ಕೆಳಗೆ ನಮ್ಮ ಕೃತೇಶ್ ಅನ್ನಿ ಪೂಜಾರ ನಾವೇರ್ದಲ್ಲಿ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ತಯಾರಾವುದಿಲ್ಲ ಅಣ್ಣ ನಿಟ್ಟ ಏನ ಬಿಯ ಏ ನಿಟ್ಟ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಅಂಡ್ರನ 1ನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ಲರ್ಲು ವೀರ ಕರೆಕ್ಟ್ ನಂಬರ್ 1 ನಿಟ್ಟೆ ಹೊಸ ಮಕ್ಕಳು ವೀರ ಕರೆಕ್ಟ್ ನಂಬರ್ 31 ಮರಡಿ ಕೆಳಗೆ ನಮ್ಮನ್ನ ವಿಕ್ರಮ ಕರೆಕ್ಟ್ ಪರುತೂಪುನ ಬೇಲೆ ಪುರ ಮುಗ್ಗಿಂಡೆ ಅಂದ ಪಂಟೋಳ ಭಾರತೀಯರ್ದಾರು ಉಣಾತ್ಮೇನಿ ಮಲ್ತದೆ ನನ್ನ ಕರೆ ರಿಪೇರಿದ ಬೇಲೆ ಅಂದ ಬಲ್ಲುದಲ್ಲಿ ಒಂಜುಂಡು ಬಲ್ಲುದಲ್ಲಿ ಆಗಲಿ ದೇವಪಕರಕೆರ ನೆಕ್ಕರಗುಳಿ ಇಂಬೆರು ಆಗಮಿಸಿದ್ರಿ ಇಂಬೆರೆಗೆ ಕಂಬಳ ಸಮೇತ ಮಾತಾ ಸದಸ್ಯರನ್ನ ಪರವಾದ ಸ್ವಾಗತ ಕೋರುಂದುಲ ಇಂಬೆರು ಪಂಚಾಯತ ಮಾಜಿ ಸದಸ್ಯರಲ್ಲಂದು ಅಂಚನೆ ಎಂಕಲ್ನ ಕರೆತ ಬೇಲೆಗೆ ಒಂಜಿ ಲೋಡು ಕಲ್ಲು ಫ್ರೀ ನಂಬರ್ 31 ಮರವಾಡಿ ಕೆಳಗೆ ನಮ್ಮನ್ನ ಕೃಷ್ಣಸ್ವಾಮಿ ಪೂಜಾರ 2ನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ಲರ್ಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಸುರೇಶ್ ಕೋಟೆ ಅಂಡ್ರ 1ನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ಲರ್ಲು ಮರಡಿ ಕೆಳಗೆ ನಮ್ಮನ್ನ ಬಿ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ನಿಟ್ಟ ಹೊಸ ಮಕ್ಕಳು 1301 ವಿಕ್ರಮ ಕರೆತ್ತ 1386 ವೀರ ಕರೆತ್ತ ನಿಟ್ಟೆ ಹೊಸ ಮಕ್ಕಳು 1386 ಮರುಡಿ ಕೆಳಗಿನ ಮನೆ 1301 ನಂಬರ್ 11 ವೀರ ಕರೆಕ್ಟ್ ಉಡುಪಿ ಕೊರಂಗ್ರಪ್ಪಾಡಿ ಪಡು ಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡರ್ 2ನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ಲರ್ಲು ವೀರ ಕರೆಕ್ಟ್ ಉಡುಪಿ ಕೊರಂಗ್ರಪ್ಪಾಡಿ ಪಡು ಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡರ್ ನಾವೇರ್ದಲ್ಲಿ 2ನೇ ನಂಬರ್ದ ವಿಕ್ರಮ ಕರೆಕ್ಕೆ ಏರ್ ಬತ್ತೇರೆ ವಿಕ್ರಮ ಕರೆಕ್ಕೆ ಏರ್ಲಜ್ಜೇರು ಅಣ್ಣ ಪರುಪಾಡನ ವಿಭಾಗದಲ್ಲಿ ಯಜಮಾನಗಳು ಗಮನಿಸಲೆ ನನ್ನ 10 ಜೊತೆ ಚಾನ್ಸ್ ಬಾಕಿ ಉಂಟು ನಾವೇರ್ ಎಲ್ಲಿ ವಿಭಾಗ ಐನ ಬೇರೆ ಪರುಪಾಡನ ವಿಭಾಗದಲ್ಲಿ 14 ಸಾಲು 22 ಜೊತೆ ಯಜಮಾನನಾಗಲ್ಲ ಸಾಲಿಗೆ ತಯಾರಿ ಪೂರ ಉಣಾಸ್ ಮಾಲ್ಬಾರ್ ಬಾಕಿತ್ನಾಗಲ್ಲ ಕೂಟ ಉಣಾಸ್ ಮಾಲ್ತದೆ ಹಲೋ ಚಾನ್ಸ್ ತಲೆ ಬಿಡ್ಪಾವಲಿತಾ ಬಿಡ್ಪಾಲೆ ನಾಳೆ ಸಮಸ್ಯೆ ಉಂಟುಲೇನು 12 ಉತ್ತಾ ಹೊಡ್ತೀನಿ
ಕಂಬಳದ ಇರುತ್ತ ಯಜಮಾನರು ಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಉಡುಪಿ ಕೊರಂಗ್ರಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ನಂಬರ್ದ ಉಡುಪಿ ಕೊರಂಗ್ರಪಾಡಿ 12:40 12.40 ಅಂಜನೆ ಅವಳು ಜೈನ್ ರೆಸ್ಟೋರೆಂಟ್ ಬರಿಟ್ ಕಂಬಳ ಸಮಿತಿದ ಪರವಾದ ಅನ್ನದಾನದ ವ್ಯವಸ್ಥೆ ಉಂಡು ಮಾತೆರ್ಲ ಸಾಲ್ಡ್ ಪೋದೈನು ಸ್ವೀಕಾರ ಮಲ್ಪಡೊಂದನಿಗಳ ಕಂಬಳ ಸಮಿತಿದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ ಎರ್ಲೆ ನಗಲ್ ಬಕ್ಕ ಎರ್ಲಿನ ಪರಿಚಾರಕ ವರ್ಗದ ದಾದ ಉಂಡ ನಿಖಿಲ ಐನ್ಯಾತ್ ಬೇಗ ಸುರುಕು ಉಣಾಸ್ ಮಲ್ಪೋಡು ದಯಬಂಡ ಬಕ್ಕ ಸ್ಪರ್ಧೆ ಸುರಾಮುಡು ಸ್ಪರ್ಧೆ ಸುರಾಂಡ ಬಕ್ಕ ಬಲ್ಪನಾಗಲೆಲ್ಲ ಉಣಾಸ್ ಮಲ್ತು ಕೂಡ್ಲೆ ಬಲ್ಪರ ಕಷ್ಟ ಐನ್ಯಾತ್ ಬೇಗ ಉಣಾಸ್ ಮಲ್ಪೋಡು ನಂಬರ್ 30 ವೀರಕರೆಟ್ ಮರೋಡಿ ಕೆಳಗೆ ನಮ್ಮನೆ ಕೃತಿಶಾಂಡೆ ಪೂಜಾರಣ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ನಂಬರ್ 30 ವೀರಕರೆಟ್ ಮರೋಡಿ ಕೆಳಗೆ ನಮ್ಮನೆ ಎ ಕಂಬಳ ಶುರು ಮಲ್ತಿನ ಇರ್ದವರ ಸಮಿತಿ ದಕ್ಕಲು ಮಾತೆರೆಗಳ ಒಂಜಿ ಒಣಸ್ತ ವ್ಯವಸ್ಥೆ ಮಲ್ತಿದ್ದೇರು ಅವಳು ಜೈನ್ ರೆಸ್ಟೋರೆಂಟ್ ಬರಿಟ್ ಹೊಸ ಕಂಬಳ ಹೊಸ ಕರ್ರೆ ಹೊಸ ಜಾಗ ಹೊಸತ್ತು ಜನಕುಲು ಈ ಸಮಿತಿದು ಪಂಡ ದುಂಬು ಸಮಿತಿ ನಂಬರ್ 14 ಸಮಿತಿ ಹೊಸ ವಿಕ್ರಮ ಕರೆಟ್ ಅಕಲ್ನ ಲೆಕ್ಕೋಡು ಒಂಜಿ ಅನ್ನದಾನ ಮಾತೆರ್ಲ ಸ್ವೀಕಾರ ಕಂಬಳ ಸಮಿತಿದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ ಪಲ್ಲೆ ಪಲ್ಲೆ ಬರ್ತಾರೆ ನಂಬರ್ 14 ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರನ ನಾವರದಲ್ಲಿ ಚಾನ್ಸ್ ತರಲು ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರನ ನಾವರದ ಎಲ್ಲಿಯ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರನ 15:50-62 ನಂಬರ್ 30 6-2 ಮರವಾಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಅಣ್ಣ ಪೂಜಾರಣ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಮರವಾಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಅಣ್ಣ ಪೂಜಾರ ನಾವರದಲ್ಲಿ ಒಂಜನೇ ನಂಬರ್ದ ಮರವಾಡಿ ಕೆಳಗಿನ ಮನೆ 12:93 ನಂಬರ್ 22 ವೀರಕರೆಟ್ ನಂಬರ್ 32 ವಿಕ್ರಮ ಕರೆಟ್ ಶಿರ್ಲಾಲ್ ಕುಕ್ಕುಜದಗಲು ವೀರಕರೆಟ್ 32 ಸ್ನೇಹ ಗ್ಲಾಸ್ ಅಂಡ್ ಫ್ಲೈವುಡ್ ಸಿದ್ದಕಟ್ಟೆ ವಿಕ್ರಮ ಕರೆಟ್ ಅದೇ ನಂಬರ್ 22 ಶಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಸರ್ವೇಕರನ ನಾವೆರ್ದಲ್ಲಿ ಒಂದನೇ ನಂಬರ್ದ ಶಿರ್ಲಾಲ್ ಕುಕ್ಕುಜೆ ಎ ನಂಬರ್ 32 ವೀರಕರೆಟ್ ಪತ್ತನ 14:62 ನಂಬರ್ 32 ಸಿದ್ದಕಟ್ಟೆ ಸ್ನೇಹ ಗ್ಲಾಸ್ ಅಂಡ್ ಫ್ಲೈವುಡ್ಸ್ ದಗಲ್ನ ಒಂಜಿ ನಂಬರ್ದ ಸಿದ್ದಕಟ್ಟೆ ಎ 13:93 ನಂಬರ್ 15 ವೀರಕರೆಟ್ ಬರ್ತಾರೆ ಮಾಳಕಲ್ಲೇರಿ ಶರತ್ ಶೆಟ್ನ ಒಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಮಾಳಕಲ್ಲೇರಿ ಶರತ್ ಶೆಟ್ನ ನಾವರದಲ್ಲಿ ಒಂಜ ನಂಬರ್ದ ವೀರಕರೆಟ್ ಬಂದಿಪ್ಪನ ಮಾಳ ಕಲ್ಲೇರಿ ಶರತ್ ಶೆಟ್ನ ಎ 12:08 ವಿಕ್ರಮ ಕರೆಟ್ ನಂಬರ್ 13 ಆಲದ ಪದವು ಬರ್ತಾರೆ ನಂಬರ್ 13 ಆಲದ ಪದವು ಪಾಲೆದಾಡಿ ರುಮೀಶ ಸಂಪತ್ ಪೂಜಾರನ ನಾವೆದಲ್ಲಿ ಎರಡನೇ ನಂಬರ್ದ ಆಲದ ಪದವು ಪಾಲೆದಾಡಿ ಬಿ ಆಲದ ಪದವು ಪಾಲೆದಾಡಿ 15:32 ವೀರಕರೆಟ್ ನಂಬರ್ 8 ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನಿರ್ಲು ವೀರಕರೆಟ್ ನಾನು ವಿಕ್ರಮ ಕರೆಟ್ ನಂಬರ್ ಬಲ್ಲೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನಿರ್ಲು ವೀರಕರೆಟುಲ್ಲ ಅಣ್ಣ ವಿಕ್ರಮ ಕರೆತ ನಂಬರ್ ಅಣ್ಣ ಏರ್ ಬುಡ್ನಿ ಐತೆ ಇತ ಅಗಲ್ಲನಿಕೇನ್ಗ ಉತ್ತಿ ಬುಡ್ಪಾಡ್ತಿ ಬೇತೆ ಇತ 14:72 ಅಣ್ಣ ನಿಗಿನ ಪುದಾರ ಎಂಜಿನ ಅಣ್ಣ ಏರುತ್ತ ಅಣ್ಣ ಏರು 14 ನಿಗಿಲ್ ಪುದಾರ ಎಂಜಿನ ತೊಕ್ಕೊಟ್ಟ ಒಂಜಿ ನಿಮಿಷ ಬುಡ್ಪಾಡ್ಚಿ ಹಲೋ ಓ
ಒಂದ್ ಸೆಕೆಂಡ್ ತೊಕ್ಕೊಟ್ಟು ಅಡ್ಕ ಸೌಂದರ್ಯ ಪುರುಷೋತ್ತಮ ಈಗ ಕುಡಾರಾಗಿರ್ತಾನೆ ಮತ್ತ ಅವು ಏರ್ನಂದ್ ಕೇಳಿ ಪನ್ಪುಜಾರ ಅವು ಇತ್ತೆ ನಿಗಿಲ್ನ ಎಕರ್ದನೆ ಸಮಯ ಎಡ್ಡೆ ಉಂಟು ಅವೇನೆ ಬರೆದಿತ್ತಾವೆ ಅದು ಮತ್ತೆ ಮಾತೇ ನಮ್ಮನ ಅವೇ ಯಾಕಲ್ ನಂಬರ್ ಆಯ್ಕೆ ಫಂಡಿನ ಅಜ್ಜಿ ಬೆಳ್ಳಾರಿ ಏನಾರ ಪಂಡೆ ಇತ್ತ ಬಿಡ್ಪಾವಲ್ಲ ಒಂದೇನೆ ನನ್ನ ಬಿಡ್ಬಲ್ ನಂಬರ್ 8 ವೀರ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳದಾಗ ನಂಬರ್ 14 ಮಾಳಕಲ್ಲೇರಿ ಬಿ ನಂಬರ್ 14 ವಿಕ್ರಮ ಕರೆಟ್ ಮಾಳಕಲ್ಲೇರಿದಾಗಲೇ ವೀರಾಡೆ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯరైన ತುಂಗಪ್ಪ ಪೂಜಾರ್ಲು ನಮ್ಮ ಈ ಕಾರ್ಯಕ್ರಮ ಬೈದರು ಅರೇನು ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತಂದು ರಾಜೇಶ್ ಶೆಟ್ರು ಶಾಲ್ಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತಂದು ಅಣ್ಣ ಪಲ್ಲಣ್ಣ ನಂಬರ್ 8 ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ನವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ನಂಬರ್ 16 ಹಲೋ ಒಂಜಿ ಗಾಡಿನ ಮಾರ್ಗದ ಬರಿಟ್ಟು ಉಂತದ್ ಬತ್ತಿತ್ತೇರ್ಗೆ ಕೀ ಒಂಜಿ ತತ್ತು ಮೋಸಡ ಇಟ್ಟು ಬಿಡ್ದು ಬತ್ತಿತ್ತೇರ್ಗೆ ಪಿರಬೊತ್ತುನಗ ಗಾಡಿ ಇಜ್ಜಿಗೆ ಪಾರ್ಕಿಂಗ್ ದಲ್ಪ ತೂರ ಪಂಡ ತಾರ ಕೀ ನೈಟೇ ಬಿಡ್ದು ಬರ್ತದೆ ಇನಿಕೋಡದ ವಿಷಯ ಐತೆ ಕಮಲ ಕೊಟ್ಟಾಡು ಬೈಕುಲು ಕಾರುಲು ಅವು ಒಂದು ಪೂರ ಅಲ್ಪ ಅಲ್ಪ ಏರಿಯಾರ ಪತ್ತೊಂದು ಬೋಂದು ಇದು ಬಂದಾಗ ತಿರು ಜಾಗೃತಿ ಮಾಡ್ತಂದು ಬಲೆ ನಾನು ಇಂಚಿನ ನಂಬರ್ 8 ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ನವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ 1263 ವೀರ ಕರೆಟ್ ನಂಬರ್ 6 ಕುಕ್ಕಿಪ್ಪಾಡಿ ಏರೋಡಿ ಮನೆ ಜಾರ್ ಡಿಕ್ಕುನ್ನರ್ ವಿಕ್ರಮ ಕರೆಟ್ ನಂಬರ್ 16 ವೀರ ಕರೆಟ್ ನಂಬರ್ ಆಜಿ ವಿಕ್ರಮ ಕರೆಟ್ ನಂಬರ್ 15 ಬರ್ತಾರೆ ನಂಬರ್ 15 ಶರತ್ ಶೆಟ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಮಾಳಕಲ್ಲೇರಿ ಶರತ್ ಶೆಟ್ನ ನಾವರದಿಯಲ್ಲಿ 2ನೇ ನಂಬರ್ದ ಮಾಳಕಲ್ಲೇರಿ ಶರತ್ ಶೆಟ್ನ ಬಿ 1426 ನಂಬರ್ ಆಜಿ ಕುಕ್ಕಿಪ್ಪಾಡಿ ಏರೋಡಿ ಮನೆ ಜಾರ್ಜ್ ಡಿಕುನ್ನೇರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಕುಕ್ಕಿಪಾಡಿ ಏರೋಡಿ ಮನೆ ಜಾರ್ಜ್ ಡಿಕುನ್ನೇರ್ನ $1446 ವೀರ ಕರೆಟ್ ನಂಬರ್ 3 ದಂಡೆಗೋಡಿ ಪುಡೋಲಿ ಕಲ್ಲಪ್ಪು ಉಮಾನಾಥ್ ಶೆಟ್ರನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ದಂಡೆಗೋಳಿ ಪುಡೋಲಿ ಕಲ್ಲಪ್ಪು ಉಮಾನಾಥ್ ಶೆಟ್ರನ ಬಿಡ್ತಾರೆ ದಂಡೆಗೋಳಿಯ ದಂಡೆಗೋಳಿ ಬುಡೋಳಿ ಕಲ್ಲಾಪು ಉಮಾನಾಥ್ ಶೆಟ್ನ ನಾವರದಿ ಎಲ್ಯ $1292 ಅಣ್ಣ ಜಾಗ್ರತೆ ಮಂಜೋಟಿಡು ಕರುಣಾಕರ್ ಶೆಟ್ರ್ ಮಾವಿನ ಕಟ್ಟೆ ಬೊಕ್ಕ ಶಿವಾನಂದ ರೈಕಲು ಸಿದ್ಧಗಟ್ಟೆದ 6 ಎಂಕಲಿಗೆ ಒಂಜಿಲೋಡು ಕಲ್ಲದ ಸಹಕಾರ ಮಲ್ತದೇರು ಎನೆ ಕಂಬಳು ಬತ್ತದ ನಂಬರ್ 25 ವೀರ ಕರೆಟ್ ಅರಕ್ಕೆ ಅನಂತಾಡಿ ಗಣೇಶ್ ಸ್ವಾಗತ ಬಯಸೊಂದು ನಂಬರ್ 25 ಮಾನಾದಿಗೆ ಮಲ್ಪಡು ವಿನಂತಿ ಮಾಡ್ತಂದು ಅನಂತಾಡಿ ಬಿ ವೀರ ಕರೆಟ್ ಅಣ್ಣ ಬಲೆ ಚಾನ್ಸ್ ಗಿಡವರು ಬಾಕಿದ್ದಗಳು ಬಲೆ ಕರೆತಲ್ಲ ಬೆಲೆ ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಸಾಲದಗಳು ತಯಾರಾವಡ್ನಿಗಳ ನಾಬರದ ಇಲ್ಲಿಯ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬತ್ತಂಡು ಸಬ್ ಜೂನಿಯರ್ ವಿಭಾಗದ ಸಾಲದಗಳು ಅಣ್ಣ ಕೂಡಲೇ ತಯಾರಾವಡ್ನಿಕಲ್ ಶ್ರೀ ಮಸ್ತಿ ಅಮ್ಮ ಮಸ್ತ್ ಕಟ್ಟೆ ಕುಂದಬಾರಂದಕಲ್ಲ ಕರ್ಪೆಕೋಡು ಸುರೇಂದ್ರನ್ ಪೂಜಾ ರಾಣಾ ನಿಕಲ್ ಸುರತ್ತ ಸಾಲ್ಗತಾ ಇರೋದು ಬರಡು ಆಯ್ತು ಬರೀಕ ಕಕ್ಕೆ ಪದವು ಮೈರೋ ಶ್ರೀ ಚಿರಾಗ್ ಶಿವಾನಂದ ಸಾಲಿ ಅಂಡ್ರಲ್ಲ ಪಾವೂರ್ ನೆಕ್ಕಲ
ಮೋನಪ್ಪ ಪೂಜಾರಲ, ವಾಮಂಜೂರು ತಿರುವೈಲು ಗೊತ್ತು ಯೋ ಬಂದವೆರ್ಲ, ಎಳಿಯ ಮೇಗಿನ ಹಲೈ ಗಿರಿಯಪ್ಪ ಜಾರಪ್ಪ ಪೂಜಾರಲ, ಕಕ್ಕೆಪದವು ಕಿಂಜಾಲು ಶಾಂಭವಿ ಸಂಜೀವ ಶೆಟ್ಟರ್ನೆರಲ, ಸಿದ್ದಕಟ್ಟಿನೆರಲೊಟ್ಟು ರಾಕೇಶ್ ಪೂಜಾರಲ. ಹಣ ಸಬ್ ಜೂನಿಯರ್ ವಿಭಾಗದ ಸುರೂತ ಸಾಲ್ದಕಲ ತಯಾರಾದ ಬರೋಡ್ ನಿಕಲ ಚೂರ್ ತಡ ಇದೆ ಬಿಡ್ತಾರೆ. ನಂಬರ್ 25 ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 2ನೇ ನಂಬರ್ ತರಲು ವೀರಕರಡ್ ಬಂದಿಪ್ಪನ ಅನಂತಾಡಿ ಬಿ 1387. ನೆಟ್ಟೆ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಆಂಟ್ರನ 2 ನಂಬರ್ದ ನಂಬರ್ದಲ್ಲಿ ಚಾನ್ಸ್ ತರಲು ವೀರಕರೆಟ್. ಅಣ್ಣ ಚಾನ್ಸ್ ಗಿಡೋರ ಬಾಗಿತ್ನಗಳು ಬಲೆ ಕರೆತಲ್ಲ ಬೆಲೆ. ಅಣ್ಣ ಗಂತದ ಜವಾಬ್ದಾರಿ ತಕಲು ದೂರ ಬಾಯರ್ ನಿಕಲು ಒರಳೆ ಜರತ ನನಗೆ ಏತು ಜೊತೆ ಚಾನ್ಸ್ ಬಾಕಿಲ್ಲ. ನನಗೆ 7 ಎಡಮ ಜೊತೆ ಇರಲ್ಲ ಚಾನ್ಸ್ ಬಾಕಿಂಡು ಬೆರೀಕ್ ಪರಪಾಡದ ವಿಭಾಗದ ಪರಪಾಡದ ವಿಭಾಗದ ಕುಲ್ ಸಾಲಿಗೆ ತಯಾರದು ಬರಡು ಅಣ್ಣ ಚಾನ್ಸ್ ಗಿಡವರ ಬಾಕಿತ್ನಗಳು ಕರೆತೊಲೆ ಬರಡು ತಡ ಮಲ್ಪರಗಿಜ್ಜಿ ಒಕ್ಕಾಡಿ ಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡ್ಕರೆ ಕಂಬಳ ಕೊಟ್ಟು ಬತ್ತನ ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನರಾಗ್ಲೇನಿ ಪುರೋರ ಸ್ವಾಗತ ಮಂತೊಂದು ಅಣ್ಣ ನಾಯರ್ದ ಮಲ್ಲ ಎರಡನೇ ಯಜಮಾನರಲ್ಲಿ ಗಮನಿಸಲಿ ಪರುಪಾಡದನ ಸಾಲದ ಬೆರಿಕನಿಗಳು ಕಟ್ಟುತ್ತಾ ಇರೋದು ಬರೋಡು. ಅಣ್ಣ ಬೆಲ್ಲಾರ ನಾಸಿರ್ ಈ ತರಕ್ಕೆ ಬರೋಡು ಇರು ಪಲ್ಲೆ ಪಲ್ಲೆ ಬರ್ತಾರೆ. ನಿಟ್ಟೆ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಅಂಟ್ರನ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರಕಟ್ಟು ಬಂದಿಪ್ಪಣ ನಿಟ್ಟೆ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಅಂಡ್ರನ ನಾಯರ್ದೆಲ್ಲ 1 ನಂಬರ್ 2ನೇ ನಂಬರ್ ದಿರ್ಲು ನಿಟ್ಟ ಹೊಸ ಮಕ್ಕಳು ಬಿ 1209. ಬಲೆ ಹಲೋ ಓ ಪರುಪಾಡದ ವಿಭಾಗದ ಯಜಮಾನರಾಗ್ಲಿ ಒಣಸ ಮಂಪದನಕ್ಲಿ ಒಣಸ ಮಂಪದ ತಯಾರಾವುದು ಬರ್ತಾರೆ. ಮುನಿಯಾಲು ಉದಯ ಕುಮಾರ್ ಶೆಟ್ನ 1 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರಕಟ್ಟು ಬಂದಿಪ್ಪಣ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟನ ನಾಯರ್ದಲ್ಲಿ 2ನೇ ನಂಬರ್ ತರಲು ಏನ 1213 ಮುನಿಯಾಳು ಎ ಬಲೆ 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 ಚಾನ್ಸ್ ತಗೋ ಬಲೆ ಬಲೆ ಎದುರ್ಲೆತ್ತಲ್ಲ ನೆಗಲು ಅಣ್ಣ ಶಿರ್ತಾಡಿದೆಗಳು ಬಲೆ ನಂಬರ್ 19 ಶಿರ್ತಾಡಿ ಬಂಗಾರ ಬಿಟ್ಟು ತ್ರಿಷಾ ಹರೀಶ್ ಶೆಟ್ಟನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್. ಅಣ್ಣ ವಿಕ್ರಮ ಕರೆಕಲ್ ಬಲೆ ಎರುಳೆತ್ತಲ್ಲ ಬಲೆ పనుడు పనుడు
ನಂಬರ್ 36 ವಿಕ್ರಮ ಕರಟಿ ಮುನಿಯಾಲ ಉದಯ ಕುಮಾರ್ ಶೆಟ್ರನ ರಡ ಬಿಡ್ತಾರೆ. ನಂಬರ್ 19 ಶಿತಾಡಿ ಬಂಗಾರ ಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ರನ ನವರದಲ್ಲಿ ಚಾನ್ಸ್ ತರಲು ವೀರಕರಟ ಬರ ನಿಪುಣ ಸಿರ್ತಾಡಿ ಬಂಗಾರ ಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ರನ ನಾಯರದಲ್ಲಿ ಇರಲು ಸಿರ್ತಾಡಿ ಬಂಗಾರ ಬೆಟ್ಟು 15-32 ಅಣ್ಣ ನಂಬರ್ 36 ವಿಕ್ರಮ ಕರಟಿ ಅವಳು ಗಂತಡು ಸಹಾಯ ಮಲ್ಪನಕ್ಲೆಗ್ ತೀರ್ಪುಗಾರನಕ್ಲೆ ಮಾತ ಅವಳು ಜೈನ್ ರೆಸ್ಟೋರೆಂಟ್ ಬರಿಟ್ಟು ನಂಬರ್ 26 ವಾಮನ ಪದ ಸಮನೆ ಶಮೀರ್ ನವರದಲ್ಲಿ ಚಾನ್ಸ್ ತರಲು 26 ವೀರ ಕರೆಟ್. ನಂಬರ್ 36 ವಿಕ್ರಮ ಕರೆಟ್ ಬರ್ತಾರೆ. ನಂಬರ್ 36 ಮುನಿಯಾಲು ಉದಯ ಕುಮಾರ್ ಶೆಟ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ವೀರ ಕರೆಟ್. ವಾಮದ ಪದ ಹೊಸಮನೆ ಶಮೀರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಮುನಿಯಾಲ್ ಬಿ ವೀರ ಕರೆಟ್ 12-98 ಎಂಗಲ್ಲ ಈ ಕಂಬಳ 14-15 ವೀರ ಕರೆಟ್. ಸಮರ್ಥ ಬಿಲ್ಡರ್ ಮಾಲಕೆರೆನ ಸಂದೀಪ್ ಶೆಟ್ರು ಉಪಸ್ಥಿತರಿಲ್ಲರು ಅರೇನ ವೀರ ವಿಕ್ರಮ ಒಕ್ಕಾಡಿಗೋಳಿ ಕೊಡಂಗೆ ಜೋಡುಕರ ಕಂಬಳ ಪರವಾದ ಸ್ವಾಗತ ಮಲ್ತೊಂದಲ್ಲ ಅರೆಗ ಕಿರಣ್ ಅಣ್ಣ ಗಂತ ನಕಲು ಎರುಬುಡು ಪವನಕಲ ತೀರ್ಪುಗಾರ ನಕಲಿಗೆ ಎಂಚಿನ ಬೋರ್ಡ್ ಒಂದು ಪಂಡ ನಿಕಲಿಗೆ ವ್ಯವಸ್ಥೆ ಉಂಡು ಪಂಡ ಬಾಜಿಯಲ ಪಂಡ ನೀರು ಒಣಸ್ತ ಪೊರ್ತು ಒಣಸು ಅತ್ತಂಡ ಚಾತ್ತ ಪೊರ್ತುಗು ಚಾ ಐನ ಮಾತ ವ್ಯವಸ್ಥೆ ಮಲ್ಪರೆಂಕಲ್ಲ ಸ್ವಯಂ ಸೇವಕರು ಖಾಲಿ ಒಂಜಿ ನಿಕಲು ಪಂಡುಂಡಾನೆಂಕಲು ಕೂಡ್ಲೆ ಐಕೆ ಸ್ಪಂದಿಸಾದು ಆ ವ್ಯವಸ್ಥೆಯನ್ನು ಮಲ್ಪ ಅವೇ ನಂಬರ್ 23 ಸಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ 2ನೇ ನಂಬರ್ ದಿರ್ಲು ವಿಕ್ರಮ್ ಕಟ್ ಬರ್ದಿ ಪುನಃ ಸಿರ್ಲಾಲ್ ಕುಕ್ಕಜೆ 14-72 ನಂಬರ್ 7 ವೀರಕರಟ ಬಂದಿ ಪುನಃ ಸರಪಾಡಿ ಮಿಯಾರು ಸ್ವಾತಿ ಶೆಟ್ಟನ ನಾಯರದಲ್ಲಿ ಚಾಂತೆರ್ಲು ಸರಪಾಡಿ ಮಿಯಾರು 13-01 ಅಣ್ಣ ವಿಕ್ರಮ ಕರೆತ ನಂಬರ್ ಬಲ್ಲೆ 24 ವಿಕ್ರಮ ಕರೆಟ್ ನಂಬರ್ 24 ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ 1ನೇ ನಂಬರ್ದ ನವರದಲ್ಲಿ ಚಾನ್ಸ್ ತೆರಲು ನಂಬರ್ 24 ವಿಕ್ರಮ ಕರೆಟ್. ಬಾರಿ ಒಂಜಿ ಸಂತೋಷದ ವಿಚಾರ ಗೋಳಿದೊಟ್ಟು ಕರುಣಾಕರ್ ಶೆಟ್ರು ಎಂಗಲ್ನ ಆಹ್ವಾನದ ಮೇರೆಗೆ ಈ ಕಂಬಳ ಕ್ರೀಡಾಕೂಟಕ್ಕೆ ನಂಬರ್ 29 ಆರ್ನ ಉಪಸ್ಥಿತಿರದ ಮುಖ್ಯ ರಾಯ್ ಕೈತ್ರೋಡಿ ಯತೀಶ್ ಗೌಡರ ನವರದಲ್ಲಿ ಚಾನ್ಸ್ ತೆರಲು 1 ಲಕ್ಷ ರೂಪಾಯಿ ದೇಣಿಗೆ ಕೊಡ್ತಿರು ರಾಯ್ ಕೈತ್ರೋಡಿ ಯತೀಶ್ ನಮ್ಮ ಬಾರಿ ಗೌರವ ಗೋಳಿದೊಟ್ಟು ಸಿದ್ದಗಟ್ಟೆ ಒಕ್ಕಾಡಿಗಾಳಿಗಳು ಆ ಒಂಜಿ ಸಂದೇಶ 14-35 ಪ್ರೀತಿದ ಮಿತ್ತು ಕೊಡ್ತೇರು ಅರೆಗೆ ಅಭಿನಂದನೆ ಸಲ್ಲಿಸ ಒಂದು ಅರೆನ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲ್ಪಾರ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದು ಗೋಳಿದೊಟ್ಟು ಕರುಣಾಕರ್ ಶೆಟ್ಟಿಡ ಎಂಕೊಂಜಿ ಖಾಲಿ ಫೋನ್ ಮಲ್ತು ಕೇನ್ನಗನೆ ಎಂಜಿನ ಮಾಡಿದ ನಮ್ಮ ಊರೊಂಜಿ ಕರೆ ಮಲ್ಪರೆ ಕೊಡಂಗೆ ಕುಟುಂಬದ ಒಂಜಿ ಅವಕಾಶ ಕೊಡ್ತೇರಿ 24 ಆ ಕರೆ ಮಲ್ಪರೆ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ 1ನೇ ನಂಬರ್ದ ನವರದಲ್ಲಿ ಚಾನ್ಸ್ ತೆರಲು ಅವಶ್ಯಕತೆ ಉಂಟು. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ಕೃಷಿಕರೇ ಜಾಸ್ತಿ ಅಲ್ಲ ನಮ್ಮ ಊರು ಶಾಶ್ವತವಾದ ಕರೆ ಮಲ್ಪರೆ ಕೊಡಂಗೆ ಕುಟುಂಬದ ಒಂಜಿ ಅವಕಾಶ ಕೊರ್ತಿಪ್ಪುನಾಗ ನಮ್ಮ ಊರ್ದಾಕಲು ಸೇರಿಸಿ ಒಂಜಿ ಮೂಲೊಂಜಿ ಕರೆ ನಿರ್ಮಾಣ ಮಲ್ಪರೆ ನಿಕಲ್ ನಂಬರ್ 33 ಕೆಲಸ ಹೊಡಿತಿನಾಕಲು ಅತಂದ ಉದ್ಯೋಗ ಹೊಡಿತಿನಾಕಲು ಸಹಕಾರ ಕೊರಿಯರ್ ನಂದ ಶಾಶ್ವತವಾದ ಒಂಜಿ ಮಲ್ಪ ಕರೆ ನಂಬರ್ 33 ಅಂಚಿನ ವಿಕ್ರಮ ಕರೆಟ್ ನಂಬರ್ 34 ಆತರ ಪನ್ನಾಗ ಯಾನ್ ಎನ್ನಲೆ ಕೊಡು 1 ಲಕ್ಷ ರೂಪಾಯಿ ಕೊರ್ಪೆಂದು ಮುರಾಣಿ ಆ ಮೊತ್ತನ್ನು ನಮಗೆ ಕೊರ್ದು ಕರೆ ನಿರ್ಮಾಣಕ್ಕೆ ಮಾಮೂಲ ಸಹಕಾರ ಕರುಣಾಕರ್ ಶೆಟ್ಟಿ ಮೇರೆಗೆ ನಮ್ಮ ಮಸ್ತಿ ಅಮ್ಮ ಮಸ್ತಿ ಕಟ್ಟಿ ಕುನ್ನಬಾರಂದಾಡಿದ ಸುರೇಂದ್ರ ಜೋರಾಯಿನ ಕಾಟಿದ ಮೂಲ ಕಾರಣ ಎಟ್ಟೆ ಕೆಲಸವು ನಮ್ಮ ಅಭಿನಂದನೆ ಸಲ್ಲಿಸೋಣ ಉದ್ಯಮ ಕ್ಷೇತ್ರ ಬುಳಿಯಾಡಿ ನಮ್ಮನ್ನ ಊರುಗೂ ಎಟ್ಟೆ ಕೆಲಸವು ಆ ಸಹಕಾರ ಮಲ್ಪುನ ಅವರಿಗೆ ಮನಸ್ಸು ನಲ್ಲಾದ ದೇವರು ಕೊರಡಿ ಅಂಚನೆ ಕುಟುಂಬ ಸಂಸಾರಗೂ ನಮ್ಮ ನಂಬಿನ ದೈವ ದೇವರಿಗೆ ಒಂಜಿ ಆಶೀರ್ವಾದ ಮಲ್ಪಡೆ
ನಮ್ಮ ಕಂಬಳ ಕೂಟದ ಪರವಾದ ಅಂಚನೆ ಮಾತ ಸಮಿತಿಯ ಸರ್ವ ಸದಸ್ಯರ ಪರವಾದ ನಮ್ಮ ಪ್ರಾರ್ಥನೆ ಪರಂಗಿಪೇಟೆ ಗರಡಿ ಮನೆ ನಮ್ಮ ಜವಡೆರ್ಲ ಹಣ ಸಬ್ ಜೂನಿಯರ್ ವಿಭಾಗದ ಸಾಲದಗಳು ಬಲೆ KA 20N 6081 ಸ್ವಿಫ್ಟ್ ಗಾಡಿ ಅನ್ನ KA 20N 6081 ಒಂಚೂರು ತಡ ಒಂದು ನೀರಿನ ಗಾಡಿ ಇಡತ್ರ ಆ ಗಾಡಿ ನಲ್ಲಿ ಬಡ್ಡೆ ಪೋಡು KA 20N 6081 ಉತ್ತರ 34 ಅರೆಗೆ ಶಾಲ್ ಪಾಡ ಅನಿಯ ವಿಲ್ಮಿನ ದೇಸರ್ನ ಲೊರಟ ಮಹಲ್ ತೋಟ ಲೊರಟ ಮಹಲ್ ತೋಟ ಅನಿಯ ವಿಲ್ಮಿನ ದೇಸರ್ನ 1353 ಅಣ್ಣ ಸಾಲದಗಳು ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿ ಕಟ್ಟಕೊಲ್ಲ ಕರ್ಪೆ ಕೊಡ್ದಕಲ್ಲ ಬಲೆ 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 ತಾಲೂಕ್ ಪಂಚಾಯತ್ ಮಾಜಿ ಸದಸ್ಯರು ಸಬ್ ಜೂನಿಯರ್ ನಮ್ಮೊಟ್ಟಿಗೆ ನಮ್ಮ ಕಂಬಳ ಕೂಟ ಪಾಲ್ಪಡೊಂದುಲ್ಲೇರಿ ಅರೆಲ್ಲ ನಮ್ಮ ಈ ಕಂಬಳ ಕೂಟಗ ಮೊಕೇಡ್ ಎದುಕೊಂಡು ಆರಂಬೋಡಿ ತಾಲೂಕ್ ಪಂಚಾಯತ್ ಕ್ಷೇತ್ರಗಳು ಮಾಜಿ ಸದಸ್ಯರಾದ ಭಾರ್ಯಾತ್ ಕೆಲಸ ಮಲ್ತಿನಾರ್ ರಾಜಕೀಯಡು ಪಡೆಯುಣ್ಯಾರ್ ಗ್ಲಾಸ್ ಅಂಡ್ ಪ್ಲೈವುಡ್ ಸಾಗಲ್ ಬರ್ತಾರಾ ಹಾಕಲು ಒಳ್ಳೆಯರು ಅಣ್ಣ ನಾವಿರ್ದು ಎಲ್ಲಿ ವಿಭಾಗದ ಅಕ್ಕೇ ರೀತಿಯ ಚಾನ್ಸ್ ಇರಲು ಕರೆಕ್ಟ್ ಅಲ್ಲ ಈ ಇರ್ಲು ಬತ್ತಿ ಕೂಡ್ಲೆ ಅವ್ರು ಬಡನ ವಿಭಾಗದ ಸಾಲದ ಇರ್ಲು ಕೂಡ್ಲೆ ಬರಡನ ಇತರದ್ದು ಬರೋದು ಇತ್ತನೇ ಕರೆತೋಲ್ಲ 14 ಸಾಲದ 22 ಜೊತೆ ಇರಲಿ ಯಜಮಾನನಗರ ಸಹಕಾರ ಕೊರಡು ಐನೇ ಹತ್ತು ಬೇಗ ಬರಡು ಅಂಚನೆ ನಾಗರದ ಮಲ್ಲನ ಯಜಮಾನನಗಲ ಸಬ್ ಜೂನಿಯರ್ ವಿಭಾಗದ 14 ಸಾಲದ ಬೆರಿಕ್ ಎರಲಿನ ಗಾಟದ ಕರೆಗೆ ಚಪ್ಪರ ತಯಾರಾದ ಬರಡು ಹಲೋ ನಂಬರ್ 33 ವೀರ ಕರೆಕ್ಟ್ ಸ್ನೇಹ ಗ್ಲಾಸ್ ಅಂಡ್ ಪ್ಲೈವುಡ್ ದಕಲ್ನ ಎರಡನೇ ನಂಬರ್ ಬರಡ್ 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 ಅಣ್ಣ ಸಾಲದಗಳು ಬಲೆ ಅಣ್ಣ ಶ್ರೀ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟೆ ಕುಂದಬಾರ ಅಂದಾಡಿದಗಳು ಬಲೆ ಕರೆತೊಲೆ ಬರ್ಪರ ಹಲೋ ಮೂಡಬಿದ್ರಿ ಕ್ಷೇತ್ರದ ಶಾಸಕರಾಯನ ಉಮ್ಮನಾಥ್ ಕೋಟ್ಯಾನ್ ಅಂಜನೆ ಮೂಡಬಿದ್ರಿ ಕಂಬಳದ ಸಮರ್ಥವಾದ ಕಂಬಳ ಕ್ರೀಡಾಕೂಟ ಯಶಸ್ವಿ ಮಲ್ತಿನ ಉಮ್ಮನಾಥ್ ಕೋಟ್ಯಾನ್ ಬರುವುದಿಲ್ಲ ಸಮಿತಿಯ ಪದಾಧಿಕಾರಿಗಳು ವೇದಿಕೆಗೆ ವಿನಂತಿ ಮಾಡ್ತೊಂದಲ್ಲ ಬ್ಯಾಂಡ್ ದಾಖಲಣ್ಣ ಚೂರು ಬಟ್ಲಿ ಬರ್ತಾರೆ ಗ್ಲಾಸ್ ಅಂಡ್ ಪ್ಲೈವುಡ್ಸ್ ಸಿದ್ದಕಟ್ಟೆ ಶ್ರೀಯುತ ಉಮ್ಮನಾಥ್ ಕೋಟೆ ಅಂದ್ರೇನು ವೀರ ವಿಕ್ರಮ ಜೋಡುಕರ ಕಂಬಳ ಒಕ್ಕಾಡಿಗೋಳಿ ಕೊಡಂಗೆ ನೆತ್ತ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ ಅವರಿಗೆ ಸಂದೀಪ್ ಶೆಟ್ರು ಶಾಲ ಪಾರ್ದ ಮಾನವ ವಿನಂತಿ ಮಲ್ತಂದಲ್ಲ ಅಂಜನೆ ಮಾತ ಸಹೋದ್ಯೋಗಿಲೇನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದರ್ದಗಳ ಕರ್ಪಗೋಡು ಸುರೇಂದ್ರನ್ ಪೂಜಾರಿಗಳ ಕಕೆಪದ ಮಹಿಳಾ ಶ್ರೀ ಚಿರಾಗ್ ಶಿವಾನಂದ ಚಾಲನರಿಗಳ ಪಾವೂರುನೆಕ್ಕಳ ಮೊಣಪ್ಪ ಪೂಜಾರಿಗಳ ವಾಮಂಜ ತೋಲ್ಗತ್ತು ಯುವಬಾಂಧವರಿಗಳ ಎಲಿಯ ಮೇಗಿನ ಕಲಾಯಿ ಗಿರಿಯಪ್ಪ ಜಾರಪ್ಪ ಪೂಜಾರಿಗಳ ಕಕೆಪದ ಕಿಂಜಾಲು ಸಾಂಬವಿ ಸಂಜುಸೆಟ್ಟೆಗಳ ಸಿದ್ದಘಟ್ಟನರಲೊಟ್ಟು ಆಕಾಶ್ ಪೂಜಾರಿಗಳ ಬರಬರೇ ಬ್ಯಾಂಡ್ ದಕಲು ಸೀದಾ ಸ್ಟೇಜಿ ಬಲೆ ಮಿತ್ತು ಹಲೋ ಗಂಜಿ ಒಣಸ್ತು ಮಾತಿರ್ಲ ಸ್ವೀಕಾರ ಮಲ್ಪಡು ಈ ಮಾತಿರ್ಲ ಸ್ವೀಕಾರ ಮಲ್ಪಡು ವಿನಂತಿ ಮಲ್ತೊಂದಲ್ಲ ಒಂಚೂರು ಕರೆ ಪೆರಿಡುಲ್ಲ ಪಂಚಶಕ್ತಿ ಮಾಲಕೇರಾಯನ ರಂಜಿತ್ ಪೂಜಾರ್ಲು ಉಪಸ್ಥಿತರಿಲ್ಲರು ಅರೇನು ಪೂರ್ವಕವಾಯಿನ ಸ್ವಾಗತ ಸರಿ ಸರಿ ಇತಾಬುಜಿ ಚೂರು ಬೇಲೆ ಉತ್ತಾಡಾಗಲೇ
ರಂಜಿತ್ ಪೂಜಾರ್ಲು ಒಂಜಿ ಮೂಡಬಿದ್ರಿ ಕಂಬಳದ ಒಂಜಿ ಮಮಲ್ಲ ಬೆನ್ನೆಲು ಬಂದೆ ಬಣ್ಣಲಿ ದಾಯ ಬಣ್ಣದಂಡ ರಾಜೇಶ್ ಶೆಟ್ರ್ ಬೆದ್ರ ಕಂಬಳ ಒಂಜಿ ಮಾನದಿಗೆ ಮಲ್ಪೊಡು. ಇತ್ತೆದ ದಿನೊಟ್ಟು ಬಾರಿ ಪೊರ್ಲುಡು ನಡಪಡುಂದಂಡ ರಂಜಿತ್ ಪೂಜಾರ್ಲು ಪಂಚಶಕ್ತಿ ತೋಡಾರ್ ರಂಜಿತ್ ಪೂಜಾರ್ಲಿನ ಬೇಲೆ ಅವು ನಮಕ್ ತುಯಿನಕಲೇ ಮಾತ್ರ ಗೊತ್ತು ಅಂಚ ಆರ್ ನಮ್ಮೊಟ್ಟಿಗೆ ಇನ್ನಿ ನಮ್ಮ ಈ ಕೂಟಡ್ ಪಾಲ್ಪಡೊಂದುಲ್ಲೆರ್ ರಂಜಿತ್ ಪೂಜಾರ್ಲೆಗ್ ನಮ್ಮ ಉಮೇಶ್ ಹಿಂಗಾನಿ ಸಮಿತಿದ ಗೌರವ ಅಧ್ಯಕ್ಷರು ಗೌರವ ಸಲಹೆಗಾರರು ಶಾಲು ಪಾಡ್ದಾರಿನ ಮೋಕೆಡ್ ಎದುಕೋ ನೋಡೋದಕ್ಕೆ ಏನೊಂದಿಲ್ಲ ಅವ್ರು ಎರ್ಲಿನ ಯಜಮಾನುಲ ಆದಿಪ್ಪನ ಚಿತ್ತ ತೊಡರ್ ಪಂಚಶಕ್ತಿ ಭಾರತೀಯ ರಂಜಿತ್ ಪೂಜಾರ್ ಈ ಪುರ್ತಕ ನಮ್ಮಟ್ಟು ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈಂಡು ಪ್ರಥಮ ವರ್ಷದ ಒಕ್ಕಡಿಗೋಳಿ ಕೋಡಂಗೆದ ಕಮಲ ಕೂಟಕ್ಕೆ ಬತ್ತ ಪಾಲ್ಪಡೆಯಲ್ಲಿ ಶ್ರೀ ಅಜಿತ್ ಕುಮಾರ್ ಜೈನ್ ಈದ್ ಪಡ್ಯಾರ ಮನೆ ಮೇಲಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ನಮ್ಮ ಇನ್ನಿತ ಕೂಟೋಡು ಸಿದ್ದಕಟ್ಟೆ ಸೇವಾ ಸಹಕಾರಿ ಸಂಘ ವೀರಕರಟಿಯರ್ ಬರ್ತಾರೆ ರಾಯ್ ಶಾಖೆದ ವ್ಯವಸ್ಥಾಪಕರಾಯಿನ ಜೈಸನ್ ಲೋಬೋ ಪಾಲ್ಪಡುವುದಿಲ್ಲ ಅರೇ ಈ ಕೂಟಡು ಮೊಕೆಡ್ ಎದುಕೊಂಡೊಂದಿಲ್ಲ ಅರೆಗೆ ದೇವರಾಜ್ ಸಾಲ್ಯಾನ್ ಶಾಲು ಪಾಡ್ದು ಮೊಕೆಡ್ ಎದುಕೊಂಡೊಂದು ಕೇನೊಂದಿಲ್ಲ ಅಂಚನೆ ಆರು ರೋಟರಿ ಸಂಸ್ಥೆದ ಸಿದ್ದಕಟ್ಟೆ ರೋಟರಿದ ಸದಸ್ಯರಾದ ಬಾರ್ಯಾತ್ ಸಾಮಾಜಿಕ ಕೆಲಸ ಮೊಕೆದ ಮೊಕೆಡ್ ಎದುಕೊಂಡೊಂದಿಲ್ಲ ಬ್ಯಾಂಡ್ ದಕ್ಕಲ್ಪೋದು ಒಂಜಿ ಒಣಸ ಮಲ್ತುವಲ್ಲಿ ಬೇಗ ನಿಕಲು ಆಯ್ನಾತ ಬೇಗ ದಯಬಂಡ ಬೊಕ್ಕೊಗ ತಯಾರಾದ ಪೊಂಡಿಕಲು ಮೂಲೆ ಕುಲ್ಲೋಡು ನಾನು ಅಂಚಿಂಚಿ ಪೋಚಿ ಬ್ಯಾಂಡ್ ಇದು ಒಣಸ ಮಲ್ತುವಲ್ಲಿ ಪ್ರಕಾಶರೇ ತಿರುಂಜತಿ ಬಿಡ್ತಾರೆ ತಿರೋಡ್ಲ ಉಳ್ಳೇರಿ ಇತ್ತ ಸಾಲದಾರರು ಬರ್ತಾರದೆ ಒಂದು ಮಿನಿಟ್ ಹೊರಪಚ್ಚು ಒಂದು ಮಿನಿಟ್ ಅನಿ ಬರೀಜ ಗೇಟ್ ದಾಖಲೆ ಚಾನ್ಸ್ ತಯಾರಿಲ್ಲ ತಂದು ಬಿಡ್ರ ಬಲ್ಲಿ ಇಂತೇನೆ ನಮ್ಮ ಮನಿಪೊಡ್ಜಿ ಬಂದ ಆಬಜಿಂದು ಅಂದು ಸಾಲದಾರರು ಬರಡು ದಾದ ಅಂತ ಬೊಕ್ಕಡ್ಲ ನಿಗ್ಲಿ ನಮ್ಮ ಕೈತಲ್ದಾಗಲಿ ನಮ್ಮ ಗುರ್ತದಾಗಲಿ ಒಂದು ನಿಜವಾದ ಬಲ್ತದ ಆಬಜಿ ಸ್ಪರ್ಧೆದಲ್ಲಿ ಕನಿಪೋಡು ಬಿಡ್ಲಿ ಅಡಿ ಹೇಗ್ ಸೇರ್ದಿನ ಮಾತ ನಮ್ಮ ಈ ಹೊಸ ಕರೆ ಉದ್ಘಾಟನೆ ಕಡು ಬತ್ತಿನ ಮಾತೆರೆಗಿಲ್ಲ ಕೊಂಚ ಮಧ್ಯಾಹ್ನದ ಒನಸಿನ ನಮ್ಮ ಹಲೋ ಹೊಸ ಕರೆ ಉದ್ಘಾಟನೆ ಕಡು ಒನಸದ ವ್ಯವಸ್ಥೆ ಮಲ್ತ ಮಾತಿರ್ಲ ಈ ಕರೆತ ಬಲತ ಮರ್ಗಿಲ್ಡ್ ಒನಸ್ತ ವ್ಯವಸ್ಥೆ ಮಲ್ದಿಂಡು ಕ್ಯಾಂಟೀನ್ ದ ಬರಿಟ್ಟು ಐನ್ ಮಾತಿರ್ಲ ಸ್ವೀಕಾರ ಮಲ್ಪಡೊಂದು ಕೇನೊಂದುಲ್ಲ
ಬಲೆ ಬಲೆ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟದಕ್ಕಲು ವಿಕ್ರಮ ಕರೆಕ್ಟ್ ಕರ್ಪೆಗೋಡು ಸುರೇಂದ್ರ ಎನ್ ಪೂಜಾರನ ಎರಲು ವೀರ ಕರೆಕ್ಟ್ ಬಲೆ ಎಂಗಲ್ನ ಆಹ್ವಾನದ ಮೇರೆಗೆ ವಿಶೇಷ ಅತಿಥಿಯಾದ ಬೈದಿನ ಮೂಡಬಿದ್ರೆ ಶಾಸಕರೈನ ಉಮ್ಮನಾಥ್ ಕೋಟ್ಯಾನ್ರು ಎಂಕಲೆಗರಡ್ಡು ಶುಭ ಹಾರೈಸೋಡೊಂದು ಹೇಳ ವಿನಂತಿ ಮತ್ತೊಂದಲ್ಲೇ ಉಮ್ಮನಾಥ್ ಕೋಟ್ಯಾನ್ರು ರಡ್ಡು ಶಬ್ದ ಬಲೆ ಬಲೆ ಈ ರಂಜಿ ಕಂಬಳದ ಮಲ್ತದು ಅನುಭವ ಇತ್ತಿನಾರು ಎಂಕಲ್ನ ಈ ಹೊಸ ಕರೆತ ಕಂಬಳದ ಬಗ್ಗೆ ಎಡ್ಡ ರಡ್ಡು ಶಬ್ದ ಪಾತ್ಯಂಡ ಎಂಕಲೆ ಅವ್ಯ ಮಲ್ಲ ಪಾತ್ಯರ ಬಕಜರೆ ಮೂಡುಬಿದ್ರೆ ಕಂಬಳದ ಅಧ್ಯಕ್ಷರ ಸರಿ ಸರಿ ನಮಸ್ಕಾರ ಇತ್ತೆ ವೀರ ವಿಕ್ರಮ ಕೊಡಂಗೆ ಸುರೂತ ಈ ಕರೆಂಟ್ ನಡಪನಂಚಿನ ಹೊಸ ಕಂಬಳದ ಹೊಸ ಕರೆ ಬಾರಿ ವಿಶಾಲವಾದ ಬಾರಿ ಪೊರ್ಲುಡು ಎಂಕಲ ಮೂಡುಬಿದ್ರೆ ಕೋಟಿ ಚೆನ್ನಯ ಕಂಬಳದ ಕರೆ ಹಿಡಿದಿಲ್ಲ ಬಾರಿ ಪೊರ್ಲು ತೋಜೊಂದು ಯಾಕೆಂದ ಏತ್ ಜನಲ್ಲ ವಾಮ ಹಿಡಿದಿಲ್ಲ ಒಂತದ್ದು ತೂವಲಿ ಆತ ಶೋಕದ ಒಂಜಿ ಜಾಗ ಅಂಚಾದ ಇನಿ ಇತ್ತೇನೆ ಸುಮಾರು ಎಲ್ಪತ್ತೈನು ಜೋಡಿ ಎರ್ಲು ಬೈದ ಅಂದ ಪನಪನ ಕೇಂಡ್ ಕಂಬಳ ಅಂದ ಪನ್ನ ಬೇಟಿಗೆ ನಂಗೆ ತುಳುನಾಡದ ಜನಪದ ಕ್ರೀಡೆ ಕಂಬಳ ನಮ್ಮ ಹಿರಿಯರು ಪಾರಂಪರಿಕವಾದ ಕೆಲವು ಕಂಬಳನ್ನು ಮಲ್ತೊಂದು ಬರ್ತೇರು ಅಂಚೆನೆ ಇತ್ತೆ ಆಧುನಿಕ ಕೆಲವು ಕಂಬಳಲು ನಡತೊಂದುಂಡು ನೆಕ್ಕಿದ ಇತಿಹಾಸ ಉಂಡು ಪಾರಂಪರಿಕ ಕಂಬಳ ಅಂದು ಬಂದಾಗ ಒಂಜಿ ದೈವದ ಕಂಬಳ ಅತ್ತಿಂದ ಪೂಕರ ಕಂಬಳ ಬೇತೆ ಬೇತೆ ರೀತಿಯ ಕಂಬಳನು ಆನಿದ ದಿನೊಟ್ಟು ಆಚರಣೆ ಮಲ್ತೊಂದು ಬರ್ತೇರು ಕಾಲಕ್ರಮೇಣ ವ್ಯವಸ್ಥೆ ಬದಲಾವೊಂದು ಬಂದಾಗ ಐಕ ಆಧುನಿಕ ಸ್ಪರ್ಶ ಕೊರ್ದು ಈ ಕಂಬಳಕ್ಕೆ ಒಂದು ವಿಶೇಷವಾಯಿನಂಚಿನ ಮೆರುಗುನು ಕೊರಪುನಂಚಿನ ವ್ಯವಸ್ಥೆ ನಮ್ಮ ಕೃಷಿ ಬದುಕದ ನಮ್ಮ ಹಿರಿಯರು ಮಲ್ತೊಂದು ಬರ್ತಾರೆ ನಮ್ಮ ಐತೆ ಮುಂದುವರಿಸೊಂದು ಪೋಂದಿಲ್ಲ ಇನಿ ಹಲ್ಲಿಡು ನಡತೊಂತಿನಂಚಿನ ಈ ಕಂಬಳ ಗ್ರಾಮೀಣ ಕಂಬಳ ಇನಿ ಬಹುಶಃ ಪೇಂಟದ ರಾಜಧಾನಿ ಬೆಂಗಳೂರುಗಳ ಪೋದು ಬೆಂಗಳೂರು ಎತೋ ಲಕ್ಷ ಜನ ಈ ಕಂಬಳನ್ನು ತುದು ಖುಷಿ ಪಡೆಪನಂಚಿನ ಒಂಜಿ ವ್ಯವಸ್ಥೆ ಅಂಡ್ ಇನ್ನು ತುಳುಸಿನ ಕನ್ನಡ ಸಿನಿಮಾ ಕಾಂತಾರ ಬತ್ತಿ ನಡೆದ ಬೊಕ್ಕ ಇಟ್ಟು ಪ್ರಮುಖವಾದ ಇತ್ತಿನಂಚಿನ ಕಂಬಳ ಬೊಕ್ಕ ದೈವಾರಾಧನೆ ಭೂತಾರಾಧನೆ ಅಂಚಾದಿನಿ ಕಂಬಳ ದೇಶ ವಿದೇಶೋಡ್ಲ ಬಹುಶಃ ನೇರವಾದ ಇನ್ನು ಅಲ್ಪಕುಲೊಂದು ತೂಪುನಂಚಿನ ವ್ಯವಸ್ಥೆ ಲೈವ್ ಮುಖಾಂತರ ತುವೊಂದುಲೇರು ಮಸ್ತ್ ಜನಕುಲು ಇನ್ನು ಯುವಕರು ಈ ಕಂಬಳಕ್ಕೆ ವಿಶೇಷವಾದ ಆಕರ್ಷಣೆ ಅವೊಂದುಲೇರು ಯಾಕಂದ್ರೆ ಯುವಕರು ಈ ಕಂಬಳನ ಮಸ್ತ್ ಪ್ರೀತಿ ಮಲ್ಪೇರು ಮಲ್ಪೋಡು ಯಾಕಂದ್ರೆ ದುಮ್ದ ದಿನೊಟ್ಟು ಅಕುಲೇನೇನು ನನಾತ್ ಬುಲೆಪವನಂಚಿನ ಶಕ್ತಿ ಉಪ್ಪುನಿ ಯುವಕರಿಗೆ ಅಂಚಾದ ಇನಿ ಕೊಡಂಗೆ ಈ ಜಾಗಡ್ ವ್ಯವಸ್ಥಿತ ರೀತಿಯಲ್ಲಿ ನಂಜಿ ಕಂಬಳನ ಆಯೋಜನೆ ಮಲ್ದಿರು ದುಂಬು ಬಾರಿ ಜೋರುಂಡು ತುಂಬು ತೂತ ಲೆಕ್ಕೊಂಡು ಅಣಲ ಗಾಳಿ ಉಂಡು ಅಂಚೆನೆ ಯಾಕೆಂದ್ರೆ ಸುತ್ತಮುತ್ತ ಪೂರ ಪಚ್ಚೆ ಒಂಜಿ ಕಾಡದ ನಡುಟು ಮಡಿಕೇರಿ ಡಿತ್ತಿನ ರೀತಿ ಉಂಡು ಅಂಚಾದ ಗಾಳಿಲ ಬಾರಿ ಶೋಕ್ ಬರ್ಪುಂಡು ಅಂಚಾದ ದುಂಬಿತ್ತಿನಲ ಗಾಳಿ ನಂಗೆ ಸಂಪೂರ್ಣ ಕೊರಪು ನಂಚಿನ ಒಂಜಿ ವ್ಯವಸ್ಥಿತವಾಯಿ ನಂಚಿನ ಈ ಕಂಬಳದ ಕರೆಟ್ ಇನ್ನಡಪ ನಂಚಿನ ಕಂಬಳ ಭವಿ ವಿಘ್ನದ ಅಂತೆ ಪ್ರಾರಂಭದ ಅಂತ್ಯ ಮುಟ್ಟಲ ನಡಪಡು ಈ ಕಂಬಳ ಸಮಿತಿದ ಅಧ್ಯಕ್ಷರೇನ ಸಂದೀಪ್ ಶೆಟ್ಟರ್ನ ಮುತಾಲಿಕೆ ಅಂಚನೆ ಗೌರವ ಉರ್ಕರ್ರಾದ ಈ ಭಾಗದ ಶಾಸಕರೇ ರಾಜೇಶ್ ನಾಯ್ಕರ್ನ ಮಾರ್ಗದರ್ಶನಡು ಮಾತ ಹಿರಿಯಕಲ್ನ ಕಿರಿಯಕಲ್ನ ಸಹಕಾರಡು ಜಿಲ್ಲಾ ಕಂಬಳ ಸಮಿತಿಯ ಲೋಕೇಶ್ ಮುಚ್ಚೂರು ಮೊಕಲ ಮಾರ್ಗದರ್ಶನಡು ನಡಪನಂಚಿನ ಈ ಕಂಬಳಗೂ ಮೂಡುಬಿದ್ರೆ ಜನತೆದ ಪರವಾದ ಮೂಡುಬಿದ್ರೆ ಕೋಟಿ ಚೆನ್ನೈ ಕಂಬಳದ ಸಮಿತಿದ ಪರವಾದಿ ಅನ್ನ ಹೃತ್ಪೂರ್ವಕವಾಯಿನಂಚಿನ ಅಭಿನಂದನೆ ಕೊರಂದು ನಿಕ್ಲೆಗೆ ದೇವಿ ರೆಡ್ಡೆ ಮಲ್ಪಡಂದು ಬಂದು ನನ್ನ ಪಾತ್ರ ಉಂಟವೆ ಸೊಲ್ಮೇಲೆ ಹಲೋ ಸುರೂತ ವರ್ಷದ ಹೊಟ್ಟಾಡಿಗಳು ಕೊಡಂಗಿದೆ ವೀರ ವಿಕ್ರಮ ಜೋಡಕರ ಕಂಬಳ ಕೊಟ್ಟಾಡಿ ಸಬ್ ಜೂನಿಯರ್ ವಿಭಾಗದ ಭಾಗವಹಿಸಿನ 30 ಸುರೂತ ಸುತ್ತದ ಸುರೂತ ಸಾಲ್ ಪ್ರಾರಂಭವನ್ನುಂಡು ಶ್ರೀ ಮಾಸ್ತಿಕಟ್ಟೆ ಮಾಸ್ತಿಯಮ್ಮ ಕುಂದಬಾರಂದಾಡಿದಾಗಲಿ ವಿಕ್ರಮ ಕರೆಕ್ಟೆ ಕರ್ಪೆಗೌಡ ಸುಂದರ ಎನ್ ಪೂಜಾರನ ವೀರ ಕರೆಕ್ಟೆ ಬಿಡ್ಬಲೆ ಬಿಡ ಇಂದು ಗಿಡ ಅಂದ್ಬಲೆ ಮೂಡಬಿದ್ರೆ ಕ್ಷೇತ್ರದ ಶಾಸಕರು ಉಮ್ಮನಾಥ್ ಕೊಟ್ಟಿ ಆರು ಜನಪ್ರಿಯಲಂದು ನೇರ ನುಡಿಗಾರೆಲಂದು
ನಮ್ಮ ಏನಿ ಒಂಜಿ ವಿಷಯ ಅರೇನು ತೆರಿಯೊಂಡ ಆರು ಪಂಡರು ನಮ್ಮ ಬೆದ್ರದ ಕಂಬಳದ ಕರೆಯರ್ದಿಲ್ಲ ಈಗ ಪೊರ್ಲು ತೋಜುಂಡು ಪಂಡರು ಅಂಚಂಡ ಉಮನಾಥ್ ಕೋಟೆ ಅಂದ್ರೆ ನಮ್ಮ ಮನಸ್ಸು ಆರ್ನ ಒಂಜಿ ಪ್ರೀತಿ ಜನಕ್ಕೆಲ್ಲ ಮಿತ್ತಿ ಗೊತ್ತು ನೇರ ನೋಡಿ ಸತ್ಯ ಅಂತ ಪಂಡನೆ ಉಮನಾಥ್ ಕೋಟೆ ಮೇರೆಗೆ ಮಲ್ಲದ ಅಂಬಿದಂತನುಗಳು ಗುರುಪುರ ಸಾರಿ ವೀರ ವಿಕ್ರಮ ಜೋಡುಕರ ಒಕ್ಕಡಿ ಗೋಡಿ ಕೊಡಗಿದ ಊರ ಕಮಲ ಸಮಿತಿಯ ಪರವಾದ ಅಂಚನೆ ಎಲ್ಲ ಕಮಲ ಸಮಿತಿಯ ಪರವಾದ ಮೇರೆಗೆ ಅಭಿನಂದನೆ ಅಂಚನೆ ರಂಜಿತ್ ಪೂಜಾರ್ಲೆಗ್ಲ ಅಭಿನಂದನೆ ಸಲ್ಲಿಸ ಒಂದು ಜನಾರ್ದನ್ ಕರ್ತವ್ಯ ಜನಾರ್ದನ್ ನಾಯ್ಕರ್ ಕರ್ಪ ಬೇರೆ ಹಸ್ತಾಂತರ ಮಾಡ್ಕೊಂಡು ಈ ವರ್ಷದ ಸುರೂತ ಕಂಬಳವರೆಗೆ ವಿಶೇಷವಾದ ದಿನ ಕಮಲ ಕ್ಷೇತ್ರ ಬಾರಿ ಕೊಲ್ಲದ ಶನಿವಾರ ಕಮಲ ಆರೈಕೆ ದೊಡ್ಡ ಅಂಚನೆ 13/4/2024 ಶನಿವಾರ ಗುರುಪುರದ ಕಂಬಳ ನಡಪೆರಂಡು ಅಂಚನೆ 20/4/2024 ಶನಿವಾರ ಪನಪಿಲದ ಕಂಬಳ ನಡಪೆರಂಡು ಸಮಸ್ತ ಕಂಬಳ ಅಭಿಮಾನಿಲು ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕಂಬಳ ಬಾರಂದರ ದಕ್ಕಲು ವಿಕ್ರಮಕಟ್ಟ ಕರ್ತಗೋಡು ಸುರೇಂದ್ರ ಎನ್ ಪೂಜಾರಿಗಳು ವೀರಕಟ್ಟ ಅಂತ ಬೇಕ ಕಕ್ಕೆ ಪದವು ಮೀರ ಸಿಟ್ಟಕ ಪಾವೂರು ಮಕ್ಕಳ ಪರವಾದ ಯಾನ ನಿಕಲ್ಡ ವಿನಂತಿ ಮಲ್ತೊಂದಿಲ್ಲ ಶ್ರೀ ಮಾತ್ಯಮ್ಮ ಮಾತುಕಟ್ಟೆ ಕುಂದಬಾರಂದರ್ಗಲಿ ವಿಕ್ರಮಕರಟ್ಟೆ ಕರ್ಪೆಗಾಡು ಸುರೇಂದ್ರನ್ ಪೂಜಾರನೆಲ್ಲ ವೀರಕರಟ್ಟೆ ವಿಕ್ರಮಕರೆಟ್ ಬತ್ತನ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದರಿದಗಲ್ನ 14-19 ಶ್ರೀ ಚಿರಾಗ್ ಶಿವಾನಂದ ಶಾಲೆಂಡ್ರನೆಲ್ಲ ವಿಕ್ರಮಕರೆಟ್ ಪಾವೂರು ನೆಕ್ಕಲ ಮೊಣಪ್ಪಜಾರನೆಲ್ಲ ವೀರಕರೆಟ್ ಮತ್ತೆ ಬೆರಿಕ ವಾಮಂಜುರ್ತವಾಲ್ ಗೊತ್ತು ಯೋಭಾಂಧರಗಳ ಎಲ್ಲಿಯ ಮೇಗಿನ ಕಲ ಅಲಾಯಿ ಗಿರಿಯಪ್ಪ ಜಾರಪ್ಪ ಪೂಜಾರನೆಲ್ಲ ಕಕ್ಕೆಪದ ಮಾರ್ಯ ಶ್ರೀ ಚಿರಾಗ್ ಶಿವಾನಂದ ಶಾಲೆಂಡ್ರನೆಲ್ಲ ವಿಕ್ರಮಕರೆಟ್ಟುಲ್ಲ ಪಾವೂರು ನೆಕ್ಕಲ ಮೊನಪ್ಪ ಪೂಜಾರನೆಲ್ಲೂ ವೀರಕರೆಟ್ ಪ್ರಾರಂಭಲ್ಲ ಅಣ್ಣ ನಾವೆಲ್ಲ ಮಲ್ಲ ಯಜಮಾನಾಗಲು ದಯದಿದ್ದಿಗೆ ಮನಸಾಲೆ ಸಬ್ ಜೂನಿಯರ್ ವಿಭಾಗದ 14 ಸಾಲು ಐಟು 1 ಸಾಲು ಆದಾಂಡು 13 ಸಾಲು ಸಾಧಾರಣ 20 ನಿಮಿಷ ಮುಗಿಪುಂಡು ನಾವೆಲ್ಲ ಮಲ್ಲ ಯಜಮಾನಾಗಲು ಈ ಸಾಲದ ಬೇರಿಕೆ ನಾವೆಲ್ಲ ಮಲ್ಲ ವಿಭಾಗದಲ್ಲಿ ಕಾರ್ಯಕ್ರಮ ಪ್ರಕಟಿಸ್ತಾ ಇರೋದು ಬರಡನ್ನು ದಯದಿದ್ದು ನಾವೆಲ್ಲ ಮಲ್ಲ ಯಜಮಾನಾಗಲು ಗಮನಿಸಾಲೆ 4ನೇ ಸಾಲಿಗೆ ಕಕ್ಕೆಪದ ಕಿಂಜಾಲ್ ದಾಖಲ ಸಿದ್ದಕಟ್ಟೆ ದಾಖಲ ಬರೋಡು 5ನೇ ಸಾಲಿಗೆ ಅಲಿಯೂರು ಮಿತ್ತೋಟ ದಾಖಲ ಮಂಗಳೂರು ಮರಕಾಡ ದಾಖಲ ಬರೋಡು ಆಯ್ತಾ ಬೇರಿಕ್ ನಲ್ಲೂರು ದಾಖಲ ಪರಂಗಿಪೇಟೆ ಗಾಡಿ ಮನೆ ದಾಖಲ ಸಾಲ್ ಬದಲಾವಣೆಯನ್ನು ಚೂರು ಗಮನಿಸಾಲೆ ಸಹಕಾರ ಕೊರ್ಲೆ ಪತ್ನೇ ಸಾಲಿನ 5ನೇ ಸಾಲಿಗೆ ತಯಾರಾದ ಬರಡು 10ನೇ ಸಾಲದಾಗಲಿ ವಾಮಂಜೂರು ದಾಖಲುಳ್ಳಾರಾ ಉಳ್ಳಾರ ಎಲಿಯ ಮೇಗಿನ ಕಳ ದಾಖಲುಳ್ಳಾರಾ ಹಾಂ ಆಯ್ತಾ ಬಿರಿಕ್ ಕಕ್ಕೆ ಬದವ ಕಿಂಜ ಎಲ್ಲ ಸಿದ್ದಕಟ್ಟೆ ನರ್ಲೊಟ್ಟು ದಾಖಲು ಕಕ್ಕೆ ಬದವ ಮೈರ ಶ್ರೀ ಚಿರಾಗ್ ಶಿವಾನಂದ ಸಾಲ್ಯಾಂಡ್ರೆಲ್ಲ ವಿಕ್ರಮಕರೆಟ್ಟೆ ಪಾವೂರ್ನೇಕಳ ಮೊಣಪೂಜಾರನೆಲ್ಲ ವೀರಕರೆಟ್ಟೆ ವಿಕ್ರಮಕರೆಟ್ಟೆ ಬತ್ತನ ಕಕ್ಕೆ ಬದವ ಮೈರ ಶ್ರೀ ಚಿರಾಗ್ ಶಿವಾನಂದ ಸಾಲ್ಯಾಂಡ್ರನ್ನ 14:43 14:43 ಅಣ್ಣ ಬಲಿ ವಾಮಂಜೂರು ಗೊತ್ತು ದಾಖಲು ವಿಕ್ರಮಕರೆಟ್ಟೆ ಎಲಿಯ ಮೇಗಿನ ಹಳಾಯಿ ದಾಖಲು ವೀರಕರೆಟ್ ಬಲಿ ಆಯ್ತಾ ಬೆರಿಕ್ ಕಕ್ಕೆ ಬದವು ಕಿಂಜಾಲ್ ದಾಖಲ ಸಿದ್ದಕಟ್ಟೆ ದಾಖಲ ಆಯ್ತಾ ಬೆರಿಕ್ ಅಲಿಯೂರು ಮಿತ್ತೊಟ್ಟು ದಾಖಲ ಮಂಗಳೂರು ಮರಕಡ ದಾಖಲೆ ಆಯ್ತಾ ಬೆರಿಕ್
ನಲ್ಲೂರು ದಕ್ಕಲ್ಲ ಪರಂಗಿಪೇಟೆ ಗಾಡಿ ಮನೆ ತಕ್ಕಲು ಕೋಟ ಸನ್ನಿಧಿ ನಿಂಜೂರು ಪಡಮನೆ ಬಂಗಾಡಿ ಸತ್ಯದೇವತೆ ಮಾಂಗಜ ದಕ್ಕಲು ಉಳ್ಳೂರು ಕಂದಾವರ ಮಿಜಾರ ಅರಿಮೀನಾಕ್ಷಿ ತೋಟ 14 ಸಾಲದ 22 ಜೊತೆ ಯಜಮಾನಗಳ ತಯಾರಿ ಪಡು 2 ಸಾಲ ಆದಾಂಡ್ ನಾನು 24 ಜೊತೆ ಯಜಮಾನಗಳ ಪೊರ್ಲು ಸಹಕಾರ ಕರಡು ಅಂಚನೆ ನಾಗರದ ಮಲ್ಲಲ್ಲಿ ಯಜಮಾನಗಳು ತಯಾರಾಗಿ ಪಡು 8ನೇ ಸಾಲದ ನಿಂಜೂರು ಪಡಮನೆ ತಕ್ಕಲ್ಲ ಮರೋಡಿ ಮಜಾಲ್ ತಕ್ಕಲ್ಲ 10ನೇ ಸಾಲಕ್ಕೆ ಬರೋಡು 10ನೇ ಸಾಲದಾಗಲ 5ನೇ ಸಾಲಕ್ಕೆ ತಯಾರಿ ಪಡು ಕರೆಕ್ಟ್ ತಯಾರು ಅಂದ್ರೆ ವಾಮಂಜೂರು ತಿರುಗುತ್ತು ಯುವ ಬಾಂಧವರು ವಿಕ್ರಮ ಕರೆಕ್ಟ್ ಎಲ್ಲಿಯ ಮೇಗಿನ ಕಲಾ ಗಿರಿಯಪ್ಪ ಬರ ಜಾರಪ್ಪ ಪೂಜಾರಣ ಎಲ್ಲ ವೀರ ಕರೆಕ್ಟ್. ಹಲೋ ಓ ಉಕ್ಕಾಡಿಗೋಳಿ ಕೊಡಂಗಲ್ ನಡಪಂಚನ ವೀರ ವಿಕ್ರಮ ಜೋಡಕರ ಕಮಲ ಕೂಟದ ಒಂದು ಬರ್ತೋಡೆ ಎರ್ಲೈನ್ ಗಿಡದ ಬಹುಮಾನ ಪಡೆಯಿನಾರು ಈ ತರೆಟ್ಟು ಬಾರಿ ಪೊರ್ಲದ ಪ್ಲಾಗದ ತೀರ್ಪುಗಾರಕ್ಕೆ ಕೊರ್ಪವನಾರು ಒಂದು ಎರ್ಲನ ಯಜಮಾನರ ಆದಿತ್ತನಾರು ಅಂಜನೆ ಇದು ಕಂಬಲದ ವ್ಯವಸ್ಥಾಪಕರಾದಿತ್ತನಾರು 18 ವರ್ಷ ಈದ್ ಕಮಲನ ಮನ್ಪಾಯಿನ ಅಂಚಿನ ಈದ್ ಪಡ್ಯಾರ್ ಮನೆ ಅಜಿತ್ ಕುಮಾರ್ ಜಯಂಡ್ ನಮ್ಮಡಪ್ಪ ಈ ಪೊರ್ತುಡು ಪಾಲ್ಪಡ್ತಾರೆ ಈ ಪೊರ್ತುಡು ವೀರ ವಿಕ್ರಮ ಜೋಡಕರ ಕಮಲ ಸಮಿತ ಪರವಾದ ಎಲ್ಲ ಯಜಮಾನಗಳ ಪರವಾದ ಸಮಸ್ತ ಕಮಲಾಭಿಮಾನಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ವಿಶ್ವನಾಥ ಪ್ರಭುಗಳು ಉಳ್ಳೇರು ಯಾರಿಗೆ ಸ್ವಾಗತ ಮಂತಾರ ತೆಗಡು ಅರೆ ಬುಲ್ಪುಗಾರ ಮಲ್ದಂಡೆ ಅತ್ತ ಕುಡರ ಮಲ್ತಾನೆ ಹೆಚ್ಚಿಗೆ ವಾಮಂಜೂರು ತಿರುವಲ್ ಗುತ್ತದಾಗಲಿ ವಿಕ್ರಮ ಕರೆಕ್ಟ್ ಎಲ್ಲಿಯ ಮೇಗಿನ ಕಲ ಹಲ ಇದಾಗಲಿ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಾಮಂಜೂರು ತಿರುವಲ್ ಗುತ್ತು ಯುವ ಬಾಂಧವ್ಯರ್ನ ಇರಲು 14:54 ಕಕ್ಕೆಪದ ಕಿಂಜಾಲು ಸಾಂಬವಿ ಸಂಜೀವ್ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಕ್ಟ್ ಸಿದ್ದಕಟ್ಟೆ ನೆರಳೊಟ್ಟು ರಾಕೇಶ್ ಪೂಜಾರಿ ನೆರಳು ವೀರ ಕರೆಕ್ಟ್ ವೀರಕರ ಸಿದ್ದಕಟ್ಟೆ ನೆರಳೊಟ್ಟು ವಿಕ್ರಮ ಕಕ್ಕೆಪದ ಕಿಂಜಾಲು ಆಯ್ತಾ ಬೆರಿಕ ಅಲಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ ಒಂದೇ ನಂಬರ್ ನೆರಲೆಗಳ ಮಂಗಳೂರು ಮರಕಡ ಬಾಯಾಡಿ ಸಂಜಯರ್ ನೆರಲೆಗಳ ಅಣ್ಣ ನಾವಿರ್ತ ಮಲ್ಲ ಯಜಮಾನಗಳು ಗಮನಿಸಲೆ ಒಂಜಿಡಿದ 2 ನಿಮಿಷದಲ್ಲೇ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಸಾಲ ಒಂದುಂಡು ನಿಗಲು ಕರೆ ಕಾಲಿದಿವರ ಅವಕಾಶ ಮಲ್ತು ಕೊಡ್ತಿ ದಯದಿದೆ ನಾವಿರ್ತ ಮಲ್ಲ ಯಜಮಾನಾಗಲೇ 2 ಗಂಟೆದ ಉಲಾಯ್ ತಯಾರಾದ ಮಂಜಟ್ಟೆಗೆ ಬರಡು ಬಂಗಾಡಿ ಜಮಾಲುದ್ದೀನ್ ಬರಡು ಗಾಳಿ ಬೀಜ ನಡೆದ ಹತ್ರ ದುಮ್ಮದ ಪೆಟ್ಟು ಗೊತ್ತಾ ವಿಜಯ ಪ್ರಕಾಶರೇ ಸರಿ ಉಂತಲಿ ದಾದ ಅಲ್ಲಿವರು ದಾಖಲಾರ ಅಲ್ಲಿವರು ಮಿತ್ತೊಟ್ಟು ಮಂಗಳೂರು ಮರಕಡ ದಾಖಲಾರು ಅಲ್ಲಿವರು ಮಿತ್ತೊಟ್ಟು ಬಲಿ ಆಯ್ತಾ ಬೇರೆ ಕೋಟ ನಲ್ಲೂರು ದಾಖಲ ಪರಂಗಿಪೇಟೆ ಗಾಡಿ ಮನೆ ತಕ್ಕಲ ಒಂಚೂರು ಪುರ್ಮೊಂದುಲ್ಲ ಪಾಲ ಕಂಜುಲತೆ ಚೂರು ಮಣ್ಣು ಹಚ್ಚುತ್ತಾರೆ ಹೇಗೆ ಬರ್ತಾರೆ
ಕಕ್ಕೆಪದವು ಕಿಂಜಾಲ್ ಶಾಂಭವಿ ಸಂದೀಪ್ ಶೆಟ್ಟಿ ವಿಕ್ರಮ ಕರೆಕ್ಟ್, ಸಿದ್ದಕಟ್ಟೆ ನಲ್ಲೊಟ್ಟು ರಾಕೇಶ್ ಪೂಜಾರ್ನೆಲ್ಲ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ಕಕ್ಕೆಪದವು ಕಿಂಜಾಲು ಶಾಂಭವಿ ಸಂಜೀವ್ ಶೆಟ್ಟಿ 15-0-1. ಅಣ್ಣ ಬಲೆ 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 ನಲ್ಲೂರು ಸುನೀತ ನಿವಾಸ ಜೋಗಪ್ಪ ಶೆಟ್ಟನೇರ್ಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಪರಂಗಿಪೇಟೆ ಗಾಡಿ ಮನೆ ನಮ್ಮ ನಕಲಿ ಬರೋಡು ನೆತ್ತ ಬಿರಿಕ್ ನೆಟ್ಟಿನ 10 ಸಾಲ ಮಾತ್ರ ಬಾಕಿ ಪುನಃ 11 ನೈವೇದ್ಯ ಮಲ್ಲಗಲ್ಲ ಕೊಬ್ಬು ಮತ್ತೆ ದಾಳಕ್ಕೆ ಏನೊಂದಿಜ್ಜಿ ನೈವೇದ್ಯ ಮಲ್ಲ ನೆಜ್ಜಿ ಮಾಡಾಗಲ ನಿಗಲ್ ತಯಾರಾಪನ ದಾಳ ಲಕ್ಷಣ ತೋಜೊಂದಿಜ್ಜಿ 10ನೇ ಸಾಲು 10ನೇ ಸಾಲ ಅಳಿಯೂರು ಬಿತ್ತಟ್ಟು ಸೀತಾರಾಮ ಆನಂದ್ ಶೆಟ್ನ 1 ನಂಬರ್ ವೀರ ಕರೆಕ್ಟ್. ಮಂಗಳೂರು ಮರಕಡ ಬಾಯಡಿ ಸಂಜೆಯರಿಗೆ ವಿಕ್ರಮ ಕರೆಕ್ಟ್. ನಲ್ಲೂರು ಪರಂಗಿಪೇಟೆ ನಲ್ಲೂರು ಅಲ್ಲೇ ಅಳಿಯೂರು ಮಿತ್ತೊಟ್ಟದಾಗಲೇ ವೀರ ಕರೆಕ್ಟ್, ಮಂಗಳೂರು ಮರಕಡದಾಗಲೇ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ನ 1 ನಂಬರ್ 14-89 ಹೋಟೆಲ್ ಉದ್ಯಮಿ ಶ್ರೀ ಕೃಷ್ಣ ಶೆಟ್ರು ಅವತ್ತಂದೆ ಕಂಬಳದ ಬಾರಿಮಲ್ಲ ಅಭಿಮಾನಿ ನಮ್ಮ ಕಂಬಳ ಕೂಟೋಗ ಬೈದಿರು ಅರೆನು ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಒಕ್ಕಾಡಿಗೋಳಿ ಕೊಡಂಗೆ ನೆತ್ತ ಸಮಿತಿ ಸುರೇಶ್ ಶೆಟ್ರು ನಲ್ಲೂರು ಸುನೀತಾ ನಿವಾಸ ಜೋಗಪ್ಪ ಶೆಟ್ಟಿ ನಿರ್ಲೇಖ ಕೋಟ ದಾಖಲೆ ವೀರಕರೆ ನಲ್ಲೂರಿಗೂ ವಿಕ್ರಮಕರೆ ಪರಂಗಿಪೇಟೆಗೆ. ನಾವಿರ್ದ ಮಲ್ಲೆಲ್ಲ ನಿಜಮಾನಾಗಲೇ ಕೆಲವು ಪಾಲ್ದಾಗಲಿ ಇತ್ತೆ ನೀರ್ದ ಟ್ಯಾಂಕಿ ದಾಡೆ ಹೋಗಂದಿಲ್ಲ ನಿಗಲ್ ತಯಾರಾವಣ್ ನಿಗಲ್ ತಡಾಣೆ ಒಂಚೂರು ಜಲ್ದಿ ಮಲ್ಪಡು ಚಮ್ಮಲ್ ಹೊರಗಡೆ ಬರಡು ನಲ್ಲೂರು ದಾಖಲೆ ವೀರ ಕರೆಕ್ಟ್, ಪರಂಗಿಪೇಟೆ ದಾಖಲೆ ವಿಕ್ರಮ ಕರೆಕ್ಟ್. ಇದು ಬರೀ 10ನೇ ಸಾಲು. ಉಂತವಡು ಅಲ್ಲೇ ನಲ್ಲೂರು ಸುನೀತಾ ನಿವಾಸದಾಗಲಿ ವೀರ ಕರೆಕ್ಟ್, ಪರಂಗಿಪೇಟೆ ಗರಡಿ ಮನೆ ತಗಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ನಲ್ಲೂರು ಸುನೀತಾ ನಿವಾಸ ಜೋಗಪ್ಪ ಶೆಟ್ಟಿ ನೆರಲು 14-58. ಕೋಟ ಸುಧಾಕರ್ ಬಂಡಗೆರೆಯನ್ನು ವಿಕ್ರಮ ಕರೆಕ್ಟ್, ನಿಂಜೂರು ಪಡುಮನೆ ವೀರ ಕರೆಕ್ಟ್. ವೀರಕರೆ ನಿಂಜೂರು ಬಡಮನೆಗೆ ವಿಕ್ರಮಕರೆ ಕೋಟ ಸನ್ನಿಧಿಗೆ. ನಾರ್ಕೋರಿ ಬೇರೆ ಸಾಲ ಬಂಗಾಡೆಲ್ಲ ಸತ್ಯ ದೇವತೆಲ್ಲ ಮಾಂಗಾಜ
ಒಂದೇ ಹದ್ಯ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತ ಉಂತು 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 ಉಂತುಡು ಉಂತುಡು ಅಲ್ಲೇ ಕೋಟ ಸನ್ನಿಧಿ ತಗಲಿ ವಿಕ್ರಮ ಕರೆಟ್ ನಿಂಜೂರು ಪಡಮನೆ ತಗಲಿ ವೀರ ಕರೆಟ್ ವಿಕ್ರಮ ಕರೆತ್ತ ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರನಿರ್ಲು 1466 ಬಂಗಾಡಿಲ ಸತ್ಯದೇವತೆ ಮಾಂಗಜಲ ಬಂಗಾಡಿ ಯುವ ಸೋದರನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಶ್ರೀ ಸತ್ಯದೇವತ ಮಾಂಗಾಜ ಮನೆ ಗಣೇಶ್ ಸಾಲ್ಯಾಂಡ್ರನಿರ್ಲು ವೀರ ಕರೆಟ್ ಇನಿತ ಕಂಬಳಕೋಟಗು ಶ್ರೀನಿಧಿ ಭಟ್ ಮಡಂತ್ಯಾರು ಇಮೇರೆ ನಮ್ಮ ಇನಿತ ಕಂಬಳಕೋಟ ಬೈದೇರಿ ಅವು ಅತ್ತಂದೆ ಒಂಜಿಲೋಡು ಕಲ್ಲು ನಂಗೆ ಉಚಿತವಾದ ಕೊಡ್ತೇರಿ ಕೆಂಪು ಕಲ್ಲನ್ನು ಅರೆಗೆ ನಮ್ಮ ಮಾತೆರ್ಲ ಕಂಬಳ ಅಭಿಮಾನ ಪರವಾದ ಇನಿತ ಕೂಟಗು ಸ್ವಾಗತ ಮತ್ತದಲ್ಲ ಅಂಜನೆ ಹರಿಶಿಂಗ ನಿಮ್ಮೆರು ಇನಿತ ಈ ಕೂಟಗು ಶಾಲ್ ಪಾರ್ದು ಮಾನದಿಗೆ ಮಲ್ಪಡ್ಕೊಂಡು ಅರಡ ವಿನಂತಿ ಬಂತದ್ದಲ್ಲ ಬಟ್ರೆ ಇರೆಗು ಸೊನ್ಮೇಲು ನನಗೆ 4 ಸಾಲ ಮಾತ್ರ ಬಾಕಿ ಆಯ್ತೆ ಪ್ರಕಾಶರ ಅಜಿತಾರೆ ಅಂದ್ ನಾವಿರ್ದ ಮಲ್ಲಗಲ ಅಣ್ಣ ಬಲೆ ತಯಾರತ್ನಾಗಲ್ ಬಲೆ ಮಂಜಟ್ಟಿ ಬರೋಡು ಬ್ಯಾಂಡ್ದಾಗಲ್ ಉಣಾಸ್ಪುರ ಮಲ್ತದ ತಯಾರಿಪ್ಪಡು ಬಂಗಾಡಿ ಯುವ ಸಹೋದರನ ಏರ್ಲು ವಿಕ್ರಮ ಕರೆಟ್ ಸತ್ಯದೇವತ ಮಾಂಗಾಜ ಗಣೇಶ್ ಸಾಲಿನ ವೀರ ಕರೆಟ್ ಹಲೋ ಓಪಲ್ನೆ ಸರಿ ನೀ ಬೆಸ್ಟ್ ಟೈಮಿಂಗ್ ಬತ್ತನ ಇರ್ಲೆಗೆ 5,000 ನಗದಲ ಅಂಚನಿ 5 kg ಕುಡುಲ ಕೊರ್ಪೆ ಬಂದ ಮುಲ್ತ ಘೋಷಣೆ ಮಲ್ದೇರು ಘೋಷಣೆ ಮಲ್ದೇರು 5,000 ರೂಪಾಯಿ ನಗದಲ 5 kg ಕುಡುಲ ಬೆಸ್ಟ್ ಟೈಮ್ ಹಲೋ ಇನಿತ ತುರ್ತ ವರ್ಷದ ಒಕ್ಕಡಿಗೋಡಿ ಕೋಡಂಗಿದ ವೀರ ವಿಕ್ರಮ ಜೋಡ್ಕರೆ ಕಮಲ ಕುಟಾಡ್ ಏರ್ನ ಬೆಸ್ಟ್ ಟೈಮಿಂಗ್ ರೆಕಾರ್ಡ್ ಆಪಡ ವಾ ವಿಭಾಗ ಅಡ್ಲ ಆಪಡ ಅಗಲೆಗೆ ಎರ್ಲೆಗೆ 5 kg ಕುಡು ಬಲ್ತನರೆಗೆ 5,000 ಭಾರಿ ಸಂತೋಷದ ವಿಷಯ 5,000 ರೂಪಾಯಿ ಗಿಡ್ತನರೆ 5 kg ಕುಡು ಎರ್ಲೆ ಭಾರಿ ಚೊಕ್ಕದ ವ್ಯವಸ್ಥೆ ಗೊತ್ತಂದ್ರೆ ಭಾರಿ ಸೊಕ್ಕದ ವ್ಯವಸ್ಥೆ ಎರುದ ಅಂತ ಗಿಡ್ಪನ ಆಬದಿ ಗಿಡ್ಪನ ರೀತಿ ಅಂದ್ರೆ ಎರ್ಲೆಗಲ ಆಬದಿ ಇಂಥದ್ದು ಬೆಸ್ಟ್ ಟೈಮಿಂಗ್ ರೆಕಾರ್ಡು ಏರ್ನ ರೆಕಾರ್ಡ್ ಆಪಣ ಅಗಲೆಗೆ 5,000 ರೂಪಾಯಿ ಗಿಡ್ಪನರೆಗೆ 5 kg ಕುಡು ಎರ್ಲೆಗೆ ಬಂಗಾಡಿದಕಲೆ ವಿಕ್ರಮ ಕರೆಟ್ ಸತ್ಯದೇವತ ಮಾಂಗಾಜಿದಕಲೆ ವೀರ ಕರೆಟ್ ಹಲೋ ಸ್ವಲ್ಪ ತಡ ಆಗಿಲ್ಲ ಸಡಾಂಡ್ ಜಮಾಲ ನಮ್ಮನ ಚೂರ್ ಲೇಟ್ ಮಲ್ತೇರಿ ಬನ್ನಗ ಅಡೆ ಉಂತುಡು ಬಂಗಾಡಿ ಯುವ ಸೋದರಿ ವಿಕ್ರಮ ಕರೆಕ್ಟ್ ಶ್ರೀ ಸತ್ಯದೇವತೆ ಮಾಂಗಾದೆ ಮನೆ ತಗಲ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ಬಂಗಾಡಿ ಯುವ ಸೋದರನ ಒಂಜಿನ ನಂಬರ್ದಲ್ಲೂ 1435 ನಿಂಜೂರು ಪಡು ಮನೆ ವಿಕ್ರಮ ಕರೆಟ್ ಮರೋಡಿ ಮಜಲು ಮನೆ ವೀರ ಕರೆಟ್ ನಿಂಜೂರು ಪಡು ಮನೆ ಅಮ್ಮ ಆದ್ಯ ಶೆಟ್ರ ಒಂಜಿನ ನಂಬರ್ದಲ್ಲಿ
ಪತ್ತೊಂಜನೆ ಸಾಲು ಅಂಚೆ ಅಭಿತಿಗಳು ಬಯರನೆಗ್ಲಿ ಆನಂದ ಸಿದ್ಧಗಟ್ಟಲ ಅಳಿಯೂರು ಮಿತ್ತೋಟಲ ಸಿದ್ಧಗಟ್ಟೆ ಹೊನ್ನೂರು ಪದವು ಲ್ಯಾನ್ಸಿ ವಿವ ಹಂಡ್ರೆಗ್ ವೀರಕರೆ ಅಳಿಯೂರು ಮಿತ್ತೋಟು ಸೀತಾರಾಮ ಆನಂದ್ ಶೆಟ್ಟಿನ 2ನೇ ನಂಬರ್ದಲ್ಲಿ ವಿಕ್ರಮಕರೆ. ಹಲೋ ಓ ಒರ್ಮನೆ ಸಾಲು ಒಂದು ಉಳ್ಳೂರು ಮಿಜಾರ್ಲ ಉಳ್ಳೂರು ಕಂದವರ ಶ್ರೀ ಸ್ಕಂದ ಪ್ರತಿಭೆಗೆ ವಿಕ್ರಮಕರೆ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಂ ಶೆಟ್ಟರಿಗೆ ವೀರಕರೆ ಸರಿಯತ್ತೆ. ಹಲೋ ಓ ಪನ್ನೆ ಒರ್ಮನೆ ಸಾಲು ಹೌದು ಮಿಜಾರದಾಗಲ್ಲ ಉಳ್ಳೂರು ಕಂದವರದಾಗಲ್ಲ. ಉಂತುಡು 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 ದೂರ ಪೋಪುನ ಉಂತುಡು ಉಂತುಡು ಅನ್ನ ಪೊರ್ಲು ಮತ್ತು ಉಂತದ್ ಕೊರ್ಲಿ ಪೋಸದವನೇ ಬುಡ್ಪವನ ಒಂಜು ಸಹಕಾರ ಮಲ್ಪೊಂಡಿಗಳು ಅಲ್ಲೇ ಉಳ್ಳೂರು ಕಂದವರದಾಗಲಿ ವಿಕ್ರಮಕರೆಡ್ಡಿ ಮಿಜಾರ ಹರಿಮೀನಾಕ್ಷಿ ತೋಟದಾಗಲಿ ವೀರಾಡ್ ವಿಕ್ರಮಕರೆತ್ತ ಉಳ್ಳೂರು ಕಂದವರ ಶ್ರೀ ಸ್ಕಂದ ಪ್ರದೀಪರ್ನೇರ್ಲು 1365. ಬೇಡ ಬೇಡ ಹೊಡಿಬೇಡಿ ಹೊಡಿಬೇಡಿ. ಎಣ್ಣೆ ಸಾಲು ನಿಂಜೂರ್ಲ ಮರುಡಿಲ ನಿಂಜೂರು ಪರಮನೆ ಅಮಾಯ್ ಆದಿಶೇಟನ 1ನೇ ನಂಬರ್ದಲ್ಲಿ ವಿಕ್ರಮಕರೆ ಮರುಡಿ ಮಜಲು ಅನುಗ್ರಹ ನಿವಾಸ ಧರ್ಣಪ್ಪ ಪೂಜಾರಿಗೆ ವೀರಕರೆ. ನಾವಿರದ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಸಾಲು ಮುಖ್ಯ ಅಂತ ಬರ್ತಂಡೆ ನನಗೆ 2 ಸಾಲು ಮಾತ್ರ ಬಾಕಿ. ನಾವಿರದ ಮಲ್ಲಾಗಲ್ಲ ಕತೆದಾನೆ. ಹಲೋ ಹಲೋ ನಾವಿರದ ಮಲ್ಲಾಗ ಬರೋಡತ್ತೆ ಬರೋಡು ಅಣ್ಣ ನಾವಿರದ ಮಲ್ಲ ಯಜಮಾನಾಗಲೇ ತಡ ಮಲ್ಪರವಲ್ಲಿ ಬಲೆನ ಬಲೆ ಬರೋಡನ್ನ ಬರಡು ಸುರುತ ವರ್ಷ ಐನೇ ಸಾಲಿ ಪುನಃ ಅಂದ ಕೊಡಂಗೆ ಕಮ್ಮಲ ಕುಟ್ಟಗು ನಾಯರ್ದ ಮಲ್ಲಗಳನ್ನ ಪದ್ಮನಾಭ ಶೆಟ್ಟಿ ಗುರುಪುರ ದೋನಿಂಜ ಕೇಳಲಿ ಆಗಮಿಸಿದರು. ಈ ಮೇರೆನು ಸಮಸ್ತ ಕಮ್ಮಿ ಅಭಿಮಾನ ಪರವಾದ ಅಂಚನೆ ಸಮಿತಿದ ಮಾತ ಸದಸ್ಯನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾತೊಂದಳ. ಈ ಮೇರೆಗೆ ಶಿವಾನಂದ ರೈ ಈ ಮೇರೆ ಇನಿತ ಕಾರ್ಯಕ್ರಮಗೂ ಶಾಲು ಪಡಮನೆ ಮರುಡಿ ಮಜಲ ಮನೆ ವೀರ ಕರೆಕ್ಟ್ ಅಂದೆ ನೇರ ಪಕರುಡು ತಡಮಲ ಪರ ಬಲ್ಲಿ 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 ಅಂಜನಿ ಇನಿತ ಕಂಬಳಕೋಟకు ಜೇಮ್ಸ್ ಡಿ ಕುನ್ನ ಬೆಳಪು ಇಮ್ಮೆರ್ಲ ಆಗಮಿಸರು. ಇಮ್ಮೆರೆಗ್ಲ ಕಂಬ ಅಭಿಮಾನಿಗಳ ಪರವಾದ ಅಂಜನಿ ಮಾತ ಸದಸ್ಯರ ಪರವಾದ ಆತ್ಮೀಯವಾದ ಇನಿತ ಕೂಟಗೂ ಸ್ವಾಗತ ಮಲ್ತಂದಿಲ್ಲ. ರಾಜೇಶ್ ಮೇರೆ ಶಾಲು ಪಡೆದು ಮಾನದಿಗೆ ಮಲ್ಪ ಪಡೆದು ವಿನಂತಿ. 13/4/2004 ಶನಿವಾರ ನಡೆದ ಗುರು ಅಡೆ ಉಂತುಡು ಅಡೇಗೆ ಉಂತುಡು ದುಂಪು ಹೊಡ್ಚಿ ಉಂತದ್ ಕೊರ್ಲಿ ಬುಡುಪೋನಾರ ಪೋಸತ್ತು ಉಂತದ್ ಕೊರಿಯರ್ನ ಎಡ್ಡೆ ವಿಕ್ರಮಕರ ತೆಲುಂಜದ್ದೆಲೆ ಪುಡು ನಿಂಜೂರು ಪರಮನೆ ತಗಲಿ ವಿಕ್ರಮಕರೆಟ್ ಮರುಡಿ ಮಜಲ್ ತಗಲಿ ವೀರ ಕರೆಟ್ಟೆ ವೀರ ಕರೆಟ್ ಬತ್ತನ ಮರೋಡಿ ಮಜಲು ಅನುಗ್ರಹ ನಿವಾಸ ಧರ್ಣಪ್ಪ ಪೂಜಾರಣಿರ್ಲು 16/24 16/72. ಹಲೋ ಓ ರೆಂಜಾಳದಲ್ಲ ಯುನೈಟೆಡ್ ದ ಕ್ಲಬ್ ರೆಂಜಾಳ ಡ್ರೀಮ್ ಹೌಸ್ ವೆಲೇರಿಯನ್ ಸಾಂತು ಮೇರಿನ ವಿಕ್ರಮ ಯುನೈಟೆಡ್ ಫ್ರೆಂಡ್ಸ್ ಪುದುಬೆಟ್ಟು ವೀರ ಕರೆಟ್ ವೀರಕರೆ ಯುನೈಟೆಡ್ ಫ್ರೆಂಡ್ಸ್ ಪುದುಬೆಟ್ಟದಾಗಲೇ ಹೊಸ ಕಂಬಳ ರೆಂಜಾಳ ಡ್ರೀಮ್ ಹೌಸ್ ವೆಲೇರಿಯನ್ ಸಾಂತು ಮೇರೆಗೆ ஒரு ಟ್ರಸ್ಟ್ ಬರೋಡು ಪದ್ಮನಾಭ ಶೆಟ್ಟಿ ನಾನಾ ಬರೋಡ ಬತ್ತೆ ಬರೋಡು ಪದ್ಮನಾಭ ಶೆಟ್ಟಿ ನಮ್ಮ ಈ ಊರ್ದ ಮಾತ ಕಂಬಳ ಮಾನ್ಲೇನೆ ಎಲ್ಲಂಜಿದ ಕಂಬಳಗೆ ಮೋಕೇಡು
ಲೆಪ್ಪೋಲೆ ಕೊಡ್ತೀರಿ ಮಾತೆರೆಗಳ ಮೊಕೆದ ಲೆಪ್ಪೋಲೆ ಕೊಡ್ತೀರಿ 13/4/24 ನಮ್ಮ ಲೆಕ್ಕನೆ ಒಂಜಿ ಹೊಸತ್ತು ಕರೆ ಮಲ್ತದೆ ಎಲ್ಲಂಜಿ ಕಂಬಳ ಮಲ್ತೊಂದುಲ್ಲೇರು ಅಕ್ಲೆಗೆ ನಮ್ಮ ಆರೆಗೆ ನಮ್ಮ ಕಂಬಳ ಸಮಿತ ಪರವಾದ ಮೂಲೂರು ಅಡೂರು ಪಂಪಿನ ಒಂಜಿ ಪುದರ್ಡ್ ಗುರುಪುರಡ್ ಒಂಜಿ ಹೊಸತ್ತಾಯಿನ ಕಂಬಳ ಆಪುಂಡು ಬಾರಿ ಶೋಕದ ಕರೆ ನಿರ್ಮಾಣ ಒಂದುಂಡು ಬಾರಿಯಾತ ಜನ ಐಟಿ ಆ ಕರೆದ ನಿರ್ಮಾಣದ ಕೆಲಸಡ್ ಪಾಲ್ಪಡೆಯೊಂದುಲ್ಲೇರು ಐಟಿ ಪ್ರಮುಖವಾದ ನಮ್ಮ ಪದ್ಮನಾಭ ಶೆಟ್ರು ಗುರುಪುರ ದೋನಿಂಜೆ ಗೊತ್ತು ಪದ್ಮನಾಭ ಶೆಟ್ರು ಐಟಿ ಬಾರಿಯಾತ ಕೆಲಸ ಮಲ್ತೊಂದುಲ್ಲೇರು ಬಂಗಾಡಿದಾಗಲ್ಲ ಪುಂಜ ಕುಂಜಾಡಿದಾಗಲ್ಲ ಅನ್ನ ತಯಾರಿ ಪೊಂಡಿಗೆ ಕೇಳ್ದಲ್ಪ ತಡ ಮಲ್ಪೊಡ್ಚೀನ್ ಅಂಜನೆ ಇನಿತ ಕೂಟಗು ವಿಶ್ವನಾಥ್ ಪೂಜಾರಿ ಗುಂಡೂರಿ ಇಂಬೆರು ಕಂಬಳ ಕೂಟಗು ಆಗಮಿಸರು ಇಂಬೆರಿನ ಮಾತಾ ಕಂಬಳ ಅಭಿಮಾನಿಗಳ ಪರವಾದ ಅಂಚನೆ ಸಮಿತಿದ ಮಾತ ಸದಸ್ಯನ ಪರವಾದ ಇನಿತ ಕೂಟಗು ಆತ್ಮೀಯವಾದ ಸ್ವಾಗತ ಮಂತಂದಲೆ ಇಂಬೆರಿಗೆ ರಾಜೇಶ್ ಶೆಟ್ರು ಇನಿತ ಕೂಟಗು ಶಾಲು ಪಾಡ್ದು ಮಾನಾದಿಗೆ ಎದ್ಕೊಂಡು ಪಂದು ಕೇರಂದುಲ್ಲ ಪತ್ತೊಂಜನೇ ಸಾಲು ಸಿದ್ದಗಡ್ಡೆ ಹೊನ್ನಾರು ಪದವು ಲ್ಯಾನ್ಸಿ ವಿಹಾರನ ವೀರ ಕರೆಟ್ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಬಿ ಶೆಟ್ಟಿನ ವಿಕ್ರಮಕರ ಅಳಿಯೂರು ಮಿತ್ತೊಟ್ಟಗು ವೀರಕರ ಸಿದ್ದಗಡ್ಡೆ ಹೊನ್ನೂರು ರಂಜಾಳದಾಗಲ್ಲ ಯುನೈಟೆಡ್ದಾಗಲ್ಲ ಉಳ್ಳೇರ ಬೆತ್ತಾಟೆ ಉಳ್ಳೇರು ನಿಜಾದಾಗಲು ಬರಡು ಓಮದಾಗಲು ಬರಡು ಬಂಗಾರದಾಗಲು ಬರಡು ಪೂಂಜದಾಗಲು ಬರಡು ಬರೀ ನಾಗರದ ಮಲ್ಲಾಗಲು ಬರೋಡೆ ನಾರ್ಕೊರೆ ದೂರ ಓಪನಿಗ್ಲಿ ನಮ್ಮ ಇನ್ನಿತ ಈ ಕಂಬಳ ಕೂಟೋಡು ವಿಲೇಜ್ ಫಿಟ್ನೆಸ್ ಸೆಂಟರ್ ನೆತ್ತ ಮಾಲಿಕೆರಾಯನ ರೋಷನ್ ಈ ಕಂಬಳ ಎದುಕೊಂಡೊಂದಿಲ್ಲ ಆರೆ ಬಾರಿಯಾತ ದೇಹ ದಾರ್ಢ್ಯ ಪಟುಕಲ್ ನಾಕಲೇನೆ ಸೃಷ್ಟಿ ಮಲ್ತಿನಾರ್ ರೋಷನ್ ಸಿದ್ದಕಟ್ಟೆ ಮೇರೆಗೆ ನಮ್ಮ ಕಂಬಳ ಕೂಟದ ಪರವಾದ ಹಾರ್ದಿಕ ಧನ್ಯವಾದ ಸಲ್ಲಿಸೋದು ಅರೆಗೆ ಮಧುಕರ್ ಒಂಜಿ ಶಾಲೆ ಪಾಡ್ದಾರೆ ಮೊಕೇಡೆ ಎದುಕೊಂಡು ಕೇಳೊಂದಿಲ್ಲ ಅಂಚನೆ ನನ್ನೂರಿ ಬಿನ್ನೆ ನಮ್ಮ ಒಟ್ಟಿಗೆ ಉಳ್ಳೇರು ಹಕ್ಕೇರಿ ಆನಂದ ಶೆಟ್ನ ಸುಪುತ್ರಿ ಕಿಶನ್ ಶೆಟ್ಟಿ ದೇಹ ದಾರ್ಢ್ಯ ಪಟ್ಟು ಬಾರಿಯಾತಿ ಬಹುಮಾನನು ಪಡೆಯುಣ್ಯಾರೆ ಅರೆ ನಮ್ಮ ಈ ಕಂಬಳ ಕೂಟೋಡು ಪಾಲ್ಗೊಂಡಿಲ್ಲ ಇತ್ತೆ ಬುದ್ಧಿ ಕಲ್ಪಾರ ಬೊಕ್ಕುಗೆಡ್ಡೆ ಇತ್ತೆ ಬುದ್ಧಿ ಹಾಲು ಮಾಡ್ತಾರ ನನಗೆ ಗೊತ್ತಾಗ್ತದೆ ಅರೆ ಶಾಲೆ ಪಾಡ್ದು ಅರೆ ಮೊಕೇರಿ ಎದುಕೊಂಡು ನೋಡೊಂದು ಕೇನೊಂದಿಲ್ಲ ಲೆಪ್ಪಿ ವೀರಗರ್ತಾಗಲಿ ರಮಲ ಲೆಪ್ಪು ನಮ್ಮೊಟ್ಟಿಗೆ ಏರ್ಲೇನ ಯಜಮಾನ್ರು ಬಳುವಾಯಿ ಕಂಡಗ ಸುಧಾಕರ್ ಶೆಟ್ರಿ ನಮ್ಮೊಟ್ಟಿಗೆ ಒಳ್ಳೆಯ ಅರೇನೆ ಮೊಕೇಡು ಎದುಕೊಂಡೊಂದಿಲ್ಲ ನಮ್ಮ ಕಂಬಳ ಕೂಟಡು ಪಾಲ್ಪಡೊಂದಿಲ್ಲ ಅರೇನೆ ನಮ್ಮ ಮೊಕೇಡು ಎತ್ಕೊಂಡೊಂದಿಲ್ಲ ಅರೆಗೆ ಚಂದ್ರಶೇಖರ ಕೊಡಂಗೆ ಮೇರೆ ಶಾಲಪಾಡ್ದು ಎದುಕೊಂಡೊಂದು ಕೇನೊಂದಿಲ್ಲ
ಪ್ರಭುಗಳೇ ಪ್ರಭುಕುಲೆ ಪನ್ಪಿರು ಒಂಚೂರು ಕಂಜಿ ಒಂಚೂರು ಅನ್ಯಾಯ ಮಾಡ್ಬಿಡು ಯಾಕಂದ್ರೆ ಗೊತ್ತಾತನ ಪ್ರಭುಕುಲ ತಂದು ಬುಡೊಡ್ಚಿ ಬಾರಿ ಎದುರು ಬರ್ತೀರಿ ಸೆನ್ಸರ್ ದಾಂಟೇರಿ ಸೆನ್ಸರ್ ದಾಂಟೇರಿ ಒಂಚೂರು ಪಿರ ಮಲ್ಪಿ ಅಡೇಗೆ ಒಂಜದ್ಯ ಅಂತ ಮಲ್ಪೊಡ್ಚಿ ಮಲ್ಪರ ಬಲ್ಲಿ ಪಕ್ಕ ಪಕ್ಕ ಬಾಲೆ ಕಂಜಿಲು ಸಮಯಕ್ಕೆ ನೋಡ್ಚಿ ಹೆಂಗಲ್ಲ ಇತ್ತೇನೆ ಗಂತರು ಅಂತ ನಮ್ಮ ಇತ್ತಗನ ಎಂಚ ಅಂದ್ ಫುಟ್ಬಾಲ್ ಒಂಚೂರು ಜಾಗ್ರತೆ ಮಲ್ಪುಲೆ ಇಲ್ಲೇ ಕಂಜಿಲು ವೀರ ಕರೆಕ್ಟ್ ಆಡಿಯೋ ಮಿತ್ತೊಟ್ಟದಾಗಲು ವಿಕ್ರಮ ಕರೆಕ್ಟ್ 125 20 ಇನಿ 5 ಮೀಟರ್ ಕಮ್ಮಿ ದೀತಂಡು 120 ದೀತಂಡು ಅಜಿತಾರೆ ಅಂದೆ ನನ್ನ ಬಾರಿ ಎದುರು ಬತ್ತಡದಾನೆ ಕತೆ ಸೆನ್ಸರ್ ಬೊಡ್ಚಿ ಬೊಗೈನ 125 ದೀತೇರಿಗೆ ಒಂಚೂರು ತಡ ಆಣ್ ಮಗಲ್ನ ತಾಡೆ ಮಸ್ತ್ ಆಂಡ್ ಒಂದು ಮಕ್ಕಳೇ ಅಲ್ಲೇ ತಿದ್ದಕಟ್ಟ ಹೆಣ್ಣೋಡ್ದಾಗಲು ವೀರ ಕರೆಕ್ಟ್ ಆಳಿಯರು ಮಿತ್ತೋಟದಾಗಲು ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ಸಿದ್ದಕಟ್ಟೆ ಹೆಣ್ಣೂರು ಪದವು ಲೈನ್ ಸಿ ಬಿಹಾನ್ರನ್ನೆರಲು 15-24 15-82 ಇನ್ನಿತ ಈ ಕಂಬಳ ಕೂಟೋಡು ರೆಂಜಾಳ ಡ್ರೀಮ್ ಹೌಸ್ ಶಾಂತಮೇರ ವಿಕ್ರಮ ಕರೆಕ್ಟ್ ನಾರಾಯಣ ಯುನೈಟೆಡ್ ಫ್ರೆಂಡ್ಸ್ ಪುದುಬೆಟ್ಟದಾಗಲು ವೀರ ಕರೆ ಯುನೈಟೆಡ್ ಫ್ರೆಂಡ್ಸ್ ಪುದುಬೆಟ್ಟದಾಗಲಿಗೆ ವಿಕ್ರಮ ಕರೆ ರೆಂಜಾಳ ಡ್ರೀಮ್ ಹೌಸ್ ವಾಲೇರಿಯನ್ ಶಾಂತಮೇರ 15 ವರ್ಷ ಅಂಡಲ ಇನಿಕ್ಲ ಒಂಜಿ ಸಂಬಳ ಪಡೆಯುವ ಕೆಲಸ ಮಲ್ಪುನ ಮಾರ್ಷನಕ್ಲೆಂತ ಜಾಸ್ತಿ ಒಂಜಿ ಏಕಂದ್ರೆ ಸಾಲ ಮಸ್ತ್ ಪೊರ್ತಾಂಡೆ ಈ ಸಾಲ ಅಂಜಾರ ಬಲ್ಲಿ ಈ ಸ್ಕಾಲರ್ಶಿಪ್ ದೆಪ್ಪಾದ ಕೊಡ್ತೇರಂದು ಅರೆಗೆ ಗೊತ್ತಿಪ್ಪಂದು ದಯಪಂಡ ಆತು ಒಂಜಿ ಒವೇ ಡಿಪಾರ್ಟ್ಮೆಂಟ್ ಬೇತೆ ಬೇತೆ ಕಂಪನಿ ವಿದ್ಯರೆ ಓ ನೇರದಾಗ ಬತ್ತೇರ ನೇರದ ಮಲ್ಲಾಗಲ್ ಬರೋಂದುಲ್ಲೇರಿ ಒಂಜಿ ಸಾಲ ಇಪ್ಪುನ ಅಂದೆ ಆ ಮೂಲ ತಯಾರಾದ ಭತ್ತದ ನೀರೆಳ್ಳು ಉತ್ತುದೇರಿ ಅಣ್ಣ ನಾಳೆ ಮಲ್ಲ ಯಜಮಾನರಾಗಲೇ ಕಡು ತಯಾರದಾಗಲೇ ಬಲೆಣ್ಣ ಬಲೆ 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 ನನ್ನ ಟಾಟ ಮಲ್ಪಡಿ ಬರ್ತಾ ಸಂತೋಷದ ವಿಷಯ ನಮ್ಮ ಮೋಕೆಡೆ ಎದ್ಕೊಳೋದಿಲ್ಲ 2 ಗಂಟೆಗಿಂತ ಬಂತ 2 ಗಂಟೆಗೆ ತಯಾರ ಆತೇರಾಗಲಿ ಸಾಕಾರ ಕೊರ್ತೇಪ ಆ ಪೂಜಿ ಪಂಡ್ರೆ ಇಜ್ಜಿ ಬಲ ಗಂಜಲ ಸಾಲು ಉಂತದ ಕೊರಡು ರೆಂಜಾಳದಾಗೆಲ್ಲ ಪುದುವೆಟ್ಟದಾಗೆಲ್ಲ ಸಾರ್ವಜನಿಕರನ ಗಮನಕ್ಕೆ ಅಲ್ಪ 2:30 ಗಂಟೆ ಮುಟ್ಟದ ಗಂಜಿದ ಒಣಸುಂಡು 2:30 ಗಂಟೆ ಇರೋದಕ್ಕೆ ಬಂದ ಅಂಚ ಅದು ಒಣಸು ಮನ್ಪದ್ನಾಗ ಮಾತ ತುಲೆ ಅಲ್ಪ ಜೈನ್ ರೆಸ್ಟೋರೆಂಟ್ ಕಂಜಿಲು ಉಂಟು ಮನೆ ಸರ್ವಿಸ್ ಜಾಸ್ತಿ ಮಲ್ತದೆ ಮಾತ ಸಾಕಾರ ಕೊಡು ಬಂತ ಗಮನ ಕಡ ಒಂದಲ್ಲ ಅಜಿತಾರೆ 2:30 ಗಂಟೆ ಮುಟ್ಟ ಗಂಜಿ ಒಣಸ ವ್ಯವಸ್ಥೆ ಉಂಡುಗೆ 5 ಅಲ್ಪ ವ್ಯವಸ್ಥೆ ಬಂದಾಬುಂಡು ಏರು ಉಣಾಸ್ ಮಾಲ್ ದಿಜರಾಗಲು ಕೂಡಲೇ ಉಣಾಸ್ ದಾಡೆ ಪೋಡು ಪೋದು ಉಣಾಸ್ ಬಂಜಾರ ಉಣಾಸ್ ಮಾಲ್ ಪೋಡು ಅಂದು ಮಗ ಇತ್ತ ಮಾತ್ರ ಬಯ್ಯಾಗಿಜ್ಜಿ ಇತ್ತೆ ಬಂಜಾರ ಉಣಾಡು ವಿಕ್ರಮ ಕರೆಕ್ಟ್ ರೆಂಜಾಳ ಡ್ರೀಮ್ ಹೌಸ್ ತಗಲು ವೀರ ಕರೆಕ್ಟ್ ಪುದುವೆಟ್ಟು ತಗಲು ಯುನೈಟೆಡ್ ಫ್ರೆಂಡ್ಸ್ ವೀರ ಕರೆ ತಗಲು ಒಂಚೂರು ಗಟ್ಟಿ ಮಲ್ಪಡೋಣ ಭಾರಿ ಸರ್ವಿಸ್ ತಗಲು ಮಾದು ಉಣ್ಣಗಲು ವಿಕ್ರಮ ಕರೆ ತಗಲು ಒಂಜಿ ಅದ್ದೆ ಲೆಪ್ಪಿ ರೆಂಜಾಳ ಡ್ರೀಮ್ ಹೌಸ್ ತಗಲು ವಿಕ್ರಮ ಕರೆಕ್ಟ್ ಯುನೈಟೆಡ್ ಫ್ರೆಂಡ್ಸ್ ತಗಲು ವೀರ ಕರೆಕ್ಟ್ ವೀರ ಕರೆತ್ತ ಯುನೈಟೆಡ್ ಫ್ರೆಂಡ್ಸ್ ಪುದುವೆಟ್ಟು 15-46 ಮಿಜಾರ್ದಾಗೆಲ್ಲ ವಾಮತ ಬದದಾಗೆಲ್ಲ ಬತ್ತೇರೆ
ಬತ್ತೇರು ಬಂಗಾಡಿ ಯುವ ಸಹೋದರನ ಪುಂಜ ಕುಂಜಾಡಿದಾಗಲ್ಲ ಬಂಗಾಡಿದಾಗಲ್ಲ ತಾರಿಪೋಡು అయిన ಬೇರೆ ನಾಯರ ಮಲ್ಲಾಗಲ್ಲ ಅದೋಟ ಮಂಜೇಟದ ಬಲೆ ಸಹಕಾರ ಕೊಡ್ತಿನಾರು ಕಚ್ಚಪಾರ್ದು ಮಾಲೀಕರು ಅವತ್ತಂದೆ ಈ ಕಂಬಳದ ಕರೆ ನಿರ್ಮಾಣ ಮಲ್ಪನ ಇಂಕ್ಲು ಸುರುಕೆ ಕೇಂದ್ರ ದಯಬಂಡ ಸುಮಾರು ಹಲೋ ವಿಜಯರೇ ಒಂಜತೆ ಒತ್ತೇರು ಬರ್ಪ ವ್ಯವಸ್ಥೆ ಮಲ್ಪುವಂತ ಪಂಡದು ಈ ನಮ್ಮ ಕಂಬಳದ ಕರೆಕ್ ನಲ್ಪ ಲೋಡು ಮಲ್ಲ ಟಿಪ್ಪರ್ಡ್ ನಲ್ಪ ಲೋಡು ಡಸ್ಟ್ ಫ್ರೀ ಆದ ನಮಕ್ ಕೊಡ್ತೇವೆ ಅಂಚನೆ ರಡ್ಡು ಲೋಡು ಜಲ್ಲಿನೆ ನಮಕ್ ಫ್ರೀ ಆದ ಕೊಡ್ತೇವೆ ಆಯ್ತಾ ಮೌಲ್ಯ ಏತಂದಕ್ಕೆ ಏನಂದಂಡ ಅವು ಅಕ್ಲೆಗೆ ಗೊತ್ತು ದಾಯಬಂಡದಂಡ ಆತ ಮಲ್ಲ ಮನಸ್ಸುಡೆ ಮೂಲೊಂಜಿ ಕೊಡಂಗೆ ಕುಟುಂಬದ ಮೂಲೊಂಜಿ ಜಾಗ ಒಂಜಿ ಕರ ನಿರ್ಮಾಣ ಈಗಲೇ ಬಾರಿ ಸಂತೋಷದ ವಿಚಾರ ಎಂಕಲ್ನ ಕ್ರಷರ್ದ ಒಂಜಿ ಕೋರೆ ಹಾಕೊಂಡು ಬಂದಾಗ ಎಂಕಲಿಗೆ ಒಂಜಿ ಅಲ್ಪ ಬಾರ್ಬೋಸಾ ತನೆ ಗೊತ್ತಿದಾಗಲ್ಲ ಎಂಕಲ್ನ ಕ್ರಷರ್ ಉಂಡು ಲೊರೆಟೋ ಸೆಬೆಸ್ಟಿನ್ ಬಾರ್ಬೋಸಾ ಪಂಡದು ಎಂಕಲ್ನ ಧೀರಾಜ್ ನಾಯ್ಕೇರಿ ಆ ಒಂಜಿ ಎಡ್ಡೆ ಮನಸ್ಸು ನಮಕ್ ನಲ್ಪ ಲೋಡು ಡಸ್ಟ್ ಫ್ರೀ ಆದ್ ಕೊಡ್ತಾರೆ ಆಯ್ತೊಟ್ಟಿಗೆ ರಡ್ಡು ಲೋಡು ಜಲ್ಲಿನ ಫ್ರೀ ಆದ್ ಕೊಡ್ತಾರೆ ಬಾರಿ ನಿಜಾರ್ದಕಲೆ ವೀರ ಕರೆಕ್ಟ್ ಓಂ ಪದದಕಲೆ ವಿಕ್ರಮ ಕರೆಕ್ಟ್ ನಮ್ಮ ಬೆಂಬಲ ಅಕ್ಲಿಗೆ ಧನ್ಯವಾದ ಕೊಡುವುದು ಏನೊಂದು ಇನಿ 13ನೇ ಸಾಲು ಟಿಎಸ್ಎನ್ ಅಸೋಸಿಯೇಷನ್ ರಾಕೇಶ್ ಚೌಟೇರ್ ನಮ್ಮೊಟ್ಟಿಗೆ ಅರೇನೆ ನಮ್ಮ ಕಂಬಳದ ಸಮಿತಿದ ಅಧ್ಯಕ್ಷರಿ ಕಂಬಳ ಸಮಿತಿದ ಅಧ್ಯಕ್ಷರೇನೆ ಮಿಜಾರ್ ನಂದ ಗೋಕುಲದಗಲ ವೀರ ಕರಡು ವಾಮತ ಪದ ಮಾವಿನ ಕಟ್ಟದಗಲ ವಿಕ್ರಮ ಕರೆಕ್ಟ್ ಅಣ್ಣ ಅಂಚನೆ ಟಿಎಸ್ಎನ್ ಅಸೋಸಿಯೇಷನ್ ಮ್ಯಾನೇಜರ್ ಆದಿಪ್ಪನ ಅಬೂಬಕರ್ ಸಾಬಿರ್ ಆರು ನಮ್ಮೊಟ್ಟಿಗೆ ಉಳ್ಳೇರ ಆರು ಏಪಲಾರಿಗೆ ಫೋನ್ ಮಲ್ತ ಕೇನ್ನಾಗ ಇತ್ತೊಂದು 10 ನಿಮಿಷಡು ಆ ರಡ್ಡು ಲೋಡ್ ಕಡಪುಡುವ ಡಸ್ಟ್ ಏತು ವಾ ಪೊರ್ತುಗು ಫೋನ್ ಮಲ್ತಿಂದ ಎಂಕಲಿಗೆ ಅವಳು ವಾಹನದ ವ್ಯವಸ್ಥೆ ಇಜ್ಜಿನ ಒಲ್ತಾನ್ಲ ತರ್ಪದಲ್ಪ ಒಂಜಿ ನಮಕ್ ಈ ಒಂಜಿ ಕೆಲಸ ಮಹಮಲ್ಲ ಸಹಕಾರ ಕೊಡ್ತೀನಿ ಅಕ್ಕಲು ಟಿಎಸ್ಎನ್ ಅಸೋಸಿಯೇಷನ್ ಅಕ್ಲಿಗೆ ನಮ್ಮ ಹೃದಯಪೂರ್ವಕ ಧನ್ಯವಾದ ಸಂದಾಯ್ತ ಮಲ್ತೊಂದುಲ್ಲ ಇತ ನಾವೇರ್ದ ಮಲ್ಲಲ್ಲೂ ಜಪ್ಪನ ಪುರ್ತಾಂಡು ಸುರೇಶರೇ ರಡ್ಡು ಸಾಲ ಮಾತ್ರ ಇಪ್ಪನ ಬ್ಯಾಂಡ್ ದಗಲ್ ಬರೋಡು ಅಂಚನೆ ಕಮಲ ಸಮಿತಿ ದಗಲ್ ನಾವೇರ್ದ ಮಲ್ಲ ಮೋಕೆಡ್ ಈ ಕೂಟ ಏತ್ಕೊಂಡಾರ ನಿಗಲ್ ಬರ ತಯಾರಾದ ಬರೋಡು ರಡ್ಡು ಸಾಲ ಮಾತ್ರ ಬಾಕಿ ಅನ್ನ ಬ್ಯಾಂಡ್ ದಗಲ್ ಬಲೆ ತಿರ್ತ ಬಲೆ ಒಂಜೆ ಒಂಜಿ ಸಾಲಿಪು ನನ್ನ ನಾಯದ ಮಲ್ಲ ರೆಡಿ ಅದಿಪ್ಪಡು ಬತ್ತೇರು ಮಂಜೆಟ್ಟು ಬತ್ತಾಂಡ್ ಕಟ್ಟ ತಾರ ತಗಲ್ ಬೊಕ್ಕ ತಗಲ್ ಬರೋಡು ಮಿಜಾರ್ ನಂದ ಗೋಕುಲದಗಲ ವೀರ ಕರೆಕ್ಟ್ ವಾಮತ ಪದ ಮಾವಿನ ಕಟ್ಟದಗಲ ವಿಕ್ರಮ ಕರೆಕ್ಟ್ ಮಿಜಾರ್ ನಂದ ಗೋಕುಲದಗಲ ವೀರ ಕರೆಕ್ಟ್ ವಾಮತ ಪದ ಮಾವಿನ ಕಟ್ಟದಗಲ ವಿಕ್ರಮ ಕರೆಕ್ಟ್ ನಮ್ಮ ಈ ಒಂಜಿ ಕರೆತ್ತ ಬೇಲೆ ಅವಡೊಂದಾಂಡ ಭಾರ್ಯಾತ್ ಜನತಾ ಸಹಕಾರುಡು ಇತ್ತು ಪೊರ್ಲುದ ಒಂಜಿ ಕರೆ ನಿರ್ಮಾಣ ವೀರ ಕರೆತ್ತ ವೀರ ಕರೆತ್ತ ಮಿಜಾರ್ ನಂದಗೋಕುಲ ರಾಮಗೌಡರ್ನೆರ್ಲು 1632 1632 ಕಟ್ಟೆನೆತ್ತ ಮಾಲೀಕರು ಸಬ್ ಜೂನಿಯರ್ ವಿಭಾಗದ ಸುರುತ ಸುತ್ತಲ ಅಕೇರಿದ ಸಾಲ್ ಬಂಗಾಡಿ ಯುವ ಸಹೋದರರ ಕುಂಜ ಕುಂಜಾಡಿ ಗಾಡಿ ಮನೆ ಮಹಮಲ ಜಿನ್ನಮ್ಮ ಪೂಜಾರ್ ರೆಗ್ಲ ವೀರಕರೆ ಬಂಗಾಡಿಗೆ ವಿಕ್ರಮಗರ ಕುಂಜ ಕುಂಜ ಗಾಡಿ ಮಾಡಿ ವಾ ಪೊರ್ತು ಎಂಗ್ ಲೆಪ್ಪುಂಡನ್ಲ ಬತ್ತದ ಸಹಕಾರ ಕೊಡ್ತೀರಿ ಅಂಚಿನ ವಿಲ್ಫ್ರೆಡ್ ಸಾಲ್ದಾನ್ರಿಗೆ ನಮ್ಮ ವೀರಕರೆ ಬಂಗಾಡಿ ದಕಲಿಗೆ ವಿಕ್ರಮಕರೆ ಪೂಂಜ ದಕಲಿಗೆ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು ಅವರಿಗೆ ಕುತ್ತೋಡಿ ಸುರೇಶ್ ಶೆಟ್ಟಿ ನಮ್ಮ ಸಮಿತಿದ ಜೊತೆ ಕಾರ್ಯದರ್ಶಿಗಳಿಗೆ ಶಾಲಪಾಟ್ ದಾರಿನ ಮೊಕೇಡ್ ಎತ್ತುಕೊಂಡೊಂದು ಕೇಳೋದಿಲ್ಲ ಅಂಚನೆ ಅದನ್ನ ಸಹಕಾರಗೂ ನಮ್ಮ ಸಮಿತಿದ ಪರವಾದರಿಗೆ ಬುಡು ಉಡಲ್ದ ಒಂಜಿ ಧನ್ಯವಾದ ಸಂದಾಯಿತ ಮಲ್ತೊಂದುಲ್ಲ ಅಡೆ ಉಂತಲೆ ನನ್ನ ದುಂಬಾರೆಜ್ಜಿ ಲೆಪ್ಪಣ್ಣ ವಿಕ್ರಮ ಕರತಗಲು ಅಡೆ ಉಂತಲೆ ಅಲ್ಲೇ ಬಂಗಾಡಿ ಯೋ ಸೋದರ ವೀರ ಕರೆಕ್ಟ್ ಪುಂಜ ಕುಂಜ ಗಾಡಿ ಮನೆ ತಗ ವಿಕ್ರಮ ಕರೆಕ್ಟ್ ಪುಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ್ ಜಿನ್ನಮ್ಮ ಪೂಜಾರಿಗೆ ವಿಕ್ರಮ ಕರೆ ಬಂಗಾಡಿ ಯೋ ಸೋದರ ರಡ್ನೆ ಮರದ ವೀರ ಕರೆ ವೀರ ಕರೆಕ್ಟ್ ಬತ್ತನ ಬಂಗಾಡಿ ಯುವ ಸಹೋದರನ್ನ
ಎರಡನೇ ನಂಬರ್ದಲ್ಲೂ 15-24. ಹೊಳೆಕಟ್ಟು ಸ್ವಾಮಿಧಾಮ ಕುಂಭ ಸಿದಗಲು ವನ ಆ ಬಲೆ ಪೂಂಜ ಮಹಿಷಮರ್ದಿನಿ ದೇವರನ್ನ ಅನುಗ್ರಹ ನಮ್ಮ ಜಾಗದ ಸ್ಥಳೀಯ ದೈವಗಳ ಆಶೀರ್ವಾದ ಸಂದೀಪ್ ಶೆಟ್ಟರನ ನೇತೃತ್ವಡ್ ಊರ್ದ ಸ್ವಯಂ ಸೇವಕ ಬಂಧುಗಳ ಸಾಕಾರ ನಡಪುರಂಚಿನ ಒಕಾಡಿಗೋಳಿ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ನಾವರ್ದ ಮಲ್ಲೆರ್ನಗಲೇ ಸ್ಪರ್ಧೆ ಕರೆಕ್ಟ್ ದತ್ತನಲ್ಲೇ ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ ನಾವರ್ದ ಮಲ್ಲರ್ಲು ಒಂದು ದಶಕಡ್ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಯಜಮಾನ್ರೆ ಆಜಿ ವರ್ಷ ಸತತವಾದ ಮ್ಯಾನ್ ಆಫ್ ದಿ ಸಿರೀಸ್ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯ ಯಜಮಾನ್ರೆ ತುಳುನಾಡದ ನಮ್ಮ ಜಾತ್ರೆದ ತುಳುನಾಡದ ಅಪ್ಪ ತುಳುನಾಡ ಸಿರಿ ಪುಟ್ಟದನ ಊರ್ದ ಬೋಳದ ಗುತ್ತು ಮನತನದಾರೆ ಬಹುಶಃ ಮುಂಬೈಡ ಉದ್ದಿಮೆ ಇತ್ತಂಡ್ಲ 2 ಜನ ಸಹೋದರರೇ ಒಂಜಿ ಕಮಲಡ ಮೆಗ್ಗಿಯ ಒಂಜಿ ಕಮಲಡ ಪಲಾಯಿ ಭಾಗವಹಿಸ ಹೊಂದಿತ್ತದೆ ಮೆಗ್ಗಿ ಪಲಾಯಿಗೆ ಇರುವೆರೆಗಳ ಅವಿನಾಭಾವ ಸಂಬಂಧನ ಒಂದು ಕಂಬಳಡ ನಿರಂತರ ಪಾಲು ಪಡೆಬನ ಇರುತ್ತೆ ಯಜಮಾನ್ರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರ ಜಗದೀಶ್ ಶೆಟ್ರನ್ನ ಪಣ ನನಗೆ ಸಂತೋಷ ಆವೊಂದುಂಡು ಬೋಳದ ಗುತ್ತು ಸತೀಶ್ ಶೆಟ್ರನ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಈ ವರ್ಷದ ಇದ ಮುಟ್ಟದ ಕಮಲಡೆ ನಾವರ್ದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು 1ನೇ ಬಹುಮಾನದ ತೀರ್ಪಡೆಯಿನಾರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ನಾವರ್ದ ಮಲ್ಲರ್ಲು ಬಾರಾಡಿ ನತೇಶ್ವರ ಐರ್ಲನ್ ಗಿಡ ಪ್ರಂಚಿನ ಬೋಟಗಾರೆ ಕಂಬಳಡು ದಾಖಲೆ ಸಮಯ 1 ಸೆಕೆಂಡ್ ಕಮ್ಮಿಡ್ ಪಾರ್ನ ಇರ್ಲೇನ್ ಗಿಡದನ ಒಬ್ಬ ಓಟಗಾರ ಅದು ಗುರುತಿಸದ್ನಾರೆ ಸೌಮ್ಯ ಸ್ವಭಾವ ಹೊಡಿತದೆ ಪತ್ತಿನೇರ್ಲಿನ ಗಿಡತ್ತನ್ನ ಮೇಡ್ಲು ದೆತ್ತುಕೊರ್ಪೆನ್ನಂಚಿನ ತಾಕತ್ತದ ಒಬ್ಬ ಓಟಗಾರೆ ಬಾರಾಡಿ ನತೇಶ್ವರ್ ಬೋಳಗುತ್ತು ಸತೀಶ್ವರನೆಲ್ಲ ಗಿಡ ಬೇರೆ ಹೊಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ರನ ನಾಗರದ ಮಲ್ಲೆರ್ಲು ಹೊಸ್ಮಾರ್ ಜ್ಯೋತಿ ಸುರೇಶ್ ಶೆಟ್ರನ ನಾಗರದ ಮಲ್ಲೆರ್ಲು ಅನುಪದಾರ ಜವಣ ಸಂಪತ್ ಐನ್ ಗಿಡಪುರಂಚಿನ ಓಟಗಾರೆ ಹಲವಾರು ಜನಕ್ಕೂ ಸ್ಫೂರ್ತಿ ಕೊರ್ನಿಂಚಿನ ಕಂಬಳ ಬಹುಶಃ 16-17 ಇಸ್ವಿಡ ಕಂಬಳ ಉತ್ತನ ಪೊರ್ತುಡು ನಮ್ಮ ತುಳುನಾಡದ ಮಾತ ಬಂದುಲ್ನಾಗೆಲ್ಲ ಕಂಬಳ ಬೋಡು ನಂಗೆ ಕಂಬಳ ಒರಿಯೋಡು ಕಂಬಳ ನಮ್ಮ ಇಪ್ಪಡು ಕಂಬಳದ ಇರ್ಲೇನ್ ಗಿಡಪನ ಅವಕಾಶ ಬೋಡು ನನ್ನ ಮನಪೂರ್ವಕವಾದ ಹಾರೈಕೆ ಮಲ್ದಿರಿ 1 ವರ್ಷ ಕಂಬಳ ಉಂತುಂಡಲ್ಲ ನಮ್ಮನ ಜಿಲ್ಲಾ ಸಮಿತಿ ಅಂಚೆನೆ ಸೇರಿದ ಮಾತ ಇರ್ಲೇನಾಗಲಿ ಕಂಬಳ ಅಭಿಮಾನಿನಾಗಲ ಪ್ರೋತ್ಸಾಹಡು ಸರಣಿ ಕುಲ್ಲುದು ಧರಣಿ ಕುಲ್ಲುದು ಸರಣಿ ಆದು ಬೆಂಗಳೂರಿಗೆ ಒಟ್ಟಿಗಾದು ಪೋದು ಕಂಬಳನ ಹೊರ್ತೊಂದ ಆ ಹೊರ್ತನ ಕಂಬಳಡಿ ಹೊಸ ಜವಣಿರು ಬಾರೊಂದಿಲ್ಲೇರು ಭಾರಿ 10 ಜನ ಇರ್ಲೇನಾಗಲಿ ಬರೋದಿಲ್ಲೇರು 270 ಜೊತೆ ಭಾಗವಹಿಸಿನ ಈ ವರ್ಷದ ಮೂಡಬಿದ್ರಿದ ಕಂಬಳ ಉಂಡು ಈತ ಮಾತ ಜನಗಳಿಗೆ ಸ್ಫೂರ್ತಿ ಕೊರ್ನೆಂಚಿನ ಜಿಲ್ಲಾ ಕಂಬಳ ಸಮಿತಿಯ ಹೋರಾಟಡಾನಿ ಕಂಬಳ ಹೊರ್ತೊಂದ ನನ್ನ ನಿರಂತರ ನಮ್ಮ ಹೊರಪುರಂಚಿನ ಜವಾಬ್ದಾರಿ ನಮ್ಮಡ ಉಂಡುಂದುಲ ಈ ಸಂದರ್ಭ ಪನ್ನೊಂದು ಪದವು ಅಜ್ಜಿಬೆಟ್ಟು ದಂಬೆದಾರು ಜಯಶೆಟ್ರನ ನಾಗರದ ಮಲ್ಲೆರ್ಲು ಕಡಂದಲೆ ಅತೀತ್ ಶೆಟ್ರ್ ಬಹುಶಃ ಗಟ್ಟಿ ಜುವದ ಒಬ್ಬ ಜವಣೆ ಕೈಟ್ ಬಾರಿ ಬುರ್ಲದ ಹಚ್ಚೆನ ಪಾಡೊಂದು ತನ್ನ ಗುರುತು ಓಲು ಪೊಂಡಲ ಅಂಗಿದೆ ಪುನಗ ಗುರುತ ತಿಕ್ಕೊಡೊಂದು ಬಣ್ಣ ಹಚ್ಚೆ ಪಾಡೋದು ನಾರು ಬಹುಶಃ ನಮ್ಮ ಕ್ರಿಕೆಟ್ ಆಟಗಾರರ ಮೀ ನಿಲ್ಕಿ ಹಚ್ಚೆನ್ ನಮ್ಮ ತೂಪ ಅಂಚ ಕಂಬಳಡ್ಲ ಒಬ್ಬ ಹಚ್ಚೆದ ಓಟಗಾರ ಇರ್ಲಿರಿ ಅವು ಕಡಂದಲೆ ಅತೀತ್ ಶೆಟ್ರ್ ಆ ದಮ್ಮೆದಾರಲ ಇರ್ಲೇನೆ ಗಿಡ ಬನಾರು ಕಂಬಳ ಗೊಂಜಿ ಮೆರುಗುಬೋಡು ಕಂಬಳಡ ನಮ್ಮ ಇಪ್ಪೋಡು ತುಳುನಾರದ ದಪ್ಪಿ ಕಂಡೋಡು ಇರು ದತ್ತದ ಇರು ಗಿಡದ ನಮ್ಮ ಭಾಗವಹಿಸೊಂದಿತ್ತ ಏನಿತ್ತ ದಿನ ದಪ್ಪನ ಉತ್ತಂಡಲ ಗಿಡಬನ ಉತ್ತಾದ ಜಾ ಹೊಸ ಜವಣಿರು ಇರು ಗಿಡಪನ ಇಟ್ಟುಳ್ಳೇರು ಈತ ಮಾತ ಜನಕಲಿಗೆ ಒಂಜಿ ಸ್ಫೂರ್ತಿ ಆವಡು ಈ ಮಾತ ಜನಕಲಿಗೆ ಕಂಬಳನ ಪಾರ್ನಂಚಿನ ಅವಕಾಶ ಬೋಡು ಬಂದು ಬೆತೆ ಬೇತೆ ಕರೆಕ್ಟ್ ಈ ವರ್ಷ ಹೊಸ ಕಂಬಳದ ಆಯೋಜನೆ ಒಂದಿಲ್ಲ ಬಳುಕುಂಜಡು ಮಹಿಳೆಯರನ್ನ ಒಂಜಿ ಅಧ್ಯಕ್ಷತೆ ಒಂಜಿ ಕಂಬಳ ನಡಪುಂಡು ಗುರುಪುರಡು ಸುದೆ ಬರೀಟು ಒಂಜಿ ಕಂಬಳ ನಡಪುಂಡು ಕೊಡಂಗೆಡು ಈ ಊರುಡ್ಲ ಒಂಜಿ ಹೊಸ ಕಂಬಳ ಆಯೋಜನೆ ಆಗ್ತದೆ ನಾನಾತ್ ಹೊಸ ಕಂಬಳ ಆಪನಂಚಿನ ಪರಿಸ್ಥಿತಿ ನಮ್ಮಲ್ಲ ಕಂಬಳ ಸಂಘಟನೆ ಮಲ್ಪನ ಉಮೇದುಂಡು ಆ ಬಹುಶಃ ಪ್ರತಿಯೊಬ್ಬನ ಮನಸ್ಸಿನಲ್ಲೂ ಇರುತ್ತೆ ನಮ್ಮೂರಿನಲ್ಲಿ ಒಂದು ಕಂಬಳ ಇರಬೇಕು ಪ್ರತಿಯೊಬ್ಬನ ಮನಸ್ಸಿನಲ್ಲೂ ಇರುತ್ತೆ ಒಂದು ಕನಸಿನಲ್ಲೂ ಇರುತ್ತೆ ನಾನೊಬ್ಬ ಓಟಗಾರ ಆಗಬೇಕು ಅಂತ ಈ ಕಂಬಳ ಎಲ್ಲಿ ಆಯೋಜನೆ ಆಗುತ್ತೋ ಆ ಪ್ರದೇಶದ ಜನಗಳಲ್ಲಿ ಒಂದು ಓಟದ ಹುಮ್ಮಸ್ಸು ಬರುತ್ತೆ ಹೊಸ ಓಟಗಾರರು ರೂಪುಗೊಳ್ಳುತ್ತಾರೆ ಇದು ತರಬೇತಿಯಲ್ಲಿ ಸಿಗುವಂತ ಕರೆ ನಿರ್ಮಾಣಕ್ಕೆ ಕೈ ಹಾಕಿದಂತ ಪ್ರಥಮ ವರ್ಷದ ಕೊಡಂಗೆ ಕಂಬಳದಲ್ಲಿ ನಾವೆಲ್ಲ ಪಾಲ್ಗೊಳ್ತಾ ಇದ್ದೀವಿ ಒಂದು ಊರುಡು ಕಂಬಳ ಅಂಡ ಬಾರಿ 10 ಜನ ಹೊಸ ಇರ್ಲೇನಾಗ್ಲಿ ಯಜಮಾನರಂಗ್ ತಿಕ್ಬೇರು
ಬರ್ಯಾತು ಜನ ಹೊಸ ಜವಣೇರು ಪಾರ ತಿಕ್ಕುವರು ಬಜಿ ಕರೆಕ್ಟ್ ನೀರಿಡು ಬಲ್ತದ ಖುಷಿ ಪಡೆದು ಎರ್ಲೆಲ್ಲ ಕರೆಕ್ಟ್ ತೊಟ್ಟು ಗಿಡಪನಂಚಿನ ಅವಕಾಶ ತಿಕ್ಕೊಂಡು ಪರ ಊರುಗು ಬೋದು ಬೇತೆ ಬೇತೆ ಊರುಡು ಗುರುತು ಪಂಡದು ನಮ್ಮ ಇರು ಗಿಡಪಾಡಾಬಿಡು ಅಂಡ ನಮ್ಮ ಊರುಡೆ ಕರೆ ಇತ್ತಂಡ ಒಂಜಿ ಪಾರ್ನಂಚಿನ ಅವಕಾಶ ಎಲ್ಲ ತಿಕ್ಕೊಂಡು ನಮ್ಮ ಈ ಕಂಬಳಡೆ ವಿಶೇಷದಾದ ಪಂಡ ಮಳೆಗಾಲದ ಸಮಯಡ್ಲ ಇರುಗಿಡಪಲಿ ಈ ಪೊರ್ತುಡ್ಲ ಇರುಗಿಡವಲಿ ನೀರದ ವ್ಯವಸ್ಥೆ ನೆರಳದ ವ್ಯವಸ್ಥೆ ಇತ್ತಂಡ ಸುತ್ತ ಪ್ರಕೃತಿ ದತ್ತ ಬಾಯಿನಂಚಿನ ಗಿಡ ಮರತ್ತ ನೆರಳಿಡು ಭಾರಿ ಪೊರ್ಲುದ ಒಂಜಿ ಕರೆ ನಿರ್ಮಾಣ ಮಂತದು ಸಂದೀಪ್ ಶೆಟ್ಟರ ನೇತೃತ್ವಡು ಈ ಊರ್ದ ಮಾತ ಜವನಿರ್ನ ಕೈಗೂಡಿಕೆಡು ಒಂಜಿ ಕಂಬಳ ಆಯೋಜನೆ ಆವೊಂದು ಪಂಡ ಕಂಬಳ ಪ್ರಿಯರಿಗೆ ನನಾತ ಸಂತೋಷ ಬಹುಶಃ 23 ಕಂಬಳ ಈ ವರ್ಷ ಗುರುತಿಸವೊಂದು ನನ್ನ 3 ಕಂಬಳ ಗುರುತಿಸಂಡ 26 ಕಂಬಳ ಅಂಡ ವರ್ಷದ 52 ವಾರಡು 26 ವಾರಲ ಕಂಬಳಾಪನ ಹಂತಗು ನಮ್ಮ ಬರ್ಪ ಅಂಚ ಕಂಬಳಾಪನಂಚಿನ ಉಮೇದುಂಡು ಕಂಬಳ ಮಲ್ಪನ ಉಮೇದುಂಡು ಇರು ಕಟ್ಟನ ಉಮೇದುಂಡು ನನಗೆ ವ್ಯವಸ್ಥಿತವಾಯಿನ ರೂಪುರೇಷೆನ ನನಾತ ನಮ್ಮ ಸಿದ್ಧಪಡಿಸಂಚಿನ ಅನಿವಾರ್ಯತೆಲ್ಲ ಉಂಡು ಇನಿ ಬಹುಶಃ ಕುದುರೆ ರೇಸಿಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾನ್ಯತೆ ದಿಕ್ಕದಂಡು ಕಂಬಳಡೆ ಫಿನಿಶಿಂಗ್ ಪಾಯಿಂಟ್ ತೀರ್ಪು ತಿಕ್ಕುನಲ್ಪ ನನಾತು ಗೊಂದಲ ಉಂಡು ಅಂತ ಪನ್ನಾವು ಈ ವರ್ಷದ ಆಯಕಾಲದ ಕಂಬಳಡು ಒಂಜಿ ಗೊಂದಲಾಂಡೆ ಮುರಾಣಿ ಬಂಗಾಡಿದ ಕಂಬಳಡು ಒಂಜಿ ಗೊಂದಲಾಂಡೆ 2 ವರ್ಷ ಪಿರಪ್ಪ ವಾಮಂಜೂರದ ಕಂಬಳಡು ಒಂಜಿ ಎಲ್ಲಿಯ ಸಮಸ್ಯೆಲು ಬತ್ತ ಕಕ್ಕೆ ಬದವುದ ಕಂಬಳಡ್ಲ ಸಮಸ್ಯೆಲು ಬತ್ತ ಒಂದಿನ ಮಾತ ನಮ್ಮ ನಿಭಾವಣೆ ಮಲ್ತೊಂದು ಎಲೆಕ್ಟ್ರಾನಿಕ್ಸ್ ಇಂಚಿನ ಉಂಡ ಅವು ಹಾಳಾಪನವು ಸಹಜ ಬಹುಶಃ ಮನುಷ್ಯನನ್ನು ಇತ್ತೀಚಿನ ಮನುಷ್ಯ ನನ್ನರ ಪನರ ಅಪಜಿ ಅಂಚಿನಲ್ಪ ಈ ಎಲೆಕ್ಟ್ರಾನಿಕ್ಸ್ ಇವುಗಟ್ಟು ಎಲೆಕ್ಟ್ರಾನಿಕ್ಸ್ ತೊಂದರೆ ನಮ್ಮ ಅನುಭವಿಸದ ನಗಲು ಈಗ ಒಂದು ಪಾರದರ್ಶಕ ಬಾಯಿನ ತೀರ್ಪು ಬೋರ್ಡು ಪಾರದರ್ಶಕವಾದ ತೀರ್ಪು ಕೊರ್ರ ಎರೆಗಲ ಸುಲಭ ಹೊಡೆದು ನನ್ನ ದೃಷ್ಟಿಕೋನ ಒಂದು ಈ ಹೊಸ ಪ್ರಯೋಗನು ಪ್ರಥಮ ಕೊಡಂಗಿಯ ಕಂಬಳ ನಮ್ಮ ಆಯುಷ್ಯನ ಮಲ್ತೊಂದಿಲ್ಲ ಜಿಲ್ಲಾ ಕಂಬಳ ಸಮಿತ ಪ್ರಯತ್ನ ಅದಾನಿ ಗ್ರೂಪ್ದಾಗಲ್ನ ಕೊಡುಗೆಡು ಫೋಟೋ ಫಿನಿಶ್ದ ತೀರ್ಪುಗಾರಿಕೆ ಇನ್ನಿತ ಕೊಡಂಗಿಯ ಕಂಬಳದ್ದು ಪ್ರಾರಂಭ ಉಂಡು ಪಣರ್ಲ ನಮ್ಮ ಸಂತೋಷ ಪಡೆಯೊಂದಿಲ್ಲ ಹಲೋ ಸಿದ್ದಗಟ್ಟೆ ಪೊಡುಮ ಸರೋಜಿನಿ ಸಂಜೀವ್ ಶೆಟ್ರನ 1 ನಂಬರ್ದ ನಾಬರ್ದಮಲ್ಲ ಸಿದ್ದಗಟ್ಟೆ ಪೊಡುಮ ಸರೋಜಿನಿ ಸಂಜೀವ್ ಶೆಟ್ರ 2 ನಂಬರ್ದ ನಾಬರ್ದಮಲ್ಲರ್ಲೋ ಸಿದ್ದಗಟ್ಟೆ ಪೊಡುಮ ಸಂಜೀವ್ ಶೆಟ್ರ್ 79-80 ಆದಿ ನಟ್ಟು ನಾವರ್ದ ಮಲ್ಲರ್ಲಿನ ಒಂಜಿ ಹೊಸ ನಮೂನೆ ಗಿಡದ 40 ಗಿಡ ಹೊಂದಿತ್ತನಾರು ಆ ದಿನ ಕುಳಕ್ಕೆ 20 ಸುಬ್ಬಯ್ಯ ಕೋಟ್ಯಾನ್ರ ನೆರ್ಲಿನ ಗಿಡದು ಒಂಜಿ ವರ್ಷ ಆತ ಕಂಬಳಡ್ಲ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರ ಅದು ಗುರುತಿಸದ್ನಾರು ಇನ್ನು ಯಾರನ್ನ ಶ್ರೀಮತಿನ ಪುದರ್ಡೆ ಸಿದ್ದಕಟ್ಟೆ ಪೊಡುಮ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಪುದರ್ಡೆ ಇನ್ನು ಏರ್ಲು ಜತ್ತೊಂದಿಲ್ಲ ಎ ಬೊಕ ಬಿ ಏರ್ಲು ಜತ್ತೊಂದಿಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲರ್ಲು ಎರಡು ಬರ್ದ ಪ್ರಂದ್ರು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಬರ್ದ ಮಲ್ಲರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಹುಶಃ ಈ ಕಂಬಳದ ರೂವಾರಿ ಒಬ್ಬ ವೆಯ್ಟ್ ಲಿಫ್ಟರ್ ಆದ ಬಾಡಿ ಬಿಲ್ಡರ್ ಆದ ಇತ್ತನಾರು ಸಂದೇಶ್ ಸಂದೀಪ್ ಶೆಟ್ಟರ್ನಾಗ್ಲು ಸಹೋದರರು ಒಟ್ಟಗಾದಿತ್ತದು ಸಂದೀಪ್ ಶೆಟ್ಟರ್ನ ಮುಂದಾಳತ್ತೋಡು ಊರ್ದ ಮಾತಾ ಜವಣರ ನೇತೃತ್ವದಂತೆ ನಡಪುನಂಚಿನ ಕೊಡಂಗೆದ ಕಂಬಳದ ರೂವಾರಿಯಾಯಿನ ಸಂದೀಪ್ ಶೆಟ್ಟರ್ಲ ಆ ಸಂಜೀವ್ ಶೆಟ್ಟರ್ನ ಸುಪುತ್ರೆ ಕಂಬಳ ನಂಗೆ ನಿರಂತರ ಬೋಡು ನನ್ನ ಅಮ್ಮೆರ ಇರು ಗಿಡ ಒಂದಿತ್ತಂದ ನಮನ ಜೀವ ಇರು ಗಿಡಪ್ಪನೈ ಕತ್ತು ಅಂಡ ಇರು ಕಟ್ಟ ತಾಕತ್ತದಾಗಲಿ ಪನ್ನ ತೋಪದ ಕೊರ್ತನಾಗಲಿ ಸಿದ್ದಕಟ್ಟೆ ಪೊಡುಮ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 1 ನಂಬರ್ದ ನಾಬರ್ದಮಲ್ಲ ಸಿದ್ದಕಟ್ಟೆ ಪೊಡುಮ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 2 ನಂಬರ್ದ ನಾವೆರ್ದ ಮಲ್ಲರು ಕರೆಕ್ ಜತ್ತೊಂದಿಲ್ಲ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನಾರು ಬಹುಶಃ ಒಕ್ಕಾಡಿಗೋಳಿ ಊರುಗಳ ಒಂದು ಕರ್ನಾಟಕ ರತ್ನ ಕ್ರೀಡಾ ರತ್ನ ಪ್ರಶಸ್ತಿ ಪಡೆಯಿನ ಒಬ್ಬ ಓಟಗಾರಿ ಬತ್ತದನ ಇತ್ತಂದಾಂಡ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಆ ಎರ್ಲನ ಗಿಡಪುರಂಚಿನ ಓಟಗಾರೆ ಮಾರನೇ ಪ್ರದೀಪ್ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲರ್ಲು ಹೊಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ನಾವರ್ದ ಮಲ್ಲರ್ಲು ಹೊಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ಟರ್ನ
ಪಡಪೇಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡರ್ನ ಪಡಪೇಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡರ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಆಗ್ತಂದಿಲ್ಲ. ಬಹುಶಃ ಪಣಪೀಲಿಡ್ಲ ಒಂಜಿ ದಶಕಡ್ ಒಂಜಿ ದಶಮಾನೋತ್ಸವ ಆಚರಣೆ ಮಲ್ತನ ಸ್ನೇಹಕೂಟದ ಕಂಬಳದ ವ್ಯವಸ್ಥಾಪಕರು ಈ ವರ್ಷಲ ಒಂಜಿ ದಾಬೆರ್ದ ಸ್ನೇಹಕೂಟ ಮಲ್ಪುಡು ನನ್ನ ಇರಾದೆ ಇತ್ತನಾರು ಹೊಸತಾದ ಕರೆ ನಿರ್ಮಾಣ ಮಲ್ತದ ದುಮ್ಮದ ಕರೆತ್ತ ಜಾಗದ ತಕರಾರಡು ಹೊಸ ಕರೆ ನಿರ್ಮಾಣ ಮಲ್ತದ ಕರೀನ ವರ್ಷ ಈ ವರ್ಷ ಮಾತಾ ವಿಭಾಗದ ಕಂಬಳ ಮಲ್ಪುಡಿನ ಆಯೋಜನೆ ಇತ್ತು ಅಂಡ ಹಲವಾರು ಆ ಕರೆತ್ತ ಬೇಲೆ ನನ್ನೆಲ್ಲ ಉರಿದಿ ನಡೆದಾರ ಈ ವರ್ಷಲ ಸ್ನೇಹಕೂಟ ಆಯೋಜನೆ ಮಲ್ಪುನಂಚಿನ ಇಲ್ಲದ ಕಂಬಳದ ಇರುತ್ತೆ ಚಮನ್ರು ಪಣಪೀಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡರ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಆತನಿಲ್ಲ. ಅಳದಂಗಡಿ ಗಿರೀಶ್ ಅಂಚಿನಿ ಅಲಿಯೂರು ರಾಜೇಶ್ ಆಯರ್ಲಿನ್ ಗಿಡಪುರಂಚಿನ ಓಟಗಾರನಾಗಲಿ. ಕಂಬಳ ಬಹುಶಃ ನಾವೆರ್ದ ವಿಭಾಗ 60-70 ದಶಕಡ್ಲ ನಾವೆರ್ದ ಮಲ್ಲ ವಿಭಾಗದ ಸ್ಪರ್ಧೆಲಿತ್ತ ಎಲಿಕ ಧರ್ಮ ಸಾಮ್ರಾಜ್ಯರ್ನೆರ್ಲು ಅಂಚೆನಿ ದುಂಬುದ ಒಕ್ಕಾಡಿ ಗೋಲಿದ ಕಂಬಳಡ್ಲ ನಾವೆರ್ದ ವಿಭಾಗದ ಇರ್ಲು ಭಾಗವಹಿಸಿದ ನಂಚಿನ ಇತಿಹಾಸ ಉಂಡು. ಪುಲ್ಯನ ನಾವೆರ್ಡ ಗಿಡನ ಮಧ್ಯಾಹ್ನ ಬಲ್ಲಡು ಗಿಡದಲ ಬಹುಮಾನ ಪಡೆತನಗಳುಳ್ಳೇರೆ. ಕಕ್ಕೆ ಬದ ಪೆರಂಗಾಲ ಬಾಬು ತನೆಪ್ಪ ಗೌಡ್ರ ನಾವೆರ್ದ ಮಲ್ಲರ್ಲು ಬಾಬು ತನೆಪ್ಪ ಗೌಡರ್ನೆರ್ಲು ಕರೆಕ್ಟ್ ಆಗ್ತಾನಲ್ಲ. ಕಂಬಳ ಕ್ಷೇತ್ರದ ಒಂಜಿ ಅವಿಭಕ್ತ ಕುಟುಂಬದ ಇರ್ತಾ ಇಲ್ಲದಾಗಲಿ 90ನೇ ಇಸುವಿಲ್ಲ ನಾವೆರ್ದ ಮಲ್ಲ ವಿಭಾಗದ ಇರ್ಲೇನು ಕಟ್ಟದ ಆನಿಲ ದಿನ ಬಹುಮಾನ ಪಡೆಯಿನ ಇರ್ತದೆ ಜಮಾನ್ರೆ. 94ನೇ ಇಸುವಿದ ಆ ವರ್ಷದ ಎಡ್ಮ ಕಂಬಳಡ್ಲ ಪ್ರಥಮ ಬಹುಮಾನ ಪಡೆಯಿನಾಗ್ಲೆ. ಇಂಥ ದಿನ ಕರಿನ ಕಂಬಳದ ಒಂಜನೇ ಬಹುಮಾನದ ಪಡೆಯಿನ ಇರ್ಲು ಕಕ್ಕೆ ಪದವು ಪೆರಿಂಗಾಲೆ ಬಾಬು ತನೆಪ್ಪ ಗೌಡ್ರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತನಲ್ಲ. ಕಕ್ಕೆ ಪದವು ಪೆರಿಂಗಾಲ್ ಕೃತಿಕ್ ಗೌಡ್ರು ಆ ಎರ್ಲನ ಗಿಡ ಪ್ರಾಂಚಿನ ಓಟಗಾರೆ. ಸಂತೋಷ್ ಬೊಕ್ಕೊಂಜಿ ಹೊಸ ಜವಣೆ ಎರುಗಿಡಪ್ಪನಾರು ಒಂಜಿ 2 ಸರ್ತಿ ಬಹುಮಾನದ ಲೀಸ್ಟ್ಗೆ ಪೂರ್ಣ ಉದರ ಆ ಬರ್ನೆಟ ಬಂಗ ಬತ್ತಿ ಬೊಕ್ಕ ನಮ್ಮನ್ನು ಭಾರಿಯಾದ ಜನ ಗುರುತಿ ಸಬೇರೆ ನನಾತೆ ಹೊಸ ಜವಣೆರ ಕಂಬಳ ಕುಟ್ಟೋಡು ಪಾರ್ನಾಗಲು ಬರೋಡು. ಬಹುಶಃ ಸಂತೋಷ್ ಇಲ್ಲ ಅವೇ ಕುಟುಂಬದಾರ ಅದೇ ಅವೇ ಇಲ್ಲದಾರ ಇಲ್ಲಲ್ಲಿ ಇರ್ಲಿತ್ತಂದ ಒಂದ ಗಿಡವನಾಗ್ಲಿ ಸುಲಭ ನಮ್ಮ ಇಲ್ಲಲ್ಲಿ ಎರಿಯುತ್ತದೆ ಎರುಗಿಡಪನಾಗ್ಲಿಲ್ಲೇರಿ ನಮ್ಮ ಊರುಡು ಏರಿತನ ಎರುಗಿಡಪನಾಗ್ಲಿಲ್ಲೇರಿ ಪರ ಊರಿಗೆ ಬೋದು ಎರುಗಿಡದ ಬಹುಮಾನ ಪಡೆಪನಾಗ್ಲಿಲ್ಲೇರಿ. ಕಂಬಳದ ಕ್ಷೇತ್ರ ಅಂಚ ಕಂಬಳದ ಕ್ಷೇತ್ರ ಗುರುತಿಸಬಡು ಕಂಬಳದ ಅಭಿಮಾನಿಗಳು ನಮ್ಮನ್ನು ಗುರುತಿಸಂಗ ತಿಕ್ಕುನಂಚಿನ ಖುಷಿ ಬೇತೆ ಎರುಗಿಡಪ್ಪನಾರು ಉವೇ ಊರುಗು ಪೊಂಡಲ ಗುರುತಿಸವನ ಆ ತಿಕ್ಕುನಂಚಿನ ಪ್ರೀತಿ ಬಾಂಧವ್ಯನ ಒರ್ತೊನ್ನಂಚಿನ ಜಿಲ್ಲೆ ನಮ್ಮ ತುಳುನಾಡದ ಜಿಲ್ಲೆ. ತಗೊಂಡ ನಾವೆರ್ದ ಮಲ್ಲೆರ್ಲು ಬಾಕಿ ಇತ್ನಾಗ್ಲಿ ಬಲೆ ನಾವೆರ್ದ ಮಲ್ಲೆರ್ಲು ದಪ್ಪರ ಬಾಕಿ ಇದ್ದಾನೆ ಬಲೆ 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 ಸಿದ್ದಗಟ್ಟ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ನಾರ್ದಮಲ್ಲ ಉಂಜನ ನಂಬರ್ದರ್ಲು ಕರಡು ಬರದಪ್ಪನರ್ಲು ಸಿದ್ದಕಟ್ಟ ಹೊಸಮನೆ ಪಡುಮ ಸರೋಜಿನಿ ಸಂಜೀವ್ ಶೆಟ್ಟನ ಏ ವಿಜಯಣ್ಣ ಅಲ್ಲಿಗೆ
ಖ್ಯಾತ ಸಂಗೀತ ನಿರ್ದೇಶಕರು, ಹಾ ಚಲನಚಿತ್ರ ನಟೆ ಹಾ ಗುರುಕಿರಣ್ ಶೆಟ್ರು ಹಾ ನಮ್ಮ ಬಯ್ಯದ ಸಭಾ ಕಾರ್ಯಕ್ರಮಗೂ ಬರಲ್ಲ 7 ಗಂಟೆ ಬರ್ಪೇರು. ಸರಿ ಸರಿ. ಎರೆಗೊಂಜಿ ಗಮನ ಬೆಂಗಳೂರದ ಕಂಬಳದ ಆಯೋಜಕರು ಬೆಂಗಳೂರು ಕಂಬಳ ಆಯೋಜನ ನನಗೆ ಭಾರಿ ಪೊರ್ಲದ ಒಂಜಿ ಸಂಗೀತ ಕಚೇರಿ ಕೊರ್ನ್ಯಾರು ತುಳುನಾಡದ ಪೆರ್ಮೆದ ನಾಯಕ ಬೆಂಗಳೂರಿಗೆ ಹೋದು ಸಂಗೀತ ನಿರ್ದೇಶಕ ಬರ್ಯಾತಿ ಪದ್ಯಲಗೂ ಸಂಗೀತ ನಿರ್ದೇಶನ ಕೊರ್ನ್ಯ ಗುಂಗೂರು ಕೂದಲದ ಇವ ಕಣ್ಮಣಿ ಗುರು ಕಿರಣ್ ಬಯ್ಯದ ಸಭಾ ಕಾರ್ಯಕ್ರಮ ನಮ್ಮನ ಕಮಲ ಗುಟ್ಟೋಡು ಪಾಲ್ಪಡೆಯವರಲ್ಲೇರು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಬರ್ದ ಮಲ್ಲೆರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಬಹುಶಃ ಕಾಸರಗೋಡು ಜಿಲ್ಲೆದ ಬರ್ತದೆ ನಮ್ಮ ಈ ಜಿಲ್ಲೆದ ಕಂಬಳದ ಪಾಲ್ಪಡೆಬನಾರು ಹಿರಿಯರಾಯನ ಪೈವಳಿಕೆ ನಡ್ಯೋಡು ಗೊತ್ತು ಧನಂಜಯ ಜೈನರು ವೇದಿಕೆಗೆ ಉಪಸ್ಥಿತರಿಲ್ಲರು. ಅರೇನು ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದೊಲ್ಲೆ ಅರೆಗೆ ಶಾಲಪಾಡ್ದ ಮಾನಾದಿಗೆ ಮಲ್ಪೊಡ್ದನಿಗೆಲ್ಲ ಸದಸ್ಯರನ್ನೆಲ್ಲ ವಿನಂತಿ ಮಲ್ತೊಂದ. ಕಾಸರಗೋಡು ಜಿಲ್ಲೆದ ಬರ್ತದೆ ತುಳುನಾಡು ಜಿಲ್ಲೆಯ ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದು ನಾವೆರ್ದ ಇಲ್ಲಿ ವಿಭಾಗ ನಾವೆರ್ದ ಮಲ್ಲ ವಿಭಾಗ ಬಲ್ಲದ ಇಲ್ಲಿ ವಿಭಾಗದ ಬಹುಮಾನ ಪಡೆಯನಿ ಒಬ್ಬ ಇರುತ್ತೆ ಯಜಮಾನ್ರೆ. ದೂರ ಏತು ನನ್ನ ಮುಖ್ಯ ಅತ್ತೆ ಮನಸ್ಸು ಏತು ಮುಟ್ಟೊಂಡು ಅನ್ನೋ ಮುಖ್ಯ. ಆ ಹತ್ತಿರದ ಮನಸ್ಸದ ಕಂಬಳ ಕ್ಷೇತ್ರದ ಗುರುತಿಸ್ತಾ ಒಂದಿಪ್ಪನ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಧನಂಜಯ್ ಅದೇ ಧನಂಜಯ್ ಬಕ್ಕಂಜಿ ಕನ್ನಡಿಗಟ್ಟೆ ಮೊಹಮ್ಮದ್ ಹಸ್ರು ಬಂಗಾಡಿ ಈ ಎರ್ಲೇನೆ ಗಿಡಪುರಂಚಿನ ಓಟಗಾರನಾಗ್ಲಿ ಜಯಶೆಟ್ಟಿ ದಂಬೆದಾರ್ ಮೇರು ಇಂಥ ಕೂಟೋಡು ಪಾಲ್ಪಡೆತೀರು. ಅರೆನ ಕಂಬಳ ಸಮಿತಿದ ಪರವಾದ ಉಡಲ್ ದಿಂಜದ ಸ್ವಾಗತ ಮಲ್ತೊಂದು ಅಜಿತೇರು ಶಾಲಪಾಡ್ದ ಮಾನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಮಾತ ಹಿರಿಯಕಲ್ನ ಆಶೀರ್ವಾದ ಪನ್ಪೆನಕ್ಕೆ ಮಾತ ಹಿರಿಯಕಲ್ಲ ಈ ಕೂಟೋಗು ಬರೊಂದುಲ್ಲೇರು ಅವು ಸಂದೀಪ್ ಶೆಟ್ಟರ್ನ ಯೋಗ ಅಂದು ಪನೋಡು ಈ ಸಮಿತಿದಕಲ್ನ ಭಾಗ್ಯ ಅಂದು ಪನೋಡು. ಖಂಡಿತವಾದಲ್ಲ ಒಂದು ಎಡ್ಡೆ ಒಂಜಿ ಬೆಳವಣಿಗೆ ಒಂಜಿ ಮೇಟ್ ವಿಜಯಕುಮಾರ್ ಕಂಗಿನ ಮನೆಯಲ್ಲೇರು ಸಿದ್ದಕಟ್ಟಪುಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ನಾರ್ದ ಮಲ್ಲ 2ನೇ ನಂಬರ್ದಲ್ಲೂ ವಿಕ್ರಮ್ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ 2ನೇ ನಂಬರ್ದ ನಾವೆರ್ದ ಮಲ್ಲರ್ಲು ಸಿದ್ದಕಟ್ಟಪುಡುಂಬ ಬಿ. ಅಣ್ಣ ನಾವೆರ್ದ ಮಲ್ಲರ್ಲು ನಲ್ಲ 2-3-4 ಜೊತೆ ಜಪ್ಪರ ಬಾಕಿ ಉಂಟು 4 ಜೊತೆ ಉಳ್ಳೇರು ಬರ್ಪೇರು. ಪಣಪೀಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡೇರ್ನರ್ಲು ಪಣಪೀಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡೇರ್ನ ಪಣಪೀಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡೇರ್ನ. ಹಲೋ ಓ ಶ್ರೂತ ವರ್ಷದ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರ ವಿಕ್ರಮ ಜೋಡ್ಕರೆ ಕಮಲ ಕೊಟ್ಟಾಡು ನಾವೆರ್ದ ಇಲ್ಲಿ ವಿಭಾಗ 30 ಜೊತೆಯರ್ಲು ಪಾಲ್ಪಡೆ ಒಂದಿಲ್ಲರಣ್ಣ ಶ್ರೂತ ಸರ್ತಿದ ಸಾಲು 17 ಸಾಲ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲಿಲ್ಲ. ಸ್ನೇಹ ಗ್ಲಾಸ್ ಅಂಡ್ ಪ್ಲೈವುಡ್ ಸಿದ್ದಗಟ್ಟೆ ಉದಯ ಪೂಜಾರನ 2ನೇ ನಂಬರ್ ದರ್ಲಿಲ್ಲ. ಮೊಳಕಲ್ಲೇರಿ ಶರತ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲಿಲ್ಲ. ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ರೆಗ್ಲ ನಿಟ್ಟೆ ಹೊಸಕ್ಲು ಸುರೇಶ್ ಕೋಟ್ಯಾನ್ರನ 2ನೇ ನಂಬರ್ ದರ್ಲಿಲ್ಲ. ಸಿರ್ತಾಡಿ ಬಂಗರಬೇಡು ತ್ರಿಷಾ ಹರೀಶ್ ಶೆಟ್ಟರ್ ರೆಗ್ಲ ಉಡುಪಿ ಕರಂಕರಬಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ 2ನೇ ನಂಬರ್ ದರ್ಲಿಲ್ಲ. ಆಲದ ಪದ ಪಾಲದಾಡಿ ರಿಷಿಕಾ ಸಂಪತ್ ಪೂಜಾರ 2ನೇ ನಂಬರ್ ದರ್ಲಿಲ್ಲ. ವಾಮದ ಪದ ಹೊಸಮನೆ ಶಮೀರನ 2ನೇ ನಂಬರ್ ದರ್ಲಿಲ್ಲ. ಮಾವಿನಕಟ್ಟೆ ಕೆಂತಾತಿ ಪ್ರವೀಣ್ ಡಿಕೋಸ್ತರಿಗಳ ಉಡುಪಿ ಕರಂಕರಬಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ 1ನೇ ನಂಬರ್ ದರ್ಲಿಲ್ಲ. ಬನ್ನೂರ್ ಗುತ್ತು ಕಾವು ಹೇಮನಾಥ್ ಶೆಟ್ಟರ್ಗಳ ಹಳೆಂಗಡಿ ಕೊಪ್ಪಳ ನಂದಗೋಕ್ಲ ಅಶೋಕ್ ಪಂಗೇರ್ಗಳ ಶಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಸೇರ್ಗಾರನ 2ನೇ ನಂಬರ್ ದರ್ಲಿಲ್ಲ. ವಿಜಾರ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ಗಳ ತೊಕ್ಕೊಟ್ಟ ಆಡ್ಕ ಸೌಂದರ್ಯ ಪುರುಷೋತ್ತಮರಿಗಳ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 1ನೇ ನಂಬರ್ ದರ್ಲಿಲ್ಲ. ಶಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಸೇರ್ವೆಗಾರನ 1ನೇ ನಂಬರ್ ದರ್ಲಿಲ್ಲ. ದಂಡೆಗೋಳಿ ಬುಡೋಳಿ ಕಲ್ಲಾಪ ಉಮಾನಾಥ್ ಶೆಟ್ಟರ್ಗಳ ಕುಕ್ಕಿಪಾಡಿ ಏರೋಡಿ ಮನೆ ಜಾರ್ಜ್ ಡಿಕೋನ್ನೆರೆಗಳ
ಮರೋಡಿ ಕೆಳಗಿನ ಮನೆ ಕೃತೇಶಾಣಿ ಪೂಜಾರನ 1 ನಂಬರ್ ದೇರೆಗಳ ರಾಯ್ ಕೈತ್ರೋಡಿ ಯತೀಶ್ ಗೌಡರೆಗಳ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರನ 2 ನಂಬರ್ ದೇರೆಗಳ ಮಾಳಕಲ್ಲೇರಿ ಶರತ್ ಶೆಟ್ಟರನ 2 ನಂಬರ್ ದೇರೆಗಳ सरपाड़ी मियार स्वाति शेट्रेगला वामद बलोस मने समीर ने 1 नंबर देरलेगला मरोडी केळगिन मने कृतेशानी पूजारी 2 नंबर देरलेगला पूंज कुंजाडी गाडी मने महाबल जिन्नम्म पूजारेगला इರ್ತುರ್ ಪಾಂಗಲ್ಪಾಡಿ ನಮ್ಮ ಜವನರೆಗला ಬೇಣೂರು ಪೆರ್ಮಡ ಪಾದ ಮನೆ ರೋಪಟ್ ಅವಿಟಾ ಪಾಯಸರೆಗला ಲೋಟಮಾಲ್ ತೋಟ ಅನಿಯಾ ಅವಿಲ್ ಮ್ಯಾನೇಜರ್ರೆಗला ಸ್ನೇಹಾ ಗ್ಲಾಸ್ ಅಂಡ್ ಪ್ಲೈವುಡ್ ಸಿದ್ದಕಟ್ಟೆ ಉದಯ ಪೂಜಾರನ 1 ನಂಬರ್ ದೇರಲೆಗला ಮುಮ್ಮರ ಬೆಟ್ಟು ಯಬಾಂದವರೆಗला ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 2 ನಂಬರ್ ದೇರಲೆಗला ಆಲದ ಪದವ ಪಾಲದಡಿ ರಿಷಿಕಾ ಸಂಪತ್ ಪೂಜಾರನ 1 ನಂಬರ್ ದೇರಲೆಗला ನಿತ್ಯ ಬಸಕ್ಲು ಸುರೇಶ್ ಕೋಟ್ಯಾನ್ರ 1 ನಂಬರ್ ದೇರಲೆಗला ನಾವೆರ್ದ ಇಲ್ಲಿರ್ಲನ 17 ಸಾಲದ 30 ಜೊತೆ ಯಜಮಾನರಾಗಲ ಕರೆದೆ ಪರಬರೋಣ ನಾವೆರ್ದ ಮಲ್ಲರನ ಚಾನ್ಸ್ ತವರಿಕೆ ನಾವೆರ್ದ ಇಲ್ಲಿರ್ನಗಲ ಸಾಲ್ಗೆ ತಯಾರಾವಡು ಅಣ್ಣ ನಾವೆರ್ದ ಮಲ್ಲ ಸುರೇಶ್ ಇದಾಗ್ಲು ಹಲೋ ಓ ನಾಯರ್ದ ಮಲ್ಲೈತಿ 3 ಜೊತೆ ಬರಲ್ಲ ಚಾನ್ಸ್ ಗಿಟಾರ ನಾಯರ್ದ ಮಲ್ಲಕ್ಲು ಬರಡು ಆ ತಾರೀಕು ಬರಡು ಅಂದು ಹಲೋ ಓ ಸುರೂತ ವರ್ಷದ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೂಡುಕರೆ ಕಮಲಕೂಟಕ್ಕೆ ಆಗಮಿಸಿ ನೆಂಚಿದ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲರನ ಯಜಮಾನ ಮಗಳಿಗೆ ಆತ್ಮೀಯವಾಯಿನ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೋದಿಲ್ಲ 4 ಗಂಟೆಗೆ ಸರಿಯಾದ 4 ಗಂಟೆದ 4:30 ಗಂಟೆದ ಉಲಾಯಿ ಬಲ್ಲುದ ಇಲ್ಲಿಯ ಬಲ್ಲುದ ಮಲ್ಲರನಗಲಿ ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಡು ನಾವೆರ್ದ ಇಲ್ಲಿರನ 18 ಸಾಲುಂಡು ಇದು ಬೆರಿಕೆ ಸಬ್ ಜೂನಿಯರ್ ವಿಭಾಗದ 2 ಸಾಲು ಇದು ಭಕ್ತ ಬಲ್ಲುದ ಇಲ್ಲಿಯ ಬಲ್ಲುದ ಮಲ್ಲರನ ಒಟ್ಟುಗು ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಡು ಬಲೆ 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 ನಾಯರ್ದ ಮಲ್ಲ ಕರೆಕ್ಟ್ ಜಪ್ಪರ ಬಾಕಿ ಇದ್ನಾಗ್ಲು 2-3 ಜೊತೆ ಉಳ್ಳಾರೆ ಬಲೆ ಕಕ್ಕೆಪದ ಪೆರಿಂಗಾಳು ಬಾಬು ತನಿಯಪ್ಪ ಗೌಡರನ ನಾಯರ್ದ ಮಲ್ಲರ್ಲು ಕರ್ಣ ಕಮಲದ ಬಾಬು ತನಿಯಪ್ಪ ಗೌಡರನ ರಾಜೇಶ್ ಶೆಟ್ಟಿ ಕೊನರೊಟ್ಟು ಬೊಕ್ಕ ಕಿರಣ್ ಕುಮಾರ್ ಮಂಜಿಲ ಒಕ್ಕಾಡಿ 2 ಜನ ಜೊತೆಯಾದ ಗಿಡಪುರಂಚಿನ ಅಪರೂಪದ ಜೋಡಿ ಬಹುಶಃ ಯುವ ಬಾಂಧವರು ಯುವ ಸಹೋದರರಿಲ್ಲರೆ ರಡ್ಡಿ ಇಲ್ಲದ ಪುದರ್ಡೆ ಈ ಕಂಬಳಕೂಟ ನಮ್ಮ ಪಾಲ್ಪಡೆವಡು ಈ ಕಂಬಳಕೂಟದ ರೂವಾರಿಲು ನಮನ ಪುದರಿಲ್ಲ ಎರುಗಿಡ ಒಡು ಪನ್ನಂಚಿನ ಕಿರಣ್ ಕುಮಾರ್ ಮಂಜಿಲ ಅಂಚೆನೆ ರಾಜೇಶ್ ಶೆಟ್ಟಿ ಕೊನರೊಟ್ಟು ರೆಡ್ ಪಾಲ್ಲಾಗ್ಲಿ ಕೌಡೂರು ಬೇಡು ಒಟ್ಟುಗಾದೆ ಅಪರೂಪದ ಕಂಬಳದ ಯಜಮಾನನಾಗ್ಲಿ ಅಭಿಲಾಷ್ ಆ ಇರ್ಲನ ಗಿಡಪನಂಚಿನ ಓಟಗಾರ ನಮ್ಮನ ಸುರುತ ವರ್ಷದ ಕಂಬಳಕೂಟಗೂ ಎರುತ ಯಜಮಾನಿರು ಅಂಚನೆ ಒಂಜಿ ಟೈಮಡು ಓಟಗಾರರ್ಲಂದು ಮೇಡಲ್ ಮಲ್ದನಾರ್ಲಂದು ಅಂಚಿತ್ನ ರಾಘವ ಸಿ ಸುವರ್ಣ 3 ಕೋಣಜ ಕೊಪ್ಪದ ಬೆಟ್ಟು ಇಮ್ಮೆರು ಬೈದೇರು ಇಮ್ಮೆರೆಗೆ
ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅಂಚನೆ ಸಮಿತಿದ ಮಾತ ಸದಸ್ಯರ ಪರವಾದ ಇಂಥ ಕೂಟಗೂ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ ಈ ಮೇರೆಗೆ ಒಂಜಿ ಫೋಟೋಗ್ರಾಫರ್ ಕುಲುದು ನಂಜಿ ಪೊರ್ಲು ತೂಲೆ ಪೊಯ್ಯದ ಬೆಚ್ಚರು ತಡೆತೋನು ಆ ಪೊರ್ಲುದ ಒಂಜಿ ಫೋಟೋಗ್ರಾಫಿ ಬರಡು ನನ್ನ ಉಮೇದೆ ಕಂಬಳದ ಫೋಟೋಗ್ರಾಫಿಗೆಲ್ಲ ಅಂತಾರಾಷ್ಟ್ರೀಯ ಮನ್ನಣೆ ತೆಗೆದನು. ಅಂತಾರಾಷ್ಟ್ರೀಯ ಪ್ರಥಮ ಪ್ರಶಸ್ತಿ ಪಡೆಯಿನ ಫೋಟೋ ಕಂಬಳದ ಕ್ಷೇತ್ರದ ಕನಪಲಾಯದಿರ್ಲಿನ ಫೋಟೋಗ್ರಾಫಿಗೆ ತೆಗೆದನು. ಮಂಗಳೂರದ ಅಖ್ತರ್ ಹುಸೇನ್ ಎಣಪಯ ಕಾಲೇಜಿದ ಪ್ರೊಫೆಸರ್ ಆದಾತನ ಹುಸೇನ್ ದೈದನಂಚಿನ ಫೋಟೋಗ್ರಾಫಿಗೆ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ ಬಾತದನು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಮುಂಜಿನ ನಂಬರ್ದ ನಾವರ್ದ ಮಲ್ಲರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 2ನೇ ನಂಬರ್ದ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ದತ್ತನಲ್ಲರಿ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಎ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ದತ್ತನಲ್ಲ. ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಲ್ತು 4ನೇ ವರ್ಷ ಕಂಬಳ ಕೂಟದ ಪಾಲ್ಪಡೆ ಬನಾಗ್ಲೆ ಪಾಲ್ಪಡೆಯಿನ ಸುರೂತ ವರ್ಷನೇ ನಾವೆರ್ದಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನಾರೆ. ಈ ವರ್ಷ ಬಲದ ಮಲ್ಲ ವಿಭಾಗದ ರಡಮೋಜಿ ಕಂಬಳದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಹೊಸ್ಮಾರು ಪಾದೆ ಬಾಬು ಹೆಗ್ಡೇರ್ನ ನಂತರ ಹೊಸ್ಮಾರುಡು ಬಹುಮಾನ ಪಡೆಯಿನಾರೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನ ಮುಂಜಿನ ನಂಬರ್ದ ನಾಬರ್ದ ಮಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನ 2ನೇ ನಂಬರ್ದ ನಾಬರ್ದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲ ಅನ್ಪದಾರ ಹೊಸ ಜವಣೆನಾ ಜವಣೆ ಅನ್ಪದಾರೆ ಭರತ್ ಆ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ ಭರತ್ ಹೊಸ ಜವಣೆ ಇನ್ನು ಕರೆಕ್ಟ್ ಎಂಟ್ರಿ ಆವೊಂದುಲ್ಲರೆ. ಪತ್ತೊಂದು ಜೊತೆ ನಾವೆರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತಿದ್ದಾರೆ. ನಾವೆರ್ದ ಮಲ್ಲರನ ಚಾನ್ಸ ಬರೀಕೆ ನಾವೆರ್ದ ಎಲ್ಲಿರನ ಸಾಲಣ ನಾವೆರ್ದ ಎಲ್ಲಿರನ ಯಜಮಾನ್ರಾಗ್ಲೆ ಅಣ್ಣ ನಾವೆರ್ದ ಮಲ್ಲ ಗಿಡ ಒಂದು ಪೋಯಿನ ಚಾನ್ಸ್ ಗಿಡ ಬಲ್ಲತ್ತೆ ಇನ್ನಿತ ಕಂಬಳ ಕೂಟಗೂ ಸಿದ್ದಕಟ್ಟೆ ಸ್ವಾಗತ್ ಕಾಂಪ್ಲೆಕ್ಸ್ ದ ಮಾಲಕರನ ಶ್ರೀ ಹರೀಶ್ ಶೆಟ್ಟಿ ಇಮೇರು ನಮ್ಮ ಇನ್ನಿತ ಕಂಬಳ ಕೂಟಕ್ಕೆ ಬೈದರೆ ಇಮೇರಿನ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಅಂಚನೆ ಪವನ್ ರಾಜಯೋಗದ ಸದಸ್ಯ ರಾಜಯೋಗದ ಸ್ವಾಗತ ಮಲ್ತೊಂದಲ್ಲ. ಕಿರಣ್ ಕುಮಾರ್ ಮಂಜುಲ ರಾಜ ಸಿಟ್ಟಿಕೊಂಡರು ಟುಮ್ಕಲ್ ನಿರ್ವಹಿತ ನಮ್ಮ ಸಕ್ರಿಯ ಸದಸ್ಯೆ ಶ್ರೀಯುತ ಕಳೆದಡ್ಡ ಮೇರೆ ಇಂತ ಈ ಕೂಟಗೂ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪಡು. ಬಹುಶಃ ಆಧುನಿಕದ ಕಂಬಳದ ಸ್ಪರ್ಶ ಪಡೆಯಿನ 1970ನೇ ಇಸ್ವಿದ ಬಜಗೂಳಿದ ಕಂಬಳ 1957-58ನೇ ಇಸ್ವಿಡ್ 22 ಅಂಚನಿಕೆಲ್ಲ ಪುತ್ತಿಗಿಡ ಇನೋಳಿಡ್ ಜೂಡುಕರೆ ಕಂಬಳ ಕೂಟ ಆಯುಷನ ಆತಲೆ ದುಂಬು ಬಲ್ಲ ಪಂಜದ ಕಂಬಳಡ್ 5 ಜೊತೆ ಇರ್ಲೇನು ಇತ್ತನ ಮಲ್ಲ ಬಾಕ್ಯಾರ್ಡ್ ಒಟುಗಾದ ಗಿಡ ಪುರಂಚಿನ
ಸ್ಪರ್ಧೆದ ಪ್ರೇರಣೆ ಪಡೆದ ಜೋಡುಕರೆ ಕಂಬಳಗ ನಾಂದಿ ಆತಂದು ಆ ಜೋಡುಕರೆ ಆಧುನಿಕ ಕಂಬಳದ ಸ್ಪರ್ಶ 4 ವಿಭಾಗದ ಸ್ಪರ್ಶ ನಾವು 1970ನೇ ಇಸ್ವಿದ ಫೆಬ್ರವರಿದ ಸುರೂತ ಭಾನುವಾರದಾನಿ ಐದು ಬೊಕ್ಕ ಸುರೂತ ವರ್ಷದ ಕಂಬಳ ಬಹುಶಃ 54 ಜೊತೆ ಇರಲು ಭಾಗವಹಿಸತನಂಚಿನ ನೆನಪು. ಆ ನಂತರ ಈ ವರ್ಷ 278 ಜೊತೆ ಇರಲು ಮೂಡಬಿದ್ರದ ಕಂಬಳಡ್ ಪಾಲ್ಪಡುತ್ತೇವೆ. 79ನೇ ಇಸ್ವಿಡಿ 78, 79ನೇ ಆ ಪೊರ್ತುಡು ಜೂನಿಯರ್ ವಿಭಾಗದ ಸ್ಪರ್ಧೆಲು ಪ್ರಾರಂಭ ಆಜಿ ಪರುತ್ತ ಇರ್ಲಿಗೆ ಪ್ರತ್ಯೇಕ ಬಾಯಿನ ಸ್ಪರ್ಧೆ ಬೋಡು ಸೀನಿಯರ್ ದರ್ಲಿನೊಟ್ಟಿಗೂ ಕಾಂಪಿಟ್ ಮಲ್ಪರ ಆ ಆಜಿ ಪರುತ್ತ ಇರ್ಲಿಗೆ ಸಾಧ್ಯ ಇಜ್ಜಿನ ಪರ್ನ ದೃಷ್ಟಿಯಿಂದ ಒಂದು ಜೂನಿಯರ್ ವಿಭಾಗದ ಪ್ರಾರಂಭ ಮಂತಲೇ ಆಧುನಿಕ ಸ್ಪರ್ಶ ಪಡೆಯಬೇಕು 4 ವಿಭಾಗದ ಸ್ಪರ್ಧೆ ಆಜಿ ವಿಭಾಗದ ಸ್ಪರ್ಧೆಲು ಆಯೋಜನೆ ಹೊಂದಿಲ್ಲ. ಇಂಥ ದಿನ ಸಬ್ ಜೂನಿಯರ್ದ ವಿಭಾಗದ ಸ್ಪರ್ಧೆ 30 ಜೊತೆ, ಜೂನಿಯರ್ದ ವಿಭಾಗದ 30 ಜೊತೆ, ನಾವೆರ್ದ ಮಲ್ಲ ವಿಭಾಗದ 11 ಜೊತೆ, ಇದ ಮುಟ 77 ಜೊತೆ ಇರಲು ಕಂಬಳ ಕುಟೋಡು ಸ್ಪರ್ಧೆ ಪಾಲ್ಪಡೆ ಹೊಂದಿಲ್ಲೇರು. ಒಂದು ನವೆಂಬರ್ ತಿಂಗಳು ಪ್ರಾರಂಭ ಆಯಿನ ಕಂಬಳಲು ಡಿಸೆಂಬರ್ದ ತಿಂಗಳು ರತ್ನ ಸದಾಶಿವ ಶೆಟ್ಟನ ನಾಯಕ ಮಲ್ಲ ಒಂಜ ನಂಬರ್ ದತ್ತಿಯರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಪುಂಜಿನ ನಂಬರ್ದ ನಾಬರದ ಮಲ್ಲರ್ಲು ಹೊಸ್ಮಾರು ಸೂರ್ಯಶ್ರೀ ಏ ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರನಾರ್ದ ಮಲ್ಲರು ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರನಾರ್ದ ಮಲ್ಲರು ಅದೇ ಆನಂದ್ ವೀರಕರೆಟ್ಟೆ ಚಾಂಗ್ತರ್ಲು ಹಲೋ ಓ ವೀರಕರೆಟ್ಟೆ ಚಾಂಗ್ತರ್ಲು ಚಾನ್ಸರ್ಲ ಬರಡ ಏರ್ನಾ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾರ್ದ ಮಲ್ಲ ಚಾಂಗ್ತರ್ಲು ವೀರಕರೆಟ್ಟೆ ರತ್ನಾಕರ್ ಒಂದು ಮಿನಿಟ್ ಬಿಡಚ್ಚಿ ಮೊಜ್ಜಿ ರತ್ನಾಕರ್ ಒಳ್ಳೆ ರತ್ನಾಕರ್ನ ಜನ ಇದ್ದೀರಾ ವೈ ಚಾನ್ಸ್ ಇರಲು ಕಂಬಳದ ಲೆಕ್ಕೊಡ್ಲ ಮಧ್ಯಾಹ್ನ ವನಸದ ವ್ಯವಸ್ಥೆ ಮಲ್ತಿತ್ತು ನೆನ್ನೆ ಯಶಸ್ವಿಯಾದ ಪೂರೈಸನಿಂಚಿನ ಶ್ರೀ ಶಂಕರ್ ಶೆಟ್ಟಿ ಬೆದಿರುಮಾರು ಅಂಚನಿ ಸದಾಶಿವ ಶೆಟ್ಟಿ ದೇವಸ ಮಕ್ಕಳು 2 ಜನ ಐನು ಪೂರ್ತಿ ಮಲ್ತೇರು ಒಣಸನು ಮುಗಿತು ಬಿಡಿಯರು ಅಂಚ ಅದಿಪುನ ಅಕ್ಲೆಗೆ ಕಂಬಳ ಸಮಿತ ಪರವಾದ ಅಂಚನಿ ಮಾತಾ ಕಂಬಳ ಅವಿನ ಪರವಾದ ಇಂಥ ಈ ಒಣಸದ ಒಂಜಿ ವ್ಯವಸ್ಥೆನ ಅಚ್ಚುಕಟ್ಟಾದ ಮಲ್ದನೆಕ್ ಅರೆಗೆ ಧನ್ಯವಾದ ಪಣದುಲ್ಲ ಅಂಜನಿ ಅಕ್ಲೆ 2 ಜನಕ್ಲ ನಮ್ಮ ಸದಸ್ಯರನಕ್ಲು ಶಾಲ್ ಪಾಡ್ದು ಧನ್ಯವಾದ ಕೊರಡು ಪಣದು ವಿನಂತಿ ಬರ್ತದಿಲ್ಲ. ಬಹುಶಃ ಎಡ್ಡೆ ಕಾರ್ಯಕ್ರಮ ಮಲ್ಪನಾಗ ಕೊಡುಗೆ ಕೊರ್ದು ವನಸು ಮೊಲಸಿ ನಚಿತ್ನ ಮಾತ ಆರ್ನ ತಂಡದ ಸದಸ್ಯರನಕ್ಲು ಮಾತ ವೇದಿಕೆ ತಂಜಿ ಬರೋಡನ್ನವರ ವನಸು ಏತು ಮಾತ ಅಲ್ಪ ವನಸು ಬಲಸೆರ ಅಕ್ಲು ಮಾತೆರ್ಲವರ ವೇದಿಕೆ ಬರೋಡು ಕೊಡುವುದ್ರಲ್ಲೂ ಒಂದು ಸಿಹಿ ಇದೆ, ನಮ್ಮಲ್ಲಿ ಹಂಚಿ ತಿನ್ನುವುದರಲ್ಲೂ ಒಂದು ಸವಿ ಇದೆ. ಬಹುಶಃ ಒಂದು ಉತ್ತಮ ಕಾರ್ಯದಲ್ಲಿ ನೆರವಾಗುವುದರಲ್ಲಿ ಏನೋ ಒಂದು ತೃಪ್ತಿ ಕಾಣುವಂಥ ಉದಾರ ದಾನಿಗಳು ನಮ್ಮೊಂದಿಗಿದ್ದಾರೆ. ಊರ ಪರ ಊರ ದಾನಿಗಳ ಸಹಕಾರದಿಂದ, ಊರ ಯುವಕರ ಶ್ರಮದಿಂದ ಈ ಆಯೋಜನೆ ಆಗ್ತಿರುವಂಥ ಈ ಕಂಬಳೋತ್ಸವದ ಪ್ರಥಮ ವರ್ಷದಲ್ಲಿ ನಾವು ಪಾಲ್ಗೊಳ್ತಾ ಇದ್ದೀವಿ. 66 ಜೊತೆ ಕೋಣಗಳು ಜೂನಿಯರ್ ವಿಭಾಗದಲ್ಲಿ, 11 ಜೊತೆ ಕೋಣಗಳು ನೇಗಿಲು ಹಿರಿಯ ವಿಭಾಗದಲ್ಲಿ ಸ್ಪರ್ಧೆಗೆ ಭಾಗವಹಿಸ್ತಾ ಇವೆ. ಶಂಕರ್ ಶೆಟ್ಟಿ ಬೆದಿರುಮಾರು ಅಂಚನಿ ಸದಾಶಿವ ಶೆಟ್ಟಿ ದೇವಸ ಮಕ್ಕಳು 2 ಜನಕ್ಲ ಸಂಘದ ಸದಸ್ಯರನಕ್ಲು ಇಂಥ ಶಾಲ್ ಪಾಡ್ದು ಅಲ್ಪ ಒಣಸದ ವ್ಯವಸ್ಥೆಯನ್ನು ಸಂಪೂರ್ಣ ಯಶಸ್ವಿಯಾದ ಪೂರೈಸಿ ಪಡೆದು ಕುಸಿಟ್ಟು ಅರಕಲಜಿ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಬೋದು. ಅಂಚನೆ ಅಕಲ್ನ ತಂಡಡಿತನ ಮಾತಾ ಜವನೆಲ್ಲ ಮಿತ್ತು ಬರಲಿ. ಇನ್ನಿತ ನಮ್ಮ ಸುರೂತ ಕೂಟಗೂ ಕೊರಗಪ್ಪ ಪೂಜಾರಿ ಸಕಲೇಶ್ಪುರ ಪ್ರಗತಿಪರ ಕೃಷಿಕರು ನಮ್ಮ ಕರೆಗೆ ಹೋಗೊಟ್ಟದು ಇನ್ನಿತ ಕೂಟು ಬೈದರು ಅರೆಗಲ ಕಂಬಳ ಬೈನಲ್ನ ಪರವಾದ ಅಂಚನಿ ಮಾತಾ ಸದಸ್ಯನ ಪರವಾದ ಇಂಥ ಈ ಕೂಟಗೂ ಆತ್ಮೀಯವಾದ ಸ್ವಾಗತ ಮತ್ತಲ್ಲ. ಈ ಮೇರೆಗೆ ಚಂದ್ರಶೇಖರ ಪೂಜಾ
ಶೇಖರ ಪೂಜಾರಿ ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾರ್ದ ಮಲ್ಲ 2ನೇ ನಂಬರ್ ಗತ್ತಿಯರ್ಲು ಹೊನ್ನಯ್ಯ ಪೂಜಾರಿ ಕೊಯ್ಯೂರು ಸಹಕಾರ ಸಂಘ ಕೊಯ್ಯೂರು ನೆತ್ತ ಇಮ್ಮೆರ್ಲ ಬೈದರೆ ಇಮ್ಮೆರೆಗ್ಲ ಪರವಾದ ಅಂಚನೆ ಸಮಿತ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಂದವಲ್ಲ ಅಂಚನೆ ಪ್ರಶಾಂತ್ ನಾಲ್ಕೂರು ಇಮ್ಮೆರ್ಲ ಬೈದರೆ ಇಮ್ಮೆರೆಗ್ಲ ಶಾಲ್ ಪಾರ್ದು ಗೌರವಾರ್ಪಣೆ ಬಿರಿಕ್ ನಾಬೇರ್ದ ಎಲ್ಲಿರನ ಸಾಲ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ ನಾರ್ದ ಮಲ್ಲ ಚಾಂತರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ರ ನವರ ಮಲ್ಲರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ರನ 12:42 12:42 ಬಾರಿ ಮಲ್ಲ ಜವಾಬ್ದಾರಿ ಒಣಸದಲ್ಪ ಆ ಸೇವೆನ ಗುರುತಿಸೋಡು ದಯಪಂಡ ನಮ್ಮ ಮಾತ ಬಟ್ಟಲ್ವ ತುಣ್ಪ ಉಸ್ಮಾರ್ ಸುರೇಶ್ ಶೆಟ್ಟನ ಜ್ಯೋತಿ ಸುರೇಶ್ ಶೆಟ್ಟನ ನಾರ್ದ ಮಲ್ಲ ಚಾಂತರ್ಲು ವೀರ ಕರಿಟ್ ವ್ಯವಸ್ಥೆ ಮಲ್ಪಣ ಬಾರಿ ಮಲ್ಲ ಸಾಹಸದ ಕೆಲಸ ಅಂಚನೆ ಜವಾಬ್ದಾರಿ ಜನಕಲ ಅಕಲ ತಂಡದಕಲಿಗೆ ಹೃತ್ಪೂರ್ವಕವಾದ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ. ಸೇರ್ದಿನ ಕಂಬಳಾಭಿಮಾನಿಲ್ನ ಒಂಜಿ ಗಮನಗು 24 ಮೋಜಿ 2024 ಐತಾರದಾನಿ ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ ರೈ ಪೂಂಜಾಲ್ಗಟ್ಟೆ ನೆತ್ತವತಿರ್ದು ಸಾಮೂಹಿಕ ವಿವಾಹ ಕಾರ್ಯಕ್ರಮ ಉಂಡು 5 ಬೊಕ್ಕ ಸಭಾ ಕಾರ್ಯಕ್ರಮಡು ಸ್ವಸ್ತಿ ಸಿರಿ ರಾಜ್ಯ ಪ್ರಶಸ್ತಿ ಪ್ರದಾನ ಬೊಕ್ಕ ಸ್ವಸ್ತಿಕ್ ಸಂಭ್ರಮ ಪುರಸ್ಕಾರ ನಡಪೆರಂಡು 23 ತಾರೀಕು ದಾನಿ ಕಾಣೆ 7 ಗಂಟೆಗೆ ಅಶ್ವತ್ಥ ಗಟ್ಟಿಡು ಸತ್ಯನಾರಾಯಣ ಪೂಜೆದ ಸೇವೆ ನಡಪೆರಂಡು ಮಾತಿರ್ಲ ಈ ಕಾರ್ಯಕ್ರಮ ಭಾಗವಹಿಸದು ಕಾರ್ಯಕ್ರಮ ಯಶಸ್ವಿ ಮಲ್ತುಗೊಳ್ಳೊಂದು ನಿಗಲ ವಿನಂತಿ ಮಲ್ತೊಂದಿಲ್ಲ. ಹಿರಿಯಾರು ಮಾತಾ ರೋಗಿಲ್ನ ಒಂಜಿ ದೇವೇರಿಂದೆ ಪನಲಿ ವೈದ್ಯೋ ನಾರಾಯಣ ಹರಿ ವನ್ನೆಂಗಿ ಪ್ರಭಾಚಂದ್ರ ಸಿದ್ದಗಟ್ಟೆ ಆರ್ನ ಉಪಸ್ಥಿತಿನ ಗೌರವಿಸೊಂದು ಸಿದ್ದಗಟ್ಟೆದ ಮಾತ ಪರಿಸರದ ಜನಕ್ಲಿಗೆ ಆರೊಂಜಿ ದೇವರಿಂದೆ ಪನೊಲಿ ಅರೆನು ಈ ಕಂಬಳ ಕೂಟೋಗ ಬೈದ್ಯರು ಅರೆನು ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಉಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ ನಾರ್ದ ಮಲ್ಲ ಚಾಂತರ್ಲು ವೀರ ಕರಟ್ ಬಂದಿಪ್ಪನ ಅಂಡ ಬಲಿ ಅಜ್ಜಿಪೆಟ್ಟು ದಂಬೆದಾರು ಜಯೇಶ್ ಶೆಟ್ಟನ ನಾರ್ದ ಮಲ್ಲ ಚಾಂತರ್ಲು ವೀರ ಕರಿಟ್ ಸರಿ ಅಂడి ಬಿಡಲಿ. ಹಲೋ ಓ ಬಿಡ್ಪವಲ್ಯಾ ಬಿಡಲಿ ಹಾಂ
ಪಣಪಿಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡರ್ನ ನಾಯದ ಮಲ್ಲ ಚಾಂತರ್ಲು ವಿಕ್ರಮ ಕರೆಟ್ ಅಜ್ಜಿಬೆಟ್ಟು ದಂಬೆದಾರು ಜಯಶೆಟ್ಟಿನ ನಾಯದ ಮಲ್ಲ ಚಾಂತರ್ಲು ವಿಕ್ರಮ ಕರೆಟ್ ವೀರಕರೆಟ್ ಬಂದಿಪ್ಪನ ಅಜ್ಜಿಬೆಟ್ಟು ದಂಬೆದಾರು ಜಯಶೆಟ್ಟನ ಅಜ್ಜಿಬೆಟ್ಟು ದಂಬೆದಾರು ಜಯಶೆಟ್ಟನ 12:38 37 12:37 ಶೇಡ್ ಒಂಜಿ ಶೇಡಿಂಗಿಗೆ ಪಣಪಿಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡೇರ್ನ ನಾಯದ ಮಲ್ಲ ಚಾಂತರ್ಲು ವಿಕ್ರಮ ಯುವರಾಜ್ ಹೆಗ್ಡರ್ನ ನಾವರ ಮಲ್ಲರ್ಲು ಪಣಪಿಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡರ್ನ ಜತ್ತಿಯರ್ಲ ಒಂದು ಜತ್ತಿಯರ್ಲ ಚಾನ್ಸ 13:25 ಬಂಟ್ವಾಳ ಕ್ಷೇತ್ರದ ಶಾಸಕರು ನಮ್ಮ ನೆಚ್ಚಿನ ನಾಯಕರ್ಲ ಅದೊಪ್ಪನ ಬಹುಶಃ ಒಂದು 100 ಪೆತ್ತಲಿನ ಸಾಂಕ್ ಹೊಂದಿತ್ತದು ಜಾನುವಾರದ ಮಿತ್ತು ಮೂಕೆಡಿ ಪುನಂಚಿನ ಅಪರೂಪದ ಶಾಸಕರು ರಾಜೇಶ್ ನಾಯಕರು ಈ ಪೊರ್ತುಂಡ ಮಡಪ ಜೊತೆ ಯಾವಂದುಲ್ಲೇರು ನಮ್ಮ ಊರದ ಕಂಬಳ ನಮ್ಮ ಕ್ಷೇತ್ರದ ಕಂಬಳದ ಹಲವು ಜನ ಗುರುತಿಸದ ನಾಯಕರನಾಗ್ಲಾತೇರು ಹಲವು ಜನ ನಾಯಕರನಾಗ್ಲಿ ಕಂಬಳಕ್ಕೆ ಕೊಡುಗೆ ಕೊಡ್ತನಾಗ್ಲೇರು ಕಕ್ಕೆ ಬದೌದ ಕಂಬಳದ ಗೌರವ ಅಧ್ಯಕ್ಷರಾದ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡ್ತಿದ್ದ ಬಂಟ್ವಾಳ ಕ್ಷೇತ್ರದ ಶಾಸಕರಾತನಾರು ಬಂಟ್ವಾಳ ರಾಜೇಶ್ ನಾಯ್ಕರು ಈ ಪೊರ್ತುಡು ಕೊಡಂಗ್ಯದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸ ಬಂದುಲ್ಲೇರು ಕಕ್ಕಪದ ಪೆರ್ನಾಳು ಬಾಬು ತನಿಯಪ್ಪ ಗೌಡ್ರನ್ನ ನಾಯದ ಮಲ್ಲ ಗೌರವ ಅಧ್ಯಕ್ಷರಲಾದ ಅವರನ್ನು ಗೌರವಿಸ ಹೊಂದಿಲ್ಲ ಕಕ್ಕೆಪದವದ ಕಂಬಳದ ಗೌರವ ಅಧ್ಯಕ್ಷರಾದ ಕೊಡಂಗೆ ಕಂಬಳದ ಗೌರವ ಅಧ್ಯಕ್ಷರಾದ ಬಂಟ್ವಾಳ ಕ್ಷೇತ್ರದ ಶಾಸಕರಾದ ಜನ ಮೆಚ್ಚಿನ ನಾಯಕರಾದ ಉಪನ ಬಂಟ್ವಾಳ ರಾಜೇಶ್ ನಾಯಕರು ಈ ಪೊರ್ತುಡು ವೇದಿಕೆಗೆ ಆಗಮಿಸ ಬಂದುಳ್ಳರು ವಾದ್ಯ ಉಂಟಾಲೆ ಬದುಕುಲ್ಲ ನೋಡ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕ್ಕೆ ಈ ಒಂದು ಕ್ಷೇತ್ರದ ಜನ ಮೆಚ್ಚಿದ ಜಗ ಮೆಚ್ಚಿದ ಮನ ಮೆಚ್ಚಿದ ನಮ್ಮ ನಿಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ನಾಯಕರು ಈ ಕಂಬಳಕೂಟದ ಗೌರವ ಅಧ್ಯಕ್ಷರು ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರು ರಾಜೇಶ್ ನಾಯ್ಕರು ಆಗಮಿಸಿದ್ದಾರೆ. ಇವರನ್ನು ಈ ಕಂಬಳಕೂಟಕ್ಕೆ ಆತ್ಮೀಯವಾಗಿ ಗೌರವಯುತವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಕೊಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನ ಶೇಖರ್ ಶೆಟ್ಟರ್ ಉಪಸ್ಥಿತರಿಲ್ಲರು ಅರಿನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದು ಅರೆಗೆ ಸಮಿತಿಯ ಸದಸ್ಯರು ಶಾಲಪಾಡದ ಮಾನಾದಿಗೆ ಮಲ್ಪಡು ಅಂಚನೆ ಬೊಕ್ಕರಿ ಉದ್ಯಮಿ ಪುರುಷೋತ್ತಮ್ ಶೆಟ್ಟರ್ ಈ ವೇದಿಕೆ ಉಪಸ್ಥಿತರಿಲ್ಲರು ಅರೆಗಳ ಸ್ವಾಗತ ಮಲ್ತದು ವೇದಿಕೆ ಎತ್ತಿನ ಸಮಿತಿಯ ಸದಸ್ಯರನ್ನಗಳು ಶಾಲಪಾಡದ ಮಾನಾದಿಗೆ ಮಲ್ಪಡು ವಿನಂತಿ ಮಲ್ತೊಂದು ಶ್ರೀಯುತ
ಪತ್ರಕರ್ತರೈನ ಮೋಹನ್ ಶ್ರೀ ಅನುಮಲ್ ಉಪಸ್ಥಿತರಿಲ್ಲರು ಅರೇನ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದು ಅವರಿಗೆ ಶಾಲಪಾಡದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ ಅಮ್ಮಣ್ಣ ಈ ಪೊರ್ತುಂಡು ನಮ್ಮಪ್ಪ ಸುದರ್ಶನ್ ನಾಯ್ಕರ್ ಕಂಪ ಹೆಂಗೆಲ್ಲ ಪುತ್ತೂರದ ಕಟ್ಟೆಪದ ಉಪ್ಪೆಂಗಾಳು ಕಂಬಳದ ಬಾಬು ಜನಪಗೌಡರ ನಾಗಮಲ್ಲ ಚಾಂತರು ಕರಿಣ ಕಂಬಳದ ಒಂದನೇ ಬಹುಮತ ತಿರುಪಾಡೇನ ಕಟ್ಟೆಪದ ಉಪ್ಪೆಂಗಾಳು ಕಕ್ಕೆಪದ ಉಪ್ಪೆಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ಕರಿಣ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೆನರ್ಲು ಬಿಯಾವ್ 12:05 12.05 ನಮ್ಮನ್ನ ಮಾತ ಉದ್ದೇಶಿಸಿದ ಈ ವೀರ ವಿಕ್ರಮ ಜೋಡುಕರ ಕಂಬಳದ ಗೌರವಾಧ್ಯಕ್ಷರಾಯನ ರಾಜೇಶ್ ನಾಯಕರು ರಡ್ಡ ಪಾತ್ಯರೊಂದು ವಿನಂತಿ ಮಲ್ತೊಂದಲ್ಲ ಕಂಪ ಸುದರ್ಶನ್ ನಾಯಕರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಕಿರಣ್ ಮಂಜುಳ ಒಕ್ಕಾಡಿ ರಾಜೇಶ್ ಶೆಟ್ಟಿ ಕೊಣರೊಟ್ಟು ಮಕ್ಕಳ ನಾಯರ್ದ ಮಲ್ಲ ಚಾಂತರ್ಲು ವೀರ ಕರೆಟ್ ಕಿರಣ್ ಮಂಜಿಲ ಒಕ್ಕಾಡಿ ರಾಜೇಶ್ ಶೆಟ್ಟಿ ಕೊನರೊಟ್ಟು ಜೊತೆಯಾದ ಗಿಡಪ್ಪನಂಚಿನ ನಾಗರದ ಮಲ್ಲರ್ಲು ಚಾನ್ಸ್ ಇರ್ಲದೆ ಹಲೋ ಓ ರಾಜೇಶ್ ನಾಯ್ಕರ್ ಪಾತ್ರ ಮಲ್ಲಿದೆ ಸರಿ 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 ಇದು ಬೋಡ ಪಾತ್ರ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಗಾಡಿಗೋಳಿ ಒಣಗಿ ಬಂಟ್ವಾಳ ವತಿಯಿಂದ ನಡಪಂಚಿನ ಈ ಒಂಜಿ ಕಂಬಳ ಇತ್ತೆ ಬಾರಿ ಗೌಜಿ ನಡತೊಂದುಂಡು ಈ ಕಂಬಳ ಯಶಸ್ವಿಯಾದ ನಡಪಾಡಿ ಪಣೊಂದು ನನಾತ್ ಕಂಬಳಗ್ ಬಾರಿ ಅಜ್ಜಂತ ಕೊಡುಗೆಲುಂಡು ನನಾತ್ ಕೊಡುಗೆ ಕೊರಪುನಂಚಿನ ಅವಕಾಶ ಈ ಭಾಗಡು ಆವಡು ಪಣೊಂದು ಮಾತೆರೆಗಳ ಶುಭವಾಡು ಪಂಡದು ಎನ್ನ ಪಾತೆರ ಮುಗ್ತದೆ ಪೊರ್ಲುದ ಪಾತೆರ ಅರೆಗೆ ಶುಭ ಹಾರೈಸೊಂದು ವಿಜಯನ್ನ ನನ್ನ ಸುರಮಲ್ಪಲ್ಯ ಅದೇ ಸ್ವತಃ ಜಾನುವಾರು ಸಾಂಕದ ಅನುಭವ ಎಂಗಲ ಪುತ್ತೂರದ ಮತ್ತು ಸುದರ್ಶನ್ ನಾಯ್ಕರು ಅರೇನ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ಪಡು ವಿಜಯನ್ನ ದಯಬಂಡ ಬರೀ ವೇದಿಕೆ ಬರ್ಬೇಕು ಎನ್ನ ಕಿರಣ್ ಮಂಜುಳ ಒಕ್ಕಾಡಿ ರಾಜೇಶ್ ಶೆಟ್ಟಿ ಕೊಣರೊಟ್ಟು ಮಕ್ಕಳ ನಾಯರ್ದ ಮಲ್ಲ ಚಾಂತರ್ಲು ಕಿರಣ್ ಮಂಜಿಲ ಒಕ್ಕಾಡಿ ರಾಜೇಶ್ ಶೆಟ್ಟಿ ಕೊನರೊಟ್ಟು ನಾಗರದ ಮಲ್ಲರ್ಲು 12:55 125 ಮೀಟರ್ ಸೆನ್ಸರ್ ಪತ್ಲೆ ಇರ್ನ ಯಾರು ಬತ್ತಲತ್ತನ ಎರಡು ಪತ್ತು ಬಿಡೋಚಿ ಅಲ್ಲ ನಾರು ನಮ್ಮೈನಿತ ಕೂಟೋಡು ಈಗಲೇ ಪಿರಾರ್ದ ಬೋರ್ಡ್ ಸೈಡ್ ಕೈ ಕೊರಡಮ್ಮ ಪಿರಾರ್ದ ಬೋರ್ಡ್ ಸೈಡ್ ಕೊರಡು ಎದುರು ಬಿಡತ್ತೆ ಸದಸ್ಯರು ಎರು ಬಿಡೋಚಿ ರಾಜೇಶ್ ನಾಯ್ಕ ಉಳಿಪಾಡಿ ಕಂಬಳದ ಮಲ್ಲ ಗೌರವಾಯಿನ ಬೆತ್ತನ್ನು ಕೊರದು ಸೈಡ್ ಇಡ್ಬೋದು ಬರ್ತದೆ ಪಿರಾರ್ದ ಬೋದು ಸೈಡ್ ಪತ್ಲೆ ಸಂದಾಯಿತ ಮಲ್ತ ಒಂಜೆರಡು ಪತ್ಲೆ ಸರಿ ಅಡೆ ಪತ್ಲೆ ವೈರ್ ತತ್ತದಂడి ರತ್ನಾಕರ್ ನಮ್ಮೈನಿತ ಕಂಬಳ ಕೂಟೋಡು ರಾಯ್ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರಾಯಿನ ಹಲೋ ಹರೀಶ್ ಆಚಾರ್ಯ ಅನಂತಾಡಿ ಗಣೇಶ್ ಆಚಾರ್ಯ ಒಂಜಿ ನಂಬರ್ ಮಾಜಿ ಸದಸ್ಯರಾಯಿನ ಜಿಲ್ಲಾಲ್ ಕುಕ್ಕುಡಿ ಕುಮಾರಿ ತುಷಾ ಸಂಗೀತ ಸೇವೆದಾರರ ಸುರೂಪ ಸಾಲ್ಗೆ ಬರೋಣ ಸಾಲ್ಗೆ ಬರೋಣ ಹಲೋ ಓ ಚಾನ್ಸರ್ ಬಿಡುಚಿ ಬಿಡ್ಬುಜಿ ಕರೆ ರಿಪೇರ್ದಾಗ್ಲೂ ಅಲ್ಲ ಕರೆ ರಿಪೇರ್ದಾಗ್ಲೂ ಉಂಜಿ ಬಲೆ ಈ ಪೊರ್ತುಂಡು ನಮ್ಮಡಪ್ಪ ಅಲ್ಲಿಪಾದೆ ಅಪ್ಪು ಯಾನೆ ವಲೇರಿಯಾನ್ ಡೇಸರ್ ಉರಾಣಿದ ಬಂಟ್ವಾಳದ ಕಂಬಳಡು ಸ್ವತಃ ಇರುತ್ತೆ ಯಜಮಾನರದ ಅಡ್ಡಪಲಾಯ್ಡು ಬಹುಮಾನ ಪಡೆಯಿನಾರು ಅವ್ರ ನಮ್ಮೇರ ಅಡ್ಡಪಲ ಇದಿರ್ಲಿನಿಗಿಡದು ಮೇರೆ ಬಲ್ಲುದಿರ್ಲಿನಿಗಿಡದು ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರ ಅದು ಇನ್ನು ಕಂಬಳದ ತೀರ್ಪುಗಾರರಾದ ಭಾಗವಹಿಸಬನ ಅಲ್ಲಿಪಾದೆ ಅಪ್ಪು ಯಾನೆ ವಲೇರಿಯನ್ ಡೇಸ ನಮ್ಮಡಪ್ಪ ಜೊತೆ ಒಂದುಳ್ಳರು ಅಲ್ಲಿನ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೋದಲ್ಲ ಅಣ್ಣ ಮಂಜೊಟ್ಟಿಡಾಕೋಚಿ ಮೆಲ್ಲ ಸಮಾಧಾನ ಮತ್ತಲೇ ತಂದುವಲಿ ಮೆಲ್ಲ ಮೆಲ್ಲ ಕೆಲವುದ ಇರ್ಲು ಸಮಾಧಾನ ಬಗ್ವ ಕೆಲವುದ ಜನಕ್ಕೆ ಸಮಾಧಾನ ಬಗ್ವೇರು ಬರೀ ಬಗ್ವೇರು ಇತ್ತಂದಾಂಡ ಎಡ್ಡೆ ವಿಚಾರ ತಿರ್ಪರ ಸ್ಥಳದ ಬಗ್ಗೆ ಏನೊಂದು
ಎಡೆಡ್ಡ ವಿಚಾರನು ತರಕ್ ದೆತೊಂದು ನಂಚಿನಾಗೆಲ್ಲ ಉಳ್ಳೇರು ಪಾಡಂದನ ಹಾಡಂದನ ಇರಲಿಲ್ಲ ಇಲ್ಲ ಕೆಲವು ಏರಿಲ್ಲ ಗುರುತ ಮಲ್ಪಂದ ನಂಚಿನ ಇರಲು ಹತ್ತಾಡ್ನ ಇರಲು ಇಪ್ಪುವ ಸಿದ್ಧಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟರ ನಾರ್ದಮಲ್ಲ 2ನೇ ನಂಬರ್ದ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. ಹಲೋ ಪಲ್ಲೆ ಅಪ್ಪದ ಕರೆಕ್ಟ್ ಬಿಡಲಿ ರತ್ನಾಗರೆ ಬಿಡೋಚ್ಚಿ ತಾಂತ್ರಿಕ ತೊಂದರೆ ಆಯ್ತು ಈ ಎರಡು ಅಂತ ತಾಪತ್ರಾಣ ಬಹುಶಃ ಬಾರಿಯಾತ ಜನ ಬಾರಿಯಾತ ಪ್ರಶ್ನೆಲೇನು ಕೇಳಿನಾಗ ಒಂಜಿ ಹನಿ ನೀರುದ ಮಹತ್ವನ ಕೇಂದ್ರಿಗೆ ಆ ಒಂಜಿ ಹನಿದ ಬೆಲೆ ಹೂವು ಕೇಳಿನಾಗ ಒರಿ ಬಂಡರಿಗೆ ಭಾರಿ ಖುಷಿ ಅನ್ನೋರ ಕಣ್ಣ ನೀರು ಬರು ಅವು ಬುಕ್ಕರಿ ಬಂಡೆಗೆ ಭಾರಿ ಬೇಜಾರಾದ ನಮ್ಮನವ್ರಿಗೆ ಬುಡ್ದು ಹೋನಾಗ ಒಂಜಿ ಕೊಟ್ಟು ಕಣ್ಣೀರು ಬರ್ಬೋದು ಆ ಹನಿ ಮಲ್ಲೆ ಪೆರೋಡಿ ಗೊತ್ತದ ದಿನಕರ್ ಶೆಟ್ರು ಎಂಕಲ್ನ ವೇದಿಕೆಡು ಕಂಬಳ ಕೊಟ್ಟು ಬತ್ತದ ಆಸೀನರಾತಿರು ಅರೆನ ಗೌರವಪೂರ್ವಕವಾದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಸಮಿತಿಯ ಸದಸ್ಯರು ಶಾಲ್ ಪಾಡ್ದ ಮಾನಾದಿಗೆ ಮಲ್ಪಡಲು ವಿನಂತಿ ಮಲ್ತೊಂದಲ್ಲ. ಸಿದ್ಧಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟರ ನಾರ್ದಮಲ್ಲ 2ನೇ ನಂಬರ್ದ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. ಸರಿ ಸಿದ್ಧಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ 2ನೇ ನಂಬರ್ ದೇರ್ಲು ಬಿಡ್ಪೇರೇನಾ ಪುಟ್ರಾಣಿ ಬೊಕ್ಕರ ಒರಿಯಡ ಕೇಂದ್ರಿಗೆ ನನ್ನ ಮಗೆ ದುಬೈ ಓದಿದ್ವಿ 5 ವರ್ಷ ಕುರಿತು ವಿಮಾನ ನಿಲ್ದಾಣ ನೋಡಿ ಜಪ್ಪನಾಗ ನನ್ನ ಅಪ್ಪನ ಕಣ್ಣೀರು ನೀರು ನೀರು ಬರ್ಬಿಡು. ಸಿದ್ಧಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟರ ನಾರ್ದಮಲ್ಲ 2ನೇ ನಂಬರ್ದ ಚಾಂಗ್ತೇರ್ಲು ವೀರ ಕರೆಕ್ಟ್ ಬರ್ಲಿಪ್ಪನ ಸಿದ್ಧಕಟ್ಟಪಡುವ ಅಬ್ಬಿ ಸಿದ್ಧಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ 2ನೇ ನಂಬರ್ದ ನಾಬರ್ದಮಲ್ಲ ಚಾನ್ಸ್ ದೇರ್ಲು 12:76 12:76 ದಿನಕರ್ ಶೆಟ್ರು ಪೆರೋಡಿ ಗೊತ್ತದೆ ಮಲ್ತು ವೇದಿಕೆ ಬರೋಡಿಗೆ ಕಂಬಳ ಭಂಡಾರ ನಾರ್ದಮಲ್ಲ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. ಕೌಶಿಕ್ ಶೆಟ್ರು ದಯಮಲ್ತು ವೇದಿಕೆ ಬರೋಡು ಬಲೆ ಅಂದ ಏರ್ ಬರ್ತಾರೆ ಕೌಡೂರು ಬೇಡ್ ತುಷಾರ್ ಮಾರಪ್ಪ ಭಂಡಾರ ನಾರ್ದಮಲ್ಲ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. ಅಂಚಿನಿ ಬಲೆ ಶೆಟ್ರೆ ಮೋಕೆ ಇಡ್ಲೆ ತೊಂದೊಲ್ಲೆ ಮಿತ್ತು ಬಲೆ ವಿಮಾನ ನಿಲ್ದಾಣ ಜಪ್ಪನ ಕೊಂಚ ಅಪ್ಪ ಖುಷಿ ಆಗ್ಬೋದು ಆ ಒಂಜಿ ಪುಟ್ಟು ಕಣ್ಣ ನೀರು ಬರೋಣ ಐಕ್ ಬಾರಿ ಮಾತು ಅನ್ಪಂಡರಿಗೆ ಮುತ್ತೂರಿ ಪಂಡೆಗೆ ಎಂಚಂದ ಬಾರಿ ಆತ ಬೆಂದದು ಸಮಾಧಾನದ ಮೂಲಕ ಒಂಜಿ ಬೆವರ ಹನಿ ನಿಲಕ್ಕೆ ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರ ನಾರ್ದಮಲ್ಲ ಚಾಂಗ್ತೇರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರ್ದಮಲ್ಲ ಚಾನ್ಸ್ ದರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 13-19 ಅಂಚ ಭಾರ್ಯಾತ್ ಬೆಲೆ ಮಲ್ಲ ಹನಿತ ಬೆಲೆ ಇರಲಿಲ್ಲ ಆ ಬೆವರ ಹನಿಕ್ ಬೆಲೆ ಜಾಸ್ತಿ ಆ ಸಮಾಧಾನಡು ಮಲ್ತನಂಚಿನ ಊರ್ದ ಮಾತ ಬಂದಲ್ನ ಬೆವರ ಹನಿತ ಸಮೊಟ್ಟಾಯಿನ ಸಮಾಧಾನದ ಈ ಕಂಬಳ ಈ ಪುರ್ಲಾರ ಕಾರಣ ಆತಂದು ಆ ಶ್ರಮದ ಬೆವರ ಹನಿಕ್ ಭಾರ್ಯಾತ್ ಮಹತ್ವ ಉಂಡು ಪನ್ನೈನ ಬರೀ ಪ್ರಶ್ನೆಗೆ ನೀಗ ಉತ್ತರ ಗೆಂಡಿಗೆ ಐಕೆ ಬುದ್ಧಿವಂತನಾಗ ಮಾತ ತಲೆ ತೂಗುದಿರಿಗೆ ಅಂಚ ಶ್ರಮದಾನಡು ಇಪ್ಪುನಂಚಿನ ಖುಷಿ ಆ ಶ್ರಮದಾನಡು ಮಲ್ತನಂಚಿನ ಕಂಬಳ ಒಂಜಿ ಪುರ್ಲ ಅಂಡ ಪಾಲ್ಪಡೆಬನ ಮಾತ ಆ ಶ್ರಮದಾನಿಗಳಿಗಳ ಖುಷಿ ಅವದಿಪ್ಪುಡು. ಸಿದ್ಧಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟರ ನಾರ್ದಮಲ್ಲ 1ನೇ ನಂಬರ್ದ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. ಸಿದ್ಧಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ 1ನೇ ನಂಬರ್ದ ನಾದರದ ಮಲ್ಲ ಚಾನ್ಸ್ ಇರಲಿಲ್ಲ ವೀರ ಕರೆಕ್ಟ್ ವೀರ ಕರೆಕ್ಟ್. ಹಿಡಿದ ಬುಕ್ಕೆ ರಡ್ ಜೊತೆ ಬಾಕಿ ಇಲ್ಲನೆ ರಡ್ಡತ್ತೆ ಮುಜ್ಜತೆ ಇರಲು ಬಾಕಿ ಇಲ್ಲ ಇದು ಬೆರಿಕೆ ನಾಬರ್ದ ಎಲ್ಲಿರಲ್ಲ ಸಾಲಣ ಬರೋಡು ನಾಬರ್ದ ಎಲ್ಲಿರಲ್ಲ ಯಜಮಾನಲ್ಲಿ ಗಮನಿಸೋಡು ರಡ್ಡು ಜೊತೆ ಮೂಜ್ ಜೊತೆ ಮಾತ್ರ ಚಾನ್ಸ್ ಗಿಡ ಬಾಕಿ ಐನ ಬೆರಿಕೆ ನಾಬರ್ದ ಎಲ್ಲಿರನಗಲಿ ಸಾಲಿಗೆ ತಯಾರವಡು ನಾಯರ್ದಲ್ಲಿ ವಿಭಾಗದಲ್ಲಿ ಯಜಮಾನರ ಗಮನಿಸಲಿ ನನ್ನ ರಡ್ಡು ಜೊತೆ ಇರಲು ಮಾತ್ರ ಚಾನ್ಸ್ ಬಾಕಿ ಪುಣ್
ನಾಯರ್ದಲ್ಲಿ ಬಗದ ಯಜಮಾನ್ರನಕ್ಲೆ ಇರಲಿ 21 ಬರೋಡು ಸುರುತ ಸಾಲಗೆ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ಉಜ್ಜನ್ ನಂಬರ್ ದೆರಲೆಗ್ಲ ಸಿರ್ಲಾಲ್ ಕುಕ್ಕುಜ ಕುಮಾರಿ ತ್ರಿಷಾ ಸಂಜೀವ ಸೇರ್ವೇಗೇರಿನ ಉಜ್ಜನ್ ನಂಬರ್ ದೆರಲೆಗ್ಲ ಮುನಿಯಾಲ್ ಉದಯ ಕುಮಾರ್ ಸಿಟ್ನ ಉಜ್ಜನ್ ನಂಬರ್ ದೆರಲೆಗ್ಲ ಸ್ನೇಹ ಗ್ಲಾಸ್ ಪ್ಲೈವುಡ್ ಸಿದ್ದಗಟ್ಟೆ ಉದಯ ಪೂಜಾರಿನ 2ನೇ ನಂಬರ್ ದೆರಲೆಗ್ಲ ಮಾಳಕಲ್ಲೇರಿ ಶರತ್ ಶೆಟ್ನ ಉಜ್ಜನ್ ನಂಬರ್ ದೆರಲೆಗ್ಲ ನಿಂಜೂರು ಶ್ರವಣ್ ಸುಧಾಕರ ಕುಮಾರ್ ರೆಗ್ಲ ಸಿದ್ದಗಟ್ಟೆ ಪುಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ನ ನಾಯದಮಲ್ಲ ಉಜ್ಜನ್ ನಂಬರ್ದ ಚಾಂಗ್ ತೇರ್ಲು ಸಿದ್ದಗಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ನ ಉಜ್ಜನ್ ನಂಬರ್ದಮಲ್ಲ ಸಿದ್ದಕಟ್ಟೆ ಪೊಡುಂಬ ಎ 1295 ಹಿರಿಯಾರು ಅರ್ಕುಡೇಲು ಮಹಾವೀರ ಜೈನರು ಎಂಕಲ ಆಹ್ವಾನದ ಮೇರೆಗೆ ಬತ್ತದು ವೇದಿಕೆಡುಲ್ಲೇರು ಅರಣ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಅರೆಗೆ ನಿಟ್ಟ ವಸವಕಲು ಸುರೇಶ್ ಕೋಟೆ ಹರೀಶ್ ಶೆಟ್ಟರ್ಲೆಗ್ಲ ಉಡುಪಿ ಕೊರಂಗರಪಾಡಿ ಪಡುಮನ ವೀರ್ಕರ್ನ ಪ್ರಭಾಕರ್ ರೆಡ್ಡರ್ನ 2ನೇ ನಂಬರ್ ದೆರಲೆಗ್ಲ ಆಳದ ಪಡ ಪಾಲದಡಿ ಋಷಿಕ್ ಸಂಪತ್ ಪೂಜಾರನ 2ನೇ ನಂಬರ್ ದೆರಲೆಗ್ಲ ವಾಮತ ಪದ ಹೊಸಮನೆ ಸಮೀರ್ನ 2ನೇ ನಂಬರ್ ದೆರಲೆಗ್ಲ ಮಾವಿನ ಕಂಟೆ ಕೆಂತಾಲೆ ಪ್ರವೀಣ್ ಡಿ ಕೋಸ್ತರ್ನಲ್ಲ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ಕರ್ನ ಪ್ರಭಾಕರ್ ರೆಡ್ಡರ್ನ 1ನೇ ನಂಬರ್ ದೆರಲೆಗ್ಲ ಬಣ್ಣೂರು ಗುತ್ತಕಾವು ಹೇಮನಾ ಸೆಟ್ನೆರ್ಲೆಗ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರ್ನೆರ್ಲೆಗ್ಲ ಸಿರ್ಲಾಲ್ ಕುಕ್ಕುಜ ಕುಮಾರಿ ತ್ರಿಷಾ ಸಂಜೋ ಸರ್ವೇಗೇರನ 2ನೇ ನಂಬರ್ ದೆರಲೆಗ್ಲ ಮಿಜಾರ್ ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ನೆರ್ಲೆಗ್ಲ ತೊಕ್ಕೊಟ್ಟವರ್ಕ ಸೌಂದರ್ಯ ಪುರುಷೋತ್ತಮರೆಗ್ಲ ದಂಡಗೋಲಿ ಬುಡೋಲಿ ಕಲ್ಲಾಪು ಉಮನಾ ಸೆಟ್ರೆಗ್ಲ ಕುಕ್ಕಿಪಾಡಿ ರೋಡಿ ಮನೆ ಜಾರ್ಜ್ ಟಿ ಕುಣ್ಣರೆಗ್ಲ ಮರಡಿ ಕೆಳಗಡೆ ಮನೆ ಕೃತೇಶನ್ ಪೂಜಾರನ 1ನೇ ನಂಬರ್ ದೆರಲೆಗ್ಲ ರಾಯ್ ಕೈತೋಡಿ ಯತೀಶ್ ಗೌಡ್ರೆಗ್ಲ ಮುನಿಯಾಳು ಉದಯ ಕುಮಾರ್ ಶೆಟ್ನ 2ನೇ ನಂಬರ್ ದೆರಲೆಗ್ಲ ಮಾಲಕಲ್ಲೇರಿ ಶರತ್ ಶೆಟ್ನ 2ನೇ ನಂಬರ್ ದೆರಲೆಗ್ಲ ಸರಪಾಡಿ ಮಿಯಾರ್ ಸ್ವಾತಿ ಶೆಟ್ರೆಗ್ಲ ವಾಮತ ಪದ ಹೊಸಮನೆ ಸಮೀರ್ನ 1ನೇ ನಂಬರ್ ದೆರಲೆಗ್ಲ ಮರೋಡಿ ಕೆಳಗಡೆ ಮನೆ ಕೃತೇಶನ್ ಪೂಜಾರಿನ 2ನೇ ನಂಬರ್ ದೆರಲೆಗ್ಲ ಪೂಂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಾಳ ಜಿನ್ನಪ್ಪ ಪೂಜಾರಿನೆರ್ಲೆಗ್ಲ ಎರ್ತೂರು ಪಾಂಗಲ್ಪಾಡಿ ನಮ್ಮ ಜವನರೆಗ್ಲ ವೇಣೂರು ಪೇರ್ಮಡ ಪಾದ ಮನೆ ರೋಪರ್ಟ್ ಅವಿಟ್ ಪಾಯಿಸರೆಗ್ಲ ಲೋರೆಟಮಾಲ್ ತೋಟ ಅಣಿಯ ಅವಿಲ್ ಮಿನಜೆಸರೆಗ್ಲ ಸ್ನೇಹ ಗ್ಲಾಸ್ ಪೈವುಡು ಸಿದ್ದಗಟ್ಟೆ ಉದಯ ಪೂಜಾರಿನ 1ನೇ ನಂಬರ್ ದೆರಲೆಗ್ಲ ಬೊಮ್ಮರ ಬೆಟ್ಟ ಯುವಬಾಂಧವರೆಗ್ಲ ಅನಂತಾಳಿ ಗಣೇಶ್ ನಾರಾಯಣ ಆಚಾರ್ಯ 2ನೇ ನಂಬರ್ ದೆರಲೆಗ್ಲ ಆಳದ ಪದ ಪಾಳದಡ್ಡಿ ಋಷಿಕ್ ಸಂಪತ್ ಪೂಜಾರಿ 1ನೇ ನಂಬರ್ ದೆರಲೆಗ್ಲ ನಿಟ್ಟ ವಸವಕಲ್ ಸುರೇಶ್ ಕೋಟೆ ಅಂಡ್ರನ 1ನೇ ನಂಬರ್ ದೆರಲೆಗ್ಲ ಸಾಲಕ್ಕೆ ತಯಾರಾದ ಬರ್ಪರೆ ಹಲೋ ತುರುತು ವರ್ಷದ ಉಕ್ಕಾಡಿಗೋಳಿ ಕೊಡಂಗಿದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೂಟಾಡು ಸಬ್ ಜೂನಿಯರ್ದ ವಿಭಾಗಡ್ 30 ಜತೆಯರು ಭಾಗವಹಿಸದಿದ್ದಾರಣ 14 ಜತೆಯರು ಕೂಟಡೋರಿದ್ದಾರೆ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿ ಲೊರೊಟ್ಟೋ ಸಬಸ್ಟಿಯನ್ ಬರ್ಬೋಜ ತನಿಯಗೊತ್ತು ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಗಟ್ಟೆ ಕುಂದಬಾರಂದಾಡಿ ಕಕ್ಕೆಪದವು ಮೈರ ಶ್ರೀ ಚಿರಾಗ್ ಶಿವಾನಂದ ಸಾಲಿಯಾನ್ರೆ ವಾಮಂಜೂರು ತಿರುವೇಲ್ಗುತ್ತು ಯುವಬಾಂಧ ಬೇರೆ ಕಕ್ಕೆಪದವು ಕಿಂಜಲ್ ಶಾಂಭವಿ ಸಂಜೀವ್ ಶೆಟ್ರೆ ನಲ್ಲೂರು ಸುನೀತಾ ನಿವಾಸ ಜೋಗಪ್ಪ ಶೆಟ್ರೆ ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರ್ರೆ ಬಂಗಾಡಿ ಯುವ ಸಹೋದರಿ ಎ ಮರೋಡಿ ಮಜ್ಜಲು ಅನುಗ್ರಹ ನಿವಾಸ ಧರ್ಣಪ್ಪ ಪೂಜಾರ್ರೆ ಉಲ್ಲೂರು ಕಂದಬರ ಶ್ರೀ ಸ್ಕಂದ ಪ್ರದೀಪೆರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ರೆನ ಏರ್ಲನ ಪರವಾದ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ರೆ ಸಿದ್ದಗಟ್ಟೆ ಹೆಣ್ಣೂರು ಪದವು ಲ್ಯಾನ್ಸ್ ವಿಹಾನ್ರೆ ಯುನೈಟೆಡ್ ಫ್ರಂಟ್ಸ್ ಬುದುವೆಟ್ಟು ಮಿಜಾರ್ ನಂದಗೋಕುಲ ರಾಮಗೌಡೆರೆ ಬಂಗಾಡಿ ಯುವ ಸಹೋದರನ ಬಿ ಈ ರೀತಿ ಜನ ಬರ್ಪಾರ ನಾವೆರ್ದ ಮಲ್ಲೆರನ್ ಚಾನ್ಸ್ ಬೇರೆ ನಾವೆರ್ದ ಎಲ್ಲಿರನ ಸಾಲ್ ನಾವೆರ್ದ ಎಲ್ಲಿರನ ಸಾಲ್ದ ಬೇರೆ ಸಬ್ ಜೂನಿಯರ್ದ ವಿಭಾಗದ ಸಾಲ್ ಕರೆ ನಿರ್ಣಯ ಮಲ್ತು ಸಾಲ್ ನಿರ್ಣಯ ಮಲ್ತು ಪೋಡು ನಾವೆರ್ದ ಎಲ್ಲಿರನ ಸಾಲ್ದ ಬೇರೆ ಸಾಲ್ಗೆ ತಯಾರವ್ರು ಉಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದಪ್ಪ ಮಲ್ಲ 1ನೇ ನಂಬರ್ದ ಚಾಂಗ್ ತೇರ್ಲು ವೀರ ಕರಿಟ್ ಉಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟನ 1ನೇ ನಂಬರ್ದ ನಾವರ್ದ ಮಲ್ಲರ್ಲು ವೀರ ಕರಿಟ್ ಕಾರಲ್ಲಿದೆ ಕೋರ್ತಾರೆ ಉಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದ ಮಲ್ಲ 1ನೇ ನಂಬರ್ದ ಚಾಂಗ್ ತೇರ್ಲು ಉಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟನ 1ನೇ ನಂಬರ್ದ ನಾವರ್ದ ಮಲ್ಲರ್ಲು ಉಸ್ಮಾರು ಎ 13-15
ಬೆಂಗಳೂರದ ಉದ್ಯಮಿಲಾಯನ ಜ್ಯೋತಿ ಸುರೇಶ್ ಶೆಟ್ಟರ ನಾರದಮಲ್ಲ ಚಾಂಗ್ತೋರ್ಲು ವೀರ ಕರೆಕ್ಟ್ ವೆಂಕಟೇಶ ಪೂಜಾರ್ಲು ವೇದಿಕೆಡುಲ್ಲೇರು ಅರೆನ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡುಗರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅರೆಗೆ ಶಾಲಪಾರದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಆರ್ನೊಟ್ಟಿಗೆ ಬೈದಿನ ಪ್ರದೀಪ್ ಬಂಟ್ವಾಳ ಅರೆಲ್ಲ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗಳ ಶಾಲದ ಮಾನಾದಿಗೆ ಪಾರ್ದು ಗೌರವಿಸೊಂದು ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ನಾವಿಡ್ದ ಮಲ ವಿಭಾಗದ ಚಾನ್ಸ್ ಬೇರೆ ನಾವಿಡ್ದಲ್ಲಿ ವಿಭಾಗದ ಸಾಲು ಅಂದು ನಾವಿಡ್ದಲ್ಲಿ ಸಾಲದಾಗಲಿ ಬರ್ತಾರೆ ನಾಯದಲ್ಲಿ ಸಾಲ ದಾಖಲೆ ಬರೋಡು ಅಣ್ಣ ನಾಯದಲ್ಲಿ ಸಾಲ ದಾಖಲೆ ಬರೋಡು ಬಲೆ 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 ಸುರತ ಸಾಲದ ಅನಂತಾಡಿ ಶಿರ್ಲಾಲ್ ಕುಕ್ಕುಜೆ ಉಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ಟನ ನಾಡ್ದ ಮಲ್ಲ ಚಾಂಗ್ತೋರ್ಲು ಬರ್ತಾರೆ ಉಸ್ಮಾರ್ ಜ್ಯೋತಿ ಸುರೇಶ್ ಶೆಟ್ಟನ ನಾಡ್ದ ಮಲ್ಲ ಚಾಂಗ್ತೋರ್ಲು ಹೊಸಮಾರು ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ನಾವರ್ದ ಮಲ ವಿಭಾಗದ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬರೋದು ಪಡ ಹೊಸಮಾರು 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 13.43 ಬಲೆ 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 ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾಡ್ದ ಮಲ್ಲ 2ನೇ ನಂಬರ್ದ ಚಾಂಗ್ತೋರ್ಲು ವೀರ ಕರೆಕ್ಟ್ ಐಟ್ ಮಿತ್ತದ ದಕ್ಕದ ಇಲ್ಲಿ ಹಲೋ ಚಾನ್ಸ್ ಆಗ್ಲತ್ತೆ ಸಾಲ ದಾಖಲೆ ಬರ್ತಾರೆ ಸಾಲ ದಾಖಲೆ ಬೈಜಿರದಿ ಅಣ್ಣ ನಾಯರ್ದಲ್ಲಿ ಹೇಳ್ಬೋದು ಸಾಲ ದಾಖಲೆ ದಾದ ಕತೆ ದಾದ ಬಲ್ಲೆ ಒಂಜಿ ಒಂಜಿ ಪಾಲ್ ದಾಖಲೆ ತೋಜೊಂದು ಇಜ್ಜಾರನಿಗಳು ಬಲದಲ್ಲಿ ವಿಭಾಗದಾಗ ಬಲದ ಮಲ್ಲ ವಿಭಾಗದಾಗ ಕಡದ ಬತ್ತರ ನಾಡ ಸಾಲ ತಾಡ ಹಾಕೊಂಡು ಬೊಕ್ಕ ದೂರ ಬಲ್ಲೆ ಎಂಕ್ಲೇನ್ ಬೇಗ ಬಲೆ
ಲೈಟಿಂಗ್ ದಕಲು ರೆಫ್ರಿ ಕೌಂಟರ್ಗೂ ರೆಡ್ ಫ್ಯಾನ್ ಪಾಡೋಡು ಯಾವ ಜೋಲು ಗಾಲಿ ಆ ತಾರೀಕಲ್ಲ ಈ ತಾರೀಕಲ್ಲ ದಯಮಲ್ತದು ಲೈಟಿಂಗ್ ದಕಲು ಒಂಜಿ ಗಮನ ದಿಯೋಡು ಇರು ಬುಡುಪಿನ ಅಲ್ಪಲ ಬಂಗಾಡಿ ಯುವ ಸಹೋದರನ ಪರವಾದ ಬರಿ ಬರೋಡನ ಮರುಡಿ ಮಜಲಮ ಅನುಗ್ರಹ ನಿವಾಸದಾರ ಬರೋಡು ಯುನೈಟೆಡ್ ಫ್ರೆಂಡ್ಸ್ ಪುದುಬೆಟ್ಟದ ಪರವಾದ ಬರಿ ಬರೋಡು ಮಿಜಾರು ನಂದಗೋಕುಲ ರಾಮಗೌಡರ ಪರವಾದ ಬರೋಡು ಬಂಗಾಡಿ ಯುವ ಸಹೋದರ ಬಿಯರ್ಲಿನ ಪರವಾದ ಬರೋಡು ಈತ ಬಲ್ಲಗ್ಲ ಬರೋಡು ಬೊಕ್ಕದಗ್ಲ ಮಾತೆಲ್ಲ ಬತ್ತೇರು ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದ ಮಲ್ಲ 2 ನಂಬರ್ದ ಚಾನ್ಸ್ ತೇರ್ಲು ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ 2 ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು ಬೀರ ಕರೆಕ್ಟ್ ಬರೋದು ಪಡ ಉಸ್ಮಾರು ಸೂರ್ಯಶ್ರೀ ಬಿ 12.18 ಓ ಲೋಕೇಶರೇ ಬಿತ್ತ ಹಾ ಹಲೋ ಓ ಸುರುತು ಸಾಲ ಅನಂತರದಾಗಲ್ಲ ಶಿರ್ಲಾಲ್ ಕೊಕ್ಕುಂಜಿದಾಗಲ್ಲ ಅಂದ್ ಬತ್ತಿದ್ದೀರ ಒಂಜೇ ಬಾಲ್ದಾಗಲ ಬೈಜೇರತ್ತ ಹೌದಾನೆ ಬೈಜೇರಿ ದಾತ ಕತೆ ಏರೇ ಗೊತ್ತು ಅಣ್ಣ ನಾವೇರ್ದ ವಿಭಾಗದ ಸಾಲ್ ನಿಗ್ಲೆ ಲೆತ್ತದ ನಾವೇರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಮುಗಿದಾನೆ ನಿಗ್ಲೆಗೆ ಸಾಲ್ ಬರೋಡತ್ತೆ ಅಣ್ಣ ನಾಯರ್ದ ವಿಭಾಗದ ಸಾಲ್ದಾರ್ಲು ಅನಂತಾಳ ದಾಖಲ ಸಿರ್ಲಾಲ್ ಕುಕ್ಕೋಜ ದಾಖಲ ಮುನಿಯಾಳ ದಾಖಲೆ ಸ್ನೇಹ ಗ್ಲಾಸ್ ಪ್ಲೈವುಡ್ ಸಿದ್ದಗಟ್ಟೆ ದಾಖಲೆ ಮಾಲಕಲ್ಲೇರಿ ನಿಂಜೂರು ನಿಟ್ಟವಸವಕ್ಕಲು ಬಿ ಸಿತ್ತಾಡಿ ಬಂಗರವೆಟ್ಟು ಉಡುಪಿ ಕೊರಂಗರಪಾಡಿ ಆಳದ ಪದವು ಪಾಲದಡಿ ವಾಮದ ಪದವು ಮಾವಿನ ಕಂಟೆ ಬರ್ಬಾರ ಅಣ್ಣ ಮೂಲ ಫ್ಲೆಕ್ಸ್ ಪಾಡ್ದನು ಆಯ್ತು ಎದುರು ಮೂಜಿ ಗಾಡಿ ಉಂಟಾದಾರ ದಯಮಲ್ತ ನಿಕುಲ್ ದೆಪ್ಪೋಡು ಒಂಜಿ ಪಿಕಪ್ ಬಂಗಾಡಿ ಯುವ ಸಹೋದರ ಅಣ್ಣ ಬರಿ ಬರೋಡು ಒಂಜಿ 407 ಯುನೈಟೆಡ್ ಫ್ರೆಂಡ್ಸ್ ಪರವಾದ ಬರಿ ಬರೋಡು ದಯಮಲ್ತದನ್ನ ಮಿಜಾರು ಸಾಕಾರ ಮಲ್ಪೋಡು ನಂದಗೋಕುಲ ಮೂಜಿ ಗಾಡಿಲ ಬೈದಿರ ಹಲೋ ಸಮಿತಿ ಆದೇಶದ ಮೇರೆಗೆ ಎಂಗುಲು ಪನೊಂದುಲ್ಲ ತೊಂದರೆ ಅವನೊಳಗೆ ದೆಪ್ಪೋಡು ಮೂಜಿ ಗಾಡ್ಲ ಮುಜಿ ಸರ್ತಿ ಲೆತ್ತದ ಬಂದಾಂಡು ಅಣ್ಣ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ 1 ನಂಬರ್ದಲ್ಲ ಶಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಸೇವಕರನ್ನ 1 ನಂಬರ್ದಲ್ಲ ಸುರುತ್ ಸಾಲಿಂಗ್ ನಿಗ್ಲಿ ತಯಾರಾದ ಬಾಡು ಬಂತ್ರಿ ಶಿರ್ಲಾಲ್ ದಗ್ಲುಲೇರ ಅಣ್ಣ ಶಿರ್ಲಾಲ್ ದಗ್ಲುಲೇರ ಗತೆ ಬತ್ತಾರ ಅನಂತಾರದಾಗಿರ್ದಾಗಲಿ ತೊಲ್ಲಿ ಐತ ಬೆರಿ ಸಾಲಿಗೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲ ಸ್ನೇಹ ಗ್ಲಾಸ್ ಫ್ಲೈವುಡ್ಸ್ ಸಿದ್ದಕಟ್ಟೆ ಉದಯ ಪೂಜಾರನ 2 ನಂಬರ್ದಲ್ಲ ತಯಾರವ್ರು ಮಾಳಕಲ್ಲೇರಿ ಶರತ್ ಶೆಟ್ಟನ 1 ನಂಬರ್ದಲ್ಲ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ಲೈತ ಬೆರಿ ಸಾಲಿಗೆ ತಯಾರವ್ರು ಬಲೆ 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 ಎಂಚಿನಿ ಹಲೋ ಓ ಬತ್ತೀರಿ ಮಾತಿರ್ಲ ಬತ್ತಿದ್ದೀರಿ ಯುನೈಟೆಡ್ ಫ್ರೆಂಡ್ಸ್ ಪುದುಬೆಟ್ಟದ ಪರವಾದ ಒರಿ ಬರೋಡು ಬುಡ್ಪಾಡ್ತಿತ್ತು ಎಂಗ್ಲು ಪನ್ಪ ಕರೆ ರಿಪೇರಿ ಅವನೊಂದು ಸರಿ ಹಾ ನಾರ್ಬಗರಿ ನಕ್ರ ಅರಿಸಿ ಇರಬಾರ್ದು ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ 1 ನಂಬರ್ದಲ್ಲೂ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಶಿರ್ಲಾಲ್ ಕುಕ್ಕುಜ ಕುಮಾರಿ ತ್ರಿಷಾ ಸಂಜೀವ ಸರ್ವಗರಣ 1 ನಂಬರ್ದಲ್ಲೂ ಮತ್ತೆ ಬೇರೆ ಮುನಿಯಾಲ್ ದಾಖಲ ಸ್ನೇಹ ಗ್ಲಾಸ್ ಪ್ಲೈವುಡ್ ಸಿದ್ದಗಟ್ಟೆ ದಾಖಲೆ ಬರೋಡು ಮಾಲಕಲ್ಲೇರಿ ನಿಂಜೂರು ನಿಟ್ಟಬಸವಕ್ಕಲು ಬಿ ಸಿತ್ತಾಡಿ ಬಂಗರವೆಟ್ಟು ಉಡುಪಿ ಕೊರಂಗರಪ್ಪಾಡಿ ಪಡುಮನೆ ಬಿ ಆಳದ ಪದ ಪಾಳದಾಡಿ ಬಿ ವಾಮದ ಪದ ಹೊಸಮನೆ ಬಿ ಮಾವಿನ ಕಟ್ಟ ಕೆಂತಾಲಿ ಉಡುಪಿ ಕೊರಂಗರಪ್ಪಾಡಿ ಎ ಬನ್ನೂರು ಗುತ್ತು ಕಾವು
ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಿರ್ಲಾಲ್ ಕುಕ್ಕು ಜಬ್ಬಿ ನಿಜಾರ ಅರಿಮೀನಾಕ್ಷಿ ತೋಟ ತೊಕ್ಕೊಟ್ಟು ವರ್ಕ. ಹಲೋ ಓ ಸಬ್ ಜೂನಿಯರ್ ವಿಭಾಗದ 30 ಜೊತೆ. ನಾವಿಡ್ದ ಎಲ್ಲಿ ವಿಭಾಗದ 35 ಜೊತೆ. ನಾಡ್ದ ಮಲ್ಲ ವಿಭಾಗದ 11 ಜೊತೆ. 77 ಜೊತೆ ಈತ ಕರೆಕ್ಟ್ ಜೊತೆ. ಹಲೋ ಓ ಓ ಯುನೈಟೆಡ್ ಫ್ರೆಂಡ್ಸ್ ಪುದುವೆಟ್ಟದಾಗಲಿ ನನ್ನ ಬೈದ್ಯರು ಅಂಚ ಒಂದು 2 ನಿಮಿಷ ಕಾಪುವ ಸರಿ ಮತ್ತೆ ಜನ ಚೀಟ್ ಗೆಪ್ಪು. ಯುನೈಟೆಡ್ ಫ್ರೆಂಡ್ಸ್ ಪುದುವೆಟ್ಟು ವಿಜಯಣ್ಣ ನಾಯರ್ದ ಎಲ್ಲಿ ಹಿಡಿಯಿತು? ನಾವಿಡ್ದಲ್ಲಿ ವಿಭಾಗದ 36 36. ಮಲ್ಲಿಟ್ಟು ಮಲ್ಲೈಟ್ 11 11. ಸಬ್ ಜೂನಿಯರ್ ವಿಭಾಗದ 30. ಬಾರಿ ಮಲ್ಲ ಬೇಲೆ ಈ ಕರೆನೊಂಜಿ ರಿಪೇರಿ ಮಲ್ಪಣಗಳು ಏರು ಕುಲ್ಲುಂಡಲ. ಹಲೋ ಅವು ಕಮಲದ ತೀರ್ಪುಗಾರ ಎರುತ ಯಜಮಾನರಾದ ಕಮಲ ಕುಟ್ಟಡು ನಾವೆರ್ದ ಮಲ್ಲ ವಿಭಾಗದ ಭಾಗವಹಿಸಾದೆ 3 ವರ್ಷ ಸರನ್ಶ್ರೇಷ್ಠ ಬಹುಮಾನ ಪಡೆಯ ನೆಂಚಿನ ಎರುತ ಯಜಮಾನರು. ಇತ್ತೆ ಕಮಲದ ಕೂಟದ ತೀರ್ಪುಗಾರರಾದ ಕಮಲನ್ನು ಬಾರಿ ಪೊರ್ಲು ಸುಧಾರಿಕೆ ಮಲ್ತು ನಿಪುಣಂಚನ ಕುಕ್ಕೊಂದೂರು ರವೀಂದ್ರ ಕುಮಾರ್. ಈ ಪುರ್ತೂರು ಬತ್ ನಮ್ಮಡಪ್ಪ ಈ ಕಮಲ ಕುಟ್ಟಡು ಪಾಲ್ಪಡೆ ಹೊಂದಿಲ್ಲರಿ. ಕುಕ್ಕೊಂದೂರು ರವೀಂದ್ರ ಕುಮಾರನ ಸೇರಿದ ಮಾತ ಕಮಲ ಅಭಿಮಾನಗಳ ಪರವಾದ ಕಮಲ ಕೂಟದ ವ್ಯವಸ್ಥಾಪಕರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತುಂಡು. ನಿಖಿಲ್ ತಯಾರ ಹಲೋ ಆ ಯುನೈಟೆಡ್ ಫ್ರೆಂಡ್ಸ್ ಪುದುವೆಟ್ಟು ತಗಲಿನ ಲೆಪ್ಲೆಗೆ ಅಣ್ಣ ಯುನೈಟೆಡ್ ಫ್ರೆಂಡ್ಸ್ ಪುದುವೆಟ್ಟು ಡಿಕ್ಲೇರ್ ಆ ತರಕ್ಕೆ ಪೋಡು. ನಾಯರ್ದ ಎಲ್ಯ ವಿಭಾಗಡು 36 ಜೊತೆ, ಮಲ್ಲ ವಿಭಾಗಡು 11 ಜೊತೆ, 47 ಜೊತೆ ಇರಲು ಸಬ್ ಜೂನಿಯರ್ ವಿಭಾಗ ಕೂಡ ಉಳ್ಳತಿ. ಸಬ್ ಜೂನಿಯರ್ ವಿಭಾಗದ 30 ಜೊತೆ ಎತ್ತು 30 ಒಟ್ಟಿಗೆ 77. ಗೋಪಾಲ್ ಶೆಟ್ರೆ ಒಂಚೂರು ಬೇಗ ಎರಲು ತಯಾರತ್ತ. ಬಾರಿ 10 ವರ್ಷ ಕಂಬಳೋಡು ಬೆಂದಿನಾರು ಪುತ್ತೂರ್ದ ಕಂಬಳತ್ತು ಬಾಕಿ ಕಂಬಳಲ್ಲೆಲ್ಲ ತನ್ನ ಸೇವೆಯನ್ನು ಮಲ್ತಿನಾರು. ಸುದರ್ಶನ್ ನಾಯ್ಕ್ ಕಂಪ ಮೆರೆನು ವೀರವಿಕ್ರಮ ಒಕ್ಕಾಡಿಗೋಳಿ ಜೋಡುಕರೆ ಕಂಬಳದ ಪರವಾದ ಕೊಡಂಗೆ ನೆತ್ತ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ. ಅರೆಗೆ ಅಶ್ವಿನಿ ಶೆಟ್ರು ಶಾಲ ಪಾಡ್ದ ಮಾನಾದಿಗೆ ಮಲ್ಪೊಡದು ವಿನಂತಿ ಮಲ್ತಂದಲ್ಲ. ಬ್ಯಾಂಗ್ಳೂರು ಬಾರಿ ಮಲ್ಲ ಕಂಬಳಾಂಡು ಘಟಾನುಘಟಿಲು ಮಾತ ಗೌರವಾಧ್ಯಕ್ಷರು ಅಧ್ಯಕ್ಷರಿತ್ತೇರು ಐತ ಒಂಜಿ ಕಾರ್ಯಾಧ್ಯಕ್ಷರು ಇನಿ ಬೈಯಡು ನಂಗೆ ಅತಿಥಿ ಅದ ಬರ್ಪೇರು ಗುರುಕಿರಣ್ ಶೆಟ್ರು. ಎಂಕಲ್ನ ಸುದರ್ಶನ್ ನಾಯ್ಕರು ಒಂಜಿ 5 ತಿಂಗಳುಂಚ ಬ್ಯಾಂಗ್ಳೂರ್ದ ಕಂಬಳೋಡು ಅವು ಒಂಜಿ ಈ ಗುಡ್ಡೆ ಅಂಡಲ್ಲ ಅವು ಆ ಜಾಗತ್ತು ದಯಬಂಡ ಅಂಚೆ ಎತ್ತಂಡು ಮೊಕಲೊಂಜಿ 7 ಜನ ಉಂತುದು ಬೇಲೆ ಮಲ್ಪಾದು ಅಂತಾರಾಷ್ಟ್ರೀಯ ಮಟ್ಟೋಡು ಬ್ಯಾಂಗ್ಳೂರ್ದ ಕಂಬಳೋಡು ಪುದರ್ಗನೆಯರ ಕಾರಣ ಬೇಲೆ ಮಲ್ತಿನಕುಲು ದುಡ್ಡು ಕೊರ್ಪುನಕುಲು ದಾನಿಲು ಭಾರಿ ಜನ ಒಲ್ಲೇರು. ನಂಗೆ ಬಾಯ್ದ ಪಾತ್ರೆಗಳು ಸಹಕಾರ ಮಲ್ಪನಕುಲ್ಲೇರು, ಕಾನೂನಾತ್ಮಕ ರೀತಿಯಲ್ಲಿ ಸಹಕಾರ ಮಲ್ಪನಕುಲ್ಲೇರು. ಆಂಡ ಕರೆ ಮಲ್ಪನಲ್ಪ ಬೆನ್ಪಿನೈ ಆ ಪುಣ್ಯಾತ್ಮ ಯೋಗ ಆ ಬೇಲೆ ಮಾತೇರೆಲ್ಲ ಒದಗುಜಿ ಎಂಕುಲು ತಮ್ಮಲು ಪಾತೇರ್ನಲ್ಲ ಅವು ಎಂಕಲ ಯೋಗಜ್ಜಿಂದಿ ಎನ್ನೋಡು ಸುದರ್ಶನ್ ನಾಯ್ಕರು ಒಂಜಿ 5 ತಿಂಗಳು ಬಾರಿ ಭಂಗ ಬತ್ತದು ಆ ಕಂಬಳದ ಯಶಸ್ಸಿಗೆ ಕಾರಣೀಕರ್ತೆಯರೇನೋ ಒಂಜಿ ಮಹಾನ್ ವ್ಯಕ್ತಿ ಇನ್ನು ನಮ್ಮ ವೇದಿಕೆಡುಲ್ಲೇರು. ಅರೆಗೆ ದುಂಬುಗಳ ದೇವರ ಆರೋಗ್ಯ ಶಾಂತಿ ನೆಮ್ಮದಿ ಕೊರಡು ಪಂಡದು ಒಂಜ ಪಂಚದುರ್ಗ ಪರಮೇಶ್ವರ ಪ್ರಾರ್ಥನೆ ಪಾರ್ತಂದು ಅರೆಗೆ ಶುಭ ಹಾರೈಸೊಂದುಲ್ಲ.
ಬುಡ್ಬಲೆ ಸಾಲೆ ರತ್ನಾಕರ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ವಂಜಿನ ನಂಬರ್ದಲ್ಲೂ ವೀರ ಕರೆಟ್ ಶಿರ್ಲಾಲು ಕುಕ್ಕಜೆ ಕುಮಾರಿ ತ್ರಿಷಾ ಸಂಜೀವ ಸೇರ್ವಗರ್ನ ವಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವೀರಕರ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ವಂಜನ ನಂಬರ್ದಲ್ಲಿ ವಿಕ್ರಮಕರ ಶಿರ್ಲಾಲು ಕುಕ್ಕಜೆ ಕುಮಾರಿ ತ್ರಿಷಾ ಸಂಜೀವ ಸೇರ್ವಗರ್ನ ವಂಜನ ನಂಬರ್ದಲ್ಲಿ ಅಣ್ಣ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ ವಂಜಿನ ನಂಬರ್ದಲ್ಲೂ ಸ್ನೇಹ ಗ್ಲಾಸ್ ಆ್ಯಂಡ್ ಫ್ಲೈವುಡ್ಸ್ ದಕಲ್ನ 2ನೇ ನಂಬರ್ದಲ್ಲೂ ಅಣ್ಣ ನಿಕೋಲ ಬರಡು ಕರತೊಲ ಬಲೆ ಆಯ್ತು ಬರೀಕ ಮಾಳ ಕಲ್ಲೇರಿ ಎ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ಇರ್ಲು ಅಣ್ಣ ನಿಕೋಲ ಮೂಜಿನ ಸಾಲದ ಕುಲ ತಯಾರಿಪಡು ನಿಟ್ಟೆ ಹೊಸ ಒಕ್ಕಲು ತಕಲ ಶಿರ್ತಾಡಿ ಬಂಗಾರ ಬೆಟ್ಟ ತಕಲ ಬರಡು ನಮ್ಮ ಇವತ್ತಿನ ಕಂಬಳಕೂಟದಲ್ಲಿ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಕೃಷ್ಣರಾಜ್ ನಗರ ಇಲ್ಲಿಯ ಉಪನ್ಯಾಸಕರಾದಂಥ ದಿಲೀಪ್ ಸರ್ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಈ ಕಂಬಳಕೂಟಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಅವರಿಗೆ ಹರೀಶ್ ಹೆಂಗಾನಿ ಅವರು ಶಾಲು ಹಾಕಿ ಅವರನ್ನು ಗೌರವಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಸಿದ್ದಕಟ್ಟೆ ಪದವಿ ಪೂರ್ವ ಕಾಲೇಜಿನ ಶಿಕ್ಷಕರಾದಂಥ ಶೀನಪ್ಪ ನಾಯ್ಕರವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ಈ ಕಂಬಳಕೂಟಕ್ಕೆ ನಾನು ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹರೀಶ್ ಹಿಂಗಾನಿ ಅವರು ದಿಲೀಪ್ ಸರ್ಗೆ ಶಾಲು ಹಾಕಿ ಅವರನ್ನ ಈ ಕೂಟಕ್ಕೆ ಸ್ವಾಗತಿಸಬೇಕು. ದೂರದ ಮೈಸೂರಿಂದ ನಮ್ಮ ಈ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅದೇ ರೀತಿ ಶೀನಪ್ಪ ನಾಯ್ಕರವರಿಗೆ ಉಮೇಶ್ ಶೆಟ್ಟಿ ಕೊನೆರೊಟ್ಟು ಅವರು ಶಾಲು ಹಾಕಿ ಸ್ವಾಗತಿಸಿದ್ದಾರೆ. ಅದೇ ರೀತಿ ನಮ್ಮೊಂದಿಗೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ವಂಜನ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಶಿರ್ಲಾಲ್ ಕುಕ್ಕಜೆ ಕುಮಾರ್ ತ್ರಿಷಾ ಸಂಜೀವ ಶರ್ವಕರ್ ವಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ರಾಜೇಶ್ ರಾವ್ರವರು ನಮ್ಮೊಂದಿಗಿದ್ದಾರೆ. ರೋಟರಿ ಸದಸ್ಯರಾಗಿ ಸಿದ್ದಕಟ್ಟೆ ರೋಟರಿ ಕ್ಲಬ್ ಫಲ್ಗುಣಿಯ ವೀರ ಕರೆತ್ತ ಕಾರ್ಯದರ್ಶಿಯಾಗಿ ವೀರ ಕರೆತ್ತ ಸಾಮಾಜಿಕ ವೀರ ಕರೆತ್ತ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ವಂಜನ ನಂಬರ್ದಲ್ಲಿ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ವಂಜನ ನಂಬರ್ದ ಅವರು ಶಾಲು ಹಾಕಿ ಅವರನ್ನ 1392 ಸ್ವಾಗತಿಸಿಕೊಳ್ಬೇಕು ಅಂತ 1431 ವಿಕ್ರಮ ಕರೆತ್ತ ಅಣ್ಣ ಮಾಳಕಲ್ಲೇರಿ ತಕೊಲ್ಲ ನಿಂಜೂರು ತಕೊಲ್ಲ ಬಲೆ ಮಾಳಕಲ್ಲೇರಿಯೇ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ಅಣ್ಣ ಬಲೆ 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 ನಿಕೋಲ್ ಬಲೆ ಮಾಳಕಲ್ಲೇರಿ ನಿಂಜೂರು ಬಲಣ್ಣ ಬಲೆ ಅಣ್ಣ ನಿಂಜೂರು ತಗೊಳ್ಳು ಬಲೆ ಕರೆತೊಲೆ ಬಲೆ ಬಲೆ ನಿಕುಲೆ ನಿಕುಲೆ ಅಣ್ಣ ಮಾಳಕಲ್ಲೇರಿ ತಗೊಳ್ಳು ಬಲೆ ಬಲೆ ಅನ್ನ ನೆಟ್ಟೆ ಹೊಸ ಮಕ್ಕಳು ಬಿ ಶಿರ್ತಾಡಿ ಬಂಗಾರ ಬೆಟ್ಟು ಬರಡು ಬುಡ್ಪ ಹೊಡ್ಚಿನ್ ವಾವ್ ಬುಡ್ರ ಕರ್ನಾಟಕ ಇರ್ಲು ಬೈಜಾನೆ ಬಲೆ ಡಿಂಜೂರು ತಗೊಳ್ಳಿ ಮಾಳಕಲ್ಲೇರಿ ಶರತ್ ಶೆಟ್ರನ ವಂಜನ ನಂಬರ್ದಲ್ಲೂ ವೀರ ಕರೆಟ್ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರನಿರ್ಲು ವಿಕ್ರಮ ಕರೆಟ್ ಹಲೋ ಓ ಅಂತ ಕೆಲಸ ಇಲ್ಲ ಒಂದು ನಿಮಿಷ ಬುಡ್ಪ ಹೊಡ್ಚು ವಾವ್ ಅನ್ನ ನಿಟ್ಟೆ ಹೊಸ ಮಕ್ಕಳು ತಕಲ್ಲ ಶಿರ್ತಾಡಿ ಬಂಗಾರ ಬೆಟ್ಟು ಶಿರ್ತಾಡಿ ಬಂಗಾರ ಬೆಟ್ಟು ಉಳ್ಳಾರ ನಿಟ್ಟೆ ಹೊಸ ಮಕ್ಕಳು ತಕಲ್ಲ ಉಳ್ಳಾರದ ಹಲೋ ಓ ಬುಡ್ಪ ಹೊಡ್ಚು ಪನ್ಪಾಯನ ವಾವ್
ಹಲೋ ಬಲೆ ಬಲ್ಲ ಬಲ್ಲ ಬಲೆ ಮಾಳಕಲ್ಲೇರ್ಲೆ ನಿಂಜುರ್ಲತೆ ಹಾ ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ನ ವಂಜನ ನಂಬರದಲ್ಲೂ ವೀರ ಕರೆಟ್ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರನೆರಲು ವಿಕ್ರಮ ಕರೆಟ್ ಅಣ್ಣ ಬಲೆ ನಿಟ್ಟ ಹೊಸ ಒಕ್ಕಲು ತಕ್ಕಲ ಶಿರ್ತಾಡಿ ಬಂಗಾರ ಬಿಟ್ಟು ತಕ್ಕಲ ನಿಟ್ಟ ಹೊಸ ಒಕ್ಕಲು ಸುರೇಶ್ ಕೋಟೆ ಅಂಟ್ರನ ಬಿ ಶಿರ್ತಾಡಿ ಬಂಗಾರ ಬಿಟ್ಟು ತ್ವಿಷಾ ಹರೀಶ್ ಶೆಟ್ಟರ್ನೆರಲು ಪುಟ್ರಾಣಿ ಉಂತಲೆ ಅಡೆಗೆ ಉಂತಲೆ ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ ವಂಜನ ನಂಬರದಲ್ಲಿ ವೀರ ಕರೆಟ್ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ನೆರಳು ವಿಕ್ರಮ ಕರೆಟ್ ವೀರಕರೆತ್ತ ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ ವಂಜನೆ ನಂಬರದಲ್ಲೂ ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ ವಂಜನೆ ನಂಬರ್ದ 12:38 14:59 ವಿಕ್ರಮ ಕರೆತ್ ನಿಟ್ಟ ಹೊಸಬಕ್ಲು ಸುರೇಶ್ ಕೋಟೆ ಅಂಟ್ರನ ರಡ ನಂಬರದಲ್ಲೂ ವೀರ ಕರೆಟ್ ಶಿರ್ತಾಡಿ ಬಂಗಾರ ಬಿಟ್ಟು ತ್ವಿಷಾ ಹರೀಶ್ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟ್ ಅಣ್ಣ ಉಡುಪಿ ಕೊರಂಗ್ರಪ್ಪಾಡಿ ಪಡಮನೆ ಬಿ ಆಳದ ಪದವು ಪಾಲೆದಾಡಿ ಬಿ ಆಳದ ಪದವು ಬಿ ಉಡುಪಿ ಕೊರಂಗ್ರಪ್ಪಾಡಿ ಬಿ ಅಣ್ಣ ಬಲೆ ಕರೆತೊಲ ಬಲೆ ಎತ್ತನೇ ಸಾಲ ನಿಟ್ಟೆಲ್ಲ ಶಿರ್ತಾಡ್ಲಣ್ಣ ನಿಟ್ಟ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರದಲ್ಲಿ ವೀರ ಕರೆಟ್ ಶಿರ್ತಾಡಿ ಬಂಗಾರ ಬಿಟ್ಟು ತ್ವಿಷಾ ಹರೀಶ್ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟ್ ನಿಟ್ಟ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರದಲ್ಲಿ ವೀರ ಕರೆಟ್ ಶಿರ್ತಾಡಿ ಬಂಗಾರ ಬಿಟ್ಟು ತ್ವಿಷಾ ಹರೀಶ್ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟ್ ವೀರಕರೆತ್ತ ನಿಟ್ಟ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರದಲ್ಲೂ ನಿಟ್ಟ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದ 12:14 15:34 ವಿಕ್ರಮ ಕರೆತ್ತ ಅಣ್ಣ ಬಲೆ ಉಡುಪಿ ಕೊರಂಗ್ರಪ್ಪಾಡಿ ತಕ್ಕಲ್ಲ ಆಳದ ಪದವು ಪಾಲಿದಾಡಿ ತಕ್ಕಲ್ ಬಲೆ ಅಣ್ಣ ಮುನಿಯಾಲ್ ತಕ್ಕಲ್ಲ ಸ್ನೇಹ ಗ್ಲಾಸ್ ಅಂಡ್ ಫ್ಲೈವುಡ್ ತಕ್ಕಲು ಅಣ್ಣ ಬಲೆ ಕರೆತೋಲ್ಲ ಬಲೆ ಮುನಿಯಾಲು ಸ್ನೇಹ ಗ್ಲಾಸ್ ಅಂಡ್ ಫ್ಲೈವುಡ್ಸ್ ಉಡುಪಿ ಕೊರಂಗ್ರಪ್ಪಾಡಿ ಪಡಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡೆರ್ನ ರಡ ನಂಬರದಲ್ಲೂ ವೀರ ಕರೆಟ್ ಆಳದ ಪದವು ಪಾಲಿದಡಿ ಋಷಿಕಾ ಸಂಪತ್ ಪೂಜಾರನ ರಡ ನಂಬರದಲ್ಲೂ ವಿಕ್ರಮ ಕರೆಟ್ ವೀರಕರೆ ಉಡುಪಿ ಕೊರಂಗ್ರಪ್ಪಾಡಿ ಪಡಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡೆರ್ನ ರಡ ನಂಬರದಲ್ಲಿಗೆ ವಿಕ್ರಮ ಕರೆ ಆಳದ ಪದ ಪಾಲಿದಡಿ ಋಷಿಕಾ
ಸಂಪತ್ ಪೂಜಾರನ ರಡ ನಂಬರ್ದಲ್ಲಿ ಅಣ್ಣ ಓಮದ ಪದವು ಹೊಸಮನೆ ಶಮೀರ್ ರಡ ನಂಬರ್ದಲ್ಲ ಮಾವಿನ ಕಟ್ಟೆ ಕೆಂತಾಡಿ ಪ್ರವೀಣ್ ದಿಕ್ಕೋಸ್ತರ್ನರ್ಲು ಅಣ್ಣ ನಿಕೋಲ ಬರಡು ಅಣ್ಣ ಓಮದ ಪದವು ದಕ್ಕಲ್ಲ ಮಾವಿನ ಕಟ್ಟೆ ತಗಲು ಬತ್ತಾರ ಅಣ್ಣ ಬಲೆ ಸ್ನೇಹ ಗ್ಲಾಸ್ ಆ್ಯಂಡ್ ಪ್ಲೈವುಡ್ಸ್ ತಗೊಳ್ಳ ಬಲೆ ಬರ್ತಾರ ಹಾ ಅಣ್ಣ ಓಮದ ಪದ ಹೊಸ ಮನೆ ಮಾವಿನ ಕಟ್ಟೆ ಕೆತ್ತಾಡಿ ಬಿಡ್ತಾರೆ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ಬಿ ವೀರ ಕರೆಕ್ಟ್ ಆಳದ ಪದ ಪಾಲಿದಡ್ಡಿ ಬಿ ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಎರಡನೇ ನಂಬರ್ದರು ಉಡುಪಿ ಕೊರಂಕ್ರಪಾಡಿ ಬಿ 12.45 2063 ವಿಕ್ರಮ ಕರೆಕ್ಟ್ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ನ ವಂಜನ ನಂಬರ್ದರು ವೀರ ಕರೆಕ್ಟ್ ಸ್ನೇಹ ಗ್ಲಾಸ್ ಆ್ಯಂಡ್ ಪ್ಲೈವುಡ್ ಸಿದ್ದಕಟ್ಟೆ ಉದಯ ಪೂಜಾರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಅಣ್ಣ ಓಮಂತ ಪದ ಹೊಸ ಮನೆ ತಕಲ ಮಾವಿನ ಕಟ್ಟೆ ತಕಲ ಬಲೆ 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 ಹಲೋ ಓ ಸಬ್ ಜೂನಿಯರ್ ವಿಭಾಗದ ಇಂಥ ಕೂಟದ 30 ಜೊತೆ ಭಾಗವಹಿಸದಿರು 14 ಜೊತೆ ಕೂಟದ ಬರಿದ ಸಬ್ ಜೂನಿಯರ್ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಎಂಚ ಯುನೈಟೆಡ್ ಫ್ರೆಂಡ್ಸ್ ಪುದುಬೆಟ್ಟು ತಗ್ಲಗ್ಲ ಮಿಜಾರು ನಂದ ಗೋಕುಲ ರಾಮಗೌಡರೆಗ್ಲ ವೀರಕರೆ ಯುನೈಟೆಡ್ ತಗ್ಲಿಗೆ ವಿಕ್ರಮಕರ ಮಿಜಾರು ನಂದ ಗೋಕುಲ ತಗ್ಲಿಗೆ ಕೋಟ ಸನ್ನಿಧಿ ಸುಧಾಕರ ಪೂಜಾರೆಗಳ ಸುಧಾಕರ ಭಂಗೇರೆಗಳ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಭಾರಂದರ್ ತಗ್ಲಿಗ್ಲ ವೀರಕರೆ ಕೋಟ ತಗ್ಲಿಗೆ ವಿಕ್ರಮಕರ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ತಗ್ಲಿಗೆ ಮರುಡಿ ಮಜಲು ಅನುಗ್ರಹ ನಿವಾಸ ಧರ್ನಪ್ಪ ಪೂಜಾರೆಗಳ ಕಕ್ಕೆಪದೋ ಕಿಂಜಾಲು ಶಾಂಭವಿ ಸಂಜೀವ ಶೆಟ್ಟರೆಗಳ ವೀರಕರೆ ಕಕ್ಕೆಪದೋ ಕಿಂಜಾಲ್ ತಗ್ಲಿಗೆ ವಿಕ್ರಮಕರ ಮರುಡಿ ಮಜಲು ಅನುಗ್ರಹ ನಿವಾಸ ತಗ್ಲಿಗೆ ಕಕ್ಕೆಪದ ಮೈರ ಶ್ರೀ ಚಿರಾಗ್ ಶಿವಾನಂದ ಸಾಲಿಯಾನ್ರೆಗಳ ಬಂಗಾಡಿ ಯುವ ಸಹೋದರನ ವಂಜನ ನಂಬರ್ದಲ್ಲಿಗಳ ವೀರಕರ ಬಂಗಾಡಿ ತಗ್ಲಿಗೆ ವಿಕ್ರಮಕರ ಕಕ್ಕೆಪದ ಮೈರ ಶ್ರೀ ತಗ್ಲಿಗೆ ಶ್ರೀ ಸ್ವಾಮಿ ದಾಮ ಬಳೆಕಟ್ಟು ಕುಂಭಾಶಿ ತಗ್ಲಗಳ ಲೊರಟ್ಟು ಸಬಸ್ಟೀನ್ ಬರ್ಬೋಜ ತನಿಯಗುತ್ ತಗ್ಲಿಗ್ಲ ವೀರಕರ ಶ್ರೀ ಸ್ವಾಮಿ ಧಾಮ ತಗ್ಲಿಗೆ ವಿಕ್ರಮಕರ ಲೊರಟ್ಟು ತಗ್ಲಿಗೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರನ ವಂಜನ ನಂಬರ್ದಲ್ಲಿಗಳ ನಲ್ಲೂರು ಸುನೀತ ನಿವಾಸ ಜೋಗಪ್ಪ ಶೆಟ್ರೆಗಳ ವೀರಕರೆ ನಲ್ಲೂರು ತಗ್ಲಿಗೆ ವಿಕ್ರಮಕರ ಅಳಿಯೂರು ತಗ್ಲಿಗೆ ಸಿದ್ದಕಟ್ಟೆ ಹೆಣ್ಣೂರು ಪದವು ಲ್ಯಾನ್ಸಿ ವಿಹಾನ್ರೆಗಳ ವಾಮಂಜೂರು ಯುವ ಬಾಂಧವರೆಗಳ ವೀರಕರೆ ವಾಮಂಜೂರು ತಗ್ಲಿಗೆ ವಿಕ್ರಮಕರ ಸಿದ್ದಕಟ್ಟೆ ಹೆಣ್ಣೂರು ತಗ್ಲಿಗೆ ಉಳ್ಳೂರು ಕಂದಾವರ ಶ್ರೀಕಂದ ಪ್ರದೀಪರೆಗಳ ಬಂಗಾಡಿ ಯುವ ಸಹೋದರನ ರಡ ನಂಬರ್ದಲ್ಲಿಗಳ ವೀರಕರೆ ಬಂಗಾಡ ತಗ್ಲಿಗೆ ವಿಕ್ರಮಕರೆ ಉಳ್ಳೂರು ಕಂದಾವರ ತಗ್ಲಿಗೆ ಅಣ್ಣ ಬಲೆ ಮುನಿಯಾಲ್ ದಕ್ಕಲು ವೀರ ಕರೆಕ್ಟ್ ಸ್ನೇಹ ಗ್ಲಾಸ್ ಆ್ಯಂಡ್ ಪ್ಲೈವುಡ್ಸ್ ದಕ್ಕಲು ವಿಕ್ರಮ ಕರೆಕ್ಟ್ ಅಣ್ಣ ಓಮದ ಪದವು ಹೊಸ ಮನೆ ಶಮೀರಣ್ಣ ರಡ ನಂಬರ್ದಲ್ಲ ಮಾವಿನ ಕಟ್ಟೆ ಕೆಂತಾಡಿ ಪ್ರವೀಣ್ ದಿಕೋಸ್ತರ್ನೆರ್ಲು ಅಣ್ಣ ಬತ್ತಾಣಿಕಲ ಓಮಂತ ಪದವು ಮಾವಿನ ಕಟ್ಟೆ ಆಯ್ತು ಬೆರಿಕೆ ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆನ ವಂಜಿನ ನಂಬರ್ದಲ್ಲ ಬಣ್ಣೂರು ಗುತ್ತಕಾವು ಹೇಮನಾಥ್ ಶೆಟ್ನೆರ್ಲು ಅಣ್ಣಕಲ ಬರಡು ಆಯ್ತು ಬೆರಿಕೆ ಹಳೆ ಅಂಗಡಿ ಕೊಪ್ಪಳ ಶಿರ್ಲಾಲು ಕುಕ್ಕುಜೆ ಬಿ ಅಣ್ಣ ಇರು ಬೊಲ್ದು ಟೆಂಪೋದವರು ಗಾಡಿ ಚೂರು ಎದುರಂತ ಓಡಲ್ಪ ಎದುರಂತ ಓಡಿ ಓ ಅಣ್ಣ ಹಾ ಪೋಪಾರ ಸರಿ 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 ಅವು ಡಿಸ್ಪ್ಲೇ ದೆಪ್ಪರ ಅಣ್ಣ ಓಮಂತ ಪದ ಉದ್ದಕ್ಕಲ್ಲ ಮಾವಿನ ಕಟ್ಟೆ ಕೆಂತ ಆಡಿದಕ್ಕಲ್ಲ ಉಳ್ಳಾರ ಆಯ್ತು ಬ್ರೇಕ್ ನಿಕ್ಲಿಕ್ಕೆ ಸಾಲ್ ಆಯ್ತು ಬೆರಿಕೆ ಉಡುಪಿ ಕೊರಂಗ್ರಪಾಡಿ ಬಣ್ಣೂರು ಗುತ್ತಕಾವು
ಉಂತಲೆ ಅಡೆಗೆ ಸರಿ ಮಲ್ ತುತ್ತಲೆ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ಒಂಜೆ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಸ್ನೇಹ ಗ್ಲಾಸ್ ಪ್ಲೈವುಡ್ ಸಿದ್ದಕಟ್ಟೆ ಉದಯ ಪೂಜಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಒಂಜನೆ ನಂಬರ್ದಲ್ಲಿ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಒಂಜನೆ ನಂಬರ್ದ 12.38 14:47 ವಿಕ್ರಮ ಕರೆತ್ತ. ವಾಮದ ಪದ ಹೊಸಮನೆ ತಕಲ್ಲ ಮಾವಿನ ಕಟ್ಟೆ ಕೆಂತಾಡಿದ ಕಲ್ಲು ಬಲೆ ವಾಮದ ಪದ ಹೊಸಮನೆ ಶಮೀರ್ 2 ನಂಬರ್ದಲ್ಲೂ ವೀರ ಕರೆಕ್ಟ್. ಮಾವಿನ ಕಟ್ಟೆ ಕೆಂತಾಡಿ ಪ್ರವೀಣ್ ದಿಕ್ಕೋಸ್ತರ್ನಲ್ಲೂ ವಿಕ್ರಮ ಕರೆಕ್ಟ್. ಈ ಸಾಲದ ಬರೀಕ್ ಉಡುಪಿ ಕೊರಂಗ್ರಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ಒಂಜಿನ ನಂಬರ್ದಲ್ಲ ಬಣ್ಣೂರ ಗೊತ್ತಕಾವು ಹೇಮನಾಥ್ ಶೆಟ್ಟರ್ನೆಲ್ಲೋ ಬರಡು ಆಯ್ತು. ಬರೀಕ್ ಹಳೆ ಅಂಗಡಿ ಕೊಪ್ಪಳ ಶಿರ್ಲಾಲು ಕುಕ್ಕುಜೆ ಮಿಜಾರು ಹರಿಮೀನಾಕ್ಷಿ ದೋಟ ತೊಕ್ಕೊಟ್ಟು ಅಡ್ಕ ದಂಡೆಗೋಳಿ ಬಿಡುವಲಿ ಕಲ್ಲಾಪು ಕುಕ್ಕಿಪ್ಪಾಡಿ ಏರೋಡಿ ಮನೆ ಅಣ್ಣ ನಾವಡದಲ್ಲಿ ಸಾಲಗಳು ಬಲ್ಲಣ ಬಲೆ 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 ಬಿಡ್ರಣ್ಣ ಬಲೆ ಲೆತ್ತುಂತಲ್ಲ ಅಡೆಗೆ ಬಿಡ್ರಣ್ಣೆ ಕೊಡ್ತಾರೆ. ವಾಮತ ಪದ ಹೊಸಮನೆ ಶಮೀರ್ 2 ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಮಾವಿನ ಕಟ್ಟೆ ಕೆಂತಾತಿ ಪ್ರವೀಣ್ ಡಿ ಕೋಸ್ತೇರ್ನೆರ್ಲೋ ವಿಕ್ರಮ ಕರೆಕ್ಟ್. ಕೆಂತಲೆನಾ ವೀರ ಕರೆತ್ತ ವಾಮತ ಪದ ಹೊಸಮನೆ ಶಮೀರ್ 2 ನಂಬರ್ದಲ್ಲೂ ವಾಮತ ಪದ ಹೊಸಮನೆ ಶಮೀರ್ 2 ನಂಬರ್ದ 12.79 ಉಡುಪಿ ಕೊರಂಗ್ರಪ್ಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ಒಂಜಿನ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ಬಣ್ಣೂರು ಗುತ್ತಕಾವು ಹೇಮನಾಥ್ ಶೆಟ್ಟರ್ನೆಲ್ಲೂ ವಿಕ್ರಮ ಕರೆಕ್ಟ್. ಐದು ಸಾಲದ ಬರೀಕ್ ಹಳೆ ಅಂಗಡಿ ಕೊಪ್ಪಳದ ಕೊಲ್ಲ ಶಿರ್ಲಾಲು ಕುಕ್ಕುಜದ ಕೊಲ್ಲ ಬರಡು ಹಳೆ ಅಂಗಡಿ ಕೊಪ್ಪಳ ಶಿರ್ಲಾಲು ಕುಕ್ಕುಜೆ ಆಯ್ತು. ಬರೀಕ್ ಮಿಜಾರು ಹರಿಮೀನಾಕ್ಷಿ ದೋಟ ತೊಕ್ಕೊಟ್ಟು ಅಡ್ಕ ನನಗೆಲ್ಲ ಬರಡು ತೊಕ್ಕೊಟ್ಟು ಅಡ್ಕದ ಕಲ್ಲು ಉಡುಪಿ ಕೊರಂಗ್ರಪಾಡಿ ಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ ಒಂಜೆ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ಬನ್ನೂರು ಗುತ್ತಕಾವು ಹೇಮನಾಥ್ ಶೆಟ್ಟರ್ನೆರ್ಲೋ ವಿಕ್ರಮ ಕರೆಕ್ಟ್. ಬಲೆ ನಿಗುಲ ತೊಲೆ ಬಲೆ ಬಿಡ್ರಣ್ಣ ಬಲೆ
ಉಂತಲೆ ಉಂತಲೆ ಬಿಡ್ರಾಣಿ ಅಡಗೆ ಉಂತಲೆ ನಡಪ್ಪ ಒಂದು ಪೊಡ್ಚಿ ಉಡುಪಿ ಕೊರಂಕರಪಾಡಿ ಬಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಒಂದೇ ನಂಬರ್ದಲ್ಲಿ ವೀರ ಕರೆಟ್ ಬನ್ನೂರು ಗುತ್ತಕ್ಕಾವು ಹೇಮನಾಥ್ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಟ್ ವೀರ ಕರೆತ್ತ ಉಡುಪಿ ಕೊರಂಕರಪಾಡಿ ಬಡಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡರ್ನ ಒಂದನೇ ನಂಬರ್ದರ್ಲು ಉಡುಪಿ ಕೊರಂಕರಪಾಡಿ ಬಡಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡರ್ನ ಒಂದನೇ ನಂಬರ್ದ 12.96 15-24 ವಿಕ್ರಮ ಕರೆತ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ ಬಂಗೇರ ನೆರಳು ವೀರ ಕರೆಟ್ ಶಿರ್ಲಾಲು ಕುಕ್ಕುಜ ಕುಮಾರಿ ತ್ರಿಷಾ ಸಂಜೀವ ಸೇರ್ವೆಗಾರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಅಣ್ಣನಂತ ಬೆರೆತ ಸಾಲದಗಳು ಬಿಜಾರು ಹರಿಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ತೊಕ್ಕೊಟ್ಟು ಅಡ್ಕದಕ್ಕಲ್ಲ ಬತ್ತಾರ ತೊಕ್ಕೊಟ್ಟು ಅಡ್ಕಲ್ಲರ ಪುಲ್ಲರ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಪುಲ್ಲರ ರಟ್ಟ ಐಟ್ ಮಲ್ಪಾರ ಎತ್ತ ಬೆರಕೆ ದಂಡೆಗೋಳಿ ಬುಡೋಳಿ ಕಲ್ಲಾಪದಕ್ಕಲ್ಲ ಕುಕ್ಕಿಪ್ಪಾಡಿ 2 ಮನೆ ತಕಲು ಅಣ್ಣ ಬರೋಡ್ನಿಗಳು ದಂಡೆಗೋಳಿ ಬುಡೋಲಿ ಕಲ್ಲಾಪು ಕುಕ್ಕಿಪ್ಪಾಡಿ 2 ಮನೆ ತಕಲು ಇದು 7ನೇ ಸಾಲತೆ ಆನಂದ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರ ನೆರಳು ವೀರ ಕರೆಟ್ ಶಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಶೇರ್ವೆಗಾರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಲ ನಂದಗೋಕುಲ ಅಶೋಕ್ ಬಂಗೇರನಲ್ಲೂ ವೀರ ಕರೆಟ್ ಶಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಶೇರ್ವೆಗಾರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವೀರ ಕರೆತ್ತ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನರು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ 12.96 14.54 ವಿಕ್ರಮ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ನೆರಳು ವೀರ ಕರೆಟ್ ತೊಕ್ಕೊಟ್ಟು ಅರ್ಕ ಸೌಂದರ್ಯ ಪುರುಷೋತ್ತಮರ ನೆರಳು ವಿಕ್ರಮ ಕರೆಟ್ ದಂಡೆಗೋಳಿ ಬಿಡೋಲಿ ಕಲ್ಲಾಪದಕ್ಕಲ್ಲ ಕುಕ್ಕಿಪಾಡಿ 2 ಮನೆ ತಕಲು ಅಣ್ಣ ಬಲೆ ಕರೆತಲ್ಲ ಬಲೆ ಕುಕ್ಕಿಪ್ಪಾಡಿ 2 ಮನೆ ದಂಡೆಗೋಳಿ ಬಿಡೋಲಿ ಕಲ್ಲಾಪು ಎಡಮನೆ ಸಾಲತೆ ಆನಂದ್
ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನರ್ಲು ವೀರ ಕರೆಕ್ಟ್. ತೊಕ್ಕೊಟ್ಟು ಅಡಕ ಸೌಂದರ್ಯ ಪುರುಷೋತ್ತಮರ್ನೆರ್ಲು ವಿಕ್ರಮ ಕರೆಕ್ಟ್. ಹಲೋ ಬುರ್ಪಾರ್ಚೆ ಒಂದು ನಿಮಿಷ ಬುರ್ಪಾರ್ಚೆ ಅಜಿತಾರೆ ಆವು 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 ಹಲೋ ಹಲೋ ಓ ಸೆನ್ಸರ್ ಭಾರಿ ಎದುರು ಬರ್ತಿರ ತಾನೆ ಅಣ್ಣ ಒಂಚೂರು ಪಿರಬಲಿ ತಾಯಿ ಎದುರು ಪತ್ತೊಂಬ ಪಾರಗ ಭೋಜ ಶೆಟ್ರು ಓಡ್ತಾರೆ. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನರ್ಲು ವೀರ ಕರೆಕ್ಟ್. ತೊಕ್ಕೊಟ್ಟು ಅಡಕ ಸೌಂದರ್ಯ ಪುರುಷೋತ್ತಮರ್ನೆರ್ಲು ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ 12 ಪಾಯಿಂಟ್. ಅಣ್ಣ ಬಲೆ ದಂಡೆಗೋಲ್ ದಕ್ಕಲ್ಲ 69 ಕೊಕ್ಕಿಪಾಡ ದಕ್ಕಲ್ಲ ಬಲೆ ಬಲೆ ದಂಡೆಗೋಳಿ ಕೊಕ್ಕಿಪಾಡಿ 2 ಮನೆ ಬಲೆ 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 ಆಯ್ತು ಬರೀಕ ಮರೋಡಿ ಕೆಳಗಡೆ ಮನೆ ಕೃಷ್ಣ ಶಣ್ಣಿ ಪೂಜಾರನ ಒಂಜಿ ನಂಬರ್ದಲ್ಲ ರಾಯ್ ಕೈತ್ರೋಡಿ ಯತೀಶ್ ಗೌಡರ್ ನೆರ್ಲು ಅಣ್ಣ ಕೊಕ್ಕಿಪಾಡ ದಕ್ಕಲ್ಲ ಬಲೆ ದಂಡಗೋಳಿ ಪುಡೋಲಿ ಕಲ್ಲಾಪು ಉಮಾನಾಥ್ ಶೆಟ್ಟರ್ನೆರ್ಲು ವಿಕ್ರಮ ಕರೆಕ್ಟ್. ಕುಕ್ಕಿಪ್ಪಾಡಿ 2 ಮನೆ ಜಾರ್ಜ್ ಡಿಕೊಂಡ್ನೇರ್ನೆರ್ಲು ವೀರ ಕರೆಕ್ಟ್. ಆಯ್ತಾ ಬರೀಕ ಮರೋಡಿ ಕೆಳಗಿನ ಮನೆ ತಕೊಲ್ಲ ರಾಯಿ ಕೈತ್ರೋಡಿ ತಕಲ್ಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಈ ಬುದ್ಧಿಯ ಕಡೆ ಬರ್ಮಡು ಆಯ್ತಾ ಬರೀಕ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನೆ 2ನೇ ನಂಬರ್ದಿರ್ಲುಲ್ಲ ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ನ 2ನೇ ನಂಬರ್ದಿರ್ಲು ಅಣ್ಣ ನಿಕೊಲ್ಲ ಬರಡು ಆಡ ಪಾತೇರೋಲ್ಯಾ ಅಣ್ಣ ಕುಕ್ಕಿಪಾಡಿ ತಕಲು ಬಲೆ ಬಲೆ ಪಾತಿರೊಳ್ಳಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಒಕ್ಕಾಡಿಗೋಡಿ ಕೊಡಂಗೆ ಈ ಕಂಬಳದ ಕೂಟೋಗು ಬಾರಿ ಹಿರಿಯಾರು ಕುಡುಂಬೂರು ಗುತ್ತದ ಗಡಿಪತಿನಾರು ಜಯರಾಮ್ ಶೆಟ್ರು ಈ ವೇದಿಕೆ ಉಳ್ಳೇರು ಆರ್ನ ಹಿರಿಯತ್ತುಗು ಮನ್ನಣೆ ಕೊರ್ದು ಆರ್ನ ಹಿರಿಯತ್ತುಗು ಬೆಲೆ ಕೊರ್ದು ಕಂಬಳ ಸಮಿತಿದ ಪರವಾದ ಅರಿನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ ಅರಿನ ಶಿವಾನಂದ ರೈಕಲು ಶಾಲ ಪಾಡ್ದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತಂದಲ್ಲೇ ಬೊಕ್ಕ ಆರ್ನೊಟ್ಟಿಗೆ ಬತ್ತನ ವಿಜಯ ಶೆಟ್ರುಲ್ಲೇರು ಅಂಚೆನಿ ಭಾಸ್ಕರ್ ಶೆಟ್ರಿ 2 ಜನ ಅಲ್ಲ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಒಕ್ಕಾಡಿಗೋಳಿ ಕೊಡಂಗೆ ನೆತ್ತವ ಸಮಿತಿದ ಪರವಾದ ಸ್ವಾಗತ ಮಲ್ತಂದು ಸಂದೇಶ್ ಶೆಟ್ರು ಶಾಲೆ ಪಾಡ್ದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತಂದಲ್ಲೇ ಅಂಚನೆ ಶ್ರೀ ಭೋಜ ಶೆಟ್ಟಿ ನವರಂಗ್ ಮೇರ್ಲ ಎಂಗಲ್ ಆಹ್ವಾನದ ಮೇರೆಗೆ ಪ್ರೀತಿಡು ವೇದಿಕೆಡು ಉಪಸ್ಥಿತರುಳ್ಳೇರು ಅರೆಗೆ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಲ್ತಂದು ಸುರೇಶ್ ಶೆಟ್ರು ವಕೀಲರು ಶಾಲ್ ಪಾಡ್ದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತಂದುಲ್ಲೆ ಮತ್ತನೇ ಸಾಲತೆ ಹಲೋ ಹನ್ನೊಂದು ದಂಡೆಗೋಳಿ ಬುಡೋಳಿ ಕಲ್ಲಾಪು ಉಮನಾಥ ಶೆಟ್ಟರ್ನೆರ್ಲು ವಿಕ್ರಮ ಕರೆ ಕುಕ್ಕಿಪ್ಪಾಡಿ ಏರೋಡಿ ಮನೆ ಜಾರ್ಜ್ ಡಿಕ್ಕುನ್ಹ ವೀರ ಕರೆ
ಅಣ್ಣ ಮರೋಡಿ ಕೆಳಗಿನ ಮನೆ ತಕ್ಕಲ್ಲ ರಾಯ್ ಕೈ ತೋಟ ತಕಲ ಒಲ್ಲರಾ ಆಯ್ತಾ ಬರೀ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಬರಡು ವಿನಂತಿ ಮಾಡ್ತೊಂದಿಲ್ಲ ಆಯ್ತಾ ಬರೀಕ ಸರಪಾಡಿ ಮೀಯರ್ ಸ್ವಾತಿ ಶೆಟ್ಟರ್ನೆಲ್ಲೋ ವಾಮದ ಪದವು ಹೊಸಮನೆ ಶಮೀರ್ ರಣ ವಂಜಿನ ನಂಬರ್ದಲ್ಲ ಅಣ್ಣ ನನಗೆಲ್ಲ ತಯಾರಾವಡು ಹಲೋ ಓ ಬಿಡ್ರಾಣಿ ಅಲ್ಲಿ ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗದ ಬಲ್ಲುದ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ನಿಜಮಾನರಂಗ್ಲಿ ಗಮನಿಸೋಡು 4:30 ಗಂಟೆ ದೊಲೈ ಬಲ್ಲದ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದಾಗಲೇ ಕಟ್ಟಿದ ತಯಾರಾದ ಬಾಡು 4:30 ಗಂಟೆ ಸಮಯ ಕೊಡ್ತನು ಅವೈತು ಬುಲೈ ನಿಕ್ಲೆ ಕಟ್ಟಿದ ತಯಾರಾದ ಮಂಜೊಟ್ಟಿಗೆ ಬರೋಣ ಅಣ್ಣ ಉಂತಲ್ಲ ನಾವಿಡ್ದು ಇಲ್ಲಿ ವಿಭಾಗದ ಸಾಲದ ಬಿರಿಕ್ ನಿಕ್ಲಿ ತಯಾರಾದ ಇಪ್ಪಡು ಸ್ವಯಂ ಸೇವಕರು ಗಮನಿಸೋಡು ಅವಳು ಎರುಬುಡುಪಿನಲ್ಪಲ ಮೂಲು ಫಿನಿಶಿಂಗ್ ದಲ್ಪ ಅವಳು ಏರು ಮಾತ ಭಾಗವಹಿಸೋರು ಹಾಕಲೆಗೆ ಒಂಜಿ ಚಾತ್ತ ತಿಂಡಿದ ವ್ಯವಸ್ಥೆ ಮಲ್ತು ಕೊರಡು ಗಂತಡು ಎರುವುಡು ಪುಣಕ್ಲೆಗ್ ಅಂಚನೆ ಮೂಲ ಫಿನಿಶಿಂಗ್ ಆಫೀಸ್ ಎರುಲ್ಲೇರು ಚಾತ ವ್ಯವಸ್ಥೆ ಮಲ್ತು ಕೊಡು ದಯ ಮಲ್ತದ ನಿಗಲ್ ವಿನಂತಿ ನಾನು ಅಡಗೆ ಉಂತಲ್ಲ ನಡಪೋರ್ಚು ಉಂತಲೆ ಬರ್ತಾರೆ ದಂಡೆಗೋಲಿ ಬಿಡೋಳಿ ತಗಲೆ ವಿಕ್ರಮ ಕರೆಕ್ಟ್ ಕುಕ್ಕಿಪ್ಪಾಡಿ ಏರೋಡಿ ಮನೆ ತಗಲೆ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ದಂಡೆಗೋಳಿ ಬುಡೋಳಿ ಕಲ್ಲಾಪು ಉಮನಾಥ್ ಶೆಟ್ಟಣ ದಂಡೆಗೋಳಿ ಬುಡೋಳಿ ಕಲ್ಲಾಪು ಉಮನಾಥ್ ಶೆಟ್ಟಣ 13.42 15 ವೀರ ಕರೆಟ್ ಮರೋಡಿ ಕೆಳಗಿನ ಮನೆ ಕೃತಿಶ್ ಅಣ್ಣ ಪೂಜಾರನ ವಂಜಿನ ನಂಬರ್ದಲ್ಲೂ ವೀರ ಕರೆಟ್ ರಾಯ್ ಕೈತ್ರೋಡಿ ಯತೀಶ್ ಗೌಡರ್ನಲ್ಲೂ ವಿಕ್ರಮ ಕರೆಟ್ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟನ ರಡ ನಂಬರ್ದಲ್ಲ ಮಾಳಕಲ್ಲೇರಿ ಶರತ್ ಶೆಟ್ಟನ ರಡ ನಂಬರ್ದಲ್ಲೂ ಅಣಬಲಿ ಮುನಿಯಾಲ ಬರ್ತಾರ ಹಾ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ವಂಜನ ನಂಬರ್ದಲ್ಲಿ ವೀರ ಕರೆಟ್ ರಾಯ್ ಕೈತ್ರೋಡಿ ಯತೀಶ್ ಗೌಡರ್ನಲ್ಲೂ ವಿಕ್ರಮ ಕರೆಟ್ ಅಣ್ಣ ಸರಪಾಡಿ ಮೀಯರು ಸ್ವಾತಿ ಶೆಟ್ಟರ್ನಲ್ಲೂ ವಾಮದ ಪದ ಹೊಸಮನೆ ಶಮೀರ್ ಅಣ್ಣ ವಂಜಿನ ನಂಬರ್ದಲ್ಲೂ ಅಣ್ಣ ನಿಕೋಲ ಬರಡು ಆಯ್ತು ಬರೀಕ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ ರಡ ನಂಬರ್ದಲ್ಲ ಪೂಜ್ಯ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಜಿನ್ನಮ್ಮ ಪೂಜಾರನೆಲ್ಲ ಬರಡು ಉಂತಲೆ ಅಡೆಗೆ ಉಂತಲೆ ಉಂತವರ ಪನ್ನಡು ಉಂತಲೆ ನಡಪ್ಪ ಹೊರ್ಚಿದ ನಡಪ್ಪ ಹೊರಗೆ ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಮಂಜೋಡಿ ತಡಬೇಡು ಅಣ್ಣ ರಾಜಯೋಗದ ಎಲೆಕ್ಟ್ರಿಷಿಯನ್ ಅವರು ಮಂಜೋಡಿ ಕೈ ತಲಬರಡು
ಅಣ್ಣ 4 ಗಂಟೆದ ಬರ್ತುಕು ಸರಿಯಾದ ಬಲ್ಲುದಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಲ್ಲಿ ಕಟ್ಟಿದ ಕರೆಗೆ ಜಪರ ತಯಾರಾದ ಬಾವುಡು ತನ್ನ ಮಲ್ಪರ ಬಲ್ಯನ ಮರುಡಿ ಕೆಳಗಿನ ಮನೆ ಕೃತೇಶಾನ್ಯ ಪೂಜಾರಣ ಒಂಜನ ನಂಬರ್ದಲ್ಲ ವೀರ ಕರೆಕ್ಟ್ ರಾಯ್ ಕೈತ್ರೋಡಿ ಯತೀಶ್ ಕೌಟರ್ ನೆರಳು ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಣ ಒಂಜನ ನಂಬರ್ದಲ್ಲ ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಣ ಒಂಜನ ನಂಬರ್ದ 12.34 14.43 ವಿಕ್ರಮ ಕರೆಕ್ಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಹಲೋ ಓ ನಾವೆಡ್ದ ಎಲ್ಲಿ ವಿಭಾಗದ ಸಾಲು ಮುಗಿ ಕೂಡ್ಲೆ ಬಲ್ಲುದು ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದಾಗಲೇ ಎರಲೆಂಡು ಕಟ್ಟದ ಮಂಜುಟ್ಟಿಗೆ ತಯಾರಾದ ಬರುಡು ನಾವೆಡ್ದ ಎಲ್ಲಿ ವಿಭಾಗದ ಸಾಲು 5 ಸಾಲು ಮಾತ್ರ ಬಾಕಿ ಪುನು ಅಂದು ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ರಚನೆ ಕಟ್ಟದ ತಯಾರಾದ ಮಂಜುಡ್ದಡೆ ಬರೋಡೆ 4 ಗಂಟೆ ಹಿಡಿದು 4:15 ಮುಟ್ಟಾಗ್ಲಿಗೆ ಅವಕಾಶ ಕೊಡ್ತು 4:04 ಬುಲೈ ಬಲ್ಲುದ ಇಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದಾಗಲಿ ಕರೆಗೆ ಜಪರ ನಮ್ಮ ಆಹ್ವಾನ ಕೊಡ್ತಾ ನಂದು ಗಂಟೆ 4 ಗಂಟೆ 10 ನಿಮಿಷ ನನ್ನ ತಯಾರಾದ ಬರುಡು 4:15 ತಯಾರಾದ ಇಪ್ಪಡಿ ವಿವೇಕಾನಂದ ತಡಮಲ್ಪರ ಬಲ್ಲಿಯನ್ನ ಪೊರ್ಲದ ಸಹಕಾರ ಕೊರಡು ಕಂಬಳ ಒಂಜಿ ಸುಸೂತ್ರವಾದ ಬಾರಿ ಪೊರ್ಲ ಗಂಟೆ ಮುಗಿಪು ನಲ್ಪ ನಿಖಿಲ್ನ ಸಹಕಾರ ಅತ್ಯಮೂಲ್ಯವಾದುಂಡು ಅಂಚಾದಿ ಪುನಗ 4:15 ಗಂಟೆದಲ್ಲೇ ನಿಖಿಲ್ ಕಟ್ಟದ ಮಂಜೊಟ್ಟಿಗೆ ಬರುಡು ಇನಿತ ಸರಪಾಡಿ ಮೀಯಾರ ತಕೊಲ್ಲ ಬಲೆ ಕರತಲ ಬಲೆ ಸರಪಾಡಿ ಕಂಬಳ ಸಮಿತಿದ ಮಾತೆರಲ್ಲ ಮಿತ್ರೆ ವಾಮದ ಪದ ಹೊಸಮನೆ ಶಮೀರನ ಒಂಜಿನ ನಂಬರ್ದಲ್ಲ ಬರಡು ಕಂಬಳದ ಹಿರಿಯ ಓಟಗಾರರು ಮನೆ ಕೃತಿಶಾನ್ಯ ಪೂಜಾರನ ರಡ ನಂಬರ್ದಲ್ಲ ಸ್ಪೋರ್ಟ್ಸ್ ಮ್ಯಾನ್ ಆಟೋಟ ಸ್ಪರ್ಧೆ ಚಿನ್ನಮ ಪೂಜಾರನ ಬರಡು ಎಂಕಲ ಮಾತ ಮಿತ್ರೆ ಪಂಗಲ್ ಪಡಿ ನಮ್ಮ ಜನರಲ್ಲ ಜಯನಾಯಕ ಕರ್ಪೆ ಇಬರೆ ರೂಪರ್ ಅವಿಟ ಕಂಬಳ ಬೈದರು ಅರೆನೆ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬೊಕ್ಕ ಸಮಿತಿದ ಮಾತ ಸದಸ್ಯರ ಪರವಾದ ಆತ್ಮೀಯವಾದ ಇನಿತ ಈ ಕೂಟಗೂ ಸ್ವಾಗತ ಬಂದಲ್ಲ ಇಂಬೆರೆಗೆ ಎಂಕಲ ಇನಿತ ಈ ಕೂಟಗೂ ಬಂದು ಇರಡಕ್ಕೆ ಏನದಿಲ್ಲ ನಿಕಲ ಕೂಡಲೇ ಕಟ್ಟತಾ ಇರೋದು ಬರೋಡೆ ಅಂಜನೆ ಈತ ಪೊರ್ಲು ಒಂದು ಕರೆತ್ತ ಬೇಲೆ ಅಂಚನೆ ಅಲ್ಪ ಬಾರಿ ಪೊರ್ಲು ಮಲ್ತು ಕೊಡ್ತಾನ ಜಯನಾಯಕರಿಗೆ ಮಾತ್ರಲ್ಲ ಹೃದಯ ಸ್ಪರ್ಶಿ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಅಣ್ಣ ಸರಪಾಡಿ ಮೀಯಾರ ತಕಲು ಬಲೆ ಕರೆತಲ್ಲ ಬಲೆ ಉಂತಲೆ ಬಿಡ್ರ ನಡೆಗೆ ಉಂತಲೆ ನಡಪ ಒಂದೇ ಪೋಪನೊಂದು ಅಣ್ಣ ಆಳದ ಪದವು ಪಾಲಿದಾಡಿ ತಗೊಳ್ ಬರ್ತಾರ ಉಳ್ಳಾರ ಏನ ಆಳದ ಪದವಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ ರಡ ನಂಬರ್ದಿರ್ಲು ವೀರ ಕರೆಕ್ಟ್ ಮಾಳಕಲ್ಲೇರಿ ಶರತ್ ಶೆಟ್ನ ರಡ ನಂಬರ್ದಿರ್ಲು ವಿಕ್ರಮ ಕರೆಕ್ಟ್ ಇನಿತ ಕಂಬಳ ಕೂಟಗೂ ಬೈದನ ಚಿತ್ರ
ಗುತ್ತಿನಾರು ಜಯರಾಮ್ ಶೆಟ್ರು ಎಂಕಲ್ನ ಕಮ್ಮಲ್ ಉದ್ದೇಶಿಸಿದ್ರೆ ಪಾತೆರ ಪಣದು ಇರಡ ಕೇನಂದುಲ್ಲ. ಅಣ್ಣ ಬಲೆ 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 ಬಿಡ್ರಣ್ಣ ಬಲೆ. ವೀರ ವಿಕ್ರಮ ಜೋಡು ಕಮಲೋತ್ಸವದ ಈ ಸಂದರ್ಭಡು ಈ ಕ್ಷೇತ್ರದ ದೇವರೇನು, ಈ ಕ್ಷೇತ್ರದ ದೈವಲೇನು ನಮ್ಮಿಂಚಿತ್ತನ ದೇವರೇನು ಸಂದೀಪ್ ಶೆಟ್ಟನ ನೇತೃತ್ವಡು ಈ ಕಮಲೋತ್ಸವ ಬಾರಿ ಅಚ್ಚುಕಟ್ಟಾದು ಬಾರಿ ಪೊರ್ಲಾಡು ದುಮ್ಮು ಗ್ರಾಮೀಣ ಪ್ರದೇಶಡು ಕಮಲೋತ್ಸವ ಮಾತ ಆಪಿನ ಇಂಚಿನ ಜಾಗಲಿಡೆ ಇನಿ ಮಾತ ಹಲ್ಲಿಡೆ ಪೋದು ಪೇಂಟದ ಸೈಟಿಗೆ ಮಾತ ಬೈದನೆ ಅಂಡ ಬಾರಿ ಪಚ್ಚೆ ಪೈರು ಕಂಗುಲಿಸಿನ ಈ ಸಂದರ್ಭ ಈ ಪೊರ್ತುಡು ಜೋಡುಕರೆ ಕಮಲೋತ್ಸವ ನಡಪಿನ ಬಾರಿ ಸಂತೋಷದ ವಿಷಯ, ಬಾರಿ ಶೋಕದ ಒಂಜಿ ಆಯ ಕಟ್ಟಡು ಅಚ್ಚು ಕಟ್ಟಡು ನಡಪಿಂಚಿತ್ತನ ಈ ಕಮಲೋತ್ಸವ ನಡಪಾಡು ದೇವೇರನ ಸಂಪೂರ್ಣ ಅನುಗ್ರಹ ಪಾಡು ನೆಕ್ ಬೈದಿಂಚಿತ್ತನ ಮಾತಿರೆಗಳ ದೈವದೇವಿಯರ ಅನುಗ್ರಹ ಮಲ್ಪಾಡು ಅಂಚನೆ ಸಂದರ್ಭ ಸೆಟ್ಟಿನ ನೇತೃತ್ವಡು ನಡಪಿಂಚಿತ್ತನ ಈ ಕಮಲೋತ್ಸವಡು ಆರ್ನ ಪದಾಧಿಕಾರನಗಳಿಗೆ ಸಂಘದ ಅಧ್ಯಕ್ಷರು ಪದಾಧಿಕಾರನಗಳಿಗೆ ಸಂಪೂರ್ಣ ದೇವೇರನ ಅನುಗ್ರಹ ಪಾಡು ಅಂತ ಪಣಂದು ಎನ್ನರಡು ಪಾತ್ರ ಅಂತ ಕಂಬಳನ ಉದ್ದೇಶ ಪಾತ್ರ ನೆಂಚಿನ ಯಜಮಾನ್ರಿಗೆ ಸೊಲ್ಮೆನೆ ಸಂದೊಂದು ನಮ್ಮ ಇನಿತ ಕಂಬಳ ಕೂಟಗ್ ಕುಂಡೋಲಿ ಕಿಶೋರ್ ಇಮೇರ್ ಬೈದೇರು ಇಮೇರೆಗೆ ನಮ್ಮ ಮಾತಿನ ಪರವಾದ ಇನಿತ ಈ ಕೂಟಗೂ ಆತ್ಮೀಯವಾದ ಸ್ವಾಗತ ಬಂತಲ್ಲ. ದೇವರಾಜ್ ಸಾಲ್ಯಾನ್ ಇಮೇರೆಗೆ ಶಾಲು ಪಾರ್ದು ಮಾನದಿಗೆ ಮಲ್ಪಡು ಅಂಜನೆ ಡೊಂಬಯ್ಯ ಶೆಟ್ಟಿ ಪಡ್ಲಬೆಟ್ಟು ಇಮ್ಮೆರ್ಲ ನಮ್ಮನ ಇನಿತ ಕೂಟಗೂ ಬೈದೇರು ಇಮ್ಮೆರೆಲ್ನ ಕಂಬಳ ಅಭಿಮಾನ ಪರವಾದ ಮಾತಾ ಸಮಿತಿಯ ಸದಸ್ಯರನ ಪರವಾದ ಆತ್ಮೀಯವಾದ ಇನಿತ ಕೂಟಗೂ ಸ್ವಾಗತ ಮತ್ತೊಂದು ಇಮೆರೆಗೆ ಅರುಣ್ ಅಲಕ್ಕೆ ಇಮೆರೆ ಶಾಲು ಪಾಡ್ದು ಇನಿತ ಕೂಟಗೂ ಮಾನದಿಗೆ ಹಲೋ ಓ ತರಾಯಿಜ ಕರೆಗೆ ಬರ್ತದೆ. ನನರಿ ಬಿನ್ನೆ ಸುನೀತ್ ಶೆಟ್ಟಿ ದಪ್ಪರ ಬೈಲು ಇಮೆರ್ಲ ನಮ್ಮನ ಇನಿತ ಕೂಟಗೂ ಬೈದರು ಇಮೆರೆಲ್ನ ಕಂಬಳ ಅಭಿಮಾನ ಪರವಾದ ಸಮಿತಿದ ಮಾತ ಸದಸ್ಯನ ಪರವಾದ ಆತ್ಮೀಯವಾದ ಈ ಕೂಟಗೂ ಸ್ವಾಗತ ಮಾಡ್ತದೆ. ಈ ಮೇರೆಗೆ ಮಧು ಕಲಾಯಿದಡ್ಡ ಉದಯಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಮಾಳಕಲ್ಲೇರಿ ಶರದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಂಜನಿ ಸುಧೀರ್ ಶೆಟ್ಟಿ ಕುಂಡೋಲಿ ಇಮ್ಮೆರ್ಲ ಇಂತ ಕುಟುಂಬ ಇಮ್ಮೆರೆಗಳ ಕಂಬಳ ಅಭಿಮಾನ ಪರವಾದ ಅಂಜನಿ ಸಮಿತಿದ ಮಾತ ಸದಸ್ಯನ ಪರವಾದ ಆತ್ಮೀಯವಾದ ಇಂತ ಕೂಟಗೂ ಸ್ವಾಗತ ಮಾಡ್ತದೆ. ಉದಯಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದ 12.40 ಸುರೇಶ್ ಇಮ್ಮೆರೆಗೆ ಶಾಲ್ಬಾರ್ದು ಮಾನದಿಗೆ ಮಲ್ಪಡು ಅಂಚೆ ನನೂರಿ ಬಿನ್ನೆ ಅಶೋಕ್ ಶೆಟ್ಟಿ ಕೋಡಿಮಾರ್ ಇಮ್ಮೆರ್ಲ ಇಂತ ನಮ್ಮನ ಸುರೂತ ಕೂಟಕ್ಕೆ ಬೈದೇರು ಇಮ್ಮೆರೆಲ್ಲ ಕಂಬಳ ಅಭಿಮಾನ ಪರವಾದ ಅಂಚನಿ ಸಮಿತಿದ ಮಾತ ಸದಸ್ಯರವರು ಆತ್ಮೀಯವಾದ ಸ್ವಾಗತ ಮಾಡ್ತದಲ್ಲ. ವಾಮದ ಪದವು ಹೊಸ ಮಣತಕಲ್ಲ ಐತೆ ಬರಿಕ ಮರುಡಿ ಕೆಳಗೆ ದೇವರಾಜ್ ಸಾಲ್ಯಾನ್ ಪುಂಜ ಕುಂಜಾಡಿ ಗಾಡಿ ಮನೆ ಎಡ್ತೂರು ಪಂಗಲ್ಪಡಿ ನಮ್ಮ ಜವಣೇರ್ ವೇಣೂರು ಪೆರುಮಣ ಪಾದ ಮನೆ ನಾಗೇಶ್ ಬರಿಕ ಲೊರೆಟ್ಟೋ ಮಹಾಲ್ ತೋಟ ಅಶೋಕ್ ಶೆಟ್ಟಿ ಪ್ಲೈವುಡ್ ಸಿದ್ಧಕಟ್ಟೆ ಕೋಡಿಮಾರು ಇಮೆರೆಗೆ ಬೊಮ್ಮರಪಟ್ಟಿ ಬಂದ್ವೇರೆ ಈ ಕೂಟಗೂ ಶಾಲ್ ಪಾಡ್ದು ಮಾನದಿಗೆ ಮಲ್ತದಲ್ಲಿರಿ. ಬಿಡ್ರಣ ಆಳದ ಪದ ಉಪ್ಪಾಳಿದಡಿ ಋಷಿಕ ಸಂಪತ್ ಪೂಜಾರನ ವಂಜನೆ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ನಿಟ್ಟೆ ಹೊಸಬಕ್ಲು ಸುರೇಶ್ ಕೋಟಿ ಆಂಟ್ರನ ವಂಜನೆ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ಹಲೋ ಓ ಆಳದ ಪದವಲ್ಲ ನಿಟ್ಟೆನಾ ಆಳದ ಪದ ಉಪ್ಪಾಳಿದಡಿ ಋಷಿಕ ಸಂಪತ್ ಪೂಜಾರನ ವಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಇಲ್ಲ. ನಿಟ್ಟೆ ಹೊಸಬಕ್ಲು ಸುರೇಶ್ ಕೋಟಿ ಆಂಟ್ರನ ವಂಜಿನ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಇಲ್ಲ. ಬಲದ ಮಲ್ಲ ವಿಭಾಗದ ಅಂಚನೆ ಬಲದ ಎಲ್ಲಿ ವಿಭಾಗದ ಎರಡನೇ ಯಜಮಾನರಾಗುಲ್ ದಯದಿದ್ದು ಗಮನಿಸೋಳು ನಾವಿರ್ದ ಎಲ್ಲಿ ವಿಭಾಗಡು 4 ಸಾಲು ಮಾತ್ರ ಬಾಕಿ ಪುಣ್ಣ ಅಂದ ಬಲ್ಲದ ಮಲ್ಲ ಅಂಚನೆ ಬಲ್ಲದ ಎಲ್ಲಿ ವಿಭಾಗದ ಎರಡನೇ ಯಜಮಾನರಾಗುಲು ಕಮಲಕೂಟದ ಸಂಪ್ರದಾಯದ ಪ್ರಕಾರ ಕರಕೆ ಜಪ್ಪರ ತಯಾರಾಜ್ಞೆಗಳು ಬರೋಡು ನಾವಿರ್ದ ಎಲ್ಲಿ ವಿಭಾಗಡು ನನ್ನ 4 ಸಾಲು ಮಾತ್ರ ಬಾಕಿ ಪುಂಟು ನಾನು ಪೊತ್ತುಗೂ ಸರಿಯಾದ ಎರ್ಲಿನ ಕಟ್ಟದ ತಯಾರಾದ ಮಂಜುಟ್ಟಿದ್ದಾರೆ ಬರೋಡು
ತಡಮಲ್ಪರ ಇಜ್ಜಿ ಹನ್ನೊಂದು ತಡಮಲ್ಪರಜ್ಜಿ ಆತಾ ಹನ್ನೊಂದು ಬರೀ ಆತ ಸಮಯಾವಕಾಶ ಕೊಡ್ತು ನಕ್ಲಿ ಹನ್ನೊಂದು ಆತ ಕರೆಕ್ ಬರ್ನಾಗ ಕರೆಕ್ ಜಪ್ಪುನಾಗ ತಡಮಲ್ಪರ ಇಜ್ಜಿ ಬಂದು ಸಾಲಿಗೆ ಬುಡ್ನಾಗ ಒಂಚೂರು ವ್ಯತ್ಯಾಸ ಆಪು ಅವು ಅಂತ ತಡಮಲ್ಪರ ಆಪುಜಿ ಹಾ ಅತೆ ನಮ್ಮ ಎಣ್ಣೆ ಲೆಕ್ಕ ಕೆಲವು ಸರ್ತಿ ಆಪು ಅತೆ ಅಂತ ಅದು ಹಾ ಪೊರ್ತುಗು ಸರಿಯಾದ ಕರೆಕೆ ಕರೆಕೆ ಜಪ್ಪುನ ಈಗಲ ಮಾತಾರ ಸಾಕಾರ ಬೋಡು ಅಂದು ಬಲ್ಲುದ ಮಲ್ಲ ವಿಭಾಗದ ಅಂಚನೆ ಬಲ್ಲುದ ಇಲ್ಲಿ ವಿಭಾಗದ ಇರ್ಲೇನೆ ಯಜಮಾನರಾಗ್ಲೇನೆ ಈ ವರ್ಷದ ಒಕ್ಕಡಿಗೋಳಿದ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟೋಕು ಕುಡೋರ ನಿಕ್ಲೆ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ ಕಟ್ಟದ ತಾರತ್ನಾಗು ನನ್ನ 4 ಸಾಲು ಮುಗ್ಗಿನಾಗ ಮಂಜೊಟ್ಟಿ ತಡೆ ತಾರಾದ ಬರೋಡು ಕೊಡಂಗೆ ಕಂಬಳ ಕೂಟಗ್ 2 ಜನ ಬಿನ್ನೇರು ಬೈದೇರು ಚಿದಾನಂದ ವಕೀಲರು ಗಣೇಶವಾಲಯ ಇಮ್ಮೆರೆ ನಮ್ಮನ ಇಂತ ಕೂಟ ಬೈದೇರು ಇಮ್ಮೆರೆನು ಕಂಬಳ ಅಭಿಮಾನ ಪರವಾದ ಅಂಜನಿ ಸಮಿತಿದ ಮಾತ ಸದಸ್ಯರನ ಪರವಾದ ಆತ್ಮೀಯವಾದ ಇನಿತ ಈ ಕೂಟಗೂ ಸ್ವಾಗತ ಅಂತಂದ್ರೆ ಇಮ್ಮರಿಗೆ ಎಂಗಲ್ಲ ವಸಂತ ಮಂಜುಳ ಇಮ್ಮೆರು ಶಾಲು ಪಾರ್ದು ಮಾನದಿಗೆ ಮಲ್ಪಡು ಅಂಚನೆ ಚೇತನ್ ಇಮ್ಮೆರ್ಲ ವಕೀಲರಾದ ಇಮ್ಮೆರ್ಲ ನಮ್ಮನ ಇನಿತ ಕಂಬಳ ಕೂಟ ಬೈದೇರು ಇಮ್ಮೆರೆಲ್ಲ ಮಾತ ಕಂಬಳ ಅಭಿಮಾನ ಪರವಾದ ಅಂಚನೆ ಸಮಿತಿದ ಮಾತ ಸದಸ್ಯರ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತೂ ರಾಜೇಶ್ ಶೆಟ್ಟಿ ಶಾಲ್ ಪಾರ್ದು ಮಾನದಿಗೆ ಮಲ್ತೇರು ಕೆರುವಾಸೆ ನಾರಾಯಣ್ ಬಂಗೇರ್ ಬಾರಿ ಪಿರಾಕದ ಓಟಗಾರರು ಇರ್ಲೇನು ಬುಡ್ಪಾನಲ್ ಫ್ಲಾಗ್ದ ತೀರ್ಪುಗಾರರ ಅದು ಅತೆ ಆಲದ ಬದಲು ಪಾಲದಡಿ ಋಷಿಕಾ ಸಂಪತ್ ಪೂಜಾರನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ನಿತ್ಯ ಹೊಸಕ್ಲು ಸುರೇಶ್ ಕೋಟಿ ಅಣ್ಣನ 1 ನಂಬರ್ದಲ್ಲೂ ವೀರ ಕರೆಕ್ಟ್ ವೀರ ಕರೆತ್ತ ನಿತ್ಯ ಹೊಸಕ್ಲು ಸುರೇಶ್ ಕೋಟಿ ಅಣ್ಣನ 1 ನಂಬರ್ದಲ್ಲೂ 1396 1463 ಅಣಬಲೆ ಸರಪಾಡಿ ಮಿಯಾರ್ ತಕ್ಕಲು ವಾಮತ ಪದ ಹೊಸ ಮನೆ ತಕ್ಕಲು ಸರಪಾಡಿ ಮಿಯಾರು ಸ್ವಾತಿ ಶೆಟ್ನಲ್ಲೂ ವೀರ ಕರೆಟ್ ವಾಮನ ಪದ ಹೊಸ ಮನೆ ಶಮೀರನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಈ ಸಾಲದ ಬೆರಿಕ್ ಮರೋಡಿ ಕೆಳಗೆ ನಮ್ಮನೆ ಕೃತಿಶಾಣಿ ಪೂಜಾರನ 2 ನಂಬರ್ದಲ್ಲ ಪೂಜ್ಯ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಚಿನ್ನಮ್ಮ ಪೂಜಾರನ ತಯಾರವಡು ಆಯ್ತ ಬೆರಿಕ್ ಎಡ್ತೂರು ಪಂಗಲ್ಪಾಡಿ ನಮ್ಮ ಜವನಿರಲ್ಲ ವೇಣೂರು ಪೆರುಮಡ ಪಾದ ಮನೆ ರೋಪರೆಟ್ ಅವಿಟ ಪಾಯಸರ್ನೆಲ್ಲೂ ತಯಾರವಡು ಆಯ್ತ ಬೆರಿಕಲ್ ಹೊರಟು ಮಹಾಲ್ ತೋಟದಕ್ಕಲ್ಲ ಸ್ನೇಹ ಗ್ಲಾಸ್ ಅಂಡ್ ಫ್ಲೈವುಡ್ಸ್ ತಕ್ಕಲ್ ತಯಾರವಡು ಬೊಮ್ಮರ ಬೆಟ್ಟಿ ಯುವ ಬಾಂಧವರೆಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ 2 ನಂಬರ್ದಲ್ಲೂ ತಯಾರವಡು ಹಾ ಆಯ್ತ ಬೆರಿಕ್ ಬಲ್ಲುದ ಅಂಚನೆ ಬಲ್ಲುದ ಮಲ್ಲ 2 ಜಮಾನರಕ್ಕಲ್ ತಯಾರವಡು ಬೆಚ್ಚ ಬೆಚ್ಚ ಪೋಡಿ ಅಂದ ಬೆಚ್ಚ ಬೆಚ್ಚ ಗೋಳಿ ಬಜೆ ಬೆಚ್ಚ ಬೆಚ್ಚ ಚಾ ಕಾಪಿ ಅಂದೆ ಕ್ಯಾಂಟೀನ್ ಮಾತ್ರ ಹತ್ತು ಮೂಲ ತೀರ್ಪುಗಾರ ಕೊಠಡಿಗೆ ಬೈದನು ಅಂದ ನಿಕ್ಲೆ ಕಡೆ ಬತ್ತನ ಎಂಕ್ಲೆಗ್ ಮೂಲ ಬೆಚ್ಚಡೆ ಉಲ್ಲ ಎಂಗುಲ್ ಬೆಚ್ಚಡೆ ಉಲ್ಲರ ಅಂದಂದ್ ತೂಕ ವ್ಯವಸ್ಥೆ ಮಾಲ್ ಪ್ರಾಪಣ ತೂಕ ಅಂದ ಮೂಲು ಸುದರ್ಶನ್ ತಿಂದ್ರಂಗ ಏರಿಕಲ ಬಾಡಿ ನೀರ್ ಜಪ್ಪೋಡು ಅತ್ತ ಆತ ಬೆಚ್ಚ ಬೆಚ್ಚ ಜೈನ್ ಹೋಟೆಲ್ದ ಜೈನ್ ರೆಸ್ಟೋರೆಂಟ್ ದ ಪೋಡಿ ಅತ್ತೆ ಹೋಯ್ತಾ ಸುದರ್ಶನ್ ಒಂದು ಕಿರಂಗಿದಾನ ಕಿರಂಗಿದಾನ ಅವು ಮಾಪುಡು ತೊಂದ್ರೆ ಜಿ ಆಪುಡು ಇರೆಗ್ಲ ವ್ಯವಸ್ಥೆ ಮಲ್ಪುಗ ಅವೇ ಬರ್ತಾರೆ ಸರಪಾಡಿ ಮಿಯಾರು ಸ್ವಾತಿ ಶೆಟ್ನಲ್ಲೂ ವೀರ ಕರೆಕ್ಟ್ ಓಮದ ಬದ ಸಮನೆ ಸಮೀರನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ಸರಪಾಡಿ ಮಿಯಾರು ಸ್ವಾತಿ ಶೆಟ್ಟನ ವೀರ ಕರೆಕ್ಟ್ ಬತ್ತನ 1261 ಮರೋಡಿ ಕೆಳಗಿನ ಮನೆ ಕೃತಿಶಾಣಿ ಪೂಜಾರನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಪೂಜ್ಯ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಚಿನ್ನಮ್ಮ ಪೂಜಾರನೆಲ್ಲೂ ವೀರ ಕರೆಕ್ಟ್ ಅಣ್ಣ ಎಡ್ತೂರು ಪಂಗಲ್ಪಾಡಿ ನಮ್ಮ ಜವನಿರಲ್ಲ ವೇಣೂರು ಪೆರುಮಡ ಪಾದೆ ಮನೆ ರೂಪರೆಟ್ ಅವಿಟ ಪಾಯಸರ್ನೆಲ್ಲೂ ಬಲೆ ನಿಕಲ್ ಬಲೆ ಆಯ್ತು ಬೆರಿಕ್ ಹೊರಟು ಮಹಾಲ್ ತೋಟದಕ್ಕಲ್ಲ ಸ್ನೇಹ ಗ್ಲಾಸ್ ಅಂಡ್ ಫ್ಲೈವುಡ್ಸ್ ದಕ್ಕಲ ಬರೋಡು ಆಯ್ತು ಬೆರಿಕ್ ಬೊಮ್ಮರ ಬೆಟ್ಟಿ ಯುವ ಬಾಂಧವರೆಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ 2 ನಂಬರ್ದಿಲ್ಲ ಬರೋಡು ಅಣ್ಣ ಕಕ್ಕೆ ಪದವು ವಿನಯನ್ನೇ ಈ ತರಕ್ಕೆ ಬರೋಡು ವಿನಯರೇ
ಮರೋಡಿದಕ್ಕಲ್ಲ ಪೂಂಜ ಕುಂಜಾಡಿದಗುಲ ತೈ ಮರೋಡಿ ಕೆಳಗೆ ನಮಗೆ ಕತ್ತೆ ಸಣ್ಣಿ ಪೂಜಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಟುಲ ವೀರ ಕರೆಟ್ಟೆಕು ಪೂಜ ಕುಂಜಾಡಿ ಗಾಡಿ ಮನೆ ಮಹಾಬಲ ಜಿನ್ನಮ್ಮ ಪೂಜಾರನ ಇರಲಿಲ್ಲ ಮೂಜಿ ಸಾಲ ಮಾತ್ರ ನಾವೆಲ್ಲಿ ಇಬಾಗೋಡು ಉಪ್ಪುನು ಅನ್ನೊಂದು ಬಲುದ ಮಲ್ಲಾಂಚನ ಬಲುವೆಯಲ್ಲಿ ಈ ಭಾಗದ ಎಲ್ಲ ನಕಲು ಕೊಂಬುಕೇನೊಂದಿಜ್ಜಿ ಕಥೆದಾನಂದ್ ಗೊತ್ತುಜ್ಜಿ ದಯದೀದೆ ಬಲ್ಲುದ ಎಲ್ಲಿ ಅಂಜನೆ ಬಲ್ಲುದ ಮಲ್ಲ ಈ ಭಾಗದ ಇರಲಿ ನಕಲು ಪೊರ್ತುಗು ಸರಿಯಾದ ಕರೆಗೆ ಜಪ್ಪರ ತಯಾರಾದ ಬರೋಡನ್ನ ಹಲೋ ಓ ಇತ ವಿಕ್ರಮ ಕರೆಕ್ಟ್ ಬತ್ತಾತ ಓಮತ ಬತ್ತ ಹೊಸ ಮನೆ ಸಮೀರ್ನ ಅಂದೆ ಈ ಕಂಬ್ಳಗೂ ಬಾರಿ ಸಹಕಾರ ಮಾಡ್తున్నారు ಸಹಕಾರ ಬಂಡ ಕಂಬ್ಳ ಕರೆ ಕಡುಪುನಕನೇ ಬತ್ತ ತೂದು ಮತ ಇರ್ಲಿನ ಪತ್ತಾರು ಪುನಃ ನಿರ್ಧಾರ ಮಾಡ್తున్నారు ಓಮತ ಬತ್ತ ಹೊಸ ಮನೆ ಸಮೀರ್ ಅತೆ ಇತ ಬತ್ತಾತ ಕರೆಕ್ಟ್ ಆ ಇರ್ಲಿನ ಯಜಮಾನರು ಬಾರಿ ಪುರದ ಸಹಕಾರ ಕೊಡ್తున్నారు ಮೂಲು ಸಂಡೆ ರೀ ಅಂದ ವಿಶೇಷತೆ ದಾದ ಗೊತ್ತುಂಡಿ ಆರ್ನ ಮುಲ್ಪನಿ ಇಲ್ಲಿಗೆ ಅಂದ ಓಮತ ಬದವು ಆರ್ಬೋದು ತಾನ ಎರ್ಲು ಬೈದನ್ಗೆ ಆರ್ನ ಎರ್ಲು ತೂವರೆ ಬೋದನ್ ಕರೆಗಡಪುನಗ ಅಂದ ಒಂದು ವಿಶೇಷ ಓ ಅತ್ತೆ ಈ ಅಂಚ ನೋಡು ಓಮತ ಬದ ಹೊಸಮನೆ ಸಮೀರ್ಲಿ ಇರ್ತೆ ಆರ್ನ ಎರ್ಲು ಈ ಕರೆ ಕಡಪುನಗ ಬೈದಾಗೆ ಕರೆ ತೂವರ ಐಕಲೆ ಬೈದನತೆ ಅವು ವಿಶೇಷತೆ ಐಕಲೆ ಬೈದನ ಅಥವಾ ಪತ ಬೈದನ ಆತ ಐಕ ಬೋದನ್ಗೆ ಆತ ಒಲ್ಲ ಇಂಚನೆ ಬಿಡ್ತಾರೆ ಇಲ್ಲ ಅಲ್ಪ ಗಾಳಿಗಿಂದು ಅತ್ತ ಐಕಲ್ ಬಿಡ್ತು ಮುಲ್ದಾದನ ಕಂಬಳ ಅವನುಂಡು ಕರೆ ಇಂಚಣ್ಣು ತೂವರ ಬೈದ ಅತ್ತ ಒಂದು ಕಂಬಳದ ವಿಶೇಷ ವಿಶೇಷತೆ ನರಮಾಣಿ ಕರೆ ತೂವರ ಬರ್ಪಿರತಿ ಅಂದ್ ಎಂಚಂಡು ಕರೆ ಎಡ್ಡೆಂಡ ತೂಕನ್ ಬರ್ಪಿರ ಖಂಡಿತ ಇರ್ಲೇ ಬೈದನ್ನ ವಿಶೇಷ ಅಂದ ಖಂಡಿತ ವಿಶೇಷವು ಎಂಕಲ್ನ ಪ್ರೀತಿದ ಆಹ್ವಾನದ ಮೇರೆಗೆ ಜಪ್ಪಿನ ಮಗರು ಶ್ರೀಧರ್ ಶೆಟ್ರು ಹೊತ್ತದು ವೇದಿಕೆದ ಆಸೀನರಾತಿಯರು ಕಂಬಳದ ಒಂದು ಅಭಿಮಾನದ ಮಿತ್ತು ಎಂಕಲ್ನ ಆಹ್ವಾನದ ಮಿತ್ತು ವೀರವಿಕ್ರಮ ಒಕ್ಕಾಡಿ ಗೋಳಿ ಕೊಡಂಗೆ ಜೋಡುಕರೆ ಕಂಬಳ ಪೂರ್ವಕವಾದ ಸ್ವಾಗತ ಮತ್ತೊಂದಲ್ಲ ವಸಂತ್ ಶೆಟ್ರು ಶಾಲು ಮಲ್ಪೊಂದು ವಿನಂತಿ ಆಯ್ತು ಬರೀಕಿ ಎಡ್ತೂರು ಪಂಗಲ್ಪಾಡಿ ವೇಣೂರು ಪರಮಡ ಪಾದಮನೆ ಅಣ್ಣ ಉಂತಲೆ ನಿಖಲ್ ಒಂಚೂರು ಗಟ್ಟಿ ಮಲ್ತುತ್ತಲೆ ಅಡೆಗೆ ತಾಯಿ ನಡಪ ಒಂದು ಒಪ್ಪನು ಅಡೆ ಗಟ್ಟಿ ಮಲ್ತುತ್ತಲೆ ಅಣ್ಣ ಬಲೆ ಉಂತಲೆ ಬಲೆ ಉಂತಲೆ ಬಲೆ ಅಡೆಗೆ ಉಂತಲೆ ಬತ್ತನ ನಿಗ್ಲೆಗೆ ಓ ಬತ್ತನ ಎಕಡೆ ಬನ್ಯ ಈತು ಬರ್ತು ಬತ್ತಿಜ್ಜಿ ಬತ್ತಿಜಾ ಆಹಾ ಇಡಿಗೇರ್ ಕನತಿನಿ ಎಕಡವು ಇತ್ತೆ ಬಾರಿ ಬೆಚ್ಚೋಡಿ ಪುಂಡಾತ್ನಗರ್ ಅಂದ ಬಯ್ಯದ ದೊಂಬುದ ನಾನು ಬೆತ್ತಲ ಬೆತ್ತಿಜ್ಜರಿ ಅತೆ ಉಪಯುಜ್ಯತೆ ಮುಲ್ಪಲ ಅಂಚನೆ ಉಂಡು ಗಂತದಲ್ಪಲ ಒಂದು ಕರ್ತವ್ಯ ಅಂದಿಪ್ಪುನಗ
ಐಕೆ ದೊಂಬು ಗಾಳಿ ಬರ್ಸತು ವರೆಜಿ ಅತ್ತೆ ಪೊರ್ತುಗು ಸರಿಯಾದ ಮಲ್ಪೋಡು ಜವಾಬ್ದಾರಿ ಮಲ್ಪೋಡು ಕಾಲ ವ್ಯತ್ಯಾಸ ಲೆಕ್ಕ ಮಲ್ಪೋಡು ಒಂದು ಪೂರ ಇಪ್ಪನೇಟ್ ಹತ್ರ ಅಂದೆ ಆರ್ ಕಪ್ಪು ಆಪಿರಿಂದಾರಿ ಮಂಡೆ ತೆಜ್ಜಿ ಪೆಜ್ಜಪ್ಪ ದೇ ಆಪನ ಪುರ ಆತನ ನನ್ನ ಕಪ್ಪು ಹಣ್ಣಲ ಮಳ್ಳೆ ಮರೋಡಿ ಕೆಳಗೆ ಮನೆ ಕೃತ್ಯ ಸಣ್ಣ ಪೂಜಾರನ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಪೂಂಜ ಕುಂಜಾಡಿ ಗಾಡಿ ಮನೆ ಮಾಬಾಲ ಜಿನ್ನಮ್ಮ ಪೂಜಾರನಲ್ಲೂ ವೀರ ಕರೆಟ್ ವಿಕ್ರಮ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತ್ಯ ಸಣ್ಣ ಪೂಜಾರನ 2ನೇ ನಂಬರ್ದ 1291 ಅಣಬಲ ಎಡ್ತೂರು ಪಂಗಲ್ ಪಡಿ ನಮ್ಮ ಚವಣಿರ್ನಿರಲ್ಲ ವೇಣೂರು ಪೆರುಮುಡ ಪಾದ ಮನೆ ರೂಪಾರಟ ಅವಿಟ ಪಾಯಸಿರಲ್ಲ ಎಡ್ತೂರು ಪಂಗಲ್ ಪಡಿ ನಮ್ಮ ಚವಣಿರ್ನಿರಲು ವೀರ ಕರೆಟ್ ವೇಣೂರು ಪೆರುಮುಡ ಪಾದ ಮನೆ ರೂಪಾರಟ ಅವಿಟ ಪಾಯಸಿರ್ನಿರಲು ವಿಕ್ರಮ ಕರೆಟ್ ಹಲೋ ಓ ನಾವೆರ್ದ ಮಲ್ಲ ವಿಭಾಗರು ಇನ್ನಿತ ಕುಟುಡು 11 ಜೊತೆಯಲ್ಲೂ ಕುಟುಡು ಪಾಲ್ ಪಡೆದಿರು ಕರ ನಿರ್ಣಯ ಮಲ್ಪರ್ಲ ಜತೆ ನಿರ್ಣಯ ಮಲ್ಪರೆ ಬೋಳಗುತ್ತು ಸತೀಶ್ ಶೆಟ್ರು ಹೊಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ರು ಪದವು ಅಜ್ಜಿಬೆಟ್ಟು ದೊಂಬೆಮಾರು ಜಯ ಶೆಟ್ರು ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ರನ ಒಂಜಿನ ಬೊಕ್ಕ 2ನೇ ನಂಬರ್ದಾರರ ಪರವಾದ ಸಿದ್ದಕಟ್ಟೆ ಪಡುಮದಗಳು ಪಣಪಿಲ್ ನಂದಟ್ಟು ಯುವರಾಜ್ ಹೆಗ್ಡೇರು ಕಕ್ಕೆ ಬದವ ಪರ್ನಲ್ ಬಾಬು ತನಿಯಪ್ಪ ಗೌಡೇರು ಕೌಡೂರು ಬೀಡ್ತು ಸರ್ ಮಾರಪ್ಪ ಭಂಡಾರರು ಕಿರಣ್ ಮಂಜಿಲ ಹೊಕ್ಕಾಡಿ ರಾಜೇಶ್ ಶೆಟ್ರು ಕೊನರಟ್ಟದಗಳು ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನ ಒಂಜಿನ ಬೊಕ್ಕ 2ನೇ ನಂಬರ್ದಲ್ಲಿನ ಪರವಾದ ಹೊಸಮಾರು ಸೂರ್ಯಶ್ರೀ ತಗಳು 11 ಜೊತೆ ನಾವೆರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರು ಜತೆ ನಿರ್ಣಯ ಮಲ್ಪರ್ಲ ಕರ ನಿರ್ಣಯ ಮಲ್ಪರೆ ದಯದೀದಿ ತಾರೀಕು ಬರೋಡು ಅಣ್ಣ ಲೊರಟ್ಟೋ ಮಹಾಲ್ ತೋಟ ತಕಲ ಸ್ನೇಹ ಗ್ಲಾಸ್ ಅಂಡ್ ಫ್ಲೈವುಡ್ಸ್ ತಕಲ ಅಣ್ಣ ಬಲೆ ನಿಕಲ್ ಕರೆತಲ ಬಲೆ ನೆತ್ತ ಬ್ರೇಕ್ ನಿಕ್ಲೆ ಸಾಲು ಆಯ್ತು ಬ್ರೇಕ್ ಬೊಮ್ಮರ ಬೆಟ್ಟು ಯೋ ಬಂದು ಬರಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ 2ನೇ ನಂಬರ್ದೆಲ್ಲೋ ಹಲೋ ಬರಡು ಒಂಜಿ ನಿಮಿಷ ಉಂಟುಲೆ ಮೂರಂತೂ ನಿರೇಲ್ ಮಲ್ತೊಂದುಲ್ಲೇರು ನಿರೇಲ್ ಎತ್ತ ಇವರು ಬುಡ್ಪು ಬರ್ಚಾ ರತ್ನಾಕರ ಒಂದು ನಿರೇಲ್ ಮಲ್ತೊಂದುಲ್ಲೇರು ಎತ್ತ ಬುಡ್ಪುಣ ಅಂತೂ ಬತ್ತ ಆತನ್ ಒಂಜೇ ನಿಮಿಷನ ನಂದು ಅಣ್ಣ ಉಂತಲ್ಲ ಚೂರು ಉಂತಲ್ಲ ಬಂಡ ಸೆನ್ಸಾರ್ಗೆ ಬಾರಿ ದೊಂಬಂಡಲ ಅಂದ ಅರೆಗಾಣ ಮಲ್ಲಜ್ಜಿ ಆ ಸೆನ್ಸಾರ್ದ ಡಿಜಿಟಲ್ ಬೋರ್ಡ್ ಜಾಸ್ತಿ ದೊಂಬಾಂಡ ಅರೆಡ್ಲ ಜಾಸ್ತಿ ನಮಕ್ಕ ತಾಪತ್ರ ಎಂಚ ಸುದರ್ಶನ್ ನಾಯ್ಕೆರೆ ಒಂದು ಸ್ವಾಗತ ಮಲ್ಪಲ್ಯ ಮಲ್ಪಲೆ ತೊಂದ್ರೆ ಹಲೋ ಓ ಸಾಲ್ ಬಿಡೋಲಿ ಬುಡ್ಪಣ ಓ ಎಂಕಲ್ ಬುಡ್ರಾನೆ ಬರೋದಿಲ್ಲ ನಿಕುಲು ಉಂತರ ಬಂಡಾರತಿ ಉಂತರ ಉಂಟೋಡಿ ನಿಕುಲು ಉಂತರ ಬಂಡಾರತ ಹಲೋ ನಿಕುಲು ಉಂತರ ಬಂಡಾರತ ಉಂಟೋಡು ಎಂಕುಲು ಉಂತುಜ್ಜಾತ ಹೆಜ್ಜಿ ಅಜಿತೇರಿ ಎದುರು ಲೆತ್ತೊಂದೇ ಇತ್ತೇರಿ ಬಲೆ ಬಾರಿ ಒಂಜಿ ಎಡ್ತೂರು ಮಂಗಲ್ಪಾಡಿ ನಮ್ಮ ಜವಣೇರ್ನೇರ್ಲು ವೀರ ಕರೆಟ್ ವೇಣೂರು ಪೆರ್ಮಣ ಪಾದಮನೆ ರುಪಾಟ್ ಅವಿಟ ಪಾಯ್ಸೇರ್ನೇರ್ಲು ವಿಕ್ರಮ ಕರೆಟ್ ವೀರ ಕರೆತ್ತ ಎಡ್ತೂರು ಪಾಂಗಲ್ಪಾಡಿ ನಮ್ಮ ಜವಣೇರ್ನ ವೀರ ಕರೆಟ್ ಬತ್ನ 1284 ಬಾರಿ ಗೌರವಾನ್ವಿತ ವ್ಯಕ್ತಿ ಕಂಬಳದಕಲು ತತ್ತುಂಡ ಐನು ತಿದ್ದದು ಸ್ನೇಹ ಗ್ಲಾಸ್ ಮಾರ್ಗದರ್ಶನ ಕೊಡು ಉದಯ ಪೂಜಾರನ ಮುಂಜಿನ ನಂಬರ್ದಲ್ಲೂ ವೀರ ಕರೆಟ್ ಈ ಸಾಲದ ಬೆಳಕು ಬೊಮ್ಮರ ಬಿಟ್ಟು ಬಂದವಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ 2ನೇ ನಂಬರ್ದಲ್ಲ ಮಾರ್ಗದರ್ಶಕರಾದೀತದು ಜಿಲ್ಲಾ ಸಮಿತಿದ ಒಂದು ಅತ್ಯುತ್ತಮ ಸಲಹೆಗಾರರಾದ ಮಾತೆರೆಗಳ ಸಮಾಧಾನಡೆ ಉತ್ತರ ಕೊರೊಂದು ಬಾರಿಯಾತ್ ಸಮಯ ಕಂಬಳ ಕ್ಷೇತ್ರಡು ತೊಡಗಿಸಿದರು ಕುಡ್ಲ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾದ ಎಂಕಲ್ನ ಆಹ್ವಾನದ ಮೇರೆಗೆ ವೀರವಿಕ್ರಮ ಜೋಡೂರು ಕಂಬಳದ ವೇದಿಕೆಗೆ ಉಪಸ್ಥಿತರಲ್ಲಿರು ಶ್ರೀಯುತ ಅರುಣ್ ಶೆಟ್ಟಿ ಗಂಧಬೆಟ್ಟು ಮೆರೆನು ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಶಾಲ ಪಾಡದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ ಹಲೋ ಪಾಳೆ ಮಾತೇನು ಜೋರ್ ಕೇಳ ಬಾರಿ
ಲೈಟಿಂಗ್ ಮೈಕ ಜೋರ್ ಕೇನೊಂದುಂಡ ಇಜ್ಜಿ ಸರಿ ಇಜ್ಜಿ ಬಿಡೋಲಿ ಅಣ್ಣ ಜನನೇ ಬರಡು ದಾಲ ತೊಂದ್ರೆ ಇಜ್ಜಿ ಕರ್ಪೆ ಜನಾರ್ದನ್ ನಾಯ್ಕರಿ ತರಕ್ಕೆ ಬರಡು ಬರ್ತಾರ ಉಳ್ಳೇರಾ ಉಳ್ಳೇರಾ ಉಳ್ಳೇರು ಬಂಡ ಕುಂದಾಪುರದ ಬೇತೀನಿ ಅಂದ ಪುತ್ತೂರದ ಬೇತೀನಿ ಕುಂದಾಪುರದ ಬಂಡ ಒಳ್ಳೆಯವರ ಅಂದು ಪುತ್ತೂರ್ದ ಬಂಡ ಉಳ್ಳೇರ ಇಲ್ಲಾಡು ಉಳ್ಳೇರ ಅಂದ ಉಳ್ಳೇರ ಒಳ್ಳೆಯವರ ಅಂತ ಒಳ್ಳೆಯರಂತ ಬಣ್ಣ ಸರಿ ಮಾಡ್ಕೊಡು ಆತ ನಿಕ್ಲೆಗಲ್ಪ ಕಂತನಕುಲ್ ತಿಕ್ಕೇರ ನಿಕ್ಲೆಗಲ್ಪ 19 ಕೊರಿಯರತೆ ಅಕುಲ್ ತಿಕ್ಕೇರ ಮೀನಿನ್ ತಂದ ಅವು ಬೆಚ್ಚ ಬೆಚ್ಚ ಕೊಟ್ಟರೆ ಬಂದ್ರು ಅಂಚಾದ ಕೈ ತೊಂದಿಲ್ಲದನ್ನ ಅವು ಇಂಚು ಬರೋದು ಇಜ್ಜೇರು ಮುಲ್ಪ ಒಂಜಿ 2 ದಿನ ಕೇರೊಂದಿಲ್ಲ ಅಕುಲ್ ಮೀನ್ ತಿಕ್ಕೇರ ಅತ್ತ ಬೆಚ್ಚ ಬೆಚ್ಚ ಕೊರ್ಕ ಅಂದ ನಿಗ್ಲಿಗೆ ಕೈ ತೊಂದಿಲ್ಲರಿಗೆ ಹಲೋ ஒரு எலக்ட்ரிஷியன் இத்தரைக்கு ಬರೋಡು ಬೋಡಾ ನಂದು ಬಾರಿ ಕಟ್ಟಾಪು ಅವ್ರು ಕಟ್ಟಾಪಣ ಮೂಲ ಕಟ್ಟಾಪಣ ಓಲ್ ಕಟ್ಟಾಪು ಗೊತ್ತಾಪು ಮೂಲ ಕಟ್ಟಾಪು ಅವ್ಲು ಆಪಡ ಪ್ರಗತಿಪರ ಕೃಷಿಕರಾದ ಕಂಬಳದ ಅಭಿಮಾನಿಯಾದ ವೇಣೂರು ಆಲಡ್ಕದ ಶ್ರೀಧರ್ ಪೂಜಾರ್ಲು ಎಂಗಲ ವೇದಿಕೆಡು ಆಹ್ವಾನದ ಮಿತ್ತ ಬತ್ತ ಉಪಸ್ಥಿತರಿಲ್ಲರು ಅರೆನ ವೀರವಿಕ್ರಮ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಅರೆಗೆ ಜನಾರ್ದನ ಬಂಗೇರ್ ಶಾಲು ಪಾಠದ ಮಾನಾದಿಗೆ ಮಲ್ಪಡು ಅಂಜನೆ ಕಕ್ಕೆ ಪದವಾದ ಚಿದಾನಂದ ರೈಕಲ್ನ ಉಪಸ್ಥಿತಿಯನ್ನು ಗೌರವಿಸಲು ಸಮಿತಿಯ ಸದಸ್ಯರು ಮಾನಾದಿಗೆ ಮಲ್ಪಡು ಪದವಾದ ವೇದಿಕೆ ಉಪಸ್ಥಿತರಿಲ್ಲರು ಅರೆಗಳ ಹೃತ್ಪೂರ್ವಕವಾದ ಸ್ವಾಗತ ಬಯಸೊಂದು ಅರೆಗಳ ಶಾಲದ ಮಾನಾದಿಗೆ ಮಲ್ಪಡೋದು ವಿನಂತಿ ಮಲ್ತೊಂದಲ್ಲ ಬೊಕ್ಕರಿ ಸುರೇಶ್ ಮೈರಲ್ಲೇರು ಅರೆಗಳ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದು ಅರೆಗಳ ಶಾಲು ಪಾಡ್ದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲ್ಲೇ ಬತ್ತೇರಾ ಜನ್ನೇರು ಬತ್ತೇರಾ ಅಣ್ಣ ಬೋಳದ ತಗೊಲ್ಲ ಪಣಪಿಲ್ ನಂದೊಟ್ಟು ತಗೊಲ್ ಬರಡು ಕೌಡೂರು ಬೀಡು ತಗೊಲ್ಲ ಬರಡು ನಾವಿರ್ದ ಮಲ್ಲ ಈ ಭಾಗ ತಗೊಲ್ ಬರಡು ಕೌಡೂರು ಬೀಡು ಬೋಳದ ಗೊತ್ತು ಪಣಪಿಲ್ ಲೊರೆಟೋ ಮಹಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ ನೆಲು ವಿಕ್ರಮ ಕರೆಕ್ಟುಲ್ಲ ಸ್ನೇಹ ಗ್ಲಾಸ್ ಆ್ಯಂಡ್ ಪ್ಲೈವುಡ್ ಸಿದ್ಧಕಟ್ಟೆ ಉದಯ ಪೂಜಾರಿ ಒಂಜಿನ ನಂಬರ್ದಲ್ಲೂ ವೀರ ಕರೆಕ್ಟುಲ್ಲ ಆಯ್ತಾ ಬರೀಕ್ ಬೊಮ್ಮರಬೆಟ್ಟಿ ಯುವ ಬಾಂಧವ್ಯರ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ 2ನೇ ನಂಬರ್ದಲ್ಲೂ ಅದೇ ನಾವಿರ್ದ ಎಲ್ಲೇ ವಿಭಾಗದ ಸಾಲು ಮುಗ್ಗಿಡು ಬಲುದ ಮಲ್ಲ ವಿಭಾಗದ ಅಂಜನ ಬಲುದ ಎಲ್ಲೇ ವಿಭಾಗದ ಎರಡನೇ ಜಮಾಂಟಗಳು ದಯದಿದ್ದು ಗಮನಿಸೋಡು ಕರೆಕ್ಕೆ ಜಪ್ಪರ ತಯಾರಾದ ಬರೋಡು ಅಣ್ಣ ದಯದಿದ್ದು ಬರೋಡು ಮುಪ್ಪ ಜೊತೆ ಸಬ್ ಜೂನಿಯರ್ 36 ಜೊತೆ ನಾವಿರ್ದ ಎಲ್ಯ 11 ಜೊತೆ ನಾವಿರ್ದ ಮಲ್ಲ 77 ಜೊತೆ ಇತರಟ ಜೂನಿಯರ್ದ ವಿಭಾಗದ ಇರ್ಲು ಬಲ್ ನಾವಿರ್ದ ಮಲ್ಲ ವಿಭಾಗ ಸೇರ್ದು ಸ್ಪರ್ಧೆಗೆ ಜೊತೆದ ಸಾಲ ಆತಂಡು ಬಲ್ಲದ ಮಲ್ಲ ಆಗುಲ ಅಂಚನೆ ಬಲ್ಲದ ಇಲ್ಲಕ್ಕೂ ಬರೋಡು ಅಣ್ಣ ರಾಜಯೋಗದಾಗಲೂ ಕೂಡಲೇ ಆ ತಾರೀಕು ಬೋಡು ಅವ್ರು ಮಣಿ ಪೂಜೆ ಅಂಚಾದ ಕೂಡಲೇ ಬೋಡು ಅಣ್ಣ ರಾಜಯೋಗ ಧ್ವನಿವರ್ಧಕದ ವ್ಯವಸ್ಥೆದಾಗಲೂ ಕೂಡಲೇ ಆ ತಾರೀಕು ಬೋಡು ಅವ್ರು ಸುದ್ದಿ ಅಂತೆ ಕುಲ್ದೇರು ಕಥದಾದನ್ ಗೊತ್ತುಜಿ ಉಲ್ಲರ ರಾಜಯೋಗದಾಗಲೂ ರಾಜಯೋಗದ ಉರಿ ಜವಣೆ ಕಟ್ಟಿಂಗ್ ಬ್ಲರ್ 11 ಬೋಡು ಆ ತಾರೀಕು plug
ಕೊಡ್ತಾರೆ. ಲೋರೆಟ್ಟೋ ಮಹಾಲ್ ತೋಟ ಅನಿಲ್ ಅವಿಸ್ ಮ್ಯಾನೇಜರ್ ಸೇರಿನಲ್ಲಿ ವಿಕ್ರಮ ಕರೆಕ್ಟ್. ಸ್ನೇಹ ಗ್ಲಾಸ್ ಅಂಡ್ ಪ್ಲೈವುಡ್ ಸಿದ್ದಕಟ್ಟೆ ಉದಯ ಪೂಜಾರನ ಒಂಜಿ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ಲೋರೆಟ್ಟೋ ಮಹಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ ಸೇರ್ನ ವಿಕ್ರಮ ಕರೆಕ್ಟ್ ಬರ್ತನ 13:41. ನಮ್ಮ ಮೋಕೆದ ಲೆಪ್ಪೋಲೆಗೆ ಮೂಗೊಟ್ಟು ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನೆಲ್ಲೂ ವೀರ ಕರೆಕ್ಟ್. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಅಧ್ಯಕ್ಷರಾಯನ ಸತೀಶ್ ನಾವಡದಲ್ಲಿ ವಿಭಾಗದ ಸ್ವರೂಪ ಸರ್ತಿದ ಕೇಂದ್ರ ಸಾಲದಲ್ಲೂ ಕರೆಕ್ಟ್ ತಯಾರವನ್ನು ಉಪಸ್ಥಿತಿನೇ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಅನಂತಾಡಿ ಗಣೇಶ್ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು ಲಾರೆಗೆ ಕಿರಣ್ ಕುಮಾರ್ ಮಂಜಿಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನಗಳು ಕಂಬಳ ಕ್ಷೇತ್ರದಲ್ಲಿ ಹೊಸ ಸ್ವರೂಪನು ಕೊರ್ನ್ಯಾಕ ಜನ ಜವಣೇರು ಸರ್ಕಾರಿ ಅಧಿಕಾರಿನಗಳು ಮಾಸ್ಟರ್ನಗಳು ಮಾತ್ರ ಸೇರಿದು ಇರ್ಲೇನು ಕಟ್ಟದೆ ಬಾಂಧವ್ಯರ ಪನಪುರ ಸಹಕಾರಿ ಸಂಘದ ನಿರ್ದೇಶಕರಾಯನ ಪ್ರವೀಣ್ ಪಿಂಟು ನಮ್ಮ ಪ್ರೀತಿದ ಲೆಪ್ಪೋಲೆಗೆ ಹೋಗ್ಕೊಂಡು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಅರಿಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಕಕ್ಕೆ ಪದವು ಕಂಬಳ ಸಮಿತಿದ ಜವಾಬ್ದಾರಿ ಸ್ಥಾನಡಿಪ್ಪನ ಸುರೇಶ್ ಮೈರಾ ನಮ್ಮೊಟ್ಟಿಗೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನು ವೀರ ಕರೆಕ್ಟ್. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ನಮ್ಮ ಉಮೇಶ್ ಹಿಂಗಾನಿ ಸಮಿತಿಯ ಗೌರವ ಸಲಹೆಗಾರರು ಶಾಲುಪಾಡ್ದಾರೆ ನಮ್ಮ ಕೇಡು ಎದುಕೊಂಡೊಂದು ಕೇನೊಂದುಲ್ಲೆ. ನಮ್ಮ ಈ ಕಂಬಳಗೆ ಬಾರಿ ಆತೆ ಸಹಕಾರ ಮಲ್ತಿನ ಈ ಕ್ಷೇತ್ರದ ಒಂಜಿ ಬಾರಿ ಆತ ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾದ ವಿನೂತನವಾದ ಕಾರ್ಯನಿರ್ವಹಿಸ ಹೊಂದಿಪ್ಪನ ನಮ್ಮ ರೋಟೇರಿಯನ್ ಪ್ರಭಾಕರ ಪ್ರಭುಗಳು ರೋಟರಿ ಕ್ಲಬ್ ಲೋರೆಟೋ ಹಿಲ್ಸ್ದ ಒಂಜಿ ಸ್ಥಾಪಕ ಕಾರ್ಯದರ್ಶಿ ಬಾರಿಯಾತೆ ಸಮಾಜ ಸೇವಾ ಕೆಲಸ ಮಲ್ತೊಂದಿಪ್ಪನ ಪ್ರಭಾಕರ ಪ್ರಭುಗಳು ನಮ್ಮೊಟ್ಟಿಗಳು ಅರೇನೆ ಅರ್ನ ಉಪಸ್ಥಿತಿನ ಗುರುತಿಸ ಒಂದು ಅರೇನೆ ಈ ಸಮಿತ ಪರವಾದ ಮೋಕೆಡು ಎದುಕೊಂಡೊಂದಿಲ್ಲ ಅರೆಗೆ ರಾಜೇಶ್ ಶೆಟ್ಟಿ ಕೊನೆರಟ್ಟು ಮೇರೆ ಶಾಲಪಾಡ್ದು ಮೋಕೆಡು ಎದುಕೊಂಡೊಂದು ಕೇನೊಂದಿಲ್ಲ. ಅಂಚನೆ ನನ್ನೂರಿ ಬಿನ್ನೆ ನಮ್ಮ ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ನಿರ್ದೇಶಕರಾದ ಬರ್ಯಾತೆ ಕೆಲಸ ಮಲ್ಪನ ದಿನೇಶ್ವರಿ ನಮ್ಮೊಟ್ಟಿಗೆ ಒಳ್ಳೆಯ ಅರೆಲ್ಲ ಎಂಗಳು ಮೋಕೆಡು ಎದುಕೊಂಡು ಅರೆಗೆ ಸಂದೇಶ್ ಶೆಟ್ಟಿ ಪಡುವ ಮೇರೆ ಶಾಲಪಾಡ್ದಾರಿನ ಮೋಕೆಡು ಎದುಕೊಂಡೊಂದು ಕೇನೊಂದಿಲ್ಲ. హలో ఓ కొన్ని 2 నిమిషం ఉంటారా ఉందా మీరు ఎంచిన మల్తొందులేరు అందా ರತ್ನಗಾರ ಎಂಚಿನ ಬಂಡ ನಮ್ಮ ಹೊಸ ಕಾರ್ಯ ಕೆಲಸ ಪ್ರಾರಂಭ ಮಲ್ಪ ನಿರ್ದಿಸಿ ನಮ್ಮೊಟ್ಟಿಗೆ ಇರ್ತದೆ ಮೂಲ ಅಂಚನೆ ಇನ್ನಿತ ಈ ಕೂಟೋಡು ಬಹುಮಾನ ದ ಹೊರಟು ಒಂಜಿ ಅರ್ಧ ಪವಂದ ಬಂಗಾರ ನಮ್ಮ ಸಮಿತಿಗೆ ಕೊರ್ದು ನಮ್ಮೊಟ್ಟಿಗೆ ಪುನಾರಿ ಕಲ್ಲಪಾಪು ಬುಡೋಳಿ ಪ್ರೀತಮ್ ಶೆಟ್ರಿ ಅರಿಲ್ಲ ಎಂಗಳು ಮೋಕೆಡು ಎದುಕೊಂಡೊಂದಿಲ್ಲ ಅರೆಗೆ ನಮ್ಮ ಸಮಿತಿದ ಅಧ್ಯಕ್ಷರು ಕುಟುಂಬ ಸಂದೀಪ್ ಶೆಟ್ಟಿ ಶಾಲೆ ಪಾಡ್ದಾರೆ ಮೋಕೆಡು ಎದುಕೊಂಡೊಂದು ಕೇನೊಂದಿಲ್ಲ. ನಮ್ಮ ಅಧ್ಯಕ್ಷರನ್ನ ಆತ್ಮೀಯ ಮಿತ್ರರು ಅಂಚನೆ ಹೊಸ್ಮಾರ್ದ ಇಂಚರ ಸ್ಟುಡಿಯೋದ ಮಾಲೀಕರು ಸಂತೋಷ್ ಶೆಟ್ರಿ ನಮ್ಮ ಲೆಪ್ಪೋಲೆಗೆ ಹೋಗ್ಕೊಂಡು ನಮ್ಮೊಟ್ಟಿಗೆ ಇನಿ ಉಪಸ್ಥಿತಿ ಉಳ್ಳ ಅರೆಲ್ಲ ಕಂಬಳ ಸಮಿತ ಬರವಾದ ಹಾರ್ದಿಕವಾದ ಸ್ವಾಗತ ಮತ್ತೊಂದು ಅರೆಗೆ ಶಾಲು ಪಾಡ್ದು ಮೊಕೆಡಿ ಎದುಕೊಂಡೊಂದಿಲ್ಲ. ಅಂಚನೆ ಬೋಳ ಬಾಲಕೃಷ್ಣ ಶೆಟ್ಟಿ ಗೌರವ ವೇದಿಕೆ ನಮ್ಮೊಟ್ಟಿಗೆ ಉಳ್ಳೇರಿ ಗೌರವ ಉಪಸ್ಥಿತಿ ಶಾಲೆ ಪಾಡ್ದು ಮೊಕೆಡಿ ರಿಪೇರಿ ಇತ್ತನಾ ನಂದು ನಿಗಲ ಮಲ್ಲ ರಿಪೇರಿ ಅಂಡವು ಕಿಂಜಿ ಮಟ್ಟದ
ಒಂಜಿ ಗಿಚ್ಚಿದ ನೈನ್ ಕಟ್ಟೊಂದುಲ್ಲೆ ರಾತೆ ಒಂಜಿ ಗಿಚ್ಚಿದ ನೈನ್ ಕಟ್ಟೊಂದುಲ್ಲೆ ರಾತೆ ಬೇರೆ ಗಿಚ್ಚಿದ್ದವ್ರು ಕಟ್ಟಿನತ್ತು ಕಟ್ರೆ ಬಾಕಿ ಇತ್ತೇನು ಕಟ್ಟಿನಿ ಅಂದ ಹಲೋ ಓ ಮೊಗಲ ಕಟ್ಟಿದ್ದಾನೆ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷ ಏರ್ನಾ ಬಲ್ಲುದ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲಕಲ ನಾಕಲು ಬರೋಡ್ತಾ ಈತ ಬರ್ತು ಬರೋಡಿತ್ತೆ ನಕಲು ಬತ್ತಿ ಹಿಡ್ದದ ಅನ್ಬಿಡುತ್ತೆ ತದ ಅಲ್ಪಣ್ಣಮ್ಮ ತದ ಅಲ್ಪಣ್ಣಗ ಕಮಲ ಅಲ್ಪಡ್ತೆ ಕಮಲ ಮಲ್ಪೊಡೆ ಬೊಕ ಎರುದ ಅಂತ ಕಮಲ ಅಲ್ಪಡ್ತೆ ಬತ್ತಿ ಗೆಡ್ಡ ಬೊಕ ಕರೆಕ್ಟ್ ಜಪ್ಪಡ್ ಜಾಗುಲು ಬರೋಡೆ ತಕಲು ಹೊತ್ತುಗು ಸರಿಯಾದ ಕರೆಕ್ಟ್ ಜಪ್ಪು ಬೊಕ ಅಕೇರಿದ್ದ ಸಾಲ್ದೇರ್ಲು ಕರೆಕ್ಟ್ ಉಲ್ಲ ಎಕಾಡ್ದ ಬಕ್ಕಲ್ ಎತ್ತು ಪನೊಂದೇ ಉಲ್ಲ ನಮ್ಮ ನಮ್ದು ಕೊಂಬು ಕೇಳೊಂದುಂಡು ಓಲುಂಡು ಬರೋಡತ್ತ ಬರೋಡತ್ತೆ ಬಲ್ಲದ ಇಲ್ಲಿ ಅಂಚನೆ ಬಲ್ಲದ ಬಲ್ಲ ನಡೆಸಿ ಮಾಡ್ರಕಲು ನಾ ಬರ್ದ ಇಲ್ಲಿ ವಿಭಾಗ ಅಕೇರದ ಒಂಜಿ ಸಾಲ್ದಿರ್ಲು ಮಾತ್ರ ಬಾಕಿ ಪುನಃ ಬಲ್ಲುದ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ನಡೆಸಿ ಮಾಡ್ರಕಲ್ ಕಟ್ಟುತ್ತಾ ಇರೋದು ಮಂಜೊಟ್ಟಿಗೆ ಕೂಡಲೇ ಬರೋಡ್ ನಿಕಲು ತಡ ಮಲ್ಪರಜ್ಜಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಹೊಕ್ಕಡಿಕೋಳಿ ಕೊಡಂಗೆ ಬಂಟ್ವಾಳ ತಾಲೂಕು ಒಂದೆತ್ತ ಪ್ರಥಮ ವರ್ಷದ ಈ ಒಂಜಿ ಜೋಡುಕರೆ ಕಂಬಳದ ವೇದಿಕೆಡೆ ಪುನಚಿತ್ನ ಮಾತ ಗಣ್ಯರೇ ಈ ಸಮಿತಿದ ಬೊಮ್ಮರ ಬೆಟ್ಟು ಯುವ ಬಂಧುಗಳು ವೀರ ಕರೆಟ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವೀರ ವಿಕ್ರಮ ಜೋಡುಕರೆ ಕಂಬಳದ ಅಧ್ಯಕ್ಷರ ಆತ್ಮೀಯರಚಿತ್ನ ಸಂದೀಪ್ ಶೆಟ್ರೆ ಕೋಶಾಧಿಕಾರಿಲು ಅಂಚನೆಯನ್ನ ಮಿತ್ರರಂಚಿತ್ನ ರಾಘವೇಂದ್ರ ಭಟ್ರೆ ಶಶಿಧರ್ ಶೆಟ್ರೆ ಹರೀಶ್ ಪ್ರಸಾದ್ ಶೆಟ್ರೆ ಸುರೇಶ್ ಶೆಟ್ರೆ ಮಾತಾ ಗೌರವ ಸಲಹೆಗಾರರೇ ಮಾತಾ ಸಮಿತಿದ ಯಜಮಾನ್ ನಕಲೆ ಆತ್ಮೀಯ ಬಂಧುಲೆ ಇನಿ ಈ ಒಂಜಿ ಬಂಟ್ವಾಳ ತಾಲೂಕದ ಈ ಹೊಕ್ಕಾಡಿಕೋಳದ ಕೊಡಂಗೆ ಪನ್ಪಣ ಈ ಜಾಗೆಡೆ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಬಾರಿ ಪೊರ್ಲದ ಈ ಒಂಜಿ ಕಂಬಳ ಇಂಪ ನಿರ್ಮಾಣ ಆತಂಡು ಈ ಜಾಗ ಬತ್ತ ತೂನಾಗ ಈ ಒಂಜಿ ಬಾರಿ ಪೊರ್ಲುಡು ಈ ಒಂಜಿ ನಿರ್ಮಾಣ ಮಲ್ತದೇರೆ ನಮ್ಮ ಸಮಿತಿದ ಅಧ್ಯಕ್ಷರು ಬೊಕ್ಕ ಪದಾಧಿಕಾರಿನಕ್ಲೆ ಬಾರಿ ಸಂತೋಷ ಒಂದುಂಡು ಈ ಹಳ್ಳಿದ ಈ ಒಂಜಿ ಪ್ರದೇಶಡೆ ಈತ ಪೊರ್ಲುಗು ಕೆಲವೇ ದಿನೊಟ್ಟು ಈತೊಂಜಿ ಪೊರ್ಲದ ಕಂಬಳ ನಿರ್ಮಾಣ ಮಲ್ತದೆ ಮಾತೆರೆಗಳ ಒಂಜಿ ತೂವರ ಅವಕಾಶ ಮಲ್ತು ಕೊಡ್ತೇರೆ ಅಂಚನೆ ಇರುತ್ತ ಯಜಮಾನಕ್ಲೆಲ್ಲ ಭಾಗವಹಿಸವರ ಮಾತಾ ಅವಕಾಶ ಮಲ್ತು ಕೊರ್ನೆ ಚಿತ್ನ ಸಮಿತಿದ ಮಾತಾ ಪದಾಧಿಕಾರಿನಕ್ಲೆಗ್ ಕೃತಜ್ಞತೆಯನ್ನು ಅರ್ಪಿಸದೆ ಈ ಕಂಬಳಡೆ ಹಲವು ಜನ ಸದಸ್ಯರು ಎಂಗ್ಲ ಮಿತ್ರರನಕ್ಲೆ ಒಲ್ಲೆರೆ ಎಂಗ್ಲಡೆ ಕೇಂದ್ರ ಇರ್ಲ ಈ ಕಾರ್ಯಕ್ರಮಕ್ಕೂ ಬರೋಡು ಒಂದು ಪನ್ಯ ಲೆಕ್ಕ ಎನ್ನ ಆತ್ಮೀಯ ಮಿತ್ರ ಉಂತಲೆ ನಡಪ ಹೊರ್ಚಿನಕ್ಕೆ ಉಂತಲೆ ಬರ್ತಾರೆ ಬೊಮ್ಮರ ಬೆಟ್ಟಿ ಯುವ ಬಾಂಧವ್ಯನಲ್ಲೂ ವೀರ ಕರೆಟ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯರ ಅಡ್ಡನ ಮೊದಲು ವಿಕ್ರಮ ಕರೆಟ್ ಈ ಊರದ ದೇವರ ಆಶೀರ್ವಾದ ಈ ಕಂಬಳದ ಮಿತ್ತೆ ಇಪ್ಪಡೆ ಪಡೆದೆ ಮಾತೆರೆಗಳ ಈ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ವೀರ ಕರೆತ್ತ ವೀರ ಕರೆತ್ತ ಬೊಮ್ಮರ ಬೆಟ್ಟಿ ಯುವ ಬಾಂಧವ್ಯರನ್ನ ವೀರ ಕರೆಟ್ ಬತ್ತನ 1272 ಧನ್ಯವಾದ ಕೊರ್ಲಪಾತೆರಡು ಶುಭ ಹಾರೈಕೆ ಮಲ್ತಿನಾರಿಗೆ ಹಣ ಬಲ್ಲುದ ಮಲ್ಲ ವಿಭಾಗದ ಎಲ್ಲ ವಿಭಾಗದ ಎಲ್ಲ ಯಜಮಾನರಾಗಲು ಸುಮಾರು ಪೊರ್ತು ದುಂಬು ಹೆಚ್ಚು ಕಮ್ಮಿ 1.5 ಗಂಟೆ 2 ಗಂಟೆ ಪಂತ ಅತ್ತ ಈ ಸಾಲು ಮುಕ್ಕಿ ಗುಡ್ಲೆ ಬರೋಡನ್ಗಳು ಈ ಪೊರ್ತುಗು ಬರೋಡು ಪಂತಾಣ ಈ ಪೊರ್ತುಡು ಕರೆಕಾಲಿ ದಿಪ್ಪುನ ಪುರ್ಲತ್ತು ಪಾರ್ಯಾತ ಜನ ಕಂಬಳ ಮೂಲತು ಒಂದಿತ್ತಡ್ಲ ಒಂಜಾತ ಜನ ನಮ್ಮ ಕುಡ್ಲ ಚಾನಲ್ದ ಮುಖಾಂತರ ದೇಶ ವಿದೇಶಡ್ತು ಒಂದುಲ್ಲೇರು ಅಕಲ್ ಪುರ ಕಾರಿ ಈ ಕರೆ ಎಂಚಿನಂಡು ಅವನ್ ಕಾಲಿ ತುವಾರೆ ಪುನತ್ ಅಂಚ ನಿಕ್ಲು ಸಾಕಾರ ಕೊರಡು ಬಲ್ಲದ ಮಲ್ಲಕಲ್ ಅಂಚಿನ ಬಲ್ಲದ ಎಲ್ಲಿ ವಿಭಾಗದ ಇರಲಿ ನಕಲು ಬರೋಡನ್ನ ನಮ್ಮ ಮೋಕೆದ ಲೆಪ್ಪೋಲೆಗೆ ಹೋಗೊಟ್ಟುದು ಹಿಂಗಾನಿ ನಂದಗೋಕುಲ ನಿವಾಸಿಯಾದಿತ್ತಿನ ಹಿರಿಯ ಪಶು ಪರಿವೀಕ್ಷಕರಾದಿತ್ತಿನ ಬಾಲಕೃಷ್ಣರು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆ ನಮ್ಮ ಕಂಬಳ ಸಮಿತ ಪರವಾದ ಮೊಕೇಡು ಎದುಕೊಂಡೊಂದುಲ್ಲ ಅರೆಗೆ ಹರೀಶ್ ಹಿಂಗಾನಿ ಮೇರೆ ಶಾಲೆ ಪಾಡ್ದು ಅರೆನೆ ಮೊಕೇಡು ಎದುಕೊಂಡು ಅರ್ನ ಗೌರವ ಉಪಸ್ಥಿತಿ ಎಂಗಳು ಗುರುತಿಸೋದಿಲ್ಲ ಅಂಚನೆ ನಮ್ಮ ಇನ್ನಿತ ಈ ಕಂಬಳ ಕೂಟಡು
ನಮ್ಮ ಆತ್ಮೀಯರು ಮರೋಡಿ ಕೆಳಗಿನ ಮನೆ ಕೃಷ್ಣ ಪೂಜಾರ್ಲು ಎರ್ಲಿನ ಯಜಮಾನ್ರಿ ನಮ್ಮೊಟ್ಟಿಗೆ ಒಳ್ಳೆಯರು ಆರೆಗೆ ಶಾಲೆ ಪಾಡ್ದು ಮೋಕೇಡು ಎದುಕೊ ನೋಡೊಂದು ನಮ್ಮ ಕಂಬಳ ಸಮಿತಿದ ಪದಾಧಿಕಾರಿಲಾಯಿನ ರಾಜೇಶ್ ಶೆಟ್ಟಿ ಕೊನೆರೊಟ್ಟು ಮೇರೆನೆ ವಿನಂತಿ ಮಲ್ತೊಂದುಲ್ಲ ಅರ್ನ ಗೌರವ ಉಪಸ್ಥಿತಿ ನಿಂಗಳು ಗುರುತಿಸೊಂದುಲ್ಲ. ಹಲೋ ಓ ಶ್ರುತ ವರ್ಷದ ಒಕ್ಕಾಡಿಗೋಳಿದ ಕೊಡಂಗಿ ನಡಪಂಚಿನ ವೀರ ವಿಕ್ರಮ ಜೋಡ್ಕರೆ ಕಂಬಳ ಕೂತಡು ಕೊಡಂಗೆ ಕಂಬಳ ಸಮಿತಿಗೆ ದ ಪರವಾದ ಒಂಜಿ ಈ ಕಂಬಳ ಕರೆ ನಿರ್ಮಾಣ ಆಡುಂದಂಡ ನಮ್ಮೊಟ್ಟಿಗೆ ಭಾರಿ ಆತ ಸಹಕಾರ ಮಲ್ತಿನ ನಾವಿರ್ದ ಮಲ್ಲ ವಿಭಾಗದ ಸುರುತು ಸರ್ತಿದ ಸಾಲು ಎಂಚ ಐಂಜ ತೆರಲೆಗೆ ಒತ್ತೆ ಆಜ್ಯ ತೆರಲೆಗೆ ಮೂಜಿ ಸಾಲು ಒತ್ತೆ ಏರೆಗೆ ಕಕ್ಕಿಮಲ ಬರಿಂಗಾಲ ಬಾಬು ತನಿಪ ಗೌಡ್ರಿಗೆ ಕೌಡೂರು ಬಿಟ್ಟು ತುಷಾರ್ ಮಾರಪ ಭಂಡಾರಿಗೆ ಸಿದ್ದಗಟ್ಟ ಪಡಮೋಸಮನ ಸರೋಜಿನಿ ಸಂಜೀವ್ ಶೆಟ್ಟರ ವಜನ ನಂಬರ್ದರ್ಲೆಗೆ ಉಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ಟರಿಗೆ ಉಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ 10ನೇ ನಂಬರ್ದರ್ಲೆಗೆ ಸಾಲು ಎಂಚ ಉಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ ವಜನ ನಂಬರ್ದರ್ಲೆಗ್ಲ ಪದವು ಅಜ್ಜಿ ಬೆಟ್ಟು ದಮ್ಮೆದಾರು ಜಯ ಶೆಟ್ಟರೆಗ್ಲ ವೀರಕ್ಕರೆ ಒಸ್ಮಾರು ಏಗ ವಿಕ್ರಮಕರ ಪದವು ಅಜ್ಜಿ ಬೆಟ್ಟುಗು ಪಣಪಿಲ್ಲಂದೊಟ್ಟು ಯುವರಾಜ್ ಹೆಗ್ಡರ್ಗಳ ಕಿರಣ್ ಮಂಜಿಲ ಒಕ್ಕಾಡಿ ರಾಜೇಶ್ ಶೆಟ್ಟಿ ಕೊನರಟುದಾಗಲಿಲ್ಲ ವೀರಕ್ಕರೆ ಪಣಪಿಲ್ಲಂದೊಟ್ಟು ವಿಕ್ರಮಕರ ಕಿರಣ್ ಮಂಜಿಲಗೆ ಸಿದ್ದಗಟ್ಟ ಪಡಮೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ 10ನೇ ನಂಬರ್ದರ್ಲಿಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಇರ್ಲಿಲ್ಲ ವೀರಕ್ಕರೆ ಬೋಳದ ಗುತ್ತುಗು ವಿಕ್ರಮಕರ ಸಿದ್ದಗಟ್ಟ ಪಡುಮಗ ಸಾಲ್ದ ಆಜಿ ಜೊತೆ ಇರ್ಲಿನಾಗಲಿಲ್ಲ ನಿಗಳಿಗೆ ತಿಕ್ಕದನ ಕರೆಕ್ಟ್ ಗಿಡಪುವರ ಕೂಡ್ಲೆ ಆ ತರಕ್ಕೆ ನಿಗಿಲಿಂಗಿನ ಕರೆಕ್ಟ್ ಗಿಡ ಒಂದು ಬರೋಡು ಅಂದ ಬಲ್ಲುದ ಇಲ್ಲ ಬಲ್ಲದ ಮಲ್ಲಿರನಾಗ್ಲಿ ಕಟ್ಟದ ಯಾರತ್ನಾಗ್ಲಿ ಬಲಣ್ಣ ಸುರೇಶ್ ಪಾತಿರ್ಲಿ ತುಗಣ ಬಲ್ಲುದ ಮಲ್ಲ ಬಲ್ಲುದ ಇಲ್ಲಿ ಇರ್ಲು ಕಟ್ಟದ ತಯಾರಾತ್ನಾಗ್ಲಿ ಬಲೆಗೆ ಈ ಪೊರ್ತುಡು ಬಲ್ಲುದೇರು ಗರಿಕೆ ಜತ್ತನ ಪುರ್ಲು ದುಂಬರಪ್ಪನ ಈ ಪೊರ್ತುಡು ಬಲ್ಲುದೇರ್ಲು ಕರೆಗೆ ಜಪ್ಪನ ಕ್ಷಣಟ್ ನಮಲ್ಲ ಬಲ್ಲುದೇ ಇಲ್ಲೇ ಬಲ್ಲುದ ಮಲ್ಯರನಲ್ಲಿ ಕಟ್ಟದ ತಯಾರಾತ್ನಾಗ್ಲಿ ಬಲೆ ನಮ್ಮ ಕುಡ್ಲಡ ನೇರ ಪ್ರಸಾರ ಅವನುಂಡು ಬಲ್ಲುದ ಮಲ್ಲ ಬಲ್ಲುದೇ ಇಲ್ಲಿ ಕರೆಗೆ ಚಪ್ಪನ ಪುರ್ತುಗು ಸರಿಯಾದ ನಿಗಲಿ ಕರೆಗೆ ಚಪ್ಪರ ಬರಡು ಬ್ಯಾಂಡ್ದಾಗ್ಲಿ ಉಲ್ಪಲ್ಲರಣ್ಣ ಬ್ಯಾಂಡ್ದಾಗ್ಲಿ ಉಲ್ಲರ ಬ್ಯಾಂಡ್ದಾಗ್ಲಿ ಚಾಪರ ಬರ್ತಾರೆ ಬಲೆ ಬತ್ತನಗ್ಲಿ ಪೊರ್ಲುದ ಶುಚಿ ರುಚಿಯಾಯಿನ ಕ್ಯಾಂಟೀನ್ ವ್ಯವಸ್ಥೆ ಉಂಡು ಬಾರಿ ಆತರ್ಷ ಮಟ್ಟ ಈ ಒಂಜಿ ಗುಡ್ಡದ ಜಾಗಡ್ಲ ನಿತ್ಯ ನಿರಂತರ ಒಕ್ಕಾಡಿ ಗೋಲಿಡ್ ಕಂಬಳ ನಡಪುಡು ಬನ್ನಂಚಿನ ಒಂಜಿ ಇರಾದಿನ ದಿವೊಂದು ಹೊಸತಾದ ಕರೆ ನಿರ್ಮಾಣ ಮಲ್ತದೆ ಪೂರ್ವದ ಮಾತಾ ಜಬಣರ್ನ ಶ್ರಮದಾನಡು ಬಾರಿ ಒಂಜಿ ಪುರ್ಲುದ ಕರೆ ನಿರ್ಮಾಣ ಆತಂದೆ ಬಹುಶಃ ವಾ ಪುರ್ತುಳ್ಳ ಸೋನೋಡ್ಲ ಇರುಗಿಡ ಪುಣಂಚಿನ ಅವಕಾಶ ಉಂಡು ಈ ಭಾಗದ ಜವಣರಿಗೆ ನನಾತ್ ಪ್ರೇರಣೆ ಕೊರಡು ಬಂಟ್ವಾಳ ನಮ್ಮ ಈ ಹೊಸ ಕಂಬಳದ ಕರೆತ್ತ ನೀರ್ದ ಟಾಂಕಿದ ಬರಿಟ್ ಸುಮಾರು 1,000 ಸ್ಕ್ವೇರ್ ಫೀಟ್ ಅಗೆಲದ ಒಂಜಿ ಜಾಗೆಗೆ ಒಂಜಿ ಇಂಟರ್ಲಾಕ್ದ ವ್ಯವಸ್ಥೆ ಮಲ್ತಿನಾರು ಆಯ್ತಾ ಬೇಲೆನ್ ಸಮೇತ ನಮಕ್ ಫ್ರೀ ಆದ ಮಲ್ತು ಕೊಡ್ತೇವೆ ನಮ್ಮ ಮಹಾವೀರ ಜೈನರು ಇದನ್ನೇ ನಮ್ಮ ಈ ಕಂಬಳದ ವೇದಿಕೆ ಉಳ್ಳರು ಅರೇನೆ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಾರಿಗೆ ಗೌರವದ ಶಾಲೆನ ಪಾಡೋದೊಂದು ನಮ್ಮ ಅಧ್ಯಕ್ಷ ಸಂದೀಪ್ ಶೆಟ್ಟಿ ದಯಪಂಡ ಆರೊಂಜಿ ನಮ್ಮ ಕಂಬಳಗೆ ಕೊರ್ನ್ಯ ಸೇವೆ ನೆಂಕುಲು ಗುರುತಿಸ ಒಂದುಲ್ಲ ನಡ್ಯೋಡಿ ಗೊತ್ತು ಮಹಾವೀರ ಜೈನ್ರಿ ಎಂಕುಲು ಆರ್ಡ ಕೇಂಜಿಂದ ಆರೇ ಬತ್ತದ ಮೂಲೊಂಜಿ ವ್ಯವಸ್ಥೆ ತೂದು ನೆಕ್ಕೊಂಜಿ ಬರಿಕೆ ಇಂಟರ್ಲಾಕ್ ಪಾಡಿನ ಭಾರಿ ಶೋಕ ಹಾಪುಂಡು ಒಂದು ಪಂಡದು ಆರ್ನ ಸ್ವಯ ಇಚ್ಛೆಡು ಆರೊಂಜಿ ನಮ್ಮ ಕಂಬಳಕ್ಕೆ ಸೇವೆ ಕೊಡ್ತೀರಿ ಆರಿಗೆ ಜೋರಾಯಿನ ತಾಟಿದ ಮೂಲ ಕಾರಣ ಆ ಸೇವೆಯನ್ನು ಗೌರವಿಸೋಡೊಂದು ಮಾತಾಡಲು ವಿನಂತಿ ಮಲ್ತೊಂದುಲ್ಲ ಬಲ್ಲುದೇ ಬಲ್ಲದ ಮಲ್ಲರನಾಗ್ಲಿ ಕಟ್ಟದ ತಯಾರಾತ್ನಾಗ್ಲಿ ಬಲೆ ಆರಂಭೋಡಿದ ಯುವ ನಾಯಕೆ ಬರಿಯಾತಿ ಜನಕಲ್ನ ಸಂಪರ್ಕ ಆಯ್ತೊಂದು ಸಮಾಜ ಸೇವೆ ಕೆಲಸ ಮಲ್ಪೊಂದಿತ್ತಿನ ಸುದರ್ಶನ್ ಮಂಜಿಲಾ ನಮ್ಮೊಟ್ಟಿಗುಳ್ಳೇರಿ
ಅರ್ನ ಗೌರವ ಉಪಸ್ಥಿತಿని ಎಂಕುಲು ಗುರುತಿಸವಂದುಲ್ಲ ಅರೆಗೆ ಸುಧೀಂದ್ರ ಶೆಟ್ಟಿ ಕಲಾಯಿದಡ್ಡ ಶಾಲ್ಪಾಡ್ದಾರೇನೆ ಮೊಕಿಡ್ ಎದುಕೊಂಡೊಂದು ಕೇನೊಂದುಲ್ಲ. ಆರಂಬೋಡಿ ಕುಂಜಾಡಿ ಗೊತ್ತು ಜಯ ಶೆಟ್ಟಿ ನಮ್ಮ ಮೊಕೆದ ಲೆಪ್ಪೋಲೆಗೆ ಹೋಗೊಂದು ನಮ್ಮೊಟ್ಟಿಗೆ ಇನಿ ಉಲ್ಲೆರಾರ್ನ ಗೌರವ ಉಪಸ್ಥಿತಿನೇ ಗುರುತಿಸವಂದುಲ್ಲ ಅರೆಗೆ ಕಂಬಳ ಸಮಿತಿದ ಉಮೇಶ್ ಹಿಂಗಾನಿ ಮೇರೆ ಶಾಲು ಪಾಡ್ದೆ ಹಾಕ್ಲೇನೆ ಅರೆನು ಮೋಕೆಡೆ ಎದುಕೊಂಡೊಂದು ಕೇನೊಂದು ಬಲ್ಲುದು ಇಲ್ಲೇ ಬಲ್ಲದು ಮಾಡಲ್ಲ ಬರ್ಪಾರ ಎಲ್ಲಿ ಹಿಡಿದ ವ್ಯವಸ್ಥೆ ಪಲ್ತೊಂದುಲ್ಲೇರು ನೇರ ಪ್ರಸಾರದ ವ್ಯವಸ್ಥೆ ಉಂಡು ಕಂಬಳಗೆ ಹೊಸತಾದ ನಮ್ಮೊಟ್ಟಿಗೆ ವೇದಿಕೆ ಪುನಃ ಪ್ರಭಾಕರ ಪ್ರಭುಗಳು ಪಾತೆರದ ಭೀಷ್ಮೆ ಎಂದು ಬನ್ಪ ಒಂಜಿ ಸಿದ್ದಕಟ್ಟೆ ಪರಿಸರಡು ಪಾಪದಕ್ಕಲ್ಲ ಒಂಜಿ ಓವೇ ಬೇಲೆ ತಿಂದಂಡ ಅಕ್ಲೇನೆ ತಾಲೂಕು ಆಫೀಸ್ ಆದಿಪ್ಪು DC ಆಫೀಸ್ ಆದಿಪ್ಪು ಅತ್ತಿಂದಂಡ ಬೆಂಗಳೂರದ ವಿಧಾನಸೌಧಗಾದಿಪ್ಪು ಲೆತೊಂದು ಬೋದು ಅಕ್ಲ ಬೇಲೆನೆ ಒವೇ ಒಂಜಿ ಫಲಾಪೇಕ್ಷೆ ಇಜ್ಜಂದೆ ಮಲ್ತು ಕೊರ್ಪಿನ ಪ್ರಭಾಕರ ಪ್ರಭುಗಳು ತಾಲೂಕ್ ಪಂಚಾಯತಿದ ಒಂಜಿ ಮಾಜಿ ಸದಸ್ಯರಾದಿತ್ತೊಂದು ಪ್ರಸ್ತುತ ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾದಿತ್ತದೆ ವಿನೂತನ ರೀತಿಡ್ ಕೆಲಸ ಮಲ್ತೊಂದು ಸಂಘದ ಪುದರ್ನೆ ಮಿತ್ತರ್ಮಿಗ ಕೊನೆಯಿನ ಪ್ರಭಾಕರ ಪ್ರಭುಗಳು ನಮ್ಮೊಟ್ಟಿಗೆ ಆರು ನಮ್ಮನ್ನು ಉದ್ದೇಶಿಸಾದ ರೆಡ್ಡು ಪಾತೆರ ಶುಭ ಹಾರೈಕೆದ ರೆಡ್ಡು ಪಾತೆರೊಂದು ಕೇನೊಂದುಲ್ಲೆ. ವೀರ ವಿಕ್ರಮ ಜೋಡುಕೆರೆ ಬಯಲು ಕಮಲ ಒಕ್ಕಾಡಿಗೋಳಿ ಕೊಡಂಗೆ ಇವೊಂಜಿ ಪ್ರಥಮ ವರ್ಷದ ಕಂಬಳ ಕೂಟುಡು ನಮ್ಮ ಮಾತ ಸೇರೊಂದ ಇವೊಂಜಿ ಕಂಬಳ ಕೂಟ ಬೊಲ್ಪುಗು ಅಣ್ಣ ಇನ್ನು ಮಿತ್ ಬಾಡ್ರ ಬಿಜಾಡೆ ಶ್ರೀ ಪೂಂಜ ಪಂಚದುರ್ಗ ಪರಮೇಶ್ವರನ ಎಲ್ಲಿಡ್ಯಾವು ಅಮ್ಮನ ಆಶೀರ್ವಾದ ಮಿತ್ತಿಗೆ ಕೂಟ ಉದಿಪನ ತೋಜಾ ಇದ ಸಭಾ ಕಾರ್ಯಕ್ರಮ ಮಾತ ಸೇರೊಂದ ಇವೊಂಜಿ ಒಕ್ಕಾಡಿಗೋಳಿ ಪನ್ಪುನ ಕಂಬಳದ ಸುದ್ದಿ ಇನಿತ ದಿನೊಟ್ಟು ರಾಜ್ಯ ವ್ಯಾಪ್ತಿ ಜಿಲ್ಲಾ ವ್ಯಾಪ್ತಿ ಮಾತ ಜನಕ್ಲಿಡ ಜನಮಾನಸಡಿ ವಾರ್ಯಾತ ನೆನಪಾಪನ ಸಂಗತಿ ನಮಕ್ ಮಾತೆರೆಗಳ ಗೊತ್ತುಂಡು ವೀರ ವಿಕ್ರಮ ಒಕ್ಕಾಡಿಗೋಳಿ ಕಂಬಳ ಈ ಸತ್ಯದ ದಿನೊಟ್ಟು ಒಂಜಿ ಗ್ರಾಮಡು ರಡ್ಡು ಕೋಡು ಈ ಕಂಬಳ ಆವೊಂದುಂಡು ಈ ಒಂಜಿ ಕಂಬಳ ಕೂಟನು ಪ್ರಾರಂಭ ಮಂತದೆ ಕರಣ ಕೆಲವು ತಿಂಗಳು ಈ ಊರ್ದ ಮಾತ ಕಾರ್ಯಕರ್ತ ಬಂಧುರು ಸಮಾನ ಮನಸ್ಕೆರೆ ಈ ಊರ್ದ ಹಿರಿಯಕಳು ಕಂಬಳ ಅಭಿಮಾನಿಲು ಮಾತ ಜನಗಳನ್ನ ಸೇರೊಂದು ಈ ಕಂಬಳ ಕೂಟನು ಒಂದು ಯಶಸ್ವಿದತ್ತ ಕೊನೆಯರೆ ನೇತೃತ್ವ ವಹಿಸಿನಂಚಿನ ಈ ಕಂಬಳ ಕೂಟದ ಅಧ್ಯಕ್ಷರು ಆತ್ಮೀಯ ಸ್ನೇಹಿತರಾಯನ ಸಂದೀಪ್ ಶೆಟ್ರೆ ಈ ಕಂಬಳ ಕೂಟದ ಒಟ್ಟೊಟ್ಟಿಗೆ ಇದ್ದದೆ ಕಾರ್ಯಕ್ರಮಕ್ಕೆ ಯಶಸ್ವಿ ಕಾರಣಕರ್ತರಾದರು ಗೌರವ ಅಧ್ಯಕ್ಷರನಗಳು ಈ ಕಂಬಳ ಕೂಟರು ಕೋಶಾಧಿಕಾರಿ ಇತ್ತಿನಂಚಿನ ರಾಘವೇಂದ್ರ ಭಟ್ರೆ ಪ್ರಧಾನ ಕಾರ್ಯದರ್ಶಿಯಾದ ರಾತ್ರ ಪಗೆರೆ ಈ ಕಂಬಳ ಕೂಟನು ಯಶಸ್ವಿ ಮಲ್ಪಡು ಪಂಪುನಂಚಿನ ಧ್ಯೇಯ ಉದ್ದೇಶ ಒಂದು ಕೆಲಸ ಕಾರ್ಯ ಮಂತ್ರಿನಂಚಿನ ಶಶಿಧರ್ ಶೆಟ್ರೆ ಈ ಕಂಬಳ ಕೂಟನು ಸಂಘಟನೆ ಮಂತದೆ ಈ ಪೊರ್ತುಗು ಇಂಚಿನ ಯಶಸ್ವಿ ಕಾರ್ಯಕ್ರಮ ಆವಡ ಪಂಪುನಂಚಿನ ನೆಲಟ್ಟಿ ಕೆಲಸ ಮಂತ್ರಿನಂಚಿನ ಹರಿಪ್ರಸಾದ್ ಶೆಟ್ರೆ ಸುರೇಶ್ ಶೆಟ್ಟಿ ಕುತ್ಲೋಡ್ರಿ ಅಂಚನೆ ಗೌರವ ಸಲಹೆಗಾರಂಚಿನ ಆತ್ಮೀಯರಿ ಕಂಬಳ ಕೂಟನು ಮಂತದೆ ಅನುಭವ ಇತ್ತಿನಂಚಿನ ಸುರೇಶ್ ಶೆಟ್ರೆ ಸಂದೇಶ್ ಶೆಟ್ರೆ ಕಿರಣ್ ಕುಮಾರ್ ಮಂಜುಲರೆ ಚಂದ್ರಶೇಖರ್ ಕೊಡಂಗೆ ವಸಂತ್ ಶೆಟ್ಟಿ ಕೇದಗೆ ಉಮೇಶ್ ಶೆಟ್ಟಿ ಕೊಂಡನಬೆಟ್ಟು ರಾಜೇಶ್ ಶೆಟ್ರೆ ಸುಧಾಕರ್ ಚೌಟ್ರೆ ಜನಾರ್ದನ್ ಬಂಗೇರ್ರೆ
ಬಾಬುರಾಜೇಂದ್ರ ಶೆಟ್ಟಿ ಉಮೇಶ್ ಸಿಂಗಾಣಿ ಬಿ ಶಿವಾನಂದ ರೈಕುಲೆ ಅಂಚನೆ ಈ ಕಮಲಕೂಟದ ಮಾತ ಪದಾಧಿಕಾರಿ ನಕುಲೆ ಸದಸ್ಯ ಮಿತ್ರರ ನಕುಲೆ ಕಮಲ ಅಭಿಮಾನ ನಕುಲೆ ಕಮಲಕೂಟದ ಬತ್ತದ ಪಾಲು ಪಡೆತಿನಂಚಿನ ಕಮಲದ ಎರುಕುಲ್ನ ಯಜಮಾನ ನಕುಲೆ ಮಾತ ತೀರ್ಪುಗಾರ ನಕುಲೆ ಈ ಕಮಲಕೂಟಕ್ಕೂ ಸಂಬಂಧಪಟ್ಟ ಮಾತ ಪದಾಧಿಕಾರಿ ಬಂದುಲೆ ಇನಿ ಓ ಒಂಜಿ ಕಾರ್ಯಕ್ರಮ ಓಡು ಆವಡು ಪನ್ಪುನಂಚಿನ ವಿಚಾರ ಅವು ದೈವ ಚಿತ್ತೆಗೆ ಬಿಡ್ತು ನಾನು ಬಂದು ನಮ್ಮ ಹಿರಿಯಾಕರು ಪನ್ಪ ನಮ್ಮ ಓವು ಕಾರ್ಯಕ್ರಮ ಆವಡು ಅವು ಧಾರ್ಮಿಕ ಕಾರ್ಯಕ್ರಮ ಆವಡು ಅವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆವಡು ಇಂಚಿನ ಜಾನಪದ ಶೈಲಿದ ಕಮಲ ಕ್ರೀಡೆ ಆವಡು ಅವು ಓಲು ಆವಡು ಒಲ್ಪ ಆವಡು ಎಂಚ ಆವಡು ಪನ್ಪುನಂಚಿನ ನಮ್ಮ ಮನುಷ್ಯ ಮಾತ್ರ ಆಕೆ ಪಿರವುದು ಶಕ್ತಿ ಮಾತ್ರ ನಮ್ಮ ಬಾಹ್ಯ ಶಕ್ತಿವಾದ ಕೆಲಸ ಮಲ್ಪೋಲಿ ಅಣ್ಣ ಕೋಡಿ ಎತ್ತವನು ಏರು ಬಂಡ ಆ ಈ ಊರ್ದ ದೈವ ದೇವರು ನಮ್ಮೊಂದು ಮತ್ತಿನ ದಿನಾಕರು ಇನಿ ನಮ್ಮ ಭಾರಿ ಆತೆ ಉಗಾರ್ಪೇನು ಪಡೆಯೋಡು ದಾಯಿ ಬಂಡ ಈ ಒಂಜಿ ಕಮಲ ಕೂಟ ಮೂಲ ಯಶಸ್ವಿ ಆವಡೊಂದಾಂಡ ನಮಕ್ಕೆ ಸ್ಥಳದಾನಿ ಅದು ಕೊಡ್ತೀರಿ ಓಬಾಯಿ ಪೂಜಾರಿ ಅಂಚನೆ ಜೋಕುಲು ಕೊಡಂಗೆ ಅಂಚನೆ ಕೊರಗ ಪೂಜಾರಿ ಮತ್ತು ಅಂಚನೆ ಜೋಕುಲು ಕೊಡಂಗೆ ನಮ್ಮ ಮುಕ್ಲೇನು ಭಾರಿ ಆತು ನೆನಪು ಮಲ್ಪಡು ದಾಯಿ ಬಂಡ ಕಮಲ ಕೂಟ ಈ ಒಂಜಿ ಪ್ರದೇಶೋಡು ಆವೋಡು ವಾ ಕಮಲ ಅಭಿಮಾನಗಳ ನಿರಾಶರಾವರ ಬಲ್ಲಿ ಕಮಲ ಉಂತುಣಿಗೆ ಪನ್ಪುರ ಸಂದರ್ಭಡು ಕಮಲ ಉಂತರ ಬಲ್ಲಿ ಓಲಾನ ಒಂಜಿ ಕೊಟ್ಟು ಕಮಲ ಆವಡು ಜಾಗ ಎಂಕ್ಲು ಕೊರ್ಪ ಪನ್ಪುರ ಒಂಜಿ ಪಾತರ ದುಮ್ಮು ದಿವಂದು ದುಂಬತ್ತಿನಂಚಿನ ಈ ಕೊಡಂಗೆ ಉಭಯ ಪೂಜಾರಿ ಕುಟುಂಬ ಅಂಚನೆ ನಮ್ಮ ಕೊರಗ ಪೂಜಾರಿ ಕುಟುಂಬದಗಳಿಗೆ ಏನು ವೈಯಕ್ತಿಕವಾದ ಧನ್ಯವಾದ ಸಲ್ಲಿಸೋದಿಲ್ಲ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಇನ್ನು ನಿಖಿಲ ವಿನಂತಿ ಮಲ್ಪುಣ ದಾನ ಬಂಡ ಇನ್ನಿಂಚಿನ ಒಂಜಿ ಪೂಂಜ ಅಪ್ಪೆನ ಆಶೀರ್ವಾದಡು ಪೂಂಜ ಅಪ್ಪೆನ ಒಂಜಿ ಒಪ್ಪಿಗೆದ ಮಿತ್ತೆ ಮಾತ ದೈವ ದೇವರನ್ನ ಒಪ್ಪಿಗೆದ ಮಿತ್ತಿ ಹಿರಿಯಕಲ್ನ ಆಶೀರ್ವಾದದ ಮಿತ್ತಿ ಹಿರಿಯಕಲ್ನ ಒಪ್ಪಿಗೆದ ಮಿತ್ತಿ ನಡಪಣಂಚಿನ ಈ ಕಮಲ ನಡ ದುಮ್ಮುಗಳ ಅವು ವಿಘ್ನ ಇಜ್ಜಂದೆ ಓವುಲ ತೊಂದರೆ ಇಜ್ಜಂದೆ ಸೂರ್ಯ ಚಂದ್ರ ಇಪ್ಪಣ ಮಿಟ್ಟ ಈ ಕಮಲ ನಡಪಡು ಈ ಕಮಲ ಸೂರ್ಯ ಚಂದ್ರ ಮಿಟ್ಟ ನಡೆದದೆ 100 ವರ್ಷ ಕಮಲ ಆಪನ ಸಂದರ್ಭಡ್ಲ ಕೊಡಂಗದೆ ಈ ಓಬಾಯ ಪೂಜಾರಿ ಕೊರಗ ಪೂಜಾರಿ ನಕುಲು ಸ್ಥಳದಾನಿ ಮಂತ್ರಿನಟ್ಟಿ ಕಮಲ ಪ್ರಾರಂಭ ಆತರ ಮನ್ಪನ ಪುದರಣಿ 40 ವರ್ಷ ಈ ನಿಕುಲು ನೆನ್ನು ಹೊರಪೋಡು ಮನ್ಪನ ಪಾತ್ರವನ್ನ ಈ ಕಮಲ ಕೂಟರು ಇನಿ ಅತಿಥಿಯಾದ ನಿಖಿಲ ವಿನಂತಿ ಮಂತೊಂದುಲ್ಲೆ ದಿವಂಗತ ರುಕ್ಮಯ ಪೂಜಾರಿನ ಜೋಕುಲು ರೋಬಾಯ್ ಪೂಜಾರಿ ಕೊಡಂಗೆ ಅಂಚನೆ ಕೊರಗ ಪೂಜಾರಿ ಕೊಡಂಗೆ ದಯಬಂಡ ಈ ಒಂಜಿ ಕೂಟ ಆವಡಂದ್ರೆ ಅಕ್ಕಲ ಕೊಡುಗೆಲ್ಲ ಭಾರಿ ಭಾರಿ ಆತ ಎತ್ತುಂಡು ಅಂಚನೆ ಈ ಊರ್ದ ಮಾತ ಜವನಿರ್ಲ ಕಾರ್ಯಕರ್ತರ್ಲ ಕಮಲ ಕೂಟ ಯಶಸ್ವಿ ಆವಡು ಅಪ್ಪೆನ ಪುದರಡು ಅಪ್ಪೆನ ದೇವರ ಆಶೀರ್ವಾದ ನಡಪಂಜ ಈ ಕಮಲ ಯಶಸ್ವಿ ಆಡ ಇಷ್ಟಿಡಿ ಎಡ್ಡೆ ಕೆಲಸ ಕಾರ್ಯ ಮಂತಿದ್ರು ದಾದನ ಒಂಜಿ ಅಚಾತುರ್ಯಡು ಇನಿ ಒಂಜೇ ದಿನೋಟು ರಡ್ಡೆ ಕಮಲ ಆತನು ನಮಗೆ ಮಾತರೆಗಳ ಬೇಜಾರುಂಡು ಅಣ್ಣ ರಡ್ಡೆ ಕಮಲ ಆಪುನಟ್ಟು ಸಂತೋಷಲ ಉಂಡು ಯಾನು ಏಪಲ ಎಂಕಲ ಸ್ನೇಹಿತರಗಳ ಬಂತೆ ನೀವು ದಾಲ ಗಡಬಿಡಿ ಮಲ್ಪುನ ಬರ್ಚಿ ಕೆಲವು ಜನ ಎಷ್ಟೋ ಜನ ರಡ್ಡೆ ಕಮಲ ಆಪನ್ಗೆ ಒಂಜಿ ಊರು ರಡ್ಡೆ ಕಮಲ ಆಪನ್ಗೆ ಮಲ್ಪುನ ಜನ ಭಾರಿ ಆತ ಒಂಜಿ ಬೇಜಾರಡು ದಿಕ್ಕದ ತಿಲಕ ಬಂತೀರಿ ಯಾನ್ ಎಕಡೆ ಒಕ್ಕಡದ ಗೋಲಿ ಕಮಲಡ್ಲ ಎನ್ನ ವೈಯಕ್ತಿಕ ಸಲಹೆಯನ್ನು ಬಂಡೆ ಯಾನ್ ಪನ್ಪೆ ಒಂಜಿ ರಡ್ಡೆ ಕಮಲ ಆಯ್ ಕೂಡ್ಲೆ ಒಂಜಿ ಇಲ್ಲದ ಗೋಡೆ ಜಾರಿಜಿ ಬಾಣ ತೀರ್ಥ ಬೂರುಜಿ ದನ ಭೂಗಂಪ ಆಪುಜಿ ಅಣ್ಣ ರಡ್ಡೆ ಕಮಲ ರಡ್ಡೆ ದಿನೊಟ್ಟು ಆವಡು ಬೆದ ದಿನಾಂಕ ಆವಡು ಮನ್ಪಂಚಿನ ಒಂಜಿ ಇಚ್ಛೆ ನಮಗ್ ಮಾತಾಡಗಳ ಇತ್ತು ಆ ಇಚ್ಛೆದ ಪ್ರಕಾರ ಬೆದ ಸಂದರ್ಭಡ್ಲ ಬರ್ಯಾತಿ ಹಿರಿಯಕುಲು ಬೆದ ಸಂದರ್ಭಡ್ಲ ಸಮಾಲೋಚನೆ ಮಂತ್ರಲ್ಲ ಅವು ಕುಡ್ದು ಬತ್ತಿಜಿ ದಯಪಂಡ ಅಪ್ಪೆನ ಅವು ಅಂಚ ಇತ್ತಿನ ದೈವ ಇಚ್ಛೆ ಅಂಚೆ ಆದಿಪ್ಪೆಲ್ಲ ಯಾವ್ದು ನಮ್ಮ ಏಪಲ ಪನ್ಪ ಕೆಲವು ಸತಿ ಏತು ನಮಗ್ ಕಷ್ಟ ಬತ್ತನಲ್ಲ ಅವು ಆಪುನೇ ಆಪುನಿ ಪನ್ಪನ ಒಂಜಿ ಇಚ್ಛೆ ನಮಗ್ ಮಾತಾಡ ಆ ದೈವ ಇಚ್ಛೆ ಎಂಚ ಬರೆತು ಅಂಚನೆ ನಡಪನ ಪಂಚ ನಮ್ಮ ನಂಬಿಕೆ ಈ ತುಳುನಾಡು ನಮ್ಮ ಹಿಂದುಳ ಅಂಚ ದಿಪ್ಪನಾಗ ಇನ್ನು ನಡಪುನಂಚಿನ ಈ ಕಮಲ ರಡ್ಡು ಕೋಟ್ಲ ಒಂಜಿ ಯಶಸ್ವಿಯಾದ ನಡತೊಂದುಂಡು ಯಾನ ಜಿಲ್ಲಾ ಕಮಲ ಸಮಿತಿಗೆ ಈ ವೇದಿಕೆದ ಮಿತ್ತೆ ಒಂಜಿ ಅಕ್ಲೆಡ ವಿನಂತಿ ಮಲ್ಪುನಿ ದುಮ್ಮದ ದಿನಕ್ಲೆಡು ಒಂಜಿ ಊರುಡು ರಡ್ಡೆ ಕಮಲ ಮಲ್ಪೆ ಅವಕಾಶ ನಿಗಳು ಕೊರಚಿ ನಿಗಳು ಕೋರ್ಪುನಂಚಿನ ಆ ತೀರ್ಪು ಇಡೀ ರಡ್ಡೆ ಜಿಲ್ಲೆದ ಕಮಲದ ಕಟ್ಟಂಚಿನ ಕೋನ ಎರುತ್ತ ಯಜಮಾನರಾದಿಪ್ಪು ಕಮಲ ಅಭಿಮಾನಿಲಾದಿಪ್ಪು ಕಮಲದ ಇತರ ಬೇತೆ ಮರಗಿಳ್ಳಿ ಕೆಲಸ ಮಾಡ್ಬೇಕು ಹಾಗೆ ಮಾತರಗಳ ನಿಕುಲು ಸಮಾನವಾದ ತೀರ್ಪನ್ನು ಕೊಡ್ದು ನನ್ನ ದುಮ್ಮುಗು ನನ್ನ ಈ ಸಂದರ್ಭಡು ಈ ರಡ್ಡೆ ಜಿಲ್ಲೆಡ್ಲ ಒಂಜಿ ದಿನಾಂಕೋಡು ಒಂಜೇ ದಿನ ಕಮಲ ಆವನ್ ಲೆಕ್ಕ ನಿಕು ತೂಳ್ಳೆ ಪನ್ಪನ ಒಂಜಿ ವಿನಂತಿ ಇಲ್ಲ ಈ ಕಮಲ ಸಮಿತಿದ ವೇದಿಕೆಡಿ ಏನು ವೈಯಕ್ತಿಕವಾದ ವಿನಂತಿ ಬಂದುಲೆ ಇನಿ ನಮಗೆ ಮಾತ್ರ ಗೊತ್ತುಂಡು ಜಾನಪದ ಕಮಲ ಪನ್ಪನ ಮುರಾಣಿ ಬೆಂಗಳೂರು ನಡತುಕೊಂಡು ಇಡೀ ಬೆಂಗಳೂರು ನಡತನಂಚಿನ ಕಮಲದ ಜಾತ್ರ ಕಮಲ ಪನ್ಪನ ಎಂಚಿನ ಕಮಲ ಏತ್ ಮಹತ್ವ ಉಂಡು ಕಮಲ ರೈತರಿಗಳ ಕಮಲಗೆ ವಾರೀತದ ಒಡನಾಟ ಉಂಡು ಈ ಕೃಷಿ ಚಟುವಟಿಕೆಗಳ ಈ ಕಮಲ ನೆಕ್ ವಾರೀತದ ನಂಟುಂಡು ಈ ದೈವರಿಗಳ ಕಮಲ ನೀ ಏತ್ ನಮ್ಮನೆ ನಂಟುಂಡು ಪನ್ಪನ ವಿಚಾರವನ್ನ ಈ ರಾಜ್ಯ ನಡಪನಂಚಿನ ಭಾರಿ ಮಲ್ಲ ಕಮಲ ರಾಜ್ಯೋಗ ವಿಶ್ವಗ ಒಂಜಿ ಪುದರ್ಕ ಅಂತ ಕೊಡ್ತನು ಅಂಚಾದಿಪ್ಪನಾಗ ಯಾನ್ ಹೆಚ್ಚಿಗೆ ಫಾದರ್ ರಬಬುಜಿ
ಇತ್ತೆ ಎರು ಬಲ್ಲದೇರು ಜಪ್ಪೆರಾನದ ಬಣ್ಣದ ನಮಕ್ ಮಾಹಿತಿ ಬೈದು ಎಂಚಲ ಇಪ್ಪಡು ಇಂದು ಯಾನ ಸ್ಥಳದಾನಿಕೆ ನಗಲ ವಿನಂತಿ ಮಲ್ಪುನಿ ನಿಕಲು ಆ ರೀತಿ ಇಡ್ಲ ವಾ ಕಾರಣಗಳ ವಾ ಕಲ್ಮಶಲ ಇಜ್ಜಂದೆ ಈ ಕ್ರಮವನ್ನು ಯಶಸ್ವಿ ಆದ ನನ್ನ ಏತು ವರ್ಷಲ ನಿಕ್ ತೊಂದರೆ ಅವನ್ ಲೆಕ್ಕ ನಿಕ್ಲಿಗೆ ಬೋಡಿತಿ ಲೆಕ್ಕ ಆಗಿ ನಿಯಮಾವಳಿ ಮಂತದು ಕಮಲವನ್ನು ನಡಪಲ್ಲಿ ಮನ್ಪನ ಪಾತ್ರ ಪಂಡದು ಜಿಲ್ಲಾ ಕಮಲ ಸಮಿತಿ ನೆಕ್ಸ್ಟ್ ದುಂಬಗು ರಡ್ಡು ಕಮಲ ರಡ್ಡು ದಿನಾಂಕಡು ಮುಂತದು ಯಶಸ್ವಿ ಆದ ಕಮಲ ನಡಪಡು ಬತ್ತಿನಂಚಿನ ಮಾತ ಎರ್ಲಿನ ಯಜಮಾನ ನಗಲ ಅದಿಪ್ಪು ಮಾತ ಕಮಲ ಅಭಿಮಾನಿಗಳಿಗೆ ಎನ್ನ ವೈಯಕ್ತಿಕ ಅಭಿನಂದನೆ ಸಲ್ಲಿಸ ಒಂದು ಈ ಕಮಲ ನನ್ನ ದುಂಬು ಎಲ್ಲೆ ಮುಟ್ಟ ಊಲ ವಿಘ್ನ ಇಜ್ಜಂದೆ ಶ್ರೀ ಪರಮ ಪೂಂಜ ಅಪ್ಪನ ಉಲ್ಲಾಲ್ದಿನ ಆಶೀರ್ವಾದಗಳು ಎಡ್ಡ ರೀತಿ ನಡಪಡು ಪನ್ಪನ ಪಾತ್ರ ಪಣ್ಣದು ಎಂಕೊಂಜಿ ಲೆತ್ತದು ಈ ರಡ್ಡು ಪಾತ್ರ ಅವಕಾಶ ಮಂತಿ ಕೊಡ್ತಿನ ಈ ಕಮಲದ ಮಾತ ಪದಾಧಿಕಾರನ ಬಂಧುಗಳಿಗೆ ಕಮಲ ಅಭಿಮಾನಿಗಳಿಗೆ ಎನ್ನ ರಡ್ಡು ಪಾತ್ರವನ್ನು ಕೊರತು ಸೊಲುಮೆನ್ ಸಂದ ಉಂತ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ಕಮಲ ಪ್ರಭು ಕೊಲೆ ಬೇಜಾರು ಪನ್ಪಿನ ವಿಚಾರಣೆಗಳು ಬಿಡುತ್ತಾ ಸಂತೋಷ ಪನ್ಪಿನ ಖುಷಿಟ್ಟು ಎಂಕುಲುಲ್ಲ ದುಂಬಗ ಬಾರಿ ವ್ಯವಸ್ಥಿತ ರೀತಿಡು ಜಿಲ್ಲಾ ಕಂಬಳ ಸಮಿತಿ ದಕಲ್ನ ಒಂಜಿ ಆಶೀರ್ವಾದದ ಒಟ್ಟಿಗೆ ಹಿರಿಯಕಲ್ನ ಆಶೀರ್ವಾದದ ಒಟ್ಟಿಗೆ ದೇವೇರ್ನ ಅನುಗ್ರಹ ಇತ್ತಂಡ ಖಂಡಿತ ಯಶಸ್ವಾದ ಮಲ್ಪ ಪಂಡದು ಹಿರಿಯ ಶುಭ ಹಾರೈಸೊಂದು ಬ್ಯಾಂಡ್ ದಕಲು ಓಲರನ್ನ ಬ್ಯಾಂಡ್ ಬಲ್ಲದೇರ್ಲು ಕರೆಕ್ ಜತ ಒಂದುಂಡು ಅಣ್ಣ ಪರತು ಇಲ್ಲ ಒಳ್ಳೆ ಗೋಪಾಲ್ ಶೆಟ್ರು ಒಳ್ಳೆ ಕೊಂಚ ಲೋಕನಾಥ ರೇ ಒಳ್ಳೆರಾ ಗೋಪಾಲ್ ಶೆಟ್ರು ಒಳ್ಳಾರ ಗೋಪಾಲ್ ಶೆಟ್ರ ಕಾಶಿಪಟ್ಟಣದ ಪ್ರಗತಿಪರ ಕೃಷಿಕರಾಯನ ತಿಬಾರಿ ಅಮ್ಮ ಪೂಜಾರ್ಲು ಎಂಕಲ್ನ ಆಹ್ವಾನದ ಮಿತ್ ಬಾತದ ವೇದಿಕೆ ಉಪಸ್ಥಿತರಿಲ್ಲರು ಅರೆನ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದು ಅರೆಗೆ ಚಂದ್ರಶೇಖರ್ ಕೊಡಂಗೆ ಮೇರು ಶಾಲಪಾಡದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದು ಪೂಂಜ ಮಹಿಷಮರ್ದಿನಿ ದೇವರನ ಆಶೀರ್ವಾದನಕ್ಕೇನೊಂದು ನಮ್ಮ ನಂಬುದು ನಂಚಿನ ದೈವ ಈ ಜಾಗದ ಸ್ಥಳ ದೈವರ ಮಾತಿರ್ನ ಅನುಗ್ರಹನ ಬೇಡೊಂದು ಸುರೂತ ವರ್ಷದ ಒಕ್ಕಡಿಗೋಳಿ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಮಲಕುಟಗೆ ಬಲ್ಲದ ಮಲ್ಲಂಚನಿ ಬಲ್ಲದ ಎಲ್ಲರನಗಲಿ ಸ್ಪರ್ಧೆಗೆ ಕರೆಕ್ಟ್ ಜತನಲ್ಲೇರು ಕರ್ಪೆಗೋಡು ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತನಲ್ಲ ಕಂಬಳಕುಟಗೆ ಬಾರಿ 10 ವರ್ಷ ಇರ್ಲಿನ ಕಂಡಾಗ್ಲಿ ಬಂಗಾಡಿದಾಗ್ಲಿ ಬಂಗಾಡಿ ಡೆಮೇಜಾಲಿ ಪರವು ಬಂಗಾಡಿ ಕೂಡಿಗೆ ನೋನ್ಗೌಡ್ರಿ ಪರಯವು ಬಂಗಾಡಿ ಊರ್ಷೆ ಅಂಚನಿ ಒಳಂಬರ ನಾರಾಯಣಗೌಡ್ರು ಮಸ್ತ್ ಜನ ಬಂಗಾಡಿದಾಗ್ಲಿ ಇರು ಕಡದಾಗ್ಲಿ ಇನಿ ಬಂಗಾಡಿದ ದಿನಕರ್ ರಾಜರ್ನ ಇರ್ಲು ಕರೆಕ್ಟ್ ಜತನಲ್ಲ ಕರ್ಪೆಗೌಡು ಸುಂದರ ಎನ್ ಪೂಜಾರ್ಯನ ಸುರೇಂದ್ರ ಎನ್ ಪೂಜಾರ್ಯನ ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರ್ಯನ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ಜತನಲ್ಲ ನಮ್ಮ ಊರದ ಕಮಲಾಡ್ ಭಾಗವಹಿಸೋಡು ಲತೀಫ್ ಸಾಹೇಬರು ಸಿದ್ದಗಟ್ಟೆ ಲತೀಫ್ ಸಾಹೇಬರು ಕರೆಕ್ಟ್ ಜತನಲ್ಲೇರು ಈ ವರ್ಷದ ಬೆಂಗಳೂರದ ಕಂಬಳಾಡೆ ಭಾಗವಹಿಸೋದು ಆರ್ನ ಎರುತ್ತ ಒಂಜಿ ಕಾರ್ಬೇನದ ಹತ್ರ ಆರು ಸ್ಪರ್ಧೆನೆ ಬುಡ್ದು ಕೊಡ್ತೇರು ಈಗ ಬೇತೆ ಬೇತೆ ಜನ ಆರು ಸೋಪ್ವೇರನ್ನು ಬುಡ್ದು ಕೊಡ್ತಾನ ಪಾತ್ರಲ್ಲ ಆರು ಕೇಂದ್ರ ಮನಸ್ಸಿನ ಭಾರ್ಯಾತ ಬೇಜಾರು ವ್ಯಕ್ತಪಡಿಸದ ಯಾನು ಸೋಲು ಗೆಲುವು ಮುಖ್ಯತ್ ಕಂಬಳದ ಪಾಲ್ಪಡೆಬನ ಮುಖ್ಯ ಅಂತ ಮಂದಿ ಎನ್ನುವುದೇನು ಭಾಗವಹಿಸದೆ ಏನು ಎಪ್ಪಲ ಸ್ಪರ್ಧೆಗೆ ಬಿರಬಹುದು ಬಲ್ದನತ್ತೆ ಎನ್ನ ಎರುತ್ತ ಕಾರ್ಬೇನದ ಹತ್ರ ಹೆಂಗೆ ಆನೆ ಎರು ಗಿಡವರಾಯ್ಜಿ ಆತ ದೂರಗೋದು ಸ್ಪರ್ಧೆ ಗಿಡವರ ಆಂದನ ಬೇಜಾರನ ಪಣ್ಣೊಂಡೇರು പക്ഷെ ಈ ಪೊರ್ತುಡಾರು ಕರೆಕ್ಟ್ ಜತ್ತನಲ್ಲಿದೆ ಒಂಜಿ 10 ಸೆನ್ಸ್ ಜಾಗಡಿ ಇತ್ತದಲ್ಲ ಒಂಜಿ ಎರು ಕಟ್ಟದನ ಎರುತ್ತ ಯಜಮಾನರಾದ ಒಂಜಿ ದಶಕದ ಇರ್ಲೇನೆ ಜೂನಿಯರ್ ವಿಭಾಗದ ಗಿಡದನ ಸಿದ್ದಕಟ್ಟೆ ಎಲ್ಲ ತೀಪೇರು ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತನಲ್ಲ ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತನಲ್ಲ ಕರಿನ ಕಂಬಳದ 2ನೇ ಬಹುಮಾನದ ತೀರ್ಪಡೆಯಿನೇರ್ಲು 88ನೇ ಇಸ್ವಿಡೆ ಬಲ್ಲದ ಮಲ್ಲ ವಿಭಾಗದ ಭಾಗವಹಿಸದು ಸುರೂತ ವರ್ಷನೇ ಬಹುಮಾನ ಪಡೆಯಿನೇರ್ ತೇಜಮರ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತನಲ್ಲೇರು ಕಂಬಳದ ಇತಿಹಾಸದ ಒಬ್ಬ ಸ್ಪೋರ್ಟ್ಸ್ ಮ್ಯಾನ್ ಆದ
ಕಷ್ಟ ಮಾಡುದು ಉದ್ದಿಮೆದಾರ ಕಷ್ಟ ಮಾಡಿಸೋಡು ಉದ್ಯೋಗವನ್ನು ಪಡೆದು ಕಂಬಳ ಕ್ಷೇತ್ರಗೂ 88ನೇ ಇಸ್ವಿದ ಸರಿಸುಮಾರು 35 ವರ್ಷದ ಒಂದು ನಂಟು ಹೊಂದಿನಾರು ಕಟ್ಪಾಡಿದಲ್ಲಿ ಕದನ ಕಂಬಳಕ್ಕೆ ಅಧ್ಯಕ್ಷರಾದ ಆ ಕಂಬಳಕ್ಕೆ ಪುರ್ಲು ಬದುಕಿ ಕೊರ್ನಾರು ಎರ್ಮಾಳ್ ಅವ್ರ ಸುಪುತ್ರೆ ಡಾಕ್ಟರ್ ಚಿಂತನ್ ಮಂಗಳೂರು ಒಂದು ಕ್ಲಿನಿಕ್ ಓಪನ್ ಮಾಡ್ತಾರೆ ಕಂಬಳ ಕೂಟೋಡು ಪಾಲ್ಪಡಬನಾರು ಇಂಥ ದಿನ ಬಲದ ಮಲ್ಲ ವಿಭಾಗದ ಇರ್ಲು ಕರೆಕ್ಟ್ ಆತಂದಿಲ್ಲ ಗಿಡಪ್ಪನಾರು ಪ್ರದೀಪ ಸ್ಪಂದನ್ ಜಿತೇಶ್ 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 ಇರ್ಲನ ಗಿಡಪ್ಪನಾರು ಜಿತೇಶ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಆತಂದಿಲ್ಲ ಈ ವರ್ಷದ ಕೆಲವು ಕಂಬಳದ 1ನೇ ಬಹುಮಾನ ಕೆಲವು ಕಂಬಳದ 2ನೇ ಬಹುಮಾನದ ತೀರ್ಪಡೆಯಿನಾರು ಕಂಬಳ ಕ್ಷೇತ್ರದ ಇಂಚ ಪದ್ಧತಿ ನಿರಂತರ ಪಾಲ್ಪಡೆಬನಾರು ಭಾರತ್ ಜಾವಣರ ಒಟ್ಟಿಗಾದ AB ಏರ್ಲಿನ ಕಟ್ಟದೆ ಕಂಬಳ ಕುಟ್ಟೋಡು ಪಾಲ್ಪಡೆಬನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಆತಂದಿಲ್ಲ ಉದಾಹರಣೆ ಜನ ಶಂಕರ್ ಶಂಕರ ಗಿಡಪರಂಚಿನ ಓಟಗಾರೆ ಬೈಂದೂರು ಸೈಡಾ ಬೈಂದೂರದಾಗ್ಲಿ ಭಾರಿ 10 ಜನ ಐರ್ಲೆಂಡ್ ಸುಧೀರ್ ಕೂಡ ಕರೆಕ್ಟ್ ಜಾತನಲ್ಲರಿ ಬೈಂದೂರದ ಮಸ್ತ್ ಜನ ಜವಣರಿ ಇನಿ ನಮ್ಮ ಕಂಬಳದ ಏರ್ಲೆಂಟ್ಗೂ ಬಹುಮಾನ ಪಡೆಯುವುದಿಲ್ಲ ಮೂಡಬಿದ್ರಿ ಕರಿಂಗೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ 1ನೇ ನಂಬರ್ದ ಮೂಡಬಿದ್ರಿ ಕರಿಂಗೆ ವಿನು ವಿಶ್ವನಾಥ್ ಶೆಟ್ಟರ್ 2ನೇ ನಂಬರ್ದ ಮೂಡಬಿದ್ರಿ ಕರಿಂಗೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲು ಕರೆಕ್ಟ್ ಜಾತನಲ್ಲ ಮೂಡಬಿದ್ರಿ ಕರಿಂಗೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ 2ನೇ ನಂಬರ್ದಿರ್ಲು ಕರೆಕ್ಟ್ ಜಾತನಲ್ಲ ಬಹುಶಃ ವಿಶ್ವನಾಥ ಶೆಟ್ಟರ್ ನಮ್ಮನ್ನ ಅಗಲ್ದಿರ್ತಲ್ಲ ಅವ್ರ ಮಗಲ್ನ ಪುದಾರ್ಡು ವಿನುನ ಪುದಾರ್ಡು ಏರ್ವಿಡ ಒಂದಿರ್ತದೆ ಸುರೂರ್ದು ಬೊಕ್ಕಲ ವಿನು ವಿಶ್ವನಾಥ್ ಶೆಟ್ಟರಿಂದೆ ಪುದಾರ್ದಿ ಒಂದು ಕಂಬಳ ಕ್ಷೇತ್ರ ಪಾಲ್ಪಡೆವನಾರು ಅತ್ಯಂತ ಕನಿಷ್ಠ ಸಮಯಡು ಒಂದು ದಶಕದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಒಬ್ಬ 25 ಶತಮಾನ ರಿತ್ತಟ ಆ ಮೂಡುಬಿದಿರೆ ಕರಿಂಗೆ ವಿನು ವಿಶ್ವನಾಥ್ ಶೆಟ್ರೆ ಕಂಬಳ ಉಂತನ ಪೊರ್ತುಡು ಬ್ಯಾಂಗ್ಳೂರ್ದ ಪಕ್ಕದ ನೋಟ್ ಬ್ಯಾನದ ಪೊರ್ತುಡ್ಲ ವಕೀಲರ್ನಾಗ್ಲೇ ಫೀಸ್ ಕೊಡ್ರ 10 ನಿಮಿಷದಲ್ಲಿ ಆ ಬ್ಯಾಂಗ್ಳೂರ್ಗೂ ವಕೀಲರ್ನ ಆಫೀಸಿಗೆ 1 ಲಕ್ಷ ರೂಪಾಯಿನ ಕಡಪಡೆದು ಕೊಡ್ತಾರ ವಿಶ್ವನಾಥ್ ಶೆಟ್ರೆ ಒಕ್ಕಾಡಿ ಗೋಳಿ ಕಂಬಳ ಏಪಲಾರಿನ ಮದ ಪರಾಬಜಿ ದಾಯನ್ ಪಂಡ ಒಂದೇ ಉಲ್ತ ಒಕ್ಕಾಡಿ ಗೋಳಿ ಕಂಬಳದ ಬಹುಮಾನ ಪಡೆದು ಬಿರಪೋನಾಗ ಆರ್ ನಮ್ಮ ನಗಲದೇರು ಆರ್ನ ನೆನಪು ಸದಾ ಒಕ್ಕಾಡಿ ಗೋಳಿ ತಗಲಿಗಳ ಉಂಡು ಆರ್ನ ಇಲ್ಲದಗಳಿಗೆ ಆ ಬೇಜಾರ್ನ ತಡೆವನಂಚಿನ ಶಕ್ತಿ ಆ ಭಗವಂತೆ ಆದಿನಟ್ಟು ಕೊರತೆಯಿಂದ ಅವಲ ಈ ಮಹಿಷ ಮರ್ದಿನಿ ದೇವರನ ಕೃಪೆಯನ್ನು ನಮ್ಮ ಎನ್ನುವ ಮೂಡಬಿದ್ರಿ ಕರಿಂಜ ವಿನು ವಿಶ್ವನಾಥ ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲಮಲ್ಲ ಮೂಡಬಿದ್ರಿ ಕರಿಂಜ ವಿನು ವಿಶ್ವನಾಥ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲಮಲ್ಲ ಪಳಪೀಲ್ ಪ್ರವೀಣ್ ಕೋಟ್ಯಾನ್ರಲ್ಲ ಬಾರಾಡಿ ನಟೇಶ್ವರ್ಲ ಇರ್ಲಿನ ಗಿಡಪರಂಚಿನ ಓಟಗಾರೆ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನ ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರೆ ಬಾರಾಡಿ ನಟೇಶ್ವರ್ ಆ ಇರ್ಲನ್ ಗಿಡಪರಂಚಿನ ಓಟಗಾರನಾಗ್ಲು ಆನಿಜ ದಿನಲ್ಲ ಪಣಪೀಲ್ ಪ್ರವೀಣ್ ಕೋಟ್ಯಾನ್ರಲ್ಲ ಇರ್ಲಿನ ಗಿಡದನಾರು ಇನ್ನಿಲ್ಲ ಆರ್ನ ಪುದಾರ್ದ ಇರ್ಲೇನೆ ಗಿಡಬನಾರು ಮೂಡಬಿದ್ರಿ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಆತನಲ್ಲ ಕಂಬಳ ಕ್ಷೇತ್ರಡೆ ನಾವೆರ್ದ ಎಲ್ಲಿ ವಿಭಾಗಡೆ ಅಣ್ಣಯ್ಯ ಬಿ ಅಂಚನ್ರನ್ನೆರ್ಲು 79-80 ಇಸ್ವಿಡ್ಲ ಬಹುಮಾನ ಪಡೆಯಿನಾಗ್ಲೆ ಅನಂತರ ಇಂಚಪದ ಒಂದು 20 ವರ್ಷಡೆ ಚಂದ್ರಾಸ ಸಾಧು ಸನಿಲರು ಮೋನೆಡೆ ಮೀಸೆ ಬರ್ನ ಪೊರ್ತುಡೆ ಬಲ್ಲುದ ಎಲ್ಲಿ ವಿಭಾಗಕ್ಕೆ AB ಗೆರ್ಲಿನ ಕಟ್ಟದ ಕಂಬಳ ಕೂಟೋಡು ಪಾಲ್ಪಡೆ ಬನಾರೆ ಕರಿನ ಕಂಬಳದ 2ನೇ ಬಹುಮಾನದ ತೀರ್ಪಡೆಯಿನಾರು ಐದು ದುಮ್ಮದ ಕಂಬಳಡೆ ಕೆಲವು ಕಂಬಳದ 1ನೇ ಬಹುಮಾನ ಪಡೆತನಾರು ಕಂಬಳ ಕೂಟದ ಬಲ್ಲದ ಎಲ್ಲಿ ವಿಭಾಗದ ನಿರಂತರ ಪಾಲ್ಪಡೆದು ಒಂದು ಬಹುಮಾನ ಪಡೆಬನ ಇರ್ತ ಯಜಮಾನ್ರು ಮೂಡಬಿದ್ರಿ ಹೊಸಬೆಟ್ಟು ಏರಿ ಮಾರುವರ್ಕೆ ಚೇತನ್ ಚಂದ್ರವಾಸ ಸಾಧು ಸನಿಲರ್ನ ಬಲ್ಲದ ಎಲ್ಲಿ ಕರೆಕ್ಟ್ ಆತನಿಲ್ಲ ಮಾಸ್ತಿಕಟ್ಟೆ ಸ್ವರೂಪ್ ಆ ಇರ್ಲೇನ ಗಿಡಪುರಂಚಿನ ಓಟಗಾರೆ ಚೂರು ಗರ್ವ ಹೆಚ್ಚುಂಡು ಅವು ಬುಂಡ ಇದೆ ಓಟಗಾರೆ ಅದು ನಮ್ಮ ಕಂಬಳದ ಪಾಲ್ಪಡೆವನಾರು ಗರ್ವ ಬೋಡು ಅಂಡ ಮಂಜಟ್ಟು ಮಿತ್ತು ಬನ್ನೆಟ ಆ ಸ್ಪೀಡ್ ಇಟ್ಟು ಬೋಡು ಇನಿ ಸೋತನ್ನ ಎಲ್ಲ ಗೆಂದು ಮನ್ನ ಧೈರ್ಯ ಬೋಡು ಇನಿ ಸೋತದ ಹತಾಶ ಒಂದೇ ಬರ್ಪಿನ ಕಂಬಳದ ಗೆಂದಿದೆ ಸುದ್ದ ಅಂತ ಬಂದು ಬಲ್ಪನಂಚಿನ ಹುಮ್ಮಸ್ಸು ಬೋಡು ಅಂತ ಅದೇ ಆ ಎರ್ಲನ ಆ ರಕ್ಷಣೆ ಪ್ರೀತಿ ಎರ್ವಿಡವನ ಮಾಸ್ತಿಕಟ್ಟೆ ಸ್ವರೂಪ ಎರ್ಲನ ಗಿಡಪನ ಓಟಗಾರೆ ಕಂಬಳ ಕೂಟ ಹಲವು ಜನಕ್ಕೂ ಗೌರವ ಕೊರ್ತನು ಹಲವು ಜನ ಕಂಬಳ ಕೂಟಕ್ಕೂ ಗೌರವ ಕೊರ್ತನಾಗಿಲ್ಲರೆ ಹಲವು ಜನ ಕಂಬಳ ಬೊಡ್ಚಿಂದು ಉತ್ತಂಡ ಪೀರ ಕಂಬಳ ಬೋರ್ಡು ಶುರು ಮಾಡ್ತನಾಗಿಲ್ಲರೆ
ಮೂಡೂರು ಪಡೂರು ಕಂಬಳನೆ ರಮಾನಾಥ್ ರೈಕಲ್ 10 ವರ್ಷ ಮಲ್ತು ಉತ್ತಾದು ತೀರಾ 2 ವರ್ಷದ ಬಕ್ಕ ನರಿಂಗ ಬಲು ಬಾವಡ ಗ್ರಾಮಳೆ ಉಡ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಮಲ್ದಿರು ಬೊಟ್ಟಿಂದ ಬುಂಡ ತೀರಾ ಬೋಡುಂದ ಆಪಂಡು ಜವನೇ ನಟು ನಮ್ಮ ಇಪ್ಪಡು ತುಳುನಾಡದ ಈ ಮಣ್ಣದ ಕ್ರೀಡೆ ನಮ್ಮ ಇಪ್ಪಡು ಓಲೆ ಕಂಬಳ ಉತ್ತಲ್ಲ ಪಿರ ಕಂಬಳ ಪ್ರಾರಂಭ ಮಲ್ಪನಾಗಲು ಬೋಡು ಈ ವರ್ಷದ ಸುರೂತ ಕೊಡಂಗೆದ ಕಂಬಳ ನಮ್ಮ ಪಾಲ್ಪಡೆ ಹೊಂದಿಲ್ಲ ಶಿರ್ತಾಡಿ ಬಂಗೇರ ಬೆಟ್ಟು ಹರೀಶ್ ಶೆಟ್ಟನ ಶಿರ್ತಾಡಿ ಬಂಗೇರ ಬೆಟ್ಟು ಹರೀಶ್ ಶೆಟ್ಟನ ವಾಲ್ಪಾಡಿ ಶಂಕರ್ ರಾಯರ್ಲಿನ ಗಿಡಪುರಂಚಿನ ಓಟಗಾರೆ ಹಲವು ಸೆಮಿಫೈನಲ್ ಹಂತದ ಸ್ಪರ್ಧೆಗೆ ಬೈದನಾರೆ ವಾಲ್ಪಾಡಿ ಶಂಕರ್ ಗಿಡಂಡ ಬಾರಿ ಬಾಲ್ ಟೈಟ್ ಗಿಡ ಬುನಾರ ನನ್ನ ಪ್ರತೀತಿ ಉಂಡು ಸೆಮಿಫೈನಲ್ ಹಂತೋಡು ಭಾರಿ ಆತ ಸಲ ಕೈ ಕೊರ್ತನುಂಡು ಅದೃಷ್ಟ ಕೈ ಕೊರ್ತನುಂಡು ಭವಿಷ್ಯದ ಓಟಗಾರ ಅದು ರೂಪಣೆ ಒಡಂಡ ಒಂಜಿ ಅವಕಾಶ ಕ್ಲಿಕ್ ಅಂಡಲ ಯಾರುಂಡು ರಿಂಕು ಸಿಂಗ್ ಎಂಚ ಕ್ರಿಕೆಟ್ಗೆ ಬರ್ತೇನೆ ಅಂಚ ವಾಲ್ಪಾಡಿ ಶಂಕರ್ಗೆ ಒಂಜಿ ಅವಕಾಶ ತಿಕ್ಕು ಭವಿಷ್ಯದ ಓಟಗಾರ ಅವರ ಸಾಧ್ಯತೆ ಉಂಡು ಕಾರ್ಕಳ ನೆಕ್ಲಾಜೆ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾಂಬ್ರನ ಬಲ್ಲುದ ಎಲ್ಲಿರ್ಲು ಕಾರ್ಕಳ ನೆಕ್ಲಾಜೆ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾಂಬ್ರನ ಬಲ್ಲುದ ಎಲ್ಲಿರು ಕರೆಕ್ಟ್ ಜೊತ್ತೊಂದಲ್ಲ ಈ ವರ್ಷದ ಮೇಯಾರ್ದ ಕಮಲ ಯೋಜನೆ ಬಹುಮಾನ ತೀರ್ಪಡ್ತಾರೆ ಕಾರ್ಕಳದ ಶಾಸಕರಾದ ಆ ಇಲ್ಲದ ನೆಕ್ಲಾಜೆ ಗೊತ್ತದ ಪ್ರದೀಪ್ ಕೋಟ್ಯಾಮ್ರ ಅಳಿಯಾದ ಪುನಃ ಸುನಿಲ್ ಕುಮಾರ್ನ ಪುದರ್ ಡೇರ್ಗಿಡ ದಾನಿ ಬಹುಮಾನ ಪಡೆಯ ಇರ್ಲು ಬಹುಶಃ ಕಂಬಳದ ಕೂಟೋಡು ಇಂಚ ಪದಾದಿ ನಟ್ಟು ಆ ಒಂದು ಕಂಜಿನ ತಯಾರು ಮಲ್ತದ ಬಹುಮಾನ ಪಡೆಬನ ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾಂಬ್ರನ ಬಲ್ಲುದ ಇಲ್ಲಿ ಅದು ಕರೆಕ್ಟ್ ತಂದಿಲ್ಲ ಗೌಡರ ಇರ್ಲಿ ಗಿಡಪನ ಓಟಗಾರೆ ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಜಾರನ ಬಲ್ಲದಲ್ಲಿ ಜೊತೆ ಇರ್ಲು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ಬಲ್ಲುದೆಯಲ್ಲಿ ಇರಲು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ಬಲ್ಲುದ ಎಲ್ಲಿ ಇರಲು ಕರೆಕ್ಟ್ ಜೊತ್ತೊಂದಿಲ್ಲ ಮುನಿಯಾಲ್ ಸಂಪತ್ ಆ ಎರ್ಲನ ಗಿಡಪುರಂಚಿನ ಓಟಗಾರೆ ಅಭಿಲಾಷ್ ಒಕ್ಕಂಜಿ ಓಟಗಾರೆ 2 ಜನ ಓಟಗಾರನಾಗಲಿಲ್ಲರೆ ಏರೆಗೆ ಅದೃಷ್ಟ ಉಂಡು ಏರೆ ಗಿಡಂಡ ಪಾಲನ್ನು ತೂತ್ ಗಿಡಪರ 2 ಜನ ಓಟಗಾರನಾಗಲಿ ಕರೆಕ್ಟ್ ಜಾತೊಂದಲ್ಲೇರು ಕುಂಡೋಳಿ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರನ ಕುಂಡೋಳಿ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರನ ಬಲ್ಲುದ ಮಲ್ಲೆರ್ಲತೆ ಮಲ್ಲನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಆಗ್ತದಲ್ಲ ಕುಂಡೋಳಿ ಪದ್ಮನಾಭ ಶೆಟ್ಟರು ಆನಿದ ದಿನ ನಾವರದ ಮಲ್ಲ ವಿಭಾಗ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು ಕಾರ್ತೇಶ್ ಆ ಎರ್ಲನ ಗಿಡಪ್ಪನಾರು ಕಾರ್ತೇಶ್ ಒಕ್ಕಾಡಿ ಕಾರ್ತೇಶ್ ಹಲವು ಜನ ಒಕ್ಕಾಡಿದ ಯುವಕರನಾಗ್ಲಿ ಗಿಡ ಒಂದಲ್ಲೇರಿ ಬಾರಿ 10 ಜನ ಒಕ್ಕಾಡಿ ಹೋಳಿದ ಪುದರ್ಕಣತನ ಇರ್ತಾ ಗಿಡ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲ್ಲ ಮಲ್ಲರ್ಲೋ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲ್ಲ ಮಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಕಮ್ಮುಳವರ ಬುಡ್ಚಿಂದ ಪಿರ ಬೋಡು ಆಪಂಡು
ಕಂಬಳ ಉಂತಣ್ಣ ಪೀರನ ಮನೆ ಗಿಜ ಟೇರ್ಲು ಬೋಡು ಇಚ್ರಂಪಾಡಿ ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲುದ ಮಲ್ಲೆರ್ಲು ಇಚ್ರಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಆಗ್ತದಲ್ಲ. ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ಟಿ ಐರ್ಲೆಂಡ್ ಗಿಡಪರಂಚಿನ ಓಟಗಾರೆ. ರೆಂಜಾಳ ಒಕ್ಕಾಡಿಗೋಳಿದ ಊರದ ಪಾರ್ಯಾತ್ಸನ ಬಹುಮಾನ ಪಡೆತನಾಗಲಿದ್ದಾರೆ. ಒಕ್ಕಾಡಿಗೋಳಿ ಹಿಡಿದ ದುಂಬುದ ದಿನಟ್ಲ ನಮ್ಮನ್ನ ಅರಳ ಬಂಡಸಾಲೆ ಪಿಜಿನ ಶೆಟ್ರು ನೇರ್ಲಿ ಗಿಡ ಹೊಂದಿದ್ದಾರೆ. ಆ ನಂತರ ಅರಳ ಬಂಡಸಾಲೆ ಜಯಶೆಟ್ರು ಎಲ್ಲ ಗಿಡ ಅವರು ಶುರು ಮಾಡ್ತಾರೆ. ಒಕ್ಕಾಡಿಗೋಳಿ ಭಾಗದಾಗಲಿ ಪಾರ್ಯಾತಿ ಜನ ಗಿಡಪನಾಗಲಾದ ಕಂಬಳ ಕ್ಷೇತ್ರ ಭಾರಿ ಮಿಂಚಿದನಾಗಲುಳ್ಳೇರೆ. ಕ್ರೀಡಾ ರತ್ನ ಪ್ರಶಸ್ತಿ ಪಡೆಯಿನ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಉಳ್ಳೇರೆ. ಈ ಕಂಬಳ ಕುಟ್ಟೋಡು ಪಾಲ್ ಪಡೆಯೋಡು, ಈ ಕಂಬಳ ನಮ್ಮ ಕಂಬಳನ್ನು ಭಾಗವಹಿಸೋಡು, ತುಳುನಾಡದ ಮಣ್ಣದ ಕ್ರೀಡದ ಕೆಸರದ ಕಮ್ಮೆ ನಡೆ ನಮ್ಮ ಮಾತ ತುಳುನಾಡದ ಬಂಧುಲು ಮೆಗ್ಗಿಪೈಲ ಲೆಕ್ಕ ಪಾಲ್ಪಡೆಬನಂಚಿನ ಕೂಟ ನಮ್ಮ ಕಂಬಳ ಕೂಟ ಆಡುವುದು ನನ್ನ ಪ್ರಯತ್ನ. ಒಕ್ಕಾಡಿಗೋಳಿ ಕೊಡಂಗೆದ ಸಂದೀಪ್ ಶೆಟ್ಟರ ನೇತೃತ್ವದ ಮಾತ ಸಮಿತಿದ ಬಂಧುಲ್ನ ಬಹುಶಃ ಕಂಬಳ ಯಶಸ್ವಿ ಕೂಟ ಅವಡು ಮಾತಾ ಇರ್ಲನಗಳಿಗೆ ಪಾರ್ನಂಚಿನ ಪುರುಳುದ ಕರೆ ನಿರ್ಮಾಣ ಅವಡು ಭತ್ತನ ಇರ್ಲನಗಳಿಗೆ ನೆರಳದ ವ್ಯವಸ್ಥೆ ಬೋಡು ಪ್ರಕೃತಿ ದತ್ತವಾಯಿನ ಈ ಪ್ರದೇಶ ಕಂಬಳ ನಿತ್ಯ ನಿರಂತರ ನಡಪಡುವುದು ಅನ್ನೋ ಪ್ರಯತ್ನ ಈ ಕಂಬಳನ ಆಯೋಜನೆ ಮಾಡ್ತಿದ್ದಾರೆ. ಪಲ್ಲ ಪಲ್ಲ ಅಡೆಗೆ ಸರಿ ಮತ್ತು ಪನ್ನೋಡು ಕೊಡ್ತಾಜ ರೆಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರ್ನ ರೆಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರ್ನ ಬಲ್ಲುದ ಇಲ್ಲಿರ್ಲು ಕರೆಕ್ಟ್ ಆಗ್ತದಲ್ಲ. ಧನಂಜಯರು ಆ ಇರ್ಲಿನ ಗಿಡಪ್ಪನಾರ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲದಲ್ಲಿ ಜೊತೆಯರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಸುರತ್ ಕನಸಿನ ಮನೆ ಇಂಗ್ಲಿಷ್ ನನ್ನ ಡ್ರೀಮ್ ಹೌಸ್ ವೆಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತ ಮೇಯರ್ನ ಬಲ್ಲುದೆ ಇಲ್ಲಿ ಕರೆಕ್ಟ್ ಆಗ್ತದಲ್ಲ. ಮಾಣಿ ನಾಗು ಸಂಜೀವ್ ಶೆಟ್ರನ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಆಗ್ತದಲ್ಲ. ಮಾಣಿ ನಾಗು ಸಂಜೀವ ಶೆಟ್ರನ್ನ ಬಲ್ಲದ ಮಲ್ಲೆರ್ಲು ಸರಿಸುಮಾರು 75 ಇಸ್ವಿಡ್ ಆನಿದ ದಿನ ಮಾಣಿ ಸಂಜೀವ್ ಶೆಟ್ರು ಬಲ್ಲದ ಇರ್ಲಿನ ಗಿಡ ಹೊಂದಿತ್ತೇರೆ. ಕೊಯ್ಯೂರು ರವಿರಾಜ್ ಬಲ್ಲಾರ್ರನ ಕೊಳಚೂರು ಗುತ್ತು ಜಯಶೆಟ್ರನ ಐದು ಬಕ್ಕ ಹೆರ್ಮಾಲ್ ಪೂಲ ವಿಠಲ್ ಶೆಟ್ರ ನೆರ್ಲಿನ ಗಿಡದ ಭಾರಿ ಆತ ಬಹುಮಾನ ಪಡೆದಿದ್ದಾರೆ. ಮೊಗರು ಪಾಕ ಬಿಟ್ಟು ಲಕ್ಕಣ್ಣ ಶೆಟ್ರ ನೆರ್ಲಿನ ಗಿಡದ ಬಹುಮಾನ ಪಡೆದಿದ್ದಾರೆ ಮಾಣಿ ಸಂಜೀವ ಶೆಟ್ರೆ. ಇನ್ಯಾರ ಸುಪುತ್ರೆ ನಾಗು ಸಂಜೀವ ಶೆಟ್ರೆ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಜೊತೆ ಕರೆಕ್ಟ್ ಆಗ್ತದಲ್ಲೇ ಕಂಬಳ ಕುಟ್ಟುಡು ಪಾಲ್ಪಡೆಯೋಡು ತನ್ನ ಅಮ್ಮೆರ್ನ ಪುದರ್ ಕಂಬಳಡು ಒರಿಯೋಡು ಅವ್ರಿಗೆ ಇಡದನ ನೆನಪು ನಮಕ್ ಸದಾ ಉಂಡು. ಅವ್ರ ಮಗೆ 2 ಯಶಮಾನರಾದ ಮಾಣಿ ನಾಗು ಸಂಜೀವ ಶೆಟ್ರನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಆಗ್ತದಲ್ಲ. ಕಡಂಬಲೆ ಅತೀತ್ ಶೆಟ್ರ ಇರ್ಲಿನ ಗಿಡಪುರಂಚಿನ ಓಟಗಾರೆ. ಹಲೋ ಓ ಸತೀಶ್ ಶೆಟ್ರು ಕುಂಜಾಡಿ ವೀರ ವಿಕ್ರಮ ಒಕ್ಕಾಡಿಗೋಳಿ ಕೊಡಂಗೆ ಜೋಡುಕರೆ ಕಂಬಳದ ಆಹ್ವಾನದ ಮೇರೆಗೆ ಮತ್ತು ವೇದಿಕೆ ಅರೇನು ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮತ್ತೊಂದಲ್ಲ ಸಂದೇಶ್ ಶೆಟ್ರು ಶಾಲ್ ಪಾಠ ಮಾನಾದಿಗೆ ಮಲ್ಪಡು ವಿನಂತಿ ಮಾಡ್ತಾರೆ. ಉಡುಪಿ ಕೊರಂಕರಪಾಡಿ ದೀಪಕ್ ಮಡಿವಾಳರ್ನ ಬಲ್ಲುದ ಎಲ್ಲಿಯರು ಕರೆಕ್ಟ್ ತಂದಲ್ಲ. ಉಡುಪಿ ಕೊರಂಕರಪಾಡಿ ದೀಪಕ್ ಮಡಿವಾಳರ್ನ ಬಲ್ಲುದ ಎಲ್ಲಿಯರು ಕರೆಕ್ಟ್ ತಂದಲ್ಲ. ಒಂಟಿಗಟ್ಟೆ ರಿತೇಶ್ ಆ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ.
ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲೆರು ಕರೆಕ್ ಜಪ್ಪನ ಈ ಪೊರ್ತು ನಮ್ಮಲ್ಲ ಬಯ್ಯದ ತಂಪು ಗಾಳಿ ಬೀಚಿನ ಈ ಪೊರ್ತು ಕಂಬಳಕೂಟ ಆಧುನಿಕದ ಸ್ಪರ್ಶ ಪಡೆಯಿನ ಕಂಬಳದ 30 ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರೆ ಕಂಕನಾಡಿ ರಾಮಪ್ಪ ಪೂಜಾರ್ಲ ಕುಡುಂಬೂರು ಆದಪ್ಪ ಚೌಟರ್ಲ ಈ ಕಡೆ ವೇದಿಕೆಯ ಕುಡುಂಬೂರು ಗೊತ್ತುದಾರ ಬರ್ತದೆ ನಮ್ಮನ ವೇದಿಕೆಯ ಶಾಲದ ಮಾನದಿಗೆ ಪಡೆತನಾರುಳ್ಳೇರೆ ಕಂಬಳಕೂಟೋಡು ನಿರಂತರ ನಮ್ಮ ಕಂಬಳಡೆ ಏರ್ ಮಾತ ದುಮ್ಮು ಭಾಗವಹಿಸುವ ನಿತ್ತರ ಆಗಲಿ ನಿಜ್ಜೆಟ್ಲಾಗಲ ನೆನಪು ನಮಕೊಂಡು ಅನಂತರ ಸುರತ್ತಲ್ ಮಾಧವ್ ಪ್ರಭುಕ್ಲು ಬರ್ತಾರೆ ಐದು ಪಕ್ಕ ಪದವಿಗೆ ನಮ್ಮನೆ ಕೊರಗ ಭಂಡಾರ ಬರ್ತಾರೆ ಐದು ಬರಿಗೆ ಕಾಡಬೆಟ್ಟು ನಾರಾಯಣ ರೆಗ್ಲಿ ಬರ್ತಾರೆ ಐದು ಬರಿಗೆ ಕೊಯ್ಯೂರು ರವಿರಾಜ್ ಬಲ್ಲಾಲ್ ಬರ್ತಾರೆ ಐದು ಪಕ್ಕ ಪಲಿಮಾರಾಗಿದ್ದ ಕಡೆ ನಾರಾಯಣ ದೇವಾಡಿಗರು ಬರ್ತಾರೆ ಒಂದೊಂದು ವರ್ಷ ಆ ದಿನಕ್ಲೆಡ್ 70-80 ದಶಕಡೆ ಬಲ್ಲದ ಮಲ್ಲ ವಿಭಾಗಡೆ ಬರ್ಯಾತಿ ಜನ ಬಹುಮಾನ ಪಡೆತನಾಗಲಿದ್ದಾರೆ 79ನೇ ಇಸ್ವಿದ ಬಲ್ಲದ ಎಲಿ ವಿಭಾಗ ಬರ್ನಾಗ ಬಲ್ಲದ ಎಲಿ ವಿಭಾಗಡೆ ಅಡವೆ ಚಿಂಕ್ರಿ ಗೊತ್ತು ರಾಘು ಶೆಟ್ರನೇರು ಸುರೂತ ಬಲ್ಲದ ಎಲಿ ವಿಭಾಗದ ಬಹುಮಾನ ಪಡೆಯಿರಿ 2ನೇ ವರ್ಷದ ಬಹುಮಾನ ಬಹಳ ಸಂಜೀವಪುದ ಪಡೆಯಿರಿ 3ನೇ ವರ್ಷದ ಬಹುಮಾನ ಡೆಕ್ಕಲಟು ವಿಜಯ್ ಸಾಯಿ ಆಳ್ವರ್ನೇರ್ಲು ಗಿಡ ಒಂದು ಬಹುಮಾನ ಪಡೆಯಿರಿ 4ನೇ ವರ್ಷದ ಬಹುಮಾನವನ್ನು ಓಡಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ್ ಶೆಟ್ರನ ಒಂಜನ ನಂಬರ್ದ ಬಲ್ಲಮಲ್ಲರ್ಲು ಓಡಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ್ ಶೆಟ್ರನ ಒಂಜನ ನಂಬರ್ದ ಬಲ್ಲಮಲ್ಲ ಮೋಡಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ ಶೆಟ್ರನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯನ ಕಂಬಳ ಎರುತ ಯಜಮಾನ್ರಾಯನ ಮಾನಿ ಸಾಗು ಹೊಸಮನೆ ಪತ್ತು ಜೊತೆ ಬಲ್ಲದ ಎಲ್ಲಿರ್ಲು ಆಜಿ ಜೊತೆರ್ಲು ಬಲ್ಲದ ಮಲ್ಲೆರ್ಲು ಕರೆಕ್ಕೆ ಜಾತದೆ ಸೊಣಪತ್ತ ಮೂಜಿ ಜೊತೆರ್ಲು ಇದ ಮುಟ್ಟ ಕಂಬಳ ಕೂಟೋಡು ಪಾಲ್ ಪಡೆ ಒಂದಲ್ಲರೆ ರಾಜೇಶ್ ಮಾನಿ ಸಾಗು ಉಮೇಶ್ ಮಹಾಬಾಲ್ ಶೆಟ್ರು ವೇದಿಕೆಯಲ್ಲಿ ಅರಣ ವೀರ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮತ್ತು ಅಂಜಿನಿ ಐದು ಪಕ್ಕ ಕಲ್ಲರ್ ಕಮಲಾರ ಧರ್ನಪ್ಪ ಪಂಡಿತರ್ನೆರ್ಲು ಒಂಜು ವರ್ಷ ಮೆಡ್ಲಾಕಂಡು ಐದು ಪಕ್ಕ ಮುಣಕೂರು ಜಾರಾಮ್ ಶೆಟ್ರನೆರ್ಲು ಬಲದಲ್ಲಿ ವಿಭಾಗಡ್ ಮೆಡ್ಲಾಕ್ಯರು ಐತ ಮಗತಿ ವರ್ಷ ಬೆಳವಾಯಿ ಸುರತ್ಕಲ್ದ ಸ್ಪರ್ಧೆಯಲ್ಲಿ ಪ್ರಾರಂಭಯ ಐದು 2 ವರ್ಷದ ಬಿಡ್ತಾನಾಗ ಮೂಡುಬಿದ್ರಿ ಪಾದೆಲ್ಲ ಹತ್ತೂರು ಜಯಶೆಟ್ರನೆರ್ಲುಲ ಪಲ್ಲದಲ್ಲಿ ವಿಭಾಗಡ್ ಬಾರ್ಯಾತ್ ಒಂಜು ವರ್ಷ ಬಹುಮಾನ ಪಡೆಯನಾಗ್ಲಿ ನಿತ್ಯ ನಿರಂತರ ಕಂಬಳದ ಪಾಲ್ ಪಡೆಯೋಡು ನಿರಂತರವಾದ ಕಂಬಳ ಕೂಟೋಡು ನಮ್ಮ ಇಪ್ಪೋಡು ಆ ಕಂಬಳದ ಪುರ್ಲು ಬದುಕಿ ನಮ್ಮ ತೂರು ಪನ್ನ ಒಂದು ಇರಾದೆ ನದಿ ಒಂದು ಹೊಸತಾದ ಈ ವರ್ಷ ಕರೆ ಕಟ್ತದೆ ಕೊಡಂಗೆಡೆ ಈ ಕಂಬಳನ ಆಯೋಜನೆ ಮಲ್ತೊಂದಲ್ಲರೆ ಸಂದೀಪ್ ಶೆಟ್ರನ ಆ ನೇತೃತ್ವಡು ನಡಪನಂಚಿನ ಸುರೂತ ವರ್ಷದ ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ನಮ್ಮ ಪಾಲ್ಪಡೆಯಲ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ಬಲದಲ್ಲಿ ಜತಿಯರ್ಲು ಹಳೆ ಅಂಗಡಿ ನಂದಗೋಕುಲ ಕೊಪ್ಪಳ ಅಶೋಕ್ ಬಂಗೇರನ ಒಂದು ನಿಮಿಷ ಹಾಕು ಚಾಕು 25 ವರ್ಷ ಪಿರವಗು ಒಪ್ಪಿನಂಗಡಿ ಕಂಬಳ ಪ್ರಾರಂಭ ಆನಿದ ಕಾಲೋಡು ಕೊಟ್ಟುಡು ಕೊಯ್ಯನು ಕಟ್ತದ ಕರೆ ನಿರ್ಮಾಣ ಮಲ್ತದು ಕಂಬಳ ಪ್ರಾರಂಭ ಮಲ್ತದು ನಿರಂತರವಾದ 25 ವರ್ಷದ ಕಂಬಳ ಒಂದೊಂದು ಆ ಕಂಬಳ ಸಮಿತಿದ ಮುಖ್ಯ ರೂವಾರಿ ಹಿರಿಯರು ಉಮೇಶ್ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಹರೀಶ್ ಶೆಟ್ರನ ಬಲದಲ್ಲಿ ಜತಿಯರು ಮೂಲ್ಕಿ ಶ್ರೀಮಂತರು ಜವಣರ್ನ ಇರ್ಲು ಜೂನಿಯರ್ ವಿಭಾಗದಲ್ಲೂ ಕರೆಕ್ಟ್ ಜಾತನಲ್ಲ ಮೂಲ್ಕಿ ಶ್ರೀಮಂತರು ಜವಣರ್ನ ಇರ್ಲು ಕರೆಕ್ಟ್ ಜಾತನಲ್ಲ ಪತ್ತೊಂಜಿ ಜೊತೆ ಬಲದಲ್ಲಿ ವಿಭಾಗ ಆಜಿ ಜೊತೆ ಬಲದ ಮಲ್ಲ ವಿಭಾಗ ಇರ್ಲು ಕರೆಕ್ಟ್ ಜಾತ್ರೆ ಸೊಣಪತ್ತ 4 ಜೊತೆ ಇರ್ಲು ಇದ ಮುಟ್ಟ ನಮ್ಮ ಕಂಬಳ ಕೂಟಾಡು ಕರಿಂಜೆ ವಿನೋ ವಿಶ್ವನಾಥ ಶೆಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಮೋಡಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ್ ಶೆಟ್ರ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಮೋಡಬಿದ್ರೆ ಕರಿಂಜೆ ಬಿ
ಅಣ್ಣ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ಜತ್ತಿ ಇರ್ಲಿ ಗಿಡ ಒಂದು ಪೈನಕಲು ಚಾನ್ಸ್ ಗಿಡವರ ಈ ತರ ಕೇರಳ ಪತ್ತೊಂಬಲೆ ಕಕ್ಕೆ ಪದವದ ವಿಶ್ವನಾಥ್ ಸಾಲೆ ಅಂದ್ರಲ್ಲ ಗರೋಡಿ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿಯ ಸದಸ್ಯರು ಅಂಚನೆ ತಿಲಕಿರ್ಲ ವೇದಿಕೆಡು ಎಂಕಲ್ನ ಪ್ರೀತಿದ ಆಹ್ವಾನದ ಮಿತ್ತ ಬತ್ತದು ಉಪಸ್ಥಿತರಿಲ್ಲರು ಅರಣ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲು ಪಾಡದ ಮಾನಾದಿಗೆ ಮಲ್ಪೊಂದು ಸಮಿತಿಯ ಸದಸ್ಯರು ವಿನಂತಿ ಮಲ್ತೊಂದಲ್ಲ. ಐನರ ಗಂಟೆ ನನ್ನ ಬಲ್ಲುದು ಇಲ್ಲಿ ಬಲ್ಲುದು ಮಲ್ಲ ಚಾಂತ ಬಿರಿಕ ಅಡ್ಡಪಲಾಯಿ ಬೊಕ್ಕ ಕನಪಲಾಯ್ದಿರಲ ನಗಲಿ ಕಟ್ಟದ ಕರೆಕ್ಟ್ ಪ್ರತಾರದ ಬರೋಡು ಪೂಂಜ ಮೈಷ ಮರದಿನ ದೇವರನ ಆಶೀರ್ವಾದನಕ್ಕೇನೊಂದು ಬತ್ತನಂಚಿನ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯ್ದಿರಲೇನೆ ಯಜಮಾನನಾಗ್ಲೇನೆ ಆತ್ಮೀಯತೆ ಸ್ವಾಗತ ಮಲ್ತೊಂದು ಆಜೆ ಕಾಲ್ ಗಂಟೆ ಇರ್ದ ಆಜರ ಗಂಟೆದೊಲೆ ಕರೆಕ್ಟ್ ಜಪರ ತಯಾರಾದ ಬರೋಡು ಒಂದು ನಿಗಲಡ ವಿನಂತಿನ ಮಲ್ತನ್ವ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡ್ಕರೆ ಕಮಲ ಕುಟ್ಟಾಡು ಬಲ್ಲದ ಇಲ್ಲಿ ವಿಭಾಗದ 19 ಜತೆರ್ಲು ಭಾಗವಹಿಸ ಹೊಂದಲಾರನ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರು ಕರ್ಪೆಗೌಡ ಸುರೇಂದ್ರ ಎನ್ ಪೂಜಾರ್ರು ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ರು ಮೂಡಬಿದಿರಿ ಹೊಸಬೆಟ್ಟಿ ಏರಿಮಾರ್ಬರ್ಗೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರು ಶಿರ್ತಾಡಿ ಬಂಗೇರು ಬಿಟ್ಟು ತ್ರಿಷಾ ಹರೀಶ್ ಶೆಟ್ರು ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾನ್ರು ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೀರ್ರು ವೇಣೂರು ಗುಂಡೂರಿ ವಾಮಾಜೆ ರಮೇಶ್ ಪೂಜಾರ್ರು ರೆಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರ್ ಉಡುಪಿ ಕರಂಕರಬಾಡಿ ದೀಪಕ್ ಮಡಿವಾಳರು ಮುಲ್ಕಿ ಶ್ರೀಮಂತರು ನಮ್ಮ ಜವಣರು. ಹಲೋ ಓ ಜಪ್ಪರ ಬಾಕಿ ಉಂಡ ಅಂದತೆ ಬಲ್ಲುದೆಲ್ಲೋಡು ಬತ್ತೇರ್ ಬಲಮಲ್ಲ ವಿಭಾಗದ ಕರೆಗೆ ಜತ್ತಿದಿರಿ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ತೆಗಿಡರ್ನ ಮೂಡಬಿದಿರಿ ಕರಿಂಜ ವಿಶ್ವನಾಥ್ ಶೆಟ್ರ 1ನೇ ನಂಬರ್ದ ಮೂಡಬಿದಿರಿ ಕರಿಂಜ ವಿಶ್ವನಾಥ್ ಶೆಟ್ರ 2ನೇ ನಂಬರ್ದ ಕುಂಡೋಳಿ ಶ್ರೀ ದುರ್ಗಾನಲಯ ಸುಂದರಿ ಪದ್ಮನಾಭ ಶೆಟ್ರನ ಇಚಲಂಗೌಡ ಗಡಬಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಮಾಣಿ ನಾಗು ಸಂಜೀವ್ ಶೆಟ್ರನ ಆಜಿ ಜತೆ ಬಲದ ಮಲ್ಲ ವಿಭಾಗದ ಇದ ಮಟ್ಟ ಕರೆಗೆ ಜತ್ತರಣ ಒಂದು ಬ್ಯಾಂಡ್ ಬಟ್ಲೆ ಬ್ಯಾಂಡ್ ತಗೊಳ್ಳು. ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರದೀಪ್ ಕೋಟ್ಯಾಂಡ್ರನ ಬಲುದಲ್ಲಿ ಜತಿಯರ್ಲು ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾನ್ರನ ಬಲೆ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಬಲ್ಲುದ ಎಲ್ಲೆಲ್ಲೂ ಕರೆಕ್ಟ್ ಆಗ್ತಂದಿಲ್ಲ. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಬಲ್ಲುದ ಎಲ್ಲೆಲ್ಲೂ ಕರೆಕ್ಟ್ ಆಗ್ತಂದಿಲ್ಲ. ಬೈಂದೂರು ಭರತ್ ಆ ಇರ್ಲಿನ ಗಿಡಪುರಂಚಿನ ಓಟಗಾರೆ ಅಣ್ಣ ಏರ್ ಓಡ್ಪಾರ ನಿಖಲ್ ಮೂಡಬಿದ್ರಿನ ಅಣ್ಣ ನಿಖಲ್ ಉಂತಲೆ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಣ್ಣಿಲ್ ಬಲ್ಲುದೆಲ್ಲಿಯ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್ ತಯಾರೊಂದು ಸರಿ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಬಲ್ಲುದ ಎಲ್ಲರೂ ಕರೆಕ್ಟ್ ಆಗ್ತಂದಿಲ್ಲ. ಬೈಂದೂರು ಭರತ್ ಐರ್ಲೆಂಡ್ ಗಿಡಪುರಂಶನ ಓಟಗಾರೆ ಎಂಗಲ್ನ ಈ ಕರೆ ನಿರ್ಮಾಣದ ಸಮಯಡು ಭಾರಿ ಆತ ಸಹಕಾರ ಮಲ್ತಿದ್ದೀರು ಅರಣ್ಯ ಇಲಾಖೆದಗಳು ಮಾತ ಅರಣ್ಯ ಇಲಾಖೆದ ಸಿಬ್ಬಂದಿಲು ಉನ್ನತ ಹುದ್ದೆಡಿತಿನಗಳು ಮೂಲು ಕಾರ್ಯಕ್ರಮ ಬೈದಿರು ಅಗಲಿನ ವೀರವಿಕ್ರಮ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತಿಸುವುದಿಲ್ಲ. ಸುತ್ತಮುತ್ತಲ ಪ್ರದೇಶದಲ್ಲಿ ಮರಗಿಡಗಳನ್ನು ನೆಟ್ಟು ಪೋಷಣೆ ಮಾಡಿದಂತ ಅರಣ್ಯ ಇಲಾಖೆ ಸಿಬ್ಬಂದಿಗಳು ನಮ್ಮೊಂದಿಗೆ ಕೈ ಜೋಡಿಸ್ತಾ ಇದ್ದಾರೆ. ಮೂಡಬಿದ್ರಿ
ಹೊಸಬಟ್ಟೇರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಣ್ಣ ಬಲದಲ್ಯ ಓಡಬಿದ್ರಿ ಹೊಸಬಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರ್ನ ಬಲದಲ್ಯರು ನಿಗಿಲು ಬಲೆ ಗೋಪಾಲ್ ಶೆಟ್ರ ಗುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ರನ ಬಲದ ಮಲ ಜಾತಿಯರ್ಲು ಕುಂಡೋಳಿ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಶೆಟ್ರನ ಬಲದ ಎಲ್ಲಿಯರ್ಲು ಮಲ್ಲ ಮಲ್ಲ ಅಡ ಬಲುದ ಎಲ್ಲಿ ಅಂಚನೆ ಬಲುದ ಮಲ್ಲ ಏರ್ಲೇನೆ ಜತಿ ಏರ್ಲಿಂಗ್ ಗಿಡ ಒಂದು ಪೈನಕಲ್ ಬಲೆ ಚಾನ್ಸ್ ಗಿಡವರ ಬಲೆ ಅಡ ಬಲೆ ಚಾನ್ಸ್ ಗಿಡವರ ವೀರ ಕರೆಕ್ಕೆ ಕೂಡ್ಲೆ ಬಲೆ ನಿಕಲ್ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲ ಚಾನ್ಸ್ ಬರೀಕ್ ಕನಪಲ ಇಬ್ಬ ಅಡ್ಡಫಲ ಇದಿರ್ಲು ಕರೆಕ್ಟ್ ಪ್ರತಾರದ ಬರೋಡಣ್ಣ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲ ಚಾನ್ಸ್ ಬರೀಕ್ ಕನಪಲ ಅಡ್ಡಫಲ ಇದಿರ್ಲು ಕರೆಕ್ಟ್ ಪ್ರತಾರದ ಬರೋಡು ನಾವೆರ್ದ ಮಲ್ಲರನಗಳಿಗೆ ತಿಕ್ಕದಿನ ಕರೆಕ್ಟ್ ಗಿಡ ಪರ ಅವಕಾಶ ಪಂತ ಆಗಲಿ ಬತ್ತೇಟ ಈ ಚಾನ್ಸ್ ಬೆರಿಕಾಗಲಿ ಗಿಡ ಒಂದು ಬರೋಡು ಇನ್ನಿತ್ತ ನಮ್ಮ ಈ ಕಂಬಳ ಕೂಟಗೂ ಬೆಂಗಳೂರದ ಸೋನಾ ಗ್ರೂಪ್ ಆಫ್ ಕಂಪನೀಸ್ದ ವ್ಯವಸ್ಥಾಪಕರು ರಾಧಾಕೃಷ್ಣ ಭಟ್ರು ನಮ್ಮ ಮೊಕೆದ ಲೆಪ್ಪೋಲೆಗೆ ಹೋಗ್ಕೊಂಡು ನಮ್ಮೊಟ್ಟಿಗೆ ಉಳ್ಳಿರಿ ಅವ್ರನ್ನ ಗೌರವ ಉಪಸ್ಥಿತಿನಿ ಗುರುತಿಸ ಒಂದು ಅರೆಗೆ ನಮ್ಮ ಕಂಬಳದ ಅಧ್ಯಕ್ಷರು ಕುಟುಂಬ ಚಾನ್ಸ್ ತಕಲು ಚಾನ್ಸ್ ಗಿಡವರ ಬಲೆ ಗೌರವದ ಅರಿನ ಮೊಕೇಡು ಎದ್ಕೊಂಡು ಕೇಳೋದಿಲ್ಲ ಅಂಚನೆ ನಮ್ಮ ಈ ಕಂಬಳದ ಕರೆ ನಿರ್ಮಾಣಕ್ಕೆ ನಮ್ಮೆಲ್ಲ ಕೊಡುಗೆ ಕೊಡ್ಕೊಂಡು ಭರವಸೆ ಎಲ್ಲ ಕೊಟ್ಟಿನ ಸೋನಾ ಗ್ರೂಪ್ ಆಫ್ ಕಂಪನೀಸ್ ದ ವ್ಯವಸ್ಥಾಪಕರು ರಾಧಾಕೃಷ್ಣ ಭಟ್ರು ಆದ್ರೆ ನಮ್ಮ ಒವೇ ಒಂಜಿ ಸಾಮಾಜಿಕ ಕೆಲಸಡು ಎಂಕುಲು 10 ಕೇಂಡ ಇರುವ ಕೊರ್ಪಿನಾರು ನಮ್ಮ ರಾಧಾಕೃಷ್ಣ ಭಟ್ರು ಆದ್ರೆ ರೋಟರಿ ಸಂಸ್ಥೆ ಬೇತೆ ಬೇತೆ ಕಾರ್ಯಕ್ರಮ ಸಾಮಾಜಿಕ ಕಾರ್ಯಕ್ರಮ ಫೋನ್ ಮಲ್ತಿಂದ ಎಂಕಲ ಅಕೌಂಟ್ಗೂ ಮನದನೇ ರಾಧಾಕೃಷ್ಣ ಭಟ್ರು ನಮ್ಮೊಟ್ಟಿಗಳು ಅವರಿಗೆ ಜೋರ್ದ ತಾಟಿದ ಮೂಲಕ ನಮ್ಮ ಕಂಬಳ ಕೊರ್ಪಿನ ಬೆಂಬಲಗೂ ನಮ್ಮ ಒಂಜಿ ಗೌರವ ಏನೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ವೈಭವ್ ಮೆಡಿಕಲ್ ಸಿದ್ಧಕಟ್ಟೆ ಮಾಲೀಕರಾಯನ ಸಚ್ಚಿದಾನಂದ ಭಟ್ರು ನಮ್ಮೊಟ್ಟಿಗೆ ಒಳ್ಳೆರಿ ಆರ್ಲ ನಮ್ಮ ಕಮಲಕ್ಕೆ ಬಾರಿ ಆತ ಸಹಕಾರ ಮಲ್ಪುನಾರು ಇನ್ನೊಂಜಿ ಹೊಸ ಕರೆ ನಿರ್ಮಾಣ ಆಪನ ಸಂದರ್ಭಡು ಆರ್ನಲ್ಲ ಕೊಡುಗೆ ನಮ್ಮೊಟ್ಟಿಗೆ ಉಂಡೊಂದು ಪಣೊಂದು ಅದೆಲ್ಲ ಈ ಸಂದರ್ಭಡು ಶಾಲು ಪಾಡ್ದು ಅದನ್ನು ಮೊಕ್ಕಿಡು ಎದ್ಕೊಂಡು ಉಮೇಶ್ ಹಿಂಗಾನಿ ಮೇಡಕ್ಕೆ ಏನೊಂದಿಲ್ಲ ಬರೀಕೆ ಬಲ್ಲುದೇ ಇಲ್ಲ ಬಲ್ಲುದು ಮಲ್ಲಿರು ಚಾನ್ಸ್ ಗಿಡದ ತರಕ್ಕೆ ಬಿಡೋಣ ಕಂಬಳ ಒಂಜಿ ಯಶಸ್ವಿ ಕೂಟ ಅವಡನ್ನು ಮಾತಿನ ಪುರ್ಲದ ಸಹಕಾರ ಪಡು ಅಂಚೆನಿ ಬತ್ತನಗಲಿ ಬುಡಿತಲಿಕನ್ನ ಪುರ್ಲುದ ಕರೆತ ವ್ಯವಸ್ಥೆ ಅವಡು ಆ ಪುರ್ಲುದ ಕರೆ ಇತ್ತಂದ ಇಟ್ಟು ಗಿಡಪುರ ಅಂಚಿನ ಖುಷಿ ಬೇತೆ ಇರ್ಲನ ಜೊತೆ ಬಲ್ತದೆ ಆ ಇರ್ಲು ಪುರ್ಲುಡು ಪಾರ್ಯಾಡ ಐಟು ತಿಕ್ಕುನ ಆನಂದನೇ ಬೇತೆ ಬಹುಶಃ ಬೇತೆ ಬೇತೆ ಕ್ರೀಡಾಪಟುಗಳಾಗಲಿ ಬೇತೆ ಬೇತೆ ದೇಶಕ್ಕೆ ಬೋದು ನಮ್ಮ ದೇಶಕ್ಕೆ ಕೀರ್ತಿಗಣತನಗಳಿರು ನಮ್ಮ ಇತ್ತನ ಊರ್ದ ಆ ಕೆಸರು ಕಂಡೋಡು ಬಲ್ತದೆ ಇನಿ ಅಂತಾರಾಷ್ಟ್ರೀಯ ಮನ್ನಣೆ ಪಡ್ತನಂಚಿನ ಓಟಗಾರನಾಗಲಿರು ಅಂತಾರಾಷ್ಟ್ರೀಯ ಓಟಗಾರನಾಗಲಾತೆ ವೇಗುಡು ಬಲ್ಪನ ಇರ್ಲಿಲ್ಲ ಇಲ್ಲ ಐಟು ಪಿರೌಡ್ ಬಲ್ಪನ ಜವನಿರ್ಲ ನಮ್ಮಡ ಉಲ್ಲೇರೆ ಬಲ್ಲದ ಬಲುಟ್ಟಾಂಡಲ್ಲ ಪಾರ್ನ ಆ ಟೈಮಿಂಗ್ಸ್ ರಾತ್ ಪಾರೋಡೆ ಆಪನು ಕಂಬಳ ಸಮಿತಿಯ ಸದಸ್ಯರು ವಿನಂತಿ ಮಾಣಿ ನಾಗು ಸಂಜೀವ ಶೆಟ್ರನ ಬಲದ ಮಲ ಜತಿಯರ್ಲೋ ಮಾಣಿ ನಾಗು ಸಂಜೀವ ಶೆಟ್ರನ ಬಲದ ಮಲ್ಲರ್ಲೋ ಮಾಣಿ ನಾಗು ಸಂಜೀವ ಶೆಟ್ರನ
ಮಂಜುಟ್ಟಿಡೆ ಉತ್ತರ ಒಂಚೂರು ಧೈರ್ಯದಾಗಲಿ ಸಮಿತಿದ ಸದಸ್ಯರೊಂದು ವಿನಂತಿ ಅವರು ದೃಶ್ಯ ಮಾಧ್ಯಮದ ಅಕಲೆಗೆ ನಿಗಲು ಜಾತಿ ವ್ಯವಸ್ಥೆ ಮಾಡ್ಕೊಡ್ತಾರೆ ಅಲ್ಪ ಅಲ್ಪ ಒಳ್ಳೆರು ಅಕಲೆಗೆ ಆ ಕೆಮರನ್ನು ಬಿಡ್ದು ಪಾರ ಗೊತ್ತಜ್ಜಿ ಅಕಲೆಗೆ ಒಂದು ಚಾತೆ ವ್ಯವಸ್ಥೆ ಮಾಡ್ಕೊಡ್ಲಿಕ್ಕೆಲ್ಲ ಕೈ ಮುಗಿದು ವಿನಂತಿ ಮಾಡ್ತೊಂದಲ್ಲ ನಾನು ಐ ನೀರು ಮುಂಡಾಸ್ತಾಗಲಿಡ ಸ್ವಯಂ ಸೇವಕರು ಇಂದಲೇ ತುದು ಬಂದರೆ ಅಂಚನೆ ಗಂತದಲ್ಪಲ ಮತ್ತು ಪಿನಿಕ್ಷಿತಲ್ಪ ಅಕಲೆ ಎಂಚಿನ ನೀರು ಬೋಂಡ ನೀರು ಚಾ ಬೋಂಡ ಚಾ ಎಂಚಿನ ವ್ಯವಸ್ಥೆ ಬೋಡಕಲಿಗೆ ಬಂಡ ನಮ್ಮ ಕಂಬಳ ಸಮಿತಿಯ ಮಲ್ಪೊಂಡಿಗಳ ವಿನಂತಿ ಮಾತಾಡ ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮಣ ತಪ್ಪರ್ಗಡೆ ಬಲ್ಲದವಲ್ಲ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೆರ್ನ ಬಲದಮಲ ಜಾತಿಯರ್ಲ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ಒಂಜಿ ಪೊಸ ಪ್ರಯೋಗ ಆಯೋಜನೆ ಮಂತೊಂದಲ್ಲ ಫೋಟೋ ಫಿನಿಶದ ವ್ಯವಸ್ಥೆನ ಪ್ರಥಮ ಕಂಬಳಡೆ ಈ ವರ್ಷದ ಸುರೂತ ಕೊಡಂಗಿದ ಕಂಬಳಡೆ ಆಯೋಜನೆ ಮಂತೊಂದಲ್ಲ ಜಿಲ್ಲಾ ಕಂಬಳ ಸಮಿತಿದ ಒಂಜಿ ಪ್ರಯತ್ನಡ್ ಅದಾನಿ ಗ್ರೂಪದ ಸಹಕಾರಡ್ ಒಂಜಿ ಹೊಸ ಪ್ರಯೋಗ ಮಂತೊಂದಲ್ಲ ಕುದುರೆ ರೇಸದ ಫೋಟೋ ಫಿನಿಶದ ವ್ಯವಸ್ಥೆನ ಕಂಬಳಗಳ ನಮ್ಮ ಆಯೋಜನೆ ಮಲ್ತೊಂದಲ್ಲ ಸಮಿತಿದ ಸದಸ್ಯರ ಗಮನಗ ಅಲ್ಪ ವೀರ ಕರೆತ ಬರಿಯೆ ಒಂತ ಆಯ್ನಾತ್ ಚಾರ್ ಬರೋಡು ಚಾರ್ ಅಲ್ಪ ರಾಸಿಂಡು ಸದಸ್ಯರ ಗಮನ ಆಯ್ನಾತ್ ಕುಲ್ಲರ ಇಂಚೆ ಮೈಟ್ ಮಹಿಳೆಯರಿಗೆ ಜಾಗ ಮಲ್ತು ಕೊರ್ಲೆ ಕ್ಯಾಮರಾದ ಅಂಚಿದ ಒಂಜಿ ಅರ್ಧ ಮಾರ್ಗಿಲೆ ಐದು ಅಂಚಿ ಬಾಕಿ ಆಯ್ನಾತ್ ಬೇಗ ಸದಸ್ಯರ ನಕಲ್ಬೋದು ಆ ಚಾರ್ನ ಒಂಜಿ ಪಾರ್ದು ಕೊರಡು ಬಂದು ನಿಕ್ಲ ಗಮನ ಕಾಣೋದು ಕಾಂಡೆ ಬಾರಿ ಆತು ಜನ ಎತ್ತೇರು ಇತ್ತೆ ಸದಸ್ಯರ ನಕಲೊಂದು ಕಮ್ಮಿ ಆತಿರು ದಯಮಲ್ತು ನಿಗಳ ಒಂಜಿ ವಿನಂತಿ ದಾನೆ ಪಂಡನ ನಮ್ಮ ಮಾತೆರೆಲ್ಲ ಲೈದ ಅಕಲೆಗೆ ಅತಿಥಿ ಸತ್ಕಾರ ಮಲ್ಪಣಂಚಿನ ಧರ್ಮ ನಮ್ಮ ಅಂಚಾದಪ್ಪನಾಗ ಈ ಕೆಮರದ ಅಕಲಿಗೆ ಲೈವ್ ಅಕಲಿಗೆ ಅವಳು ಗಂತದಲ್ಪ ಅಕಲಿಗೆ ಎರುಗುಡುಪಿನಲ್ಪ ಮೂಲ ಫಿನಿಶಿಂಗ್ ದಲ್ಪ ಅಕಲಿ ಬೋಡಾಯಿನ ಆಹಾರದ ವ್ಯವಸ್ಥೆಯಲ್ಲಿ ನಿಕಲ್ ಮಲ್ತು ಕೊಡೋದು ನಿಕಲ್ಲ ವಿನಂತಿ ಮಲ್ತೊಂದಲ್ಲ ರೆಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರನ ಬಲುದೆಲ್ಲಿ ವಿಭಾಗದ ಜಾತಿಯರ್ಲು ರೆಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತ್ ಮೇಯರ್ ಮೂಲ್ಕಿ ಸೀಮಂತೂರು ಚವಣರ್ನ ಬಲುದೆಲ್ಲಿ ಜಾತಿಯರ್ಲು ಮೂಲ್ಕಿ ಸೀಮಂತೂರು ಜವಣರ್ನ ಬಲುದೆಲ್ಲಿ ಜಾತಿಯರ್ಲು ಮೂಲ್ಕಿ ಸೀಮಂತೂರು ಜವಣರ್ನ ಬಲ್ಲುದೆಲ್ಲ ಜಾತಿಯರ್ಲು ಹಲೋ ಓ ವೀರ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ ಬರಡೆ ಕೊಡ್ಬಣೆ ಕೊಡಲ್ದಾನೆ ಶಿರ್ತಾಡಿ ಬಂಗಾರ ಬಿಟ್ಟು ತುಷಾ ಹರೀಶ್ ಶೆಟ್ರನ ಬಲುದೆಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಶಿರ್ತಾಡಿ ಬಂಗಾರ ಬಿಟ್ಟು ತ್ರಿಷಾ ಹರೀಶ್ ಶೆಟ್ರನ ಬಲದಲ್ಲಿ ಜತಿಯ ಚಾನ್ಸ್ ಇರಲು ಶಿರ್ತಾಡಿ ಬಂಗಾರ ಬಿಟ್ಟು ತ್ರಿಷಾ ಹರೀಶ್ ಶೆಟ್ರನ ಬಲ್ಲುದೇ ಇಲ್ಲಿಯ ಚಾನ್ಸ್ ಇರಲು ಅಣ್ಣ ಬಲೆ ಚಾನ್ಸ್ ಇರಲು ಬಲೆ
16:57. ಹಲೋ ವಿಜಯಣ್ಣ ಓ ಅವಳು ಮಿತ್ ಎರು ಗಾಡಿಗೆ ಮಿತ್ತು ಮಲ್ಪನಲ್ಪ ಒಂಜಿ ಗಾಡಿ ಪುರ ಅಡ್ಡ ದೀತೇರಿಗೆ ಅಲ್ಪ ಸ್ವಯಂ ಸೇವಕರು ಉಳ್ಳಿ ಅಣ್ಣ ಪಾರ್ಕಿಂಗ್ ದಪ್ಪಡು ಪಾರ್ಕಿಂಗ್ ವ್ಯವಸ್ಥೆ ಪಾರ್ಕಿಂಗ್ ND 6606 ಅಣ್ಣ KA19 ND 6606 ನಿಕಲ್ ಕೂಡ್ಲೆ ದಪ್ಪಡು ಅವು ಜತ್ತಿಯರ್ಲು ಯಾರಣ್ಣ ಉಡುಪಿ ಕೊರಂಗರ ಪಾಡಿ ದೀಪಕ್ ಮಡಿವಾಳ್ಯಾರ್ನ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ಬಳುದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಕ್ಟ್ ಸರಿ. ಹಲವಾರು ಜನ ಕಂಬಳನ ಸಂಘಟನೆ ಮಲ್ತದ ನಾಯಕತ್ವದ ಗುಣನು ಬುಲಿಪದ್ನಾಗ್ಲೇರು ಕಂಬಳದ ಕೂಟೋಡು ಇರುತ್ತೆ ಯಶಮಾನರಾಜ ಭಾಗವಹಿಸದ ಶಾಸಕರ ರತ್ನಾಗ್ಲೇರು ಕಂಬಳ ಸಂಘಟನೆ ಮಲ್ತದೆ ಕಂಬಳದ ಗುರುತಿಸದು MLA ರತ್ನಾಗ್ಲೇರು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಬಲದಲ್ಲಿ ಜತಿಯರ್ಲು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ಕಂಬಳ ಕ್ಷೇತ್ರ ಗುರುತಿಸದೆ ಭವಿಷ್ಯದ ನಾಯಕರಾಗಲ್ಲ ಕಂಬಳಾಡೋಲ್ಲೇರು ಅವಕಾಶ ತಿಕ್ಕದಂದ್ರೆ ಅವಕಾಶ ಫಲಿಸಂಡ ದುಂಬುದ ದಿನಟು ಕಂಬಳಾಡ್ದು ಪುದರ್ ಬರ್ತದೆ ಬದಿ ರಾಜಕೀಯಗಳ ನಾಯಕರಾಬನ ಅವಕಾಶ ಎಲ್ಲ ಕೆಲವುದಾಗ್ಲಿಕ್ಕೆ ತಿಕ್ಕದನೆ ಅಂಚ ಕಂಬಳ ಪಂಡ ಓ ಬಲ್ಲುದ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟುಲ್ಲ ಬರಡೆ ಮೋಡಬಿದ್ರೆ ಕರಿಂಜ ವಿನೋ ವಿಶ್ವನಾಥ್ ಶೆಟ್ಟರ್ನ ವಂಜನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ಬಲುದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಟ್ ಸರಿ. ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ತೆರಲು ತಯಾರ ದಾನಿ ಅಕ್ರಮ ಸಕ್ರಮ ಸಮಿತಿದ ಮಾಜಿ ಸದಸ್ಯರು ರೊನಾಲ್ಡ್ ಫೈನಾನ್ಸ್ದ ಮಾಲಕರಾಯನ ಶ್ರೀಯುತ ರೊನಾಲ್ಡ್ ಮೋರಾಸ್ ವೇದಿಕೆಡುಲ್ಲೇರು ಅರೇನು ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಉಮೇಶ್ ಹಿಂಗಾಣಿ ಮೇರು ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ ಬಲುದಲ್ಲಿ ಚಾನ್ಸ್ ತೆರಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರನ 1354 ಮೋಡ ಓ ಅಂದು ಮತ್ತ ನಾವೇರ್ದ ಎಲ್ಲೇ ವಿಭಾಗಗಳು ಒಟ್ಟು 36 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೈತೇರು 12 ಜತೆಯಲ್ಲೂ ಕೂಟೋಡು ಬರಿದೇರು ರಡ್ಡನೇ ಸುತ್ತದ ಸಾಲಡ್ 14 ಜತೆಯರ್ಲಿಗೆ ಒತ್ತೆ 4 ಜತೆಯರ್ಲಿಗೆ ರಡ್ಡು ಸಾಲು ಒತ್ತೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲಿ ನಿಟ್ಟೆ ಹೊಸಕಲು ಸುರೇಶ್ ಕೋಟ್ಯಾಂಡನ 2 ನಂಬರ್ದಲ್ಲಿ ಮರೋಡಿ ಕೆಳಗೆ ನಮ್ಮ ಕೃತೇಶ್ ಅಣ್ಣಿ ಪೂಜಾರನ 1 ನಂಬರ್ದಲ್ಲಿ ಮಾಳಕಲ್ಲೇರಿ ಶರತ್ ಶೆಟ್ಟನ 1 ನಂಬರ್ದಲ್ಲಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ಉಡುಪಿ ಕೊರಂಗನಪಾಡಿ ಪಡುಮನೆ ವೀರ ಕರ್ಣ ಪ್ರಭಾಕರ್ ಹೆಗ್ಡೆನ 2 ನಂಬರ್ದಲ್ಲಿ ಸರಪಾಡಿ ಮೀಯಾರು ಸ್ವಾತಿ ಶೆಟ್ರಿಗೆ ಮಿಜಾರು ಹರಿಮೀನಾಕ್ಷಿ ತೊಟ್ಟ ಹರಿಯಪ್ಪ ಶೆಟ್ರಿಗೆ ಬೊಮ್ಮರಬೆಟ್ಟು ಯುವಬಾಂಧವರಿಗೆ ಓಮದಬದ ಹೊಸಮನೆ ಸಮೀರನ 2 ನಂಬರ್ದಲ್ಲಿ ಎರ್ತೂರು ಪಾಂಗಪ್ಪಾಡಿ ನಮ್ಮ ಜವಣರಿಗೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 2 ನಂಬರ್ದಲ್ಲಿ ಉಡುಪಿ ಕೊರಂಗನಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆನ 1 ನಂಬರ್ದಲ್ಲಿ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಅಶೋಕ್ ಬಂಗೇರಿಗೆ 14 ಜತೆ ಒತ್ತೆ ಸಾಲು ಲೊರೆಟ್ಟೊ ಮಹಲ್ ತೊಟ್ಟ ಅನಿಯ ಅವಿಲ್ ಮ್ಯಾನೇಜರ್ ಸೇರೆಗಲ ನಿಟ್ಟೆ ಹೊಸೋಕಲು ಸುರೇಶ್ ಕೋಟ್ಯಾಂಡನ 1 ನಂಬರ್ದಲ್ಲೆಗಲ ದಂಡಕೋಳಿ ಬಿಡೋಳಿ ಕಲ್ಲಾಪು ಉಮಾನಾಥ ಶೆಟ್ರೆಗಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 1 ನಂಬರ್ದಲ್ಲೆಗಲ ನಾವಿರ್ದ ಎಲ್ಲೆ ವಿಭಾಗದ 2 ಸಾಲದ 4 ಜತೆಯರ್ಲಿ ಯಜಮಾನರುಗಳು ಕರನಿರ್ಣಯ ಮಲ್ಪರ ಬರಡು ಲೊರೆಟ್ಟೊ ಮಹಲ್ ತೋಟ ನಿಟ್ಟೆ ಹೊಸೋಕಲು ದಂಡಗೋಳಿ ಅನಂತಾಡಿ ಗಣೇಶ್ ಮೂಡುಬಿದ್ದು ಹೊಸಬಟ್ಟು ಏರಿ ಬರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರ್ನ ಬಲುದಲ್ಲೇ ಚಾನ್ಸ್ ಮೂಡುಬಿದ್ರೆ
ಬಸವಟ್ಟು 13:30. ಕಾರ್ಕಳ ನೆಕ್ಲಾಜ ಗುತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾಂಡ್ರನ್ನ ಬಲುದೆಲಿ ಚಾನ್ಸ್ ತೆರಲು ವೀರ ಕರೆಟ್. ಮೋಡಬೆದ್ರೆ ಕರಿಂಜ ವಿನೋ ವಿಶ್ವನಾಥ್ ಶೆಟ್ಟರ್ನ ಬಲದ ಮಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್. ಅಣ್ಣ ವಿಕ್ರಮ ಕರ್ತಗಳು ಅಡೆಗೆ ಸರಿ ಮತ್ತು ಪರಡು. ಅಡ್ಡಪಲಾಯ್ದ ಅಂಚನೆ ಕಲಪಲಾಯ್ದು ಬೇಗದಲ್ಲಿ ಯಜಮಾನರಾಗುಲ್ ದಯದಿದ್ದು ಗಮನಿಸೋಣ. ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಇರಲಿನ ಚಾನ್ಸ್ ಬೆರಿಕ್. ಅಡ್ಡಪಲಾಯ್ದ ಅಂಚನೆ ಕನಪಲಾಯ್ದ ವಿಭಾಗದ ಇರಲಿನ ಯಜಮಾನರಾಗುಲು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಕೆ ಜಪ್ಪರ ತಾರಾಜ್ಞೆಗಳು ಬರೋಡು. ಆಜಿ ಜೊತೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಚಾನ್ಸ್ ಉಂಟು. ಬಲ್ಲುದ ಎಲ್ಲೇ ವಿಭಾಗಗಳು 16 ಜೊತೆ ಇರಲು 3 ಚಾನ್ಸ್ ಆತನು. 15 ಜೊತೆ ಇರ್ಲಿನ ಚಾನ್ಸ್ ಐನಾತ್ ಬೇಗ ಮುಗಿಡು. ಕನಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲಿನಕಲು ವಿನೋ ವಿಶ್ವನಾಥ್ ಶೆಟ್ಟರ್ನ ಬಲದ ಮಲ್ಲ ಬಂದಿನ ನಂಬರ್ದ ಚಾನ್ಸ್ ತರಲು ಮೂಡುಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ್ ಶೆಟ್ಟರ್ನ ಬಲದ ಮಲ್ಲ 12:25. ವೇಣೂರು ಗುಂಡರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ್ನ ಬಲುದೇಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಅವೇತಾ ಅತ್ತ 11 ಎರಡಗೆ ಎಣ್ಣಿ ಬೇಕಾ ಜತ್ತಿ ಇರ್ಲ ಚಾನ್ಸ್ ಅತ್ತ ಜತ್ತಿ ಇರ್ಲವೇ ದಾನಿ ತಡಾಗಲು ಬಾರಿ ತಡ ಅಣ್ಣ ಅಂದೆ ಅಂದ. ಕಾರ್ಕಳ ನೆಕ್ಲಾಜೆ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾಂಡ್ರನ್ನ ಬಲುದಲ್ಲಿ ಚಾನ್ಸ್ ತರಲು ಕಾರ್ಕಳ ನೆಕ್ಲಾಜೆ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾಂಡ್ರ ಬಲುದಲ್ಲಿ ಚಾನ್ಸ್ ತರಲು ವೀರ ಕರಡು ಬರೋದು ಕಾರ್ಕಳ ನೆಕ್ಲಾಜೆ ಗೊತ್ತು 12:40. ಅಣ್ಣ ಜೊತೆ ತಡ ಮಾತ್ರ ಜಡೆಗೆ ಸರಿ ಮತ್ತು ಬರೋಡು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲುದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲುದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್. ವಿಕ್ರಮ ಕರೆಟ್ ಬಲ್ಲುದಲ್ಲಿ ಜತ್ತಿ ಇರಲು ಅಣ್ಣ ಬಲ್ಲುದಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ಚಾನ್ಸ್ ಕೆಡವರ ಬಾಕಿತ್ ನಗಲು ಬಲೆ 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 ಕರೆತೊಲ ಬಲೆ ತಡ ಮಲ್ಪರಜ್ಜಿ. ವೇಣೂರು ಗುಂಡೂರಿ ವಾಮಾಜೆ ರಮೇಶ್ ಪೂಜಾರನ ಬಲುದಲ್ಲಿ ಜತ್ತಿ ಇರಲು ವೇಣೂರು ಗುಂಡೂರಿ ವಾಮಾಜೆ ರಮೇಶ್ ಪೂಜಾರನ ಬಲುದಲ್ಲಿ ಭಾಗದಿರಲು ವೇಣೂರು ಗುಂಡೂರಿ ವಾಮಾಜೆ ರಮೇಶ್ ಪೂಜಾರನ. ಮೂಡಬೆದ್ರೆ ಕರಿಂಜ ವಿನೋ ವಿಶ್ವನಾಥ ಶೆಟ್ಟರ್ನ ರಡನೇ ನಂಬರ್ದ ಬಲದ ಮಳ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲುದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್. ಹಲೋ
ಓ ಗಣಪಲ ಎಂಚಿನ ಅಡ್ಡಪಲ ತಕ್ಕಲು ತಯಾರಾವಡುತ್ತಾ ಅವಡು ಬಂತ ತಯಾರಾದ ಬರಡು ಬರುವೇರು ಚಾನ್ಸ್ ಬುಗ್ಗಿಪ್ಲಿ ಅತ್ತ ಅಂದು ಚಾನ್ಸ್ ಬುಗ್ಗಿದನ್ ಬಂತಾಗ್ಲಿ ಚಾನ್ಸ್ ತೆರ್ಲು ಪೂರಕ್ಲು ಬತ್ತಾತನ್ ಕರೆತೊಲೈ ಅಂದು ಚಾನ್ಸ್ ಬುಗ್ಗಿ ಗುಡ್ಲೆ ಕರೆಗೆ ಜಪ್ಪರೆ ಬರ ತಯಾರಾದ ಬರೋಡು ಅದ್ ಚಾನ್ಸ್ ಮುಗ್ಗಿ ತಗೊಂಡಾಗ್ಲೇ ಅಂದ ಜಾಪುಡು ಆತೆ ಆತ ಈ ವರ್ಷ ಈತ ಕಂಬಳು ಆಡು ಈತ ಇರ್ಲಿನ ಚಾನ್ಸ್ ಏದಾಗ ಮುಗ್ಗಿನಾಗ್ಲೇ ಗೊತ್ತಿಪ್ಪುಂಡು ಅಂದಂದು ಇಂಕುಲ್ ಬೇಗ ಬಂಡಾಗ್ಲು ಕಾಪಾಡೋದು ಬೊಕ ತಡಾದ ಬಂಡ ಇತ್ತ ಬಂಪರಕ್ಕೆ ಏನ್ ಬೇಕು ಆತ ಅಂತ ಚಾನ್ಸ್ ಮುಗ್ಗಿನಾಗ ಅನ್ಪನ್ಪುಂಡು ಅಂದಂದು ಚಾನ್ಸ್ ಮುಗ್ಗಿನಾಗ ತಯಾರಾದ ಬರೋಡೆ ಬರೋಡೆ ಹಾ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲೇ ಚಾನ್ಸ್ ತರಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಸುರತ್ಕಲ್ ಪಾಂಚಜನ್ಯ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು 13:25 ವಿರಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ ಚಾನ್ಸ್ ತರಲು ವೀರ ಕರೆಟ್ ಮೂಡಬೆದ್ರೆ ಕರಿಂಜ ವಿನು ವಿಶ್ವನಾಥ ಶೆಟ್ಟರ್ನ ರಡನ್ ನಂಬರ್ದ ಬಲದ ಮಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಇನಿತ ಕಂಬಳಕೂಟ ಮೂಡಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ ಶೆಟ್ಟರ್ನ ಬಲದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತರಲು ಮೂಡಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ ಶೆಟ್ಟರ್ನ 2ನೇ ನಂಬರ್ದ ಕರಿಂಜೆ ಬಿ 12:60 ನಿತ್ಯ ಹೊಸ ಇನಿತ ಕೂಟಗೂ ನಿತ್ಯ ಹೊಸ ನಾವಿದ್ದ ಎಲ್ಲಿ ವಿಭಾಗದ ಕರೆ ನಿರ್ಣಯ ಮಾಡ್ತಾರೆ ಬರೋದು ನಮನ ಕರೆಗೆ ಹೋಗೊಡುದು ಆಗಮಿಸದಿರಿ ಇಮರನ ಕಂಬಳ ಅಭಿಮನ್ಲ ಪರವಾದ ಅಂಜನಿ ಸಮಿತಿದ ಮಾತ ವಿಕ್ರಮ ಸಮಿತಿದ ಸದಸ್ಯರ ಸುರೇಶ್ ಇಂಬೆರಿಗೆ ಡಾಕ್ಟರ್ ಶಾಲು ಪಾಡ್ದು ಮಾನದಿಗೆ ಅಂಜನಿ ಸ್ವಾಗತ ಕೊಡು ಪಂಡ್ ವಿನಂತಿ ಮಾಡ್ತದೆ ಚಾನ್ಸ್ ಅತ್ತ ಜತ್ತಿ ಇರಲ್ಲ ಮಂಜೋಟಿ ಬತ್ತಿ ಒಕ್ಕ ಮೆಲ್ಲ ಕೊಡ ಗಟ್ಟಿ ಮಾಡ್ತಾರೆ ಒಂಜ ಪತ ನೋಡು ಅವಳು ಸಾದಿಡೊಂಜಿ ವ್ಯಾಗನರ್ ಅಡ್ಡೊಂಡಿಗೆ ದಯ ಮಲ್ತದ ನಿಕಲು ದೆತ್ತದು ಎಂಕ್ಲೆಗೆ ವ್ಯವಸ್ಥೆಗೆ ಅವಕಾಶ ಮಲ್ತು ಕೊಡು ನಿಕಲ ವಿನಂತಿ ಮಲ್ತೊಂದುಲ್ಲ ಗಂತದಲ್ಪ ಒಂಜಿ ವ್ಯಾಗನರ್ ಗಾಡಿ ದಯ ಮಲ್ತದಣ್ಣ ರೆಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಸಾಂತ ಮೇರನ ಬಲದಲ್ಲಿ ವಿಭಾಗದ ಜತ್ತಿಯರ್ಲು ಜತ್ತಿರ್ಲ ಆನಂದ್ ರೆಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಸಾಂತ ಮೇರ್ನ ಬಲದಲ್ಲಿ ವಿಭಾಗದ ಜತ್ತಿರ್ಲು ಅಣ್ಣ ಚಾನ್ಸ್ ಗಿಡವರ ಬಾಕಿ ತಗಲು ಬಲೆ ಕರೆತಲ್ಲ ಬಲೆ ತಡ ಮಲ್ಪರಗಿಜ್ಜಿ ಕೂಡ್ಲೆ ಬರೋಡ್ ನಿಕಲು ಅಣ್ಣ ಬಲದಲ್ಲಿ ವಿಭಾಗ ತಗಲು ಚಾನ್ಸ್ ಗಿಡವರ ಬಾಕಿ ತಗಲು ಬಲೆ ಬಲ್ಲದ ಮಲಕಲ ಬಲೆ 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 ಚಾನ್ಸ್ ಗಿಡವರ ಬಾಕಿ ತಗಲು ಕರೆತಲ್ಲ ಬರೋಡು ಒಂದು ನಿಮಿಷ K21 MM 6345 ವ್ಯಾಗನರ್ K19 66 ಬ್ರೀಜಾ ಗಾಡಿ ಅವಳು ಗಂತಕ್ಕೆ ಜಪ್ಪನ ಅಲ್ಪ ಅಡ್ಡದೀತಿಯರಿಗೆ ದಯಮಲ್ತದ ದೆತ್ತದು ಗಂತುಗೆ ಇರಬರ್ರನಿಗಳು ಅವಕಾಶ ಮಲ್ತ್ಕೊಡಣ್ಣ K21 MM 6545 ವ್ಯಾಗನರ್ ಗಾಡಿ ಬೊಕ್ಕ K19 M 66 ಬ್ರೀಜಾ ಗಾಡಿ ದಯಮಲ್ತ ನಿಕಲು ಅವಳು ಗಾಡಿನ ದೆತ್ತದು ಗಂತಗೆ ಏರು ಜಪ್ಪರ ಅವಕಾಶ ಮಲ್ತು ಕೊಡೋದನ್ನೆಲ್ಲ ಸಮಿತಿದ ಪರವಾದ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದು ಅಂತ ಗಟ್ಟಿ ಮಲ್ತು ನೋಡಿ ನಿಕಲು ಹಲೋ ಅನಾಪಜಿ ಬತ್ತಿನ ಶನಿವಾರ ವೇಣೂರು ಕಂಬಳ ಅಂದ್ 30ನೇ ತಾರೀಕು ತಾನೇ ಉಪ್ಪಿನ ಅಂಗಡಿದ ನಮ್ಮನ ಉಬಾರದ ಕಂಬಳ ಉಬಾರ ಕಂಬಳೋತ್ಸವ ಬಾರಿ 10 ವರ್ಷ ಕಿರೆಟ್ ಸುಜೆಟ್ ಮಾತ ಕರೆ ಕಟ್ತದು ಕಂಬಳ ಕುಟ್ಟೋದು ಮಲ್ತದು ಮಲ್ತಿಂದಲ್ಲ
ತದನಂತರ ಒಂದು ಎಡ್ಡೆ ಜಾಗ ತೆಗೆದುಂಡು ಜಾಗೋಡು ಕಂಬಳ ಮಲ್ತದ್ದು 7 ವರ್ಷ ಶನಿರೆ 10ನೇ ವರ್ಷ ಉಮೇಶ್ ಶನಿರೆ ಬೋಲಿ ಒಳ್ಳೆರು ಅಂದ 30ನೇ ತಾರೀಕಿಗೆ ಉಪ್ಪಿನಂಗಡಿದ ಕಂಬಳ ಉಪಕ್ಷೇತ್ರ ಮಾತಿರ್ಲ ಆ ಕಂಬಳ ಬರೋಡು ಅದೇ ವಿಶೇಷವಾದ ಉಮೇಶ್ ಶನಿರ್ನ ಗೌರವ ಅಧ್ಯಕ್ಷತೆ ಬಾರಿ 7 ವರ್ಷ ಕಂಬಳ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಬಲದ ಚಾನ್ಸಲರ್ಲು ಯರ್ಮಾಳ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲ ವಿಭಾಗದವರು ಪತ್ಯರ 1265 ರವೀಂದ್ರಣ್ಣ ಎರ್ಲು ಪೋದು ಉಂತಿನ ತೀಯಾರ ಎರ್ಲು ಉಂತುದ ಅವಳು ಉಂತು ಓಲ್ ತೀಯಾರ ಉಂತಿನಿ ಟ್ಯಾಂಕಿದಲ್ಪ ನೀರ್ದ ಟ್ಯಾಂಕಿದಡೆಗೆ ಬೋತನು ಅವು ಆಗ್ಲೇ ಗೊತ್ತಿಪ್ಪುಣ ಆಗ್ಲೇ ಗೊತ್ತುಂಡತೆ ಮುರಾಣಿ ಮೂಲ ಕರೆಗಡಪನಗರ ಅದು ಎರ್ಲು ಬತ್ತಿತ್ತಾಗೆ ಎರ್ಲು ಬಂಡ ಜನಕೊಲ್ಲ ಎತ್ತೈದು ಆತ ಅಲ್ಪ ಓಲಾ ಕಟ್ಟದನ ಎರ್ಲು ಇಂಚಿನ ದೇರ್ದನ ಎರ್ಲು ಬತ್ತನು ಬಕ ಮೂಲ ಕಂಬಳದ ಕರೆ ಮಲ್ತೊಂದು ಕಂಬಳ ಗಿಡಪುನ ಇರ್ಲೇವು ಅಂದೆ ಐಕಲ್ ಬತ್ತದ ಕಂಬಳದ ಕರೆ ಮತ ಮಲ್ಪುನ ತೂದು ಬೋತ ಐಕ್ಲೆಗೆ ಬಾಯಿ ಬಟ್ ಪುಂಡ ನಮ ಇನ್ನು ನಮಕ್ ಮಾತ್ರ ಬುದ್ಧಿ ಪುನಂದು ಎರ್ಲೆಗೆ ನಮರ್ದು ಜಾಸ್ತಿ ಬುದ್ಧಿ ಉಂಡು ಐಕ್ಲೆಗೆ ಒಂಜಿ ಬಾಯಿ ಒಂಜಿ ಬರ್ಪುಜಂದು ಪುಂಡ ಗಿಡತ್ತದ ಮಂಜಡಿ ಮಿತಾಯಿ ಬೊಕ್ಕ ನೀರ್ ಬಾಟ್ನಾಡೆ ಪೋರು ನಾಕ್ಲೆ ಗೊತ್ತುಜ ಅತ್ತೆ ಅಂಜಾದ ಬೋದ ಅವ್ರು ಉಂಟುನ ಅನ್ನಂದು ಅಂಚನೆ ಕರೆ ಕಡಪುನಾಗ ಉಂಜೆಂಗ್ಲೆ ಗಿಡಪರ ಕರೆ ಮಲ್ಪುನು ಅತ್ತೆ ತೂದು ಬರ್ಕನ್ನ ಎರ್ಲು ನಮ್ಮ ಬತ್ತಿತ್ತಾಗೆ ಖಂಡಿತ ಅಂದನ್ನು ಓಮದ ಬದ ಸಮೀರನ ಎರ್ಲು ಕರೆ ಕಡಪುನಾಗ ತೂದು ಹೋತಾಗೆ ಹಲೋ ಓ 30 ತಾರೀಕಿಗೆ ಉಪ್ಪಿನಂಗಡಿ ಕಂಬಳತೆ ಉಪ್ಪಿನಂಗಡಿ ಕಂಬಳ 31ನೇ ತಾರೀಕಿಗೆ ಯಾವ್ದುಂಡು ಪಣಪಿಲ್ಲದ ಕಂಬಳ ಅನ್ನು ಪನ್ಪಿರತ ಅಧಿಕೃತಕ್ಕೆ ನೋಡುತ್ತೆ ಅತೆ ಅಧಿಕೃತ ಮಾಹಿತಿ ಅಂತ ಬಂದಿರವಲ್ಲಿತ್ತ ಅದು 2012 ನಮ್ಮ ಪನೋಲಿ ಅಂದಂದ್ ಬೊಕ್ಕ ಇಂಕುಲ್ ದಾದಂಡ ಗೊತ್ತಂತೆ ಪಂಗಂದ ಏರ್ಲ ಬತ್ತಕೇನು ಜೀರ ಸುದ್ದಿ ಉಂಡು ಅಧಿಕೃತ ಮಾಹಿತಿ ಬತ್ತಿ ಪನ್ಕ ಆತ ಮೂಲ್ಕಿ ಶ್ರೀಮಂತೂರು ಜವಣರ್ನ ಬಲ್ಲುದೆಲೆ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್ ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಹೆಗ್ಡೆರ್ನ ಬಲದಮಳ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಬಲದಮಳ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್ ಮೂಲ್ಕಿ ಶ್ರೀಮಂತೂರು ಜವಣರ್ನ ಬಲ್ಲುದೆಲೆ ಚಾನ್ಸ್ ತೆರಲು ಅಣ್ಣ ಬಲ್ಲುದೆಲೆ ಚಾನ್ಸ್ ಗಿಡವರ ಬಾಕಿತ್ನಗಳು ಬಲೆ ಕರೆತೋಲೆ ಬಲೆ ಅಣ್ಣ ನಿಟ್ಟೆ ಹೊಸ ಒಕ್ಕಲ್ದಾಗ್ಲು ಬರ್ತಿದ್ದಾರೆ ಬಾಕಿದಾಗ್ಲು ಬರ್ತೇನೆ ಕುಂಡವಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಬಲದಮಳ ಚಾನ್ಸ್ ತರಲು ಕೊಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ 13-10 ಮೂಲ್ಕಿ ಶ್ರೀಮಂತೂರು ಜವಣರ್ನ ಬಲದಲ್ಲಿ ಚಾನ್ಸ್ ತರಲು ಮೂಲ್ಕಿ ಶ್ರೀಮಂತೂರು ಜವಣರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು 14-15 ಸಮಿತಿದ ಸದಸ್ಯರ ಗಮನಕ್ಕೆ ಅಲ್ಪ ಮಹಿಳೆಯರಿಗೆ ಚೇರ್ ಅಂತ ಕಮ್ಮಿ ಆತಂಡೆ ಸಮಿತಿದ ಸದಸ್ಯರ ಬಂಗಾಡಿ ದೇವಪ್ಪ ದಿನಕರಾಜ ಓ ಚಾರ್ ಉಂಡು ಚಾರ್ ಇಟ್ಟೆ ಕುಲ್ದಿದ್ದೀರ ಚಾರ ಚಾರ್ ಮಹಿಳೆಯರಿಗೆ ದೀತೇರು ಅಂದ್ ಅಗಳು ದೀತಾಟಿ ಕುಲ್ದಿದ್ದೀರ ಅಂತ ಬಗಲ್ ಕುಲ್ದಿದ್ದೀರ ಮಾತ ಒತ್ತೊಂದಿಲ್ಲೇರು ಅನ್ನಂದು ಕೂಡ ದಾಯ್ ದೀಪು ಬೊಕ್ಕ ಕುಲ್ಲೇರಿ ಉಂತು ಸಾಕಾಕಿನಿ ಅತೆ ಓ ಉಂತು ಸಾಕಾಕಿನ ಬೊಕ್ಕ ಕುಲ್ವೇರು ಅನ್ನಂದು ಇತ್ತೆಂಜು ಉಮೇದು ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲುದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟುಲ್ಲ
ಪನ್ನ ಹೆಡಿಗೆ ಪನ್ನ ಅಡ್ಡಪ್ಪಲ ಅಂಚೆ ಕನಪಲ ವಿಭಾಗದ ಏರ್ಲೈನ್ ಯಜಮಾನಗಳ ವಿನಂತಿ ಮಲ್ತೊಂದುಲ್ಲ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಏರ್ಲೈನ್ ಚಾನ್ಸ್ ಮುಗಿ ಒಂದು ಬರ್ತನು ಅಣ್ಣ ಕನಪಲ ಅಂಚನೆ ಅಡ್ಡಪಲ ವಿಭಾಗದ ಏರ್ಲೈನ್ ಯಜಮಾನಗಳು ಕರೆಕ್ಕೆ ಜಪ್ಪರ ತಯಾರದು ಬರೋಡ್ ನಿಕುಲ್ ಸಮಿತಿದ ಸದಸ್ಯರು ಪುಂಜೋಲೆ ಕುಲ್ಯರ ಅವಕಾಶ ಮಲ್ತುಕೊಡು ಅಲ್ಪ ರೋಡು ಬಾರಿ ಟ್ರಾಫಿಕ್ ಜಾಮ್ ಅವನುಂಡಿಗೆ ಸ್ವಯಂ ಸೇವಕರಿತ್ತಂಡ ಅಡೆ ಪೋಡು ಅಲ್ಪ ಒಂಜಿ ವ್ಯವಸ್ಥೆ ನಂಚೂರು ತೂವ ನೋಡಕಲ್ ಇತ್ತೆಡು ಬೊಕ್ಕ ಬೊಕ್ಕಲ ಜಾಸ್ತಿ ಅವು ಆ ಬೊಕ್ಕ ಜಾಸ್ತಿ ಆಪುಂಡು ಅಂದೆ ಇತ್ತೇನೆ ವಾಹನ ಇತ್ತೆ ವಾಹನ ಓಲು ಉಂಟಾಡು ಅವಲೆ ಉಂಟಾಡು ಅಂದಂದು ಸ್ವಲ್ಪ ಉಂಟಾಡ ಅವಂದು ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲುದಲ್ಲಿ ಚಾನ್ಸ್ ತೆರಲು ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ ಬಲುದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ 15-08 ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಚಾರನ ಬಲುದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಕ್ಟ್ ಅಣ್ಣ ವಿಕ್ರಮ ಕರೆಕ್ಲ ಬಲೆ ಚಾನ್ಸ್ ಬಾಕಿತ್ನಗಳು ಬಲೆ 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 ತಡ ಮಾಡ್ಪಡ್ಸಿ ಒಂದು ನಿಮಿಷ ಬಾರಿ ವರ್ಷ ಪಿರವು ಮೋರ್ಲಾಡು ಕಂಬಳ ಪ್ರಾರಂಭ ವಿಶ್ವನಾಥ್ ಶೆಟ್ಟರ್ನ ನೇತೃತ್ವಡು 1983 ಇಸ್ವಿಡು ಇತ್ತೆ ಆರ್ನ ಮೆಗ್ಗೆ ಮೋರ್ಲ ಕರುಣಾಕರ್ ಶೆಟ್ರು ಎಂಗಲ್ನ ಆಹ್ವಾನದ ಮಿತ್ ಪ್ರೀತಿಡು ಈ ಕಂಬಳದ ಕೂಟೋಗ ಬೈದೇರು ಅರೆನು ವೀರವಿಕ್ರಮ ಜೋಡುಕರ ಕಂಬಳ ಒಕ್ಕಾಡಿಗೋಳೆ ಕೊಡಂಗೆ ನೆತ್ತ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸೊಂದಲ್ಲೇ ಅರೆಗೆ ಸಂದೇಶ್ ಶೆಟ್ರು ಶಾಲಪಾಡ್ದ ಮಾನದಿ ಕರುಣಾಕರ್ ಶೆಟ್ರು ಶಾಲಪಾಡ್ದು ಗೌರವಿಸೋದು ವಿನಂತಿ ಮಾಡ್ತಂದಲ್ಲ ನಾವ್ರಿ ನಮ್ಮನಿ ಊರ್ದಾರು ಉಗ್ರೋಡಿ ರಮೇಶ್ ಶೆಟ್ರು ಬೊಂಬಡಿ ಉದ್ದಮೆ ಅದು ಇನಿ ನಮ್ಮನ ಕರೆಗೆ ಹೋಗೊಟ್ಟದು ನಮ್ಮನ ಲೇಸು ಬೈದಿರಿ ಅರೆಲ್ನ ಕಂಬಳದ ಸಮಿತಿದ ಸದಸ್ಯನ ಪರವಾದ ಅಂಜನಿ ಕಂಬಳ ಪರವಾದ ಆತ್ಮೀಯವಾದ ಇನಿತ ಕೂಟಗೂ ಸ್ವಾಗತ ಮತ್ತೊಂದು ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಜಾರನ ಬಲುದಲ್ಲಿ ಚಾನ್ಸ್ ತೆರಲು ಕರ್ಪೆಕೋಡು ಸುರೇಂದ್ರ ಎಸ್ ಪೂಜಾರನ ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಜಾರನ 1483 ಯಾನ ಊರದ ಪೊದ್ದೆ ಎಂಕ್ ಗೌರವ ಬುರ್ಚಿ ಬಂದಿರು ಆಂಡ ಉಜಿರೆದ ಜಿತೇಶ್ ಜೈನರು ತನ್ನ ತಮ್ಮಲನ ಇಲ್ಲಡೆ ಬತ್ತದು ಈ ಕಾರ್ಯಕ್ರಮಡು ವೇದಿಕೆಡು ಉಪಸ್ಥಿತರಿಲ್ಲಿರು ಅರಿನ ಕಂಬಳ ಸಮಿತಿ ಪರವಾದ ಹೃತ್ಪೂರ್ವಕ ವಿನಂತಿ ಮಲ್ತಂದಲ್ಲ ಅಂಜನೆ ಅಣ್ಣ ಮಾನ್ಯದ ಕುಲಬರಡು ಬಲದ ಮಲ್ಲ ಚಾನ್ಸ್ ಗಿಡವರ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಬಲದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಕ್ಟ್ ಕಂಬಳ ಕ್ಷೇತ್ರಡು ಭಾರಿ ಆತ ಬೆಂದಿನಾರು ತನ್ನ ಅಮ್ಮೇರ್ನ ಪುದರ್ಡು ಎರುಗಿಡತದು ಭಾರಿ ಮೆಡ್ಲನ್ನು ಪಡೆಯುన్నారు ವಿಶೇಷತವಾದ ಇರುವೈಲ್ದ ದುರ್ಗಾ ಪರಮೇಶ್ವರಿ ದೇವರನಾರಿಗೆ ಅನುಗ್ರಹ ಉಂಡು ಇರುವೈಲು ಸತೀಶ್ ಚಂದ್ರ ಪೂಜಾರ್ಲು ವೇದಿಕೆಡು ಅರಿನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತದ
ಸಮಿತಿಯ ಅಧ್ಯಕ್ಷರು ಶಾಲಪಾರದ ಮಾನಾದಿಗೆ ಮಲ್ಪೊಂದು ಅನಂತಾಡಿ ವಿನಂತಿ ಮಲ್ತೊಂದು ಗಣೇಶ್ ನಾರಾಯಣಾಚಾರ್ಯನ ಬಲದಲ್ಲಿ ಚಾನ್ಸ್ಲರ್ಲು ಅಂಚನೆ ರಾಧಾಕೃಷ್ಣ ಶೆಟ್ರು ವೇದಿಕೆ ಹೃತ್ಪೂರ್ವಕ ಸ್ವಾಗತ ಮಲ್ತೊಂದು ಅನಂತಾಡಿ ಶಾಲದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಲ್ಲೇ ರಘು ಶೆಟ್ಟಿ ಹೊಸಬಾರ ವೇದಿಕೆ ಮೇರೆಲ್ಲ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದು ಅರೆಗಳ ಶಾಲದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಲ್ಲೇ ಬಲ್ಲುದ ಎಲ್ಲಿ ಅಂಚನೆ ಮಲ್ಲ ವಿಭಾಗಗಳು ನನ್ನ 4 ಚಾನ್ಸ್ ಮಾತ್ರ ಬಾಕಿ ಪುನಃ ಆನಂದ್ 4 ಚಾನ್ಸ್ ಇಪ್ಪುನು ಕನಪಲಾದ ಅಂಚನೆ ಡಬಲಾದ ವಿಭಾಗದ ಎರ್ಲಿನ ಯಜಮಾನರು ತಡಮಲ್ಪರ್ನೆಜ್ಜಿ ಕತ್ತಲಾಯ್ಬೇಕು ಜಪ್ಪನ ಕ್ರಮಜ್ಜಿ ಹೆಜ್ಜಪ್ಪ ಅವು ಪುರ್ಲುಲಾತ್ ಆತ ಅಂತ ಅದೇ ಅಡ್ಡಪಲ ಅಂಚನೆ ಕನಪಲಾದ ಎರ್ಲಿನಗಳು ಕಟ್ಟದ ತಾರಾದ ಬರೋಡೆ ಗಡ್ಪಾಡಿ ಮನೆ ಪ್ರೇಮಣ ತಪ್ಪೆರ್ಗಡೆರ್ನ ಬಲದಮಲ ಚಾನ್ಸ್ಲರ್ಲು ವೀರ ಕರೆಟುಲ್ಲ ಹಿರಿಯರಾಯನ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತದು ಅರೆಗೆ ಶಾಲಪಾದ ವಿನಂತಿ ಮಲ್ತೊಂದುಲ್ಲೆ ನಿಶಾನಿತ ನೀರು ತುಪ್ಪನ ಮೂಜಿ ಜನ ಸಮಿತಿದ ಪ್ರಮುಖರ್ನಗಳು ದಯದಿ ತಾರಿಪೋಡು ಪಡೆಗೆ ಸರಿ ಮಲ್ತಪ್ಪ ನೋಡು ರಾಜಯೋಗ ಒರಿ ಬರುಡು ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ಬಲದಮಲ ಚಾನ್ಸ್ಲರ್ಲು ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ಬಲದಮಲ ವಿಭಾಗದ ಚಾನ್ಸಲರ್ಲು ಇಚಿಲಂಗೋಡು ಗಡುಪಾಡಿ ಮನೆ 1282 ರೆಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರಣ್ಣ ಬಲದಲ್ಲಿ ಚಾನ್ಸ್ಲರ್ಲು ವಿಕ್ರಮ ಕರೆಕ್ಟ್ ಅಣ್ಣಲೆ ಪುನಳೆ ಎರಡು ಸಸ್ಯರು ರಾಜಯೋಗದ ಎಲೆಕ್ಟ್ರಿಷಿಯನ್ ಅವರಿ ಬರೋಡು ಬರೋಡ ಅಂದೆ ಎಂಕ್ಲತ್ತು ಇರೆಗ್ಲತ್ತೋ ಬೇತೇನೆ ಅಂದ ಬೇತೆ ಮತ್ತೆ ವ್ಯವಸ್ಥೆ ಉಂಟು ಅತ್ತೆ ಬೇತೆ ಬೇತೆ ವ್ಯವಸ್ಥೆ ಅವು ಕತ್ತಲೆ ಆಡುದು ಮಲ್ಪೋಡು ಕತ್ತಲೆ ಬೇಕು ಮಲ್ತು ಪ್ರಯೋಜನ ಪಕ್ಕ ವೇಣೂರು ಗುಂಡೂರಿ ವಾಮಜ್ಜೆ ರಮೇಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ಲರ್ಲು ವೀರ ಕರೆಕ್ಟ್ ರೆಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರಣ್ಣ ಬಲದಲ್ಲಿ ಚಾನ್ಸ್ಲರ್ಲು ವಿಕ್ರಮ ಕರೆಕ್ಟ್ ಅಣ್ಣ ರಡ್ಡು ಸರ್ತಿ ವಿನಂತಿ ಮಲ್ತ ವ್ಯಾಗನರ್ದ ಕಳ್ಳಲ್ಲ ಬ್ರೀಜಾ ಕಾರ್ದ ಕಳ್ಳಲ್ಲ ಆಕೆರಿಗೆ ಬೇತೇನೆ ಒಂದು ವ್ಯವಸ್ಥೆ ಮಲ್ಪಣ ಕ್ರಮ ಉಂಡೆ ಎಂಕಲ್ಲ ದಯ ಮಲ್ತದ ಅವಳು ಎರ್ಲಿಗೆ ತೊಂದರೆ ಅಂದಂಗೆ ಆ ವ್ಯಾಗನರ್ ಗಾಡಿಲ ಬ್ರೀಜಾ ಗಾಡಿಲ ಅಲ್ತ ದೆತ್ತದು ಎಂಕಲಿಗೆ ವ್ಯವಸ್ಥೆ ಮಲ್ತು ಕೊಡೋದಕ್ಕೆಲ್ಲ ವಿನಂತಿ ಮಲ್ತ ಒಂದಲ್ಲ ಇತ್ತಂಡಾಯ್ತು ಒಂದು ನಂಬರ್ ಬಂದ್ಬಿಡ್ಲಿ ವ್ಯಾಗ್ನರ್ ಸುಮಾರು ಇಪ್ಪು ಕೇನು ಜೇರು ನಂಬ್ರ ಒಂಜಿ ಪಂಡ ಅವಲ್ಲ ದೆಪ್ಪಿರಿ ಡ್ರೈವರ ಚಾಲಕರ ಮಾಲಕರ ಇತ್ತೆಡ್ಡ ಬಕ್ಕದ್ದೆರ್ತದ ಕೆ 21 MM 6945 ವ್ಯಾಗನರ್ ಕಾರು ಕೆ 19 M 6626 ಬ್ರೀಜಾ ಕಾರು ದಯಮಲ್ತ ದೆಪ್ಪಡ ನನಗಳು ಓಲು ದೀತರ ಅಲ್ತ ದೆಪ್ಪಡು ದೀನಾಗೆ ಅಡ್ಡ ಜಾಗ ತುದ್ದಿ ಓಡು ಕುಡರ ದೆಪ್ಪರ ರೆಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರಣ್ಣ ಬಲದಲ್ಲಿ ಚಾನ್ಸ್ಲರ್ಲು ರೆಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸಲರ್ಲು ರೆಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರ್ನ ಹದಿನೈದು 18 ಹಲೋ ಓ ಡಬಲಾದ ಕನಪಲಾಗ ತೋರ್ಜಿಯರ್ ಮಾರ ಒಳ್ಳೆ ತಿರುಮಗಳು
ಒಂಜಿ ಪಾಲದಕ್ಕೂ ಬರೋಂದುಲ್ಲೇರು ಇಲ್ಲರಾ ಹಾ ಓ ಇದಕ್ಕೆ ತೋಜೀರಾ ನಂದು ಮೋಲ್ ಪೋಯ್ನಾತೆ ಚಂದ ಅಂಚಿಡಿತ್ತೀರಗಳು ಹಾ ಗೊತ್ತಾ ನಂದು ಹಾ ಹಾ ಬನ್ನಿ ವೇಣೂರು ಗುಂಡೂರಿ ವಾಮಾಚೆ ರಮೇಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ವೇಣೂರು ಗುಂಡೂರಿ ವಾಮಾಜ ರಮೇಶ್ ಪೂಜಾರನ ವೇಣೂರು ಗುಂಡೂರಿ ವಾಮಾಜ ಬಲ್ಲುದೆಲ್ಲ ಚಾನ್ಸ್ ಇರಲು 1492 ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಬಲದ ಮಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಬಲ್ಲುದ ಎಲ್ಲಿ ವಿಭಾಗಡು ಒಂಜಿ ಚಾನ್ಸ್ ಉಡುಪಿ ಕೊರಗಡ ಬಲ್ಲುದ ಮಲ್ಲ ವಿಭಾಗಡು ಒಂಜಿ ಚಾನ್ಸ್ ಅಡೆ ಮುಗಿನ್ ಅತೆ ಹನ್ನೊಂದು ಅಲ್ಪ ಪಿದಾಡಿಯರ್ ಬನ್ನಗುಲಿರ ಬತ್ತೆತ್ತೇರತ ಬತ್ತೆರತ ಬತ್ತೆರ ಬತ್ತಿಜಾರ ಪಿರೌಡಿ ಉಲ್ಲೇರಾನು ಬತ್ತೆಡ್ಡಾಂಡು ಕರೆ ಕಾಲಿದಿವರಜ್ಜಿ ಈ ಪೊರ್ತುಡು ಕರೆ ಕಾಲಿದಿವರ ಬಲ್ಲಿ ಅವು ಎಡ್ಡ ಲಕ್ಷಣ ತವ್ಯರ ಹಾಕುನು ಅನ್ನ ಪೆಟ್ಟಿದಾಗುಲೇರವು ಅಣ್ಣ ಕನಪಲಾಯ್ತು ಅಂಚನೆ ಅಡ್ಡಬಲಾಯ್ತು ಈ ಭಾಗದ ಎರ್ಲಿನ ಯಜಮಾನಗಳು ದಯದಿದ್ದು ಗಮನಿಸಲೇ ಅಕೇರಿದ ರಡ್ಡ್ ಚಾನ್ಸ್ ಮಾತ್ರ ಇಪ್ಪುನು ಬಲುದ ಮಲ್ಲ ಇಟ್ಟೊಂಜಿ ಬಲುದ ಎಲ್ಲಿ ಇಟ್ಟೊಂಜಿ ಅಡೆಗೆ ಕರೆಕಾಲಿ ಹಾಪುಡು ಕರೆಗೆ ಜಪ್ಪಲ ತಯಾರಾದ ಬರೋಡಿ ಕನಪಲಾಯ್ತ ನೀರು ತುಪ್ಪನಗಳು ಸಮಿತಿದ 3 ಜನ ಏರಿಂದ ಪುದಾರ ಕೊಡ್ತಿದ್ದೀರಿ ತುಪ್ಪಮಲು ಅಂದ ಬರೋಡು ಕನಪಲಾಯ್ತ ನೀರು ತುವಾರ ಆಗಲೊಂದು ಅಡ್ರೆಸ್ ಕೊರಡು ಅತ್ತೆ ಗಿರೀಶ್ ಕರ್ಪೆ ಒಂಜಿ ಬಾರಿ ಸಿದ್ದಗಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಓ ಪೂರ ಸರೀಶ್ ತಗುಲ್ ಬಾರಿ ಸುಗಂಜೇರ್ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಓ 3 ಜನ ಕನಪಲಾಯ್ದ ನೀರು ತುವಾರ ತಯಾರಾದಿ ಪಡು ಅಂದನ್ ತಯಾರ್ಲ ಇಪ್ಪಡು ಕನಪಲಾಯ್ದ ಇರ್ಲಿನ ಎದಾಗ ಬಿಡ್ಪು ಅದಾಗ ಅವ್ಳು ಇಪ್ಪಡು ಎಪ್ಪಡೆ ಎಂಗ್ಳು ಕೂಡ ಪಂಡ್ರೆಜ್ಜಿ ವೆಜ್ಜಿಜ್ಜಿ ಆಹಾ ಅಂಚಿಂಚಿ ಪೋರಜ್ಜಿ ಓರಜ್ಜಿ ಪೋಂಡಲ ಬರೋಡು ಕೂಡ್ಲಿ ಬರೋಡೆ ಕನಪಲಾಯ್ದ ಇರ್ಲು ಕರೆಕ್ಟ್ ಉಲ್ಲ ಅಂತ ಬಂದಾಗ ಹಾಕಲು ತಯಾರಾದಿ ಪಡವು ಅಂದ ಎಂಗಲ್ಲ ಒಂಜಿ ಆಹ್ವಾನದ ಮೇರೆಗೆ ಈ ಕಂಬಳ ಕ್ರೀಡಾಕೂಟಗೂ ಮೌಂತೂರು ಗೊತ್ತು ರಾಮಣ್ಣ ರೈಕುಲು ಬೈದಿರು ನಿವೃತ್ತ ಬ್ಯಾಂಕ್ ಉದ್ಯೋಗಿಲಂದು ಮಾತ ಒಂಜಿ ಸಂಘ ಸಂಸ್ಥೆಲಡು ಮುಂಚೂಣಿಯಾದ ಕೆಲಸ ಮಲ್ತೊಂದಿತ್ತಿನ ರಾಮನ್ ಶೆಟ್ರೇನು ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದು ಮಾಣಿನಾಗು ಸಂಜೀವ ಶೆಟ್ಟರ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಮಾಣಿನಾಗು ಸಂಜೀವ ಶೆಟ್ಟನ 1349 ಪೆಟ್ಟಿಲ್ಲ ಪೆಟ್ಟಿಲ್ಲ ಅಂತ ಹಾಕುನು ಸಂಜೀವ ಶೆಟ್ರು ಸಿದ್ದಗಟ್ಟೆ ಸ್ವಾಗತ ಮಲ್ತೊಂದು ಶಾಲಪಾರ್ದ ಮಾನಾದಿಗೆ ಮಲ್ಕೊಂಡು ಅಂಜನೆ ಈ ಜಾಕೋರ್ನಂಚಿನ ಚಂದ್ರಶೇಖರ್ ಕೊಡಂಗೆ ಉಡುಪಿ ಕೊರಗಡ ಪಾಡಿ ದೀಪಕ್ ಮಡಿವಾಳ ಅಂಚನೆ ರಮನಾಥ್ ರೈಕಲ್ ಒಂಜಿ ಬಾರಿ ಆಪ್ತ ಮಿತ್ರೆ ವೆಂಕಪ್ಪ ಪೂಜಾರ್ಲು ಒಂಜಿ ವೇದಿಕೆ ಇರುಳ್ಳೇರು ಅರೆನ ಸಮಿತಿದ ಪರವಾದ ಸ್ವಾಗತ ಮಲ್ತಂದು ಸಂದೇಶ್ ಶೆಟ್ರು ಶಾಲಪಾರ್ದ ಮಾನಾದಿಗೆ ಮಲ್ಪಡು ಅಂಚನೆ ಒಂಜಿ ಪ್ರೀತಿದ ಬತ್ತದ ಈ ಕಂಬಳದ ವೀಕ್ಷಣೆ ಇವತ್ತು ವೇದಿಕೆ ಉಳ್ಳೇರು ಅರೆಗೆ ಸ್ವಾಗತ ಮಲ್ತಂದು ಸಂದೇಶ್ ಶೆಟ್ರು ಉಡುಪಿ ಕೊರಗಡ ಪಾಡಿ ಬತ್ತಿದ್ದೀರಾ ಬರೋಡಿತ್ತು ನಿಂತು ಬರ್ತು ಆತನ ಬಂದಿರಾಗಲು ಏಜಿ ಜಕ್ಕಲು ಬಂತಿದ್ದೀರಿ ಹಾ ಕಡೆಗೆ ಬರ್ಪೇರು ಅಂತೀರನ್ನ ಅನ್ನಂದು ಬರೋಡು ಬರೋಡು ನಾವಡದ ಮಲ್ಲಕ್ಲೆ ಒತ್ತೆ ಉಂಡ ರವೀಂದ್ರಣ್ಣ ಇತ್ತೆತ್ತು ಬೊಕ್ಕೆಪ್ಪ ಬೊಕ್ಕ ಮೂಲ ಬತ್ತದಾತ ನಂದು ಇತ್ತೆ ಕರೆಗೆ ಜಪಟ್ ಮಾಡ್ತೀಯ ಇರ್ಲೇನೆ ಓ
ಕನಪಲ ಅಡ್ಡಬಲ ಜಬನ್ ಕೊಡ್ತೈತೆ ಒತ್ತೆ ಒಂದು ಮೂಲ ಕರೆತೊಲೆ ಬತ್ತಾತನ್ಗೆ ಏರ್ ಬನ್ನಿ ಏರ್ ಪನ್ನೀರೇ ಗೊತ್ತಾಗ್ಲಿ ಒಂಜಿ ಕರೆಕ್ ಮುಳು ಕರೆಕ್ ಒಂದು ಎರು ಜಪ್ಪು ಇಡ್ತಾ ಪಾರ ಅಣ್ಣ ನಿಕಲು ಇತ್ತನೆ ಬತ್ತನ ಬೇಗ ಹತ್ತಿರಗಳು ಎಕಡೆ ಬಂತ ನಿತ್ತ ಬರ್ರವನ್ನ ನಿಕ್ಲಿ ಸುದರ್ಶನ ಒಂದು ನಿಮಿಷ ಹಲೋ ಓ ಎಕಡೆ ಬಂದಿರಿಗೆ ಏನಂದ ಕನಪಲ ಜಪ್ಪನ ಬರ ಬಂದಿರ್ಗಿನ ಜಿಲ್ಲಾ ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರಲ್ಲ ಇತ್ಯದ ಗೌರವಾಧ್ಯಕ್ಷರಾಯನ ನಿರ್ಮಾಣ ರೋಹಿತ್ ಹೆಗ್ಡೇರ್ನ ಮಗೆ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಎಂಕಲ ಮಿತ್ರ ಪ್ರೀತಿ ಪಟ್ಟು ವೇದಿಕೆ ಅರೆನೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಕಂಬಳ ಸಮಿತಿಯ ಅಧ್ಯಕ್ಷರು ಶಾಲ್ ಭಾರತ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ ಅಣ್ಣ ಇತ್ತ ಬತ್ತಾರ ನನ್ನ ತಡ ಮಲ್ಪರ್ಜಿನ ಬತ್ತದ ನಾಯರ್ ಕೊಡ್ತ ಗಿಡ ಒಂದು ಪೋಡಿ ಉಡುಪಿ ಕೊರಗ್ರೆ ಪಾಡ್ಯಾ ಬಲೆ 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 ಅಣ್ಣ ನಾವ್ದು ಮಲ ಒತ್ತೆ ಗಿಡವರು ಬತ್ತಾರ ತಡ ಮಲ್ಪರಜ್ಜಿ ನಾವ್ಯಾರು ಕೊಡ್ದು ಗಿಡ ಒಂದು ಫಾರ್ನಿ ಡಾಕ್ಟರ್ ತಯಾರಾತೀರಿ ಬಾರಿ ಆತ ಕಂಬಳ ಕ್ರೀಡೆಗೆ ಪ್ರೋತ್ಸಾಹ ಕೊರ್ಪಿನ ರೋಹಿತ್ ಹೆಗ್ಡೇರ್ನ ಮಗೆ ಡಾಕ್ಟರ್ ಚಿಂತನ್ ಹೆಗ್ಡೆ ಇಲ್ಲಿಯ ಪ್ರೌಢೆ ಕಂಬಳದ ಕರೆಕ ಜತದು ಕಂಬಳದ ಗಿಡಪುಣಕ್ಲೆ ಪ್ರೋತ್ಸಾಹ ಕೊರೊಂದು ಕಂಬಳದ ಎರುಪತ್ತನಕ್ಲೆಗೆ ಹುರಿದುಂಬಿಸೋ ಒಂದು ಸೋತುಲ್ಲ ಮಲ್ಲಜ್ಜಿ ನಮ್ಮ ಕಂಬಳ ಕ್ರೀಡಾಕೂಟೋಡು ನಮ್ಮಂಜಿ ಪುದರ್ನ ಹೊರ್ತುಗೊರ್ತ ಆ ಎರ್ಮಾಳ ಪನ್ಪಿನ ಪುದರ್ನು ದಯಪಂಡ ಕಂಬಳ ಆವೊಂದಿತ್ತಂಡು ಆಂಡ ರೋಹಿತ್ ಹೆಗ್ಡೇರು ಎರು ಕಟ್ಟಿಯರು ಸುರು ಮಲ್ತಿವಕ್ಕ ಕಂಬಳದ ಎರುಕಲೆಗಳು ಒಂಜಿ ಬೆಲೆ ಬತ್ತಂಡು ಗಿಡಪುಣಕ್ಲೆಗಳು ಒಂಜಿ ಗೌರವ ಬತ್ತಂಡು ಎರುತ ಬೇಲೆ ಮಲ್ಪುಣಕ್ಲೆಗಳ ಗೌರವ ಬತ್ತಂಡು ಇಡೀ ಕಂಬಳ ಕೂಟು ಗೊಂಜಿ ಪುದರ್ ಬತ್ತಂಡು ಬಂದ್ರೆ ಬಾರಿ ಹೆಮ್ಮೆ ಒಂದುಂಡು ಅಂಚಿನಾರ್ನ ಮಗೆ ಮೂಲ ವೇದಿಕೆ ಇಡುಲ್ಲೇರು ಬಾರಿ ಸಂತೋಷದ ವಿಚಾರ ರೋಹಿತ್ ಹೆಗ್ಡೇರ್ಲ ನನ್ನ ಕೆಲವು ಪೊರ್ತುಡು ಬರೊಂದುಲ್ಲೇರು ಉಡುಪಿ ಕೊರಂಗ್ರಪಾಡಿ ದೀಪಕ್ ಮಡಿವಾಳ್ರನ್ನ ಬಲದಲ್ಲಿ ಚಾನ್ಸ್ ತರಲೋ ಉಡುಪಿ ಕೊರಂಗ್ರಪಾಡಿ ಪೋಲಿ ಪೋಲಿ ರಪ್ಪ ಪೋಲಿ ಅಣ್ಣ ಮೆಲ್ಲ ಬತ್ಲೆ ಅಣ್ಣ ಅರೆಂತುಲೆ ಗಿಡವನ್ನ ಅರೆಂತುಲೆ ನಿಕಲು ഒരു ಗಿಡವನ್ನ ಅರೆನ್ ಪತ್ತೊಂದು ಇಂಚೂರು ಆರ್ನ ಬಾಕಿ ಬಾಕಿ ದಗ್ಲು ಇರ್ಲೆಂತುಲೆ ನಮ್ಮ ಇನ್ನಿತ ಕಂಬಳ ಕೂಟೋಗು ನಮ್ಮ ಪ್ರೀತಿದ ಆಹ್ವಾನದ ಮಿತ್ತು ನಮ್ಮೊಟ್ಟಿಗೆ ಗೌರವ ಉಪಸ್ಥಿತರಾದುಳ್ಳೇರು ನಮಿರಾಜ್ ಜೈನ್ ಹಿಮರಡ್ಡ ಮೇರೆನೆ ನಮ್ಮ ಕಂಬಳ ಸಮಿತಿ ಪರವಾದ ಸ್ವಾಗತ ಮತ್ತೊಂದು ಅರೆಗೆ ಉಮೇಶ್ ಶೆಟ್ರಿ ಕೊನೆರೆ ಒಟ್ಟು ಉಮೇಶ್ ಶೆಟ್ರಿ ಶಾಲು ಪಾಡ್ದರೆಗೆ ಗೌರವ ಸಂದಾಯಿತ ಮಲ್ಪಡೊಂದು ಕೇನೊಂದುಲ್ಲ ಅಂಚೆನೆ ನಮ್ಮೊಟ್ಟಿಗೆ ಮರೋಡಿ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಉಮೇಶ್ ಶೆಟ್ರು ಕೊನೆರೊಟ್ಟು ಪ್ರಪ್ರಥಮ ಬಾರಿಗೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕಂಬಳ ಕ್ಷೇತ್ರ ಪಡೆಯಿನಾರು ಮರೋಡಿ ಸಂದೇಶ್ ಕುಮಾರ್ ನಮ್ಮ ಕನಪಲಾದ ವಿಭಾಗೋಡು ದುಂಬು ಬಲ್ಲುದಲ್ಲಿ ವಿಭಾಗೋಡು ನಾವಿರದಲ್ಲಿ ವಿಭಾಗೋಡು ಬಾರಿಯಾತ್ ಶಾಲಪಾರ್ದಾರಿಗೆ ಮೋಕೆಡೆ ಎದುಕೊನೋಡೊಂದು ಕೇನೊಂದುಲ್ಲ ಸಂದೇಶ್ ಕುಮಾರ್ ಮರೋಡಿ ಅಣ್ಣ ಅಡೆ ಗಿಚ್ಚಲ್ಲ ನಿಖಲ್ ಅವ್ರು ಗಿಚ್ಚಾರ ಆಪೋಸಿಟ್ ಗಿಚ್ಚಲ್ಲೇ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟಿ ಪುರ್ತು ನಮ್ಮಡಪ್ಪ ಬತ್ ಕಂಬಳ ಕುಟ್ಟೋಡು ಪಾಲ್ಪಡೆಯೊಂದು ತೆನ್ಕಾಯಿ ಬಡಕಾಯ್ದ ರಡ್ಡು ಕಡೆಟ್ಲ ಕಂಬಳ ಕುಟ್ಟೋಡು ಪಾಲ್ಪಡೆಯೊಂದು ಅತೆ ಇಂಚಪ್ಪದ ದಿನಗಳು ಕನಪಲಾದ ವಿಭಾಗಗಳು ಇತ್ತಡ್ಲ ಕಂಬಳ ಕ್ಷೇತ್ರದ ಬೆತ್ತ ವಿಭಾಗಗಳು ಇರ್ಲೇನು ಕೆಡ್ತದ ಬಾರಿಯಾತ್ ಬಹುಮಾನ ಪಡೆಯಿನಾರ
ಕಂಬಳ ಕ್ಷೇತ್ರ ಪ್ರಪ್ರಥಮವಾದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕಂಬಳ ಕ್ಷೇತ್ರ ಬತ್ತನ್ನು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರಿಗೆ ಬರ್ತದೆ ಅಂಚಿನ ಸಾಧನೆ ಮಲ್ತನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟಿ ಪೊರ್ತು ನಮ್ಮಡಪ್ಪ ಈ ವರ್ಷದ ಈ ಕೂಟೋಡು ಹೊಸ ಕೂಟೋಡು ಬರ್ತದೆ ನಮ್ಮಡಪ್ಪ ಪಾಲ್ಪಡೆದು ಗೌರವನಿತ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟಿನ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಆತ್ಮೀಯವಾದ ಕಂಬಳ ಸಮಿತ ಪರವಾದ ಅಂಚಿನ ಸೇರಿದ ಮಾತ ಕಂಬಳ ಬಂಧುಲ ಪರವಾದ ಆತ್ಮೀಯವಾದ ಎದ್ಕೊನಲ್ಲ ವಿಶೇಷವಾದ ಇನಿ ಎರ್ಲೆನ ಒಟ್ಟುಗು ಎರುಲತ ಕನಪಲಾಯ್ದ ಅಣ್ಣ ನಕ್ರೆ ಹರೀಶರ್ ಈ ತರಕ್ಕೆ ಬರಡು ಜಿಲ್ಲಾ ಕಂಬಳ ಸಮಿತಿದ ಮಾಜಿ ಅಧ್ಯಕ್ಷರು ಅಂಚನೆ ಏರ್ಲೆನ ಯಜಮಾನ್ರು ಕಂಬಳ ಕ್ಷೇತ್ರದೊಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಸುರೂತ ಸರ್ತಿಗೆ ಪ್ರಥಮತವಾದ ಪಡೆವಣ್ಯಾರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ದಯದಿದೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರಿ ವೇದಿಕೆಗೆ ಬರುಡು ಪಂದೆ ವಿನಂತಿ ಮಲ್ತೊಂದಿಲ್ಲ. ಕಂಬಳ ಕತ್ತಲ ಒಂದು ಬರ್ನಾಗ ಬಾರಿ ಆತ ಜನ ಕಂಬಳ ವೀಕ್ಷಣೆ ಬರ್ಪೇರು ಆತ ವಿಶೇಷವಾದ ರೋಡ್ ಒಂಚೂರು ಸಪರ ಉಂಡು ನನ್ನ ಮಿತ್ತಿಗೆ ಲಾಪುಂಡು ಆತ ಕಂಬಳ ಈ ವರ್ಷ ಆಯ್ನತ್ತ ಅಂಚ ಎರೆಗಲ ಬರ್ಪುನಗ್ಲೆ ಪೋಪುನಗ್ಲೆ ಅಡೆತನ ಒಂದು ಲೆಕ್ಕ ವಾಹನ ನಿಲ್ಗಡೆ ಮಲ್ಪಡು ತಿಕ್ಕಿನಲ್ಪ ಪೂರ ಟೂ ವೀಲರ್ ಬೊಕ್ಕ ಫೋರ್ ವೀಲರ್ ಪೂರ ದೀತಾರ್ಗೆನ್ನ ಒಂತ ಎಂಕಲ್ನ ವಾಲಂಟಿಯರ್ಸ್ ಇರ್ಲಿತ್ತಾರೆ ತೂ ನೋಡವಿನ ಪೊಲೀಸ್ ಇಲಾಖೆದಾಗುಲ್ಲ ಸಹಕಾರ ಕೊರ್ಪೇರು ದಯದೀದು ಏರಣ್ಣ ಬರ್ಪುನಗುಲ್ ಕಂಬಳಗ್ ವಾಹನದ ಪಾರ್ಕಿಂಗ್ ಓಲ್ ಮಲ್ಪಡು ಅವಲೆ ಮಲ್ಪಡು ರೋಡ್ ಸೈಡ್ ಹಿಡಿದು ಅನಾನುಕೂಲ ಮಲ್ಪರ ಬಲ್ಲಿಂದ ನಂತಿನ ಮಲ್ತೊಂದುಲ್ಲ ಅವು ನಿಗ್ಲೆಗಿನ ಅನಾನುಕೂಲ ಆಪುಡು ಬೊಕ್ಕ ಬೋರ್ಡ್ ಫಿರಬಪಟ್ಟ ಗಾಡಿ ದೆಪ್ಪರ ಆಪುಜಿ ದಯದೀದು ವಿನಂತಿ ಮಲ್ತೊಂದುಲ್ಲ ಕಂಬಳ ವೀಕ್ಷಣೆ ಬರ್ಪುನಗಲು ವಾಹನದ ಪಾರ್ಕಿಂಗ್ ಸರಿಯಾದ ಜಾಗಡು ಮಲ್ಪಡು ಏರೇ ರೋಡ್ ಸೈಡ್ ದೀತಾರ ರೋಡ್ ಅಡಚಣೆ ಮಲ್ ದೀತಾರ ಇನ್ನು ದೆಪ್ಪಲೆ ಬೊಕ್ಕ ನಿಗ್ಲೆ ಬೋರ್ಡಿನ ದೆಪ್ಪರ್ಲಾ ಒಂದವು ಅನ್ನಂದು ಮದ್ದೋಡರ ಪೋದು ಬರೋಡು ಕಂಬಳ ಬರೋಡು ಬಂಡ ದೆಪ್ಪರ್ಲಾ ಒಂದು ಕೂಡ ದಿವರ್ಲಾ ಒಂದು ಅಂಚೆ ಅದು ಕರೆಕ್ಟ್ ಬರ್ಪುನಗಲು ಒಂತ ಪೀಸ ಬರ್ಪಾರ ಅಗ್ಲಿದ ಬಿಡ್ಪೇರ್ಗೆನಾ ಜಿಲ್ಲಾ ಕಂಬಳ ಸಮಿತಿದ ಮಾಜಿ ಅಧ್ಯಕ್ಷರು ಏರ್ಲೆನ ಯಜಮಾನ್ರು ಸುರೇಶ್ ಕಂಬಳ ಕ್ಷೇತ್ರದ ಪ್ರಥಮತವಾದ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಕ್ರಮ ಕರೆ ಬಾರ್ಕೂರು ಶಾಂತಾರಾಮ ಶೆಟ್ರು ನಮ್ಮ ಇಂತ ವೇದಿಕೆ ಕಂಬಳ ಶುರು ಆನಾಗ ಒಂಜ ಆತ ಕಂಡೀಷನ್ ಪೂರೈಪುನಾಗ ಜಿಲ್ಲಾ ಸಮಿತಿ ಅಧ್ಯಕ್ಷರಾದ ಕೋರ್ಟದ ಇಂಚಿನ ನಿರ್ದೇಶನ ಇತ್ತಿನ ಐನ ಪಾಲನೆ ಮಲ್ತೊಂದು ಆಯ್ತೊಟ್ಟಿಗೆ ಈ ಎರ್ಲಿನ ಯಜಮಾನ್ರನಕಲು ಕೆಲವು ಸರ್ತಿ ಚೂರು ಹೆಚ್ಚ ಕಮ್ಮಿ ಮಲ್ಪುನಾಗ ಅಕ್ಲಿಗೆ ಒಂಜ ಐನ ತಿದ್ದಿದ್ದು ತೀಡಿದು ಆ ಸುಪ್ರೀಂ ಕೋರ್ಟ್ ನಿರ್ದೇಶನ ಇಂಚಿನ ಉಂಡ ಐನ ಪರಿಪಾಲನೆ ಮಲ್ತೊಂದು ಆಯ್ತೊಟ್ಟಿಗೆ ಕಂಬಳದ ನಿಯಮಗಳು ಇಂಚಿನ ಉಂಡ ಒಂಜಿ ಸಮಯ ಪರಿಪಾಲನೆ ಅತಂದಾಂಡ ಕಂಬಳ ಎರ್ಲೆಗೆ ಹಾಕಂದೆ ಎರು ಗಿಡಪಡು ಪಂಪಿನ ಅಂಚಿನ ಒಂಜಿ ಸಂದರ್ಭಡು ಕ್ಲಿಷ್ಟಕರ ಪರಿಸ್ಥಿತಿ ಒಂಜಿ ಜಿಲ್ಲಾ ಸಮಿತಿದ ಅಧ್ಯಕ್ಷರಾದ ಅಂಚಿ ಕೋಟದ ಒಂಜಿ ನಿರ್ದೇಶನ ಪಾಲನೆ ಮಲ್ತೊಂದು ಈ ಮೇಟ್ ಎರ್ಲೆ ನಕಲ್ನ ಮಾತಾ ಪಾತ್ರವನ್ನು ಕೇಳೊಂದು ಎರ್ಲೆನ ಯಜಮಾನ್ರ ನಕಲೇನೆ ಸಮಾಧಾನ ಮಲ್ತೊಂದು ಅಂಚನೆ ಇರು ಪತ್ತು ಬುಡ್ಪು ನಕಲೆ ನಾದಿಪ್ಪು ಇರು ಗಿಡಪು ನಕಲೆ ನಾದಿಪ್ಪು ಮಾತೆರೆಲ್ಲ ಒಂಜಿ ಇದು ಮಲ್ತೊಂದು ಅವತ್ತಂದೆ ತೀರ್ಪುಗಾರ ನಕಲೆಗೆ ಪೂರ ಒಂಜಿ ಸಲಹೆ ಸೂಚನೆ ಕೊಡೊಂದು ಒವೇ ತರ ಒಂಜಿ ಕಂಬಳಡ್ ಎರ್ಲೆಗೆ ಸಮಸ್ಯೆ ರೀತಿಯಿಂದ ಮಲ್ಪಂದೆ ಒಂಜಿ ಒವೇ ತರ ಒವೇ ಒಂಜಿ ಆ ಒಂಜಿ ಕೋರ್ಟದ ಉಲ್ಲಂಘನೆ ಮಲ್ದೇರಿ ಉಲ್ಲೇರಿಂದ ಪನ್ಪುನ ಒಂಜಿ ಅವಕಾಶ ತಿಕ್ಕಂದ ಲೆಕ್ಕ ಇಡೀ 2 ವರ್ಷಡೊಂಜಿ ಆ ಕಂಬಳ ಮಲ್ಪು ಲೆಕ್ಕ ಒಂಜಿ ಜಿಲ್ಲಾ ಸಮಿತಿದ ಜಿಲ್ಲಾಧ್ಯಕ್ಷರಾದ ಜವಾಬ್ದಾರಿನೇ ನಿರ್ವಹಣೆ ಮಲ್ತಿನ ಬಾರ್ಕೂರು ಶಾಂತಾರಾಮ ಶೆಟ್ರು ಉಲ್ಲೇರಿ ಆರ್ನ ಗೌರವ ಉಪಸ್ಥಿತಿ ನಮ್ಮ ಈ ಹೊಸ ಕರಿಟ ಕಂಬಳೋಡು ಎಂಗ್ಲಿಗೆ ಬಾರಿ ಒಂಜಿ ಖುಷಿ ಕೊರ್ತುಂಡು ಹೆಮ್ಮೆ ಕೊರ್ತುಂಡು ಆರ್ನ ಈ ಗೌರವ ಉಪಸ್ಥಿತಿನ ಎಂಗ್ಲು ಗುರುತು ಮಲ್ತೊಂದು ಅವರಿಗೆ ಈ ನಮ್ಮ ಕಂಬಳದ ಮಾಮಲ್ಲ ಮರ್ಯಾದೆ ಆಯ್ನ ಒಂಜಿ ಕಂಬಳದ ಶಾಲನೆ ಪಾಡ್ದಾರೆ ಈ ಕಂಬಳ ಸಮಿತ ಪರವಾದ ಎದುಕೊಂಡು ಎಂಕಲ್ನ ಅಧ್ಯಕ್ಷರ ವಿನಂತಿ ಮಲ್ತೊಂದುಲ್ಲ ಜೋರಾಯಿನ ತಾಟಿದ ಮೂಲಕ ನನವರ ನಮ್ಮ ಬಾರ್ಕೂರು ಶಾಂತಾರಾಮ್ ಶೆಟ್ನ ಸಾಧನೆಗೆ ಒಂಜಿ ಅಭಿನಂದನೆ ಸಲ್ಲಿಸೋಡೊಂದು ಮಾತೆಲ್ಲ ನಿಖಲ ವಿನಂತಿ ಮಾಡ್ತೊಂದಿಲ್ಲ ಗುತ್ತು ಸತೀಶ್ ಶೆಟ್ನ ನಾವರ್ದ ಮಲ ಒತ್ತೇರ್ಲು ವಿಕ್ರಮ ಕರೆಕ್ಟ್
ಬಾರ್ಕೋರು ಶಾಂತರಾಮ್ ಶೆಟ್ರು ಒಂಜಿ ಕಂಬಳ ಆತ ಸಾಧನೆ ಮಲ್ತಿನಾರ್ಲ ಒಂಜಿ ಎರುತ ಯಜಮಾನಿ ಯಾನಿಕ್ ಎತ್ತನೆ ಬನ್ಲೇಕನೆ ಒಂಜಿ ಜಿಲ್ಲಾಧ್ಯಕ್ಷರಾದ ಒಂಜಿ ಎರುತ ಯಜಮಾನ್ರಾದ ಆ ಬಾರ್ಕೋರದು ಇಡೆಗೆ ಎರ್ಲೇನು ಪದಂ ಬತ್ತದು ಎರು ಗಿಡತ್ತದು ನಮಕೊಂಜಿ ಆ ಕಂಬಳ ಕ್ಷೇತ್ರ ಬಾರಿ ಮಲ್ಲ ಕೊಡುಗೆ ಕೊಡ್ತೀನಿ ಬಾರ್ಕೋರು ಶಾಂತರಾಮ್ ಶೆಟ್ರಿ ಈ ಹೊಸ ಕರೇಟ್ ಒಂಜಿ ಕಂಬಳ ಅನ್ನಾಗ ನಮಕ್ ಪೂರ ಒಂಜಿ ಶುಭಾಶಯದ ಎರಡು ಪಾತೆರಡೊಂದು ಎರಡ ವಿನಂತಿ ಮಲ್ತೊಂದಲ್ಲ. ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಸಾಧು ಸಲಿಂಡರ್ ದಯಮಲ್ತದು ವೇದಿಕೆ ಬರುಡು. ಹೊಸಬೆಟ್ಟು ಏರಿಮಾರು ಸಾಧು ಸಲಿಂಡರ್ ದಯಮಲ್ತ ವೇದಿಕೆ ಬರುಡು. ಚಂದ್ರಾಸನ ಇಲ್ರ ದಯಮಲ್ತ ವೇದಿಕೆ ಬರಲು. ಬೋಲದ ಗುತ್ತು ಜಗದೀಶ್ ಸತೀಶ್ ಶೆಟ್ರನ ಅಣ್ಣ ನಾವಿರ್ದ ಮಲ್ಲರ ಫ್ರೀ ಗಿಡ ಅವಕಾಶ ಕೊಡ್ತಾ ಗಿಡಪಟ ಕೂಟ ಗಿಡ ಒಂದ್ ಬಲೆ ಜಪ್ಪನಣ್ಣ ಕೊಡಂಗೆ ಮುಲ್ತ ಅಡ್ಡಪಲ ಇದಾಗ್ಲಿ ಕಟ್ತಾ ಇರತ್ತ ಬಲೆ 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 ಕಟ್ತಾ ಇರತ್ತ ಬಲೆ ಅಧ್ಯಕ್ಷ ಆಯ್ನ ಹಲೋ ಯುವಕೆ ಆತ್ಮೀಯರಾಯನ ಸಂದೀಪ್ ಶೆಟ್ರೆ ಮಾತಾ ಕಮಿಟಿ ತಗಲೆ ಯಾನಂತೆ ಕನ್ನಡಡೆ ಪಾತರ್ವೆ ಈ ಒಂದು ಒಕ್ಕಾಡಿಗೋಳಿ ಕಂಬಳ ಪುರಾತನ ಕಂಬಳ ಅಂತ ಹೇಳುವ ಬಗ್ಗೆ ಎರಡು ಮಾತಿಲ್ಲ. ಆದರೆ ಈ ಕಂಬಳಕ್ಕೆ ಜನವರಿಯಲ್ಲಿ ತಾರೀಖನ್ನು ಕೊಟ್ಟಿದ್ದರು ಜಿಲ್ಲಾ ಕಂಬಳ ಸಮಿತಿಯವರು. ಯಾಕಂದರೆ ಸ್ವಲ್ಪ ನಾನು ಕಂಬಳ ಸಮಿತಿಯ ಬಗ್ಗೆ ನಾನು ಆ ಸಮಿತಿಯಲ್ಲಿ ಈಗ ಸಲಹೆಗಾರನಾಗಿದ್ದೇನೆ. ಆದರೆ ಅದರಲ್ಲಿ ಅಧ್ಯಕ್ಷರು, ಗೌರವ ಅಧ್ಯಕ್ಷರು, ಕಾರ್ಯಾಧ್ಯಕ್ಷರು, ಉಪಾಧ್ಯಕ್ಷರು ಎಲ್ಲ ಎರಡೂ ಕಂಬಳ ಸಮಿತಿಯಲ್ಲಿ ಇದ್ದಾರೆ. ಆಗ ಆ ಕಂಬಳದಲ್ಲಿ ಇದ್ದಾರೆ, ಈ ಕಂಬಳದಲ್ಲಿ ಇದ್ದಾರೆ. ಯಾಕಂತ ಹೇಳಿದ್ರೆ ಕಂಬಳ ಸಮಿತಿ ಮೇಲೆ ನಾವು ದೂರ ಹಾಕೋದಿದ್ರೆ ನಾವು ಅದಕ್ಕೆ ರಾಜೀನಾಮೆ ಕೊಟ್ಟು ದೂರ ಹಾಕಬೇಕು. ಯಾಕಂತ ಹೇಳಿದ್ರೆ ಕಂಬಳ ಸಮಿತಿಯಲ್ಲೇ ಇದ್ದುಕೊಂಡು ಒಂದು ತೀರ್ಮಾನ ಕಂಬಳ ಸಮಿತಿಯವರು ನಮ್ಮ ವಿರುದ್ಧ ಮಾಡಿದ್ದಾರೆ ಅಂತ ಹೇಳಿದ್ರೆ ಅದು ಖಂಡಿತವಾಗಿ ಅದು ಸರಿಯಲ್ಲ. ನೀವು ವಿರುದ್ಧ ಮಾಡಿದ್ದೀರಿ, ನಾನು ಅದಕ್ಕೆ ರಾಜೀನಾಮೆ ಕೊಡ್ತೇನೆ ಅಂತೇಳಿ ಹೇಳಿ ಮಾತನಾಡಿದರೆ ಅದಕ್ಕೆ ಸ್ವಲ್ಪ ಬೆಲೆ ಉಂಟು ಅಂತ ನನ್ನ ಅನಿಸಿಕೆ ಇದು. ಯಾಕಂತ ಹೇಳಿದ್ರೆ ಜನವರಿಯಲ್ಲಿ ಕಂಬಳಕ್ಕೆ ಡೇಟ್ ಕೊಟ್ಟಾಗ ಯಾವುದೇ ಒಂದು ಕಂಬಳ ಮಾಡುವಂಥ ಪರಿಸ್ಥಿತಿ ಒಕ್ಕಾಡಿಗೋಳಿಯಲ್ಲಿ ಇರಲಿಲ್ಲ. ಆ ನಂತರ ಒಂದು ಹೊಸ ಕಮಿಟಿಯವರು ಏನೋ ಒಂದು ಕರೆ ಮಾಡಿ ಪ್ರಯತ್ನ ಮಾಡಿದ್ದಾರೆ. ಆ ನಂತರ ಮೊದಲಿನವರು ಕೂಡ ಮಾಡಿದ್ದಾರೆ. ಆ ಬಗ್ಗೆ ಜಿಲ್ಲಾ ಕಂಬಳ ಸಮಿತಿಯವರು ಕೋಣದ ಎಲ್ಲ ಮಾಲಕರನ್ನು ಕರೀಲಿಲ್ಲ, ಸಮಿತಿಯವರು ಕೆಲವರೆಲ್ಲ ಸೇರಿ ಅದನ್ನು ರಾಜಿ ಮಾಡೋ ಬಗ್ಗೆ ಬಹಳಷ್ಟು ಪ್ರಯತ್ನ ಮಾಡಿದ್ದಾರೆ. ಖಂಡಿತ ಅವರ ಪ್ರಯತ್ನ ಸಫಲ ಆಗಲಿಲ್ಲ. ಅದು ಬಹಳ ಒಂದು ಬೇಸರದ ವಿಚಾರ. ಏನೇ ಇರಲಿ, ಆ ಭಗವಂತ ಇನ್ನು ಮುಂದಾದರೂ ಕೂಡ ಎರಡು ಕಂಬಳ ಬೇರೆ ಬೇರೆ ದಿವಸಕ್ಕೆ ಆಗೋ ರೀತಿ ಇಬ್ಬರಿಗೂ ಬುದ್ಧಿ ಕೊಡಲಿ ಅಂತ ಹೇಳ್ತೇನೆ. ಯಾಕಂತ ಹೇಳಿದ್ರೆ ಒಂದು ಲೆಕ್ಕದಲ್ಲಿ ನನ್ನ ಒಂದು ಅಭಿಪ್ರಾಯ ಅಂತ ಹೇಳಿದ್ರೆ ಒಂದು ಲೆಕ್ಕದಲ್ಲಿ ಇವತ್ತು ಎರಡು ಕಂಬಳ ಆದದ್ದು ಒಳ್ಳೇದೇ ಆಯ್ತು. ಯಾಕಂತ ಹೇಳಿದ್ರೆ ಒಂದೇ ಕಂಬಳ ಇವತ್ತು ಇಲ್ಲಿ ಆಗ್ತಿದ್ರೆ ಬಹುಶಃ ಇಷ್ಟು ಎಲ್ಲ ಕೋಣದವ್ರು ಬಂದರೆ ಅದನ್ನು ಸುಧಾರಿಸುವುದು ಬಹುಶಃ ಬಹಳ ಕಷ್ಟ ಇತ್ತೇನೋ ಇವತ್ತು. ಯಾಕಂದರೆ ಹೊಸದಾಗಿ ಮಾಡುವವರಿಗೆ ಎಷ್ಟು ಕೋಣ ಬರ್ತದೆ, ಎಲ್ಲಿ ಜಾಗ ಬೇಕು ಅಂತ ಹೇಳೋದು ಗೊತ್ತಾಗೋದಿಲ್ಲ. ಆ ದಿಸೆಯಲ್ಲಿ ಬಹುಶಃ ಆ ದಿಸೆಯಲ್ಲಿ ಇವರು ಇವತ್ತು ಇಷ್ಟೇ ಜೊತೆ ಕೋಣ ಆದರೆ ಒಳ್ಳೆಯದು. ಇನ್ನು ಕೆಲವರು ಹೇಳ್ತಾ ಇದ್ದಾರೆ ಎರಡು ಕಮಿಟಿ ಮಾಡಬೇಕು ಅಂತೇಳಿ ಎರಡು ಕಮಿಟಿ ಮಾಡಿದ್ರೆ ನಾನೊಬ್ಬ ಕೋಣದ ಮಾಲಕನಾಗಿ ಬಹಳ ಸಂತೋಷ ಪಡ್ತೇನೆ. ಯಾಕಂತ ಹೇಳಿದ್ರೆ ಎರಡು ಕಂಬಳ ಒಂದೇ ದಿವಸ ಆದರೆ ಒಂದು 75 ಜೊತೆ ಕೋಣ ಬಂದರೆ ಒಂದೇ ದಿವಸದಲ್ಲಿ ಕಂಬಳ ಮುಗೀತದೆ, ಎಲ್ಲ ಬಹುಮಾನ ಹಂಚಿ ಹೋಗ್ತದೆ. ಯಾಕಂದ್ರೆ ನಾವು ಆಲೋಚನೆ ಮಾಡ್ತೇವೆ ಇಲ್ಲಿಗೆ ಹೋದ್ರೆ ಇವರ ಕೋಣ ಫಸ್ಟ್ ಬರ್ತದೆ, ಆದರೆ ನಾವು ಮತ್ತೊಂದು ಕಂಬಳಕ್ಕೆ ಹೋಗುವ ಅಂತ ಹೇಳಿ ಆ ದಿವಸದಲ್ಲಿ ಬಹುಶಃ ಎರಡು ಕಮಿಟಿಯಾಗಿ ಆಗೋದು ಬೇಡ. ಆದರೆ ಎರಡು ಕಮಿಟಿ ಆದರೂ ಕೂಡ ಕೋಣದ ಮಾಲಕನಾಗಿ ನಾನು ಹೇಳುದಿದ್ರೆ ಇದು ಬಹಳ ಒಳ್ಳೇದು. ಯಾಕಂದ್ರೆ ಒಂದು 75 ಜೊತೆ ಕೋಣ ಒಂದು ಕಂಬಳಕ್ಕಾದ್ರೆ ಮೊದಲೆಲ್ಲ ಆಗ್ತಿತ್ತು. ನಾನು ಕಂಬಳಕ್ಕೆ ಬರುವಾಗ ಒಂದು 100 ಜೊತೆ ಒಳಗೆ ಆಗ್ತಿತ್ತು. ಬೆಳಿಗ್ಗೆ 6 ಗಂಟೆ ಒಳಗೆ ಕಂಬಳ ಮುಗಿತಿತ್ತು. ನಮ್ಮ ಆರೋಗ್ಯವೂ ಚೆನ್ನಾಗಿರ್ತಿತ್ತು. ಎಲ್ಲರೂ ಅವರವರ ಮನೆಗೆ ಆದಿತ್ಯವಾರದ ಕೆಲಸಕ್ಕೆ ಹೋಗ್ಲಿಕ್ಕೆ ಆಗ್ತಿತ್ತು. ಆ ದಿಸೆಯಲ್ಲಿ ಎರಡು ಕಮಿಟಿ ಆಗ್ಬೇಕಂತ ಹೇಳುದಿಲ್ಲ, ಆದರೂ ಅದರ ಬಗ್ಗೆ ಖಂಡಿತ ನಾನು ಬೇಸರ ಪಡುವುದಿಲ್ಲ. ಯಾಕಂದ್ರೆ ಒಬ್ಬ ಕೋಣದ ಮಾಲಕನಾಗಿ ನಮ್ಗೆಲ್ರಿಗೂ ಆರೋಗ್ಯ, ಯಾಕಂದ್ರೆ ನಮ್ಮ ಪ್ರಾಯ ಆದಮೇಲೆ ನಾವು ಆರೋಗ್ಯದ ಬಗ್ಗೆ ಹೆಚ್ಚಿನ ಮುತುವರ್ಜಿ ವಹಿಸಬೇಕಾದ್ರಿಂದ ಖಂಡಿತ ಒಂದು ಯಾವುದೇ ಇರಲಿ ಒಂದು 100 ಜೊತೆ ಒಳಗೆ ಕಂಬಳ ಆದರೆ ಚಂದ. ಜೊತೆಗೆ ಮಾರ್ಚ್ ತಿಂಗಳೊಳಗೆ ಕಂಬಳ ಎಲ್ಲ ಮುಗಿದ್ರೆ ಕೋಣಗಳಿಗೂ ಕೂಡ ಒಳ್ಳೇದಂತ ಹೇಳ್ತಾ ಈ ಕಂಬಳದ ಬಗ್ಗೆ ಇಲ್ಲಿ ಏನೇ ಇರಲಿ ಒಂದು ಉತ್ತಮವಾಗಿ ಕರೆಯನ್ನು ನಿರ್ಮಾಣ ಮಾಡಿ. ಯಾಕಂದರೆ ನಾನು ಕರೆಗೆ ಇವತ್ತು ಇಳಿಲಿಲ್ಲ, ಆದರೂ ಬೇರೆಯವರು ಹೇಳಿದ್ರು ಇಳಿದವರು ಕರೆ ಭಾಳ ಚೆನ್ನಾಗಿದೆ ಅಂತ ಹೇಳುವಂಥ ಒಂದು ಮಾತನ್ನು ಹೇಳಿದರು. ಮತ್ತು ನೋಡಲಿಕ್ಕೆ ಕೂಡ ಒಂದು ಒಳ್ಳೆಯ ಜಾಗವನ್ನು ಈ ಒಂದು
ಕಡಿಮೆ ಅವಕಾಶದಲ್ಲಿ ಮಾಡಿದ್ದಾರೆ. ಅವರಿಗೆ ಕೂಡ ನಾನು ಎಲ್ಲ ಈ ಒಂದು ಸಮಿತಿಯವರಿಗೆ ನಾನು ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಎಲ್ರಿಗೂ ಶುಭ ಹಾರೈಸಿ ಎರಡೂ ಕಂಬಳಗಳು ಕೂಡ ಇವತ್ತು ಯಶಸ್ವಿಯಾಗಲಿ. ಎರಡೂ ಕಂಬಳಕ್ಕೆ ಹೋದಂಥ ಕೋಣದ ಮಾಲಕರು ಇನ್ನು ಮುಂದೆ ಸ್ವಲ್ಪ ನಾವು ಕೋಣದ ಮಾಲಕರೆಲ್ಲ ಒಟ್ಟಾಗಬೇಕು. ಜೊತೆಗೆ ನಾವು ಆ ಕಂಬಳಕ್ಕೆ ಹೋಗಿದ್ದೇವೆ, ನಾವು ಈ ಕಂಬಳಕ್ಕೆ ಹೋಗಿದ್ದೇವೆ ಅಂತ ಹೇಳೋದಕ್ಕಿಂತ ನಾವು ಆ ಕಂಬಳದಲ್ಲಿ ಬಹುಮಾನ ಪಡೆದಿದ್ದೇವೆ, ನಾವು ಈ ಕಂಬಳದಲ್ಲಿ ಬಹುಮಾನ ಪಡೆದಿದ್ದೇವೆ, ನಾವು ಒಂದೇ ಕಂಬಳಕ್ಕೆ ಹೋಗ್ತಿದ್ರೆ ನಮಗೆ ಬಹುಮಾನ ಇಲ್ಲ ಅಂತ ಹೇಳೋ ಒಂದು ಭಾವನೆಯಲ್ಲಿ ನಾವು ಎಲ್ಲರೂ ಕೋಣದ ಮಾಲಕರು ಈ ಒಂದು ಕಂಬಳಕ್ಕೆ ಸಹಕಾರ ನೀಡಬೇಕಂತ ಹೇಳ್ತಾ ಎಲ್ಲರಿಗೂ ಶುಭ ಹಾರೈಸಿ ನನ್ನೆರಡು ಮಾತನ್ನು ಮುಗಿಸ್ತಾ. ಕಂಬಳದ ಬಗ್ಗೆ ಬರಿಯಾತಿ ವಿವರಣೆ ಕೊರೊಂದು ನಮ್ಮ ಪೊರ್ಲಾಯಿನ ಕರೆಮಲ್ದ ಕಂಬಳ ಯಶಸ್ವಿಯಾದ ನಡಪಡಂದು ನಮಗೆ ಒಂದು ಶುಭ ಹಾರೈಕೆ ಮಲ್ತಿನ ಬಾರ್ಕೂರು ಶಾಂತರಾಮ್ ಶೆಟ್ರಿಗೆ ಧನ್ಯವಾದ ಸಂದಾಯಿತ ಮಲ್ತೊಂದುಲ್ಲ. ನಮ್ಮೊಟ್ಟಿಗೆ ಜಿಲ್ಲಾ ಕಂಬಳ ಸಮಿತಿದ ಕೋಶಾಧಿಕಾರಿಗಳು ಇರ್ಲಿನ ಯಜಮಾನ್ರಾದ ಬಾರಿ ಪುದರ್ಪಡೆಯಿನಾರು ಏರಿಮಾರು ಬರ್ಕೆ ಸಾಧು ಸನಿಲ್ರು ನಮ್ಮ ಸಾಧು ಚಂದ್ರ ಸನಿಲ್ರು ನಮ್ಮೊಟ್ಟಿಗೆ ಆರನ ಗೌರವ ಉಪಸ್ಥಿತಿನಿ ಗುರುತಿಸೋದಿಲ್ಲ. ಆರೇನೆ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರು ಶಾಲೆ ಪಾಡ್ದು ಅರೇನೆ ಗೌರವ ಸಂದಾಯಿತ ಮಲ್ಪಡೊಂದು ಕೇಳೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಇರುತ್ತ ಮಾಲೀಕರು ವಿಜಯ ಕೋಟ್ಯಾನ್ ಉಳ್ಳೇರ ಅರ್ನ ಗೌರವ ಉಪಸ್ಥಿತಿಲ್ಲ ಗುರುತಿಸೋದಿಲ್ಲ. ವಿಜಯ ವಿ ಕೋಟ್ಯಾನ್ರಿಗೆ ನಮ್ಮ ಸಮಿತಿದ ಅಧ್ಯಕ್ಷರು ಕುಟುಂಬ ಸಂದೀಪ್ ಶೆಟ್ಟಿ ಮಾನದಿಗೆದ ಶಾಲು ಪಾಡ್ದಾರೇನೆ ಮೊಕೇಡು ಎದುಕೊಂಡೊಂದು ಕೇನೊಂದುಲ್ಲೆ. ಚಂದ್ರಾಸ ಸಾಧು ಸನಿಲ್ ಒಂಜಿ ಕಂಬಳ ಕ್ಷೇತ್ರದ ಚಿರ ಯುವಕೆ ಬರಿಯಾತ್ ಕಂಬಳ ಕ್ಷೇತ್ರ ಸಾಧನೆ ಮಲ್ತಿನಾರು. ಅವತ್ತಂದೆ ರಾಜಕೀಯ ಕ್ಷೇತ್ರಡ್ಲ ಇತದ ಜನಸೇವೆ ಮಲ್ಪನೆ ತೊಟ್ಟಿಗೆ ಕಂಬಳ ಕ್ಷೇತ್ರ ಬರಿಯಾತ್ ಕೆಲಸ ಜಿಲ್ಲಾ ಸಮಿತಿದ ಕೆಲಸ ಮಲ್ಪನಾರು. ಇನಿ ನಮ್ಮೊಟ್ಟಿಗೆ ವೇದಿಕೆ ಉಳ್ಳೇರು ಆರು ನಮ್ಮನ್ನು ಉದ್ದೇಶಿಸಾದ ರೆಡ್ ಶುಭ ಹಾರೈಕೆದ ರೆಡ್ ಪಾತೆರಡು ಆಡ ಭಿನ್ನೈಕೆ ಮಲ್ತೊಂದಲ್ಲ. ಒಂದು ಮಿನಿಟ್ ಅಣ್ಣ. ಬಹುಶಃ ಶಾಂತರಾಮಣ್ಣೆ ಬಾರಿ ಪೊರ್ಲು ಪಾತೆರೇರು. ಶಾಂತರಾಮಣ್ಣೆ 16, 17, 15, 16 ಒಂದು ಅಧ್ಯಕ್ಷ ಅನಗ 11 ಗಂಟೆಗೆ ಜಿಲ್ಲಾ ಸಮಿತಿದ ಮೀಟಿಂಗ್ ಆದ 3 ಗಂಟೆ ಮುಟ್ಟ ಏರ್ಲ ಅಧ್ಯಕ್ಷರ ಅವರ ತಯಾರಿದ್ದನ್ನ ಪೊರ್ತುಡು ಅಧ್ಯಕ್ಷತೆನ ವಹಿಸದೆ ಕಮಲನ ಹೊರ್ತು ಕೊಡ್ತಾನೆ ಅಧ್ಯಕ್ಷರು ಇತ್ತಂಡ ಬಾರ್ಕೋರು ಶಾಂತರಾಮ್ ಶೆಟ್ಟಿ ಬಂದ್ರ ಸಂತೋಷ ಪಡೆಯೋದು. ಇನ್ನು ಕಮಲ ಹೊರಿದಿಂದ ಆನಿ ದಿನ ಜವಾಬ್ದಾರಿ ಒಂಜಿ ಆ ಸ್ಥಾನ ವಹಿಸಂದಿರು ಅರಡದಾಪನ ಒಂಜಿ ಪ್ರಾಮಾಣಿಕ ಒಂಜಿ ಪ್ರಯತ್ನ ಮಲ್ದಿರು. ಇನಿ ಒಂಜಿ ಇರು ಮಾತ್ರ ನಮ್ಮ ಗಿಡ ಒಂದಿಲ್ಲ ಒಂಜಿ ಕಡೆ ರಡ್ಡು ಕಂಬಳ ಹಾಕೊಂಡು ಅವಡ ಅವತ್ತ ಪ್ರಶ್ನೆ ಪ್ರತ್ಯೇಕ ಒಂಜಿ ಸಮಿತಿಗೆ ಒಂಜಿ ಗೌರವವನ್ನು ಕೊಡ್ದು ರಾಜ್ಯೋತ್ಸವ ಪ್ರಶಸ್ತಿ ದಿಕ್ಕಿನ ಆ ಒಂಜಿ ಏನ ಋಣ ಉಂಡ ಇನ್ನು ಕಮಲ ಸಮಿತಿ ಸೇವೆ ಸಲ್ಲಿಸದ್ರ ಬಾರ್ಕೋರು ಶಾಂತರಾಮ್ ಶೆಟ್ಟಿ ನಮ್ಮ ಪೊಲ್ಲೇರು ಅರೆಗೆ ನಾನವರ ಮಾತರಪ್ಪ ಒಂಜಿ ಚಪ್ಪಾಳೆ ತಟ್ಟದು ಒಂಜಿ ಅಭಿನಂದನೆ ಸಲ್ಲಿಸೋಣ ವಿನಂತಿ ಮಾಡ್ತಾರೆ. ವೀರವಿಕ್ರಮ ಜೋಡುಗರ ಕಂಬಳ ಸಮಿತಿ ಒಕ್ಕಾಡಿಗೋಳಿ ಕೊಡಂಗೆ ನೆತ್ತ ಸಂದೀಪ್ ಶೆಟ್ರು ಕುಟುಂಬ ನೇರನ ಅಧ್ಯಕ್ಷತೆ ನಡಪನ ಈ ಒಂಜಿ ಕಂಬಳ ಕೂಟಡು ವಿಶೇಷವಾದ ವೇದಿಕೆ ನಂಚಿನ ಕರ್ನಾಟಕ ರಾಜ್ಯದ ಸುರೂತ ರಾಜ್ಯೋತ್ಸವ ಪ್ರಶಸ್ತಿ ನಂಚಿನ ಶಾಂತರಾಮ್ ಶೆಟ್ರೆ ಚಂದ್ರ 1 ಮಿನಿಟ್ ರಿಕ್ವೆಸ್ಟ್ ಒಂಜಿ ಇರೋಂಜಿ ಅಪ್ಪಗಾನ ಒಕ್ಕೀರ್ ಪಾತ್ರೆ ಉತ್ತಾರಲ್ಲಿ ಶ್ರೀ ಪುಂಜದ ಮಹಿಷಮರ್ದಿನಿ ದೇವರನ ಆಶೀರ್ವಾದನ ಕೇನೊಂದು ಭಾಗವಹಿಸಿನ ಮಾತ ಇರಲಿ ಯಜಮಾನರಾಗಲಿ ಕಂಬಳಾಭಿಮಾನಿಗಳಿಗೆ ಒಂಜಿ ದೇವರನ ಆಶೀರ್ವಾದ ಇಪ್ಪಡೆ ಈ ಸ್ಥಳದ ದೈವಲಿಗೆ ಅಡ್ಡ ಬರುವೊಂದು ಸುರೂತ ವರ್ಷದ ಒಕ್ಕಾಡಿಗೋಳಿ ಕೊಡಂಗೆದ ಕಂಬಳೋತ್ಸವಗೆ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯಿದರನಗಲಿ ಕರೆಕ್ಟ್ ಜಾತೊಂದಿಲ್ಲರು ಅಣ್ಣ ಬ್ಯಾಂಡ್ದಾಗಲಿ ಒಂದು ಬ್ಯಾಂಡ್ ಹೊರಪ್ಲೆ ವಾಮಂಜೋರ್ತಿ ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯಿದಿರ್ಲು ಕರಿನೆ ಕಂಬಳದ ಕನಪಲಾಯದ ವಿಭಾಗದ ಆಜರಕೋಲದ ನಿಶಾನಿಗೆ ನೀರ್ಪಾಡ್ನ್ಯಾರು. ಆಜರಕೋಲು 7ರ ಕೋಲದ ನಿಶಾನಿಗೆ ಏಕಕಾಲಡು 3 ಸಲ ಈ ದಶಕದ ನಿಶಾನಿಗೆ ನೀರ್ಪಾಡ್ನ್ಯಾರು. ಕಂಬಳದ ಇತಿಹಾಸದ 2 ವರ್ಷ ಸತತವಾದ 23 ಗಂಟೆ ಕಂಬಳನ ಆಯೋಜನೆ ಮಲ್ತನಂಚಿನ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಅಧ್ಯಕ್ಷರಾದ ಕಂಬಳನ ಒಂಜಿ ಪೊರ್ತುಡು ಮುಗಿಪೊಲಿಂದ ಪಣದು ಒಂಜಿ ಮಾರ್ಗದರ್ಶನ ಕೊಡ್ದು ಯಶಸ್ವಿ ಮಲ್ತನ ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯದಿರ್ಲು ಕರೆಕ್ಟ್ ದತ್ತನಲ್ಲ ಬಾಯಿಂದೂರು ಸುರೇಶ್ ಆ ಇರ್ಲೇನೆ ಪಲಾಯಿ ಮುಟ್ಟನಾರೆ
ಕಂಬಳಡೆ ಕನಪಲಾಯದ ಪೊರ್ಲುದ ನೀರದ ಎರ್ಲನ ಕಟ್ಟದ ಭಾಗವಹಿಸಬನ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯದಿರ್ಲು ಕರೆಕ್ಟ್ ಜಾತಂದಿಲ್ಲ ಬಲೆನ ಬಲೆ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಅದ ಪಲಾಯದಿರ್ಲು ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಅದ ಪಲಾಯದಿರ್ಲು ಕರೆಕ್ಟ್ ಜಾತಂದಿಲ್ಲ ಈ ಒಕ್ಕಾಡಿ ಭಾಗದ ಕಂಬಳದ ಆ ಉಮೇದರಿ ಎರ್ಲನ್ ಕಟ್ಟದ ನಿರ್ದೇಶಮಾನ್ರೆ ಒಕ್ಕಾಡಿಗೆ ಹೋಳಿದ ಕಂಬಳದ ನಿರಂತರ ಒಂದು ಸಂದರ್ಭ ಬಹುಮಾನಲ ಪಡೆಯಿನಾರೆ ಕಂಬಳ ಕೂಟ ಹೊಡೆಯುತ್ತದೆ ಈ ಒಕ್ಕಾಡಿಗೋಳಿ ಭಾಗದ ஒரு இருத்தೈಶಮಾನರಾದ ಜಿಲ್ಲದ ಮಾತಾ ಕಂಬಳದ ಭಾಗವಹಿಸದೆ ಬಹುಮಾನ ಪಡೆಯಿನ இருத்தೈಶಮಾನರಾದ ಇಂಥ ದಿನ ಅಡ್ಡಬಲಾದ ವಿಭಾಗದ ಕರೆಕ್ಟ್ ದತ್ತನಲ್ಲರಿ ಆಲದ ಪದವು ಬೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಅಡ್ಡಬಲಾಯ್ದರು ತೊಂದ್ರೆ ನಾನು ಒಂಜಿ ಜೊತೆ ತಪ್ಪನೆ ಅಂದೆ ಬಗ್ಗೆ ಇರ್ಪಾತಲ್ಲ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಅಡ್ಡಪಲ ಕಂಬಳ ಕೊಟ್ಟಡು ಎಲ್ಲನ ಪಲಾಯಿ ಮಟ್ಟನಾರೆ ಗ್ರಾಮ ಪಂಚಾಯತಿದ ಮಾಜಿ ಸದಸ್ಯರೇ ಪ್ರಗತಿಪರ ಕೃಷಿಕರಾಯಿನ ಗಿಲ್ಬರ್ಟ್ ಡಿಕೋಸಿಯರ್ ಉಳ್ಳಾರೆಗೆ ಉಳ್ಳೂರು ಕಂದವರ ಗಣೇಶ್ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸುವುದಿಲ್ಲ ಅರೆಗೆ ರವಿಚಂದ್ರ ಶೆಟ್ಟಿ ಕುರ್ಡಾಡಿ ಶಾಲು ಪಾಡ್ದಾರಣೆ ಮೊಕೆಡು ಎದುಕೋ ನೋಡೊಂದು ವಿನಂತಿ ಮಲ್ತೊಂದಿಲ್ಲ ನಮ್ಮ ಆರಂಬೋಡಿ ಪುಂಜ ದರ್ಖಾಸ್ದ ಹಿರಿಯರ್ ರಾಜು ಶೆಟ್ರು ಪುಂಜ ವೇಣೂರು ಸಿದ್ದಕಟ್ಟೆ ಗಂಜಿ ಸುರೂಕು ಒಂಜಿ ಬಸ್ತ ವ್ಯವಸ್ಥೆ ಮಲ್ತಿನಾರು ಬಸ್ತ ಮಾಲೀಕರು ಪೂಂಜ ದರ್ಖಾಸ್ ರಾಜು ಶೆಟ್ರಿ ಹಿರಿಯಾರಿ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೇನೆ ಈ ಕಮಲಕೋಟೆಗೆ ನಮ್ಮ ಮೋಕೆಡು ಎದುಕೊನ್ವ ಅರೆಗೆ ಮುತ್ತೋಡಿ ಸುರೇಶ್ ಶೆಟ್ರಿ ಸಮಿತಿದ ಜೊತೆ ಕಾರ್ಯದರ್ಶಿಗಳು ಶಾಲು ಪಾಡ್ದು ಮೋಕೆಡು ಎದುಕೊಂಡು ನೋಡೊಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚೆನೆ ಸಿದ್ದಕಟ್ಟೆದ ಉದ್ಯಮಿಲು ಫೆಲಿಕ್ಸ್ ಮೊರಾಸ್ ನಮ್ಮ ಇನ್ನಿತ ಕೂಟೋಡು ಪಾಲ್ಪಡೊಂದುಲ್ಲೇರು ಅರೆಲ್ಲ ಮೋಕೆಡು ಎದುಕೊಂಡೊಂದು ಅರೆಗೆ ಸಂದೇಶ್ ಶೆಟ್ರಿ ಶಾಲು ಪಾಡ್ದು ಮೋಕೆಡು ಎದುಕೊಂಡೊಂದು ಕೇನೊಂದುಲ್ಲ ಬಲೆ ಬಲೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರನ್ನ ನಮ್ಮ ವೇದಿಕೆಡು ಒಂದು ಮಿನಿಟ್ ಸಜಿಪ ಗೊತ್ತು ಒಂದು ಮಿನಿಟ್ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರನ್ನ ಅಡ್ಡ ಪಲಾಯ ಕರೆಕ್ಟ್ ಗೊತ್ತಲ್ಲ ಹುಲಿಕಾರ್ ಕೇಳಿಲ್ಲ ಅಣ್ಣಿದೆ ಬಡಿಗೆರೆ ಆ ಎರಲನೆ ಪಲಾಯ ಮುಟ್ಟುನಾರು ಅರೆಗೆ ಸುರೇಶ್ ಶೆಟ್ರಿ ಶಾಲು ಪಾಡ್ದೆ ಮೋಕೆಡಿ ಎದುಕೊಂಡೊಂದು ಕೇನೊಂದುಲ್ಲ ಒಂದು ವರ್ಷ ವೇಣೂರು ಕಂಬಳದ ಅಧ್ಯಕ್ಷರಾದ ಒಂದು ಕಂಬಳ ಎಂಚ ಮಲ್ಪನ ಇದ್ದ ಬಂಗ ಇಂಚಿನಂದು ಮಾತ ಗೊತ್ತಿತ್ತನಾರು ಕಂಬಳ ಕೂಟದ ಅಡ್ಡಬಲ ಬಗ್ಗೆ ಭಾಗವಹಿಸದೆ ಬಹುಮಾನ ಪಡೆತನ ಇರುತ್ತೆ ಯಜಮಾನ್ರೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರನ್ನ ಅಡ್ಡಬಲ ಇದ್ರು ಕರೆಕ್ಟ್ ಜತ್ತೊಂದಿಲ್ಲ ಚಂದ್ರಾಚಾರ್ಯ ಪಾತಿರ್ಲೆ ವಿಜಯನಗರ ಹರೀಶ್ ಎಂ ಶೆಟ್ರು ದಯದಿ ವೇದಿಕೆ ಬರೋಡಣ್ಣ ಇರಿ ನಮ್ಮ ಕಂಬಳದ ಒಂದು ಮಹಾ ಪೋಷಕರಾದಿತ್ಯನಾರಿ ಹರೀಶ್ ಎಂ ಶೆಟ್ರು ವೇದಿಕೆಗೆ ಬರೋಡು
ಜಿಲ್ಲಾ ಕಮಲ ಸಮಿತಿದ ಪಾತ್ರ ಒಳ್ಳೆ ಚಂದ್ರ ಸಾಧು ಸನಿಲ್ರಿ ನಮ್ಮನ್ನು ಉದ್ದೇಶಿಸಾದ ಪಾತ್ರೆರಡೊಂದು ವಿನಂತಿ ಮತ್ತೊಂದು. ವೀರ ವಿಕ್ರಮ ಜೋಡುಗಾರ ಕಂಬಳ ಸಮಿತಿ ಒಕ್ಕಾಡಿಗೋಳಿ ಕೊಡಂಗೆ ಸಂದೀಪ್ ಶೆಟ್ಟರ ನೇತೃತ್ವ ನಡಪನಂಚಿನ ವೀರ ವಿಕ್ರಮ ಜೋಡುಗಾರ ಕಂಬಳ ಸಮಿತಿಗೆ ಆಗಮಿಸಿನಂಚಿನ ಕಂಬಳ ಕ್ಷೇತ್ರದ ಸುರೂತ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನಂಚಿನ ಬಾರ್ಕೂರು ಶಾಂತರಾಮ್ ಶೆಟ್ರೆ, ಅವೇ ರೀತಿ ಜಿಲ್ಲಾ ಕಂಬಳ ಸಮಿತಿದ ಮಾತ ಪದಾಧಿಕಾರಿನಕ್ಲೆ ಮೂಲು ಸೇರಿದಿನ ಮಾತ ಹಿರಿಯ ಕಿರಿಯ ಬಂಧುನಕ್ಲೆ ವಿಶೇಷವಾದ ವೀರ ವಿಕ್ರಮ ಜೋಡುಗಾರ ಕಂಬಳ ಸಮಿತಿ ಬಾರಿ ಪೊರ್ಲುದ ವ್ಯವಸ್ಥೆ ಈ ಒಂಜಿ ಪರಿಸರ ಮಲ್ತಿದ್ದೇರು ಶುರುಕಾದ ಈತ ಪೊರ್ಲದ ವ್ಯವಸ್ಥೆ ಮಲ್ಪೋಡಂಡ ಈ ಒಂಜಿ ಕಂಬಳ ಸಮಿತಿಗೆ ಸ್ಥಳ ಕೊಡ್ತಿನ ಸ್ಥಳದಾನಿ ನಂಗೆ ವಿಶೇಷವಾದ ಪ್ರಪ್ರಥಮವಾದ ಅಭಿನಂದಿಸವೆ ದಯಕೆಂಡ ಇತ್ತದ ಈ ದಿನಟ್ಟು ಈತ ಶೋಕದ ಜಾಗನ ಕಂಬಳ ಸಮಿತಿಗೆ ಕೊರ್ಪುನ್ ಬಂಡ ಅವು ಬಾರಿ ಮಲ್ಲ ಒಂಜಿ ಕೆಲಸ ದಯಕೆಂಡ ಇನ್ನು ಕಂಬಳ ವೀರ ವಿಕ್ರಮ ಜೋಡುಗಾರ ಕಂಬಳ ಸಮಿತಿ ಒಕ್ಕಾಡಿಕೊಂಡು ದುಂಬುದ ದಿನಕ್ಲೆಡು ನಮ್ಮನ ಸುರೂತ ಕರೆಕ್ಟ್ ನಡತೊಂದಿತ್ತು ಇನಿ ಕಾರಣಾಂತರಡು ರಡ್ಡು ಕಂಬಳ ಆಪಿನಂಚಿನ ಪರಿಸ್ಥಿತಿ ಈ ಒಂಜಿ ಒಕ್ಕಾಡಿಕೊಳ್ಳಿದ ಪರಿಸರ ಬತ್ತನು ಜಿಲ್ಲಾ ಕಂಬಳ ಸಮಿತಿಯ ಮುಖಾಂತರ ಬರಿಯಾದ ಪ್ರಯತ್ನ ನೆಗ್ಲು ಬತ್ತ ಈ ಒಂಜಿ ಕಂಬಳ ರಡ್ಡ ಅವರ ಬಲ್ಲಿ ಖಂಡಿತವಾದಲ ಈ ಕಂಬಳ ಒಟ್ಟುಗಾದ ಮಲ್ಪೋಡು ಮನ್ಪಿನ ವಿಶೇಷ ಮುತುವರ್ಜಿನ ಜಿಲ್ಲಾ ಕಂಬಳ ಸಮಿತಿ ದೆತ್ತೊಂಡು ಆಂಡ ಕಾರಣಾಂತರಡು ಅವು ಏತೆ ಸಂಧಾನ ಮಲ್ತನಲ್ಲ ಅವು ಸಂಧಾನ ಕೋಡಿ ಎತ್ತಜಿ ಕರಿನ ಮುರಣಿ ಮೂಜಿ ದಿನೋಡು ತುಂಬು ವಿಶೇಷವಾದ ಮಾತ ಎರ್ಲಿನ ಯಜಮಾನರಾಕಲ್ ಒಂಜಿ ಸೇರ್ದು ಐತ ಬಗ್ಗೆ ಜಿಲ್ಲಾ ಕಂಬಳ ಸಮಿತಿ ಹತ್ತಂದೆ ಯಜಮಾನರಾಕಲ್ ಸೇರ್ದು ಒಂಜಿ ವಿಶೇಷ ಸಭೆಯನ್ನು ಎತ್ತದು ಆ ಮುಖಾಂತರ ಅಂಡಲ್ಲ ನಮಕ್ ಒಂಜಿ ಪರಿಹಾರ ತಿಕ್ಕು ಮನ್ಪಿನ ವಿಚಾರಡು ಪ್ರಯತ್ನ ಬತ್ತ ಆನಿಲ್ಲ ಐಕ ಆಯ್ಜಿ ದುಂಬುದ ದಿನಕ್ಲೆಡು ನನ್ನ ಇಂಚಿನ ಒಂಜಿ ಸನ್ನಿವೇಶ ಬರಂದೆ ದಯಕೆಂಡ ರಡ್ಡು ಕಂಬಳ ಆಂಡ ಎರ್ಲಿನ ಯಜಮಾನರಾಗ್ಲಿ ಬಾರಿ ಮಲ್ಲ ಸಮಸ್ಯೆ ಇನಿ ಮಾತ ಜಿಲ್ಲೆದ ಎಡ್ಡೆಡ್ಡೆ ಎರ್ಲಿನ ಮಾತ ಎರ್ಲಿನ ಯಜಮಾನ್ 200-250 ಜೊತೆ ಯಜಮಾನರಾಗ್ಲಿಗೆ ಬಾರಿ ಗೊಂದಲ ಕಂಬಳ ಇಂಕ್ಲು ಪೋಡ್ ಮನ್ಪಿನ ವಿಚಾರಡು ಗೊಂದಲ ಮಾಡು ದುಂಬುದ ದಿನಕ್ಲೆಡು ಖಂಡಿತವಾದ ನೆಕ್ಕೊಂಜಿ ಶಾಶ್ವತವಾದ ಪರಿಹಾರ ಜಿಲ್ಲಾ ಕಂಬಳ ಸಮಿತಿಯ ಮುಖಾಂತರ ಮನ್ಪಿನ ಭರವಸೆ ಸಂದರ್ಭ ಕೊರೊಂದು ದುಂಬುದ ದಿನಕ್ಲೆಡು ನನಾತ್ ಎಡ್ಡೆ ರೀತಿಡು ಈ ಕಂಬಳ ನಡಪಡು ಐತ ಒಟ್ಟಿಗೆ ದುಂಬುದ ಕಂಬಳಲ ವಿಶೇಷವಾದ ಸೌಹಾರ್ದ ರೀತಿಡು ಎಡ್ಡೆ ರೀತಿ ನಡಪುನಂಚಿನ ಭಾಗ್ಯ ಆ ಪೂಂಜದ ದುರ್ಗಾ ಪರಮೇಶ್ವರ ಅಪ್ಪ ಕರುಣಿಸೋಡು ಪನ್ಪನ ಪಾತ್ರವನ್ನು ಪನೊಂದು ವಿಶೇಷವಾದ ಕುಡೋರು ಈ ಕಂಬಳಡು ಭಾಗವಹಿಸರ ಮಾತ ಎರ್ಲಿನ ಯಜಮಾನರ ನಕ್ಲಿಗೆ ವಿಶೇಷವಾದ ಜಿಲ್ಲಾ ಕಂಬಳ ಸಮಿತಿಯ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ದುಂಬುದ ದಿನಕ್ಲೆಡು ನನಾತ್ ಎಡ್ಡೆ ರೀತಿದ ಈ ಒಂಜಿ ಕಂಬಳ ಆಯೋಜನೆ ಆವಡು ಮಾತೆರೆಗಳ ಸುಖ ಶಾಂತಿ ನೆಮ್ಮದಿ ಕೊರ್ಪನ ದುರ್ಗಾ ಪರಮೇಶ್ವರಿ ಕರುಣಿಸೋಡು ಪನ್ಪಿನ ಪಾತ್ರ ಪನೊಂದು ನಿಕ್ಲೆ ಮಾತೆರೆಗೆ ಶುಭನ ಹಾರೈಸ ಒಂದು ಸಂದೀಪ್ ಶೆಟ್ಟರ ನೇತೃತ್ವ ನಡಪನ ಕಂಬಳ ಯಶಸ್ವಿ ಆಡು ಪನ್ಪನ ಪಾತ್ರ ಬಂದು ಏನ ರಡ್ಡು ಪಾತ್ರ ಅಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಮಾಳ ದಿನೇಶ್ ಹೊರ ವೈಡ್ ಬರೋಣ ಶುಭ ಹಾರೈಕೆ ಮಲ್ಕಿರ್ತಿನ ಚಂದ್ರ ಸಾಧು ಶನಿಲ್ ಶೆಟ್ಟಿಗೆ ಸನಿಲಿಗೆ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಜಿಲ್ಲಾ ಪಂಚಾಯತ್ ನಕ್ರೆ ಹರೀಶರು ಮಾಜಿ ಸದಸ್ಯರು ಚಂದ್ರಪ್ರಕಾಶ್ ಶೆಟ್ರು ಅರೇನೆ ಪ್ರೀತಿಪೂರ್ವಕವಾದ ನಮ್ಮ ಇಂಥ ಕೂಟಗೂ ಎಂಗಳು ಸ್ವಾಗತ ಮಲ್ತಂದಲ್ಲ ಅರೆಗೆ ಕೇದಗೆ ವಸಂತ್ ಶೆಟ್ರು ಸಮಿತ್ ಶಾಲೆ ಪಾಡ್ದೆ ಅರೆಗೆ ಗೌರವ ಸಂದಾಯಿತ ಮಲ್ಪಡೊಂದು ಕೇನೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರ ಅಂಚನೆ ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾದ ನೇಮಕಾತಿನ ಬೇಬಿ ಕುಂದರ್ ನಮ್ಮೊಟ್ಟಿಗೆ ಅರೆಗೆ ಆ ಒಂಜಿ ಹುದ್ದೆಗೊಂಜಿ ನೇಮಕಾಯಿನ ಈ ಸುಸಂದರ್ಭಡು ಅರೆಗೆ ಅಭಿನಂದನೆ ಸಂದಾಯಿತ ಮಲ್ತೊಂದು ಆಯ್ತೊಟ್ಟಿಗೆ ಅರೇನೆ ನಮ್ಮ ಈ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಉಮೇಶ್ ಹಿಂಗಾನಿ ಅವರಿಗೆ ಶಾಲ್ಪಾಡ್ದೆ ಮೊಕ್ಕೆ ಎದುಕೊಂಡೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಸುದೀಪ್ ಕುಮಾರ್ ಶೆಟ್ರು ಮಾನಿ ಬ್ಲಾಕ್ದ ಕಾಂಗ್ರೆಸ್ದ ಅಧ್ಯಕ್ಷರು ನಮ್ಮೊಟ್ಟಿಗೆ ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ
ಅರೆಗೆ ಕಿರಣ್ ಕುಮಾರ್ ಮಂಜುಳಾ ಶಾಲು ಪಾಡ್ದೆ ಅರೆನೆ ಮೊಕೆಡ್ ಎದ್ಕೊಂಡು ನೋಡೋದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಬಂಟ್ವಾಳ ತಾಲೂಕು ಅಕ್ರಮ ಸಕ್ರಮ ಸಮಿತಿದ ಅಧ್ಯಕ್ಷ ಸದಸ್ಯರಾಯಿನ ಸುರೇಶ್ ಜೋರ ನಮ್ಮೊಟ್ಟಿಗೆ ಅರ್ನ ಗೌರವ ಉಪಸ್ಥಿತಿನೇ ಗುರುತಿಸ ಒಂದು ಅರೆನೆ ಇನ್ನಿತ ನಮ್ಮ ಕಮಲ ಕೂಟೋಡು ಮೊಕೆಡ್ ಎದ್ಕೊಂಡು ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನ ಸಂದೀಪ್ ಶೆಟ್ಟಿ ಪುಡುಂಬ ಮೇಡ ಭಿನ್ನೈಕೆ ಮಲ್ತೊಂದುಲ್ಲೆ ಅಣ್ಣ ಅಡ್ಡಪಲ ಇದಿರಲು ಚಾನ್ಸ್ ಗಿಡ ಬೆರಿಕೆ ನಾವಿರ್ದ ಇಲ್ಲ ಸಬ್ ಜೂನಿಯರ್ದ ಸಾಲ್ ಬೆರಿಕೆ ನಾವಿರ್ದ ಇಲ್ಲ ನಡ್ಡು ಸಾಲ್ ನಾವಿರ್ದ ಇಲ್ಲ ನಡ್ಡು ಸಾಲ್ ಬೆರಿಕೆ ನಾಯರ್ದ ಮಲ್ಲರಿನ ಮೂಜಿ ಸಾಲ್ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಈ ಭಾಗಡು ಬಾರಿಯಾತೆ ಪುದರ್ ಪಡೆವನ್ಯಾರಿ ಅರೆ ನಮ್ಮ ಕಂಬಳಗೆ ಶುಭ ಹಾರೈಕೆದ ಎರಡು ಪಾತೆರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ನಮ್ಮೊಟ್ಟಿಗೆ ರಾಜಶೇಖರ್ ಶೆಟ್ಟಿ ಮಡಂತ್ಯಾರ್ ಬೆಳ್ತಂಗಡಿ ತಾಲೂಕು ಕಬಡ್ಡಿ ಅಸೋಸಿಯೇಷನ್ ಅಧ್ಯಕ್ಷರಾದ ಕ್ರೀಡಾ ಕ್ಷೇತ್ರಡು ಕೆಲಸ ಮಲ್ತೊಂದಿಪ್ಪುನ ರಾಜಶೇಖರ್ ಶೆಟ್ಟಿ ಮಡಂತ್ಯಾರ್ ಮೇರೆಲ್ಲ ಮೊಕೆಡ್ ಎದ್ಕೊಂಡೊಂದಿಲ್ಲ ನನ್ನ ದುಂಬುಗು ನಮ್ಮನ್ನು ಉದ್ದೇಶಿಸಾದೆ ಪಾತೇರು ಉಳ್ಳೇರಿ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾಯನ ತುಂಬೆಗೊತ್ತು ಚಂದ್ರಪ್ರಕಾಶ್ ಶೆಟ್ರು ಜಿಲ್ಲಾ ಪಂಚಾಯತದ ಸದಸ್ಯರತ್ತು ಬಾರಿ 62 ವರ್ಷ ಇತಿಹಾಸತ್ತಿನ ಪುರಾತನ ಮಾಲಿಂಗೇಶ್ವರ ದೇವಸ್ಥಾನ ತುಂಬೆ ನೆತ್ತ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾದಲ್ಲ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರಾದ ಐನ ಬ್ರಹ್ಮಕಲಶೋತ್ಸವ ಮಲ್ತಿನಂಚಿನ ಪುಣ್ಯಾತ್ಮಿ ನನ್ನ ಏತು ಕೊರಿಯರನ್ನು ಪ್ರಕಾಶ್ ಶೆಟ್ಟರಿಗೆ ಗೊತ್ತು ಆಂಡ ಅವಿಭಜಿತ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷ ಬಾರಿ ವಿರಳ ಆ ಪುಣ್ಯ ತೆಗೆದು ಮಂಜುನಾಥ್ ಮಾಲಿಂಗೇಶ್ವರ ದೇವರನ್ನ ಬೇಲೆ ಮಲ್ಪಡು ಪಂಡದು ಬಾರಿ ಪೊರ್ಲುಡು ಆ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಮಲ್ತದು ಆ ಊರು ದಾಖಲೆಗೆ ಜಾತ್ರೋತ್ಸವ ಪಂಪಿನ ಬೊಲ್ಪುಣು ತುಪ್ಪಾಯಿನ ಚಂದ್ರಪ್ರಕಾಶ್ ಶೆಟ್ಟಿ ಹಿಡಿದು ರಡ್ಡು ಪಾತ್ಯರ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ ಅಡ್ಡಬಲ ಇದಿರ್ಲು ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರನ ಸುರುಕಾದ ಶ್ರೀ ಪಂಚದುರ್ಗ ಪರಮೇಶ್ವರ ದೇವರಿಗೆ ವಂದಿಸಾದು ವೀರ ವಿಕ್ರಮ ಜೋಡುಕೊರೆ ಕಂಬಲ ಸಮಿತಿ ಕಾಡಿಕೋಳಿ ಕೊಡಂಗೆ ಬಂಟ್ವಾಳ ತಾಲೂಕು ಈ ಒಂಜಿ ಶುಭ ಸಂದರ್ಭಡು ವೇದಿಕೆ ಆಸೀನರಾಯನಂಚಿನ ಮಾತ ಪ್ರೀತಿದ ಗೌರವಾನ್ವಿತ ಗಣ್ಯರ್ನಕ್ಲೆ ಅಂಚನೆ ವೀರ ವಿಕ್ರಮ ಜೋಡುಕೊರೆ ಕಂಬಲ ಸಮಿತಿದ ಅಧ್ಯಕ್ಷ ಸಂದೀಪ್ ಶೆಟ್ರೆ ಅಂಚನೆ ಎಂಕ್ಲ ಮಿತ್ರರ ಒಕ್ಕಲಿಯರಾಯನ ಸುರೇಶ್ ಶೆಟ್ರೆ ಅಂಚನೆ ಕಂಬಲ ಸಮಿತಿದ ಮಾತ ಗೌರವಾನ್ವಿತ ಪದಾಧಿಕಾರಿನಾಗ್ಲೆ ಸರ್ವ ಸದಸ್ಯರನಾಗ್ಲೆ ಅಂಚನೆ ಎನ್ನ ಆತ್ಮೀಯರ ಹಿರಿಯರನ ಕಿಶೋರ್ ಭಂಡಾರ್ಲೆ ಸೀರ್ ನಂಚಿನ ಮಾತ ಕಂಬಳ ಅಭಿಮಾನ್ಲೆ ಇರುತ್ತರ ಯಜಮಾನ್ರನಾಗ್ಲೆ ಅಂಚನೆ ಮಾತ ಬಂಧು ಭಗಿನಿಯರೇ ಇನಿ ವೀರ ವಿಕ್ರಮ ಜೋಡುಕರ ಕಂಬಳ ಬಾರಿ ಪೊರ್ಲುಡು ಇಂದು ಒಂಜಿ ಜಾಗಡ್ ನಡತ ಮುಪ್ಪುಡು ವಾರಿಯಾತ್ ಖುಷಿತ ಸಂಗತಿ ಇನಿ ದಯಪಂಡ ಈ ಬಯ್ಯದ ಒಂಜಿ ಪ್ರಕೃತಿ ಸೌಂದರ್ಯವೈನ ಈ ಜಾಗ ದುಂಬುಗು ಈ ಒಂಜಿ ಕಂಬಲ ಬಾರಿಯಾತ್ ಪ್ರಸಿದ್ಧಿ ನೆನೆ ನಡಪನು ಪಂಪಿನ ಒಂಜಿ ನಿಜವಾದಲ ಎಂಕ್ ಭರವಸೆ ಉಂಡು ದಯಪಂಡ ಈ ಸರ್ತಿ ಬೇತೆ ಬೇತೆ ಕಾರಣ ಅಂತ ಹೇಳಿದ ಹತ್ರ ಇನಿ ರಡ್ಡು ಕಂಬುಲ ಆಪಿನಂಚಿನ ಸಂದರ್ಭ ಬತ್ತೆಂಡಲ ದುಂಬಗ್ ಶ್ರೀ ಪಂಚದುರ್ಗ ಪರಮೇಶ್ವರ ದೇವಿನ ದಯಟ್ ಒಂದು ಈ ಕಂಬುಲ ಬಾರಿಯಾತ್ ಪೊರ್ಲುಡು ನಡಪಡು ದಯಪಂಡ ಒಂಜಿ ದಿನ ರೆಡ್ ಕಂಬುಲ ಆಪಿನ ಸರಿಯಾತ್ ಎಂಕ್ ತೋಜು ದಯಪಂಡ ಅಂದೇಟ್ ಜಿಲ್ಲಾ ಕಂಬಲ ಸಮಿತಿ ದಾಖಲ ಅಂದೇಟ್ ದಾಲ ಆಕಲ ಒಂಜಿ ಮುತುವರ್ಜಿ ಯಾವಂದೆಂದೆ ತೋಜು ದಯಪಂಡ ಒಂಜಿ ಈತ್ ಪೊರ್ಲುದ ಕ್ರೀಡೆನೆ ನಡಪವನಗ ಒಂಜಿ ಹೂವೇ ಒಂಜಿ ಇನಿ ಒಂಜಿ ಕಬಡ್ಡಿ ಕ್ರೀಡೆ ಕಬಡ್ಡಿ ಕ್ರೀಡೆಡ್ಲ ಒಂಜಿ ಅಮೆಚೂರ್ ಕಬಡ್ಡಿ
ಅಂಕಜಾಲ್ ಶ್ರೀನಿವಾಸ ಪೆರುಮಾಳ ಶೆಟ್ರಣ್ಣ. ಕರೆಕ್ಟ್ ಆಯ್ನ ಒಂಜಿ ಅಂಚೆನೆ ನಡಪಡುವಂತಿನ ಒಂಜಿ ಸಿದ್ಧಾಂತದಡಿಟ್ಟು ನಡಪಡು ಅಂಚೆನೆ ಬೇತೆ ಬೇತೆ ಕ್ರೀಡೆಲು ಇನಿ ಕಂಬಲ ಕ್ರೀಡೆ ಬಂಡ ಈಶ್ವಡೆ ನಮ್ಮ ಪ್ರಖ್ಯಾತಿ ಆತ ಪಡಿತೀನಿ ಇನಿ ನಮ್ಮ ರಾಜ್ಯಡು ಬೆಂಗಳೂರುಡ್ಲ ಕಂಬಲ ಬಾರಿಯಾತ ಗೌಜಿರಿ ಗಡ್ದಿಡು ನಡತೀನಿ ಈ ಜಿಲ್ಲೆಡು ಅನೇಕ ಕಂಬಲ ಬಾರಿಯಾತ ಇತಿಹಾಸ ಪ್ರತಿಸಿದ ಕಂಬುಲಲು ಅವು ದೇವೇರ್ನ ಪುದರಡಾಪಿನ ಕಂಬುಲಾದುಪ್ಪು ಅತನ ದುಂಬುಡ್ದುಂಚಿನ ಸಾಂಪ್ರದಾಯಿಕ ಆತ ನಡಪುನ ಕಂಬುಲಾದುಪ್ಪು ಅತನ ಇನಿ ಪೊಸತ್ತಾಪಿನ ಕಂಬುಲಾದುಪ್ಪು ಐತನೇ ಒಂಜಿ ಕಟ್ಟುಪಾಡು ನಡಪುನ ಅಂಚಿನ ಒಂಜಿ ದಿನ ನಿಗದಿ ಆದ ನಡಪುನ ಅಂಚಿನ ಕಂಬಲ ಇನಿ ಒಂಜಿ ಕಂಬಲ ಸಮಿತಿಯಿಂದ ಆ ಕಂಬಲದ ಸಮಿತಿದ ಅಡಿಟ್ಟು ಐಕ್ ಒಂಜಿ ದಿನ ನಿಗದಿ ಆದ ನಡಪುನು ಆಂಡ ದಾದನ ಒಂಜಿ ಕಾರಣಾಂತರದ್ದು ಒಂಜಿ ಕಂಬಲ ಈ ಒಕ್ಕಾಡಿಗೋಲಿ ಕಂಬಳ ಸಮಿತಿಡ್ ಒಂಜಿ ಬೇತೆ ಬೇತೆ ಅಭಿಪ್ರಾಯ ಬಂದಾಗ ಐನ ಒಂಜಿ ಮಲ್ಪೊಂದಿನ ಕಂಬಳ ಸಮಿತಿ ಕಂಬಳ ಬೇತೆ ಬೇತೆ ಸಾದುಪ್ಪು ಆಂಡ ಐಕ್ ಒಂಜಿ ದಿನಾಂಕನು ಬೇತೆ ಒಂಜಿ ಸರಿಯಾದ ನಿಗದಿ ಮಲ್ಪುನ ಕೆಲಸ ಎತ್ತಿನಿ ಕಂಬಳ ಸಮಿತಿಗೆ ದುಂಬುದ ದಿನಕ್ಕುಲಂಡಲ ಒಂಜಿ ಕಂಬಳ ಸಮಿತಿ ಸರಿಯಾದ ಈ ಜಿಲ್ಲೆಡ್ ಒಂಜಿ ಐನ ಪೊರ್ಲುಡು ಮಲ್ತಿದ್ ಒಂಜಿ ಆ ಕ್ರೀಡೆಗ್ ಮೆರುಗು ಕೊರ್ಪಿನ ಕೆಲಸ ಅವ್ಡು ದಯಬಂಡ ಕಂಬಳ ಬಂಡ ಸುಲಭದ ಒಂಜಿ ಇಂದು ಅತ್ತು ದಯಬಂಡ ಆಯ್ತ ಪಿರೌಡ್ಲ ಇನಿ ಈ ಕಂಬಳ ವೀರ ವಿಕ್ರಮ ಕಂಬಳ ಒಂಜಿ ನಡಪ ಒಡ್ನ ಆಯ್ತ ಪಿರೌಡು ಏತೋ ಶ್ರಮ ದೆತ್ತೊಂದಿರು ತಿಂಗಳು ಕಟ್ಟಲೆದ ಶ್ರಮ ಆಯ್ತ ಒಂಜಿ ಹೂವೆ ಕಾರ್ಯಕ್ರಮ ಮಲ್ಪೊಡ್ನ ಆಯ್ತ ತರಬೆಚ್ಚ ಏತುಂಡು ಬಂಡದ ಐನ್ ಮಲ್ತಿನಕ್ಲೆಗ್ ಮಾತ್ರ ಗೊತ್ತು ಐಕೆ ವ್ಯವಸ್ಥೆ ಏತವುಡು ಖರ್ಚು ಏತುಂಡು ಇನಿತ್ತ ದಿನಕುಲೆಡು ಮಾತ ಒಂದು ಉಪ್ಪುಂಡು ಅಂಚಿನ ಸಂದರ್ಭಡು ಈ ಕೂಟ ಒಂಜಿ ಪೊರ್ರುಡು ಆವುಡು ಪನ್ಪಿನ ಅಕ್ಲನಲ ಅಭಿಲಾಷ ಆದುಪ್ಪುಂಡು ಐಡ್ ಹತ್ರ ಯಾನ್ ಮಾತ ಜಿಲ್ಲಾ ಕಂಬಳ ಸಮಿತಿದಾಗಲ ವಿನಂತಿ ಮಲ್ಲ ನನ್ನ ದುಂಬುಗಂಡಲ ಅಂಚಿನ ಉಲೆ ಸಂದರ್ಭ ಬರಂದಿಲ್ಲ ಕನಿಕಲು ತೂವಡು ಬಂಡದು ಈ ಸಂದರ್ಭ ಪನೊಂದು ಈ ಒಂಜಿ ಕಂಬಳ ದುಂಬಗ ಬಾರಿಯಾತ್ ಪೊರ್ಲುಡು ವಿಜೃಂಭಣೆ ನಡಪಡು ಬಂಡದು ಆ ದೇವಿಡ ಏನ್ ಕೈ ಮುಗಿದು ಎಂದೆರಡು ಪಾತ್ರ ಉಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ಖಂಡಿತ ದೇವೇರ್ನ ಉಂಡು ಪ್ರಕಾಶ್ ಶೆಟ್ರೆ ಕಂಬಳ ಸಮಿತಿದಾಗಲು ಬಾರಿಯಾತ ಪ್ರಯತ್ನ ಬತ್ತೇರು ಅಂಜನೆ ಈ ಕಂಬಳ ಸಮಿತಿದಾಗಲ್ಲ ಆಯ್ನಾತ್ ತರದಗ್ಗಯರು ಆಂಡ ಭೂಮಿ ಮುಟ್ಟ ರಡ್ಡ್ ಕಂಬಳಾಪಿನ ಸರಿಯತ್ತಂದು ಈ ಕಂಬಳ ಸುರುಟೆ ಮಲ್ಪನ ಒಂಜಿ ವ್ಯವಸ್ಥೆನು ಸಮಿತಿದಾಗಲು ಮಲ್ಪರು ಏನು ರಡ್ಡ್ ಪೊರ್ಲುದ ಪಾತೆರಗು ಅಭಿನಂದನೆ ಸಲ್ಲಿಸ ಒಂದು ಇತ್ತ ವೇದಿಕೆಡುಪುನ ಪ್ರಗತಿಪರ ಕೃಷಿಕರೇನ ಸೀತಾರಾಮ್ ಶಾಂತಿ ಕಂಬಳ ದೊಡ್ಡಿ ಮೇರೆ ಎಂಕಲ್ನ ಆಹ್ವಾನದ ಮೇರೆಗೆ ವೇದಿಕೆಡಲ್ಲರು ಅವರ ಉಪಸ್ಥಿತಿಯನ್ನು ಗೌರವಿಸ ಒಂದು ಅದಕ್ಕೆ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದಲ್ಲ ಅಂಜನೆ ಬೊಕ್ಕರಿ ಮಿತ್ರೆ ಶೇಖರ್ ಶೆಟ್ರು ಮುಣ್ಕೂಡ್ದಾರು ವೇದಿಕೆಡಲ್ಲರು ಅರಣ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅದಕ್ಕೆ ಶಾಲದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಲೆ ಬೊಕ್ಕ ಪ್ರವೀಣ್ ಶೆಟ್ಟಿ ಸಾನೂರು ಮೇರ್ಲ ಎಂಕಲ್ ಆಹ್ವಾನದ ಮೇರೆಗೆ ವೇದಿಕೆ ಉಪಸ್ಥಿತರಿಲ್ಲರು ಅರೆಗಲ ಶಾಲ ಪಾರ್ದ ಸ್ವಾಗತ ಮಲ್ಪೊಂದು ವಿನಂತಿ ಮಲ್ತೊಂದಲ್ಲೇ ಬೊಕ್ಕೊನಿ ಕೇಂದ್ರ ಬಿಂದು ಪಲಿಮಾರು ದೇವೇಂದ್ರ ಕೋಟ್ಯಾನು ಅರೆಗ ಪಾಡ್ನೆಕ್ಕು ದುಂಬು ಅರೆನು ಸ್ವಾಗತ ಮಲ್ಪುನೆಕ್ಕು ದುಂಬು ಒಂಜಿ ವಿಚಾರ ಪನುಡು ಎಂಕಲ್ನ ನಂದಿಕೂರದ ಕಂಬಳುಡು ಸುಕುಮಾರ್ ಶೆಟ್ರನ ಒಂಜಿ ಎರ್ಲೇನು ಬಾರಿ ವರ್ಷ ಗಿಡದ ಮೆಡ್ಲ್ ಮಲ್ತಿನ ವ್ಯಕ್ತಿ ಆರೇನು ತೂನಾಗ ಏರು ಗಿಡಪುರ ಬನ್ಪಿನ ಸಂಶಯ ಎಂಕ್ ಸುರುಟ್ಟಿತ್ತು ಆಂಡ ಎರುತ್ತ ಬಲ್ ಬತ್ತಂಡ ಅಕೇರಿ ಮುಟ್ಟಲ ಪಿನಿಶಿ ಮುಟ್ಟಲ ಎರುನು ಬುಡ್ದು ಕೊರಂದೆ ಗೆಲ್ತದ ಮೆಡ್ಲ್ ಮಲ್ತಿನ ವ್ಯಕ್ತಿ ಇತ್ತಂಡ ಪಲ್ಲಿ ದೇವೇಂದ್ರ ಕೋಟ್ಯಾನ್ರು ಮಾತೆರೆಗಳ ಕ್ರೀಡಾರತ್ನ ಪ್ರಶಸ್ತಿ ತಿಕ್ಕೊಂಡು ವಿಶೇಷತವಾದ ಆರ್ನ ಸಾಧನೆಗೆ ಸರ್ಕಾರ ಕ್ರೀಡಾರತ್ನ ಪ್ರಶಸ್ತಿಯನ್ನು ಕೊಡ್ತು ಜೋರಾಯನ ಚಪ್ಪಾಳೆ ತಟ್ಟು ದಯಪಂಡ ಅರೆನು ಒಂದು ತೂಣ ಗೊತ್ತಾಪಡು ಬಾರಿ ಒಂಜಿ ಸಾಧಕೆ ಕಂಬಳೋಡು ಪತ್ತಿನ ಬಲ್ಲ ಬುಡೆ ದನಿನ ಒಂಜಿ ವಿಚಾರೋಡು ಆ ಎರ್ಲೇನು ಗೆಲ್ಪಾದ ಬರೆದು ಸುಕುಮಾರ್ ಶೆಟ್ರಿಗೆ ಬಾರಿ ಮೆಡ್ಲ್ ಮಂತ್ ಕೊರಿಯರು ಆರ್ನ ಉಪಸ್ಥಿತಿಗೆ ಎಂಕುಲು ಗೌರವಿಸೊಂದು ಕಂಬಳ ಸಮಿತಿ ಕಂಬಳ ಸಮಿತಿ ಮಲ್ಪಡೋದು ವಿನಂತಿ ಮಾಡ್ತಂದ್ರು ಹೊಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ರನ ಅಡ್ಡಪಲಾಯ್ದಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಗಿಡಪ್ಪನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ
ಅಲ್ಲಿ ಪಾದೆ ಮುತ್ತಪ್ಪೆ ಈತರಿಗೆ ಬರಡು. ಯಾವ ಒಂದು ವಾದ್ಯ ಬ್ಯಾಂಡ್ ನಿವೃತ್ತ ಬ್ಯಾಂಕ್ ಉದ್ಯೋಗಿ, ಮಾಜಿ ಕಬಡ್ಡಿ ಆಟಗಾರರು, ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರೈನ ಬೇಬಿ ಕುಂದರ್ ಒಂದು 2 ನಿಮಿಷ ಪಾತೆರಡೊಂದು ವಿನಂತಿ ಮತ್ತೊಂದು. ಸುರುಕಾದ ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ಅಮ್ಮನ ಪಾದಗು ಅಡ್ಡಬೂರೊಂದು ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ ಕೊಡಂಗೆ ಬಂಟ್ವಾಳ ತಾಲೂಕು ನೆತ್ತ ಆಚರಣೆ ನಡಪಣಂಚಿನ ವೀರವಿಕ್ರಮ ಹೊಕ್ಕಾಡಿಕೋಳಿ ಕೊಡಂಗೆ ಜೋಡುಕರೆ ಕಂಬಳದ ಇವೊಂಜಿ ಸಮಾರಂಭದ ಉಪಸ್ಥಿತರುಳ್ಳೆರು ನಮಾತೆರ್ಲ ಪ್ರೀತಿದ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದಿತ್ತದು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸದಸ್ಯರಾದ ಸನ್ಮಾನ್ಯ ಚಂದ್ರಪ್ರಕಾಶ್ ಶೆಟ್ರೆ, ಪಾನಮಂಗಳೂರು ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಸನ್ಮಾನ್ಯ ಸುದೀಪ್ ಕುಮಾರ್ ಶೆಟ್ರೆ, ಈ ಒಂಜಿ ಕಂಬಳನು ಕೆಲವು ದಿನೊಟ್ಟು ಒಂಜಿ ಕಂಬಳ ಆವಡ್ಪಂಡು ಒಂಜಿ ಹಠದಿ ಇದು ಈ ಕಂಬಳನು ಅಧ್ಯಕ್ಷ ವಹಿಸಿನ ಸಂದೀಪ್ ಶೆಟ್ರೆ ಮಾತ ಸರ್ವ ಸದಸ್ಯರ ನಕಲೆ ಕಂಬಳ ಬಂಡ ಜನಸಂದಣಿ ಇಪ್ಪಣಂಚಿ ಕ್ರೀಡೆ ದೇಶಡೆ ಬೇತೆ ಬೇತೆ ಕ್ರೀಡೆಗೂ ಜನಕಲು ವೀಕ್ಷಣೆ ಮಲ್ಪೇರು. ಕ್ರಿಕೆಟ್ ಕ್ರೀಡೆ ಉಂಡುದಾಂಡ ಎರಡನೇ ಸ್ಥಾನ ಕಬಡ್ಡಿ, ಮೂಜಿನ ಸ್ಥಾನ ಕಂಬಳ ಬಂಡ ತಪ್ಪ ಒಂದು ಅಂಡ ಒವೇ ಒಂಜಿ ಕಂಬಳ ಸಮಿತಿ ಒಂಜಿ ಗೊಂದಲರಾದ ಇನಿ ಒಕ್ಕಾಡಿ ಕೋಳಿ ಪಂಪನ ಒಂಜಿ ಊರುಡು ಬೇಸರದ ಬಂದ ಒಂಜೇ ದಿನ ರಡ್ಡು ಕಂಬಳ ಹಾಪಣವು ಅವು ಏತ ಸಮಂಜಸ ಬಂದು ಆಯ್ತ ಜವಾಬ್ದಾರಿ ತಕ್ಕದ ಆಯ್ತ ಐಕ ಉತ್ತರ ಕೊರಡು ಇನಿ ಹಲೋ ಇರ್ಲದ ಯಜಮಾನ ನಕಲು ಬಹಳ ಕಷ್ಟಪಟ್ಟದು ಇರ್ಲೇನು ಸಾಕದು ಐದೊಟ್ಟಿಗೆ ಹಾಕಲ ಜನಗಳೊಟ್ಟಿಗೆ ಸೇರೊಂದು ಒಂಜಿ ಕಂಬಳಗೆ ಕನಿಷ್ಠ 75,000 ಮುಟ್ಟ ಖರ್ಚು ಮಲ್ತದೆ ತನ್ನ ಒಂಜಿ ಗೌರವಗಳ ಒಂಜಿ ಐಕ್ ಚ್ಯುತಿ ಬರೋದ್ ಲೆಕ್ಕ ಕಂಬಳಗು 2-3 ಕಾರ್ಯಕ್ರಮ ಇನಿ ಈ ಒಂಜಿ ಒಕ್ಕಡಿ ಕೋಳಿ ಒಂಜೇ ಗ್ರಾಮಡು ರಡ್ಡು ಕಂಬಳ ಆಪುಂಡ ಇನಿ ಇರುತ್ತ ಯಜಮಾನ ನಕಲ ಒಂಜಿ ಸಂಶಯ ಬರ್ಪ ನಮ್ಮ ಓಡೆ ಪೋಪುಣಿಂದು ಇನಿ ಕಬಡ್ಡಿ ಅಸೋಸಿಯೇಷನ್ ಉಂಡು ಜಿಲ್ಲಾ ಕಬಡ್ಡಿ ಅಸೋಸಿಯೇಷನ್ ಒಂಜಿ ಕಬಡ್ಡಿ ಪಂದ್ಯಾಟ ಮಲ್ಪನೆ ಒಂಜಿ ದಿನಾಂಕ ನಿರ್ಧಾರ ಮಲ್ತಂದಾಂಡ ಅವು ಆ ಅಸೋಸಿಯೇಷನ್ ಕೊರ್ಪಣ ದಿನಾಂಕ ಮಾತ್ರ ಉಡುಪಿ ಒಂಜೇ ದಿನ ಒಂಜೇ ಗ್ರಾಮಡು ಕಂಬಳಗಿಣಿ ದಿನಾಂಕ ಕೊಡ್ತಾರಂಡ ನೆತ ಜವಾಬ್ದಾರಿ ತನಕಲು ಏರು ಪಂದು ಆ ಒಂಜಿ ಕಂಬಳ ಸಮಿತಿ ಲೈಕ್ ಉತ್ತರ ಕೊರಡಾಪುಂಡು ಅಂಚಾದಿಪ್ಪಣಗ ಇನಿ ಈ ಒಂಜಿ ಕಂಬಳಡು ಯಾನ್ ಬಂಟ್ವಾಳ ನಗರ ಯೋಜನಾ ಪ್ರಾಧಿಕಾರದ ಅಧ್ಯಕ್ಷ ಆದ ಪ್ರಪ್ರಥಮ ಬಾರಿಗೆ ಈ ಒಂಜಿ ಕಂಬಳಡೆಯಾನು ಉಪಸ್ಥಿತಿ ಎಂಕೊಂಜಿ ಪಾತ್ರ ಅವಕಾಶ ಮಲ್ತುಕೊಂಡು ನಂಚಿನ ವೀರವಿಕ್ರಮ ಜೋಡುಕರ ಕಂಬಳದಕ್ಲೆಗೆ ಹೃತ್ಪೂರ್ವಕ ಧನ್ಯವಾದನ ಅರ್ಪಿಸಬಹುದು. ಯಾನ್ ಭಗವಂತನ ಪ್ರಾರ್ಥನೆ ಮಲ್ಪೆ ಒವೇ ಕಾರಣಗಳ ದುಂಬುದ ದಿನೊಟ್ಟು 13:60 ಒಂಜೇ ದಿನ ಒಂಜೇ ಗ್ರಾಮಡು ರಡ್ಡು ಕಂಬಳ ಇರಬಲ್ಲೆ ಬೇತೆ ಬೇತೆ ದಿನಾಂಗಳ ಕೊರ್ನಾಂಡಲ ಖಂಡಿತವಾದ ಐಕೊಂಜೆ ಪೊರ್ಲು ಬರ್ಪಡ ವಿಚಾರ ಪಣ್ಣಂದು ಸಬ್ ಜೂನಿಯರ್ ಸಾಲ್ ಬರ್ಪಡಂಚ ದಿನಟ್ಟು ಈ ಒಂಜಿ ವೀರವಿಕ್ರಮ ಜೋಡುಕರ ಕಂಬಳ ನನಲ ವಿಜೃಂಭಣೆ ಪಡಂಚಿ ಅವಕಾಶ ಆ ಭಗವಂತೆ ಆ ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ಅಮ್ಮ ಅಕಲಿಗೆ ಆಶೀರ್ವಾದ ಮಲ್ಪಡೆ ಪಂಡ ವಿಚಾರ ಪಣ್ಣಂದು ಬೈದ್ರಂಚ ಮಾತ
ಕಂಬಳ ಅಭಿಯಾನಕ್ಕೆ ಒಂದೇ ಪಾತ್ರ ಅಭಿನಯಿಸಲ್ತು ಎನ್ನ ಪಾತ್ರವನ್ನು ಮುಕ್ತಾಯಗೊಳಿಸಿ ಜೈ ಹಿಂದ್ ಜೈ ಕಂಬಳ. ಬಾರಿ ಅಣ್ಣ ನೆತ್ತ ಬೆರಿಕೆ ಸಬ್ ಜೂನಿಯರ್ ವಿಭಾಗದ ಸಾಲು ಐನ ಬೆರಿಕೆ ನಾವರದ ಮಲ್ಲರ ನಾವರದ ಎಲ್ಲಿರ ಸಾಲು ಐದ ಬೆರಿಕೆ ನಾವರದ ಮಲ್ಲರ ಮೂಜಿ ಸಾಲು ಐದು ಬೊಕ್ಕ ತಿರುವೈಲು ಗುತ್ತದ ಚಾವಡಿ ಒಂಜಿ ಸಭೆ ಮಲ್ತು ತೀರ್ಮಾನ ಮಲ್ತೀರು ವಾ ತೀರ್ಮಾನಗು ಬಗ್ಗಜಿಂಡಲ ನೆಕ್ಕ ಕಂಬಳ ಸಮಿತಿ ತಗುಲು ತಪ್ಪುಗಾರರ ಪುಜೀರು ಇನಿ ಬಾಯಿ ಬರಂದಿನ ಎರುವಂಡಲ ಪಂಡಿನೇನು ಕೇನುಡು ಅಣ್ಣ ನಮ್ಮ ಮನುಷ್ಯರು ಪಂಡಿನೇನು ಕೇನುಜ ಈ ಸಮಸ್ಯೆದವರ ರಡ್ಡು ಕಂಬಲ ಆತಂಡು ಜಿಲ್ಲಾ ಸಮಿತಿ ಅವಡು ಅತ್ತಂಡ ಈ ಇತ್ತದ ವೀರವಿಕ್ರಮನ ಸಮಿತಿ ತಗಲು ಆಯ್ನಾತ ತರೆ ತಗ್ಗಾದ ಬಗ್ಗಿಯರು ಆಂಡ ಎದುರುದಾಗಲು ಬಗ್ಗಜಿಯರ್ನ ದಾಲ ಮಲ್ಪೆರ ಅಪ್ಪಜಿ ಅಂಚಾದುಪ್ಪಣಗ ಹೈಕೋರ್ಟ್ಲ ಒಂಜಿ ಆದೇಶ ಮಲ್ತಂಡು ಕಂಬಲ ಮಲ್ಪೊಡೆಂದೆ ಏರಿಗೆ ಎಂಕಲ್ನ ಈ ತಂಡೋಗು ಬಾರಿ ಪೊರ್ಲುಡು ಬೇಬಿ ಕುಂದರ್ ಪಂಡೇರು ಸಮಸ್ಯೆಲು ಸುಮಾರು ಪುಂಡು ಆ ಸವಾಲು ಸ್ವೀಕಾರ ಮಲ್ತದು ಇನಿ ಕಂಬಳ ಮಲ್ತದೇರು ಬಾರಿ ಸಂತೋಷದ ವಿಚಾರ ನಿಕಲ್ನಂಚಿನ ಹಿರಿಯ ಕುಲ್ ಬತ್ತದು ರಡ್ಡ ಆಶೀರ್ವಾದ ಮಲ್ತದು ಎಂಕ್ಲಿಗೆ ಪೋಪಿನ ಬಾರಿ ಸಂತೋಷದ ವಿಚಾರ ಪಂಡದು ಬೇಬಿ ಕುಂದರ್ಗೆ ಅಭಿನಂದನೆ ಸಲ್ಲಿಸೋಂದು. ಹಲೋ ಓ ಸಾಲ್ದಲ್ಲಿ ಬರ್ತಾರಾ? ಸಾಲ್ತಿರ್ಲು ಬತ್ತಿದ್ದೀರಿ ಅಣ್ಣ ಸಬ್ ಜೂನಿಯರ್ ಸಾಲ್ದಾಗಲಿ ಯುನೈಟೆಡ್ ಫ್ರೆಂಡ್ಸ್ ಬುದಿವೆಟ್ಟು ಮಿಜಾರ್ನಂದಾಗುಲ ರಾಮಗೌಡರಿ ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರ್ರೆ ಶ್ರೀ ಮಾಸ್ಯಮ್ಮ ಮಾಚಿಕಟ್ಟೆ ಕುಂದವಾರಂದಾಡಿ ಮರೋಡಿ ಮಜ್ಜಲ ಮನೆ ಅನುಗ್ರಹ ನಿವಾಸ ಧರ್ಣಪ್ಪ ಪೂಜಾರ್ ಕಕ್ಕೆಬದವ್ ಕೀಂಜಲ್ ಸಾಂಬವಿ ಸಂಜೀವ್ ಶೆಟ್ರೆ ಕಕ್ಕೆಬದವ್ ಮೈದ ಶ್ರೀ ಚಿರಾಗ ಶಿವಾನಂದ ಸಾಲಿಯಾರ ಬಂಗಾಡಿ ಯುವ ಸಹೋದರರೇ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಬಾಸಿ ಲೊರಟ್ಟೋ ಸಬಸ್ಟಿಯನ್ ಬರ್ಬೋಜ ತನಿಯ ಗೊತ್ತು ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮನ್ ಶೆಟ್ರ ಎ ನಲ್ಲೂರು ಸುನಿತಾ ನಿವಾಸ ಜೋಗಪ್ಪ ಶೆಟ್ರೆ ಸಿದ್ದಗಟ್ಟೆ ಹಿನ್ನೂರು ಪದವು ಲ್ಯಾನ್ಸ್ ವಿಹಾನ್ರೆ ವಾಮಂಜೂರು ಯುವ ಬಾಂಧವರೇ ಉಳ್ಳೂರು ಕಂದಾಬರ ಶ್ರೀ ಸ್ಕಂದ ಪ್ರದೀಪರೇ ಬಂಗಾಡಿ ಯುವ ಸಹೋದರರೇ ನಬ್ಬಿ ನಾನು ಸಬ್ ಜೂನಿಯರ್ ತೆರನಾಗಲೇ ಅಣ್ಣ ಪುದಬಿಟ್ಟು ಯುನೈಟೆಡ್ ಫ್ರೆಂಡ್ಸ್ ತಕಲ್ಲ ಮಿಜಾರು ನಂದಗೋಕುಲ ರಾಮಗೌಡರು ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಸುರತ ಸಾಲಿಗೆ ನಿಕಲ್ತಾ ಇರೋದು ಬರಡು ಇತೇರು ಚಾನ್ಸ್ ಆಗಿ ಬರ್ತಾರಾ ಅಡ್ಡಪಾಲದ ಜತ್ತಿ ಇರಲಿಲ್ಲ ಬರಡು ಅಡ್ಡಪಾಲದ ಚಾನ್ಸ್ ತರಲ ಗಿಡವರ ಅಣ್ಣ ಚಾನ್ಸ್ ತಗೊಲ್ ಬಲೆ ಅಂಚನೆ ನಾವರ್ದು ಮಲ್ಲೋಡು ಮಲ್ಲ ವಿಭಾಗದ ಒತ್ತ ಗಿಡವರ ಬಾಕಿತ್ ನಗಲ ಬಲೆ ಸಬ್ ಜೂನಿಯರ್ ಸಾಲು ಅಂಚಿನ ರೆಡ್ ಸಾಲು ನಾವಿರದ ಇಲ್ಲಿನ ಸಾಲ ಬೆರಿಕೆ ನಾವಿರದ ಮಲ್ಲರಿನ ಮೂಜಿ ಸಾಲಿಗೆ ಇರಲು ತಯಾರವಡಣ್ಣ ನಿಗಲೇ ಒತ್ತೆ ಗಿಡ ಅವಕಾಶ ಕೊಡ್ತಾ ಗಿಡ ಬರ್ತೈತೆ ಕೂಡ್ಲೆ ಗಿಡ ಒಂದು ಬರೋಡು ವೇದಿಕೆ ಬತ್ತನಂಚಿನ ಗಣ್ಯರ್ನಾಗಲಿ ಭಾರಿ ಅತಿ ಶುಭಾಶಯ ಪಂಡರು ಹೊಸ್ಮಾರು ಸನ್ಶನ್ ಸುರೇಶ್ ಕುಮಾರ್ ಶೆಟ್ರನ ಅಡ್ಡಪಾಲದ ಜತ್ತಿ ಇರಲು ಹೊಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ರನ ಅಡ್ಡಪಾಲ ಇದಿರ್ಲು ಹೊಸ್ಮಾರ್ ಜ್ಯೋತಿ ಸುರೇಶ್ ಶೆಟ್ರನ ಎಂಕಲ್ನ ಮಿತ್ರ ಪ್ರೀತಿದು ಮಾವಿನ ಕಟ್ಟದ ಉದ್ಯಮ ಇಲಾಖೆನ ಪೊತ್ತು ಮೋಹನ್ ಸಾಹೇಬರು ವೇದಿಕೆಯಲ್ಲಿರು ಅರಿನ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದು ಕಂಬಳ ಸಮಿತಿ ತಗಲು ಶಾಲಪಾರದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಲ್ಲ ಬಂದುಲೆ ಒಂಜಿ ಗಮನಿಸೋಡು ಈತ್ನೆಟ್ಟದ ಕಂಬಳಗೂ ಕಂಬಳ ಸಮಿತಿ ತಗಲು ದಿನ ತಗೊಡ್ತೀರು ಈ ಕಂಬಳಗುಲ ದಿನ ಕೊಡ್ತೀರು ದಾಲ ಕಂಬಳ ಸಮಿತಿ ತಗಲು ತಪ್ಪುಜ್ಜಿ ಅಂಚಾದುಪ್ಪನಾಗ ಆ ಸಮಿತಿದ ತೀರ್ಮಾನದ ಪ್ರಕಾರ ಇನ್ನು ಕಂಬಳ ಮಲ್ತನಿ ಹೊರತು ರಡ್ಡು ಕಂಬಳ ಹತ್ತು ಮರವಡ ಕೆಳಗೆ ನಮ್ಮನ್ನ ಕೃತಿಶಣ್ಣಿ ಪೂಜೆ ಐನು ಬಿರೆಲ್ಲ ಒಂಜೇ ಲೆಕ್ಕ ದುಂಬಗಂದು ಒಂಜೇ ಕಂಬಳ ಅದು ಪ್ರಸಿದ್ಧವಾದ ಕಂಬಳ ಆಪಣ ಪನ್ಪನೆಕ ಸಾಕ್ಷಿ ನಿಕಲ್ನ ಮಾತ ಉಪಸ್ಥಿತಿ ನೆಕ್ಕ ಅಪ್ಪೆನ ಆಶೀರ್ವಾದ ಖಂಡಿತ ಉಂಡು ಅಪ್ಪೆನ ಆಶೀರ್ವಾದ ಇತ್ತಿನೆಟ್ಟೆ ಮಾತ್ರ ಈತ ಮಾತ ಪುರ್ಲು ನಡತಂದು ಪನಿಯರೆ ಸಂತೋಷ ಪಡೋದಿಲ್ಲ ನಂಗೆ ಅಡ ಪುದಬಿಟ್ಟು ಯುನೈಟೆಡ್ ಫ್ರೆಂಡ್ಸ್ ತಕಲ ಮಿಜಾರು ನಂದಗೋಕುಲ ರಾಮಗೌಡ ಅಣ್ಣ ಸಾಲಿಗೆ ತಯಾರದ ನಿಕಲು ಸುರತ ಸಾಲಿಗೆ ಸಬ್ ಜೂನಿಯರ್ ವಿಭಾಗದ ಸಾಲಿಗೆ ಬರಡು ಆಯ್ತು ಬೆರಿಕೆ ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರಲ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರ ನಡೆದಕಲ್ಲ ಬರ್ತೀರಾ ಮರವಡಿ ಮಜಲು ಅನುಗ್ರಹ ನಿವಾಸ ಧರ್ಣಪ್ಪ ಪೂಜಾರಲ ಕಕ್ಕೆಪದವು ಕಿಂಜಾಲು ಶಾಂಭವಿ ಸಂಜೀವ ಶೆಟ್ರಗ್ಲ ಕಕ್ಕೆಪದವು ಮೈರ ಶ್ರೀ ಚಿರಾಗ್ ಶಿವಾನಂದ ಸಾಲಿ ಅಂಡ್ರಗ್ಲ ಬಂಗಾಡಿ ಯುವ ಸಹೋದರನ ಉಜಿನ ನಂಬರದಲ್ಲಗ್ಲ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದರ್ಲೆಗ್ಲ ಲೊರೆಟ್ಟೋ ಸಬಸ್ಟಿನ್ ಬರ್ಬೋಸರ್ ತನೆಯ ಗುತ್ತಕ್ಲೇರ್ಲೆಗ್ಲ ಅಳಿಯೂರು ಮೆತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ರನ ವಂಜನ ನಂಬರದಲ್ಲೆಗ್ಲ ನಲ್ಲೂರು ಸುನಿತ ನಿವಾಸ ಜೋಗಪ್ಪ ಶೆಟ್ರಗ್ಲ ಸಿದ್ದಕಟ್ಟೆ ಹೆನ್ನೂರು ಪದವು ಲ್ಯಾನ್ಸಿ ವಿಹಾನೆರಗ್ಲ ವಾಮಂಜೂರು ಯುವ ಬಾಂಧವರೆಗ್ಲ ಉಳ್ಳೂರು ಕಂದವರ ಶ್ರೀಸ್ಕಂದ ಪ್ರದೀಪರೆಗ್ಲ ಬಂಗಾಡಿ ಯುವ ಸಹೋದರನ ರಡನೆ ನಂಬರದಲ್ಲೆಗ್ಲ ಹಣ ಸಬ್ ಜೂನಿಯರ್ ವಿಭಾಗದ ಸಾಲದಾಗಲು ತಡಮಲ್ ಪದೇ ಸಾಲಗಿದೆ ಇರೋದು ಬರಡು ಪಲ್ಲೆ ಪಲ್ಲೆ ಹಣ ಗೊತ್ತೇ ತಡಮಲ್ ಪರಜ್ಜಿ ಲೈಟಿಂಗ್ ತಗಲು ಗಮನಿಸೋಡು ಅವಳು ನಾಗಬನ ತಲ್ಪ ಟ್ಯೂಬ್ ಲೈಟ್ ಪೊತ್ತೊಂದುಜಿಗೆ
ಐಕೊಂಜಿ ಕೂಡ್ಲೆ ವ್ಯವಸ್ಥೆ ಮಲ್ಪಡ ನಿಕಲು ವಿಜಯನ್ನ ಅಲ್ಲೇ ಒಟ್ಟು ಏತು ಜೊತೆ ಇರೋದು ಸೊನ್ಪತ್ತ ಒರಂಬ ಜೊತೆಯಲ್ಲೂ ಇಂಥ ಕಂಬಳ ಉತ್ಸವ ನಮ್ಮ ಪಾಲ್ಪಡೆ ಒಂದಿಲ್ಲ ಸೊನ್ಪತ್ತ ಒಂಜ ಕೆಳಗಿನ ಮನೆ ಕೃತೇಶ್ ಅನೆ ಪೂಜಾರ ನಾವರದಲ್ಲಿ ವಿಭಾಗದ ವಂಜನ ನಂಬರ್ದ ಒತ್ತೇರ್ಲೋ ಓ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನೆ ಪೂಜಾರ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನೆ ಪೂಜಾರನ ನಾವರದಲ್ಲಿ ಓದ್ತಾ ಇರ್ಲೋ ನಾನು ಒಂಜಿ ಬತ್ತಂತ ಸೆಂಚುರಿ ಹಾಕೊಲ್ಲೇದೇವಿ ವಿಜಯನ್ನ ಸೊನ್ಪತ್ತೊರ್ಬ ಒರಂಬ ಅನ್ಪಣ್ಣ ನವಗ್ರಹ ಐತ್ ಲೆಕ್ಕನೆ ಆಂಡ ಬಾರಿ ಸಂತೋಷದ ವಿಚಾರ ನಿಜವಾದ 9 ಏತು ಸಲ ಗುಣಿಸಣ್ಣ ಏತು ಗುಣಿಸಣ್ಣ 9 ಬರ್ಪಡು ಅಭಿನಂದನೆ ಸಲ್ಲಿಸೋಡು ಅದೇ ಎಂಕಲ ಮಿತ್ತ ಪ್ರೀತಿದಿದು ಈ ಸಮಿತದ ಮಿತ್ತ ಅಭಿಮಾನೋಡು ಮಾತ ಯಜಮಾನ್ರನಕಲ್ಲ ಎರು ಕಾಣತದ ಎಂಕಲ್ನ ಕಂಬಳದ ಕ್ರೀಡಾಕೂಟನು ಯಶಸ್ವಿ ಮಲ್ಪೆರ ಸಹಕಾರ ಮಲ್ತೆನಕ್ ಮಾತ ಇರ್ಲದ ಯಜಮಾನ್ರನಕಲೆಗಳ ಕಂಬಳ ಸಮಿತಿದ ಪರವಾದ ಅಭಿನಂದನೆ ಸಲ್ಲಿಸೊಂದು ಎಂಕಲ್ನ ಪಂಚದುರ್ಗ ಪರಮೇಶ್ವರನ ಆಶೀರ್ವಾದ ಅಂಜ ಧರ್ಮದೈವಲ್ನ ಆಶೀರ್ವಾದ ಮಾತ ಇರ್ಲಿನ ಯಜಮಾನ್ರನಕಲೆಗೆ ಉಪ್ಪಾಡು ಬಂಡದು ದೇವರ ನಟ್ಟೊಂದಕ್ಲೆಗೆ ಶುಭನ ಹಾರೈಸೊಂದಿಲ್ಲ ಸೊನ್ಪತ್ತೊರ್ಬ ಜೊತೆಯಲ್ಲಿನ ಪಾಲ್ಪಡಿಕೆ ಕಂಬಳ ಪ್ರಪ್ರಥಮ ಕಂಬಳೋತ್ಸವ ನಮ್ಮನ ಸೊನ್ಪತ್ತೊರ್ಬ ಜೊತೆಯಲ್ಲೂ ಇನ್ನಿತ ಕೂಟ ನಮ್ಮನ ಪಾಲ್ಪಡೆ ಒಂದಿಲ್ಲರೆ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೂಡುಕರೆ ಕಂಬಳಡು ಸಬ್ ಜೂನಿಯರ್ದ ವಿಭಾಗದ 30 ಜೊತೆ ಜೂನಿಯರ್ದ ವಿಭಾಗದ 31 ಜೊತೆ ನಾಗರದ ಮಲ್ಲ ವಿಭಾಗದ 16 ಜೊತೆ ಬಲದ ಮಲ್ಲ ವಿಭಾಗದ 6 ಜೊತೆ ಬಲದ ಇಲ್ಲಿ ವಿಭಾಗದ 16 ಜೊತೆ ಅಡ್ಡಪಲಾಯದ ವಿಭಾಗದ 3 ಜೊತೆ ಕನಪಲಾಯದ ವಿಭಾಗದ 1 ಜೊತೆ ಸೊನ್ಪತ್ತ ಒರಂಬ ಜೊತೆ ಇರಲು ಸ್ವರೂಪ ವರ್ಷದ ಕಂಬಳೋತ್ಸವ ಮಾಡ ನಮ್ಮನ ಕೂಟಡು ಪಾಲ್ಪಡೆ ಒಂದಿಲ್ಲ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರದ ಮಲ ಒತ್ತೇರ್ಲೋ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರದ ಮಲ್ಲರ್ಲೋ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಅಣ್ಣ ಬಲೆ ಬಲೆ ಯಾರಣ್ಣ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ವಂಜನ ನಂಬರ್ದ ನಾವರದ ಮಲ ಒತ್ತೇರ್ಲು ವೀರ ಕರೆಕ್ಟ್ ವೇದಿಕೆಡು ಖೇದಗೆ ಶುಭಾ ಶೆಟ್ರು ಅಂಜನೆ ಸಿದ್ದಗಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದ ಮಲ ರತ್ನೆ ನಂಬರ್ದ ಒತ್ತೇರ್ಲು ವಿಕ್ರಮ ಕರೆಕ್ಟ್ ಅಕಲಿನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ ಬೊಕ್ಕೊಂಜಿ ವಿಚಾರ ಗಮನಿಸೋಡು ಸೊನ್ಪತ್ತೊರ್ಮ ಜೊತೆ ಇರ್ಲೇದ ಯಜಮಾನ್ರನಕ್ಲಿ ಎಂಕುಲು ಕಂಬಳ ಸಮಿತಿದ ಆದೇಶದ ಮೇರೆಗೆ ಕಂಬಳ ಮಲ್ತೀನಿ ಕಾನೂನದ ಚೌಕಟ್ಟು ಮೀರಂದೆ ಮಲ್ತಿದ್ದ ಕಾನೂನದ ಚೌಕಟ್ಟದ ಉಲೈಡೆ ಮಲ್ತಿನ ಈ ಕಾರ್ಯಕ್ರಮ ಈ ಸೊನ್ಪತ್ತೊರ್ಮ ಜೊತೆ ಇರ್ಲದ ಯಜಮಾನ್ರನಕಲ್ನ ಪುದರನು ನನ್ನ ದುಂಬಗು ನಿರಂತರವಾದ ನಿಕಲು ಬರೋಡು ಈ ಕಂಬಳ ಕ್ರೀಡಾಕೂಟೋಡು ಭಾಗವಹಿಸದು ಎಂಕಲ್ನ ವೀರ ವಿಕ್ರಮ ಜೋಡುಕರೆ ಕಂಬಳನು ಯಶಸ್ವಿ ಮಲ್ಪರ ಸಹಕಾರ ಮಲ್ಪುಡು ಪನ್ಪಿನತ್ತ ಒಟ್ಟಿಗೆ ನಿಕಲಿಗೆ ನಿರಂತರವಾದ ಈ ಯಜಮಾನ್ರನಕಲ್ನ ಮಾತ ನಂಬರ್ಲ ಕಲೆಕ್ಟ್ ಮಲ್ತದು ಕಂಬಳ ಸಮಿತಿ ದಕಲು ನಿಕಲಿನ ಸಂಪರ್ಕ ಉಡುಪರು ಆ ಸಂಪರ್ಕನು ನಿಕಲು ಉಪಯೋಗ ಮಲ್ತಂದು ಎಂಕುಲ್ ಕೊರ್ನಂಚಿನ ಸತ್ಕಾರಗೂ ಮಾತ ನಿಕಲು ಗೌರವ ನಿತಿರಾದು ಎಂಕಲ್ನ ದಾಲ ಹೆಚ್ಚಿಗಮ್ಮಿತ್ತಿನ ಸಮಸ್ಯೆ ಇತ್ತಿನ ನಿಕಲು ಕ್ಷಮೆ ಕೊರೊಂದು ಈ ಕಂಬಳ ಯಶಸ್ವಿಗೆ ಸಹಕಾರ ಮಲ್ತಿನ ಸೊನ್ಪತ್ತೊರ್ಮ ಜೊತೆ ಇರ್ಲೆದ ಯಜಮಾನ್ರನಕಲಿಗೆ ಏರು ಗಿಡಪ್ಪನಕಲಿಗೆ ಆ ಏರು ಪತ್ತದ ಉಡುಪನಕಲಿಗೆ ಮೂಲು ಮಂಜುಟ್ಟಿಡುವಂತನಕಲಿಗೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದಗಳನ್ನು ಕೋರೊಂದಿಲ್ಲ ಅಣ್ಣ ಲೈಟಿಂಗ್ ಜನ ವೇದಿಕೆ ಬರುಡು ಮೈಕ ಕೇನು ಜಾಂದ ಲೈಟಿಂಗ್ ದಗಲು ದಯಮಾಲ್ತು ಒರಿ ವೇದಿಕೆ ಬರುಡು ಪಿರೋದ ಲೈಟ್ ಬತ್ತುಜಿಗೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ವಂಜನ ನಂಬರ್ದ ನಾವರದ ಮಲ ಒತ್ತೇರ್ಲೋ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದ ಮಲ್ಲರ್ಲೋ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ವೇದಿಕೆ ಹಿಡಿತೆ ಕಿಶೋರನ್ನೇ ಪನ್ಲೆಕ್ಕ ಪನ್ಯ ಪಾತೆರಗು ಪೂರಕವಾದಿ ಅನ್ನೊಂಜಿ ರಡ್ಡು ಪಾತೆರ ಮರೋಡ ಕೆಳಗೆ ನಮ್ಮನೆ ಕೃತಿಶಾನ್ಯ ಪೂಜಾರನ ನಾವರದ ರಡ್ನೆ ನಂಬರ್ದ ಒತ್ತೇರ್ಲು ಜಿಲ್ಲಾ ಕಂಬಳ ಸಮಿತಿ ಪನ್ನಗ
ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ ಗೊತ್ತಿರಲು ವಿಕ್ರಮ ಕರೆಕ್ಟ್ ವ್ಯವಸ್ಥೆ ಅಣ್ಣ ಬಿ ಆತ ಪಡಮ ನಮ್ಮ ಮಾತ ಕಂಬಳದ ಸಿದ್ದಕಟ್ಟೆ ಪಡಮ ಏ ಕಂಬಳದ ಸಿದ್ದಕಟ್ಟೆ ಪಡಮ ಸರೋಜಿನಿ ಸಂಜೀವ ಶೆಟ್ಟರ್ ಹೊಜಿನ ನಂಬರ್ದರ್ಲು ಏರು ಪತ ಬಿಡುಪು ನಾಕಲು ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರ್ದ ಮಲ ಹೊಜಿನ ನಂಬರ್ದ ಗೊತ್ತಿರಲು ನಿಯಮಾವಳಿ ಮಲ್ತದೆ ಸಿದ್ದಕಟ್ಟೆ ಪಡಮ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಹೊಜಿನ ನಂಬರ್ದರ್ಲು ಸದಸ್ಯರು ಜಿಲ್ಲಾ ಸಮಿತಿ ಸದಸ್ಯರು ಒಂಜಿ ಸಮಿತಿದ ಒಂಜಿ ಬಾಡಿಯಿಂದ ಮಲ್ತಿರ್ಪೇರು ಆ ನಿರ್ಣಯ ಮಾತೆರೆಗಳ ಒಂಜಿ ಮರವಡಿ ಕೆಳಗಿನ ಮನೆ ಪ್ರದೇಶ್ ಅನ್ಯ ಪೂಜಾರನ ನಾವರ್ದಲ್ಲ ರಡ್ನೆ ನಂಬರ್ದ ಗೊತ್ತಿರಲು ಒಂಜಿ ಪಾಲನೆ ಮಲ್ಪ ನಾವು ಭಾರಿ ಮುಖ್ಯ ಆ ಒಂಜಿ ಜಿಲ್ಲಾ ಕೆಳಗಿನ ಮನೆ ಬಿ ಮರೋಡಿ ಕೆಳಗಿನ ಮನೆ ಪ್ರದೇಶ್ ಅನ್ಯ ಪೂಜಾರ ರಡ್ನೆ ನಂಬರ್ದ ನಡಪಾಂಡ ಮಾತ್ರ ಆ ಒಂಜಿ ಆ ವ್ಯವಸ್ಥೆ ದುಂಬುಗಳ ಪೊರ್ಲುಡು ಮುಂದೆ ಏರ್ಪಾರೆ ಸಾಧ್ಯ ಉಂಟು ಅಂಚ ನಮ್ಮ ಇನಿತ ಈ ಕಂಬಳ ಕೂಟನು ಜಿಲ್ಲಾ ಸಮಿತಿದ ಒಂಜಿ ಕೊನ್ಯ ಆ ಡೇಟ್ ದ ಪ್ರಕಾರ ಜಿಲ್ಲಾ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಅಡ್ಡಪಲ್ಲದ ಚಾನ್ಸ್ ತೆರಲು ಇನಿ ಆ ಜಿಲ್ಲಾ ಸಮಿತಿದ ಒಂಜಿ ಅಣ್ಣ ಅಡ್ಡಪಲ್ಲ ಚಾನ್ಸ್ ಗಿಡವರು ಬಲೆ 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 ನಮ್ಮ ಕರತೋಲ ಬಲೆ ಆಯೋಜನೆ ಮಲ್ನೆಕ್ ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಸಾಲ್ದಕಲು ಅಣ್ಣ ಬಲೆ ಕರತೋಲ ಬಲೆ ನಿಕಲ್ಲ ಜಿಲ್ಲಾ ಸಮಿತಿದ ಯುನೈಟೆಡ್ ಫ್ರೆಂಡ್ಸ್ ದಕಲ್ಲ ಮಿಜಾರು ನಂದ ಕುಲ ರಾಮಗೌಡ ನೇರ್ಲು ಬಲೆ ಬಲೆ ಕರತೋಲ ಬಲೆ ಇನಿ ಸೊನ್ಪತ್ತ ಉರುಂಬ ಜತೆ ಕಂಬಳದ ಯಜಮಾನಿರ್ನಕಲು ನಿಖಲ್ನ ಇರ್ಲೇನು ಕನ್ನತ್ತದು ಈ ಕಂಬಳ ಕೂಟ ಪಾಲು ಪಡೆಯುವಂದರೆ ನಿಖಲ್ನ ಈ ಸೊನ್ಪತ್ತ ಒರ್ಂಬ ಜತೆ ಇರ್ಲೇನ ಯಜಮಾನ್ರನಕಲ್ನ ಪುದರ್ನೆ ಈ ಕಂಬಳ ಏಪ ಮುಟ್ಟ ಆಪುಂಡ ಆಪ ಮುಟ್ಟ ಎಂಕುಲು ಮರ ಪೂಜಾ ಪನ್ಪುನ ನಿಖಲೆಗೊಂಜಿ ಸಂದೇಶನ ಎಂಕುಲು ಬರೋದಿಲ್ಲ ಒಂದು ಎಂಕುಲು ಬಾರಿ ಒಂಜಿ ಈ ಪರ್ತುಂಡ ಮಾಡಪ್ಪ ದಿಂಜಿಡ್ ಹೃದಯ ದಿಂಜಿದ ನಿಖಲೆಗೊಂಜಿ ಈ ಒಂಜಿ ಕೋಡಿಯಾಡಿ ಮಠದ ಬಿಟ್ಟು ಮಾತೇರನು ಕೊರೊಂದಿಲ್ಲ ಪಣ್ಣಂದಂಡ ಒಂಜಿ ಬೆತೆ ಬೇತೆ ಅಪಪ್ರಚಾರ ಇತ್ತಿನಂದಾಂಡ್ಲ ಐನ್ ಪೂರ ಒಯ್ನ್ಲ ಕೆವಿ ಕೊರಂದೆ ಈ ಒಂಜಿ ಜಿಲ್ಲಾ ಸಮಿತಿ ಒಂಜಿ ಎಡ್ಡೆ ಜಿಲ್ಲಾ ಸಮಿತಿ ಒಂಜಿ ವ್ಯವಸ್ಥೆ ಮಲ್ಪನ ಒಂಜಿ ಸಂಸ್ಥೆ ಆ ಸಂಸ್ಥೆದ ನಿಯಮದ ಪ್ರಕಾರ ಆ ನಿಯಮಗೂ ಎಂಕುಲು ಬದ್ದೆರಾದು ಇಪ್ಪು ಬಂದು ಈ ಸೊನ್ಪತ್ತವ್ರ ಮಧ್ಯೆ ಇರ್ಲೇನ ಯಜಮಾನ್ರನಕುಲು ನಿಕುಲು ಬೈದಿರತ್ತ ನಿಕುಲು ಒಂಜಿ ಕಾನೂನುಗೂ ಗೌರವ ಕೊರ್ಪುನಕುಲು ನಿಯಮನೊಂಜಿ ಮೀರಂದೆ ನಿಕುಲು ಒಂಜಿ ಕಂಬಳೋಡು ಪಾಲ್ಪಡೋನಕುಲು ನಿಜವಾದ ಕಂಬಳ ಪ್ರಿಯರು ಕಂಬಳ ಅಭಿಮಾನಿನಕುಲು ಪಂಡಂದಂಡ ಈ ಸೊನ್ಪತ್ತವ್ರ ಮಧ್ಯೆ ಇರ್ಲೇನಕುಲು ಒಂದು ಪಂಡ್ರೆ ಯಾನ್ ಸಂತೋಷ ಪಡಪೆ ಆಯ್ತೊಟ್ಟಿಗೆ ನಿಕಲ್ನ ಒಂಜಿ ಈ ಸೊನ್ಪತ್ತವ್ರ ಜತೆ ಇರ್ಲೇದ ಯಜಮಾನಕ್ಲಿನ್ ಎಂಕುಲು ಏಪಲ ಮರ ಪೂಜಾ ನಿಖಲ್ನ ಉದಾಹರಣೆಂಕುಲು ಪ್ರತಿ ವರ್ಷ ಅಲ್ಲ ಈ ಕಂಬಳಡ್ ಪಣ್ಪಾಂದ ಪಣ್ಪುನ ಪಾತೇರು ನಿಖಲೆ ಕೊರೊಂದುಲ್ಲೆ ದಯ ಪಣ್ಣಂದಂಡ ಈ ಒಂಜಿ ಸಂಕಷ್ಟದ ಸಮಯ ಆಳದ ಪದವು ಬೇಗನೆ ಮನೆ ಅಚ್ಚಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಅಡ್ಡಪಲ್ಲದ ಚಾನ್ಸ್ ತೆರಲು ಒಂಜಿ ನಿಯಮದ ಪ್ರಕಾರ ಜಿಲ್ಲಾ ಕಂಬಳ ಆಳದ ಪದವು ಬೇಗನೆ ಮನೆ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಒಂಜಿ ಜಿಲ್ಲಾ ಕಂಬಳ ಸಮಿತಿ ಎಂಚಿನ ಸೂಚನೆ ಕೊಟ್ಟುಂಡ ಐನ ಪ್ರಕಾರ ಈ ಸೊನ್ಪತ್ತೋರ್ಮ ಜೊತೆ ಇರ್ಲೇನ ಯಜಮಾನ್ರನಕುಲು ಮೂಲ ಪಾಲೆ ಪಡೋನ್ನ ನಿಕುಲು ನಿಜವಾದ ಒಂಜಿ ಕಾನೂನು ಗೌರವ ಕೊರ್ಪುನಕುಲು ಒಂದು ಪನ್ಪನ ಪಾತೆರ ಪನೊಂದು ಗಡ್ಡು ಪಾತೆರ ಎಂಕುಲು ಪಾತಿರ್ನಕ್ಕಲ್ಲ ವಕೀಲರ ಪಾತಿರ್ನಕ್ಕಲ್ಲ ವ್ಯತ್ಯಾಸ ಉಂಟು ಬಾರಿ ಬುಡುಪಾದ ಬಂಡೇರು ದಯಪಂಡ ವಿಜಯನ ಕಂಬಳದ ಯಜಮಾನ್ರನಕ್ಕಲಿಗೆ 1301 ಅಭಿನಂದನೆಗಳು ಸುರೇಶ್ ಶೆಟ್ಟರಿಗೂ ವೇದಿಕೆ ಹಿಡಿತಿನ ಶ್ರೀಮತಿ ಶುಭಾ ಶೆಟ್ಟರಿಗೂ ಕಂಬಳ ಸಮಿತಿದಕಲು ಶಾಲಪಾದ ಗೌರವ ಸೊಟ್ಟು ವಿನಂತಿ ಮಲ್ತೊಂದಿಲ್ಲ ಹಂಗರ್ಚಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಅಡ್ಡಪಲ್ಲದ ಚಾನ್ಸ್ ತೆರಲು ಅರೆಲ್ಲ ಶಾಲಪಾದ ಮಾನರಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ ಹಂಕರ್ ಚಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಅಡ್ಡಪಲ್ಲದ ಚಾನ್ಸ್ ತೆರಲು ವೀರ ಕರೆಕ್ಟ್ ಸರಿ ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಸಾಲ್ದಕಲು ಬಲ್ಲೆ ಅಣ್ಣ ಪುದಬೆಟ್ಟು ಯುನೈಟೆಡ್ ಫ್ರೆಂಡ್ಸ್ ದಕಲ್ಲ ಮಿಜಾರು ನಂದಗೊಕ್ಕುಲ ರಾಮಗೌಡ ನೇರ್ಲು ಅಣ್ಣ ಬರ್ಪಾರ ನಿಕಲ್ ಸಾಲ್ಗೆ ಈ ಪತ್ತೂರು ಮಾಡಪ್ಪ ತೀರ್ಪುಗಾರರಾದ ಭಾಗವಹಿಸಿದ ಪುನಂಚಿನ ಕೋಡಿಯಾಡಿ ಮಠದ ಬಿಟ್ಟು ನಿರಂಜನ್ ರೈಕ್ಲ ಜೊತೆ ಒಂದೊಳ್ಳೆರಿ ಬ್ಯಾಂಗ್ಳೂರು ಕಂಬಳದ ಸಂಚಾಲಕರಾದ ಪುತ್ತೂರದ ಕಂಬಳದ ಸಮಿತಿ ಹಿಡಿತ ಒಂದು ಕಂಬಳದ ಒಂದು ಯಶಸ್ವಿ ನಿರ್ವಹಣೆ ಕೊರ್ಪುನಂಚಿನ ನಿರಂಜನ್ ರೈಕ್ಲಿ ಪುತ್ತೂರು ಮಾಡಪ್ಪ ಜೊತೆ ಒಂದೊಳ್ಳೆರಿ ಅದನ್ನ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾನು ಅಣ್ಣ ಜಾಕಿರ್ ಈ ತರಕ್ಕೆ ಬರೋಡು ಜಾಕಿರ್ ಬತ್ತಾರ ಬರೋಡು ಬತ್ತ ಬತ್ತ ಅಂತ ಬಂದ್ಬಿಡತ್ತು ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಸಾಲ್ದಕಲು ಬಲೆ ಕರೆತಲ ಬೆಲೆ ಪುದಬೆಟ್ಟು ಯುನೈಟೆಡ್ ಫ್ರೆಂಡ್ಸ್ ತಕಲ್ಲ ಮಿಜಾರು ನಂದಗೊಕ್ಕುಲ ರಾಮಗೌಡ ನೆರ್ಲು ಐತ ಬರಿಕೆ ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರಲ ಶ್ರೀ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟೆ ಕುಂದಬಾರಂದಾಡ್ದಕಲ ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಸಾಲ್ದಕಲು ಎಕಾಡದ ಬಕ್ಕಲ್ ಎತ್ತ ಪನ್ನೊಂದು ನಿಕ್ಲಿಗೆ ಒಂಜಿ ಪಾಲ್ದಕಲು ಬರ್ಪಣ ತೋಜ್ಜಿ
ಕರತೊಲೆ ಬಲೆ ಹಂಕರ್ ಚಾಲು ಬಿಡ್ತಾರೆ. ಹಂಕರ್ ಚಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ರನ ಅಡ್ಡಪಲ್ಲದ ಚಾನ್ಸ್ ದರ್ಲೋ. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ರನ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ರನ ಅಡ್ಡಪಲ ಇದ್ರಲು. ಹನ್ನೆರಡು 79. ಕೆಕ್ಕಪದವು ಪೆಂಗಾಲು ಬಾಬು ತನಿಯಪ್ಪ ಗೌಡರ ನಾಮೃತಮನ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಅಣ್ಣ ಪಲ್ಲಣ್ಣ ಓದ್ತೀರ ತಡ ಪ್ರಜಿ ಅಣ್ಣ ಸಬ್ ಜೂನಿಯರ್ ಬಗ್ಗೆ ಸಾಲ ತಗೊಳ್ಳು ಬಲೆ ಕರೆತೊಲ್ಲ ಬಲೆ ಯುನೈಟೆಡ್ ಫ್ರೆಂಡ್ಸ್ ತಗೊಳ್ಳ ಮಿಜಾರ್ ನಂದಗೋಕಲ್ ತಗೊಳ್ಳು ಅಣ್ಣ ಬರ್ಪಾರ ಕರೆತೊಲ್ಲ ಈ ಎಕಾಡ್ದ ಬೇಕಲ್ಲ ಎತ್ತ ಬರೋದು ದಾದೆ ಕತೆ ಒಂದು ಹಲೋ ಓ ಸಾಲ್ದಾಗ್ಲತ್ತ ಆತತ್ತು ಮತ್ತೆ ಇರ್ಲಿಲ್ಲ ಸಾಲ್ ತಕಲು ಬತ್ತಿಜಿ ರೆಕಾರ್ಡ್ ತಗೊಳ್ಳ ಎತ್ತು ಬರೋದು ನಾನಾ ಸಬ್ ಜೂನಿಯರ್ ಬೇಕಾದ ಸಾಲ್ ತಗೊಳ್ಳೋ ಬರ್ಬಿಜಾರಿಗೇನ ದಾದ ಕತೆ ಒಂದು ಎಕಾಡ್ ತಕ ಬಲೆ ಕರೆತೊಳೆ ಬಲೆ ಅವಳು ಕೈ ತೋಜ ನಾಪಡ ರಡ್ಡ ತಗೊಳ್ಳ ಬಲೆ ಆ ಯುನೈಟೆಡ್ ಫ್ರೆಂಡ್ಸ್ ಪುದುವೆಟ್ಟು ಮಿಜಾರ್ ಗೌಡ್ರು ಆ ಯುನೈಟೆಡ್ ದಕಲ್ ದಾನೆಗೆ ಯುನೈಟೆಡ್ ದಕಲು ಓಲ್ ಇರಂತ ಒಜ್ಜೇರಿ ಅಗಲ ಮಿಜಾರ್ ನಂದಗೋಕುಲ ದಕಲ ತನಿಕಲು ಯುನೈಟೆಡ್ ಬಂಡ ಮಾತೆಲ್ಲ ಒಟ್ಟ ಅಂದ ಮಿಜಾರ್ ನಂದಗೋಕುಲ ದಕಲು ಕೈ ದೇರ್ಪೇರಿ ಎಂಗ್ಲು ಉಲ್ಲ ಅಕುಲ್ ಬೈಜ್ಜೇರೇನ್ ಯುನೈಟೆಡ್ ಫ್ರೆಂಡ್ಸ್ ನಗಲು ಒಟ್ಟಾತ ಜರನಲ್ಲ ಒಟ್ಟಾತ ಜರ ದಾದ ಕತೆ ಅಂದ್ ಗೊತ್ತಾಪ ಜಕಲ ಓಹೋ ಜಾಪಜಿ ಬರು ಒಂದು ನಿಮಿಷ ಪಲ್ಲೆ ಪಲ್ಲೆ ಅವಳು ಪಾರ್ಕಿಂಗ್ ವ್ಯವಸ್ಥೆ ದಕಲು ಸರಿಯಾದ ತೂದು ಬಾಕಿ ಜನಕುಲಿಗೆ ತೊಂದರೆ ಅವನಿಗೆ ಗಾಡಿ ವಿನಂತಿ ಮತ್ತೊಂದಲ್ಲ ಪಾರ್ಕಿಂಗ್ ದ ಪಾಯಿಂಟ್ ಉಂಡು ಪಾರ್ಕಿಂಗ್ ಅಲ್ಪನೆ ಉಂಟು ಮಾರ್ಗೋಡು ಏರೆಲ್ಲ ಪಾರ್ಕಿಂಗ್ ದ ಜವಾಬ್ದಾರಿ ತೊಂಡಕಲ ವಿನಂತಿ ಮಾತದ ಖುಷಿ ಬತ್ ನಲ್ಪ ಉಂಟ ನಾನಂತ ತಡನಗ ಬೊಕ್ಕಲ ಕಷ್ಟ ಆಪನು ಗಾಡಿ ದಿವರ್ ಲಾಭಜಿ ಗಾಡಿ ದೆಪ್ಪರ್ ಲಾಭಜಿ ಅತ್ತ ಅಂದ್ ರಸ್ತೆ ದಾಗಲೆ ಕಮ್ಮಿಂಡು ಪುನಗಲು ಓಳು ದಿವಡ ಅವಳೆ ದಿವಡು ಬೊಕ್ಕ ಪೋಪುನಗಲು ಇತ್ತೆ ಪೋಪನ್ ಬಡ್ಚಿ ಇತ್ತೆ ರಶಾಮ್ ಅತ್ತ ಪೋಪುನಗಲು ಪೋಯೆರಂಡ ಎಡ್ಡೆ ಗಾಡಿ ಒಂತೆಂತವ್ರ ಜಾಗ ದಿಕ್ಕುಣತಿ ಇರ ಕತೆ ಎಡ್ಡೆ ಓ ಕಮಲ ಮುಗಿನಟ ಉಂತೋಡಿ ಪುರ ಉಂತೋಡತಾ ಬೊಕ ನನ್ ಎಲ್ಲ ಐತಾರತೆ ಅಂದಿ ಅಂಚ ಪೋಡು ನಿತ್ತಿನ ಮಧ್ಯರಾತ್ರಿ ಬೊಕ್ಕ ಬೋಲಿ ಅನ್ನಂದ್ ಅಣ್ಣ ಒತ್ತೇರು ತಡ ಮಲ್ಪರಂಜಿ ಬಾರಿ ತಡ ಆಯ್ಜಾ ಬರ್ತಾರೆ ಸಾಲದಲ್ಲಿ ಬರ್ತಾರ ಸಾಲದೇರ್ಲು ಬತ್ತಿಜರತೆ ಎಂಗಲ್ಲ ಬಿಸಿ ರೋಡ್ ನ್ಯಾಯವಾದಿಲ್ಲ ರೋಟ್ರಿ ಐನ ಅಶ್ವಿನ್ ಕುಮಾರ್ ರೈಕಲು ಎಂಗಲ್ಲ ಕ್ರೀಡಾ ಕಂಬಳ ಕ್ರೀಡಾಕೂಟ ಬೈದರು ಅರೇನು ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು
ಸುರೇಶ್ ಶೆಟ್ರು ಶಾಲಪಾಡದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಾಡ್ತಾರೆ. ಕಕ್ಕಪ್ಪದವು ಪೆರ್ಗಾಲು ತನಿಯಪ್ಪ ವೆಂಕಪ್ಪ ಗೌಡರ್ನ ನಾವರದ ಮಲ ಒತ್ತೇರ್ಲು ಕಕ್ಕೆ ಪದವು ಪೆರ್ಗಾಲ್ ಕಕ್ಕೆ ಪದವು ಪೆರ್ಗಾಲ್ ತನಿಯಪ್ಪ ಗೌಡರ್ನ ಹೊಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ರನ ಅಡ್ಡಪಾಲದ ಚಾನ್ಸ್ ತೆರಲು ವೀರ ಕರೆಟ್ ಅಣ್ಣ ಸಾಲದಕ್ಕಲು ಬರ್ತಾರ ಲೈಟಿಂಗ್ ದಕ್ಕಲು ದಯಮಲ್ ತ್ವರ ವೇದಿಕೆ ಬರೋಡು. ಲೈಟಿಂಗ್ ದಕ್ಕಲು ದಯಮಲ್ತದ ವೇದಿಕೆ ದಡೆ ಬರೋಡು. ಹಲೋ ಓ ನಾವಿರದ ಮಲ್ಲ ವಿಭಾಗದಲ್ಲಿ ಇಷ್ಟಿದೆ ಬೈದನು ಅದ್ನ ಬೋಧನತ ಹಾ ಬೋಧನತ ಬೈದನು ಐಟ್ ಹಾ ನಾವಿರದ ಮಲ್ಲ ಐಟ್ ಮೂಜಿ ಸಾಲು ಉಂಡತಿ ಅಂದೆ ಐಟ್ ಸುರುತ ಸಾಲ್ಗೆ ಸಿದ್ಧಕಟ್ಟೆ ಪೊಡಮದಾಗಲ್ಲ ಬೋಳದ ಗುತ್ತಾಗಲ್ಲ ಬರಲಿ ಹಾ ಅಕಲ್ ರಡ್ಡ ಬಾಲ್ದಾಗಲ್ಲ ಮಾಹಿತಿ ಕೊಡ್ದು ನಮ್ಮ ಪನೊಂದಿಲ್ಲ ಅಂದ ಸುರುತ ಸಾಲ್ಗಾಗಲು ಬರಡು ಬರಡೆ ರಡ್ಡನೇ ಸಾಲ್ಗೆ ಹೊಸ್ಮಾರ್ದಾಗಲ್ಲ ಪದಾವ್ದಾಗಲ್ಲ ಹಾ ಮೂಜನೇ ಸಾಲ್ಗೆ ಪಣಪೀಲ್ದಾಗಲ್ಲ ಕಿರಣ್ ಮಂಜಿಲದಾಗಲು ಹಾ ಮತ್ತೆ ಬರಗಿತ್ತೊಂದು ಅವು ಮತ್ತೆ ನಾವಿದ್ದ ಎಲ್ಲಿಯ ಪರುಪಾಡನ ವಿಭಾಗದ ಸಾಲ ಅವನೊಂದು ಸಾಲು ದಕ್ಕಲು ಬರೋಡು ಬರೋಡು ಆಯ್ತು ಬರೀಕ್ ನಾವಿದ್ದ ಎಲ್ಲಿ ಹಾಕಲ್ನ ರಡ್ಡು ಸಾಲ್ ರಡ್ಡು ಸಾಲ್ ಆಯ್ತು ಬರೀಕ್ ನಾವಿರ್ದ ಮಲ್ಲ ಹಾಕಲ್ನ ಸಾಲ್ ಸಾಲ್ ಹಾ ಪಿರಬಲೆ ನಿಕುಲ್ ಪಿರಬಲೆ ಜೋಕುಲು ಪಿರೊಂತೋಡು ನಿಕುಲ್ ಒಂಚೂರು ಪಿರೊಂತೋಡು ನನ್ನ ಸಾಲ್ ಸುರುವಣ ನಿಕುಲ್ ಪಿರೊಂತೋಡು ಅಲ್ಪ ನೆಪ್ಪಲಿ 5 ಬರೋಚಿ ನಿಕುಲ್ ಒಂಚೂರು ಪಿರೊಂತ ನೆಡ್ಡೆ ಪಲ್ಲಣ್ಣ ಚಾನ್ಸ್ ತರಲು ತಡ ಮಲ್ಪರಚಿ ಅಣ್ಣ ಪಣಪೀಲು ಪ್ರವೀಣ್ ಕೋಟೆ ಅನ್ರಿ ಈ ತಾರೀಕು ಬರೋಡು ದಾಯಗಾರ ಎರುಗಿಡ ಅವರ ಎರುಗಿಡ ಗೊತ್ತುಂಡೆ ಎರುಗಿಡ ಪುನರ್ ಎರುಗಿಡ ಪುನರ್ ಬಗ್ಗೆ ನಾನು ಅದು ನಂದು ಬೇಕಾದ ಬೇಕಲ್ಲ ಎತ್ತು ಬರೋದು ಸಾಲ್ ದಾಯ್ಕ ಅನ್ಗೇನೆ ಒತ್ತೇರ್ಲು ಗಿಡ ಬರ ಹೊಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ರನ ಅಡ್ಡಪಾಲದ ಚಾನ್ಸ್ ತೆರಲು ಹೊಸ್ಮಾರು ಜ್ಯೋತಿ ಸುರೇಶ್ ಶೆಟ್ರನ ಹೊಸ್ಮಾರ್ ಜ್ಯೋತಿ ಸುರೇಶ್ ಶೆಟ್ರನ ಅಡ್ಡಪಾಲದ ವಿಭಾಗದವರು 13-23 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ ನವರದಲ್ಲಿ 1ನೇ ನಂಬರ್ದ ಒತ್ತೇರ್ಲು 2ನೇ ನಂಬರ್ದ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ ನವರದಲ್ಲಿ 2ನೇ ನಂಬರ್ದ ಒತ್ತೇರ್ಲು ಆಹ್ವಾನದ ಮೇರೆಗೆ ವಿಕ್ರಮ ಕರೆಟ್ ಈ ಕಂಬಳ ಕೂಟ ಮುಂಬೈದ ಉದ್ಯಮ ಉಳ್ಳೇರು ನಾರಾಯಣಯಾನಿ ಅಬ್ಬು ಪೂಜಾರ್ಲು ಉಪಸ್ಥಿತರಿಲ್ಲರು ಅದಕ್ಕೆ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತದು ಶಾಲಪಾಡದ ಮಾನಾದಿಗೆ ಮಲ್ಪಡೋದು ವಿನಂತಿ ಮಲ್ತೊಂದುಲ್ಲ ಮುನಿಯಾಲು ದೂರದ ನಂಬರ್ದ ನವರದಲ್ಲಿ ಒತ್ತೇರ್ಲು ಮುನಿಯಾಲ್ ಎಂಗಲ್ನ ಈ ಸಮಿತಿಗೆ ಕೊಡುಗೈ ದಾನಿ ಕಂಬಳ ಆವಡು ಏನರ ಎಂಚಿನ ಸಹಕಾರ ಎಂದು ಸಹಕಾರ ಮಲ್ತಿನ ವ್ಯಕ್ತಿ ನಾರಾಯಣನೇ ಪದಬೆಟ್ಟು ಯುನೈಟೆಡ್ ಬಲೆ ಬಲೆ ಅಶ್ವಿನಿ ಕುಮಾರ್ ರೈಕುಲ್ ವೇದಿಕೆಡುಲ್ಲೇರು 2 ನಿಮಿಷ ಶುಭ ಹಾರೈಸೋಡು ವಿನಂತಿ ಮತ್ತೊಂದು ನಾರಾಯಣನ ಪೂಜಾರ್ಲೊಟ್ಟಿಗೆ ರಮೇಶ್ ಅವರುಲ್ಲೇರು ಅರೆಲ್ಲ ಸಮಿತಿ ಸ್ವಾಗತ ಮತ್ತೊಂದು ಶಾಲಪಾಡ ಮಾನಾದಿಗೆ ಅಡ ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರಲ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದಾಡದಕಲು ಬರಡು ಅಣ್ಣ ಕರೆತೊಲ ಬಲೆ ನಿಕಲು ಕೋಟ ಸನ್ನಿಧಿ ದಕಲ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದಾಡಿದಕಲು ಬಲೆ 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 ಕರೆತೊಲ ಬಲೆ ನತ್ತ ಬರೀಕ್ ನಿಕ್ಲೆ ಸಾಲ್ ಹಲೋ ಸಾಲ್ ದಕಲು
ವೀರ ವಿಕ್ರಮ ಜೋಡ್ಕೆರೆ ಯುನೈಟೆಡ್ ಫ್ರೆಂಡ್ಸ್ ಪುದುಬೆಟ್ಟದಕಲು ವೀರ ಕರೆಟ್ ಕೊಡಂಗೆ ಮೂಲ ವಿಜಾರ್ ನಂದಗೋಕುಲ ರಾಮಗೌಡರ್ ನಿರ್ಲು ವಿಕ್ರಮ ಕರೆಟ್ ಇನಿ ನಮ್ಮ ಮಾತ ಕೋಡ್ಲ ಜನಗಳಿಗೆ ಮುಲ್ಪದ ಮಾತ ಯುವಕರಿಗೆ ಈ ಕಂಬಳದ ಮಿತ್ತಿ ಹೆಚ್ಚು ಆಸಕ್ತಿ ಬೈದಿನಿ ದಾಯಪಂಡ ನಮ್ಮನ್ನ ಮಾತೆರ ನಮ್ಮ ಈ ಜಿಲ್ಲೆದ ಜನಕುಲು ವಾ ಜಾಗಕ್ಕೆ ಪೋಂಡಲ್ಲ ಅಲ್ಪ ಅಕ್ಲನೇ ಒಂಜಿ ಸಂಸ್ಕೃತಿನ ಒರ್ತೊಂದು ಮಾತ್ರ ಈ ನೆಲತೊಟ್ಟಿಗೆ ಸಂಬಂಧ ದೀದು ಉಟ್ಕೊಡಂದ ಅಂದ ನಮ್ಮ ಊರ್ದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಲೆ ಆದುಪ್ಪು ಅವು ಭೂತ ನೇಮ ಕೋಲಾದುಪ್ಪು ಅಂಜನೆ ಒವ್ವೇ ಕ್ರೀಡೆಲು ಐಟುಲ ಈ ಕಂಬಳಗು ಹೆಚ್ಚಿ ಈ ಮಣ್ಣದ ಮಿತ್ತು ನಂಗೆ ಆ ಋಣ ಆ ಪ್ರೀತಿನ ತೊಜಿಪವನಂಚಿನ ಜಾಗ ಈ ಕಂಬಳ ವಾ ಊರಿಗೂ ಪೋಂಡಲ್ಲ ಬೊಂಬಾಯಿಗೆ ಪೋಡು ಪಿರ ದೇಶಕ್ಕೆ ಪೋಡು ನಮ್ಮ ಈ ಸಂಸ್ಕೃತಿ ಕಲೆಯನ್ನು ಒರಿಪವನೆತ್ತ ಒಟ್ಟಿಗೆ ನಮ್ಮ ವಾ ಊರುಡು ಪೋಂಡಲ್ಲ ಯಶಸ್ವಿಯಾರ ಕಾರಣ ನಮ್ಮ ಒಂದು ಇಂಚಿನ ಕಂಬಳು ನಮ್ಮ ಒರಿಪವಡು ನಮ್ಮ ಮಾತ ಪ್ರೀತಿ ವಿಶ್ವಾಸ ಹೆಚ್ಚಾವಡು ನಮ್ಮ ಮಾತೆಲ್ಲ ಒಂಜಾದು ಅತ್ಯಂತ ಪೊರ್ಲುಡು ಪೂರ ಕಾರ್ಯಕ್ರಮ ನಡಪಡು ಹೆಚ್ಚೆಚ್ಚು ಕಂಬಳ ನಡಪಡು ಆ ಹೆಚ್ಚೆಚ್ಚು ಕಂಬಳ ನಡಪನಾಗ ನಮ್ಮೊಟ್ಟಿಗೆ ಪ್ರೀತಿ ವಿಶ್ವಾಸ ಎಲ್ಲ ಹೆಚ್ಚಾವಡು ನಮ್ಮ ಮಾತೆಲ್ಲ ಒಂಜಿ ಸಂಘಟನೆ ಸಂದೀಪ್ ಶೆಟ್ಟಿ ಮಾತಾರ್ನ ಸಂಘಟಕರಿಗಳ ಪೂರರಿಗಳನ್ನು ಅಭಿನಂದನೆ ಕೊರ್ದು ಶುಭ ಅವಡು ಅಂಜನೆ ಮುಲ್ಪ ಭಾಗವಹಿಸನಂಚಿನ ಮಾತ ಕೋಣದ ಮಾಲಕರಿಗಳ ಎಡ್ಡೆ ಹೊಡೆದು ಪಣ್ಣದು ಎನ್ನಪ್ಪುದು ಏನು ಶುಭ ಹಾರೈಸಿ ಬಾರಿ ಪೊರ್ಲುದ ಪಾತೆರಡು ಎಂಕಲೆಗೊಂಜಿ ಆಶೀರ್ವಾದ ಮಲ್ತೇನೆ ಅಶ್ವಿನ್ ಕುಮಾರ್ ರೈಕಲಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಜನಾರ್ದನ ಬಂಗೇರು ಈ ಕಂಬಳದ ಬಹುಮಾನದ ರೂಪಡು ಅರ್ಧ ಭವನ ಬಂಗಾರ ಕೊಡ್ತೀರ ಸಮಿತಿಗೆ ಈ ಸರ್ತಿ ಅರ್ಧ ಭವನ ಕೊರ್ನ ತುಂಬಗು ಒಂಜಿ ಭವನ ಕೊರ್ರೆ ಅರೆಗೆ ದೇವರ ಶಕ್ತಿ ಕೊರಡೊಂದು ದೇವರ ಪ್ರಾರ್ಥನೆ ಮತ್ತೊಂದು ಅರೆಗೆ ಸಮಿತಿದ ಪರವಾದ ಶುಭನ ಹಾರೈಸೋದಲ್ಲ ಜನಾರ್ದನ್ ಬಂಗೇರು ಅರ್ಧ ಭವನ ಬಂಗಾರ ಕೊಡ್ತೀರು ಯುನೈಟೆಡ್ ಇಲ್ಲೇ ಮಟ್ಟಡು ಆಂಡ ಬರ್ಪಿ ವರ್ಷ ಒಂಜಿ ಭವನ ಕೊರ್ರೆ ಅರೆಗೆ ದೇವರ ಸಹಕಾರ ಮಲ್ಪಡು ಅದನ್ನ ಕೆಲಸವನ್ನು ಮಾತ ಪೊರ್ಲು ಮತ್ತು ಕೊಡು ದೇವರ ಪ್ರಾರ್ಥನೆ ಮತ್ತೊಂದು ಕಂಬಳ ಸಮಿತಿದ ಪರವಾದ ಅರೆಗೆ ಶುಭನ ಹಾರೈಸೋದು ಐತ ಬೆರಿಕ್ ನಿಗ್ಲೆ ಸಾಲೆ ಐತ ಬೆರಿಕ್ ಮರವಡಿ ಮಜಲು ಅನುಗ್ರಹ ನಿವಾಸ ಧರ್ನಪ್ಪ ಪೂಜಾರಲ ಕಕ್ಕೆಪದವು ಕಿಂಜಾಲು ಶಾಂಭವಿ ಸಂಜೀವ ಶೆಟ್ಟರ್ನೆಲ್ಲ ಬರಡು ಐತ ಬೆರಿಕ್ ಕಕ್ಕೆಪದವು ಮೈರಶ್ರೀ ಚಿರಾಗ್ ಶಿವಾನಂದ ಸಾಲೆ ಅಂಡ್ರಲ್ಲ ಬಂಗಾಡಿ ಯುವ ಸಹೋದರನ ಒಂಜನೇಯ ನಂಬರ್ದೆಲ್ಲ ಬರಡು ಹಲೋ ಸಾಲದೆಲ್ಲ ಬಿಡ್ಪಾವನಾ ಬಿಡ್ಪಾವಲಿ ಹಾ ಪನ್ಪ ಅಂದ್ ಪಂಡಾರ ಓ ಪನ್ಪ ಅಂದ್ ಪಂಡಾರತ ಪನ್ಪ ಅಂದ್ ಮನ್ನ ಕೆಲವು ಬುಡ್ಡ ಅನ್ನತ ಇರ್ಬೇತೆ ಅಂದು ಅಂದು ಅದಾಗ ಮುಟ್ಟ ಕೆಲಸ ಹೋಗಿದ್ದು ಅಲ್ಲೇ ಯುನೈಟೆಡ್ ಫ್ರೆಂಡ್ಸ್ ಪುದುಬೆಟ್ಟದಕಲು ವೀರ ಕರೆಟ್ ವಿಜಾರ್ ನಂದಗೋಕುಲ ರಾಮಗೌಡರಲ್ಲೂ ವಿಕ್ರಮ ಕರೆಟ್ ನಾಗರದಲ್ಲಿ ಪರುಪಾಡು ವಿಭಾಗದ ಸುರುತ 15ದ ಸುರುತ ಸಾಲು ವಿಕ್ರಮ ಕರೆತ್ತ ಮಿಜಾರ್ ನಂದಗೋಕುಲ ರಾಮಗೌಡರನ ವಿಕ್ರಮ ಕರೆಟ್ ಬತ್ತನ 15-05 ಬಲೆ ವಾಮಂಚೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪ್ಪಲ ತೆರಲು ವೀರ ಕರೆಟ್ ಹಲೋ ಓ ಕಣಪ್ಪಲ ಇದ ನೀರು ತೂಪಣಕಲು ಕೂಡ್ಲೆ ಪೋಡು ಇದ್ದಾರವಳು ಅಕ್ಲೇಕ ಅಕ್ಲೇಕ ಬಂತಂಡು ಎದಾಗ ಕನಪಲ ದೇರ್ಲೆ ಬಿಡ್ಪಲ್ಲ ಅದಾಗ ನಿಗಲು ಹಾಜಿರಿ ಪೊಡಬಾಂಡು ಎಜಿಜಿ ಮುಲ್ಪನೆ ಉಲ್ಲೇ ರಾಕಲು ಬಾರಿ ಎಡ್ಡೆ ಮೂಜಿ ಜನ ಪ್ರಾಮಾಣಿಕರಿ ಅದಂದೆ ರಮೇಶ್ ಹಾ ದೇಮಲ್ತ ವೇದಿಕೆ ಸರ್ವಿಸ್ ತಗಲು ಜವಾಬ್ದಾರಿ ಸಂಕಪ್ ಶೆಟ್ಟಿ ಎಂಗಲ್ನ ಕಂಬಳ ವಾಮಂಚೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲ ತೆರಲು ವೀರ ಕರೆಟ್ ಬೊಮ್ಮರ ಬೆಟ್ಟು ಯುವ ಬಾಂಧವೇರ್ನ ನಾವಡದಲ್ಲಿ ಒತ್ತೇರ್ಲು ವಿಕ್ರಮ ಕರೆಟ್ ಕಾರ್ಕಳದ ಯಕ್ಷಧ್ವನಿ ಒಲೇರಿಯನ್ ಮೆಂಡೋನ್ಸ ಒಲ್ಲಿಯಾನೆ ಒಲೇರಿಯನ್ ಮೆಂಡೋನ್ಸ ಈ ಜಿಲ್ಲೆಯ ನಡಪುನ ಕಂಬಳ ಓಲಿತ್ತಂದಲ್ಲ ಒಂಜಿ ಗಲ್ಗೆ ಬತ್ತುವ ಒಂದಜ್ಜಿ ಅತೆ ಕಂಬಳದ ಬಾರಿ ಮಲ್ಲ ಮರಲೆ ಕಂಬಳದ ಮರಲೆ ತಪ್ಪು ನೋಡ್ತೀರಿ ನಂದು ಗೊತ್ತಾಡವು ಮಿಯಾರು ಕಂಬಳೋಡು ವಿಶೇಷ ಪಾತ್ರ ವಹಿಸೋದು ಒಟ್ಟು ಡಿಪ್ಪುನಾರ ಕಾರ್ನಾಡ ಬಾರಿಯಾತ ಯಕ್ಷಗಾನ ತಾಳಮದ್ದಲೆ ಮಲ್ಪಾದು ಯಕ್ಷಗಾನದ ಮಲ ಕಲಾ ಪೋಷಕಿ ಅತೆ ಈ ಪೊರ್ತು ನಮ್ಮಡಪ್ಪ ಕಾರ್ಕಳದ ಒಲ್ಲಿಯಾನೆ ಒಲೇರನ್ ಬೆಂಡಲ್ಸ್ ನಮ್ಮಡಪ್ಪ ಒಲ್ಲೇರಿ ನವೀನ್ ಚಂದ್ರ ಆಳ್ವೇರ ಕಲಪರಾಯ್ದ ಓಮಂಜೂರು
ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರಾಳು ಕನಪಲಾಯ್ದರ್ಲು ಯಕ್ಷಗಣಿ ಒಳ್ಳಿಯಾನೆ ಒಳ್ಳೆರನ್ ಮೆಂಡೋನ್ಸಿರ್ನ ಆತ್ಮೀಯವಾಗಿ ಪರಂಗಿಪೇಟದ ಅಧ್ಯಕ್ಷರಾದ ಸರಕಾರಿ ಸೇವೆಡುತ್ತದೆ ನಿವೃತ್ತರಾಯನ ಹಿರಿಯರಾಯನ ಅಡ್ಯಾರು ಗೊತ್ತು ಸಂಕಲ್ಪ ಕ್ಷೇತ್ರ ವೇದಿಕೆಗಳಲ್ಲಿ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತದ್ದು ಸಾಲದ ಮಾನಾದಿಗಳ ಬೊಮ್ಮರಬೆಟ್ಟುಯ ಬಾಂಧವರ್ನ ಅಣ್ಣ ಕೋರಿಂಜೆ ಅರುಣ್ ಕುಮಾರ್ ಈ ತರ ಕೊರಬೇಡು ಅಣ್ಣ ಬಲೆ ಸಾಲ ಬಲೆ ಅಣ್ಣ ಏರು ಒತ್ತೇರ್ಲ ಬಲೆ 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 ತಡ ಮಾಡ್ಕೊಡ್ತಿ ಬಲೆ ರೋಟರಿ ಕ್ಲಬ್ದ ಕಾರ್ಯದರ್ಶಿ ಪನ್ಪಿನರ್ದೊಂಬು 16 ಹರಿಶ್ಚಂದ್ರ ಶೆಟ್ರು ಎಂಗಲ್ನ ಮಾತ ಕಾರ್ಯಕ್ರಮದ ಉಪಸ್ಥಿತರಿರ್ತದೆ ಎಂಗ್ಲೆ ಮಾತ ಮಾರ್ಗದರ್ಶನ ಕೊರಪಿನ ಪರಂಗಿಪೇಟೆ ರೋಟರಿ ಕ್ಲಬ್ದ ಪ್ರಧಾನ ಕಾರ್ಯದರ್ಶಿ ಲೈನ ಹರಿಶ್ಚಂದ್ರ ಶೆಟ್ರು 16 ಮೇರಿನ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದು ಮಾನಾದಿಗೆ ಮಲ್ಪೊಂದು ಸಾಲ್ದಾಗ ಒಂಜಿ ಒತ್ತೇರ್ಲುಲ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ ಒಂಜಿನ ನಂಬರ್ದ ನಾವಡದಲ್ಲಿ ಒತ್ತೇರ್ಲು ವಿಕ್ರಮ ಕರೆಕ್ಟ್ ಹಲೋ ಓ ಇತ್ತ ವೀರ ಕರ್ತ ಬರಿಟ್ಟು ಅಲ್ಪ ಗಾಡಿ ಉಂತದೆರ್ಗೆ ಎರಲು ಸಾಲ್ಗೆ ಎರಲು ಬರ್ರ ಬಾರಿ ಸಮಸ್ಯೆ ಒಂದು ಗಾಡಿ ಉಂತದೆ KA20 D2053 ಅಣ್ಣ ಈ ಗಾಡಿ ನಿಕಲ್ ಕೂಡ್ಲೆ ತೆಪ್ಪಡು ಓ ಗಾಡಿಯನ್ನು ಎಂಗಲ್ಲ ವೀರ ವಿಕ್ರಮ ಜೋಡು ಕಂಬಳಗು ಉದಯ್ ಕುಮಾರ್ ಶೆಟ್ಟನ ಮಂಜಿನ ನಂಬರ್ದ ನಾವಡದಲ್ಲಿ ಒತ್ತೇ ಇರ್ಲೋ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ನಾವೆರ್ದಲ್ಲ ಒಂಜಿ ನಂಬರ್ ಒತ್ತೇರ್ಲು ಮಕ್ಕಳು ಓಡ ಗಿಡ ಜರ ಈಗ ಅಣ್ಣ KA20 D2053 ಅಣ್ಣ ಈ ಕಾರ್ನ ಕೂಡ್ಲೆ ನಿಕಲ್ ತೆಪ್ಪಡಲ್ಪ ಎರ್ಲಿಗೆ ಬರ್ರ ಬಾರಿ ಸಮಸ್ಯೆ ಒಂದುಂಡು ಅಣ್ಣ ನಿಕಲ್ ಕೂಡ್ಲೆ ಬಹುಮಾನದ ರೂಪಡು ಬಂಗಾರು ಕೊರ್ನಕಲು ಶ್ರೀ ರಾಜೇಶ್ ಶೆಟ್ಟಿ ಆರಾಧ್ಯ ಡೆವಲಪರ್ಸ್ ಜಪ್ಪಗುಟ್ಟೆ ಗೊತ್ತು ಒಂಜಿ ಪವನ ಶ್ರೀಮತಿ ಸರೋಜಿನಿ ಸಂಜು ಶೆಟ್ಟಿ ಸಿದ್ದಗಟ್ಟೆ ಪಡುಮು ಅರ್ಧ ಪವನ ಬಾಬು ರಾಜೇಂದ್ರ ಶೆಟ್ಟಿ ಆಲದ ಪದವು ಮೇಗಿನ ಮನೆ ಅರ್ಧ ಪವನ ರಾಜೇಶ್ ಆನಂದ ಶೆಟ್ಟಿ ಕೊನೆರಟ್ಟು ಅರ್ಧ ಪವನ ರವೀಂದ್ರ ಆನಂದ ಶೆಟ್ಟಿ ಕೊನೆರಟ್ಟು ಅರ್ಧ ಪವನ ರತೀಶ್ ಆನಂದ ಶೆಟ್ಟಿ ಕೊನೆರಬೆಟ್ಟು ಅರ್ಧ ಪವನ ಒಸ್ಮಾರು ಸೂರ್ಯಶ್ರೀ ಶ್ರೀಮತಿ ರತ್ನಾ ಸದಾಶಿವ ಶೆಟ್ಟಿ ಅರ್ಧ ಪವನ ಶ್ರೀ ಉದಯ ಶೆಟ್ಟಿ ಪರನೀರು ಸಿದ್ದಗಟ್ಟೆ ಅರ್ಧ ಪವನ ಜೆರಾಲ್ಡ್ ಮೋರಾಸ್ ಕೊಡಂಬೆಟ್ಟು ಅರ್ಧ ಪವನ ದಿವಂಗತ ಕಮಲಾಕ್ಷಿ ಸ್ಮರಣಾರ್ಥ ಉಮನಾ ಶೆಟ್ಟಿ ಕಲ್ಲಪಾಪು ದಂಡೆಗೋಳಿ ಅರ್ಧ ಪವನ ಹರೀಶ್ ಇಂಗಾನಿ ಅರ್ಧ ಪವನ ಗಿರೀಶ್ ಸುಜಿತ್ ಜನಾರ್ದನ್ ಕರಪೆ ಉದಯ ಪೂಜಾರಿ ಅರ್ಧ ಪವನ ಮಾಬಲ್ ಪೂಜಾರಿ ಕೊಡಂಬೆಟ್ಟು ಅರ್ಧ ಪವನ ಜನಾರ್ದನ್ ಬಂಗೇರ ತಿಮ್ಮರಕ ಅರ್ಧ ಪವನ ಈತ ಜನ ಎಂಕಲಿಗೆ ಬಂಗಾರದ ಪವನ್ ಕೊಡ್ತೀರಿ ಇರ್ಲೆಡ ಅಕ್ಲು ಹಲೋ ಪ್ರಕಾಶ್ ಜೈನ್ ಪೀರ್ ಗೊತ್ತು ಆರ್ಲಾ ಎಂಕಲಿ ಪವನ್ ಕೊಡ್ತೀರಿ ಗಂಜಾದು ಪಡಗ ಅರೆಗೊಂಜಿ ಸ್ವಾಗತ ಮಲ್ತು ಶಾಲ್ ಪಾಡೋದು ವಿನಂತಿ ಮಲ್ತೊಂದಿಲ್ಲ ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ 2ನೇ ನಂಬರ್ದ ನಾಯರ್ದ ಮಲ್ಲ ಒತ್ತೇರ್ಲು ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವೆದ್ದು ಮಲ್ಲ 2ನೇ ನಂಬರ್ದ ಒತ್ತೇರ್ಲು ಹೊಸ್ಮಾರ್ ಸೂರ್ಯಶ್ರೀ ಬಿ ಬಲದ ಮಲ್ಲ ವಿಭಾಗಗಳು ಇಂತ ಕುಟ್ಟೋಡು ಆಜಿ ಜತೆಯಲ್ಲಿ ಕುಟ್ಟೋಡು ಪಾಲ್ಪಡಿದ್ದಾರೆ ಕರ ನಿರ್ಣಯ ಮಲ್ಪರೆ ಜತ ನಿರ್ಣಯ ಮಲ್ಪರೆ ಎರ್ಮಾಳ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ ಮೂಡುಬಿದ್ರೆ ಕರಿಂಜ ವಿನೀಶ್ವರ ಸೆಟ್ಟನ ಒಂಜಿನ ಬಕ್ಕ 2ನೇ ನಂಬರ್ದಲ್ಲಿ ಪರವಾದ ಮೂಡುಬಿದ್ರೆ ಕರಿಂಜಿದಕರು ಕುಂಡೋಳು ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ರ ಇಕ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆರು ಮಾಣಿ ಸಾಗು ಸಂಜೀವ ಶೆಟ್ಟನ ಪರವಾದ ಮಾಣಿ ಸಾಗುದಗಳು ಆಜಿ ಜತೆ ಬಲ್ಲುದ ಮಲ್ಲ ವಿಭಾಗದ ಎರಲನೆ ಕರ ನಿರ್ಣಯ ಮಲ್ಪರ ವಾಮಂಜೂರು ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ತಿರುವರಿಗುತ್ತು ನವೀನ್ ಚಂದ್ರ ಆಳ್ವೇರು ಅರ್ಧ ಪವನ ಬಂಗಾರನ ಎಂಕಲ ಸಮಿತಿ ಶರತ್ ಶೆಟ್ನ
ಕುಂಜಾಡಿ ಮಾಬಲ್ ಶೆಟ್ಲ ಅರ್ಧ ಪೌನ್ ಮಾಬಲ್ ಪೂಜಾರ್ಲು ಅರ್ಧ ಪೌನ್ ಬಂಗಾರ ಕೊಡ್ತೀರು ನನ್ನ ದುಂಬುಗು ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರ ನೆರಳು ಅವಕಾಶವನ್ನು ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದರ ತಕ್ಕನೆರಳು ವಿಕ್ರಮ ಕೃತಜ್ಞತೆಯನ್ನು ಸಲ್ಲಿಸುವ ಒಂದಲ್ಲೇ ಓದ್ತಾ ಇರಲ್ಲ ಓ ಅತ್ತ ಓದ್ತೆ ಅಣ್ಣ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರಡೂರಿ ಅಣ್ಣ ಸಾಲ ದಾಖಲೆ ಬರೋಡ ತಾಕಲು ಫಿರೇ ಅಂತೀರ ಪುಡ ಮಾಸ್ತಿಕಟ್ಟೆ ದಾಖಲೆ ಬರಡು ಮೂಲ ರೆಡ್ ಲೈಟ್ ಪಾರ್ದು ಬರ್ಪೇರ ನಾವೇ ಮಾಸ್ತಿಕಟ್ಟೆ ದಾಖಲೆ ಹಾ ಬನ್ನಿ ಓ ಮಾತಾ ಪ್ರಕಾಶ್ ಶೆಟ್ಟಿ ಕಟೀಲಿ ಕಿನ್ನಿಗೋಳಿ ಎಂಗಳ ಆಹ್ವಾನದ ಮೇರೆಗೆ ವೇದಿಕೆಗೆ ಉಪಸ್ಥಿತರೆಲ್ಲರೂ ಅರಿನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಾನಾದಿಗೆ ಮಲ್ಪೊಂದು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒತ್ತರು ಅಲ್ಲ ಹಾಕರಜಿ ಯಾವ ಪ್ರವೀಣ ಬಳಿ ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರ ನೆರಳು ವೀರ ಕರೆಕ್ಟ್ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದರ ದಕ್ಷಿಣ ವಿಕ್ರಮ ಕರೆಕ್ಟ್ ಅನ್ನಂತ ಬೇರೆ ಮರೋಡಿ ಮಜಾಲು ಅನುಗ್ರಹ ನಿವಾಸ ಧರ್ನಪ್ಪ ಪೂಜಾರಲ ಕಕ್ಕೆಪದ ಕಿಂಜಾಲ್ ಸಾಂಬವಿ ಸಂಜೋ ಶೆಟ್ರಿಗಳ ಆಯ್ತ ಬೇರೆ ಕಕ್ಕೆಪದ ಮೈರ ಶ್ರೀ ಚಿರಾಗ್ ಶಿವಾನಂದ ಸಾಲಂಡ್ರಿಗಳ ಬಂಗಾಡಿ ಯುವ ಸಹೋದರನ ಉಂಜನ್ ನಂಬರ್ ತೆರಲಿಗಳ ವೀರಕರೆ ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರ್ನಲ್ಲಿ ವಿಕ್ರಮಕರೆ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದಾಡಿ ದಕ್ಲೆ ಪರುಪಾಡನ ವಿಭಾಗದ ಇರ್ಲೆನ ರಡ್ನೆ ಸಾಲು ಕೋಟದಗಳು ವೀರಕರೆಟ್ಟು ವಿಕ್ರಮಕರೆಟ್ಟು ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆದಗಳು ನಮ್ಮ ವೀರವಿಕ್ರಮ ಜೋಡುಕರೆ ಕಂಬಳಕ್ಕೆ ರಾಘವೇಂದ್ರ ಶೆಟ್ಟಿ ಕೋಟ ಗೆಳೆಯರು ಬಂದು ವೇದಿಕೆಯಲ್ಲಿ ಆಸೀನರಾಗಿದ್ದಾರೆ. ಅವರನ್ನು ವೀರವಿಕ್ರಮ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಸಮಿತಿಯ ಅಧ್ಯಕ್ಷರು ಶಾಲಾ ಹಾಕಿ ಗೌರವಿಸಬೇಕಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ರಾಜೇಶ್ ಶೆಟ್ಟಿ ಕೊನೆರಬೆಟ್ಟು ಶಾಲಾ ಹಾಕಿ ಗೌರವಿಸಬೇಕು. ಬಹಳ ದೂರದ ಊರು ಕೋಟ, ಅಲ್ಲಿಂದ ಕಂಬಳದ ಒಂದು ಅಭಿಮಾನದ ಬಗ್ಗೆ ಬಂದು ಈ ವೇದಿಕೆಯಲ್ಲಿ ಆಸೀನರಾಗಿದ್ದಾರೆ. ಅವರಿಗೆ ತುಂಬು ಹೃದಯದ ಕೃತಜ್ಞತೆಗಳು. ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರ್ನಲ್ಲೂ ವೀರ ಕರೆಕ್ಟ್, ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂಡಿದಾಗಲೂ ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆತ್ತ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದಾಡಿದಗಳು 14-12. ಮರೋಡಿ ಮಜಾಲು ಅನುಗ್ರಹ ನಿವಾಸ ಧರ್ನಪ್ಪ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್, ಕಕ್ಕೆಪದ ಕಿಂಜಾಲು ಸಾಂಬವಿ ಸಂಜೀವ ಶೆಟ್ಟರ್ನಲ್ಲೂ ವೀರ ಕರೆಟ್. ಮತ್ತೆ ಬೇರೆ ಕಕ್ಕೆಪದ ಮೈರ ಶ್ರೀ ಚಿರಾಗ ಶಿವಾನಂದ ಸಾಲ್ಯಂಡ್ರನ ಇರ್ಲಿಲ್ಲ, ಬಂಗಾಡಿ ಯುವ ಸಹೋದರನ ಒಂಜನ್ ನಂಬರ್ ಇರಲಿಲ್ಲ. ಶ್ರೀ ಸ್ವಾಮಿ ಧಾಮ ಹೊಲೆಕಟ್ಟು ಕುಂಬಾಶಿದಕಲ್ಲ ಲೊರೆಟ್ಟು ಸೆಬೆಸ್ಟಿನ್ ಬರ್ಬೋಜ ತೆನೆ ಗುತ್ತದಕಲೆ ಅಲಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟ ಒಂಜನ್ ನಂಬರ್ ಇರಲಿಲ್ಲ. ನಲ್ಲೂರು ಸುನೀತ ನಿವಾಸ ಜೋಗಪ್ಪ ಶೆಟ್ಟರ ತಯಾರವರು. ಹಲೋ, ವಿಜಯ್ ಕುಮಾರ್ ಕಂಗಿನ ಮನೆ ಮೇರೆನು ಅರುಣ್ ಶೆಟ್ರು ವೇದಿಕೆಗೆ ತಂದುಳ್ಳರು. ದಯಮಲ್ತದ್ದು ವೇದಿಕೆ ಬರಡು ವಿಜಯನ್ನ ಅರುಣ್ ಶೆಟ್ರು ಇದಕ್ಕೆ ಆಹ್ವಾನ ಮಲ್ತೊಂದುಳ್ಳರು ವೇದಿಕೆ ಬರಡೊಂದು ದಯಮಲ್ತು ವೇದಿಕೆ ಬರಡು.
ಮರೋಡಿ ಮಂಜಲು ಅನುಗ್ರಹ ನಿವಾಸ ಧರ್ನಪ್ಪ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟುಲ್ಲ ಕಕ್ಕೆಬದವು ಕಿಂಜಾಲು ಸಾಂಬಾವಿ ಸಂಜೀವ್ ಶೆಟ್ಟಿನಲ್ಲಿ ವೀರ ಕರೆಟುಲ್ಲ ಈ ಸಾಲದ ಬೆರಿಕು ಇವು ಸಾಲು ಓ ಈ ಸಾಲದ ಬೆರಿಕು ನಾವಿರ್ದ ಎಲ್ಲೆರಡು ಸಾಲು ಆಯ್ತ ಬೆರಿಕೆ ನಾವಿರ್ದ ಮಲ್ಲ ಸಾಲು ಬೊಕ್ಕ ಎರಡು ಬಂತ ಅತಿ ಅತಿ ಒಟ್ಟು ಬತ್ರ ಓ ಒಟ್ಟು ಬತ್ರ ಬೊಕ್ಕ ಒನ್ಕ ಓ ಅಂದು ಹಾ ಹಾ ಅವ పోతున్నొట్టికి అవు గుర్తుండే ಬ್ಯಾಂಡ್ ದಕಲು ಓಡ್ಲ ಪಾಯರ ಬಲ್ಲಿ ದಯಮಲ್ತದು ಬ್ಯಾಂಡ್ ದಕಲು ಒಲ್ಲಾರತ ಎಸ್ ಮರೋಡಿ ಮಜಲು ಮನೆ ಅನುಗ್ರಹ ನಿವಾಸ ಧರ್ನಪ್ಪ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟುಲ್ಲ ಕಕ್ಕೆಬದವು ಕಿಂಜಾಲು ಸಾಂಬಾವಿ ಸಂಜೀವ್ ಶೆಟ್ಟಿನಲ್ಲಿ ವೀರ ಕರೆಟುಲ್ಲ ಎಂಚಿನ ಬಾಲ ಕಂಜಿಲ ದಾಯ ಆತ ಪೊರಂಬೋರ ಏನು ಗಟ್ಟಿ ಮಂತೋಣ್ರ ಜನಗಳಿಗೆ ಆತ ಬುದ್ಧಿನ ಆಲ್ಮಲ್ ಪರಬಲ್ಲಿ ತಾವ್ ಮಲ್ಲ ಇರಲೇನು ಬಿಡ್ಪುಣಾಕ್ಲ ಮಾರನಿಗಳು ಅಗ್ಲೆ ಸರಿ ಪತ್ತರ ಕಂಜಿಲೇನು ಬತ್ತ ದುಮ್ಮು ದುಮ್ಮು ಹೋಪಾರು ಅವು ಸರಿ ಪತ್ತರ ತಿಕ್ಕು ಜನ ಅಂದು ಏನಂಚೂರು ನೀರು ಪಾರದು ಉಂತಾದ್ದು ಒಂಬತ್ತರ ಅನ್ ಪರಾಪುಜ ಅವು ಮೂಕು ಬಲ ಸಪುರಾತ ಬಲಾಪುಜವು ಬಲ ಇಕ್ಕಾಪುಂಡು ಬಗ್ಗೋಡಪ್ಪಣ ಮುಕ್ಲೆಗೆ ಬಲ ತಿಕ್ಕುಜ ಅಂದು ಆತ ಅವೇ ಪನ್ಯಾನ ಎಂಕಲ್ನ ಆತ್ಮೀಯ ಮಿತ್ರರು, ಜಿಲ್ಲಾ ಪಂಚಾಯತ್ದ ಮಾಜಿ ಸದಸ್ಯರು, ವೇಣೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯಾಧ್ಯಕ್ಷರು, ಮಾತಾ ಕೂಟೊಡ್ಲ ಒಂಜಿ ಮುಂಚೂಣಿ ಘಟಕಡುಪ್ಪುನ ಒಂಜಿ ಮೇರು ವ್ಯಕ್ತಿ ಬಂಡ ಧರಣೇಂದ್ರ ಕುಮಾರ್ ಪಡಿವಾಳು ಅರೆನು ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲಪಾರದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಎಂಕಲ್ನ ರಮೇಶ್ ಪೂಜಾರ್ಲು ಆರ್ಲ ಈ ಆಹ್ವಾನದ ಮೇರೆ ಮತ್ತು ವೇದಿಕೆಗೆ ಉಪಸ್ಥಿತರಿಲ್ಲರು ಅರೆನು ಸಮಿತಿದ ಪರವಾದ ಸ್ವಾಗತ ಮಲ್ತದು ಶಾಲಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಬೊಕ್ಕರಿಯನ್ನ ಆತ್ಮೀಯ ಮಿತ್ರೆ ಹರೀಶರ್ ವರ್ಕಿ ಎಂಕಲು ಮಾತ ಒಟ್ಟಿಗೆ ಅತಿನ ಉಳ್ಕೊಂಡ ವೇಣೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರಡು ಬೊಕ್ಕ ಬದಲಾವಣೆ ಆಗಿ ಬೊಕ್ಕ ಎಂಕುಲೊಂದು ದೂರಾದ ಭಯ ಎಂಕಲ ಪ್ರೀತಿದ ಮಿತ್ತ ಬತ್ತ ವೇದಿಕೆ ಉಳ್ಳದು ಸಮಿತಿದ ಪರವಾದ ಸ್ವಾಗತ ಮಲ್ತದು ಅರೆಗೆ ಶಾಲದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ರಡ್ಡು ನಿಮಿಷಡು ಧರಣೇಂದ್ರ ಕುಮಾರ್ ಎಂಕಲ ಸಮಿತಿಗೆ ಈ ಎಂಕಲ್ನ ಕೆಲಸಲಿಗೆ ಶುಭನು ಹಾರೈಸೋಡೊಂದು ಪಾತಿರದ ಮೂಲಕ ವಿನಂತಿ ಮತ್ತೊಂದು. ಮರೋಡಿ ಮಜಲು ಮನೆ ಅನುಗ್ರಹ ನಿವಾಸ ಧರ್ನಪ್ಪ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟ್ ಕಕ್ಕೆಬದಾವು ಕಿಂಜಾಲು ಸಾಮಾವಿ ಸಂಜೀವ್ ಸೆಟ್ನಲ್ಲಿ ವೀರ ಕರೆಟ್
ವೀರಕರೆತ್ತ ಕಕ್ಕೆಬತಾವು ಕಿಂಜಾಲು ಸಾಂಬವಿ ಸಂಜೀವ ಸೆಟ್ನ ವೀರಕರೆಟ್ ಬತ್ತನ 1408. ಪೂಂಜ ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ಅಮ್ಮನ ನೆನೆತಂದು ಅಂಜನೆ ಮುಲ್ಪದ ಮಾತಾ ದೈವ ಸಾನ್ನಿಧ್ಯಲೇನು ನೆನೆತಂದು ಇನಿ ಮೂರು ಕಕ್ಕೆಬತಾವು ಮೈದ ಶ್ರೀ ಚಿರಾಗ್ ಶಿವಾನಂದ ಶಾಲೆ ಅಂಡನಲ್ಲಿ ವಿಕ್ರಮ ಕರೆಟ್ ವೀರ ವಿಕ್ರಮ ಜೋಡು ಕರೆ ಕಂಬಳ ಸುರೂತ ವರ್ಷದ ಮುಲ್ಪ ಕಂಬಳ ನಡುತ್ತೊಂದುಂಡು ಈ ಒಂಜಿ ಜಾಗ ಇನಿ ಜೋಡು ಕರೆಗೆ ಕಂಬಳೋಡು ಸುಮಾರು ಜನ ಗೆಸ್ಟ್ ನಕ್ಲು ಅತಿಥಿ ನಕ್ಲು ವೇದಿಕೆ ಕಕ್ಕೆಬತಾವು ಮೈದ ಶ್ರೀ ಚಿರಾಗ್ ಶಿವಾನಂದ ಶಾಲೆ ಅಂಡಲ್ ವಿಕ್ರಮ ಕರೆಟುಲ್ಲ ಬಂಗಾಳಿಯ ಸಹೋದರನ ಒಂಜಿ ನಮ್ಮದಲ್ಲಿ ವೀರ ಕಂಬಳದ ಏರ್ಲೆನ ಮಾತ ಯಜಮಾನ್ರ ನಕ್ಲೆ ಅಂಚನೆ ಓಟಗಾರರ ನಕ್ಲೆ ಮಾತ ಬತ್ತನಂಚಿನ ಬಂದುಲೇನು ನೆನೆತಂದು ಇನಿ ಮುಲ್ಪ ಸಂದೀಪ್ ಶೆಟ್ಟಿನ ನೇತೃತ್ವಡು ಬಂಗಾಡಿ ಯುವ ಸಹೋದರನ ವೀರ ವಿಕ್ರಮ ಜೋಡು ಕರೆ ಕಂಬಳ ಪನ್ಪುನ ವಿಕ್ರಮ ಕರೆಟ್ ನನ್ನ ಐತಿಹಾಸಿಕ ಆಪುನಂಚಿತನ ಒಂಜಿ ಕಂಬಳ ಈ ಒಂಜಿ ಜಾಗೆಡ್ ಆವೊಂದುಂಡು ಪನ್ಪುನ ಬಾರಿ ಖುಷಿತ ವಿಚಾರ ಈ ಕಂಬಳದ ದಾದನ ಕಾರಣಾಂತರಡು ರಡ್ಡು ಆಂಡ್ ಅಂಡ ನನ್ನ ದುಂಬುಗು ಜಿಲ್ಲಾ ಕಂಬಳ ಸಮಿತಿಯಕ್ ಲೈಕ್ ಟೈಮು ಬೇತೆ ಬೇತೆ ಕೊರ್ರಲ ಕೊರ್ವೇರು ಮುಲ್ತ ಕಂಬಳ ಬೊಕ್ಕಲಾತ್ ರೈಸುನ ಒಂಜಿ ದಿನ ಬರ್ರ ಉಂಡು ಪನ್ಪುನ ಈ ಜಾಗೆನ ತೂರಾನಿ ಗೊತ್ತಾಪಂಡು ಅಂಚಿನ ಒಂಜಿ ತೂವರ ಬಾರಿ ಪೊರ್ಲುದ ಒಂಜಿ ಜಾಗ ಮುಲ್ಪದ ವ್ಯವಸ್ಥೆ ಪೂರಲ ಬಾರಿ ಪೊರ್ಲಾತ್ ಇನಿ ಉಮೇಶ್ ಶೆಟ್ಟಿ ಆದಿಪ್ಪು ಬೊಕ್ಕ ಸುಮಾರು ಜನ ಜವನೀರು ಬಂಗಾಡಿ ಯುವ ಸಹೋದರನ ಒಂಜಿ ನಂಬರ್ಲ ವೀರ ಕರೆಟ್ ಬರಂದಿತ್ತೆ ವಿಕ್ರಮ ಕರೆಟ್ ಶ್ರೀ ಚಿರಾಗ್ ಶಿವಾನಂದ ಶಾಲೆ ಎನ್ನುದನೇ ಇನಿ ಈತ ಉದ್ದದ ಕರೆಲ ಏನ ಬೆದ್ರದ ಉದ್ದೊಂಡ ಅಂತ ಆತ ಶೋಕದ ಕರೆಲ ನಿರ್ಮಾಣ ಸುರತ ವರ್ಷಡೆ ಈತು ಶೋಕು ಆವಡದ ನನ್ನ ದುಮ್ಮು ದುಮ್ಮಿಗೆ ಇಂಚ ಆವು ಪಲ್ಪೈ ನಮ್ಮ ಊಹೆ ಮಲ್ಪರ ಸಾಧ್ಯ ಇದ್ದವು ಆತ ಪರ್ಲುದ ಒಂಜಿ ಮೈದಾನ ಆತನಂದು ಪಂದ್ಯಾನಿ ಈ ಸಂದರ್ಭ ಎನ್ನೊಂದಿಲ್ಲ ದುಮ್ಮದ ಕಾಲಡು ಅರಸುಲ್ನಕ್ಲು ಮಾತ ಈ ಕ್ರೀಡಾ ಕಂಬಳ ಕ್ರೀಡೆಯನ್ನು ಮಲ್ತಂತೇರು ಅರಸೊತ್ತಿಗೆದ ಕಾಲಡು ಅಕ್ಲನೆ ಒಂಜಿ ರೀತಿಡ್ ಕಂಬಳ ಮಲ್ತಂತೇರು ರೈತರೇನು ಮಕ್ಕಳೇನು ಸೇರ್ಪ ಒಂದು ಕಂಬಳ ಮಲ್ತಂತೇರು ಇನಿ ಪ್ರಜೆಕ್ಕುಲೆ ಪ್ರಭುಲುಕ್ಕುಲು ಒಂದು ಆನಗ ಅಂಜನೆ ಸಿದ್ದಗಟ್ಟೆ ಮಂಜೂರು ಹುಲ್ಲೂರು ಕಂದಾವರ ಬಂಗಾಡಿ ಭೂ ಸುಧಾರಣೆ ಬತ್ತರಂಚಿತ್ರ ಸಂದರ್ಭ ನನ್ನ ಕಂಬಲ ಆಪುಜಿ ದೇವಸ್ಥಾನಗಳಿಗೆ ಪೂಜೆಲ ಆಪುಜಿ ಪನ್ಪುನಂಚಿತ್ರ ಒಂಜಿ ಪಾತ್ರೆಗಳು ಬತ್ತಿತ್ತನು ಆಂಡ ಪ್ರಜೆಕ್ಕುಲೆ ಪ್ರಭುಕ್ಕುಲಾಕ್ಲು ಆಯರು ಇತ್ತೆ ಮೂಲಿನಿ ಕಂಬಳ ಮಲ್ಪನಾಕ್ಲು ಪೂರ ಪ್ರಭುಕ್ಕುಲಾಕ್ಲು ಏರು ಪಂಡ ಪ್ರಜೆಕ್ಕುಲ್ನಾಕ್ಲೆ ಇನಿ ಆ ಒಂಜಿ ಭೂ ಸುಧಾರಣೆ ತಿಕ್ಕಿನ ಆ ಜಾಗದ ಧನಿಕ್ಕುಲಾಕ್ಲು ಇನಿ ಎಡ್ಡೆ ಸ್ಥಿತಿವಂತರೇ ಆತರು ಆರ್ಥಿಕವಾದ ಬಾರಿ ಮಿತ್ತು ಪೋಯರು ಇನಿ ದೇವಸ್ಥಾನ ಇಂಚನೆ ಜೀರ್ಣೋದ್ಧಾರ ಆವೊಂದುಂಡು ಇನಿ ಇಂಚಿನ ಕಂಬಲ ಬಾರಿ ಪೊರ್ಲುಡು ಆವೊಂದುಂಡು ಇನಿ ಕಂಬಳ ಗಂಜಿ ಆ ರೂಪುರೇಷನ್ ಬಾರಿ ಪೊರ್ಲುಡು ಕೊನತನಾರ ನಮ್ಮ ರಮನಾಥ್ ರೈಕ್ಲು ಇನಿ ಆರು ಅಲ್ಪ ಮೂಡೂರು ಪಡೂರು ಕಂಬಳನು ಕೊನತ್ತದು ಐಕೊಂಜಿ ವಿಶೇಷವಾದ ಒಂಜಿ ವರ್ಣಮಯ ಒಂಜಿ ರೂಪಡು ಆಪಿಲೆಕ ಅಲ್ಪ ಕಾರಣಕರ್ತರಾಯರು ಐದು ಬೊಕ್ಕ ಪ್ರತಿ ಒಂಜಿ ಕಡಿಟ್ಲ ಬಾರಿ ಪೊರ್ಲುದ ಒಂಜಿ ಕಂಬಳ ಆವೊಂದುಂಡು ಒಂದು ಒಂಜಿ ದಾದ ಪಂಡ ನಮ್ಮ ರೈತರಿಗೆ ಒಂಜಿ ಸುಗ್ಗಿದ ದಿನ ಅನ್ಪನೊಲಿ ರೈತರಿಗೆ ಆಕಲು ಮಾತಾ ಕಷ್ಟೊಡಿ ತಂದು ಬೆದ ಬೆತೆ ಕೆಲಸ ಮಲ್ತಂದು ಇನಿ ಆ ದೊಂಬುಡು ಅವೇತೋ ಕಷ್ಟೊಡು ಇನಿ ನಮಕ್ಕ ಉಪ್ಪು ಕೊಡೋದಿಲ್ಲ ವೀರ ಕರೆಕ್ಟ್ ಲೋರೆಟೋ ಸೆಬೆಸ್ಟಿನ್ ಬರ್ಬೋಜ ತನಿಯ ಗುತ್ತದಾಗಲು ವಿಕ್ರಮ ಕರೆಕ್ಟ್ ಇನಿ ವೀರ ಕರೆತ್ತ ಪೇಟೆ ದಕ್ಲೆಗೆ ಕಂಪ್ಯೂಟರ್ ಎದುರು ಕುಲೊಂದು ಫ್ಯಾನ್ ರೈತರ ಎಂಚಿನ ಬಂಡ ದುಂಬುದಪ್ಪ ದುಂಬು ಬರ್ಸೋದಪ್ಪ ಬರ್ಸ ಚಲಿತಪ್ಪ ಚಲಿ ಆ ನೆಟ್ ಕೆಲಸ ಮಲ್ತದ್ದು ಇನಿ ಆಕ್ಲು ನಂಗೆ ಮಾತ ನುಪ್ಪು ಕೊರ್ಪುನ ಆಕ್ಲು
ಅಕಲೆಗೆ ಒಂಜಿ ಖುಷಿ ಆವಡು ಅಕಲು ಒಂಜಿ ಸಂತೋಷ ಅಡಿಪಡು ಅಕಲ ಸುಖ ಕಷ್ಟ ಮುಲ್ಪ ಹಂಚೋಡು ಪಂಪನ ನಮ್ಮನ ಹಿರಿಯ ಅಕಲು ಈ ರೂಪೋಡು ಮಾತ ಮಲ್ತಂಬತ್ತದು ಅವು ಈತು ವರ್ಣರಂಜಿತವಾದ ಅವರ ಕಾರಣ ಆತಡು ನೆಕ್ಕ ಅವೇತೋ ಎರ್ಲೆನ ಯಜಮಾನ್ರನಕಲ್ನ ಸಹಾಯ ಸಹಕಾರ ಇನ್ನು ಪನರ ಸಾಧ್ಯಜಿ ಇನ್ನು ಈತ ಮಲ್ಲ ಒಂಜಿ ಕೂಟ ಮಲ್ಪಡುದಾಂಡ ಇನ್ನು ಈತ ಮಲ್ಲ ಒಂಜಿ ಕರೆ ಮಲ್ಪಡುದಾಂಡ ಇನ್ನು ಈತ ವ್ಯವಸ್ಥೆ ಆವಡುದಾಂಡ ಐಕ್ ಮುಖ್ಯವಾದ ಎರ್ಲೆನ ಯಜಮಾನ್ರನಕಲ್ನ ಸಹಕಾರ ಎಲ್ಲ ಮಸ್ತ್ ಇಪ್ಪುಂಡು ಅಕಲು ಅವೇತೋ ನೆಟ್ ಕಷ್ಟ ಬತ್ತದು ಇನ್ನು ಇಡೆಗ್ ಮೊಕ್ಲಿಗೆ ಬೋಡಾಯಿನಂಚಿನ ಸಂಪನ್ಮೂಲನು ಕೊರ್ದು ಇಪ್ಪರ್ಲ ಯಾರು ಅಂಜನೆ ಮುಲ್ಪದ ಕಮಿಟಿ ದಕ್ಕಲ್ಲ ಅಕಲ ಇಲ್ಲದ ಕೆಲಸ ಇಜ್ಜಂದೈನಿ ರಾತ್ರಿ ಪಗೆಲ್ ಲೈಟ್ ಬಾರ್ದು ಮುಲ್ಪ ಕೆಲಸ ಮಲ್ಪೇಣಿ ಎಂಕಲು ತೂತ ಅಂಚ ಅಕಲಿಗೆ ನನಲಾತು ದೇವರು ಇಂಚಿನ ಎಡ್ಡೆಡ್ಡೆ ಕೆಲಸ ಮಲ್ಪಂಚಿತನ ಶಕ್ತಿನ ಕೊರಡು ಪಂದು ಯಾನಿ ಈ ಸಂದರ್ಭ ಪನ್ನೊಂದು ಇನಿ ದುರ್ಗಾ ಪರಮೇಶ್ವರಿನ ಆಶೀರ್ವಾದ ಅಂಜನಿ ಇನಿ ಕಂಬಳ ಪನ್ಪನವು ತುಳು ನಾಡು ಮಾತಾ ಜಾತಿ ದಕ್ಕಲು ಮಾತಾ ಧರ್ಮ ದಕ್ಕಲು ಮಾತ ಸೇರಿದು ಇನಿ ಇಡೀ ಜಿಲ್ಲೆಡು ಬಾರಿ ಪೊರ್ಲುಡು ಸಾಮರಸ್ಯಡು ಬದುಕುನಂಚಿತ್ತಿನ ವಾತಾವರಣ ಆವಂದಿತ್ತಂಡ ಈ ಕಂಬಳ ಪನ್ಪನ ಕ್ರೀಡೆ ಪನ್ಪನ ನಮ್ಮ ತೂವೊಂದುಲ್ಲ ಅಂಜಾದು ಇನಿ ಕಂಬಳ ಬಾರಿ ಪೊರ್ಲುಡು ಆವಡು ಇನಿ ಓಬಯ್ಯ ಪೂಜಾರ್ಲೆನ ಕುಟುಂಬದ ಇನಿ ಅಕಲು ಈತು ಜಾಗನ ಇನಿ ಕಂಬಳ ಮಲ್ಪಲೆ ಪನ್ಪನ ಒಂಜಿ ಎಡ್ಡೆ ಒಂಜಿ ನೆನ್ನ ದಿಯೊಂದು ಇನಿ ಕಂಬಳ ಸಮಿತಿ ದಕ್ಲೆಗ್ ಅವನ್ಜಿ ಅವಕಾಶ ಕೊಡ್ತೇನೆ ಪಂಡ ಅಕಲೆಗಿಲ ಆ ಮುಲ್ಪ ಅಕಲ ಸುಮಾರು ದೈವಲೆ ಎಂಗ್ಲ ಮುರಾಣಿ ಬತ್ತ ತೂನಾಗ ಅಲ್ಪ ದೈವದ ಒಂದು ಪೂರ ತುಯ್ಯ ಎಂಗ್ಲ ಎನ್ಯ ಪಗ ನೆನ್ನ ಮಾತ ಪೊರ್ಲು ಮಲ್ತುಂಡ ಆ ದೈವಲ ನಂಗೆ ಆಶೀರ್ವಾದ ಉಂಡು ಅಕಲೆಗಿಲ ಆಶೀರ್ವಾದ ತಿಕ್ಕು ಅಕಲೆಗಿಲ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ಮುಲ್ಪದ ದೈವ ದೇವರು ಅಕಲೆಗಿಲ ನನಲಾತ್ ಐಶ್ವರ್ಯ ಅಂಚನೆ ಅಕಲೆಗೆ ಆರೋಗ್ಯ ಸುಖ ಸಂಪತ್ತನ್ನು ಕೊರಡನ್ನು ಯಾನು ಈ ಸಂದರ್ಭ ಪನ್ನೊಂದು ಎಂಕ ಪಾತ್ರ ಅವಕಾಶ ಮಲ್ತಿಗ್ಲನ್ನ ಕಂಬಳ ಸಮಿತಿ ಅಕಲೆಗೆ ಯಾನು ಸೊಲ್ಮೆ ಸಂದಾದಿ ಎನ್ನ ರಡ್ಡು ಪಾತ್ರ ಮುಗಿಪೆ ಜೈ ಹಿಂದ್ ಜೈ ತುಳುನಾಡು ಹಲೋ ಹಲೋ ಬಲ್ಲದ ಮಲ್ಲ ವಿಭಾಗದ ರಾಜಾರಾಮ್ ನಾಯ್ಕರು ಸುರುತ ಸುತ್ತ ಸಾಲ ಎರಡು ಜೊತೆ ಒತ್ತೆ ಉಪಸ್ಥಿತರೆಲ್ಲರೂ ನಾಲ್ಕು ಜೊತೆ ಎರಡು ಸಾಲ ಸ್ವಾಗತ ಒತ್ತೆ ನಿರ್ಮಾಣ ಡಾಕ್ಟರ್ ಚಿಂತರ್ ಹೋಗ್ತಿದ್ದಾರೆ ಮುಳುಬಿದ್ರೆ ಕರಿಯ ವಿನೀಶ್ವರ ಶೆಟ್ಟರ ಒಂದು ನಂಬರ್ ಬೆಳ್ತಂಗಡಿ ಸಾಲು ಮಾಣಿ ನಾಗು ಸಂಜೀವ ಶೆಟ್ಟರೆಗಳ ಉಚ್ಚಲಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆರೆಗಳ ವಿಕ್ರಮಕರ ಮಾಣಿ ನಾಗುದಗ್ಲೆಗೆ ವೀರಕರ ಇಟ್ಲಂಗೋಡು ಗಡುಪಾಡು ಮನೆ ತಗಲಿಗೆ ಮುಡುಬಿದ್ರೆ ಕರಿಂಜ ವಿನೀಶ್ವರ ಶೆಟ್ಟರ ರೆಡ್ಡ ನಂಬರ್ ದೆಲ್ಲೆಗಳ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರೆಗಳ ವೀರಕರ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರಿಗೆ ವಿಕ್ರಮಕ್ಕರ ಮುಡುಬಿದ್ರೆ ಕರಿಂಜ ವಿನೀಶ್ವರ ಶೆಟ್ಟರ ರೆಡ್ಡ ನಂಬರ್ ದೆಲ್ಲೆಗೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ ವಿಕ್ರಮ ಕರೆಟ್ಟುಲ್ಲ ನಲ್ಲೂರು ಸುನೀತಾ ನಿವಾಸ ಜೋಗಪ್ಪ ಶೆಟ್ಟರಲ್ಲಿ ವೀರ ಕರೆಟ್ಟುಲ್ಲ ವೀರಕರೆತ್ತ ನಲ್ಲೂರು ಸುನೀತಾ ನಿವಾಸ ಜೋಗಪ್ಪ ಶೆಟ್ಟನ ವೀರಕರೆಟ್ಟು ಬತ್ತನ 15/04/15/10 ಜೋರಾಯಿನ ಚಪ್ಪಳೆ ತಟ್ಟೋಡು ದಯಪಂಡ ಕಾಲಿ ಆಜಿಸಿಕೊಂಡದ ವ್ಯತ್ಯಾಸ ಆನಂದ್ ಯಾರಂದ್ ಕುಲ್ದಿನಕಲ್ನ ಬಾರಿ ದಯಪಂಡ ಆ ಬಾಯಿ ಬರನ್ನ ಇರ್ಲು ಆನಮುಂಡೆ ಬಲಿಪು ಅಂದ ನಗ 0.06 ಪಡೆಯೋಡು ಅಂದ ಬಾರಿ ಪೊರ್ಲುಡು ದೊಡ್ಡ ಪಾತ್ರ ಪಂಡೇರು ಧರಣೇಂದ್ರ ಕುಮಾರ್ ದೇವೇರನ ಅನುಗ್ರಹ ಅಂತನಲ್ಲ ದೈವದ ಅನುಗ್ರಹ ಬೋರ್ಡ್ಗೆ ಖಂಡಿತ ಅವರು ಅಡ್ಡಲ ಇಂಕಲೆ ಉಂಡು ಪಂಚಿನ ಅಭಿನಂದನೆ ಸಲ್ಲಿಸುವ ವಾಮಂಜೂರು ಯುವ ಬಾಂಧವರಲ್ಲಿ ವೀರಕರೆಟ್ ನತ ಬೇರೆ ಉಳ್ಳೂರು ಕಂದಾವರ ಶ್ರೀಕಂದ ಪ್ರದೀಪ್ ನೆರಳೆಗಳ ಬಂಗಾಡಿ ಯುವ ಸಹೋದರನ 2ನೇ ನಂಬರ್ ತೆರೆಗಳ ಆಯ್ತಾ ಬೇರೆ ನಾಯರ್ದಲ್ಲಿ ವಿಭಾಗದ ಸಾಲು ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಯಜಮಾನಗಳು ದಯವಿಟ್ಟು ಗಮನಿಸೋರು ಲೊರಟ ಮಾತೋಟ ಅಣಿಯ ವೀಲ್ ಮಿನಜಾಚಾರ್ಯಗಳ ನಿಟ್ಟ ಹೊಸವಕ್ಕಳು ಸುರೇಶ್ ಕೋಟ್ಯಾನ 1ನೇ ನಂಬರ್ ತೆರೆಗಳ ದಂಡಗೋಲಿ ಬಿಡೋಲಿ ಕಲ್ಲಾಪು ಉಮಾನಾಥ ಶೆಟ್ಟರೆಗಳ ಅನಂತಾಡಿ ಗಣೇಶ್ ನಾರಾಯಣ ಆಚರಣ 1ನೇ ನಂಬರ್ ತೆರೆಗಳ ವಿಕ್ರಮ ಕರೆಟ್ ಸಿದ್ದಕಟ್ಟೆ ಹೆನ್ನೂರು ಪದವು ಲ್ಯಾನ್ಸಿ ವಿಹಾಂಡ್ರೆನೆರ್ಲು ವೀರಕರೆಟ್ ವಾಮಂಜೂರು ಯುವ ಬಾಂಧವ್ಯರ್ನಂ ಆಯ್ತು ಬೆರಿಕೆ ಉಳ್ಳೂರು ಕಂದವರ ಶ್ರೀಕಂದ
ಪ್ರದೀಪ್ ರೆಗ್ಲ ಬಂಗಾಡಿಯ ಸಹೋದರನ 2ನೇ ನಂಬರ್ ದೆಲ್ಲಗಳ ಪರುಪಾಡಿನ ವಿಭಾಗಡು 3 ಸಾಲು 2 ಸಾಲು ಮಾತ್ರ ಬಾಕಿ ಪುನಃ ಆಯ್ತ ಬಿರಿಕ್ ನಾವೇರ್ದ ಎಲ್ಲೇ ವಿಭಾಗದ ಏರ್ಲಿನ ಯಜಮಾನರುಗಳು ತಯಾರಾದ ಬರೋಡನ್ನ ಲೋರೆಟ ಮಹಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ಸ್ ಇರ್ಲ ನಿಟ್ಲೆ ಹೊಸೋಕ್ಲು ಸುರೇಶ್ ಕೋಟ್ಯಾಂಡನ ಒಂಜಿ ನಂಬರ್ದೆಲ್ಲ ದಂಡೆಗೋಳಿ ಬುಡೋಳಿ ಕಲ್ಲಾಪು ಉಮನಾಥ ಸೆಟ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಒಂಜಿ ನಂಬರ್ದೆಲ್ಲು ಆಯ್ತ ಬಿರಿಕ್ ನಾವೇರ್ದ ಮಲ್ಲ ವಿಭಾಗದ ಸಾಲ್ದೆರ್ಲು ಬರಡು ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಸೆಟ್ರನ 2ನೇ ನಂಬರ್ದೆಲ್ಲ ಬೋಳಗುತ್ತು ಸತೀಶ್ ಸೆಟ್ಲ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಒಂಜಿ ನಂಬರ್ದೆಲ್ಲುಲ ಪದವು ಅಜ್ಜಿಬೆಟ್ಟು ದಂಬೆದಾರು ಜಯ ಶೆಟ್ಲ ಪಣಪಿಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡೆರ್ಲ ಕಿರಣ್ ಮಂಜಿಲ ಹೊಕ್ಕಾಡಿ ರಾಜೇಶ್ ಶೆಟ್ರು ಕೊನರೊಟ್ಟದಗಳು ಕಂಬಳ ಕ್ಷೇತ್ರಡು ಪಾರಿ ಪುದರ ಪಡೆಯಿನಗಲು ಕೊಳಕೆ 20 ಪಾರಿ ಆತು ವರ್ಷ ಇರ್ಲೇನು ಕಟ್ಟದು ಭಾಸ್ಕರ್ ಕೋಟೆ ಅಂದ್ರೆ ಈ ಕಂಬಳ ಸಮಿತಿದು ಬಾರಿ ಶಿಸ್ತುಬದ್ಧ ವ್ಯಕ್ತಿ ಏರೆಗಳ ತೊಂದರೆಯಲ್ಲಿ ಮನಸ್ಸಿಗೆ ಬೇನೆಯರೆ ಬಲ್ಲಿ ಬಂಡದು ಆರ್ನ ಜವಾಬ್ದಾರಿನ ಸಮರ್ಥವಾದ ನಿಭಾಯಿಸಿಂದುಲ್ಲೇರು ಈತ ಉದಯ ಕೋಟೆ ಅಂದ್ರೆ ಕೊಳಕೆ 20 ವೇದಿಕೆಡುಲ್ಲೇರು ಅರೆನು ವೀರ ವಿಕ್ರಮ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಉಮೇಶ್ ಹಿಂಗಾನಿ ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ ಸಿದ್ದಕಟ್ಟೆ 800 ಪದವು ಲ್ಯಾನ್ಸಿ ವಿಹಾನ್ ಎನ್ನಲು ವಿಕ್ರಮ ಕರೆಟ್ ಓಮಂಜೂರು ಯುವ ಬಾಂಧವ ಎನ್ನಲು ವೀರ ಕರೆಟ್ ವೀರ ಕರೆತ ವಾಮಂಜೂರು ಯುವ ಬಾಂಧವರನ್ನ ವೀರ ಕರೆಟ್ ಬತ್ತನ 15-0-0 15-15 ಹಲೋ ಬಲ್ಲುದ ಎಲ್ಲೇ ಈ ಬಾಗೋಡು ಪದ್ರಾಡು ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆದಿರು ಕರೆ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ಸುರೂತ ಸಾಲ್ಗ್ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ ಕರ್ಪೆಗೋಡು ಸುರೇಂದ್ರ ಎನ್ ಪೂಜಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲಿರ್ ಸಿರ್ತಾರಿ ಬಂಗಾರ ಬೆಟ್ಟು ಕಿಶಾ ಹರೀಶ್ ಶೆಟ್ರ್ ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾಂಡ್ರ್ ಹಳೆ ಅಂಗಡಿ ಕೊಪ್ಪಳ ನನ್ನವಕುಲ ಅಶೋಕ್ ಬಂಗೇರ್ ವೇಣೂರು ಗುಂಡೂರಿ ವಾಮಾಜ ರಮೇಶ್ ಪೂಜಾರ್ ರೆಂಜಾಳ ಡ್ರೀಮ್ ಹೌಸ್ ಒಲೆರಿಯನ್ ಶಾಂತಮೇರ್ ಉಡುಪಿ ಕೊರಂಗರಪಾಡಿ ದೀಪಕ್ ಮಣಿವಾಲ್ರು ಮೂಲ್ಕಿ ಸೀಮಂತೂರು ಜವಣಿರು ಗಣೇಶ್ ನಾರಾಯಣ ಆಚಾರ್ಯ ಮದ್ರಾಡು ಜೊತೆ 2ನೇ ನಂಬರ್ ಬಲ್ಲುದಯಲ್ಲಿ ವಿಭಾಗದ ಯಜಮಾನರಾಗಲು ಬರ್ಪಾರ ಬಲ್ಲುದಯಲ್ಲಿ ವಿಭಾಗದ ಬರ್ಪಾರ ಜೊತೆ ಬರ್ಪಾರ ಬರೋಡು ಹುಲ್ಲೂರು ಕಂದಾವರದ ಕಲ್ಲ ಬಂಗಾಡಿ ಸಹೋದರ ಬಲಿ ವೇದಿಕೆದ ಎಡಭಾಗಡು ಆ ಶ್ಯಾಮ ಅಡಿಟ್ಟು ಒಂಜಿ ಕಾರು 111 ನಂಬರ್ ದಯಮಲ್ತದು ಎದುರ್ದ ಗಾಡಿ ಫಾರ್ಚುನರ್ 1111 ಸಾಲು ಅಂದು ಸಿದ್ದಘಟ್ಟ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ಗಳ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ 1ನೇ ನಂಬರ್ದಲ್ಲಿಗಳ ಪದವು ಅಜ್ಜಿಬೆಟ್ಟು ದಂಬೆದಾರು ಜಯ ಶೆಟ್ಟರ್ಗಳ ಪಣಪಿಲ ನಂದೊಟ್ಟು ವೀರಾಜ್ ಹೆಗ್ಡೆರೆಗಳ ಕಿರಣ್ ಮಂಜಿಲ ಒಕ್ಕಾಡಿ ರಾಜೇಶ್ ಶೆಟ್ಟಿ ಕೊನರೊಟ್ಟು ದಾಖಲೆಗಳ ಬರ್ಪಾರ ಬರೋಡು ಸಂಘಬೆಟ್ಟು ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರಾಯನ ಸುರೇಶ್ ಕುಲಾಲ್ ವೇದಿಕೆಡುಲ್ಲೇರು ಅರಿನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದು ಸಮಿತಿದಗಳು ಶಾಲಪಾಡದ ಮಾನಾದಿಗೆ ಮಲ್ಪಡು ಬೊಕ್ಕರಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಉದಯ ಪೂಜಾರುಲ ವೇದಿಕೆಡುಲ್ಲೇರು ಅರಿನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದು ಅರಿಗಳ ಶಾಲದ ಮಾನಾದಿಗೆ ಮಲ್ಪಡು ಬೊಕ್ಕರಿ ಬಿನ್ನೆ ಅಡ ಮೂಲು ವಿಐಪಿದ
ಪೆಂಡಾಲ್ದ ಅಲ್ಪ ಒಂಜಿ ಫಾರ್ಚುನರ್ ಗಾಡಿ ಉಂಡಿಗೆ 1111 ದಯಮಲ್ತದ ಇನ್ನು ದೇತದು ವೇದಿಕೆ ಎಲ್ಲ ಇತ್ತ ಗಾಡಿನ ಒಂಜಿ ಇಂದು ಮಲ್ತದು ಎದುರ್ದ ಗಾಡಿದಾಗಲಿ ಪೋಯರ್ ಒಂಜಿ ವ್ಯವಸ್ಥೆ ಮಲ್ತು ಕೊಡುದಕ್ಕೆಲ್ಲ ವಿನಂತಿ ಮಲ್ತ ಒಂದಿಲ್ಲ. ರಾಜೇಶ್ ಶೆಟ್ರು ಅದೇ ನಲ್ಲ ದುಮ್ಮು ದುಮ್ಮು ಪೋಲಿ ಒಂಜಿ 4-3 ಜನ ಪತ್ತೊಂದಾರು ಮಾರ ಸರಿ ಮತ್ತೊಂದು ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ಎಡ್ತೂರು ರಾಜೇಶ್ ಶೆಟ್ರು ನನ್ನ ಆ ಭಾಗಡು ಬಾರಿ ರಂಜನೆ ಕೊರಪೇರು ಬಾರಿ ಪೊರ್ಲೋಡು ಎಡ್ತೂರು ರಾಜೇಶ್ ಶೆಟ್ರು ಇಜಿನ ಪಿರಬಲ್ಲಿ ಇಜಿನ ಅಡೆಗೆ ಸರಿ ಮಂತೊಲ್ಲಿ ಉಳ್ಳೂರು ಕಾಂದವರ ಶ್ರೀ ಕಂದ ಪ್ರದೀಪನಲ್ಲಿ ವಿಕ್ರಮ ಕರೆಟ್ ಬಂಗಾಡಿಯೋ ಸಹೋದರನ ರಡ್ಡನ ಮದ್ದಲು ವೀರ ಕರೆಟ್ ರಮನಾಥ ರೈಕೊಲ್ಲ ಹಲೋ ಗುರು ಕಿರಣ್ ಆಗಮಿಸ ಒಂದೊಲ್ಲೇರು ಸಮಿತಿಯ ವಿನಂತಿ ಮತ್ತೊಂದಿಲ್ಲ. ರಮನಾಥ ರೈಕೊಲ್ಲ ಖ್ಯಾತ ಸಂಗೀತ ನಿರ್ದೇಶಕರೈನ ಗುರು ಕಿರಣ್ ಬರೊಂದೊಲ್ಲೇರು ಸಮಿತಿಯ ಮಾತ ಪದಾಧಿಕಾರುలు ಅವಳು ತಿರ್ತಬಹುದು ಆಗ್ಲಿ ಸ್ವಾಗತ ಮಲ್ಪೊಂಡು ವಿನಂತಿ ಮತ್ತೊಂದಿಲ್ಲ. ಆ ಪೊರ್ತುಗೂ ಬ್ಯಾಂಡ್ ದಕ್ಕಲು ತಯಾರಾದ ಪೋಡು ಉಳ್ಳೂರು ಕಂದವರ ಶ್ರೀಕಂದ ಪ್ರದೀಪನಲ್ಲಿ ವಿಕ್ರಮ ಕರೆಟ್ ಬಂಗಾಡಿಯೋ ಸಹೋದರನ ರಡ್ಡನ ಮದ್ದಲು ವೀರ ಕರೆಟ್ ವಿಕ್ರಮ ಕರೆತ್ತ ಉಳ್ಳೂರು ಕಂದವರ ಶ್ರೀಕಂದ ಪ್ರದೀಪರ್ನ ವಿಕ್ರಮ ಕರೆಟ್ ಬತ್ತನ 14:39. ಅಣ್ಣ ಬಲೆ ಬಲೆ ಲೋರಟ್ಟ ದಾಖಲೆ ಬಲೆ ನಮಸ್ಕಾರ ನೆಟ್ಟ ದಾಖಲೆ ಬೈದರ್ ಲೋರಟ್ಟ ಮಹಾಲ್ ತೋಟ ಹಲೋ ಓ ಮುಕ್ಕಾಡಿಗೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಪರುಪಾಡೊಂದು ವಿಭಾಗಗಳು 30 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದ ಎಡಮ ಜೊತೆಯಲ್ಲಿ ಕೂಟೋಡು ಬರಿದ ಕ್ವಾರ್ಟರ್ ಫೈನಲ್ ಕರೆದೆ ಪೆರೆ ಚೀಟಿದೆ ಪೆರೆ ಮಿಜಾರ್ನಂದ ಗೋಕುಲ ರಾಮಗೌಡ್ರು ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದ ಬಾರಂದಡಿದಕ್ಲು ಕಕ್ಕೆಬದು ಕಿಂಜಾಲು ಶಾಂಭವಿ ಸಂಜೀವ್ ಶೆಟ್ರು ಕಕ್ಕೆಬದು ಮೈರ ಶ್ರೀ ಚಿರಾಗ್ ಶಿವಾನಂದ್ ಸಾಲೆಯನ್ರು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿದಕ್ಲು ನಲ್ಲೂರು ಸುನೀತಾ ನಿವಾಸ ಜೋಗಪ್ ಶೆಟ್ರು ವಾಮಂಜೂರು ಯುವ ಬಾಂಧವೇರು ಉಳ್ಳೂರು ಕಂದಾವರ ಶ್ರೀ ಸ್ಕಂದ ಪ್ರದೀಪೇರಿ ದೈದಿದ್ ಬರೋಡಣ್ಣ ಮಿಜಾರ್ ನಂದಗೋಕುಲ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕಕ್ಕೆಬದು ಕಿಂಜಾಲು ಕಕ್ಕೆಬದು ಮೈರಶ್ರೀ ಶ್ರೀ ಸ್ವಾಮಿಧಾಮ ನಲ್ಲೂರು ವಾಮಂಜೂರು ಉಳ್ಳೂರು ಕಂದಾವರ ಬರ್ಬರೇ ಏರುಲೇರು ಕರೆಕ್ಟ್ ಬಲಿ ಅಣ್ಣ ಲೋರಟ್ಟ ದಾಖಲೆ ಬರೋಡು ನೆಟ್ಟ ಹೊಸ ಒಕ್ಕಲ್ ದಾಖಲೆ ಕರೆಕ್ಟ್ ಒಳ್ಳೇರು ಲೋರಟ್ಟ ದಾಖಲೆ ಬೈಜಾರ ಹೆಜ್ಜಿ ದಾನೆ ಅದ ಕತ್ತೆ ಎಂದೇ ಗೊತ್ತಾಗ ಮೂಲಂತ ಜನ ಉಳ್ಳೇರು ಲೋರಟ್ಟ ದಾಖಲೆ ಏನೋ ಡಾಕಲ್ಡ ಉಳ್ಳೇರಿ ಉಳ್ಳೇರು ಲೊರೆಟೋ ಮಹಾಲ್ ತೋಟ ಅನಿಯ ಅವಿಲ್ ಮಿನಜ್ ಹೆಸರಿನಲ್ಲಿ ವಿಕ್ರಮ ಕರೆಟ್ ವೀರ ಕರೆಟ್ ನಿಟ್ಟ ಹೊಸ ಒಕ್ಕಲು ಸುರೇಶ್ ಕೋಟಿ ಅಂತ ಒಂದು ನಂಬರ್ ತೆರಲು ಅಂದು ಲೋರಟ್ಟ ದಾಖಲೆ ಬರೋಡು ಓಳಾರು
ಕೈದೆರ್ತನ ಜೊರ್ಲು ಬರೋಡತ್ತ ಸಾಲ್ದ. ಹಲೋ ಓ ಓ ಸುರತ ವರ್ಷದ ಕೊಡಂಗಿದ ವೀರವಿಕ್ರಮ ಜೋಡಕರೆ ಕಂಬಳ ಕೂಟೋಡು ಕಣಪಲ ವಿಭಾಗದ ಒಂದು ಜೊತೆ, ಬಲ್ಲದ ಮಲ್ಲ ವಿಭಾಗದ 8 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗದ 16 ಜೊತೆ, ಅಡ್ಡಪಲ ವಿಭಾಗದ 3 ಜೊತೆ, ನಾಯರದ ಮಲ್ಲ ವಿಭಾಗದ 11 ಜೊತೆ, ನಾವಿರದ ಎಲ್ಲಿ ವಿಭಾಗದ 36 ಜೊತೆ, ನಾಯರದ ಸಬ್ ಜೂನಿಯರ್ ವಿಭಾಗದ 30 ಜೊತೆ, ಸೊಣ್ಪತ್ತ ವರ್ಮ ಜೊತೆ ಇರಲು ಸುರತ ವರ್ಷದ ಕೂಟೋಡು ಪಾಲ್ಪಡಿದೆ. ನಾಯರದ ಎಲ್ಲೆ ವಿಭಾಗದ ಸುರತ 2ನೇ ಸರ್ತಿದ ಸಾಲು ಲೊರೆಟ್ಟದಲ್ಲಿ ಬರ್ತೀರಾ? ಲೊರೆಟ್ಟದಕ್ಲೆ ഒരു 10 ಬಂದಿರು ಬರೋದಿಲ್ಲ ಅಂದು ಬೆದರಾ ಬಲಿ ಕರ್ಪೆ ಕೊಡೋದಕ್ಕಲ್ಲ ಉಡುಪಿ ಕೊರಂಗ್ರ ಬಾಡಿದಕ್ಕಲ್ಲ ಬರೋಣ ಬಲ್ಲದ ನೆತ್ತ ಬೆರಿಕ್ ಇಲ್ಲ ನೆತ್ತ ಬೆರಿಕ್ ದಂಡಗೋಲಿ ಬಿಡಲು ಕಲ್ಲಪ್ಪದಕ್ಕಲ್ಲ ಅನಂತಾಡಿದಕ್ಕಲ್ಲ ಬರಡು ಬಲೆ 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 ಆಯ್ತಾ ಬೆರಿಕ್ ನಾಯದಲ್ಲಿ ಭಾಗದ ಮುಜಿ ಚಾಲ್ದಾರಲ್ಲ ಬರಡು. ಹಲೋ ಓ ಎಡ್ಡೆ ಸುದ್ದಿ ಪೊರ್ಲದ ಸುದ್ದಿ ಅಂದ್ ಬಲ್ಲದ ಮಲ್ಲ ವಿಭಾಗಗಳು 8 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದ. 2 ಜೊತೆ ಇರಲಿ ಒತ್ತೆ, 4 ಜೊತೆ ಇರ್ಲಿಕ್ಕೆ 2 ಸಾಲು ಸಾಲ್ ದಕ್ಕಲಿಗ್ಲ ಅಕಲಕಲಿಗೆ ತಿಕ್ಕದನ ಕರೆಕ್ಟ್ ಗಿಡ ಇರ ಉಮೇದ್ ಇತ್ತಿಂದ ಒಂದು ಸರ್ತಿ ಗಿಡವನ ಅವಕಾಶ ಉಂಡು ಉಂಡು ಅಕಲಕಲು ತಿಕ್ಕದನ ಕರೆಕ್ಟ್ ಗಿಡ ಉಡು ಅಂದ್ ಒತ್ತೆ ದಕ್ಕಲು ಬೋಡ್ತಂಡ ಒತ್ತೆ ಗಿಡ ಉಡು ಹೌದಾ ಒತ್ತೆಲ್ಲ ಗಿಡ ಉಡು ಸಾಲ್ ದಕ್ಕಲ್ಲ ಗಿಡ ಉಡು ಬೋಡಂಡ ಅಂದ್ ಈರ್ನ ಒತ್ತಾಯ ಜೊತೆ ಓ ಈರ್ನ ಒತ್ತಾಯ ಉಂಡು ಇಜ್ಜೋಡು ನಮ್ಮ ಅಕ್ಲೆಗ್ ಉಮೇದ್ ಇತ್ತನ ಮಾತ್ರ ಬಾರಿ ದೂರದ್ದು ಕಳಸರ್ದು ಎಂಗಲ್ನ ವೀರವಿಕ್ರಮ ಜೋಡುಕರ ಕಂಬಳ ವೈದ್ಯರು ಪವನ್ ಜೈನ್ ಮೇರನ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತಿಸಿದು ಕಂಬಳ ಸಮಿತಿಯ ಪದಾಧಿಕಾರಿಗಳು ಡೋರಿ ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪಡೋದು ವಿನಂತಿ ಮಲ್ತಂದುಲ್ಲ. ಸಂಘ ಬಿಟ್ಟು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನ ಸುನಿಲ್ ಶೆಟ್ರ್ ಸದಸ್ಯರಾಯನ ಸುನಿಲ್ ಶೆಟ್ರ್ ಎಂಕಲ ವೇದಿಕೆಯಲ್ಲಿ ಉಪಸ್ಥಿತರಿಲ್ಲರು ಶೆಟ್ಟಿಗಾರ್ ಸುನಿಲ್ ಶೆಟ್ಟಿಗಾರ್ ಮೇರೆನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಬಲ್ತಂದು ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪಡೋದು ವಿನಂತಿ ಮಲ್ತಂದುಲ್ಲ. ಭಾರಿ ಸಂತೋಷದ ವಿಚಾರ ಎಂಗಲ್ನ ಖ್ಯಾತ ಸಂಗೀತ ನಿರ್ದೇಶಕರಾಯನ ಗುರು ಕಿರಣ್ ಶೆಟ್ರಲ ಆರ್ನ ಮೆಗ್ಗೆ ದೇವಿ ಚರಣ್ ಶೆಟ್ರಲ ಬರೊಂದುಲ್ಲೇರು ಸಮಯಗೂ ಸರಿಯಾದ ಬರ್ಪೆ ಕಿಶೋರಣ್ಣ 1 ಗಂಟೆ ಅನಿಗೆಲ್ಲ ವೇದಿಕೆ ಕುಲ್ಲು ಎಂದು ಬಂದೇರು ಸಮಯಗೂ ಸರಿಯಾದ ಬೈದೇರು ಭಾರಿ ಸಂತೋಷೋಡು ಮಾತ ಸಮಿತಿ ತಗಲು ಅಕಲಿನ ಸ್ವಾಗತ ಮತ್ತು ವೇದಿಕೆಗಳಿಗೆ ತಂದು ಬಡೊಂದು ವಿನಂತಿ ಮಲ್ತೊಂದಲ್ಲ. ದಯಮಲ್ತದು ಅತಿಥಿಲ ಬಂದಾಗ ವೇದಿಕೆಡು ಅಕಲೆ ಕುಲ್ಯರ ಅವಕಾಶ ಮಲ್ತು ಕೊಡು ನನಗೆಲ್ಲ ವಿನಂತಿ ಮಲ್ತೊಂದಲ್ಲ. ಹಲೋ ರಾಜವಾಡು ಹಲೋ ಬಿಡ್ನೇರು ಬರ್ತಾರಾ? ಓ ಬಿಡ್ನೇರು ಬರ್ತಾರಾ ದಾದಾ ವೇದಿಕೆಗೆ ರೈಕಲ್ಲ ಗುರು ಕಿರಣ ಬರ್ಪಿರೋದು ಬಂಡೇರು ಒಂದು ನಿಮಿಷ ಮೊದಲು ಗುರು ಕಿರಣ್ ಬರ್ತೀರ ಬ್ಯಾಂಡ್ ದಕ್ಕಲು ಉಂತ ಒಂದು ಇರು ದಾದಾ ಪಂಟಾರನ್ನ ಕೇಳಿ ವಾ ವಾ ದೇವಿ ಚರಣ್ ಶೆಟ್ರಲ್ಲ ಆರ್ನೊಟ್ಟಿಗೆ ಬತ್ತಿನ ಆತ್ಮೀಯ ಹೃದಯ ಮಲ್ತು ವೇದಿಕೆ ಬರಳು ಅಣ್ಣ ಉಡುಪಿ ಕೊರಂಕರ ಪಾಡಿದಕ್ಕಲು ಕರೆದೆ ಪರಿಚಯಿಸಿದ ಪೇರು ಬರಡು ಬೊಕ್ಕದಕ್ಕಲು ಪೂರ ಬತ್ತೇರು
ಹಲೋ ಹಲೋ ಉಡುಪೇರ ಗುಡ್ಪೇರು ಬೆಂಗಳೂರು ಕಂಬಳದ ಆ ಯಶಸ್ಸದ ಪಿರವಡಿತನವರಿರುವಾರಿ ಖ್ಯಾತ ಸಂಗೀತ ನಿರ್ದೇಶಕರಲ್ಲಾದ ಪುನಃ ಗುರು ಕಿರಣರು ನಮ್ಮ ಒಟ್ಟಿಗೆ ವೇದಿಕೆ ಇಡಲೇರಿ ಬೆಂಗಳೂರು ಕಂಬಳ ಶುರುವಾನಾಗ ಕಂಬಳ ಕಂಬಳ ಬೆಂಗಳೂರು ಕಂಬಳ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ನೊಂಜಿ ಪದ್ಯ ಮತ ಪಂಡದು ಭಾರಿ ಶೋಕದ ಪದ ಆತ ಇಡೀ ಬೆಂಗಳೂರು ಕಂಬಳಗ ಒಂಜಿ ಬಾರಿ ಪೂರ್ಣದ ಒಂಜಿ ಸೊಗಡು ಕೊರ್ಂಡು ಕಂಬಳ ನನ್ನ ಏತು ಪೊರ್ಲು ಮಲ್ಪೊಲ್ಯ ಆ ಪೊರ್ಲದ ಪಿರವಡು ಗುರು ಕಿರಣರಿನ ಒಂಜಿ ಶ್ರಮ ಮಲ್ಲ ಇತ್ತುಂಡು ಲೊರೆಟ್ಟೋ ಮಹಲ್ ತೋಟದಕ್ಲು ವಿಕ್ರಮ ಕರೆಟ್ ನಿಟ್ಟೆ ಹೊಸವಕ್ಲು ಏ ವೀರ ಕರೆಟ್ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ 1361 1410 ಲೊರೆಟೋ ಮಹಲ್ ತೋಟ ಅನಿಯ ಅವಿಲ್ ಮೆನೆಜಸಿರ್ನೆರ್ಲು ಲೊರೆಟೋ ಮಹಲ್ ತೋಟ ಅನಿಯ ಅವಿಲ್ ಮೆನೆಜಸಿರ್ನೆರ್ಲು 1361 ರಾಜವನ್ನ 2 ನಿಮಿಷ ಬೆಂಗಳೂರು ಕಂಬಳದ ಕಾರ್ಯಾಧ್ಯಕ್ಷರ್ಲಂದು ಖ್ಯಾತ ಸಂಗೀತ ನಿರ್ದೇಶಕರು ಹಲೋ ಎಂಕುಲು ಕಾಲಿ ಒಂಜಿ ಫೋನ್ ಕಾಲ್ಡರೇನು ಭೇಟಿ ಆಯ್ನಿ ಖಂಡಿತ ಬರ್ಪೆ ಕಿಶೋರಣ್ಣ ಅಂತ ಪನ್ಪಿನ ಪಾತೆರ ಪಂಡದ ಕ್ಲಪ್ತ ಸಮಯಡು ಬೈದೇರು ನೆಕ್ ಪನ್ಪಿನಿ ಬಾಯಿದ ಪಾತೆರ ಒರಿಪೊಡು ಅನಿವಾರ್ಯ ಪರಿಸ್ಥಿತಿ ಒತ್ತಡಲು ಪುಣಕ್ಲೆ ಮಾತ ಆಂಡ ಎಂಕಲ ಮಿತ್ ಸಮಿತಿದ ಮಿತ್ ಪ್ರೀತಿ ಬೈದೇರು ಶ್ರೀಯುತ ಗುರುಕಿರಣ್ ಶೆಟ್ರೇನು ವೀರ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲೇ ಅಧ್ಯಕ್ಷರು ಶಾಲ ಪಾಡದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲ್ಲೇ ಬೊಕ್ಕರಿ ಆರ್ನ ಮೆಗ್ಗಿ ದೇವಿ ಚರಣ್ ಶೆಟ್ರು ಆರ್ಲ ಎಂಕಲ್ನ ಒಂಜಿ ಆಹ್ವಾನದ ಮೇರೆಗೆ ಸಭೆಟ್ ಉಪಸ್ಥಿತರುಲ್ಲೇರು ಅರೆಲ್ಲ ಸ್ವಾಗತ ಮಲ್ತದು ಅರೆಗಳ ಶಾಲದ ಮಾನಾದಿಗೆ ಮಲ್ಪಡು ಬೊಕ್ಕರಿ ಬಿನ್ನೆ ರಮೇಶ್ ಶೆಟ್ರು ಬಾರಿ ದೂರದ ಅಮೆರಿಕಡೊಂಜಿ ಉದ್ಯಮಿ ಅದು ಎಂಕಲ ಮಿತ್ ಪ್ರೀತಿದಿದು ಈ ಕಂಬಳ ವೈದ್ಯರು ಅರೆನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲೆ ಬೊಕ್ಕರಿ ಎಂಕಲ್ನ ಆತ್ಮೀಯ ಮಿತ್ರೆ ರತನ್ ಶೆಟ್ರು ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ಒಂಜಿ ಎಡ್ಡ ಉದ್ಯಡಿತ್ತಿನಾರು ಅರೆಲ್ಲ ಸಮಿತಿದ ಪರವಾದ ಸ್ವಾಗತ ಮಲ್ತಂದು ಶಾಲ್ ಪಾಡದ ಮಾನಾದಿಗೆ ಮಲ್ಪಡೋದು ವಿನಂತಿ ಮಲ್ತಂದುಲ್ಲೆ ನಕ್ಕರೆ ಹರಿಸೇರುವರ ಐಡಿಯಾ ಬರೋದು ವೀರಗರೆಟ್ಟೆ ಕಣಪ್ಪಲ ಇದಕ್ಕಲು ವಾಮಂಜೂರು ತಿರುವೇಲೂರು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕೊಡ್ತೇನೆ ವಾಮಂಜೂರು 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 ತಿರುವೆಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ಇದಿರ್ಲು ಏರುಲ್ ಕರೆಕ್ಟ್ ಹಲೋ ಹಲೋ ಏರುಲ್ ಕರೆಕ್ಟ್ ದಂಡೆಗೋಳಿದಕ್ಕೆಲ್ಲ ಅನಂತಾಡಿ ಗಣೇಶ ನಾರಾಯಣಾಚಾರ್ಯ ಎಲ್ಲ ಉಳ್ಳ ವೀರ ಕರೆಕ್ಟ್ ದಂಡೆಗೋಳಿ ಬುಡೋಳಿ ಕಲ್ಲಾಪು ಮನಸ್ಸೆಟ್ರೆಲ್ಲ ವಿಕ್ರಮ ಕರೆಕ್ಟ್ ಅನಂತಾಡಿ ಗಣೇಶ ನಾರಾಯಣಾಚಾರ್ಯ ನವಜ್ಞಾನ ಬರದೇ ಇರಲು 5 ನಿಮಿಷಡು ರಮನಾಥ್ ರೈಕುಲು ಈ ಕಾರ್ಯಕ್ರಮ ವರಪೇರು ಅರಬತ್ತಿ ಬೆಟ್ಟಿಗೆ ಎಂಕಲ್ನ ಸಭಾ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ಪ ಒಂಜಿ ಅರ್ಧ ಗಂಟೆದ ಸಮಯನು ರಾಜೀವನ್ನ ನಿಕಲು ಒಂಜಿ ಅವಕಾಶ ಕೊಡೊಂದು ನಿಕಲ್ನ ತೀರ್ಪುಗಾರರೆಲ್ಲ ಅವಳು ಎರುಬುಡ್ಪುಣಗಳೆಲ್ಲ ಕೈ ಮುಗಿದ ವಿನಂತಿ ಮಲ್ತೊಂದುಲ್ಲೆ ಬತ್ತಿ ಬೇಟಿಗೆ ಗಂಧದ ಏರ್ಲೇನು ಬುಡ್ದಾಯಿ ಬೇಟಿಗೆ ಒಂಜಿ ಹೆಚ್ಚಜ್ಜಿ 25 ನಿಮಿಷ ಒಂಜಿ ಅವಕಾಶ ಕೊಡೊಂದು ನಿಕಲ್ನ ವಿನಂತಿ ಮಲ್ತೊಂದುಲ್ಲೆ 25 ನಿಮಿಷ ಕೂಡ ಅರ್ಧ ಗಂಟೆ ನಿಪಾಡು ಒಂಜಿ ಸಾಲ ಮಲ್ಪ ಯೋ ಉದ್ಯಮಿಲ್ಲ ನಾಯರ್ ಪಗಾರ್ದು ಗಂತರು ಉತ್ತದೇ ಪಂಚಾಯತ್ ಸದಸ್ಯರಲ್ಲ ದಿನೇಶ್ ಶೆಟ್ಟಿ ದಂಬೆದಾರು ವೇದಿಕೆಡುಲ್ಲರು ಅರಿನ ಸಮಿತಿತ ಪರವಾದ ಸ್ವಾಗತ ಮಾಡ್ತದೆ ಸುರೇಶ್ ಶೆಟ್ಟಿ ಶಾಲ್ಬಾದ್ ಎಡ್ತೂರ್ ರಾಜು ಶೆಟ್ಟಿ ಅವರ ವೇದಿಕೆ ಬರಡು ಅಧ್ಯಕ್ಷರನ್ನ ಆಹ್ವಾನದ ಮೇರೆಗೆ ಎಡ್ತೂರ್ ರಾಜೀವ್ ಶೆಟ್ಟಿ ವೇದಿಕೆ ಬರಡು ನಕ್ರೆ ಹರಿಸೇರಿ ಈ ತರಕ್ಕೆ ಬರಡು
ನಕ್ರೆ ಹರಿಸೇರಿ ಭಾರಿ ಆತು ವರ್ಷ ಒಂಜಿ ತೀರ್ಪುಗಾರರಾದು ಕ್ರೀಡಾ ಕ್ಷೇತ್ರಡು ಪುಗರ್ತೆ ಪಡೆದು ಕಾಂತಾರ ಸಿನಿಮಾಡು ಒಂಜಿ ಎಲ್ಲ ಪಾತ್ರ ಮಲ್ತದ ಪುಗರ್ತೆ ಪಡೆಯಿನ ಎಡ್ತೂರು ರಾಜೀವ ಶೆಟ್ರು ಜನಮಾನಸುಗಾರನ ಪುದರ್ ಗೊತ್ತುಂಡು ಕಂಬಳದ ಈ ಕೂಟೋಡು ಒಂಜಿ ಪಾತೆರದ ಮುಖಾಂತರಲ ನಿದ್ರೆ ಬರ್ಪಿನಕ್ಲೇನು ನಿದ್ರೆ ಬರಂದಿನಂಗೆ ಮಲ್ಪೋಯ್ರು ದಯಬಂಡ ಆತ ಪುರ್ಲುದ ಪಾತೆರ ಈ ತರದ ಆ ತರಕ್ಕೆ ಉತ್ತರ ಆ ತರದ ಈ ತರಕ್ಕೆ ಉತ್ತರ ಕೊರ್ಪುಣಂಜನ ಎಂಕಲ್ನ ಆಹ್ವಾನದ ಮಿತ್ತು ಮೂಲ ಉಲ್ಲೇರು ವೇದಿಕೆಡು ಅರೆನ ವೀರವಿಕ್ರಮ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಧ್ಯಕ್ಷರು ಶಾಲಪಾಡದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದು ಹಲೋ ಓ ಸಾಲದಾಗಲೂ ರೀ ಸಾಲ್ ಬಿಡ್ಪಲೆ ವೇದಿಕೆ ಒಂಜಿ ಕಾರ್ಯಕ್ರಮ ಒಂದು ನಮ್ಮ ಒಂತ ಏತ್ ಬೋರ್ಡ ಅಥವಾ ತೆರ್ಗ ಅವು ನೆತ್ತ ಬೇರೆ ನಾವರ್ದ ಮಲ್ಲ ಸಾಲದಾಗಲು ಬರೋಡು ಹಾ ಹಾ ಅಣ್ಣ ನಾವೇರ್ದೆಲ್ಲ ನಾವರ್ದ ಮಲ್ಲ ಸಾಲದಾಗಲು ಬರೋಡು ಅಂತ ಅಕೇರಿತ ಸಾಲ ಎಂಗಲಲ್ಲ ಈ ಸಾಲದ ಬೇರೆ ನಾವೇರ್ದ ಮಲ್ಲೆಲ್ಲ ಸಾಲ ನಾವೇರ್ದ ಮಲ್ಲೆಲ್ಲ ಯಜಮಾನ ಕಮಸಲ್ಲಿ ಒಸ್ಮಾನ್ ಸುರೇಶ್ ಸಿದ್ದಗಟ್ಟೆ ಪುಡುಮದಾಗಲ ಬೋಳದ ಗುತ್ತದಾಗಲ ಒಸ್ಮಾನ್ ಸುರೇಶ್ ಸಿದ್ದಗಲ ಪದವಾಜಿ ಬೆಟ್ಟದಾಗಲ ಪಳಪಿಲ್ ನಂದೊಟ್ಟು ಕಿರಣ ಮಂಜಿ ಲೋಕಾಡಿ ಮಗಲ್ ಬತ್ತಂತ ಬರ್ತಾ ಇದೆಯಾ ಅದು ಓ ಅಂತ ಬರ್ತಾ ಇದೆಯಾ ಬರ್ತಾಂಡು ಒಂಜಿ ಪ್ರಯತ್ನ ಉಳ್ಳೇರು ಒಂಜಿ ಉತ್ತರಗೆ ನೊಂದಿಜ್ಜಿ ದಂಡೆಗೋಳಿ ಬುಡೋಳಿ ಕಲ್ಲಾಪು ಮನೋಜ್ ಶೆಟ್ರು ವೀರ ಕರೆಕ್ಟ್ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ ವಿಕ್ರಮ ಕರೆಕ್ಟ್ ರಾಜೀವ್ ಶೆಟ್ರಿಗೆ ಸಂದೀಪ್ ಶೆಟ್ರು ಶಾಲಪಾಡದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಲ್ಲ ಬಲೆ ಬಲೆ ನಿಖಿಲ್ ಬಲೆ ಆಗ್ಲುತ್ತದೆ ಲೆತ್ತನ ಬಲೆ ದಂಡಗೋಳಿ ಬುಡೋಲಿ ಕಲ್ಲಾಪ ಉಮಾನಾಥ ಶೆಟ್ಟರ್ನಲ್ಲಿ ವೀರ ಕರೆಕ್ಟ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ನವೀನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬರೋಡಾಗಲೇ ಬಲೆ ಆಗ್ಲುತ್ತದೆ ನಿಖಿಲ್ ಲೆತ್ತನ ಬಲೆ
ನೆತ್ತ ಬೆರೆದ ಸಾಲಕ್ಕೆ ಸಿದ್ಧಕಟ್ಟ ಬಡಬದಾಗಲಿ ಬರೋಡು ಬೋಳದ ಗೊತ್ತಾಗಲಿಲ್ಲ ಸುದೀಪರೇ ಓ ಒಂದು ಉತ್ತರಗೆ ಒಂಜಿ ಗಂಜಿ ಒಂತವನೊಂದು ಪ್ರಯತ್ನ ನೋಡಲಿಲ್ಲ ಮಗನ ಒಂದು ಪ್ರಯತ್ನ ಬರ ಯಾವಂದ ಅಣ್ಣ ಇತ್ತ ಒಂಚೂರು ಗಟ್ಟಿ ಮಾಡ್ಕೊಂಡಿಗಳು ಏರು ಉಂತಲೆ ಇರ್ದಾದ ನಡಪ ಬರ ಏರು ಉಂತಲಿಗೆ ಜನಾರ್ದನ ಐಕ್ಯರ ಅಂದು ಹಾ ಒಂತದ್ದು ಸರಿ ಮಲ್ಪಲೆ ಅಡಿಗೆ ಬ್ಯಾಂಡ್ ದಕ್ಕಲು ಉರಿಪಡನ್ನರ ಒಂದ್ ಸೆಕೆಂಡ್ ಒಂದೊಂದು ಸಾಲ್ ಬರೋಣ ಒಂದೇ ಒಂದೇ ಸಾಲ್ ಹಾ ಹೌ ಯಾವ ವಾದ್ಯ ಉಂಟಲ್ಲಿ ಒಂಜಿ ಚೂರು ಗಟ್ಟಿ ಮಲ್ಪಲೆ ಕರೆಕ್ಕೆ ಬರ್ತದ ಬರ್ತೈತಾನೆ ಹಲೋ ಓ ದಂಡೆಗೋಳಿ ಬುಡೋಡಿ ಕಲ್ಲಪ್ಪ ಉಮಾನಾಥ್ ಶೆಟ್ನೆಲ್ಲ ವೀರ ಕರೆಟುಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಅಚ್ಚನ ಒಂಜಿ ನಂಬರದಲ್ಲಿ ವಿಕ್ರಮ ಕರೆಟುಲ್ಲ ಅವು ಅಂದೆ ದೂರದ ಮುಂಬೈಡು ಉಂತಲಿ ವೈದಿಕ ಕ್ರಿಯೆ ಮಲ್ತೊಂದು ಒಂಜಿ ಮುಂಚೂಣಿ ಅರ್ಚಕೆರೆನ ಪ್ರವೀಣ್ ಭಟ್ರು ವೇದಿಕೆಡು ಉಪಸ್ಥಿತರುಲ್ಲೆರು ಅರೇನು ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದಲ್ಲ ವೀರವಿಕ್ರಮ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಸಮಿತಿಯ ಅಧ್ಯಕ್ಷರು ಶಾಲಪಾಡ್ದು ಗೌರವಿಸುವುದು ವಿನಂತಿ ಮಲ್ತೊಂದು ಶ್ರೀ ಮಾಸ್ಯಮ್ಮ ಸೇಟಿ ಕುಂದಬಾರ ನಡೆದಾಗಲೇ ದಂಡೆಗೋಳಿ ಬುಡೋಡಿ ಕಲ್ಲಪ್ಪದಾಗಲ್ಲ ವೀರ ಕರೆಟ್ ಅನಂತ ಆಡಿದಾಗಲೂ ವಿಕ್ರಮ ಕರೆಟ್ ವೀರ ಕರೆಟ್ ಬತ್ತನ ದಂಡೆಗೋಳಿ ಬುಡೋಳಿ ಕಲ್ಲಪ್ಪ ಉಮಾನಾಥ್ ಶೆಟ್ನೆರ್ಲು 1291 1309. ಹಲೋ ಬಲ್ಲದೆಲ್ಲಿಯ ವಿಭಾಗದ ಇನ್ನಿತ ಕೂಟುಡು 16 ಜತೆಯಲ್ಲೂ ಕೂಟುಡಿದರೆ ಬಲ್ಲದೆಲ್ಲಿನ ಸುತ್ತದ ಸಾಲೆ ಎಂಜ 4 ಜತೆಯಲ್ಲಿಗೆ ಒತ್ತೆ ಎಡ್ಮ ಜತೆಯಲ್ಲಿಗೆ 4 ಸಾಲೆ ಒತ್ತೆ ಏರಿಗೆ 3 ಬಿದ್ರೆ ಹೊಸ ಬಟ್ಟಿ ಏರಿ ಮಾರ್ಬರ್ಗ ಚೇತನ್ ಚಂದ್ರಹಾಸ ಸಾಧು ಸನ್ಲೆರೆ ಕಾರ್ಕಾಳ ನೆಕ್ಲಾತಿ ಮತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟೆ ಆಂಡ್ರೆಗೆ ಮುಲ್ಕಿ ಸಿಮಂತೂರು ಜವಣರೆಗೆ ಕರ್ಪಕಾಡು ಸುರೇಂದ್ರ ಎನ್ ಪೂಜಾರೆಗೆ ಸಾಲು ಎಂಜ ಉಡುಪಿ ಕೊರಂಗಪಾಡಿ ದೀಪಕ್ ಮಡಿವಾಳ ರೆಂಜಾಳ ಟೀಮಾಸು ವಲರಿಯನ್ ಸಂತ ಮೇರೆಗ್ಲ ಚಿಟ್ಟಾಡಿ ಬಂಗೇರಿ ಬಿಟ್ಕು ತ್ರಿಷಾ ಹರೀಶ್ ಶೆಟ್ಟಿಗ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯಗ್ಲ ಬಂಗಾಡಿ ದೇಪಲ್ ದಿನಕರ್ ರಾಜಗಳ ಸುರತ್ಕಲ್ ಪಂಚಾಯತ್ ಯೋಗೇಶ್ ಪೂಜಾರೆಗ್ಲ ವೇಣೂರು ಗುಂಡೂರು ವಾಮಜ ರಮೇಶ್ ಪೂಜಾರೆಗ್ಲ ಹಳೆಂಗಡಿ ಕೊಪ್ಪಲ ನಂದಗೋಕುಲ ಅಶೋಕ್ ಬಂಗೇರೆಗ್ಲ ನಾಗರದ ಮಲ್ಲಲಿನ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲ ಯಜಮಾನ್ ನಗಲು ಒತ್ತೆಗಿಡ್ಪೋಡು
അതിന് പേർക്ക് ബല്ലದ മല്ലನ രണ്ട് സാല് ಬಲ್ಲದ ಮಲ್ಲನ ಎರಡು ಸಾಲದ ಬೇರಿಗೆ ಬಲ್ಲದ ಎಲ್ಲಿಯಲ್ಲೂ ಸಾಲಕ್ಕೆ ತಯಾರಾದ ಬರಡು ನಾವರ್ದ ಬಲ್ಲ ಸಾಲದ ಬೇರಿಗೆ ಬಲ್ಲದ ಮಲ್ಲ ಎರಡು ಸಾಲತೆ ಬಲ್ಲದ ಎಲ್ಲಿ ಆಗಲು ಒತ್ತೆಗಿಟ್ಟು ಬೇರಿಗೆ ನಾವಿರದ ಮಲ್ಲನ ಸಾಲದ ಬೆರಿಕ್ ಬಲ್ಲದ ಎಲ್ಲಿ ಆಗಲು ಒತ್ತೆಗಿಡ್ಬೋಡು ಒತ್ತೆಗಿಡ್ತದ ಬಲ್ಲದ ಮಲ್ಲ ರಡ್ಡು ಸಾಲದ ಬೆರಿಕಾಗಲು ಕೂಡ ಸಾಲಕ್ಕೆ ತಯಾರಾದ ಬರಡು ಅಂದ್ ಕರೆಕ್ಟ್ ತಾರ ಸಿದ್ಧಕಟ್ಟ ಪಡ ಮಹೋತ್ಸವ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಬೋಳದ ಕೊಟ್ಟು ಸತೀಶ್ ಶೆಟ್ಟಲ ವೀರಕರೆ ಬೋಳದ ಕೊಟ್ಟು ಸತೀಶ್ ಶೆಟ್ಟರ್ ನಾಮದ ಮಲ್ಲರ್ಲೆಗಿ ವಿಕ್ರಮಕರೆ ಸಿದ್ಧಕಟ್ಟ ಪಡ ಮಹೋತ್ಸವ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾಮದ ಮಲ್ಲರ್ಲೆಗಿ ಅದೋ ಶ್ರೀ ಮಾಸ್ತಿ ಅಮ್ಮ ಕುಂದ ಬಾರಂದಾಡಿದಾಗಲೇ ಒಂಜಿ ಕರೆದೆಪ್ಪರ ಇಡೀ ಈ ತಾರೀಕು ಬರಡು ಕುಂದ ಬಾರಂದಾಡಿದಾಗಲೇ ಕರಣಿ ನೇಮಪರ ಆ ತಾರೀಕು ಬೋಡು ಅಂದ್ ಬಾಕಿದಾಗಲು ಪೂರ ಬಹುದೇರೆ ಅಗಲೊಂಜಿ ಬಾಕಿ ಬರ್ರೆ ನಿಟ್ಟ ಹೊಸ ಮಕ್ಕಳು ಸುರೇಶ್ ಕೋಟ್ಯಾರನ್ನ ನವರದಲ್ಲಿ ಭಾಗದ ಒತ್ತೆ ಇರಲು ಸುದೀಪ್ರೆ ನಿಟ್ಟ ಹೊಸ ಮಕ್ಕಳು ಸುರೇಶ್ ಕೋಟ್ಯಾರನ್ನ ನವರದಲ್ಲಿ ಭಾಗದ ಒತ್ತೆ ಇರಲು ನೆಟ್ಟ ಹೊಸ ಮಕ್ಕಳು ಸುರೇಶ್ ಕೋಟ್ಯಾರನ್ನ ನಾವರ್ದ ಮಲ ಸಾಲ ತಾರುಳ್ಳೇರು ಉಳ್ಳೇರ ಇತ್ತ ನಾವಿರ್ದ ಎಲ್ಲಿ ಬಗಡು ಇನ್ನು ತಗೊಂಡು 30 ಆದ್ಯತೆ ಇರಲು ಕೊಟ್ಟು ಆಗ್ಲಿನ ತೂರ್ ತಡದ್ಲೆಪ್ಪಗ ಇನಿಷಿಯರ್ ಬಾರಿ ವೇಲೆಡುಲ್ಲೆ ಪಣಪೇಲು ಪ್ರವೀಣ್ ಕೋಟೆ ಅಂದ್ರೆ ಬರೋಡು ಶ್ರೀ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟೆ ಕುಂದಾಬಾರ ಅಂದಾಡಿದಾಗಲಿ ಅಣ್ಣ ಬಲ ಎನ್ನವರಿ ಬಕ ಪೂರ ಬಾಲ್ದಾಗಲ ಬೋತೇರಿ ಈ ರಗಲಿನವರು ಕನ್ನಡ ಒಡ್ಲೆಪ್ಲೆಗೆ ವಿದ್ಯೆ ಇದು ಆಗಲ್ಲ ಎಕ್ಕಡ್ಲ ಅವರ ತಡ ಮಾಡ್ಲೇರಿಗೆ ಅಂದ ಅಣ್ಣ ಒಂಚೂರು ನಿಗಲು ಏನಂದ್ರೆ ಅವ್ರು ಇಪ್ಪಡು ಕಂಬದ ಕರೆಕ್ಟ್ ಬರೀಟ್ ವಿದ್ಯಾರೆ ಆಗಲ್ಲ ಒಂಚೂರು ಕನ್ನಡ ಒಡ್ಲೆತ್ತಂದ ಬೇಗ ಬರುವರು ಅಣ್ಣ ಮಾಸ್ತಿ ಅಮ್ಮ ಕುಂದಾಬಾರಂದಿ ಅವರು ಬಾರಂದಾಡಿ ಅವರು ಈಗ ಬರ್ತಾರೆ ನೋಡಿ ಈಗ ಅದಕ್ಕೆ ಬೇರೆ ವ್ಯವಸ್ಥೆ ಆಯ್ತು ಆಯ್ತಾ ನಮ್ಮ ಶಾಂತರಾಮಣ್ಣ ಇದ್ದಾರಲ್ಲ ಹೌದೌದು ನಾರ್ ಬಗರ್ಲಿ ಅನ್ನ ಬಲ್ಲದ ಎಲ್ಲಿನ ಯಜಮಾನಗಳು ಗಮನಿಸ ನಿಗುಲು ನಾವಿರದ ಮಲ್ಲೆಲ್ಲಿನ ಮೂಜಿ ಸಾಲದ ಬೇರಿಕೆ ನಿಗುಲು ಒತ್ತೆ ಗಿಡ್ಪನಾಗಲಿ ಗಿಡ್ಪೋಡು ತಲ ಒತ್ತ ಇಜ್ಜಿ ಅಂಚಂದ ಐತೆ ಬೇರಿಕೆ ಬಲ್ಲದ ಮಲ್ಲ ರಡೇ ಸಾಲಿಪ್ಪನು ಆ ರಡ್ಡು ಸಾಲದ ಬೆತ್ತಡಿಗೆ ನಿಗುಲು ಸಾಲಿಗೆ ತಯಾರಾದ ಬರಡು ಕರಿಗಿಚ್ಚಾಪನ ಇತ್ತನಂದ ಪೂರ ಐನಾತ್ ಬೇಗ ಬೇಗ ಮಲ್ತದೆ ಸಾಲಿಗೆ ತಡ ಮಲ್ಪರವಲ್ಲಿ ಹೋಗಿತ್ತನಲ್ಲ ಸಾಲದ ಬರ್ತಕ ತಡ ಬರವಲ್ಲಿ ಇಜಿ ಒತ್ತೆ ಗಿಡ್ಪನ ನಿಗುಲ ಒತ್ತ ಎತ್ತಾವು ಗಿಡ್ಪನಾಗಲಿ ಗಿಡ್ಪೋಲಿ ಗಿಡ್ಪನಾಗಲಿ ಗಿಡ್ಪೋಲಿ ಸಾಲದ ಬರ್ತಕ ತಡ ಬರೋಡೆ ಕರೆಕ್ಟ್ ತರ ಒಂದುಲ್ಲೇರೆ ನಗರದ ಮಲ್ಲ ವಿಭಾಗದ ಸುತ್ತದ ಸಾಲಕ್ಕೆ ಸಿದ್ದಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಧು ಶೀಟ್ನ ರಡ್ನೆ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟುಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ನಲ್ಲೂ ವೀರ ಕರೆಕ್ಟುಲ್ಲ ಅಂತಕ್ಕೆ ಬತ್ತೇರೆ ಒಂಜಿ ಬಾಲ್ದಗಲ ನಾರ್ಬಗಾರಿಯರು ಒಂಜಿ ಬಾಲ್ದಗಲ ಸಂದರ್ಭ ಅಡ ನೆತ್ತೆ ಬೆರೆತ ಸಾಲಕ್ಕೆ ಉಸ್ಮಾನ್ ಸುರೇಶ್ ದಗಲ ಪದವು ಅಜ್ಜಿಬೆಟ್ಟದಾಗಲಿ ಉಸ್ಮಾನ್ ಸುರೇಶ್ ರತ್ನ ಸದಾಶಿವ ಶೆಟ್ರಲ್ಲ ಪದವು ಅಜ್ಜಿಬೆಟ್ಟು ದಮ್ಮೆದಾರು ಜಯ ಶೆಟ್ರಲ್ಲ ತಯಾರಿ ಪಡನ್ ನಾರ್ಬಗರ್ಲಿ ನೆತ್ತೆ ಬೆರೆತ ಸಾಲಕ್ಕೆ ಉಸ್ಮಾನ್ ಸುರೇಶ್ ದಗಲ ಬೋಡು ಉಸ್ಮಾನ್ ದಗಲ ಬಲೆ
ಲೊರೆಟ್ಟೋ ರೋಟರಿ ಕ್ಲಬ್ದ ಅಧ್ಯಕ್ಷರಾಯನ ರಾಮಚಂದ್ರ ಶೆಟ್ಟರ್ గారు ವೇದಿಕೆಡು ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯರಾಯನ ಬೆಳ್ತಂಗಡದ ವಿಜಯಗೌಡರು ಉಪಸ್ಥಿತರಿಲ್ಲರು ಅರಿನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸುವ ಒಂದು ಕಂಬಳ ಸಮಿತಿಯ ಪದಾಧಿಕಾರಿಗಳು ಏರನ್ಲೋರಿ ಶಾಲು ಪಾರ್ದ ಮಾನಾದಿಗೆ ಮಲ್ಪಡೋದು ವಿನಂತಿ ಮಲ್ತೊಂದುಲ್ಲೆ ಬೋಳದು ಗುತ್ತು ಸತೀಶ್ ಶೆಟ್ನರ್ಲು ವೀರ ಕರೆಟುಲ್ಲ ಸಿದ್ಧ ಕಟ್ಟೆಪಡುವ ಸುಮ್ಮನೆ ಸರೋಜಿ ಸಂಜಯ್ ಶೆಟ್ನರ್ಲು ವಿಕ್ರಮ ಕರೆಟುಲ್ಲ ಹೊರಬತ್ತು ಉತ್ತೀರ ಸುದೀಪರ ಹೊರಬರ ಉತ್ತದ ನಿತ್ಯ ಬಿಡ್ರನಿ ಇತ್ತ ಬಿಡ್ರನಿ ನಾ ದುಂಬಿರ ಬಲಬರ ಜನ ರಡ ಬಲಗಲ ಬಲೆ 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 ಮಗಳು ಉತ್ತದ್ರಿ ಲೆತ್ತನು ಬಲೆ ಸಿದ್ಧ ಕಟ್ಟೆಪಡುವ ಸುಮ್ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡನಮರದಲ್ಲಿ ವಿಕ್ರಮ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನಲ್ಲಿ ವೀರ ಕರೆಟ್ ಬಡನೆ ಬರೋಡು ಬಲೆ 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 ಉಂತಾದ್ರೆ ಮಗಳು ಬಲೆ ಲೆತ್ತೋನಿ ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ರತೆ ಅಜಿತಾರೆ ವೇದಿಕೆಡು ಶ್ರೀಧರ್ ಶೆಟ್ಟರ್ನ ಡಾಕ್ಟರ್ ಶ್ರೀಧರ್ ಶೆಟ್ಟರ್ನ ಧರ್ಮಪತ್ನಿ ಮಂದಾರತಿ ಶೆಟ್ಟರ್ ವೇದಿಕೆಡು ಉಪಸ್ಥಿತರಿಲ್ಲರು ಅರಿನ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತಿಸುವ ಒಂದು ಅವರಿಗೆ ಶಾಲ ಪಾಡ್ದು ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮತ್ತೊಂದಲ್ಲ ಶೋಭಾ ಶೆಟ್ಟರ್ ಶಾಲ ಪಾಡ್ದು ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮತ್ತೊಂದಲ್ಲ ಬಲೆ ಪಿರಬಲೆ ಪಿರಬಲೆ ರಡ ಬಲೆ ಪಿರಬಲೆ ಬ್ಯಾಂಡ್ ದಾಖಲು ಮೂಡೂರು ಪಡೂರು ಕಂಬಳದ ಗೌರವಾಧ್ಯಕ್ಷರು ಅಂಜನೆ ಒಕ್ಕಾಡಿಗೋಳಿ ಕೊಡಂಗೆ ವೀರವಿಕ್ರಮ ಜೋಡುಗರೆ ಕಂಬಳದ ಗೌರವಾಧ್ಯಕ್ಷರು ಕಂಬಳ ಕ್ಷೇತ್ರನು ವ್ಯವಸ್ಥಿತವಾದ ಮಲ್ತದು ಕಂಬಳ ವನ್ಪುನೇನು ಗುರುತಿಸೋನಂಚಿನ ಕೆಲಸ ಮಲ್ತಿನಾರು ರಮನಾಥ್ ರೈಕುಲು ಎಂಕಲ್ನ ಈ ವೀರವಿಕ್ರಮ ಜೋಡುಕರೆ ಕಂಬಳಗ ಅರೆರ್ದಾಪಿನ ಸಹಕಾರವನ್ನು ಬಾರಿ ಮಲ್ತದಿರು ಮೂಲು ಎಂಚಿನ ಅಡೆತಡೆ ತಂಡಲ ಆರ ನಡೆಪೋದು ವಿನಂತಿ ಮಲ್ತನಗ ಐಕಬೋಡ ఆయన ಅಧಿಕಾರಿಲಿನ ಸಂಪರ್ಕ ಮಲ್ತದು ಈ ಕರೆತ ವಿಷಯಡಾಡು ಬಾಕಿ ವಿಷಯಡಾಡು ಬಾರಿ ಜವಾಬ್ದಾರಿದ ಬೇಲ ಮಲ್ತಿನಾರು ರಮನಾಥ ರೈಕುಲು ಇನಿ ಸೋತುದಿತ್ತಂಡಲ ಒಂಜಿ ಫೋನ್ ಕಾಲ್ಗೆ ಬಾರಿ ಬೆಲೆಂಡು ಸಮಾಧಾನಡೆ ಪಾತಿರದು ಅಧಿಕಾರಿಲಿಗೆ ಪೊರ್ಲುಡು ಸಮಜಾಯಿಸದು ಎಂಕಲ್ನ ಈ ಕಂಬಳದ ಕರೆತ್ತ ವಿಚಾರೋಡಾಡು ಬೇತವಾ ವಿಚಾರೋಡಲ್ಲ ಎಂಕಲೆ ಪೂರ್ಣ ಪ್ರಮಾಣೋಡು ಸಹಕಾರ ಮಲ್ತಿನಾರು ರಮನಾಥ ರೈಕುಲು ನೀನು ದಯ ಉಲ್ಲೇಖ ಮಲ್ಪಡು ಪಂಡ ಒಂಜಿ ಈತ ಮಲ್ಲ ಬೇಲೆ ಮಲ್ಪನಾಗ ಸಾಧಕೊರ್ದೆಚ್ಚ ಬಾಧಕ ಜಾಸ್ತಿಗೆ ಆ ಬಾಧಕೊಲೆನು ಎಂಕುಲು ಬೋದು ವಿನಂತಿ ಮಲ್ಪನಾಗ ಐಕೈಕ ಬೋರ್ಡ್ ವ್ಯವಸ್ಥೆಲೇನು ಸಂಬಂಧಪಟ್ಟ ಅಧಿಕಾರಿಗಳ ಮಲ್ತದು ಎಂಕಲಿಗೆ ಸುಸೂತ್ರವಾದ ಈ ಕಂಬಳ ಮಲ್ಪರ ಅವಕಾಶ ಮಲ್ತು ಕೊಡ್ತೀರು ರಮನಾಥ ರೈಕುಲು ಕಾಡ ಉದ್ಘಾಟನಾ ಕಾರ್ಯಕ್ರಮ ಬೈದರು ಈತ ಸಮಾರೋಪ ಸಮಾರಂಭಗಳ ಬರ್ಪೆ ಅಂತೇಳಿ ಭಾರಿ ಆತ ಕೊರ್ತು ಫುಲ್ಲದು ಕಂಬಳನು ವೀಕ್ಷಣೆ ವಿಶೇಷವಾದ ರಮನಾಥ ರೈಕುಲು ಬರೋದಿಲ್ಲ ರೀ ಅಂತ ಹತ್ರ ಒಂದು 4 ಪಟಾಕಿ ಬಿಡಿಯರು ಇದನ್ನ ಎತ್ತಿಗೆ ಆದಾಂಡ ಪಟಾಕಿ ಬರ ಉತ್ತಾಯರು ಮೂಲು ಜನಗಳು ನೆರ್ಪುಡ ಮಿನಿಕೇಂಡ ಅಂದ ಪಟಾಕಿ ಬುಡೋಡು ತುಂಬ ಅಂಡಲ್ಲ ಬುಳ್ಪಣ ಬಿಡ್ತಲಿ ಅವು ಬಿಡ್ತಲಿ ಅಂದ ಪಟಾಕಿ ಬರ ಉತ್ತುಂಡು ಅವು ಅಣ್ಣಂತಾರೆ ಈಗ ಮುಳ್ಗುಲ್ ಬಿಡ್ಪೇರು ನಿಂಗೆ ಗ್ಯಾರಂಟಿ ನಾನು ಹೊಸತು ಸೂಕರ್ ರೈಜಿ ಅಣ್ಣ ರಡ್ಡ ಪಾಲಾಗಲ್ಲ ಎಲ್ಲೂ ನಾಳೆ ಬಾರಿ ಬರ್ಲೊಂದು ದಾಯಕ ತಡ ಮಲ್ತೊಂದುಲ್ಲ ರೀ ಅಂದೆ
ಪಕ್ಕಡ ಒಂದು ಪಟಾಕಿದ ಕಾರಣ ಕೊರ್ರನ ಇಂಚಿನ ಸುದ್ದಿ ಬೇರೆ ಅವು ಪೂರ ಒಂಜೊಂಜಿ ಗೊತ್ತುನತ್ತೆ ಕ್ರಮಕ್ಕಲು ಮುಲ್ಪದ ಅದೇ ವೀರ ಕರೆಕ್ಟ್ ಸಿದ್ಧಕಟ್ಟು ಪಡುವ ಸಮನ ವಿಕ್ರಮ ಕರೆಕ್ಟ್ ಸಿದ್ಧಕಟ್ಟು ಪಡುವುದಾಗಲೇ ವೀರ ಕರೆಕ್ಟ್ ಬಳದು ಗೊತ್ತದಾಗಲ್ಲ ಅನ್ನೊಂದು ರೆಡ್ ಬಾಲ್ದಾಗಲ ಸಹಕಾರದ ಗೊತ್ತು ಇತ್ತ ಬಿಡ್ರಾನೆ ಬರಡು ಬೊಡ್ಪಾರವಲು ಒಂಜಿ ಅಂದಾಜಿಡ್ ಉಳ್ಳೇರಿ ಎಕಡ್ ಬಕ್ಕ ಬಾರಿ ಪ್ರಯತ್ನ ಉಳ್ಳೇರಿ ಐನ ಬೊರ್ದು ಎಂಕಲ್ ಒಂಜಿ 20 ನಿಮಿಷ ಅವಕಾಶ ಕೋರೋಡು ನಿಕಲ್ ಆ ಪೊರ್ತುಗು ಸ್ಪರ್ಧೆ ಉತ್ತಾವಡ ತುದ್ದಾದ ಕತೆ ನಿಕಲ್ ಸಾಲ ಬುಡಾಡು ಅದು ಈ ಸಾಲದ ಬೆರಿಕ್ ಸ್ಪರ್ಧೆನೇ ಒಂಜಿ 20 ನಿಮಿಷ ಉತ್ತಾವಡ ಇದು ಸಾಲದೆಲ್ಲ ತಯಾರುಲ್ಲ ಅದು ಒಂದು ಸಾಲ ಬರೋಡೆ ಒಂದು ಸಾಲ ಬರೋಡೆ ಓ ಪನ್ನೆ ಈ ಸಾಲ್ ಕರೆಕ್ಟ್ ಇದನ್ನ ಬುಡ್ಪಾದು ಐತೆ ಪಿರೋಡ್ ಕರೆಕ್ಟ್ ಇರ್ಲಿಲ್ಲನಾ ಅದು ಕನಪಲ ತಗಲುಲ್ಲ ಇರ್ಗೆ ಕನಪಲ ತಗಲುಲ್ಲ ಐತೆ ಬ್ರೇಕ್ ನಾವರ್ದ ಮಲ್ಲ ಒಂಜಿ ಸಾಲ ತಗಲ್ ತಯಾರುಲ್ಲ ರತ ಅಕ್ಲ ಬುಡ್ಪಾದು ಒಂಜಿ 8.75 ನಿಮಿಷ ಉಂಟಲ್ಲಿ ಈ ಸಾಲದ ಬೆರಿಕ್ ಕನಪಲ ಐತೆ ಬೆರಿಕ್ ಒಂಜಿ ಸಾಲ ಅದು ಸುದೀಪರೆ ಒಕ್ಕದ ಕಡಿತ ಸಾಲದಾಗಲ ಎಂಬತ್ತೊಂದು ಬರ್ಚಿ ಬರ್ಚಾ ಬರ್ಚಿ ಬರ್ಚಿ ಒಂದು ವೇದಿಕೆ ಕಾರ್ಯಕ್ರಮ ಅಡೆಗೆ ಆ ಪಂಜಿನ ರಡ್ಡ ಬಾಲ್ದಾಗಲ ಬಿರ ಬರೋಡು ದಾಯಿಗೆ ತಡ ಮಲ್ತೊಂದುಲ್ಲ ರೀ ಭಾರಿ ಹತ್ತು ಬಿನ್ನೇರ್ ನಗಲು ವೇದಿಕೆ ಸಾಲಂತು ವರಕಾತೊಂದುಲ್ಲೇರ್ ಅವತ್ತೊಂದು ರಾತ್ರಿ ಬರ್ತು ಸಭಾ ಕಾರ್ಯಕ್ರಮಗೂ ಕ್ಷಣಗಣನೆ ಆರಂಭ ಒಂದುಂಡು ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕರೆ ಕಬ್ಬಳಗುಡ್ಡದ ಕೋಶಾಧಿಕಾರಿಗಳು ಶ್ರೀದ ಫಿಲಿಪ್ ಫ್ರ್ಯಾಂಕ್ ಈ ಪೊರ್ತು ಬತ್ತದ ಒಕ್ಕಾಡಿಗೋಳಿ ಕೊಡಂಗೆದ ವೀರವಿಕ್ರಮ ಜೋಡುಕರೆ ಕಬ್ಬಳಗುಡ್ಡ ಪಾಲ್ಪಡುವುದಿಲ್ಲದೆ ಮೇರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ ಶ್ರೀದ ಫಿಲಿಪ್ ಫ್ರ್ಯಾಂಕ್ ಮೇರೆಗೆ ಪೂರ ಬೆತ್ತ ಬೆತ್ತ ಬೇಲೆ ಆವಡತ್ತ ಶನಿವಾರತ್ತ ಆಯ್ತು ಒಟ್ಟುಕು ಪಣಪಿಲ್ ಕಂಬಳದ ವ್ಯವಸ್ಥಾಪಕರು ಶ್ರೀತ ಯುವರಾಜ್ ಹೆಗ್ಡೆ ಪಣಪಿಲ್ ನಂದೊಟ್ಟು ಮೇರ್ಲಬತಿ ಕೂಟೋಡು ಪಾಲ್ಪಡುವುದಿಲ್ಲ ಅರೆಗಳ ಆತ್ಮೀಯನ ಸ್ವಾಗತವನ್ನು ಬಯಸುವುದಿಲ್ಲ ಅಣ್ಣ ಒಂಜಿ ರೆಡ್ ಬಾಲ್ದಾಗಲ್ಲ ಸಹಕಾರ ಕೊಡ್ಚೂರು ತಡಾಣೊಂದು ವೀರ ಕರೆಕ್ಟ್ ಬೋಳದು ಗುತ್ತದಾಗಲು ವಿಕ್ರಮ ಕರೆಕ್ಟ್ ಸಿದ್ಧ ಕಟ್ಟ ಪಡುವ ಸುಮ್ಮನೆ ತಗಲೆ